ಸೊಲ್ಮೆಲು ಸುನೇತ್ರ ಬಲ್ಲಾಳ್ ಮೇರೆಗೆ ಸೇರಿದಿನ ಮಾಂತ್ರಿಯಲ್ಲ ಮೋಕಡೆ ನನ್ನವರ ಈ ಪೊರ್ಲದ ಲೇಸಿಗೆ ಎದ್ದುಕೊಂಡು ತುಳುವೆರಿಂಕ್ಲು ಬೆಂಗಳೂರು ತುಳುಪರ್ಬ 2022 ಈ ಪೊರ್ಲದ ಲೇಸಿಡು ಮಾಂತ್ರಿಯಲ್ಲ ಪಾಲ್ಪಡೆದು ತುಳುನಾಡದ ಪೆರ್ಮೆನ ನನಾತು ರಾಜಪುರುಡು ಹೆಚ್ಚಾವಡು ಪಂಡದಕ್ಕೆ ಏನೊಂದು ಕಾರ್ಯಕ್ರಮ ಮುಂದುವರಿಸೊಂದಿಲ್ಲ. ತುಳುನಾಡು ಪರಶುರಾಮನ ಸೃಷ್ಟಿದ ಪೊರ್ಲ ಕಂಠದ ಬೂಡು. ಈ ತುಳುನಾಡು ದೇವರ ಮಿತ್ತು ಭಕ್ತಿ ದೀತು ನಮ್ಮಡ ಒವ್ವ ಕಾರ್ಯಲ ಸೀದಾ ಆಪುಂಡು ಪಂಡ ಕಾಲುಡು ನಾವು ಮಾಂತೆಲ್ಲ ನಮ್ಮಂದು ಬರ್ಪಂಚಿನ ಆ ಪರಶುರಾಮನ ಸೃಷ್ಟಿದ ಆ ಪರಮೇಶ್ವರನ ನನಂಜಿ ಅವತಾರನೆ ನಾವು ಮಾಂತೆಲ್ಲ ನಮ್ಮಂದುಪ್ಪನ ಕೊರಗಚ್ಚಿ ಆ ಕೊರಗಜ್ಜನ ಒಂಜಿ ಪೊರ್ಲ ಕಂಠದ ಪದನಿತ್ಯ ಕೇಣಕ ಆ ಪದಕ್ಕೂ ಸ್ವರಾತ್ ಬರದಲ್ಲಿ ನಿರಂಜನ್ ಕುಮಾರ್ ಕಟೀಲ್. ಚೆಕ್ ಅಂಜನಿ ಬೋನ್ ಶೆಟ್ಟಿ ನಾನೊಂದು ಪದಕ್ಕೂ ತಯಾರಾವಡು. ಚೆಕ್ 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 ಫುಲ್ ವಾಲ್ಯೂಮ್ check ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದ ಊರ್ಧ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ. ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದ ಊರ್ಧ ಸುಖ ಶಾಂತಿ ಕಾಪುಲೆ ಸ್ವಾಮಿ ಕೊರಗಜ್ಜ.
ಕುತ್ತಾರು ಪದವುಡು ಏಳು ಕೊಪ್ಪದ ನಡುಟು ಭೂಮಿ ಗೊದಿತಿನ ಬೊಳ್ಳಿ ತುಡರು ವರಕತ್ರಿದ ಪೊರಟು ಮಂಜುನಾಥನ ನಿಲೆಟು ನರ ಜನ್ಮೋದ ಮೋಕ್ಷ ಪಡೆಯರು ಕುತ್ತಾರು ಪದವುಡು ಏಳು ಕೊಪ್ಪದ ನಡುಟು ಭೂಮಿ ಗೊದಿತಿನ ಬೊಳ್ಳಿ ತುಡರು ವರಕತ್ರಿದ ಪೊರಟು ಮಂಜುನಾಥನ ನಿಲೆಟು ನರ ಜನ್ಮೋದ ಮೋಕ್ಷ ಪಡೆಯರು ಮನಸ್ಸೆಲ್ಲಿದು ಮಾಯ ಬುಡ್ಲೇ ಇರೆ ದರ್ಶನದ ಭಾಗ್ಯ ಕೊರುಲೇ ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದು ಊರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ ಕಾಪುಲೆ ಸ್ವಾಮಿ ಕೊರಗಜ್ಜ ನೆಲೆಯಾದೀರೆ ಕಾರ್ಣಿಕೊದ ಮಹಿಮೆ ತೋಜಾಯರು ನಂಬಿನಲ್ಪಾಯಿಂಬು ಕೊರ್ದು ಕಾತದ ಸ್ವಾಮಿ ಕೊರಗಜ್ಜದೈ ಒಂದು ಪನ್ಪಾಯರು ಎನ್ನೋಡಿದ ಪುಣ್ಯ ಕ್ಷೇತ್ರಡು ನೆಲೆಯಾದೀರೆ ಕಾರ್ಣಿಕೊದ ಮಹಿಮೆ ತೋಜಾಯರು ನಂಬಿನಲ್ಪಾಯಿಂಬು ಕೊರ್ದು ಕಾತದ ಸ್ವಾಮಿ ಕೊರಗಜ್ಜದೈ ಒಂದು ಪನ್ಪಾಯರು ಇನ್ನೋಡಿದು ಮೆರೆಪಿನಾರೇ ಎನ ಬಾಲ್ವೆದ ಬೊಲ್ಪುಯಿರೇ ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದು ಓರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ ಕೈಲಾಸದಧಿಪತಿ ಸ್ವಾಮಿ ಪರಮೇಶ್ವರನ ಅವತಾರ ದೈವ ಕೊರಗಜ್ಜ ಮಾರಿಗಿಡತದು ಓರ್ದ ಸುಖ ಶಾಂತಿ ಕರುಣಿಸದ ಕಾಪುಲೆ ಸ್ವಾಮಿ ಕೊರಗಜ್ಜ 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 ಉಡಲ್ದಂಗಿ ಸೋಲ್ಮೇಲೆ ಮಾತ್ರೆಗಳ ನಮಸ್ಕಾರ. ಸೊಲ್ಮೇಲು ನಿರಂಜನ್ ಕುಮಾರ್ ಕಟೀಲ್ ಮೇರೆಗೆ ಇತ್ತೆ ನನಂಜಿ ಪದ ಪಂಡ ಪಡಾದೆ ಭುವನ್ ಶೆಟ್ಟಿ ಇತ್ತ ಚಾವಡಿಗೆ ಹೊರಡು ಭುವನ್ ಶೆಟ್ಟಿ ಬುಕ್ಕ ನನಂಜಿ ನೃತ್ಯ ಪಡಾದೆ ಸುನೇತ್ರ ಬಳ್ಳಾಲ್ ತಯಾರಿ ಪಡ ಇದು ಬುಕ್ಕ ವಂದನಾ ವಿಷ್ಣುಮೂರ್ತಿ ಒಂಜಿ ಪದ ಪಂಡ ತಯಾರಾಡು
ಹಲೋ ಸೊಲ್ಮೇಲು ಭುವನ್ ಶೆಟ್ಟಿ ಮೇರೆಗೆ ತುಳುವೆರಿಂಕುಳು ಬೆಂಗಳೂರು ತುಳುಪರ್ಬ 2022 ಈ ಪೊರ್ಲದ ಇಡೀ ದಿನ ತಲ್ಲೇಸಿ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆದಾಗಲಿ ಯೂಟ್ಯೂಬ್ಡು ಲೈವ್ ಕೊರೊಂದುಲ್ಲೇರು ಇಡೆಗೆ ಏರೆಗೆ ಬರೀರಾತ ಜಾಗಲು ಯೂಟ್ಯೂಬ್ ಲೈವ್ಲ ತೋಲಿ ಅಂಚ ಪಂಡದು ಬೆಂಗಳೂರದಾಗಲು ಆಯ್ನಾತ್ ಬತ್ತದ ಸೇರಿನ ಬಾರಿ ಎಡ್ಡೆ ಏರಮಂತ ಬರೆದ ತಯಾರುಳ್ಳೇರ ಧೈರ್ಯತಿ ವಾಟ್ಸಪ್ ಮೆಸೇಜ್ ಪಡೆದು ಆಯ್ನಾತ್ ಜನ ಸೇರೋಡು ದಬಂಡ ಈ ಕೊರೋನಾ ಪಲ್ಪನ ಬತ್ತಿನ ಬಕ್ಕ ಈ ರವೀಂದ್ರ ಕಲಾಕ್ಷೇತ್ರಡು ಇಂಚಿನ ತುಳು ಪ್ರೋಗ್ರಾಮ್ ಅಪ್ಪನೊಂದು ಫಸ್ಟ್ ಟೈಮು ನೆಕ್ಕು ದುಮ್ಮಂಜಿ ತುಳು ಪ್ರೋಗ್ರಾಮು ತುಳುಕೂಟ ಆದಿತ್ತು ಬುಧವಾರ ಒಣಸ್ಸು ಐಟು ಮಸ್ತ್ ಜನ ಸೇರಿದಿತ್ತೇರು ಅಂಚನೆ ತುಳುರೆಂಕಳು ಮುಂಜಿ ಸುರುತ್ತ ಕಾರ್ಯಕ್ರಮ ಒಂದು ರವೀಂದ್ರ ಕಲಾಕ್ಷೇತ್ರಗಳು ಏರ್ಪುರ ಬೈದೇರ ಏರ್ಪುರ ಬತ್ತಿನಾಗ್ಲಿಕ್ಕೆ ದೋಸ್ತಿನಾಗ್ಲಿಲ್ಲ ತುಳುವೇರು ಐನಾತ್ತು ಜನ ಮಧ್ಯಾಹ್ನದ ವನಸ್ಥ ಪಡ್ತುಕೊಂಡ ಸೇರಿನಂಚಿನ ಒಂದು ವ್ಯವಸ್ಥೆನ ಮಾಂತ ಬತ್ತಿನ ತುಳುತಗಳು ಮಲ್ಪುಡು ಪಣದ ಕೇಳೊಂದುಲೆ ದಬಂಡ ತುಳುವೇರು ನಮ್ಮ ಇಡೀ ದಿಂಜಿನ ಕೊಂಚ ಪೊರ್ಲು ಕಲಾಕ್ಷೇತ್ರ ದಿಂಜಿನ ಕೊಂಚ ಪೊರ್ಲಿಪ್ಪುಡು ಆ ನಿಟ್ಟಿಡು ಐನಾತ್ ಜನ ಸೇರ್ರೆ ಮುಳಿ ಏರ್ಮಂತ ಬತ್ತಿದ್ದಾರೆ ನೀವು ಮಂತಲ್ಲ ವಾಟ್ಸಪ್ ಮೆಸೇಜ್ ಮಲ್ತದೆ ಐನಾತ್ ಜನ ಸೇರ್ಲೆಕ್ಕ ಮಲ್ತದೆ ಈ ಕಾರ್ಯಕ್ರಮ ಪೊರ್ಲಾಯವರ ಸಾಕಾರ ಕೊಡು ಪಣ ಕೇಳೊಂದುಲೆ ಅಂಚನೆ ನನ್ನ ದುಂಬುತ ಲೇಸುಡು ಇತ್ತೆ ಸುನೇತ್ರ ಬಳ್ಳಾಲ್ ನನ್ನೊಂಜಿ ಪೊರ್ಲುತ ಡ್ಯಾನ್ಸ್ ಬರಂದುಲ್ಲೇರು ಸುನೇತ್ರ ಬಳ್ಳಾಲ್ ಆಯ್ದ ಬೊಕ್ಕ ವಂದನಾ ವಿಷ್ಣುಮೂರ್ತಿ ತಯಾರಿಪ್ಪುಡು ಪದ್ಯ ಪನ್ನೆರೆ नादर दर धीम तन्नन तुम तदर दाने नादर दर तुम नादर दर तुम देतिल लिल्ला नादर दर धीम तन्नन तुम तदर दाने नादर दर तुम नादर दर तुम देतिल लिल्ला नादर दर धीम तन्नन तुम तदर दाने नादर दर तुम नादर दर तुम देतिल लिल्ला नादर दर धीम तन्नन तुम तदर दाने नादर दर तुम नादर
கிட்ட சும்மா தனித கிட்ட பாசி கிட்ட தும் சானிதா பசித பமதி தன்னன தும் ததததானி நகர்தம் தரிகிட தும் தஜண்டுதா தரிகிடத்தும் தஜனுதம் தத்தரிகிட தகதகதகதலாம தத்தரிகிட அதகதலாமோ தர்தர்தும் தெத்தும் தெல்லான தில்லான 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 அதரமதே மூடிசினி வதனமதே விரிசினி அதரமதே மூடிசினி மதுரகானம் பஜேனா முரளி மனோகருடனே மதன கதன குத்து அனுரோரம் மதன மதுரகானம் பஜேனா முரளி மனோகருடனே மதன கதன குத்து அனுரோரம் இஞ்சி பாதப்பன்ற பிறந்துள்ளது ஸ்ரீமதி ரேஷ்மா ஷெட்டி மீது பிறந்துள்ளது.
ಸೊಲ್ಮೇಲು ತುಳುರೆಂಕುಲು ಬೆಂಗಳೂರು ತುಳು ಪರ್ಬ 2022 ಅಂಚನೆ ತುಳುರೆಂಕುಲ ಸಂಸ್ಥೆಗೆ 30 ವರ್ಷದ ಸಂಭ್ರಮಾಚರಣೆದ ಈ ಪೊರ್ಲಕಂಠದ ಲೇಸು ಇನಿ ಬಲ್ಪುರದ ಬಯ್ಯಮುಟ್ಟ ಈ ನಮ್ಮ ರವೀಂದ್ರ ಕಲಾಕ್ಷೇತ್ರಗಳು ನಡತೊಂದುಂಡು ಬರಂದಪಿನ ಮಾಂತ ತುಳುನಾಡದ ತುಳು ಬಂಧುಲಿಗೆ ಈ ಒಂಜಿ ಮೋಕೆದ ಕಾರ್ಯಕ್ರಮಗೂ ಏನು ಮೋಕೆಡೆ ಎತ್ಕೊಂದುಲ್ಲೆ ಇತ್ತೆ ನನೊಂಜಿ ಪದ ಪಂಡ್ರ ಬರಂದುಲ್ಲೇರು ವಂದನ ವಿಷ್ಣುಮೂರ್ತಿ ಮೇರಿನ ಮಿತ ಚಾವಡಿಗೆ ಎತ್ತೊಂದುಲ್ಲೆ ವಂದನ ವಿಷ್ಣುಮೂರ್ತಿ. ಹಲೋ Ram
ಈ ಒಂಜಿ ಪೊರ್ಲುದ ಹೊಸ ಪದವನ್ನು ಪ್ರಸ್ತುತಪಡಿಸಿನಂಚಿನ ವಂದನಾ ಮೂರ್ತಿ ಮೇರೆಗೆ ಜೋರ್ದ ಕೈ ತಾಟಿಡು ಅಭಿನಂದನೆ ಬರಡು ಬಂದುಲೆ ಇನಿತ ಈ ಸುರುತ ತುಳುವೆರಿಂಕುಲು ಬಲಗದ ಪ್ರತಿಭೆಯಲ್ಲ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಸಂಪನ್ನಾಂಡು ನನ್ನ ಕೆಲವೇ ಕ್ಷಣಟ್ಟು ಉದೀಪನ ಕಾರ್ಯಕ್ರಮ ವಿಶೇಷ ಮಾನಾದಿದ ಕಾರ್ಯಕ್ರಮ ಸಭಾ ಕಾರ್ಯಕ್ರಮ ಶುರುವಾರುಂಡು ಅವೆಡು ತುಂಬು ಇದಮುಟ ಈ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನಡಪದ ಕೊರ್ನೆಂಚಿನ ಕುಮಾರಿ ಅದಿತಿ ಭುವನ್ ಶೆಟ್ಟಿ ಶ್ರೇಯಾ ಬಲ್ಲಾಲ್ ಅಂಚನೆ ವಂದನಾ ಮೂರ್ತಿ ನಿರಂಜನ್ ಕಟೀಲ್ ಮಾತೆಲ್ಲ ಆಯ್ನದು ಬೇಗ ವೇದಿಕೆ ಬರಡು ಅಂಚನೆ ತುಳುವೆರಿಂಕ್ಲು ಗುರೇಂದ್ರಾವ್ ಅಕಲೇನ ಅಭಿನಂದನೆ ಮಲ್ಪಡ್ಕೊಂಡು ಕೇನಂದುಲ್ಲೆ ಈ ಒಂಜಿ ಪೊರ್ತುಡು ಹಿರಿಯ ಸಮಾಜ ಸೇವಕೆ ಉದ್ಯಮಿ ಮುರಳೀಧರ ಹೆಗಡೆ ನಮ್ಮೊಟ್ಟುಗುಲ್ಲೇರು ಮುರಳೀಧರ ಹೆಗಡೆ ಬೊಕ್ಕ ಆರ್ನ ತಂಡ ನಂಕಲ ಸಹಕಾರ ಮಲ್ದಿರಿ ದುಂಬರ್ಪಿನ ಬಂಟರ ಸಂಘದ ಚುನಾವಣಾ ಆಕಾಂಕ್ಷಿಲು ಅಭ್ಯರ್ಥಿಲು ಅಕಲೆಗಲ ತನಕುಲ ಮಾತೇರ್ನ ಆಶೀರ್ವಾದ ಇಪ್ಪಡೆ ಬಂದೆ ಅನು ವಿನಂತಿಕೊಂತುಂಡೆ ಅಂಚನೆ ರೇಷ್ಮಾ ಶೆಟ್ಟಿ ಪದ ಪನ್ಯಂಚನ ರೇಷ್ಮಾ ಶೆಟ್ಲ ವೇದಿಕೆ ಬರುಡು ಅಂಚನೆ ವಂದನಾ ಮೂರ್ತಿ ಬರೋಡು ರೇಷ್ಮಾ ಶೆಟ್ಟಿ ರೇಷ್ಮಾ ಶೆಟ್ಟಿ ಆಯ್ನದ್ ಬೇಗ ವೇದಿಕೆ ಬರೋಡು ಅಭಿನಂದನೆಗಳು ಅಂಚನೆ ಮುರಳೀಧರ ಹೆಗಡೆ ಬೊಕ್ಕ ಆರ್ನ ತಂಡಗೂ ಗುರುಕಾರ್ಲು ವೈಜಯಂತರಾವ್ ಅಭಿನಂದಿಸ ಹೊಡ್ಕೊಂಡು ಒಂದು ನಿಮಿಷ ಅಂಚನೆ ನಮ್ಮ ಈ ಲೇಸ್ಗೆ ಪೊರ್ಲುದ ಸಹಕಾರ ಕೊರ್ನೆಂಚಿನ ಮುರಳೀಧರ ಹೆಗಡೆ ಆರ್ನ ತಂಡೋಗುಲ ಬರ್ಪಿನ ಚುನಾವಣೆ ಜಯಶಾಲಿ ಆವಡು ಪನ್ಪಿನ ತನ್ಕೊಲ ಮಾತೆರ್ನ ಜೋರ್ ಕೈ ತಾಟಿದ ಹಾರೈಕೆ ಇಪ್ಪಡೆ ಧನ್ಯವಾದ
ತುಳುವೆರೆಂಕಲು ಬೆಂಗಳೂರು ಬೆಂಗಳೂರು ತುಳುಪರ್ಬ 2022 ಅಂಚನೆ ತುಳುವೆರೆಂಕಲು ಸಂಸ್ಥೆದ 30ನೇ ವರ್ಷದ ಸಂಭ್ರಮಾಚರಣೆದ ಈ ಪೊರ್ಲಕಂಠದ ಲೇಸಿಗೆ ಬೈದಿನ ಮಾಂತೆರಲ್ಲ ಅಮ್ಮ ಹಿಡಿದುಕೊಂಡು ಇತ್ತೆ ಇನ್ನಿತ್ತ ಇಡೀ ದಿನದ ಲೇಸದ ಉದಿಪನದ ಪೊರ್ತು ಉದಿಪನ ಮಲ್ಪೆರೆ ಬಿನ್ನೆರ್ ನಕಲು ನಮ್ಮೊಟ್ಟು ಬೈದೇರಿ ಮಾಂತ ಬಿನ್ನೆರನಿ ಯಾನಿತ್ತೆ ಲೆತ್ತೊಂದುಲೆ ಆಗಲು ಮಿತ್ತ ಚಾವಡಿಗೆ ಬತ್ತು ಓಲಗ ಆವಡು ಪಣ್ಣದ ಕೇಳೊಂದುಲೆ ಇನ್ನಿತ್ತ ಈ ಒಂಜಿ ಲೇಸನ್ನು ಉದಿಪನ ಮಲ್ಪೆರೆ ನಮ್ಮೊಟ್ಟಿಗೆ ಡಾಕ್ಟರ್ ಹೇಮಾವತಿ ಹೆಗ್ಗಡೆ ಧರ್ಮಸ್ಥಳ ಮೇರು ಒಟ್ಟಾತಿರು ಅರಿನೇನು ಮೋಕಿಡು ಈ ಮಿತ್ತ ಚಾವಡಿಗೆ ಎದ್ಕೊಂದುಲೆ ಅಂಚನೆ ಮುಖ್ಯ ಬಿನ್ನೆರಾತ್ ನಮ್ಮೊಟ್ಟುಗುಳ್ಳರು ಡಿ ಸುರೇಂದ್ರ ಕುಮಾರ್ ಹೆಗಡೆ ಗೌರವಾಧ್ಯಕ್ಷರು ತುಳುವೆರೆಂಕಲು ಆರೆನ್ಲ ಯಾನ ಮಿತ್ತ ಚಾವಡಿಗೆ ಬರಡು ಪಣ್ಣದ ಮೋಕಿಡು ಎದ್ಕೊಂದುಲೆ ಅಂಚನೆ ತುಳುವೆರೆಂಕುಲದ ಅಧ್ಯಕ್ಷರು ಕಾರ್ಯಂತರು ಆರ್ಯನ ಮಿತ್ತ ಚಾವಡಿಗೆ ಲೆತ್ತೊಂದು ಬರಡು ಪಣ್ಣದ ಕೇಳೊಂದುಲೆ ಅಂಚನೆ ದೇವೇಂದ್ರ ಹೆಗಡೆ ಕೊಕ್ರಾಡಿ ಅಧ್ಯಕ್ಷರು ತುಳುಕೂಟ ಬೆಂಗಳೂರು ಆರ್ಲ ಮಿತ್ತ ಚಾವಡಿ ಬರಡು ಅಂಚನೆ ಶ್ರೀ ವೇದಕುಮಾರ್ ಅಧ್ಯಕ್ಷರು ಬಿಲ್ಲವರ ಸಂಘ ಬೆಂಗಳೂರು ಅಂಚನೆ ಶ್ರೀಮತಿ ಕಾಂತಿ ಶೆಟ್ಟಿ ಸದಸ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಅಂಚನೆ ಶ್ರೀ ಪ್ರಶಾಂತ್ ರೈ ಕೈಕಾರ ಪ್ರೋ ಕಬಡ್ಡಿ ಪ್ಲೇಯರ್ ಅಂಚನೆ ಶ್ರೀಮತಿ ಮೇರುತ್ ಡಿಸೋಜಾ ಸಂಸ್ಥಾಪಕ ಪ್ರಾಂಶುಪಾಲರು ಅಂಜನೆ ಹಮೀದ್ ಪಾಳ್ಯ ಆರ್ಲ ಮಿತ್ತ ಚಾವಡಿ ಬರಡು ಅಂಜನೆ ಶ್ರೀಮತಿ ಆರ್ಷಿಯಾ ತನ್ನು ವಿಟ್ಲ ಯಕ್ಷಗಾನ ಕಲಾವಿದೆ ಆರ್ಲ ಮಿತ್ತ ಚಾವಡಿ ಬರಡು ಅಂಜನೆ ಶ್ಯಾಮಲ ಶೆಟ್ಟಿ ಆರ್ಲ ಮಿತ್ತ ಚಾವಡಿ ಬತ್ತದ ಓಲಗ ಆವಡು ಪಣ್ಣದ ಕೇಳಂದುಲೆ ಒಂದು ತುಳುವೆರೆಂಕುಲು ಬೆಂಗಳೂರು ತುಳುಪರ್ಬ 2022 ಅಂಚನೆ ತುಳುವೆರೆಂಕುಲು ಸಂಸ್ಥೆಗೆ 30ನೇ ವರ್ಷದ ಸಂಭ್ರಮಾಚರಣೆದ ಪೊರ್ಲಕಂಡದ ಬಲ್ಪುದ ಉದಿಪನದ ಈ ಪೊರ್ತು ಅಂಚನೆ ಇನ್ನಿತ ಈ ಲೇಸಡು ಬೆಂಗಳೂರು ತುಳುಪರ್ಬ 2022 ಲೇಸದ ವಿಶೇಷ ಮಾನಾದಿಗೆ ಚಾವಡದ ವಿಶೇಷವಾದ ಮಾನಾದಿಗೆ ನಡಪನಂಚಿನ ಈ ಲೇಸೊಂದು ಶ್ಯಾಮಲ ಶೆಟ್ಟಿ ಅರ್ಲ ಮಿತ್ತ ಚಾವಡಿ ಇವತ್ತು ಒಳಗೌಡು ಅಜ್ಜನಿ ತುಳುವೆರೆಂಕುಲದ ಗುರುಕಾರ ನಿಂಚಿನ ವೈ ಜಯಂತ್ರ ಇರಲ ಮಿತ್ತ ಚಾವಡಿ ಓಲಗಾವಡು ಕಾರ್ಯಂತರ ನಿಂಚಿನ ಪಲ್ಲಿ ವಿಶ್ವನಾಥ್ ಶೆಟ್ಟಿರ್ಲ ಮಿತ್ತ ಚಾವಡಿ ಓಲಗಾವಡು ಪಣ್ಣದು ಕೇಳೊಂದಿಲ್ಲ ಸೇರಿದಿನ ಮಾಂತ ತುಳುನಾಡದ ತುಳು ಬಂದಲಿಗೆ ಮೋಕಿಡೆದುಕೊಂಡು ಇನ್ನಿತ್ತ ಈ ಬಲ್ಪುದ ಈ ಒಂಜಿ ಉದಿಪನದ ಲೇಸನು ದೇವರೇ ಸುಗಿಪೆ ತೊಟ್ಟುಗು ಶುರು ಮಲ್ಪಡು ದೇವರೇನ ಸುಗಿಪನೆರೆ ಡಾಕ್ಟರ್ ಶ್ರೀಲತಾ विश्वंभरा वियदभिमानी विश्वंभरा चतुर्भुज है विश्वांबरधरा चतुर्भुज है विश्वांबरधरा वियदभिमानी विश्वंभरा प्रसन्न वदना सद्गुण सदना प्रसन्न वदना सद्गुण सदना विघ्न निवारण सितरदना प्रसन्न वदना सद्गुण सदना विघ्न निवारण सितरदना स्मितवदना सृष्टि संहार कारण स्मितवदना सृष्टि संहार कारण श्रुतिरमण प्रद्युम्नारायण पाद पगम गम पम प गरि सारि रि सा सा पद नि नि सा सा रि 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 गरि रि सा नि रि रि नि द प
ಸನಿ ರಿ ಸ ನಿ ದ ಪ ಪನಿ ಸ ಪನಿ ಸ ವಿಯದ ಅಭಿಮಾನಿ ವಿಶ್ವಂಭರ ಈಯೇ ಗಣಪತಿ ಬ್ರಹ್ಮಾಂಡದ ಪತಿ ಆಜ್ಞಾರೂಪೋಡು ಶ್ರುತಿ ಸ್ಮೃತಿ ಈ ಸರ್ವೋತ್ತಮೆ ಈಯೇ ಜಗತ್ಪತಿ ಈ ಸರ್ವೋತ್ತಮೆ ಈಯೇ ಜಗತ್ಪತಿ ಈಯೇ ಮೂಲ ನಾರಾಯಣ ಗಣಪತಿ ವಿಯದಭಿಮಾನಿ ವಿಶ್ವಂಭರ ಚತುರ್ಭುಜ ಹೇ ವಿಶ್ವಾಂಭರಧರ ವಿಯದಭಿಮಾನಿ ವಿಶ್ವಂಭರ ಮಾತರಗ ಸೊನ್ನೆಲು ಸೊಲ್ಮೆಲು ಡಾಕ್ಟರ್ ಶ್ರೀಲತಾ ಮೇರೆಗೆ ತುಳುವೆರೆಂಕಲು ಬೆಂಗಳೂರು ಅಂಜನೆ ಬೆಂಗಳೂರು ತುಳುಪರ್ಬ 2022 ಒಟ್ಟು ತುಳುವೆರೆಂಕಲು ಸಂಸ್ಥೆದ 30ನೇ ವರ್ಷದ ಸಂಭ್ರಮಾಚರಣೆದ ಈ ಪೊರ್ಲಗಂಟದ ಲೇಸಡು ಇನಿ ಮಿತ್ತ ಚಾವಡಿಟು ಓಲಗಾಯನ ಮಾಂತ ಬಿನ್ನೆರೇನು ಅಂಚನೆ ಸಬ್ಜೆಕ್ಟ್ ಸೇರಿದಿನ ಮಾಂತರೇನ್ಲ ಮೋಕೆಡು ಎದುಕೊನೆ ರುಲೆರು ಶ್ರೀ ವೈ ಜಯಂತರಾಯರು ಗುರುಕಾರ್ಲು ತುಳುವೆರೆಂಕಲು ಬೆಂಗಳೂರು. ಕೃಷ್ಣಂ ಒಂದೇ ಜಗದ್ಗುರು. ನಮ್ಮ ಈ 30ನೇ ವರ್ಷದ ನಮ್ಮ ಈ ಪುರ್ಲ ಗಂಟೆದ ಪರ್ಬೋಗು ಮಾತೆಲ್ಲ ಬೈದೇರು ಎಂಕ 5 ನಿಮಿಷ ದೇಗ 30ನೇ ವರ್ಷ ಮಲ್ಪ ಪಣ್ಣಂದಾಗ ಎಂಗ್ಳು 4 ತಿಂಗಳು ಪಿರವ ಎಂಗ್ಲ ಕಾವಂದಿರು ಧರ್ಮಸ್ಥಳದ ಹೆಗ್ಡೆ ಕಾವಂದಿರು ಬೈದಿತ್ತೀರು ಎಂಗ್ಳಿಗೆ ತುಳು ಸಾಹಿತ್ಯ ಅಕಾಡೆಮಿ ಬರಬಾರ್ದು ಸಂಘಟನಾ ಪ್ರಶಸ್ತಿ ತುಳುವರೆ ಎಂಕ್ಲು ಬತ್ತುಂಡು ಅಪ್ಪ ಸುರೇಂದ್ರನೆಲ್ಲ ಇತ್ತೀರ ಆದಿ ಟೈಮ್ ನೆಟ್ಟು ಎಂಗ್ಲ ಪ್ರಶಸ್ತಿ ಕೊರ್ನಾಗ ದಾದನ ಒಂದು ಸ್ಪಿರಿಟ್ ಬತ್ತನಾಕ ಅಪ್ಪಣ ಎಂಗ್ಲಿಗೆ ಒಂದು ಸಂಘಟನೆ ಮತ್ತೊಂದಿಲ್ಲ ನಾವು ಬೆಂಗಳೂರು ಇತ್ತು ದೂರ ಬರ್ತದೆ ಆ ಸಂಘಟನೆ ಎಂಗೆ ದಾಲ ಒಂದು ಅರ್ಥಪೂರ್ಣ ಆವುಡು ಪಡೆದನಕ ಹಿಂಗೆ ಸರಿಯಾದ ಎಂಗೆ ಕೋಯಿನ್ ಶೆಡ್ ಆದ ನಮ್ಮ 30ನೇ ವರ್ಷ ಬತ್ತುಂಡು ಆ 30ನೇ ವರ್ಷ ಲಾಯ್ಕಿಟ್ಟು ಮಲ್ಪಗ ಬಂದಾಗ ಎಂಗೆ ಸುರುಡಿಗೆ ಎಂಗ್ಲೆ ನೆನಪ ಎಂಗ್ಲೆ ಸುರೇಂದ್ರ ಅಣ್ಣನೇ ಎಂಗ್ಲೆ ಆರ ಕಾವಂದಿರ ಅಣ್ಣಲ್ಲ ಎಂಗ್ಲೆ ಅಣ್ಣನಕ್ಕೆ ಅರ್ಸಿದ ದಾದ ಬಿಡಲ್ಲ ಎಂಗ್ಲೆ ಎನಿ ಟೈಮ್ 24/7 ನನಗೆ ಗೆದ್ದದ್ದು ದಾದ ಅವನುಂಡು ದಾದ ಅಂತ ಕೇಳೊಂದಿಲ್ಲೇರು ಅಂಚಿನ ಮಾಮಲ್ಲ ಸುರೇಂದ್ರ ಕುಮಾರ್ ಎಂಗ್ಲೆಗೆ ಪ್ರೀತಿಪೂರ್ವಕವಾದ ನೀನು ಮಾತಾರೇನ ಎಂಕ್ಲೆ ಪರವಾದ್ಯ ಇದು ಅಂಚನೆ ಇನಿ ಎಂಕ್ಲೆಗೆ ಮಸ್ತ್ ಜನ ಬರ್ಪೆ ಬಂತೀರಿ ಆಂಡ್ ಸಮಯದ ಒತ್ತಡ ಬೊಕ್ಕ ಬೇತ ಮತ್ತು ಮಸ್ತ್ ಪ್ರೋಗ್ರಾಮ್ ಉಂಡು ಎಂಕ್ಲೆಗೆ ಇನಿ ಮುಹೂರ್ತದ ಗೊತ್ತಿದ್ದೀಜಿ ಅಂಚಾದ ಮಸ್ತ್ ಪ್ರೋಗ್ರಾಮ್ ಕೆಂಡಲ್ಲ ಎಂಗ್ಲೆ ಇನ್ನು ಮದುವೆ ಉಂಡು ಒಂದು ಬಣದಿತ್ತೀರಿ ಆಂಡಲ್ಲ ಮಸ್ತ್ ಜನ ಎಂಗ್ಲೆ ರಿಲೇ പോകുന്നുണ്ട് ಕುಡ್ಲಾ ಟೈಮ್ಸ್ ಕುಡ್ಲೇಟ್ പോകുന്നുണ്ട് ಐದಾರ ಮಾತೆಲ್ಲ ಇಲ್ಲಡ್ಲ ತಗೊಂಡಿಲ್ಲೇರು ಎರಡನೇದಾದ ಇನಿ ನಮ್ಮ ವೇದಕುಮಾರ್ ಬೆಲ್ಲವ ಸಂಘದಾರ ಆರೆಲ್ಲ ಇನ್ನು ಮಸ್ತ್ ಪ್ರೋಗ್ರಾಮ್ ಉಂಡು ಮಧ್ಯಾಹ್ನ ಬೊಕ್ಕ ಆಂಡ್ಲ ಯಾನು ಕಾಂಡೆ ಬತ್ತು ಬೋಪೆ ಬಂಡೇರು ಆರೆಲ್ಲ ಎಂಕ್ಲ ತುಳುವಿರ ಎಂಗ್ಲ ಪರವಾದ ಎನ್ನ ಪ್ರೀತಿಪೂರ್ವಕ ಸ್ವಾಗತ ವಹಿಸಂದಿಲ್ಲ ಬಕ ನಮ್ಮ ಮೇರು ದಿವಸ ಪಾಪ ಅಕ್ಲೆಗ್ಲತ್ತಲ್ಲ ಏತು ಈ ಪ್ರೀತಿ ಬಂದಾಗ ನಮ್ಮ ತುಳುವೇರು ಬಂದಂಡ ಕುತ್ತಿಟ್ಲ ಖಂಡಿತ ಏನು ಬರ್ಪೆ ಎಂಗ್ಳು ಕೆಲಸ ಎತ್ತುಂಡು ಇನ್ನಿ ಭಾನುವಾರ ಅಂಡಲ್ಲ 6 ಬೈದೇರು ಮೇರು ದಿವಸ ಎಂಗ್ಳು ಪ್ರೀತಿಪೂರ್ವಕ ಏರಿನಿ ಸ್ವಾಗತ ಮಾಡ್ತಂದಿಲ್ಲ ಬೊಕ್ಕ ನಮ್ಮ ಒಂಜಿ ಪೆರ್ಮೆದ ಆಶ್ರಿಯ ತನು ಇಟ್ಲ ಆರ್ನ ಬುಧರ್ ಮಾತಿರ ತೂದುಪ್ಪಾರು ಒಂಜಿ ಜಾತಿ ಮತ ಭೇದ ದಾಲ ಬೆಂದಲ್ಲ ಒಂದು ಎಡ್ಡೆ ಪ್ರೀತಿಡು ನಮ್ಮ ಒಂದು ಜಾಸ್ತಿ ನೋಡಾವಡು ಏರಿಗೆ ನೆಲೆತ್ತು ಆಶ್ರಯ ಧರ್ಮಣ್ಣ ಮಾತಾಡ ಫೇಮಸ್ ಅದು ಓದ್ತೇರು ಆರೆಗಳ ಎಂಕ್ಲಿನಿ ಪ್ರೀತಿಪೂರ್ವಕ ಒಂದು ಗೆಡಗಡೊಂದಿಲ್ಲ ಬಂದಿಲ್ಲ ಇನಿ ಎಂಕ್ಲೆ ಮಸ್ತ್ ಜನ ಬರ್ಪಿನ ಎತ್ತೀರಿ ಎಂಗ್ಲ ಅಕ್ಕೆಲ್ಲ ಬರೋಡಿಗಿತ್ತೀನಿ ಧರ್ಮಸ್ಥಳ ಹೊಡೆದು ಆಂಡ ಅವಳು ದಾದನ ಇನ್ನಿತ ನೇಮಾಗ 6 ಉಪ್ಪೋಡೆ ಇತ್ತಿನಿಗೆ ಅಂಚಾದಾರು ಪಂಡುಕಡೆ ಬುರ್ದೇರು ಅಂಚನೆ ಎಂಗ್ಲೆಗೆ ಸ್ವಾಮಿಲ್ಲ ಬರೋಡಿತ್ತೀನಿ ಇನಿ ಹನುಮ ಜಯಂತಿ ಅನ್ನೋದಾರ ಅವಳು ಆರೆಗ್ಲ ಬರ್ರಾಯಿಚಿ ಮಸ್ತ್ ಜನ ಬರೋಡಿತ್ತೀನಿ ಆಂಡದಾದ್ಮೇಲೆ ಬರ ಪುಣ್ ಕೆಲವು ಕಾರಣ ನೋಡಿ ಬರ್ರ ಆತೀಚಿ ಅಂಚಾದ ಎಂಕ್ಲೈತೀನಿ ಮಸ್ತ್ ಜನ ಇನಿ ತುಳು ಸಂಘದಾಕ್ಲು ಮಸ್ತ್ ಸಂಘಟನೆಯಿಂದ ಅಧ್ಯಕ್ಷರು ಮತ್ತೆ ಮಾನತಿ ಮತ್ತೊಂದಿಲ್ಲ ಎಂಗ್ಲ ಮಾತಾಡಿಗಿತ್ತ ಮಲ್ಪೊಂದಿಲ್ಲ ಮಾತಾಡಿಲ್ಲ ಆಗ್ಲಿಗೆ ಏನು ಒರಿಯನ್ನು ಪುದರ್ ಬಂಡ್ರೆ ಬಣ್ಣ ಮಸ್ತ್ ಒರಿನ ಬುಡ್ದು ಬಾಪುಣ್ ಒರಿನ ಬುಡ್ದು ಬಾಪೂಜಿ ಎನ್ನ ಪ್ರೀತಿಪೂರ್ವಕ ಸ್ವಾಗತನಿ ಮಾತಾಡ್ಲಿಕ್ಕೆ ಏನೊಂದಿಲ್ಲ ಎನ್ನ ಕಾನೇರೆ ಭಾನುವಾರ ಪ್ರೆಸ್ ದಕ್ಲು ಪ್ರೇಮದ ದಕ್ಲು ಡಿ ವಿ ದಕ್ಲು ಪೂರ ಬೈದೇರು ಅಕ್ಲೇಗ್ಲ ಆತಲೇ ಬರವಾದ ಏನು ಪ್ರೀತಿಪೂರ್ವಕ ಇನ್ನು ಭಾನುವಾರ ಆದ್ಮೇಲೆ ಮಸ್ತ್ ಜನ ಬೈದಾರೆ ನಿಕ್ಲು ಮಾತಿರಲ್ಲ ಎನ್ನ ಪ್ರೀತಿಪೂರ್ವಕ ಏನು ಸ್ವಾಗತ ಮತ್ತೊಂದಿಲ್ಲ ಮಾತಿರಲ್ಲ ಬದಿದ್ದು ಎಂಗ್ಲೊಂದು ಪ್ರೋಗ್ರಾಮ್ ಮುಗಿಯ ಮುಟ್ಟ ಪುರ್ಲು ಗಂಟೆ ಮಲ್ಪುಗ
ನಮ್ಮ ಪೂರ ಸಾಧಕರಿಗೆ ನಮ್ಮ ತಮ್ಮನ ಮಲ್ಪಗ ಮಾತೆಲ್ಲ ಪ್ರೀತಿಪೂರ್ವಕವಾದ ನಮ್ಮ ತುಳುವೆರೆ ಎಂಕ್ಲು ಬೆಂಗಳೂರು ಉಳ್ಳ ಅವೇನೇ ಪೊರ್ಲುಡು ಗಂಟೆ ಮಲ್ಪ ಕೊರಡೊಂದು ಏನು ಮಾತಾಡ ಕೇಳೊಂದು ಪೂರ ಕುಡನ್ ಸೇರಿ ಮಾತಾಡ ಏನು ಸ್ವಾಗತ ಕೇಳೊಂದಿಲ್ಲ ಏನು ಸೊಲ್ಮೇಲೆ ಗುರುಕರ್ಲೆ ಅಂಚನೆ ಈ ಒಂಜಿ ಬೆಂಗಳೂರು ತುಳುಪರ್ಬದ ಮಲ್ಲ ಸ್ಫೂರ್ತಿ ನಮ್ಮ ಪಾಲ್ದ ಒತ್ತು ಕಾವಂದಿರಿ ಪರಮ ಪೂಜ್ಯ ಸುರೇಂದ್ರ ಅಣ್ಣಾಜಿ ಅರೇನು ಗುರುಕಾರ್ಲು ಮೋಕೆಡಿ ಎದ್ಕೊಂಡು ನೋಡ್ಪಣ್ಣದು ವಿನಂತಿ ಬಂತೊಂದುಲ್ಲೆ ವೈ ಜಯಂತರಾಯರಿಗೆ ಸೊಲ್ಮೇಲೆ ಸಂದಾವಂದುಲ್ಲೆ ಅಂಚನೆ ಇನ್ನಿತ್ತ ವಿಶೇಷವಾಯನಂಚಿನ ಈ ಒಂಜಿ ಲೇಸದ ಪ್ರಾಸ್ತಾವಿಕ ವಾಯನಂಚಿನ ರಡ್ಡು ಪಾತ್ರ ಅಂಚನೆ ಮಲ್ಲಕ್ಕಲ್ ಕಡಪುಣಂಚಿನ ಸಂದೇಶನು ವಾಚನ ಮಲ್ಪೆರುಳ್ಳರು ನಮ್ಮ ಸಂಸ್ಥೆದ ಪ್ರಧಾನ ಕಾರ್ಯಂತರ ಪಳ್ಳಿ ವಿಶ್ವನಾಥ ಶೆಟ್ರು. ಲೇಸದ ಮಿತ್ತರ್ಮೆಡು ಒಲಗಾತಿನ ನಮ್ಮ ಮೋಕೆದ ಒತ್ತು ಕಾವಂದಿರೆ ಸುರೇಂದ್ರ ಅಣ್ಣಾಜಿನ ಆಶೀರ್ವಾದ ಬೇಡೆಂದು ಅಂಚನೆ ಕುಡೋರ್ತಿ ಶಿಕ್ಷಣ ತಜ್ಞರು ಮೇರು ಡಿಸೋಜ ಮೇರ ಆಶೀರ್ವಾದ ಬೇಡೆಂದು ಅಂಚನೆ ನಮ್ಮ ತುಳು ಸಮುದಾಯದ ಮಾಮಲ್ಲ ಸಂಘಟಕ್ಕೆ ನಾಯಕಿ ವೇದಕುಮಾರ್ ಅಣ್ಣನ ಆಶೀರ್ವಾದ ಕೇಳೊಂದು ಅಂಚನೆ ಗುರುಕಾರ್ಲನ ಆಶೀರ್ವಾದ ಕೇಳೊಂದು ಮಾತೆರೆಗಳ ಸೇರಿದಿನ ಬಂಧುಲೆಗೆ ಸೊಲ್ಮೆ ಸಲ್ಲ ಒಂದು ಅಂಚನೆ ಮಾಧ್ಯಮದ ಬಂಧುಲೆಗೆ ಸೊಲ್ಮೆ ಸಂದ ಒಂದು ಪ್ರಾಸ್ತಾವಿಕವಾದ ಈ ಲೇಸ್ತ ಬಗ್ಗೆ ಎರಡು ಪಾತ್ರ ಪಂಟಬೇಕವೆ. ತಮಗೆಲ್ಲರಿಗೂ ಮತ್ತೊಮ್ಮೆ ವಂದಿಸುತ್ತಾ ಬೆಂಗಳೂರಿನ ಪ್ರಮುಖ ತುಳು ಸಾಂಸ್ಕೃತಿಕ ಸಂಘಟನೆ ನಮ್ಮ ತುಳುವೆರೆಂಕುಲು ಬೆಂಗಳೂರು 30ನೇ ವಾರ್ಷಿಕೋತ್ಸವದ ಅಂಗವಾಗಿ ಇಂದು ಬೆಂಗಳೂರು ತುಳುಪರ್ಬ 2022 ವಿಶೇಷ ಸಮಾರಂಭವನ್ನು ಆಯೋಜಿಸಿದೆ. ಇಂದಿನ ಈ ಸಮಾರಂಭದಲ್ಲಿ ತುಳುವರ ಸಾಂಪ್ರದಾಯಿಕ ಸ್ಥಿತಿಯಲ್ಲಿ ವಿವಿಧ ಕ್ಷೇತ್ರಗಳಲ್ಲಿ ಸಾಧನೆಗೈದು ನಾಡಿಗೆ ಕೀರ್ತಿ ತಂದಿರುವ 30 ಸಾಧಕರಿಗೆ ವಿಶೇಷ ಗೌರವ ಪುರಸ್ಕಾರ, ತುಳು ಭಾಷೆ ಸಂಸ್ಕೃತಿಗಾಗಿ ಅಪಾರ ಕೊಡುಗೆಗಳನ್ನು ನೀಡಿರುವ 6 ಮಂದಿ ಗಣ್ಯರಿಗೆ ವಾರ್ಷಿಕ ಬಲಿಯೇಂದ್ರ ಪುರಸ್ಕಾರ ನೀಡಲಿದ್ದೇವೆ. ಜೊತೆಗೆ ವೈವಿಧ್ಯಮಯ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಹಮ್ಮಿಕೊಂಡಿದ್ದೇವೆ. ತುಳುವೆರೆ ಮುತ್ತು 30 ವಿಶೇಷ ಸ್ಮರಣ ಸಂಚಿಕೆಯನ್ನು ಕೂಡ ಈ ವೇದಿಕೆಯಲ್ಲಿ ಗಣ್ಯರು ಲೋಕಾರ್ಪಣೆ ಮಾಡಲಿದ್ದಾರೆ. ಈ ಸಮಾರಂಭದಲ್ಲಿ ಮಾತೃಶ್ರೀ ಡಾಕ್ಟರ್ ಹೇಮಾವತಿ ಹೆಗ್ಗಡೆಯವರ ಪರಿಕಲ್ಪನೆಯ ಶ್ರೀಕೃಷ್ಣ ಸಂದಾನು ತುಳು ಹಾಸ್ಯ ನಾಟಕ ನಡೆಯಲಿದೆ. ಬೆಂಗಳೂರಿನ ಹೆಸರಾಂತ ಕಲಾವಿದರಿಂದ ತುಳು ಯಕ್ಷಗಾನ ಮಹಿಷವಧೆ ನಡೆಯಲಿದೆ. ನೀನಾಸಂ ಸದಾಶಿವರೈ, ಕಾರ್ತಿಕ್ ಬಿ ಶೆಟ್ಟಿ ನಿರ್ದೇಶನದಲ್ಲಿ ತುಳು ಸಾಂಸ್ಕೃತಿಕ ವೈಭವ ನಡೆಯಲಿದೆ. ವಿಶ್ವೇಶ ಭಟ್ ಇವರಿಂದ ವಿಶೇಷ ತುಳು ಶಾಸ್ತ್ರೀಯ ಗಾಯನ ನಡೆಯಲಿದೆ. ಬಹುಭಾಷಾ ತಾರಾ ಗಾಯಕ ಡಾಕ್ಟರ್ ರಮೇಶ್ ಚಂದ್ರ ತಂಡದಿಂದ ತುಳು ಪದರಂಗೀತ, ತುಳು ಭಾವಗೀತೆ, ಖ್ಯಾತ ನೃತ್ಯ ಕಲಾವಿದೆ ಡಾಕ್ಟರ್ ರಾಧಿಕಾ ಕಲ್ಲೂರಾಯರಿಂದ ವಿಶೇಷ ನೃತ್ಯ ರೂಪಕವಿದೆ. ನಮ್ಮ ಭಾಷೆ, ಸಂಸ್ಕೃತಿ, ಕಲೆ, ಕ್ರೀಡೆ, ಸಾಹಿತ್ಯ, ಆಚಾರ ವಿಚಾರಗಳನ್ನು ಮುಂದಿನ ಪೀಳಿಗೆಗೆ ತಲುಪಿಸುವ ಈ ನಮ್ಮ ಮಹತ್ವಾಕಾಂಕ್ಷೆಗೆ ತಾವೆಲ್ಲರೂ ಅಭೂತಪೂರ್ವವಾಗಿ ಸ್ಪಂದಿಸಿದ್ದೀರಿ. ತಮಗೆಲ್ಲರಿಗೂ ತುಳುವೆರೆಂಕುಲು ಬೆಂಗಳೂರು ಪರವಾಗಿ ಒಡಲಾಲದ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಈ ಒಂದು ಸಮಾರಂಭಕ್ಕೆ ಅನೇಕ ನಮ್ಮ ತುಳುನಾಡಿನ ಪೂಜನೀಯರು ಶುಭಾಶೀರ್ವಾದ ನೀಡಿದ್ದಾರೆ. ಪರಮ ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆಯವರು ಶುಭಾಶೀರ್ವಾದ ಕೋರಿದ್ದಾರೆ. ಪರಮ ಪೂಜ್ಯ ಶ್ರೀ ಪೇಜಾವರ ವಿಶ್ವಪ್ರಸನ್ನ ತೀರ್ಥರು ಶುಭಾಶೀರ್ವಾದ ಕೊಟ್ಟಿದ್ದಾರೆ. ಅದೇ ರೀತಿ ಡಾಕ್ಟರ್ ಮೋಹನ್ ಆಳ್ವ ಮೂಡುಬಿದ್ರೆ, ಧರ್ಮಪಾಲ್ ದೇವಾಡಿಗ ಅಧ್ಯಕ್ಷರು ಅಖಿಲ ಭಾರತ ತುಳು ಒಕ್ಕೂಟ, ಭಾಸ್ಕರ್ ಸೇರಿಗಾರ್ ಅಧ್ಯಕ್ಷರು ಆಲ್ ಅಮೆರಿಕಾ ತುಳು ಒಕ್ಕೂಟ ಬೋಸ್ಟನ್, ಮೂಡಂಬೈಲು ರವಿ ಶೆಟ್ಟಿ ಉದ್ಯಮಿ ತುಳು ಕನ್ನಡ ಸಂಘಟಕರು ಕತಾರ್, ಶ್ರೀವಲ್ಲಿ ರೈ ಅಧ್ಯಕ್ಷರು ಫ್ಲೋರಿಡಾ ತುಳುಕೂಟ, ಸುರೇಶ್ ಪೂಂಜಾ ಆಸ್ಟ್ರೇಲಿಯಾ, ಭಾನುಮತಿ ಶೆಟ್ಟಿ ಜರ್ಮನಿ, ದೀಪಕ್ ಜೈನ್ USA, ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ತುಳು ವಿದ್ವಾಂಸರು ಚಿಂತಕರು ಮಂಗಳೂರು,
ರಮೇಶ್ ಕಿದಿಯೂರು ಕುವೈತ್ ಉದ್ಯಮಿ ಸಂಘಟಕರು ಈ ಎಲ್ಲ ಗಣ್ಯರು ಸಮಾರಂಭಕ್ಕೆ ಶುಭ ಕೋರಿದ್ದಾರೆ. ಅವರಿಗೆಲ್ಲರೂ ನಿಮ್ಮೆಲ್ಲರ ಪರವಾಗಿ ವಂದಿಸುತ್ತಾ ನನ್ನ ಈ ಪ್ರಾಸ್ತಾವಿಕ ನುಡಿಗಳಿಗೆ ವಿರಾಮ ಇಡುತ್ತೇನೆ. ಜೈ ಭುವನೇಶ್ವರಿ, ಜೈ ತುಳುವಪಿ. ತುಳುವಿರೆಂಕಲು ಬೆಂಗಳೂರು ತುಳುಪರ್ಬ 2022 ಈ ಒಂಜಿ ಪೊರ್ಲ ಲೇಸಡಿ ಪ್ರಾಸ್ತಾವಿಕ ಪಾತ್ರನಂಚಿನ ಅಂಚನೆ ವಿದೇಶೋಡ್ದು ಬೊಕ್ಕ ಇನಿ ಬರಿಯ ರಾಮನಂಚಿನ ಮಲ್ಲ ಬಿನ್ನೇರ್ ನಕ್ಲು ನಂಗೆ ಕಡ್ಪಣಂಚಿನ ಸಂದೇಶವನ್ನು ವಾಚನ ಮಾಡ್ತಾನಂಚಿನ ಶ್ರೀ ಪಳ್ಳಿ ವಿಶ್ವನಾಥ ಶೆಟ್ಟಿಗೆ ಸೋಲ್ಮೇನ್ ಸಂದಾವಂದುಲೆ ಅಂಚನೆ ಇನ್ನಿತ ಲೇಸದ ಇತ್ತೆ ಕಾರ್ಯಕ್ರಮ ಉದಿಪನ ದೀಪ ಅರ್ಲಾದು ಉದಿಪನ ಮಲ್ಪಡ್ಪಣ್ಣದು ಕೇಳಂದುಲೆ ಸನ್ಮಾರೇನ ಅಂಚನೆ ಕಾಂತಿ ಶೆಟ್ಟಿ ದೈದಿತ್ಯ ಮಿತ ಚಾವಡಿ ಬರಡು ತುಳು ಸಾಹಿತ್ಯ ಅಕಾಡೆಮಿತ ಸದಸ್ಯರ ನೆಂಚಿನ ಕಾಂತಿ ಶೆಟ್ಟಿ ಮಿತ ಚಾವಡಿ ಬತ್ತದ ಪಾಲ್ಪಟ್ಟು ಕೇಳಂದುಲೆ ಡಿ ಸುರೇಂದ್ರ ಕುಮಾರ್ ಹೆಗ್ಡೆ ಅಂಚನೆ ವೇದಕುಮಾರ್ ಕಾಂತಿ ಶೆಟ್ಟಿ ಬೊಕ್ಕ ಆರ್ಷಿಯಾ ತನು ವಿಟ್ಲ ಮಾಂತ ಸೇರಿದು ಇತ್ತೆ ದೀಪ ಪೊತ್ತಾದು ಈ ಒಂಜಿ ಕಾರ್ಯಕ್ರಮ ಉದಿಪನ ಮಲ್ಪಡು ಇನ್ನಿತ ಈ ಪೊರ್ಲ ಕಂಡದ ಲೇಸನ ಉದಿಪನ ಮಲ್ಪಡು ಪಣ್ಣದು ಕೇಳಂದುಲೆ ಜನ್ಮ ಜನ್ಮೋಡು ಪುಟ್ಟು ಡೇಪಲ್ಲ ತುಳುವ ನಾಡದ ಮನ್ನಡೆ ಜನ್ಮ ಕರ್ಮಗೂ ಇಂಬು ಕೊರ್ಪಿನ ಪೊರ್ಲ ಕಂಠದ ಆರಂತಡೆ ತುಳುನಾಡದ ಸಂಸ್ಕೃತಿನ ಒರಿಪಾಪನಂಚಿನ ಪುಣ್ಯ ಕೆಲಸನು ಬೆಂಗಳೂರು ಪುಣಂಚಿನ ಮಾಂತ ತುಳುವೇರು ಸೇರಿದ ಮಲ್ತಂದುಲ್ಲೇರು ಆ ನಿಟ್ಟೆಡು ತುಳುವೆರೆಂಕುಲು ಸಂಸ್ಥೆದ 30ನೇ ವರ್ಷದ ಸಂಭ್ರಮಾಚರಣೆ ಇಡೀ ದಿನತ ಬೆಂಗಳೂರದ ತುಳು ಪರ್ಬದ ಈ ಪೊರ್ಲುದ ಲೇಸ್ ಇತ್ತೆ ಉದಿಪನ ಮಲ್ತಂಚಿನ ಮಾಂತ ಬಿನ್ನೇರ್ ನಕ್ಲೆಗಳು ಮೋಕೆಡು ಸೋಲ್ಮೆನ್ನು ಸಂದಾವಂದುಲ್ಲೆ ಅಂಚನೆ ಇನ್ನಿತ ಈ ಒಂಜಿ ಉದಿಪನದ ಲೇಸನ್ನು ಉದಿಪನ ಮಲ್ತಂಚಿನ ಬಿಲ್ಲವ ಸಂಘದ ಅಧ್ಯಕ್ಷರ ನೆಂಚಿನ ವೇದಕುಮಾರ್ ಉದಿಪನದ ಮುಖೇನವತ್ತು ರಡ್ಡು ಪಾತ್ರ ಪಡೆದು ಕೇಳಂದುಲ್ಲೆ ತುಳುವೆರೆಂಕಲು ಬ್ಯಾಂಗ್ಳೂರು ರಿಜಿಸ್ಟರ್ಡ್ ಬ್ಯಾಂಗ್ಳೂರು ತುಳು ಪರ್ಬ 2022 ಇನಿ ಬ್ಯಾಂಗ್ಳೂರು ರವೀಂದ್ರ ಕಲಾಕ್ಷೇತ್ರೋಡು ನಿಗಲು ಬಾರಿ ಪೊರ್ಲುಡು ಈ ಒಂದು ಸಮಾರಂಭವನ್ನು ಆಚರಣೆ ಮಾಡ್ತಂದು ಈ ಸಮಾರಂಭವನ್ನು ಇತ್ತೇನೆ ಉದ್ಘಾಟನೆ ಮಲ್ತಿಂಚಿನ ಈ ತುಳುವೆರೆಂಕಲು ಸಂಘದ ಗೌರವಾಧ್ಯಕ್ಷರಾಯಿನ ಗೌರವಾನ್ವಿತ ಸುರೇಂದ್ರ ಹೆಗ್ಡೆರೆ, ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾಯಿನ ಶ್ರೀಮತಿ ಕಾಂತಿ ಶೆಟ್ಟಿ,
ಶ್ರೀಮತಿ ಮೇರುತ್ ಡಿಸೋಜರೆ, ಶ್ರೀಮತಿ ಅರ್ಷಿಯಾ ತನು ವಿಟ್ಲ, ಈ ತುಳುವೆರೆಂಕಲ್ ಬ್ಯಾಂಗ್ಳೂರ್ದ ಗುರ್ಕಾರ್ಲಾಯಿನ ವೈ ಜಯಂತರಾಯರ ಮುಖ್ಯ ಕಾರ್ಯದರ್ಶಿಲಾಯಿನ ಪಳ್ಳಿ ವಿಶ್ವನಾಥ್ ಶೆಟ್ರೆ ಪೂರಾ ಪದಾಧಿಕಾರಿಲೆ ಈ ಸಮಾರಂಭೋಡು ಸೇರಿದಂಚಿನ ತುಳು ಭಾಷೆಗೆ ಮರ್ಯಾದೆ ಕೊರ್ದು ತುಳು ಭಾಷೆನ ಒರಿಪೋಡು ಇನ್ಪಿನ ಒಂಜಿ ಮನಸ್ಸಿಡು ಸಂಕಲ್ಪ ಮಲ್ತೊಂದು ಈ ಸಮಾರಂಭಕ್ಕೆ ಬೈದಿನಂಚಿನ ಎನ್ನ ಪೂರ ಮಿತ್ರೇರೆ ತುಳುನಾಡದ ಎನ್ನ ಪೂರ ಬಂಧುಲೆ ಯಾನು ತುಳುವೆರೆಂಕಲ್ ಕಾರ್ಯಕ್ರಮ ಒಂಜಿ ಮೂಜಿ ವರ್ಷೋಡು ದುಂಬು ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿತ್ನದಾಗ ಒಂಜಿ ವಿಷಯನು ಯಾನು ಪಂಡದಿತ್ತೇನೆ. ಬ್ಯಾಂಗ್ಳೂರು ದಕ್ಷಿಣ ಕನ್ನಡ ಜಿಲ್ಲೆ ಎಪ್ಪಾಡು, ಉಡುಪಿ ಜಿಲ್ಲೆ ಎಪ್ಪಾಡು, ಕಾಸರಗೋಡುದ ಜಿಲ್ಲೆದ ಏತು ತುಳುವೆರು ಉಲ್ಲ ಅನ್ನೊಂದು ಪಂದ್ರೆ ಸಾಧ್ಯ ಅಂಡ ಬಾರಿ ಮಲ್ಲ ಬೇಜಾರದ ಸಂಗತಿ ಎಂಜಿನ ಮನ್ನಾಗ ನಮ್ಮ ಈತು ತುಳುವೇರು ಇತ್ತದ ಬ್ಯಾಂಗ್ಳೂರು ಒಂಜಿ ತುಳುಭವನ ಒಂಜಿ ನಿರ್ಮಾಣ ಮಲ್ಪೇರ ಆ ಜತನ್ ಒಂಜಿ ತುಳುಭವನ ನಿರ್ಮಾಣ ಮಲ್ತಂಡ ಆ ತುಳುಭವನೋಡು ತುಳುತ ಕಾರ್ಯಕ್ರಮಗಳಿಗೆ ನಮ್ಮ ಅವಕಾಶ ಕೊರ್ದು ತುಳುತ ಹೆಂಚಿನ ಕಾರ್ಯಕ್ರಮಗಳು ಮಲ್ಪನಾತ್ತಲ್ಲ ನಮ್ಮ ಆಗಲಿಗೆ ಬಾರಿ ಕಡಿಮೆ ರೇಟೆಡ್ ಕಡಿಮೆ ಫ್ರೀ ಆದ ಕುರ್ತುಂಡ ತುಳುನು ಬದುಕವನಂಚಿನ ಒಂಜಿ ಭಾರಿ ಮಲ್ಲ ಜವಾಬ್ದಾರಿ ನಮ್ಮಡ ಪೂರಗಳ್ಳಲುಂಡು. ಬ್ಯಾಂಗ್ಳೂರು ತಿನ ತುಳು ಸಂಘಟನೆಯಲ್ಲಿ ಏತುಲ್ಲೇರ ಎಂಕಲ್ಲ ಮಾತೃ ಸಂಘ ಏನಂಚಿನ ತುಳುಕೂಟ ಬಾರಿ ಸಮಯಡು ಆಗಲು ಪ್ರಯತ್ನ ಮಲ್ದೇರಿನ ಪಿನಿ ಅನ್ಪನೆ ತುಳು ಭವನಗೂ ಜಾಗ ನಮ್ಮ ಊರ್ದ 2 ಜನ ಮುಖ್ಯಮಂತ್ರಿ ನಗಲು ಬತ್ತು ಹೋಯಿರು, ಬೋಡಾನಾಥ ಜನ ಕೇಂದ್ರ ಮಂತ್ರಿ ನಗಲು ಇತ್ತೇರು, ಬೋಡಾನಾಥ ಜನ ಮಂತ್ರಿ ನಗಲು ಸ್ಟೇಟ್ ಇಡುತ್ತೇರು. ಆಂಡ ನಂಕ್ ಒಂಜಿ ತುಳು ಭವನ ಮಲ್ಪೆರೆಗ ಜತನ್ ಯಾನು ಇತ್ತೆಲ್ಲ ಪೂರಾ ತುಳು ಸಂಘಟನೆದಗಳ್ಡ ಎನ್ನ ಒಂಜಿ ವಿನಂತಿ, ನಮ್ಮ ಏರು ಒಂಜಿ ಕನ್ನಡ ಬೆಕ್ಕಿಗೆ ಗಂಟೆ ಕಟ್ಟುವವರು ಯಾರು ಒಂದೇನು ಕಾಪುನು ಬುಡ್ಚಿ ನಮ್ಮ ಪೂರಾ ತುಳು ಸಂಘಟನೆದಗಲು ಒಂಜಾಕ ಅಂಚೆನೆ ಐಕ್ ಸಂಬಂಧಪಟ್ಟಿನ ನಾನಾ ಸಮಾಜದ ಸಂಘಟನೆಯಲ್ಲಿ ಬ್ಯಾಂಗ್ಳೂರು ಉಂಡು. ಪೂರಾ ಸಂಘಟನೆಯಲ್ಲಿ ಒಂಜಾಕ ಎಂಕಲ್ ಪೂರಾ ಸಂಘಟನೆದಗಲು ಎಂಕಲ ಸಮಾಜದ ಬಿಲ್ಲ ಎಂಕಲ ಸಮಾಜದ ಭಾವನೆಲ್ಲೇನು ಪೂರ ಮಲ್ದ ಇಂಚೆ ತೂವನಾಗ ಎಂಕಲ್ ಈತು ಜನ ತುಳುವೇರಿ ಬ್ಯಾಂಗ್ಳೂರು ಎಂಕಲ್ ಉಲ್ಲ ಈತು ಜನ ತುಳುವೇರಿ ಇತ್ತದು ಏತು ಜನ ಬಿಸ್ನೆಸ್ನಾಗಲೇರು, ಏತು ಜನ ಕಲ್ದಿನಾಗಲೇರು, ಏತು ಜನ ಪೊಲಿಟಿಷಿಯನ್ ಆಗಲೇರು, ಏತು ಜನ ಮಂತ್ರಿಲೇರು. ದಾಯಗ ನಂಕೊಂಜಿ ಜಾಗದೆತ್ತೊಂದು ಬಿಲ್ಲ ಒಂದು ಒಂಜಿ ತುಳುಭವನ ಮಲ್ಪೆರೆಗಾಜಿನ್ಪಿನ ಒಂಜಿ ವಿಷಯನು ಪೂರ ನಮ್ಮ ಮನಸ್ಸಿಡು ದಿವೊಂದು ತುಳು ಅಪ್ಪನ ಉಡಾಳ್ಡು ಪುಟದಿನ ನಮ್ಮ ಪೂರ ತುಳು ಭಾಷೆನ ವರ್ಪೋಡು ನಮ್ಮ ಇನಿ ಪೂರ ಗಡ್ಡಲ ಜವಾಬ್ದಾರಿ ಮಸ್ತುಂಡು. ತುಳು ಭಾಷೆನ ವರ್ಪವನಂಚಿನ ಒಂಜಿ ಜವಾಬ್ದಾರಿ ನಮ್ಮಡ ತುಳುವೇರು ಏರು ಉಲ್ಲನ ನಮ್ಮ ಜಾತಿನ ಬುಡ್ದು ನಮ್ಮ ಪೂರಾಗಲ್ಲ ಬ್ಯಾಂಗ್ಳೂರು ತಿನ್ನಾಗಲು ನಮ್ಮ ತುಳುವೇರು ತುಳುವ ಜಾತಿದಾಗಲು ಈ ತುಳುವ ಜಾತಿದಾಗಲು ಪೂರಾಗಲ್ಲ ಸೇರ್ದು ಒಂಜಿ ತುಳು ಭವನ ಮಲ್ಪೋಡು ನಮ್ಮ ತುಳುಕು ಒಂಜಿ ಜಾಸ್ತಿ ಒಂಜಿ ಮರ್ಯಾದೆ ಗುರುಪಿನಂಚಿನ ಒಂಜಿ ಕೆಲಸವನ್ನು ನಮ್ಮ ಮಲ್ಪೋಡು. ನಮ್ಮ ತುಳು ಬಂದಾಗ ನಮ್ಮ ತುಳು ಸಂಘಟನೆಯಲ್ಲಿ ಕೆಲಸ ಮಲ್ತದ ಇಲ್ಲಾಡು ಕನ್ನಡ ಬಾತ್ಯರ್ನತ್ತು ನಮ್ಮ ತುಳು ನಮ್ಮ ಜೋಕ್ಲೆಲ್ಲ ತುಳು ಕಲ್ಪೋಡು ಜೋಕ್ಲೆಲ್ಲ ನಮ್ಮ
ಈ ತುಳುನಾಡದ ವಿಶಿಷ್ಟತೆ ಹೆಂಚಿನ ಉಂಡು ಅವೇನು ಪೂರ ನಮ್ಮ ಜೋಕ್ಲೆಗೆ ಕಲ್ಪೋಡಾಯನ ಜವಾಬ್ದಾರಿ ನಮ್ಮಡ ಉಂಡು. ನಮ್ಮ ಜೋಕುಲು ಪೂರ ಒಡೆಮುಟ್ಟವನ್ನ ಇತ್ಯದ ಜೋಕುಲು ರಾತ್ರಿ ಇಡೀ ಮೊಬೈಲ್ ಹಾಕೊಂಡು ಉಪ್ಪೇರು ಪಗೆಲ್ಗೆ 16 ಗಂಟೆ ಮುಟ್ಟ ಜಪ್ಪಿಯರು ಒಡೆಗೆ ಕಾರ್ಯಕ್ರಮ ತೂಪೇರು ಒಲ್ಪ ಈ ತುಳುಕು ಮರ್ಯಾದೆ ಕೊರ್ಪೇರು ಅಪ್ಪೆಮ್ಮೆ ಅಂಚಿನ ನಮ್ಮ ಜೋಕ್ಲೆಗೆ ಈ ತುಳುತ ಬಗ್ಗೆ ತುಳುನಾಡದ ವಿಶಿಷ್ಟತೆ ಅವು ಭೂತಾರಾಧನೆ ಪೆರೆಯವು ನಾಗಾರಾಧನೆ ಪೆರೆಯವು ಮುಂದೇನು ಪೂರ ಕಲ್ಪೋಡಾಂಡ ತುಳು ಸಂಘಟನೆಯಲ್ಲಿ ನೆಕ್ ಜವಾಬ್ದಾರಿಯನ್ನು ಜೊತೆ ಅಪ್ಪು ನಾವು ಪೂರಾಗಲ್ಲ. ನಮ್ಮ ಜೋಕ್ಲೆಗೆ ತುಳುತ ಬಗ್ಗೆ ತುಳುನಾಡದ ವಿಶಿಷ್ಟತೆ ಬಗ್ಗೆ ನಮ್ಮ ಪೂರಾಗಲ್ಲ. ನಮ್ಮ ಜೋಕ್ಲೇನು ನಮ್ಮ ಏತ್ ನಮ್ಮ ತುಳು ಸಂಘಟನೆ ಕೆಲಸ ಮಲ್ಪುನ ನಮ್ಮ ಮುಖ್ಯ ಕರ್ತವ್ಯ ಎಂಚಿನವನ್ನ ಫಸ್ಟ್ ನಮ್ಮ ಜೋಕ್ಲಿಗೆ ತುಳುನಾಡದ ಬಗ್ಗೆ ಅಥವಾ ತುಳುನಾಡದ ಎಂಚಿನ ನಮ್ಮ ಆಚರಣೆ ಉಂಡ ಅವೇನು ನಮ್ಮ ಜೋಕ್ಲಿಗೆ ಕಲ್ಪೇಡ ನಮ್ಮ ಮಲ್ಪುನಂಚಿನ ಓಲಜ್ಜಾನ ಅಂಚನೆ ಟ್ರಸ್ಟ್ರದ್ದು ಎಲ್ಲ ಪೂರಾ ಮಿತ್ರರು ಈ ತುಳು ಸಂಘಟನೆ ಉಳ್ಳೇರು ಪೂರಾಗಲ್ಲ ನಮ್ಮ ಸೇರ್ದು ಒಂಜಿ ತುಳು ಭವನ ಆಯ್ನಾತ್ ಬೇಗ ಆಯ್ನಾತ್ ಇತಂಡ ನಂಗೆ ವಾ ಕಷ್ಟಲ್ಲ ಅಜ್ಜಿ ವಾ ಮಂತ್ರಿಲ್ಲ ವಾಸಿ ಮುಖ್ಯಮಂತ್ರಿಲ್ಲ ಸುರೇಂದ್ರ ಹೆಗ್ಡೆರ್ನಗಳು ಪಲ್ಲೆ ಪಾತಿರನ್ನು ಎಲ್ಲ ಪಿರಾಜಾರುಜ್ಜರು ಅಂಚನೆ ನಮ್ಮ ದಾಯನಕ್ಕೆ ಪಿರಾಜಾರ್ ಅಂಚನೆಟದ ಸುರೇಂದ್ರ ಹೆಗ್ಡೆರ್ ಉಪ್ಪನಗ ನಮ್ಮ ಪೂರ ತುಳು ಸಂಘಟನೆದಾಗಲು ಅಗಲೇನು ಪತ್ತೊಂದು ಲಂಕ ಬೋಡಾಪಿನ ಜಾಗಿನ ಒಂಜಿ ದೆತ್ತೊಂದು ಒಂಜಿ ತುಳು ಭವನ ಕಟ್ಟಿಗ ತುಳು ಭವನೋಡು ಆಯ್ನಾತ್ ತುಳು ಕಾರ್ಯಕ್ರಮಗಳು ಆಯ್ನಾತ್ ಸಂಘಟನೆಲ್ಲ ತುಳು ಕಾರ್ಯಕ್ರಮ ಮಲ್ಪನೆ ಓನ್ಲಿ ಐಟ್ ಆ ತುಳು ಭವನೋಡು ಕಾರ್ಯಕ್ರಮಕ್ಕೂ ನಮ್ಮ ಅವು ಫ್ರೀ ಕೊರಡು ನಮ್ಮ ಬಾಡಿಗೆ ಕೊರಡು ಒಂಜಿ ತುಳುಕು ಸಂಬಂಧಪಟ್ಟಿನಂಚಿನ ಕಾರ್ಯಕ್ರಮಗಳೇ ಮಾತ್ರ ಅವೇನು ನಮ್ಮ ಕೊರಡು ತುಳುನು ತುಮುಲು ನಮ್ಮ ಒರಿಪೋಡು ಇನ್ನೊಂದು ರಡ್ಡು ಪಾತೆರ ಯಾರು ನಿಗಲ್ನ ದೊಡ್ಡ ಪಣತೆಯನ್ನ ರಡ್ಡು ಪಾತೆರ ಮುಗಿಪ. ಜೈ ಹಿಂದ್, ಜೈ ಕರ್ನಾಟಕ. ಬಿಲ್ಲವ ಸಂಘದ ಅಧ್ಯಕ್ಷರಾದ ತುಳು ಭಾಷೆಯನ್ನು ಒರುಪಾಯಿರಬಿಡಾದು ನಮ್ಮ ದಾದ ಮಲ್ಪುಡು ಎಂಚಿಪ್ಪುಡು ಶ್ರೀ ವೇದಕುಮಾರ್ ಮೇರೆಗೆ ಸೊಲ್ಮೆನು ಸಂದ ಒಂದಿಲ್ಲ ಅಂಚನೆ ಇನ್ನಿತ ವಿಶೇಷವಾಯಿನಂಚಿನ ತುಳುವೆರಿಂಕ್ಲು ಬೆಂಗಳೂರು ನೆತ್ತ ವಿಶೇಷವಾದ ಬೇತೆ ಬೇತೆ ಕ್ಷೇತ್ರಡು ಸೇವೆ ಮಲ್ತಿನಂಚಿನ ಕೆಲವಂಚು ಜನಗಳಿಗೆ ಸನ್ಮಾನ ಮಲ್ಪನಂಚಿನ ವಿಶೇಷವಾದ ಚಾವಡಿದ ಮಾನಾದಿಗೆ ಪಂಡದ ಒಂದುಲೇರು ಬೆಂಗಳೂರು ತುಳುಪರ್ಬ 2022 ಈ ಒಂಜಿ ಪೊರ್ಲುದಲ್ಲಿ ಹೆಸರು ಇತ್ತೆ ಮಾನಾದಿಗೆದ ತುಳುಪರ್ಬ ಮಾನ ಅಂಚನೆ ಇತ್ತೆ ನಮ್ಮೊಟ್ಟಿಗೆ ಪಾಲ್ಪಡಿನಂಚಿನ ರಾಜ್ ಟಿವಿದ ಮುಖ್ಯ ಸಂಪಾದಕರ ನಂಚಿನ ಹಮೀದ್ ಪಾಳ್ಯ ಬೈದರು ಆರಿನ ಮೋಕೆಡು ಇಲೇಸಿಗೆ ಎದುಕೊಂದುಲ್ಲೆ ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ ನಂಚಿನ ಶ್ರೀಮತಿ ಕಾಂತಿ ಶೆಟ್ಟಿ ಬೈದರು ಅರೆಗಳಂಜಿ ಪೂತ ಗುಚ್ಚನ್ ಕೊರ್ದು ಮೋಕೆಡು ಇಲೇಸಿಗೆ ಎದುಕೊಂಡು ಪಣದು ಕೇಳಂದುಲ್ಲೆ ಇತ್ತೆ ಇನ್ನಿತ ವಿಶೇಷವಾಯಿನಂಚಿನ ಒಂಜಿ ಲೇಸಡ್ ಬೆಂಗಳೂರು ತುಳು ಪರ್ಬದ 2022 ಲೇಸದ ವಿಶೇಷವಾದ ಚಾವಡಿದ ಮಾನಾದಿಗೆದ ಪೊರ್ತು ಚಾವಡಿದ ಮಾನಾದಿಗೆ ಪಡೆಯನಕಲಿನ ಪುದರ್ನ ಜಲಜಶೇಖರ್ ಪನ್ನೋಡು ಪಣದು ಕೇಳಂದುಲ್ಲೆ ದುಂಬಾದು ಮರಳಿ ಕೃಷ್ಣ ಪ್ರಸಾದ್ ಮೇರು ವೇದಿಕೆಗೆ ಬರೋಡೊಂದಕ್ಕೆ ಏನೊಂದಿಲ್ಲ ಮರಳಿ ಕೃಷ್ಣ ಪ್ರಸಾದ್ ಅಂಚನೆ ವಿಖಿತ್ ಮಂಜುನಾಥ್ ಪದ್ಮನಾಭ ಕೋಲ್ಚಾರ್ ವಿಜಯ್ ಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲು ರಾಜ್ ಸಂಪಾಜೆ ಮರಳಿ ಕೃಷ್ಣ ಪ್ರಸಾದ್ ಮೇರು ಕುಡ್ಲದ ಮರೋಳಿದಾರು ಆರು ಇಂಜಿನಿಯರಿಂಗ್ ಬೊಕ್ಕ MBA ವಿದ್ಯಾಭ್ಯಾಸ ಮಲ್ತಿನಾರು ಮೇರು ಫ್ರಿಡ್ಜ್ ಹೌಸ್ ಪನ್ಪಿನ ಕಂಪನಿದ ಮಾಲೀಕರಾತಿರು ಅರೆಗ್ ಭಾರತದ ಮಾಮಲ್ಲ ಡೀಲರ್ ಆಯ್ನೈಕ್ ಅರೆಗ್ ಎಮರ್ಸನ್ ಕ್ಲೈಮೇಟ್ ಪನ್ಪಿನ USA ದಕ್ಲು ನವರತ್ನ ಪನ್ಪಿನ ಪ್ರಶಸ್ತಿನ ಕೊಡ್ತಿರು ಇತ್ತೆ ಫ್ರಿಡ್ಜ್ ಹೌಸ್ ಪನ್ಪಿನ ಕಂಪನಿನ ಶಿವಾಜಿನಗರೋಡು ನಡಪ ಒಂದುಲ್ಲೆರು ಅಂಚನೆ ಸಮಾಜ ಸೇವಿನ ಮಲ್ತೊಂದುಪ್ಪುನ ಮೆರೆನು ಇನಿ ತುಳುವೆರೆಂಕುಲು ಬೆಂಗಳೂರು ಗುರುತಿಸಾದು ಮಾನಾದಿಗೆ ಮಲ್ತೊಂದುಲ್ಲ
ಅಂಚನೆ ವಿಖಿತ್ ಮಂಜುನಾಥ್ ಮೇರ್ ಮಾರ್ಷಲ್ ಆರ್ಟಿಸ್ಟ್ ಅಂಚನೆ ಅಂತಾರಾಷ್ಟ್ರೀಯ ಮಟ್ಟಡು ನಮ್ಮನ ತುಳು ಫ್ಲಾಗ್ ಪತ್ತೊಂದು ಕಾಶ್ಮೀರ ಹೊಡೆದು ಕನ್ಯಾಕುಮಾರಿ ಮುಟ್ಟ ಪಾರಾಟ ಮಲ್ತೊಂದು ಜನಕ್ಲೇನು ಪೂರ ಸೇರ್ಸಾದು ನಮ್ಮ ತುಳುನಾಡದ ಬಗ್ಗೆ ತೆರಿಪಾದು ಕೊರ್ದು ತುಳು ಭಾಷೆನ ಎನ್ಮನೆ ಪರಿಚಯದೆಗೂ ಸೇರ್ಸೋಡೊಂದು ದೇಶಾದ್ಯಂತ ಪ್ರಚಾರ ಮಲ್ತಿನ ಮಲ್ಲ ತುಳು ಯುವ ಹೋರಾಟಗಾರೆ ಅಂಚನೆ ಮೇರು ತುಳು ರಕ್ಷಣಾ ವೇದಿಕೆದ ಜತೆಯ ಕಾರ್ಯಂತಿರ್ಲ ಅಂದು ಪದ್ಮನಾಭ ಕೋಲ್ಚಾರ್ ಶ್ರೀಯುತ ಪದ್ಮ ಕೋಲ್ಚಾರ್ ಮೇರು ಕೃಷಿ ತಜ್ಞರು ನೈಸರ್ಗಿಕ ಕೃಷಿಗಾರಿಕೆದ ರಾಜ್ಯ ಸರ್ಕಾರದ ತರಬೇತಿದಾರರು ದಕ್ಷಿಣ ಕನ್ನಡ ಬೊಕ್ಕ ಕೊಡಗು ಒಕ್ಕಲಿಗೆರೆ ಸಂಘದ ಮಾಜಿ ಗುರುಕಾರ್ಲು ಮೇರು ಅಂತರ್ಜಲ ರಕ್ಷಣದ ಬಗ್ಗೆ ಮಸ್ತ್ ಕಾಳಜಿನದೆ ತಂದು ದುಂಬುದ ಪೀಳಿಗೆಗೆ ಶುದ್ಧವಾಯಿನ ಪರ್ಪಿನ ನೀರು ಒರಿಪಾವನಂಚಿನ ಉದ್ದೇಶನು ದಿವೊಂದು ಜನಕ್ಲೆಗ್ ಜಾಗೃತಿನ ಮೂಡಿಸಾವನ ಕೆಲಸವನ್ನ ಮಲ್ತಂದುಲ್ಲೇರು ಬೆಂಗಳೂರು ಲಯನ್ಸ್ ಕ್ಲಬ್ದ ಗುರುಕಾರ್ಲಾದ ಜಿಲ್ಲಾಧ್ಯಕ್ಷರಾದ ಮಸ್ತ್ ಕಜ್ಜನು ಮಲ್ತಿನಾರು ಮೇರು ಅಂಚನೆ ವಿಜಯ್ ಕುಮಾರ್ ಭಂಡಾರಿ ಹೆಬ್ಬಾರ ಬೈಲು ಕೃಷಿಕರಾಯನ ಈಶ್ವರ ಭಂಡಾರಿ ಬೊಕ್ಕ ನಾಗಮ್ಮ ದಂಪತಿಲ್ನ ಕರ್ಲ ಕೊಡಿಯಾದ 1993 ಜೂನ್ 1 ಪುತ್ತೂರದ ಹೆಬ್ಬಾರ ಬೈಲಡ್ ಪುಟ್ಟಿಯರು ಮೋಟಾರ್ ವಾಹನಲಿನ ಗ್ಯಾರೇಜ್ ಮೆಕ್ಯಾನಿಕ್ ಬೇಲೆ ಸುರುಮಲ್ತಿರು ದುಂಬುಗು 1900 ಸೊನ್ಪತ್ತ ರಡ್ಡೆಟ್ ತುಳುವೆರೆ ತುಡರು ತುಳು ಪತ್ರಿಕೆದ ಕೂಟದ ಸಲಹಾ ಸಮಿತಿದ ಸದಸ್ಯರಾದ 2003 ಕಾಸರೋಡದ ಕಾರವಾಲ್ ಪತ್ರಿಕೆದ ಪುತ್ತೂರದ ಪ್ರತಿನಿಧಿಯಾದ ಟೈಮ್ಸ್ ಆಫ್ ಕುಡ್ಲ ತುಳು ಪತ್ರಿಕೆದ ಸಂಪೊಲಿಗೆದಾರಲ ಬೆಂದಿನ ಅನುಭವ ಮೆರೆಗುಂಡು ಕರಿನ 7 ವರ್ಷದ್ದು ಪೂವರಿ ತುಳು ಪತ್ರಿಕೆದ ಹೊರಟು 400 ಪೊಲಬು ಪಟ್ಟೊಂದಿನ ವಿಜಯ್ ಕುಮಾರ್ ಭಂಡಾರಿ ಪತ್ರಿಕಾ ಕ್ಷೇತ್ರದ ಸಾಧನೆಗಾದ ತುಳು ಸೇವಾರತ್ನ ಪ್ರಶಸ್ತಿನ ಪಡೆತಿನಾರು ಅಂಚನೆ ರಾಜ ಸಂಪಾಜೆ ಮೇರು ಮೂಲತಃ ದಕ್ಷಿಣ ಕನ್ನಡ ಬೊಕ್ಕ ಮಡಿಕೇರಿ ಜಿಲ್ಲೆಗೆ ಮುಟ್ಟ ಇಪ್ಪುನಂಚಿತನ ಸಂಪಾಜೆ ಪಂಪಿನ ಊರುಡು ಖ್ಯಾತ ಯಕ್ಷಗಾನ ಕಲಾವಿದರಾಯಿನ UK ಶಿವಪ್ಪಾಚಾರ್ಯ ಬೊಕ್ಕ ದೇವಕಿ ದಂಪತಿಲಿನ ಸುಪುತ್ರರಾದ ಪುಟ್ಟದೇರು ಸುಮಾರು 1,000ಗೂ ಜಾಸ್ತಿ ಲೇಸಿಗೆ ಕನ್ನಡ ನಿರೂಪಕರಾದ ಅಂಚನೆ ತುಳು ಭಾಷೆಡ್ಲ ನಿರೂಪಕರಾದ ಬೆನೊಂದುಪ್ಪುನಾರು ಮೇರು ಕಿರುತೆರೆ ಸಿನಿಮಾ ರಂಗಭೂಮಿ ಯಕ್ಷಗಾನೋಡ್ಲ ಪಾತ್ರ ಮಲ್ತದು ಅನುಭವ ಎತ್ತಿನಾರು ಮೇರು ಮುಕ್ಲೆಗೆ ಇತ್ತೆ ಮಾನಾದಿಗಿನ ಮಲ್ಪೊಡು ಬಂದು ಕೇನೊಂದುಲ್ಲೆ ವೇದಿಕೆ ಉಪ್ಪುನಂಚಿತನ ಗಣ್ಯರು ಮುಕ್ಲೆ ಮಾನಾದಿಗಿನ ಮಲ್ಪೊಡೊಂದು ಕೇನೊಂದುಲ್ಲೆ ನನ್ನಲಾತ್ ಸಂಘ ಸಂಸ್ಥೆಲೆಡು ಕೆಲಸ ಮಲ್ಪುನ ಶಕ್ತಿನ ಆ ದೇವಿರು ನಿಕ್ಲೆಗೆ ಕರುಣಿಸವಡು ಪಂಡದು ಆ ಮಂಜುನಾಥ ಸ್ವಾಮಿಡ್ಲ ಕುದ್ರೋಳಿ ಗೋಕರ್ಣನಾಥೇಶ್ವರಡಲ ಮಾತಾ ದೈವ ದೇವರಡ ಈ ಸಂದರ್ಭಡು ಕೇನೊಂದುಲ್ಲ
ಈ ಒಂಜಿ ವಿಶೇಷ ಗೌರವ ಪಡೆಯಿನ ಗಣ್ಯರಿಗೆ ಅಭಿನಂದನೆ ಅಂಚನೆ ಸನ್ಮಾನ ಮಲ್ತಿನ ಮಾತ ಹಿರಿಯರಿಗಳ ಸೊಲ್ಮೆ ಸಂದೊಂದು ಇತ್ತೆ ದುಂಬುದ ಮುಖ್ಯ ಬಿನ್ನೇರ್ನ ಪಾತ್ರಗಾದ ಶ್ರೀಮತಿ ಮೇರುತ್ ಡಿಸೋಜಾ ಮೇರೆನು ಮಿತ್ತರ್ಮೆಗೆ ಎದುಕೊನೊಂದುಲ್ಲೆ. ಶ್ರೀಮತಿ ಮೇರುತ್ ಡಿಸೋಜಾ ಮೇರವರ್ತಿ ಶಿಕ್ಷಣ ತಜ್ಞೆ, ಬೆಂಗಳೂರದ ಪ್ರಖ್ಯಾತ ಇನ್ಸೈಟ್ ಅಕಾಡೆಮಿದ ಸಂಸ್ಥಾಪಕ ಪ್ರಾಂಶುಪಾಲರು, ಅಂಚನೆ ಶಿಕ್ಷಣ ಕ್ಷೇತ್ರದ ವರ್ತಿ ಮಲ್ಲ ಚಿಂತಕಿ, ಅಂಚನೆ ಮಲ್ಲ ಇತರ ವಿದ್ಯಾಸಂಸ್ಥೆಗಳ ಸಂಪನ್ಮೂಲ ವ್ಯಕ್ತಿ ಆದ ತನ್ಕುಲು ಮಾರ್ಗದರ್ಶನದ ಸ್ಪೀಚ್ ಮತ ಕೊರ್ತಿನಾರು ಅರೆನಿತ್ತೆ ಆರ್ನ ರಡ್ಡು ದೀಪದ ಪಾತ್ರೆಗಾದ ಮಿತ್ತರ್ಮೆಗೆ ಎದುಕೊರೊಂದುಲ್ಲೆ. ಶ್ರೀಮತಿ ಮೇರುತ್ ಡಿಸೋಜಾ. A very good morning to all of you, respected dignitaries on the dais, and my Tuluva friends. ಮಾತರ್ಲಿಗೆ ಎನ್ನ ಹತ್ಪೂರ್ವಕ ನಮಸ್ಕಾರ. ಎಂಗೆ ಒಂದೇ ತುಳು ಬರ್ಪುಂಡು, but I can't speak fluently. Tulu language is primarily spoken by the people of Dakshina Kannada, Udupi district, and I am proud to be from Udupi and a Tuluva belonging to Tulunadu. Tuluverinkulu Bengaluru has brought so many Tuluvas together for the Bangalore Tulu Parba 2022. Thank you for giving me the honor and privilege to be here today. I am originally from Udupi, though my mother tongue is Konkani. Being the founder of Insight Academy, an inclusive ICSE school of Bangalore, staying abroad for many years, I have not forgotten Tulu, my regional language. Tuluverenkala, Tulu Kannada Sanskritiye Tulu Moola Sikshana. ತುಳು ಭಾಷೆ ಕೇವಲ ಒಂಜಿ ಭಾಷೆ ಮಾತ್ರ ಅತ್ತು. ತುಳು ಪನ್ಪಿನ ಸಾಂಸ್ಕೃತಿಕ ವೈವಿಧ್ಯತೆ, ತುಳು ಪಂಡ ಭಾವ್ಯಖ್ಯತೆ, ತುಳು ಪಂಡ ಒಗ್ಗೂಟದ ಸಂಕೇತ. ತುಳು ಕಲ್ಚರ್ ಇಸ್ ಫೇಮಸ್ ಫಾರ್ ಇಟ್ಸ್ ಫೋಕ್ ಡಾನ್ಸಸ್, ಯಕ್ಷಗಾನ, ಭೂತಕೋಲ, ಎಕ್ಸೆಟ್ರಾ, and I love ಯಕ್ಷಗಾನ. None can beat its costumes and its facial expressions. And I do try to incorporate these cultures in our school annual day programs. Let our Tulu culture spread more and more with our younger generation. ನಮ್ಮ ಜೋಕುಲಿಗೆ ಎಡ್ಡೆ ಎಜುಕೇಶನ್ ಕೊಟ್ಟು ನಮ್ಮ ನೆಲದ ಸಂಸ್ಕೃತಿ ಕಲ್ಪನಾ ಅಗತ್ಯ ಉಂಡು. ಲೆಟ್ ಆಲ್ our children continue to love our Tulu culture and Tulu language. I hope it will become the official language one day. We Mangaloreans, also known as Kudladagalu, our famous dialogue of Tulu, Enchina Maraya, Encha Ullaru, Unas Anda, gives Tulunada feelings. What a feeling it is. Tuluve Yankala, Tulu Venkalu, Jai Karnataka Mate, Jai Tulu Appe. Thank you. ಅಂಚನೆ ದುಮ್ಮದ ಗೌರವಾರ್ಪಣೆಗೆ ತಂಡ್ರೆ ರಾಘವೇಂದ್ರ ರಾವ್ ಆರ್ ಮಿತ್ತರ್ಮೆ ಬರೋಡ್ಪಣದು ವಿನಂತಿ ಮಲ್ತಂದುಲ್ಲೆ. ರಾಘವೇಂದ್ರ ರಾವ್. ಬನ್ನಿ. ರಾಘವೇಂದ್ರ ರಾಯರು ಅವರಿಗೆ ಯಾವ ಕನ್ನಡ ಅಂತೇಳಿಲ್ಲ, ತುಳು ಅಂತಿಲ್ಲ. ಅವ್ರಿಗೆ ಏನೇ ಕೇಳಿಕ್ಕೆ ಹೋದ್ರು ಅವರು ಇಲ್ಲ ಅಂತ ಹೇಳೋದಿಲ್ಲ. ಅದೊಂದು ಸ್ಪೆಷಾಲಿಟಿ ಅವ್ರ ಹತ್ರ. ನೀವು ಏನೇ ಹೋಗಿ ಅವ್ರದ್ದು ಕೇಳಿ ಅವರು ನೋ ಅಂತೇನು ಹೇಳಲಿಕ್ಕಿಲ್ಲ.
ಒಂದು ಮೀಟಿಂಗ್ ಆಗಬೇಕಾ, ಸರಿ ಬನ್ನಿ ನಾ ಮಾಡಿ. ಅವರಿಗೆ ಕನ್ನಡ ಆಗಲಿ ತುಳು ಆಗಲಿ ಭಾಷೆ ಇಲ್ಲ, ಅವ್ರ ಭಾಷೆ ಕನ್ನಡ ಆದರೂ ತುಂಬ ತುಳು ಮೇಲೆ ಭಾರಿ ಅಭಿಮಾನ ತೋರಿಸ್ತಾ ಇದ್ದಾರೆ. ಅವ್ರಿಗೆ ಇನ್ನೊಂದು ಯಾವುದೇ ಸೌಲಭ್ಯ ಇರಲಿ, ಮಕ್ಕಳಿರಲಿ, ಫೀಸ್ ಕಟ್ಟಬೇಕಾಗಿತ್ತು, ಮದುವೆ ಟೈಮ್ ಆಗಲಿ, ಏನೇ ಬರಲಿ ಅವ್ರ ಕೈಯಿಂದ ನೋಡೋದಿಲ್ಲ, ಎತ್ತಿ ಆಯಿತು ನಾನಿದ್ದೇನೆ ಹೋಗಿ ಅಂತ ಹೇಳ್ತಾರೆ. ಅಂಥ ಒಳ್ಳೆಯ ವ್ಯಕ್ತಿ. ತುಳು ಕನ್ನಡಕ್ಕೆ ಸಾಮೀಪ್ಯಕ್ಕಿರುವ ನಮ್ಮ ಬೆನ್ನೂರು ರಾಘವೇಂದ್ರ ಅವರಿಗೆ ಸನ್ಮಾನ ಮಾಡೋದು ನಮಗೆ ತುಂಬ ಖುಷಿ ತಂದಿದೆ. ನಮ್ಮ ಸ್ಟೇಜ್ನವ್ರು ಬಂದು ಅವರಿಗೆ ಸನ್ಮಾನ ಮಾಡಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇವೆ. ಬಲೆ ಬಲೆ. ದುಂಬುದ ಮಾನಾದಿಗೆ ಪಡೆಪುನಾರು ಶ್ರೀಮತಿ ಯಶೋಧ ಪೂಜಾರಿ ಮೇರು ವೇದಿಕೆಗೆ ಬರೋಡೊಂದು ಕೇನೊಂದುಲ್ಲೆ. ಯಶೋಧ ಪೂಜಾರಿ ಮೇರು ಕೊಡಗು ಕುಶಾಲನಗರದಲ್ಪದ ದೊಡತೂರು ಗ್ರಾಮದ ಪಿ ರಾಜು ಬೊಕ್ಕ ಶಾಂತಿ ದಂಪತಿಲೆನ ಮಗಳಾಯಿನ ಯಶೋಧ ಪೂಜಾರಿ ಪ್ರಸ್ತುತ ಜಿ ಕನ್ನಡ ನ್ಯೂಸ್ದ ಸಿನಿಮಾ ವಿಭಾಗಡು ನಿರೂಪಕಿಯಾದ ಬೆನೊಂದುಲ್ಲೇರು. ಮೇರು BTV, ಸುದ್ದಿ ಟಿವಿ, ಪಬ್ಲಿಕ್ ಟಿವಿ, ನ್ಯೂಸ್ ಎಕ್ಸ್ ಕನ್ನಡ ನಿರೂಪಕಿಯಾದ ಬೆನೊಂದಿತ್ತಿನಾರು ನಮ್ಮ ಈ ತುಳುನಾಡದ ಪೊಣ್ಣು ಯಶೋಧ ಪೂಜಾರಿ. ಮೆರೆಗಿತೆ ಮಾನಾದಿಗೆ ಮಲ್ಪಡೊಂದು ಕೇನೊಂದುಲ್ಲೆ. ಅಂಚೆನಿ ದುಂಬುದ CA ವಿಶ್ರಾಂತ್ BL CA ವಿಶ್ರಾಂತ್ BL ಕರ್ನಾಟಕದ CA ವಿಶ್ರಾಂತ್ BL ಮೇರು ಕರ್ನಾಟಕದ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ದು ಬೆಂಗಳೂರಿಗೆ ಬತ್ತಿನ ಶೆಟ್ಟಿಗಾರ್ ಸಮಾಜದ ಕ್ಲೆಗ್ ಸ್ಥಾಪನೆ ಮಲ್ತಿನ ಸಂಸ್ಥೆನೇ ದಕ್ಷಿಣ ಕನ್ನಡ ಪದ್ಮಶಾಲಿ ಸಮಾಜ ಸೇವಾಕೂಟ ಸಮಾಜದ ಸದಸ್ಯರಾಗಾದು ವಿದ್ಯಾಧನ ಸಹಾಯ ವೈದ್ಯಕೀಯ ಸಹಾಯದಂಚಿನ ಮಸ್ತ್ ಸಮಾಜ ಸೇವೆಯನ್ನು ಮಲ್ತೊಂದು ಬರಂದುಂಡು. ಈ ಸೇವಾಕೂಟದ 2022-24 ಸಾಲದ ಕೋಶಾಧಿಕಾರಿಯಾದ CA ವಿಶ್ರಾಂತ್ BL ಮೇರು ಕುಡ್ಲದ ಸೈಂಟ್ ಅಲೋಷಿಯಸ್ ಕಾಲೇಜು ಕೂಡ PUC ಬೊಕ್ಕ SDM ಕಾಲೇಜು BBM ಮಲ್ತದ 2018 ಬೆಂಗಳೂರು ಚಾರ್ಟೆಡ್ ಅಕೌಂಟೆಂಟ್ ಪದವಿ ಪಡೆತಿರು. ಮೇರು ವಿಶ್ರಾಂತ್ ಅಂಡ್ ಕಾರ್ತಿಕ್ ಪನ್ಪಿನ CA ಸಂಸ್ಥೆದ ಸ್ಥಾಪಕರಾದ ಬೆಂಗಳೂರು ಕುಡ್ಲ ಬೊಕ್ಕ ಹೊಸೂರುಡು ಶಾಖೆಲಿನ ಮಲ್ತದಿರು. CA ವೃತ್ತಿದ ಒಟ್ಟಿಗೂ ಮೇರು ಕಾಲೇಜು ಅತಿಥಿ ಉಪನ್ಯಾಸಕರಾದ ಸೇವೆ ಮಲ್ತೊಂದುಲ್ಲೇರು. ಮೆರೆಗಿತೆ ಮಾನಾದಿಗೆ ಮಲ್ಪಡು ಬಂದು ಕೇನೊಂದುಲ್ಲ. ಅಂಚನೆ ದುಂಬುದ ಮಾನಾದಿಗೆದಾರು ಹರ್ಷೇಂದ್ರ ಜೈನರು ವೇದಿಕೆದಡಿ ಬರೋಡೊಂದು ಕೇನೊಂದುಲ್ಲೆ. ಹರ್ಷೇಂದ್ರ ಜೈನರು ವೇದಿಕೆಗೆ ಬರೋಡು. ಶ್ರೀ ನೇಮಿರಾಜ ಕಂಬಳಿ ಬೊಕ್ಕ ಸುಮನಾಜಿ ದಂಪತಿಲಿನ ಕೃಷಿಕ ಕುಟುಂಬಡು ಪುಟ್ಟಿನಾರು ನಮ್ಮ ಹರ್ಷೇಂದ್ರ ಜೈನರು. ಮೇರು ಮಾತೃಶ್ರೀ ಬಿಲ್ಡರ್ಸ್ ಆ್ಯಂಡ್ ಇಂಟೀರಿಯರ್ಸ್ MD ಆದ ಉಲ್ಲೇರು. ಬನಶಂಕರಿ ಟಾರ್ ಪ್ಲಾಂಟ್ ಬೆಂಗಳೂರು ಮುಲ್ತ ಪಾಲುದಾರರು. ಅಂಚನೆ ಬೇತೆ ಸಂಘ ಸಂಸ್ಥೆಡು ಪದಾಧಿಕಾರಿಯಾದ ಉಲ್ಲೇರು. ಶ್ರೀ ಬಾಹುಬಲಿ ಸ್ವಾಮಿ ಗೋಮಟೇಶ್ವರ ಶ್ರವಣಬೆಳಗೊಳದ ಸಮಿತಿದ ರಾಜ್ಯ ಸರ್ಕಾರದ ಸದಸ್ಯರ್ಲಾತಿರು. ಅಂಚನೆ ಸುಮಾರು ಸಂಘ ಸಂಸ್ಥೆಡು ಬೆನೊಂದುಲ್ಲೇರು. ಮೇರು ಸುಮಾರು 25 ಸರ್ತಿ ರಕ್ತದಾನ ಮಲ್ತಿನಾರು. ಮಾಜಿ ಲೋಕಾಯುಕ್ತ ಶ್ರೀ ವೆಂಕಟಾಚಲ ಮೆರೆಡ್ದು 2008 ಕರ್ನಾಟಕ ಸಿಂಧೂರ ತಿಲಕರತ್ನ ಪ್ರಶಸ್ತಿ. ಅಂಚನೆ ಸುಮಾರು ಪ್ರಶಸ್ತಿಲು ಮೆರೆಗೆ ಬೈದಂಡು ತುಳು ಕುಟ್ಟಡು ಸಂಘಟನಾ ಕಾರ್ಯಂತಿರಾದು ಕೂಡ ಬೆನೊಂದುಲ್ಲೇರು ನಮ್ಮ ಹರ್ಷೇಂದ್ರ ಜೈನ್ ಮೇರು. ಇತ್ತೆ ದುಂಬುದ ಮಾನಾದಿಗೆದಾರು ರಾಜಾರಾಮ್ ಶೆಟ್ಟಿ ಉಪ್ಪಳ.
ರಾಜಾರಾಮ್ ಶೆಟ್ಟಿ ಉಪ್ಪಳ ಬೇರೆ ದಿವಂಗತ ಕನ್ವಲಚ್ಚಿಲ ಶೀನ ಶೆಟ್ಟಿ ಬೊಕ್ಕ ದಿವಂಗತ ದೇವಕೀರ್ನ ಕರ್ಲ ಕೊಡಿಯಾದ ಉಪ್ಪಳದ ಊರುಡು ಮೆರೆನ ಜನನ RNS ಮಾರುತಿ ಬ್ಯಾಂಗ್ಳೂರು GM ಆದ ಕೆಲಸ ಅಬಾಟ್ ಇಂಡಿಯಾ ಲಿಮಿಟೆಡ್ ಸುಮಾರು 32 ವರ್ಷದ ಸೇವೆ ಸುಮಾರು 14 ರಾಜ್ಯದ ಮಾರ್ಕೆಟಿಂಗ್ ಆ್ಯಂಡ್ ಬಿಸ್ನೆಸ್ ಮ್ಯಾನೇಜರ್ ಆದ ಬೇತೆ ಬೇತೆ ಸೀನಿಯರ್ ಹುದ್ದೆಡ್ ಸೇವೆಯನ್ನು ಮಲ್ತದಿರು ಇತ್ತೆ ತುಳುವ ಸಂಗಮದ ಸಂಸ್ಥಾಪಕ ಗುರುಕರ್ಲಾದ ತುಳು ಭಾಷೆ ಎನ್ಮನೆ ಪರಿಚಯದಗೂ ಸೇರ್ಸವಡು ಪಂದು ಮಸ್ತ್ ಪೊರಂಬಾಟ ಮಲ್ತೊಂದುಲ್ಲೇರು ಅಂಚನೆ ಪೊಲೀಸ್ ಇಲಾಖೆ ಲಯನ್ಸ್ ಕ್ಲಬ್ಡು ಸಮಾಜ ಸೇವೆ ಕೋವಿಡ್ ಸಂದರ್ಭಡು ಮಸ್ತ್ ಜನಕ್ಲಿಗೆ ಸಹಾಯ ಹಸ್ತ ಮಲ್ತಿನಾರು ಮೇರು ಅಂಚನೆ ತುಳು ಸಿನಿಮಾ ಗಂಟು ಕಲ್ವಿರದ ನಿರ್ಮಾಪಕರಾತಿರು ಅಂಚನೆ ಮಸ್ತ್ ತುಳು ಸಂಘ ಸಂಸ್ಥೆಲೆಡು ಸೇವೆಯನ್ನು ಮಲ್ತೊಂದುಲ್ಲೇರು ನಮ್ಮ ರಾಜಾರಾಮ್ ಶೆಟ್ಟಿ ಉಪ್ಪಳ. ಅಭಿನಂದನೆ ಪಡೆಯಿನ ಮಾತ ಅಭಿನಂದಿತರಿಗೆ ಅಭಿನಂದನೆಲು ಅಂಚನೆ ಮಾನಾದಿಗೆ ಮಲ್ತಿನ ಮಾತ ಮಾನಾದಿಗದ ಭಿನ್ನರಿಗಳ ಸೊಲ್ಮೆಲು ನನ್ನ ದುಂಬದ ಬಿನ್ನೆರ್ನ ಮದಿಪುಗಾದು ಅರಣ್ಯ ರಂಗಸ್ಥಳಡು ನಮ್ಮ ತೂತ ಅಬ್ಬರದ ವೇಷನ್ ತೂತ ಗಡಿಸಿದ ಪಾತ್ರನುಕೆಯಿಂದ ಯಕ್ಷಗಾನ ಕಲಾವಿದೆ ಆರ್ಷಿಯ ಅರಣ್ಯ ಮಿತ್ತರ್ ಮೆಗ್ ರಡ್ಡು ಪಾತ್ರಗಾದು ಲೆತ್ತೊಂದುಲ್ಲೆ ಆರ್ಷಿಯ ಅನು ವಿಟ್ಲ ಎಲ್ಲರಿಗೂ ನಮಸ್ತೆ. ನಾನು ಅರ್ಷಿಯಾ ತಾನು ಬಿಟ್ಲ. ಹಳ್ಳಿಯಲ್ಲಿ ಹುಟ್ಟಿರೋ ನನಗೆ ಗುರುತಿಸಿ ನಮ್ಮ ತುಳುವೆರೆಂಕ್ಲು ಬೆಂಗಳೂರು ಇವರು ಇಲ್ಲಿಗೆ ಕರೆಸಿದ್ದಾರೆ. ಕರೆದು ಇಷ್ಟು ರೆಸ್ಪೆಕ್ಟ್ ಎಲ್ಲ ಕೊಟ್ಟಿದ್ದಕ್ಕೆ ತುಂಬ ಖುಷಿ ಆಗ್ತಾ ಉಂಟು. ಇನ್ನಷ್ಟು ಇಂಥ ಕಾರ್ಯಕ್ರಮ ನಡೀಲಿ. ಇವರು ಫಸ್ಟ್ ನನ್ನನ್ನು ಕರೆಯುವಾಗಲೇ ಬಹಳ ಖುಷಿ ಆಯಿತು. ಕಲಾವಿದರಿಗೆ ಈ ನಮ್ಮ ವೇದಿಕೆ, ಈ ದೊಡ್ಡ ವೇದಿಕೆ, ನಮ್ಮ ರವೀಂದ್ರ ಕಲಾಕ್ಷೇತ್ರ ಅಂದರೆ ಬಹುದೊಡ್ಡ ವೇದಿಕೆ. ಇಲ್ಲಿ ಬಂದು ಕೂತ್ಕೊಳ್ಳೋದು, ಅದು ಗಣ್ಯ ವ್ಯಕ್ತಿಗಳ ನಡುವೆ ಕೂತ್ಕೊಳ್ಳೋದಂದರೆ ನಾನೇನೋ ಸಾಧನೆ ಮಾಡಿದ್ದೇನಂತ ಅನಿಸ್ತಾ ಇದೆ. ಹೀಗೆ ನನ್ನನ್ನು ಪ್ರೋತ್ಸಾಹಿಸಿ ಅಂತ ಕೇಳ್ಕೊಳ್ತೇನೆ. ನನ್ನನ್ನು ಇಲ್ಲಿ ಕರೆದ ಎಲ್ಲರಿಗೂ, ಪ್ರೋತ್ಸಾಹಿಸಿದ ಎಲ್ಲರಿಗೂ ಧನ್ಯವಾದಗಳು. ದುಂಬುದ ಮಾನಾದಿಗಿನ ಪಡೆಪಿನಾರು ಕುಮಾರಿ ನವಿತಾ ಜೈನ್ ಮೇರು ವೇದಿಕೆಗೆ ಬರಡು ಪಂದಕ್ಕೇನೊಂದುಲ್ಲೆ. ನವಿತಾ ಜೈನ್ ಬೈದೆ. ಕುಮಾರಿ ನವಿತಾ ಜೈನ್ ಮೇರು ಬಂಟ್ವಾಳ ತಾಲೂಕುದ ಪಂಜಿಕಲ್ಲು ಪನ್ಪಿನ ಊರುಡು ಸಿಂಹಸೇನ ಇಂದ್ರ ಬೊಕ್ಕ ವಿನೋದಿನಿ ಪನ್ಪಿನ ದಂಪತಿಲಿನ ಮಗಳಾದ ಪುಟ್ಟಿನ ಕುಮಾರಿ ನವಿತಾ ಜೈನ್ ಮೇರು ಇತ್ತೆ ನ್ಯೂಸ್ 18 ಕನ್ನಡ ಚಾನೆಲ್ಡ್ ಮುಖ್ಯ ನಿರೂಪಕಿಯಾದ ಉಲ್ಲೇರು. ಮೇರು ಕುಡ್ಲ ಆಕಾಶವಾಣಿ, ETV ಕನ್ನಡ ಹೈದರಾಬಾದ್, ಜನಶ್ರೀ ನ್ಯೂಸ್, ಸುವರ್ಣ ನ್ಯೂಸ್ 24/7, ETV ನ್ಯೂಸ್ ಕನ್ನಡ ಇಂಚ ಹೆಚ್ಚಿನ ಮಾತ ಚಾನೆಲ್ಡ್ಲ ನಿರೂಪಕಿಯಾದ ಬೆಂತಿನಾರು. ಐಸ್ ಕ್ರೀಮ್ ಪನ್ಪಿನ ತುಳು ಚಿತ್ರದ ನಿರ್ಮಾಣಲ ಮಲ್ತಿನಾರು ಮೇರು. ಕಜ್ಜದ ಒಟ್ಟಿಗೆ ಓದು, ಬರಹ, ಸಿನಿಮಾ, ನಟನೆ, ನೃತ್ಯಲ ಮಲ್ಪಿನಂಚಿತನ ಹವ್ಯಾಸ ಇತ್ತಿನಂಚಿತನ ನಮ್ಮ ಊರದ ಪೊಣ್ಣು ಶ್ರೀಮತಿ
ಕುಮಾರಿ ನವಿತಾ ಜೈನ್ ಆಯ್ನಾತ್ ಬೇಗ ಶ್ರೀಮತಿ ಆಲೇಂದಿ ಅನ್ಪಂಡದು ಪೋಡು ಅಂಚದ್ ಬತ್ತಿನೋ ಬಾಯ್ಡ್ ಶ್ರೀಮತಿಯಿಂದ ದುಂಬುದ ಮಾನಾದಿಗೆ ಪಡೆಪಿನಾರು ಮಂಜುನಾಥ್ ಅಡಪ ಮಂಜುನಾಥ್ ಅಡಪೆರು ವೇದಿಕೆ ದಡೆ ಬರಡೊಂದು ಕೇನೊಂದುಲ್ಲೆ ಮಂಜುನಾಥ್ ಅಡಪೇರು ದುಂಬದ ಮಾನಾದಿಗಿನ ಪಡೆಪಿನಾರು ಮಂಜುನಾಥ್ ಅಡಪೇರು ಮೇರು ಮಾಮಲ್ಲ ತುಳು ಸಂಘಟಕಿರು ಸೃಷ್ಟಿ ಕಲಾಭೂಮಿ ಪನ್ಪಿನ ಸಂಘನೋ ಸಂಸ್ಥಾಪನೆ ಮಲ್ತದು ಆ ಸಂಘದ ಗುರ್ಕಾರ್ಲಾದುಲ್ಲೆರು ಸುಮಾರು 2018 ಇಸ್ವಿ ಮುಟ್ಟಲ ಸತತವಾದ ಭಾರಿ ಮಲ್ಲ ಲೇಸನ ಮಲ್ತೊಂದು ತುಳು ಭಾಷಾಭಿಮಾನಿಲೆಗ್ ತುಳುಕೋಸ್ಕರ ಬೆನ್ಪಿನಕ್ಲೆಗ್ ಪೂರ ಸನ್ಮಾನ ಮಲ್ತೊಂದು ಬತ್ತಿನಾರು ನಮ್ಮ ತುಳುವೆ ಮಂಜುನಾಥ ಅಡಪೇರು ಆರ್ನ ಇಂಥ ದಿನ ಆರ್ನ ಪುಟ್ಟದನ ದಿನ ನಮ್ಮ ಮಾತೆರ್ಲ ಅರೆಗ್ ಶುಭ ಹಾರೈಸಗ ಪಂದ್ ಈ ಸಂದರ್ಭಡು ಯಾನಕೇನೊಂದುಲ್ಲೆ ಪುಟ್ಟಿನ ಪರ್ಬದ ಶುಭಾಶಯಲೋ ಮಂಜುನಾಥ ಅಡಪೆರೆ ಇರೆಗ್ ನನಲಾತ್ ತುಳು ಸಂಘಟನೆಲೆ ಮಲ್ತೊಂದು ತುಳುಕೋಸ್ಕರ ನಮ್ಮ ಮಾತೆರ್ ಸೇರಿದು ಬೆನ್ಕ ಪನ್ಪಿನ ಉದ್ದೇಶನ ಇನಿತ ಇರ್ನ ದಿನಟ್ಟು ಪನೊಂದುಲ್ಲ ದುಂಬುದ ಈ ಒಂಜಿ ವಿಶೇಷ ಮಾನದಿಗೆ ಪಡೆಯವರೆಲ್ಲರೂ ಸುಂದರ್ ರಾಜ್ ರೈಕುಲು ಮಿತ್ತರ್ಮಿಗೆ ಬರೋಡ್ಬಣ್ಣದು ವಿನಂತಿ ಬಹುಶಃ ಸುಂದರ್ ರಾಜ್ ರೈಕಲ್ನ ಪೊಲಪು ಮಲ್ಪನ ಅಗತ್ಯ ಇಜ್ಜಿನ್ ತೋಜುಂಡು ಪುತ್ತೂರದ ಮುತ್ತು ಸುಂದರ್ ರಾಜ್ ರೈ ಬೆಂಗಳೂರು ಬರ್ತದೆ ಸಂಘದ ಪ್ರಚಾರಕ್ಕೆ ಅದು ಬರ್ತದೆ ಅಂಚನೆ ಪಕ್ಷದ ಬೇತೆ ಜವಾಬ್ದಾರಿ ನಿರ್ವಹಣೆ ಮಲ್ತದೆ ಅಂಚನೆ ತುಳುಕೂಟ ಬೊಕ ಮಾತ ರಾಜಧಾನಿದ ಮಾತ ಸಂಘಟನೆಯೊಟ್ಟಿಗೂ ಒಡನಾಟ ಇತ್ತೊಂದು ಸಂಘಟನೆ ಮಲ್ಪನ ಒರಿ ಮಲ್ಲ ಸಂಘಟಕ್ಕೆ ಸ್ನೇಹಜೀವಿ ಬೆಂಗಳೂರು ಪುನಃ ಮಾತ ತುಳುವೆರೆಯನ್ನು ಒಗ್ಗೂಡಿಸಾವಂತಿನ ಒಂಜಿ ಶಕ್ತಿವಂತೆ ಒಂದು ಈತೆ ಪನೊಲಿ ಬೊಕ್ಕ ಪೂರ ಆರ್ನ ಪರಿಚಯ ಮಾತ್ರೆಗಳುಂಡು ಅರೆಗ್ ಅಭಿನಂದನೆ ದುಂಬುದ ಮಾನಾದಿಗೆ ಇನ್ನು ಅಜಿತ್ ಹೆಗಡೆ ಮೇರ್ಪಡೆಯೋಡು ಪಣ್ಣದು ವಿನಂತಿ ಮಲ್ತೊಂದುಲ್ಲೆ ಅಜಿತ್ ಹೆಗಡೆ ಮೇರ್ನ ಬಗ್ಗೆಲ್ಲ ಹೆಚ್ಚಿಗೆ ಪನೋಡೊಂದುಜ್ಜಿ ಅಜಿತ್ ಹೆಗ್ಡೇರ್ ಪಂಡ ಮಾತ ಸಂಘಟನದ ಒಡನಾಡಿ ಮೇರೆ ಕನ್ನಡ ಕರಾವಳಿ ವೇದಿಕೆದ ಗೌರವ ಕಾರ್ಯಂತೆರೆ ಸಮಾಜ ಸೇವಕರು ಉದ್ಯಮಿಲು ಅಂಚನೆ ತುಳುಕೂಟ ಬೆಂಗಳೂರು ಒಂದೆಟ್ಲ ಸಕ್ರಿಯ ಪದಂತೆರೆ ಅರೆಗಲ ತುಳುವೆರೆಂಕಲು ಪರವಾದ ಅಂಚನೆ ಮಾತೇನ ಪರವಾದ ಅಭಿನಂದನೆ
ದುಮ್ಮದ ಮಾನಾದಿಗೆನು ಆಶಾನಂದ ಕುಲಶೇಖರ ಮೇರು ಪಡೆಯೋಡು ಪಣದು ವಿನಂತಿ ಮಲ್ತೊಂದುಲ್ಲೆ. ಆಶಾನಂದ ಕುಲಶೇಖರ. ಆಶಾನಂದ ಕುಲಶೇಖರ ಮೇರ್ನ ಬಗ್ಗೆಲ್ಲ ದಾಲ ಹೆಚ್ಚ ಪೊಲಮಲ್ಬನಾಗತ್ತಿಜ್ಜಿ ಮೇರು ನಮ್ಮ ಸಹೋದರ ಸಂಘಟನೆ ತುಳುವೆರೆ ಚಾವಡಿದ ಅಧ್ಯಕ್ಷರು ಅಂಚನೆ ಕುಲಾಲ ಸಮಾಜದ ಉಪಾಧ್ಯಕ್ಷರು ಅನೇಕ ತುಳುಪರ ಹೋರಾಟ ಸಾಮಾಜಿಕ ಚಟುವಟಿಕೆ ಸಕ್ರಿಯರಾದಿತ್ತೊಂದು ಸಂಘಟನೆಯ ಮುಖಾಂತರ ಗುರುತಿಸದಿನ ಮಾತೆರೆಗಳ ಒಡನಾಟ ಪರಿಚಯ ಇತ್ತಿನಂಚಿನ ವರಿ ಸಂಘಟಕ್ಕೆ ಆಶಾನಂದ ಕುಲಶೇಖರ್ ಮೇರೆಗೆ ಮಾತನ್ನ ಕೈತಾಟಿದ ಅಭಿನಂದನೆ ಬರಡ್ಪಡೋದು ವಿನಂತಿ. ಅಂಚನೆ ದುಮ್ಮದ ಗೌರವ ಪಡೆಯವರೇ ಉಮೇಶ್ ಶಾಸ್ತ್ರಿ ಮೇರ್ ಮಿತ್ತರ್ಮಿಗೆ ಬರೋಡು ಬಣ್ಣದು ಕೇನೊಂದುಲ್ಲೆ. ಉಮೇಶ್ ಶಾಸ್ತ್ರಿ ಅವರು ದಯವಿಟ್ಟು ವೇದಿಕೆಗೆ ಬರಬೇಕು. ಉಡುಪಿ ಜಿಲ್ಲೆಯ ಕೋಟದವರಾದರೂ ಕುಂದಾಪುರ ಕನ್ನಡ ಭಾಷೆ ಆದರೂ ಅಪ್ಪಟ ತುಳು ಅಭಿಮಾನಿ, ಸಮಾಜ ಸೇವಕ, ಹೋಟೆಲ್ ಉದ್ಯಮಿ, ಕೊರೋನಾ ಸಮಯದಲ್ಲಿ ಕೊರೋನಾ ವಾರಿಯರ್ ಆಗಿ ಕಾರ್ಯನಿರ್ವಹಿಸಿ ಅನೇಕ ಸಂಘ ಸಂಸ್ಥೆಗಳ ಜೊತೆಗೂಡಿ ಕೈಗೂಡಿ ಜೋಡಿಸಿ ಸೇವೆಯನ್ನು ಸಲ್ಲಿಸಿದ್ದಾರೆ. ನಿರಂತರವಾಗಿ 2 ತಿಂಗಳುಗಳ ಕಾಲ ಕೊರೋನಾ ಪೀಡಿತರಿಗೆ ತನ್ನ ಸೇವೆಯನ್ನು ನೀಡಿದ್ದಾರೆ. ಅವರಿಗೆ ಎಲ್ಲರ ಅಭಿನಂದನೆ ಇರಲಿ ಜೋರಾದ ಕೈ ಚಪ್ಪಾಳೆಯೊಂದಿಗೆ. ನಗರದ ಪ್ರತಿಷ್ಠಿತ ಹೋಟೆಲ್ ರಸಪಾಕ ಇದರ ಪಾಲುದಾರರು, ಉತ್ತಮ ಹೋಟೆಲ್ ಉದ್ಯಮಿ, ಉದ್ಯೋಗದಾತರು ಕೂಡ ಆಗಿದ್ದಾರೆ ಉಮೇಶ್ ಶಾಸ್ತ್ರಿ ಅವರು. ದುಂಬುದ ಮಾನಾದಿಗೆ ಪಡಿಪಿನಾರು ಕುಮಾರಿ ಲೇಖನಾ ಹೆಗಡೆ. ಕುಮಾರಿ ಲೇಖನಾ ಹೆಗಡೆ. ಕುಮಾರಿ ಲೇಖನಾ ಹೆಗಡೆ ಕಾಂತಿ ಶೆಟ್ರನ ಮಗಳು. ಮೇರು ರಾಜ್ಯ ಬಾಸ್ಕೆಟ್ಬಾಲ್ ತಂಡದ ನಾಯಕಿ ಆತಿರು. ಅಂಚನೆ ಮೇರು ಬಾಸ್ಕೆಟ್ಬಾಲ್ 2022 ಆಲ್ ಇಂಡಿಯಾ ಯೂನಿವರ್ಸಿಟಿ ಗೇಮ್ಸ್ ಕಂಚಿದ ಪದಕ ಪಡೆತಿರು. ಭಾರತದ ನಡತಿನ ಖೇಲೋ ಇಂಡಿಯಾ 2013 ಬೊಳ್ಳಿದ ಪದಕನ್ನೆಲ್ಲ ಪಡೆತಿರು. ಬಾಸ್ಕೆಟ್ಬಾಲ್ ಮಸ್ತ್ ಸಾಧನೆ ಮಲ್ತೊಂದು ಸುಮಾರು ಪದಕಲಿನ ಪಡೆತಿನಾರು ನಮ್ಮ ತುಳುನಾಡದ ಮಗಳು
ಕುಮಾರಿ ಲೇಖನಾ ಹೆಗ್ಡೆ. ದುಂಬುದ ಮಾನಾದಿಗೆ ಪಡಿಪಿನಾರು ಶ್ರೀನಿವಾಸ್ ಜಿ. ಶ್ರೀನಿವಾಸ್ ಜಿ ವೇದಿಕೆಗೆ ಬರೋಡೊಂದು ಕೇನೊಂದುಲ್ಲೆ. ಶ್ರೀನಿವಾಸ್ ಜಿ ಮೇರು ತುಳುವೆರ ಎಂಕ್ಲು ಸಂಗಡು ಮಸ್ತ್ ಬೇಲಿನ ಮಲ್ತಿನಾರು. ಎಂಕ್ಲನ ಸಂಗಡ ನಮ್ಮನ ಸಂಗಡ ಸದಸ್ಯರಾದ ಇತ್ತಿನಾರು. ಅಂಚನೆ ತುಳು ಸಂಘಟಕಿರ್ಲ ಅಂದು ಇತ್ತೆ ಮೊಗವೀರ ಸಮಾಜದ ಕಾರ್ಯಂತಿರಾದುಲ್ಲೇರು. ವೃತ್ತಿಡ್ ಗ್ರಾಮೀಣ ಅಭಿವೃದ್ಧಿ ಬೊಕ್ಕ ಪಂಚಾಯತ್ ರಾಜ್ ಇಲಾಖೆಡ್ ಸೇವೆಯನ್ನು ಮಲ್ತೊಂದುಲ್ಲೇರು ಶ್ರೀನಿವಾಸ್ ಜಿ. ಮೇರೆಗೆ ಇತ್ತೆ ಮಾನಾದಿಗೆನ ಮಲ್ಪಡೊಂದು ಕೇನೊಂದುಲ್ಲೆ. ದುಂಬುದ ಮಾನಾದಿಗೆ ಉಂಡ್ರೆ ಡಾಕ್ಟರ್ KC ಬಲ್ಲಾಲ್ ಮೇರೆ ಮಿತ್ತರ್ ಮೇಡ್ ಬರಡ್ಪಣ್ಣದ ವಿನಂತಿ. ಡಾಕ್ಟರ್ KC ಬಲ್ಲಾಲ್. ಅಂಚನೆ ಶೋಭಾ ಕಲ್ಕೂರ್ ಆರ್ಲ ಬರಡು. ಡಾಕ್ಟರ್ KC ಬಲ್ಲಾಡ್ರು ಮೇರ್ನ ಬಗ್ಗೆ ತೆರೆಯಂದ ನಗುಲು ಏರ್ಲಜ್ಜಿ ಖ್ಯಾತ ಆಯುರ್ವೇದಿಕ್ ತಜ್ಞರು. ಅಂಚನೆ ಆಯುರ್ವೇದದ ತಜ್ಞರು ಸ್ವಂತ ಕ್ಲಿನಿಕ್ ಎತ್ತನ ನಾಂಡಲ ಆರು ಹೆಚ್ಚ ಗುರುತಿಸವನು ಸಂಘ ಸಂಸ್ಥೆಲೆಡು. ಪ್ರಸ್ತುತ ದಕ್ಷಿಣ ಕನ್ನಡಿಗರ ಸಂಘದ ಒತ್ತು ಗುರುಕಾರಲಾದ ಕಾರ್ಯನಿರ್ವಹಣೆ ಮಲ್ತಂದುಲ್ಲೇರು. ಅಂಚನೆ ತುಳುಕೂಟದ ಅಧ್ಯಕ್ಷರಾದ ತುಳು ಭಾಷೆ ಸಂಸ್ಕೃತಿಗಾದ ತನ್ನನಯನ ಮಸ್ತ್ ಕೊಡುಗೆನು ಕೊಡ್ತೇರು. ತನುಕುಲನ ವೈದ್ಯಕೀಯ ಸೇವೆದೊಟ್ಟಿಗೂ ಮಾತೆರೆಗಳ ಚಿರ ಪರಿಚಿತರಾದ ಪುನಃ ಮಾತೆರ್ನ ಮೋಕೆದ ಡಾಕ್ಟರ್ KC ಬಲ್ಲಾಳ್ರೆಗೆ ಜೋರ್ದ ಕೈತಾಟಿದ ಅಭಿನಂದನೆ ಸೊಲ್ಮೇಲು. ದುಂಬುದ ಮಾನಾದಿಗಿನ ಪಡಿಪಿನಾರು ಶೋಭಾ ಆರ್ ಕಲ್ಕೂರು. ಶೋಭಾ ಆರ್ ಕಲ್ಕೂರು ಮೇರು ಉಡುಪಿ ಹೆಬ್ರಿ ಉಡುಪಿ ಜಿಲ್ಲೆ ಪಡುಬಿದ್ರೆದ ರಾಮಚಂದ್ರ ರಾವ್ ಬೊಕ್ಕ ಲಲಿತಾ ರಾವ್ನ ಮಗಳ ಐನ ಮೇರು ಹೆಬ್ರಿ ತಾಲೂಕುದ ಮುದ್ರಾಡಿ ಪಂಪಿನ ಒಂಜಿ ಕಿನ್ಯ ಊರುಗು ರಾಜೇಂದ್ರ ಕಲ್ಕೂರು ಮೆರೆನ ಮದುವೆ ಆದಿ ಬತ್ತಿ ಬೊಕ್ಕ ಅಲ್ಪದ ಊರುದ ಪೊಂಜುವಿನ ಅಕ್ಲೆಗ್ ಮಹಿಳಾ ಮಂಡಳಿ ಮಲ್ತದು. ಅಕ್ಲೆನ ಪ್ರತಿಭೆನ ಪಿದಾಯಿ ದೆಪ್ಪರೆ ನಾಟಕ ಪದ್ಯ ಬರೆದು ಅಕ್ಲೆಡನೆ ಗೊಬ್ಬ ಹೊಂದಿತ್ತೇರು. ತಾಳಮದ್ದಳೆ ತಂಡ ರಚನೆ ಮಲ್ತು 6 ಪಾತ್ರುಲ ಮಲ್ತಿನಾರು. ಮೆರೆಗ್ ಜಿಲ್ಲಾ ಮಟ್ಟ ತಾಲೂಕು ಮಟ್ಟದ ಮಸ್ತ್ ಸನ್ಮಾನ ತಿಕ್ಕದಂಡು ಮಸ್ತ್ ಸಮಾಜ ಸೇವೆನೆಲ್ಲ ಮೇರು ಮಲ್ತೊಂದುಲ್ಲೇರು. ಇಂಚಿತ್ತಿನ ನಮ್ಮ ಊರದ ಶೋಭಕ್ಕಾಗ ಇತ್ತೆ ಮಾನಾದಿಗೆ ಮಲ್ಪಡು ಬಂದು ಕೇನೊಂದುಲ್ಲ. ದೇವರು ನನಾತ್ ನಿಕ್ಲೆಗ್ ಆಯುರಾರೋಗ್ಯನ ಕೊರದು ಕಾಪಾಡಡು ನನಲಾತ್ ಸೇವೆಲೇನ ತುಳುಕೋಸ್ಕರ ಸೇವೆಲೇನ ಮಲ್ಪನಂಚಿತನ ಭಾಗ್ಯನು ನಿಕ್ಲೆಗ್ ಕರುಣಿಸವಡು ಪಂದು ಈ ಸಂದರ್ಭಡು ಯಾನು ಕೇನೊಂದುಲ್ಲೆ.
ಅಂಚನೆ ಪೂರ್ಣಿಮಾ ಜೋಗಿ ಆರು ಮಿತ್ತರ್ಮೆ ಬರೋಡು ಪೂರ್ಣಿಮಾ ಜೋಗಿ ಅಂಚನೆ ವಿ ಶಾಂತಾರಾಮ್ ಶೆಟ್ಟಿ ಆರ್ಲ ಮಿತ್ತರ್ಮೆಗೆ ಬರೋಡು ಅಂಚನೆ ಸಂತೋಷ್ ಕುಮಾರ್ ಯು ಆರ್ಲ ಮಿತ್ತರ್ಮೆಗೆ ಬರೋಡು ಸಂತೋಷ್ ಕುಮಾರ್ ಯು ಮೇರೆ ಭಜನಾ ಕ್ಷೇತ್ರಡು ಮಾತೆರೆಗಳ ಇಡೀ ಬೆಂಗಳೂರಿಗೂ ಪರಿಚಿತರು ಭಜನಾ ಕ್ಷೇತ್ರಡು ಮಲ್ಲ ಸೇವೆ ಸಂಘಟನೆ ಪ್ರಸ್ತುತ ಬೆಂಗಳೂರು ಬಿಲ್ಲವ ಸಂಘದ ಪೂಜಾ ಸಮಿತಿದ ಸಂಚಾಲಕರಾದ ಕೆಲಸ ಮಲ್ತೊಂದುಲ್ಲೇರು ಅಂಚನೆ ಪ್ರತಿ ವಾರಲ ಭಜನೆ ಮಲ್ತದು ಭಜನಾ ಸಂಘಟಕರನ್ನು ಒಗ್ಗೂಡಿಸಾವನು ಅಂಚನ ಕೆಲಸ ಮಲ್ತೊಂದುಪನ ಸಂತೋಷ್ ಕುಮಾರ್ ಮೇರ್ನ ಸೇವೆ ಅನನ್ಯ ಉದ್ದಿಮೆಡು ಪ್ರಿಂಟಿಂಗ್ ಉದ್ದಿಮೆನು ನಡಪೊಂದುಲ್ಲೇರು ಅವರಿಗೆ ಮಾತೆರ್ನ ಕೈತಾಟಿದ ಅಭಿವಂದನೆ ಅಂಚನೆ ಚಂದ್ರಶೇಖರ್ ದೇವಾಡಿಗ ಆರ್ಲ ಮಿತ್ತರ್ಮೆ ಬರುಡು ಅಂಚನೆ ಶಿವಾನಂದ್ ಸಾಲ್ಯಾನ್ ಆ ರೀತಿಯ ಮಿತ್ತರ್ಮೆ ಬರೋಡು ಕುಡೋರಿ ಜೊತೆಟು ಬಾನಾದಿಗೆ ಪಡೆಪಿನಾರು ತುಳು ಕನ್ನಡದ ಕವಿ ಸಾಹಿತಿ ವಿ ಶಾಂತಾರಾಮ್ ಶೆಟ್ಟಿ ಮನ್ನ ಭಾಜನ ಆರ್ನ ಅನನ್ಯ ಕೃತಿ ಬೊಂಬೈದ ಯೂನಿವರ್ಸಿಟಿ ಲೋಕಾರ್ಪಣೆ ಆತನು ಅಂಚನೆ ಕುಡೋರ್ನ ಅನನ್ಯ ಕನ್ನಡದ ಕೃತಿ ಸುಳ್ಳು ಹೇಳಿದ ಸತ್ಯ ಪನ್ಪಿನ ಅನನ್ಯ ಕೃತಿನ ಲೋಕಾರ್ಪಣೆ ಮಲ್ತಿದ್ದು ಅಂಚನೆ ಮಾತ ಭಾಷೆದಲ್ಕ ತುಳು ಭಾಷೆಡ್ಲ ಭಾವಗೀತೆಲು ಬರುಡು ಆ ಭಾವಗೀತೆಲಿಗೆ ಒಂಜಿ ಪೊರ್ಲುದ ರಾಗ ಸಂಯೋಜನೆ ಆವಡು ಮೈನಸ್ ಟ್ರ್ಯಾಕ್ ಆವಡು ಪನ್ಪಿನ ಒಂಜಿ ಮಲ್ಲ ತುಳು ಸಾಹಿತ್ಯದ ಬುಲಿಚಲಿಗಾದ ಬೆನೊಂದು ಪುನಃ ಏಕೈಕ ಕವಿ ಕರೀಣ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಉತ್ತಮ ಕವಿ ಪುಸ್ತಕ ಪ್ರಶಸ್ತಿ ಪಡೆಯಿನೆಂಚಿನ ಒರಿ ಅನನ್ಯ ಸಾಧಕಿ ವಿ ಶಾಂತಾರಾಮ್ ಶೆಟ್ಟಿ ಅವರಿಗೆ ಜೋರದ ಕೈತಾಟಿದ ಅಭಿನಂದನೆ. ಅಂಚನೆ ಜೋರದ ಕೈತಾಡಿ ಬರಡು ತುಳು ಕನ್ನಡದ ಅಂತಾರಾಷ್ಟ್ರೀಯ ರಾಯಭಾರಿ ತುಳು ಕನ್ನಡದ ಅಂತಾರಾಷ್ಟ್ರೀಯ ಸಂಘಟಕೆ ದುಬೈ ತುಳು ವಿಶ್ವ ಸಮ್ಮೇಳನದ ರೂವಾರಿ ಡಾಕ್ಟರ್ ಸರ್ವೋತ್ತಮ ಶೆಟ್ಟಿ ಮಿತ್ತರ್ಮೆಡು ಓಲಗಾತಿರಿ ಅರೇನು ಜೋರ್ದ ಕೈತಾಟಿದೊಟ್ಟುಗು ಎದುಕೊನುಗ ದೇಶ ವಿದೇಶಡು ಪುನಃ ಒವ್ವೇ ತುಳುಕೂಟಾಡು ಒವ್ವೇ ಕನ್ನಡ ಸಂಘಟನೆ ಆಡು ಮಾರ್ಗದರ್ಶನ ಮಲ್ತೊಂದು ಮಾತೆರ್ನ ಒಡನಾಟ ಪಡೆದು ಉಡಲು ಗೆಂದಿನ ಒರಿ ಅದ್ಭುತ ಸಂಘಟಕೆ ಡಾಕ್ಟರ್ ಸರ್ವೋತ್ತಮ ಶೆಟ್ಟಿ ಇನಿ ನಮ್ಮ ಜೊತೆಯಾತಿರು ಈ ಮಿತ್ತರ್ಮೆಡು ಓಲಗಾತಿರಿ ಅರೆಗೆ ಜೋರ್ದ ಕೈತಾಟಿದ ಸೊಲ್ಮೆ ಅಭಿನಂದನೆ. ಅಂಚನೆ ಟೈಮ್ಸ್ ಆಫ್ ಕುಡ್ಲ ನಮ್ಮ ತುಳುವೆರ್ನ ಒಂಜಿ ಪೆರ್ಮೆದ ಪತ್ರಿಕೆ ದೇಶ ವಿದೇಶಡು ಪ್ರಸಾರ ಪಡೆಯೊಂದಿಪ್ಪನಂಚಿನ ಪತ್ರಿಕೆ ಟೈಮ್ಸ್ ಆಫ್ ಕುಡ್ಲ ಈ ಪತ್ರಿಕೆನು ಏರು ಮುತಾಲಿಕೆರಂದು ಕೆಂಡ ಆರು ಏಪಲ ತೂವರ ತಿಕ್ಕುನೇಜಿ ಆರ್ನ ಪುದರ್ ಓಲ್ಲಾರು ಪನ್ಪಿನೇಜ್ಜಿ ಆಂಡಲ ನಮ್ಮ ತುಳುವರೆಂಕುಲು ಸಂಸ್ಥೆದ ಅಂಚನೆ ಮಾತ ರಾಜಬೂಡದ ಸಂಸ್ಥೆದ ಮುಖವಾಣಿ ಆದುಪುನ ಈ ಪತ್ರಿಕೆದ ಒರಿ ಮುತಾಲಿಕೆ ಶಶಿ ಬಂಡಿಮಾರ್ ಆರು ತನ್ನ ಪತ್ರಿಕೆದ ಮುಖಾಂತರ ಮಾತ್ರ ಯಾನು ಈ ಗೌರವವನ್ನು ಗೆತ್ತೊನ್ಮೆ ಎಂಕ ವೈಯಕ್ತಿಕವಾದ ಈ
ಯಾನು ಸನ್ಮಾನ ಗೆತನುಜಿಂದ ಬಂತೇರು ಇತ್ತೆ ದಯದೀದಾರು ಆರ್ನ ಪತ್ರಿಕೆಗೆ ಬಡಾದು ಅರೆಗೆ ಗೌರವ ಅರ್ಪಣೆ ಜೋರ್ದ ಕೈ ತಾಟಿ ದೊಟ್ಟುಗು ಇನ್ನಿತ ಈ ಪೊರ್ಲುದ ಲೇಸನ್ ದೇಶ ವಿದೇಶಗೂ ಲೈವ್ ಮೂಲಕ ಪ್ರಸಾರ ಮಲ್ತೊಂದುಲ್ಲೆರು ಟೈಮ್ಸ್ ಆಫ್ ಕುಡ್ಲ ನಮ್ಮ ಪೆರ್ಮೆದ ತುಳು ಪತ್ರಿಕೆ ಅಂಚನೆ ಈ ಒಂದು ವಿಶೇಷ ಮಾನಾದಿಗೆ ಪಡೆದಿದ್ದಾರೆ ಕೊಡೋರ್ತಿ ಆರ್ಸಿಯಾ ತನು ವಿಟ್ಲ ಆರು ದುಂಬರೋಡು ವರ್ತಿ ಯಕ್ಷಗಾನ ಕಲಾವಿದೆ ಅಂತ ಪನ್ಪಿನ ಹಿಡ್ದಲ್ಲ ವರ್ತಿ ಅದ್ಭುತ ಸಾಮಾಜಿಕ ಹೋರಾಟಗಾರ್ತಿ ಅಂತ ಪನೋಲಿ ಸಾಮರಸ್ಯಕ್ಕೆ ಬೋಡಾದು ಸಹಬಾಳ್ವೆಗೆ ಬೋಡಾದು ಹೋರಾಟ ಮಲ್ಪನಂಚನ ವರ್ತಿ ಅದ್ಭುತ ಯಕ್ಷಗಾನ ಕಲಾವಿದೆ ಆರ್ಸಿಯಾ ತನು ವಿಟ್ಲ ಮೇರ್ನ ಪುದರ್ ಕೇನಂದಿನಗುಲುಜ್ಜಿ ಮೇರ್ನ ವೇಷ ತೂ ಅಂದಿನಗುಲುಜ್ಜಿ ಮೇರ್ನ ಅಬ್ಬರನು ನನಾತ್ ತೂಕ ಅಂದಾಪುಂಡು ಕುಮಾರ್ ಶ್ರೀಮತಿ ಆರ್ಸಿಯಾ ತನು ವಿಟ್ಲ ಮೆರೆಗೆ ಜೋರ್ದ ಕೈ ತಾಟಿದ ಸೊಲ್ಮೆ ಸನ್ನಡ ಬಣ್ಣದ ಭಿನ್ನಯ ಅಂಚನೆ ಜಯಕೋಟ್ಯನ್ ಅದ್ಭುತ ವಿನ್ಯಾಸಗಾರೆ ಮಾತ ತುಳು ಲೇಸದ ವಿನ್ಯಾಸ ಮಲ್ಪನಂಚನ ಕಲಾವಿದೆ ಜಯಕೋಟ್ಯನ್ ಆರು ಮಿತ್ತರ್ಮೆ ಬರೋಡ್ ಬಣ್ಕೇನುಲ್ಲೆ ಅಂಚನೆ ಸನ್ಮಾನ ಪಡೆಯಿನ ಮಾತ ಸನ್ಮಾನಿತರಿಗೆ ಸೊಲ್ಮೆಲೆ ಸನ್ಮಾನ ಮಲ್ತಿನ ಗಣ್ಯರಿಗಳ ಸೊಲ್ಮೆಲೆ ಸಂದೊಂದು ದುಂಬುದ ಕಾರ್ಯಕ್ರಮಕ್ಕೂ ಪದ್ಯ ದೀಪ ಸೊಲ್ಮೇಲೆ ಈ ಒಂಜಿ ಪೊರ್ಲುದ ಲೇಸದ ಸವಿ ನೆಂಪುಗಾದ ಒಂಜಿ ಪೊರ್ಲುದ ಸಂಚಿನ ಈ ವೇದಿಕೆಡು ಗಣ್ಯರೀನು ಬಿಡುಗಡೆ ಮಲ್ಪುವೆರು ಹರಿದಾಸ್ ಉಪಾಧ್ಯಾಯ ಮೇರ್ನ ಸಂಪೊಲಿಗೆಡು ಈ ಒಂಜಿ ಪೊರ್ಲುದ ಪುಸ್ತಕ ಇನಿ ಬಿಡುಗಡೆ ಆಪುಂಡು ತುಳುವೆರೆ ಮುತ್ತು 30 ಪನ್ಪಿನ ಈ ಒಂಜಿ ಪೊರ್ಲುದ ಸಂಚಿ ಇತ್ತೆ ಲೋಕಾರ್ಪಣೆ ಆಪುಂಡು ಈ ಸಂಚಿ ಸಾಂಕೇತಿಕವಾದ ಇನಿ ಬಿಡುಗಡೆ ಆಪುಂಡು ಅಂಚನೆ ಇನಿತ ಲೇಸದಲ ವಿವರವನ್ನು ಸೇರಿಸಾದ ಒಂಜಿ ಮಾತೆರೆಗಳ ಕೈ ಸೇರ್ಲಕ್ಕ ಮಲ್ಪುವ ಅಂಚನೆ ಸಮಿತಿದ ತುಳುವೆರೆ ಇಂಕುಲು ಸಮಿತಿದ ಮಾತ ಸದಸ್ಯರು ಪದಂತೆರ್ನಗಳು ಮಿತ್ತರ್ಮೆಡ್ ಒಲಗ ಒಡ್ಪಂಡದು ಕೇನೊಂದುಲ್ಲೆ ತುಳುವೆರೆ ಇಂಕುಲು ಸಮಿತಿದ ಮಾತ ಪದಂತೆರು ಮಾಜಿ ಗುರುಕಾರ್ಲು ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಮಿತ್ತರ್ಮಿಡಿ ಓಲಗಾವಡೊಂದು ಕೇನೊಂದುಲ್ಲೆ
ಅಂಚನೆ ವಿಜಯಕುಮಾರ್ ಪನವಂತರಾಯನ ವಿಷ್ಣುಮೂರ್ತಿ ರೂಪಾಶಾಸ್ತ್ರಿ ಹರಿದಾಸ್ ಉಪಾಧ್ಯಾಯ ಈ ಸಂಚಿದ ಸಂಪೊಲಿಗೆದಾರೆ ಹರಿದಾಸ್ ಉಪಾಧ್ಯಾಯ ಉಮೇಶ್ ಬಿಕೆ ವಾಮನ್ ಸಾಲ್ಯಾನ್ ವಾಮನ್ ಬೆಂಗ್ರೆ ಅಂಚನೆ ಮಟ್ಟಿ ರಾಮಚಂದ್ರ ರಾಯರು ಆರು ನಮ್ಮನ್ನು ಮಾತಿರನ್ನ ತೂವೊಂದುಲ್ಲೇರು ಈ ಒಂಜಿ ಬೆಂಗಳೂರು ತುಳುಪರ್ಬದ ಸಭೆ ನೆಂಪುಗಾದ ತುಳುವೆರೆಂಕುಲು ಬೆಂಗಳೂರು ಇನಿ ಬೊಲ್ಪು ಕನಪಿನ ಪೊರ್ಲುದ ಒಂಜಿ ಸಂಚಿ ತುಳುವೆರೆ ಮುತ್ತು 30 ಉಂದುತೆ ಲೋಕಾರ್ಪಣೆ ಆಪಿನ ಹೊರತು ಪೂಜಾ ಗೌರವ ಗುರು ಕಾರ್ಲೆಡ ಯಾನು ಈ ಸಂಚಿನ ಬಿಡುಗಡೆ ಮಲ್ಪೋಡು ಪಂಡದು ಭಿನ್ನಯ ಮಲ್ತೊಂದುಲ್ಲೆ ಅಂಚನೆ ರಾಜಾರಾಮ್ ಶೆಟ್ರು ಪೋಷಕ ಸದಸ್ಯರು ರಾಜಾರಾಮ್ ಶೆಟ್ರು ಅರ್ಮಿತರ್ಮೆ ಬೆರಡು ಅಂಚನೆ ಗೋಪಾಲ್ ಪೂಜಾರಿ ಪಟ್ಟೆ ಆರ್ಲ ಮಿತ್ತರ್ಮೆ ಬರೋಡು ತುಳುವೆರೆಂಕುಲು ಬೆಂಗಳೂರು ತುಳುಪರ್ಬ 2022 ಅಂಚನೆ ತುಳುವೆರೆಂಕುಲು ಸಂಸ್ಥೆದ 30ನೇ ವರ್ಷದ ಸಂಭ್ರಮಾಚರಣೆದ ನೆಂಪುದ ಈ ಒಂಜಿ ತುಳುವೆರೆ ಮುತ್ತು ಮುಪ್ಪ ಪನ್ಪಿನಂಚಿನ ಈ ಒಂಜಿ ನೆಂಪುದ ಪುಸ್ತಕ ಐತೆ ಬಿಡುಗಡೆ ಆತನು ಬಿಡುಗಡೆ ಮಾಡಿದ ಮಾಂತ ಬಿನ್ನೆ ನಕ್ಲಿಗೆ ಮೋಕಡಿಯನ್ನು ಸೊಲ್ಮೆನೆ ಸಂದ ಹೊಂದಲೆ ಅಂಚನೆ ಇನಿ ಬಿನ್ನೆ ರಾತ್ ಬತ್ತಿನಂಚಿನ ನಮ್ಮೊಟ್ಟು ಪಾಲ್ಪಡೆಯಿನ ರಾಜ್ ಟಿವಿದ ಸಂಪಾದಕರಾಯಿನ ಹಮೀದ್ ಪಾಳ್ಯ ರಡ್ಡು ಪಾತ್ರ ಪಡೆದು ಕೇಳೊಂದುಲೆ ಮಾತರೆಗ್ಲ ನಮಸ್ಕಾರ ವೇದಿಕೆ ಮಿತ್ತುಪ್ಪನ ಮಾತ ಗುರಿ ಕಾರ್ಯಕ್ಲ ಬೆನ್ನೆರೆಗ್ಲ ಮಾತರೆಗ್ಲ ನಮಸ್ಕಾರ ಉಂಟು ಹೆಚ್ಚೆ ಪಾತ್ರದ ಹೆಜ್ಜಿ ಮಾತರ ಪಾತ್ರದರು ಆಂಡ ತುಳು ಭಾಷೆಡ ಒಂಜಿ ಮೋಕೆಡ್ ಬೊಕ್ಕ ನನ್ನ ಸೋದರರಾದ ರಾಜಾರಾಮ್ ಶೆಟ್ರು ವಿಠಲನ ಶೆಟ್ರು ಮಾತಾಡ ಪ್ರೀತಿಗೆ ಏಪಲ ವಾ ಕಾರ್ಯಕ್ರಮ ಇಪ್ಪತ್ತನ ಲೆಪ್ಪೇರು ಯಾನ್ ತುಳುದ ಕಾರ್ಯಕ್ರಮ ಮೂಲತ್ ಬಾಂಬೆಡ್ಲ ಬಂಟ ಸಂಘದ ಮಾತ ಕಾರ್ಯಕ್ರಮಡ್ಲ ಏಪಲ ಉಳ್ಳೆ ಒಂದು 30 ವರ್ಷ ಅಂಡ್ ಫಸ್ಟ್ ಟೈಮ್ ಈ ಕಾರ್ಯಕ್ರಮಗಳ ಬತ್ತೆ ಈ ತುಳು ಪರ್ಬಗು ಭಾರಿ ಖುಷಿ ಅಂಡ್ ಭಾಷೆಗುಪ್ಪನ ಶಕ್ತಿ ಅವು ಎಂಕಲ್ ಖಾಲಿ ಬೇತೆ ಸಂಘಟನೆದ ಕಾರ್ಯಕ್ರಮಗಳು ಅಥವಾ ಎಂಕಲ್ನ ಪರ್ಸನಲ್ ಕಾರ್ಯಕ್ರಮಗಳು ಸೇರೊಂದುಪ್ಪುವ ಆಂಡಲ ಭಾಷೆದ ಕಾರ್ಯಕ್ರಮಗೂ ಸೇರುನ ಆಯ್ತೊಂದು ಖುಷಿಯೇ ಬೇತೆ ಮಾತೆಲ್ಲ ಪ್ರೀತಿಡಿದು ಬತ್ತೇರು ಮೂಲು ಪಾತೆರ್ನಾಗ ಎಂಕಲ್ನ ವೇದಕುಮಾರ್ ಸರ್ ಪರೊಂದಿತ್ತೇರು ತುಳು ಭವನ ಒಂಜಿ ಬೋರ್ಡ್ ಉಂದು ಅವಳ ಎಂಕ್ ಭಾರಿ ಆಸೆ ಇತ್ತು ನಂದು ಬೇತೆ ಸಂಘಟನೆಗಳಿಗೆ ಜಾತಿ ಸಂಘಟನೆದ ಉಂಡು ಆಂಡ ಈ ಭಾಷೆ ಉಂಡತ್ತ ಅವು ದೇಶ ಮೀರ್ದುಂಡಿತ್ತೆ ಎಂಕಲ್ನ ತುಳುಕನಕ್ಲಿತ್ತೆ ವಾರಂಗಡಿಜ್ಜಿ ಪಾಲಿಟಿಕ್ಸ್ ಸಾಂಸ್ಕೃತಿಕ ಸಂಘಟನೆ ಉದ್ಯಮ ಮಾತ ಜಾಗಡ್ಲ ಎಂಕುಲ್ಲ ಮಾತ ಮಲ್ಲ ಪುದರ್ ಮರ್ತ ಮಾಧ್ಯಮಡ್ಲ ಜಿಂಜಿ ಜನ ಉಲ್ಲ ಎಲ್ಲ ಮಾಧ್ಯಮಡುಲ್ಲೆ ಇತ್ತೆ ನಮಿತಾಜೆ ಏನ್ ಬತ್ತೇರು ಜಿಂಜಿ ಜನ ಮಾಧ್ಯಮಡುಲ್ಲ ಸಿನಿಮಾ ರಂಗಡುಲ್ಲ ಅಂಡಲ್ಲ ಎಂಕಲ್ಗೆ ಮಾತರ ಸೇರ ಭಾಷೆದ ವಿಷಯ ಸೇರಡು ಬೇತೆ ಚರ್ಚೆ ಮಲ್ಪುನ ಎಂಕಲ್ನ ಊರ್ದ ಅವು ಒಂಜಿ ಎಂಕಲ್ ಮಾತಲ ಸೇರುವ ಮಲ್ಪುವ ನಡ್ತೊಂದುಂಡು ಆಂಡಲ ಎಂಕಲ್ ಭಾಷೆದ ಸಂಘಟಿಡು ಒಂಜಿ ಸೇರರ ಎಂಕಲ್ ತುಳುನಾಡದ ಪೊಲಿಟಿಷಿಯನ್ಸ್ ಮಂತ್ರಿಗಳು ಮುಖ್ಯಮಂತ್ರಿಗಳು ಮಾತಲ್ಲ ಪಂತಾರೆ ಏರ್ಲ ಇಜ್ಜೇರಿದ್ರು ಮಲ್ಲಕ್ಕಲೇ ಉಳ್ಳೇರು ಇತ್ತಲೇ ಉಳ್ಳೇರು ಕರ್ನಾಟಕ ಗೌರ್ಮೆಂಟ್ಲ ಉಳ್ಳೇರು ಸೆಂಟ್ರಲ್ ಗೌರ್ಮೆಂಟ್ಲ ಉಳ್ಳೇರು ಮಾತ ಜಾಗಡ್ಲ ಉಳ್ಳಾರ ಆಂಡ ಎಂಕಲ್ನ ಒಂಜಿ ಒತ್ತಡ ಕಮ್ಮಿ ಆತಂಡ ಆಪುಂಡು ರಾಜಾರಾಮ್ ಶೆಟ್ಟರು ಎನ್ಮದ ಪರಿಚಯದಾಗ ಎಂಕಲ ಭಾಷೆ ಸೇರಡು ಬಂದು ಹೋರಾಟ ಮಲ್ತೊಂದುಲ್ಲೇರು ತುಳು ಭಾಷೆದ ಹಿಸ್ಟ್ರಿ ದಾನ ಕಮ್ಮಿದತ್ತು 2,500 ವರ್ಷ ಉಂಟು ದ್ರಾವಿಡ ಲ್ಯಾಂಗ್ವೇಜ್ ಎಂಕಲ್ನ 7ನೇ 8ನೇ ಶತಮಾನದ ಸಿಕ್ಕದಂಡ ಎಂಕಲ್ನ ಎನ್ಸ್ಕ್ರಿಪ್ಟ್ ಇತ್ತದತ್ತು ಆತು ಒಂದು ತಾಕತ್ತುಪ್ಪಿನ ಲ್ಯಾಂಗ್ವೇಜ್ಗೆ ಇತ್ತೆ ಎಂಕಲ್ ಪೂರ ಆರ್ಗನೈಸ್ ಆದ ಬೇಲೆ ಮಲ್ತೊಂದಲ್ಲ ಹೆಜ್ಜೆ ಅಂದತ್ತು
ಐಗೆ ಪತ್ರಿಕೆದು ಬೇತೆ ಬೇತೆ ಮ್ಯಾಗ್ಝಿನ್ ರೂಪದ ಭಾಷೆಗೆ ಒಂಜಿ ರೂಪ ಕೊರ್ಪುನ ಬೇರೆ ಇಂಜ ಬೇಲೆ ಆವೊಂದುಂಡು ಆಂಡ ಎಂಕಲಿಗೆ ಒಂಜಿ ತುಳು ಭವನ ಆವಡೆ ಇಂದಕ್ಕೆ ಒಂಜಿ ಸಂಘಟನಾತ್ಮಕವಾದ ಮಾತರ್ಲ ಸೇರಿದು ಮಾತ ವೇದಿಕೆ ಉಪ್ಪನ ಸುರೇಂದ್ರ ಸರ್ ಮನಸ್ಮಲ್ತಂಡ ಆಪುಂಡು ಅತ್ತ ಮೂಲಪನ ಮಲ್ಲಕ್ಕಲು ಮಾತರ್ಲ ಸೇರಿದು ಉದ್ಯಮಿಲು ಮಾತರ್ಲ ಒಂಜಿ ಪ್ರೆಷರ್ ಮಲ್ತಂಡ ಖಂಡಿತ ಎಂಕಲಿಗೆ ಒಂಜಿ ತುಳು ಭವನ ಬೆಂಗಳೂರು ಬೋರ್ಡು ಮಾತರ್ಲ ಬಿನ್ನೆರ್ಲ ಕಮ್ಮಿ ಆತಲ್ಲ ಅವಲ್ಲ ಬೋಜುಂಡು ತುಳುದ ಒಂಜಿ ತುಳು ಭಾಷೆದ ತುಳುವೆರಕರು ಸೇರಂದುಲ್ಲ ಬಂಡ ಎಂಕಲು ಖಾಲಿ ವಾಟ್ಸಪ್ ಮೆಸೇಜ್ ತಿಕ್ಕಣ ಎಂಕ್ಲೆಂಕ್ಲೆ ಬರೋಡು ಐಕೊಂಜಿ ಸಪ್ರೇಟ್ ಎಂಕ್ಲಿಗೆ ಇನ್ವಿಟೇಷನ್ ಬೋರ್ಡ್ ಒಂದು ಇಜ್ಜಿ ಎಂಕಲ್ನ ಬೆಂಗಳೂರು ಇತ್ತೆ 2011 ಸೆನ್ಸಸ್ ಎಂಕಲ್ ಒಂಜಿ 2 ಕೋಟಿ ಜನ ಉಲ್ಲ ತುಳುವೆರ್ನಕಲು ಇಂಡಿಯಾಡು ಮೂಲು ಜಿಂಜ ಇತ್ತೆ ಸೆನ್ಸಸ್ ಜನಗಳು ತಿಕ್ಕೊಂದಿಜ್ಜಿ ಬಿಕಂಡ ಮಿಡ್ಲ್ ಈಸ್ಟ್ ಹೈಯೆಸ್ಟ್ ಉಲ್ಲ ಎಂಕಲು ಅಮೇರಿಕಡುಲ್ಲ ಆಸ್ಟ್ರೇಲಿಯಾ ಲಂಡನ್ ವಾಜೆಗೆಡ್ಲೆ ಉಲ್ಲ ತುಳು ಇತ್ತೆ ಜಗತ್ತಿನ ಮಾತ ಜಾಗಗಳ ಪಸರತ್ತುಂಡು ಆತ ಮಲ್ಲ ಲ್ಯಾಂಗ್ವೇಜ್ ಎಂಕಲ್ನ ಈ ಲ್ಯಾಂಗ್ವೇಜ್ ಎಂಕಲ್ ಶಕ್ತಿ ಕೊರೋ ಒಂದು ಪೋಡು ಆ ಬೇಲೆ ಆವೊಂದಿಜ್ಜಿ ಅಂದದ್ದು ಒಂದು ಇಂಡಿವಿಜುವಲ್ ಆದ ಆವೊಂದುಂಡು ಬಟ್ ಅವು ಎಂಕಲ್ ಒಗ್ಗಟ್ಟಾಜಿ ಒಂಜಿ ಸ್ಟ್ರೆಂತ್ ಕೊರದು ಅವಕ್ಕೊಂಜಿ ಪವರ್ ಕೊರಡು ಈ ಭಾಷೆಗೆ ತುಳು ಏತೊಂಜಿ ಸ್ವೀಟ್ ಲ್ಯಾಂಗ್ವೇಜ್ ಅತ್ತೆ ಎಂಕಲ್ ಪಾತರ್ನಾಗ ಏನೇ ತೂದುಪಡು ವಿಶ್ವೇಶ್ವರ ಭಟ್ರು ಒಂಜಿ ಕಾಲಂ ಬರ್ತಿದ್ದಾರೆ ಅಂದು ತುಳು ಏನಕಲು ಓಲಂಡ್ಲ ವಾ ಜಾಗ ಜಾತಿ ಧರ್ಮ ಕುಲ ಇಜ್ಜಿ ಜಗತ್ತಿನ ವಾ ಮೂಲೆ ತಿಕ್ಕಂದ್ರೆ ಅರ್ಜಿನ ತುಳುನಕಲ್ ತಿಕ್ಕಂದ್ರೆ ಮುಗಿಂಡು ರಪ ಮುಖ ಮಾಕೆಗಳ ಎಂಕಲ್ ಬಿಡ್ಪ ಖಾಲಿ ತುಳು ಪಾತ್ರ ಸುರು ಮಲ್ಪ ಅಂದು ಇದು ಎತ್ತತ್ತು ಎಂಕಲ್ ಟಿವಿದ ಆಫೀಸ್ ಬೇಲೆ ಮಲ್ಪನಗಳ ಒಂದು ಆಪುಂಡು ಎಂಕಲ್ ತುಳುನಕಲು ಸೇರಂಡ ಎಂಕಲ್ ತುಳು ಪರ್ರಸರು ಮತ್ತಂಡ ಬೇತಕಲ್ ಎಂಕಲ್ ನೆರೆಸರು ಮಲ್ಪೇರು ಮುಕ್ಕಳದಾನೆ ವಡ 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 ಅನ್ಪೇರು ಎಂಕಲ್ಲ ಬಿಡುದು ಎಂಕಲ್ ನೆರೆಂದುಲ ಎಂಕಲ್ ಒಂದು ಅನ್ಪೇರೆ ಅಂದ ಆತ ಒಂಜಿ ಸ್ವಾದಪ್ಪನ ಎಂಕಲ್ನ ಭಾಷೆಗೆ ಎಂಕಲ್ನ ತುಳುನಾಡದ ಈ ಭಾಷೆಗೆ ಒಂದು ಶಕ್ತಿ ನಲಲ ಬರೋಡು ಎನ್ಮದ ಪರಿಚಯದಾಗ ಸೇರೋಡೆ ಆಯ್ಕೆ ಬೋರಾರ್ದು ಹೋರಾಟ ಆವೊಂದುಂಡು ಇತ್ತೆ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಸಚಿವರು ಎಂಕಲ್ನ ಊರ್ದಾರೆ ಒಲ್ಲೇರು ಸುನಿಲ್ ಕುಮಾರ್ ಅರ್ಲ ಪಂತದೇರು ಭಾಷೆಗೆ ಬರ್ತಾರೆ ಮಲ್ಪ ಎಂಕಲ್ ಒಂದು ಬಂಡದು ಆಂಡಲ ಎಂಕಲ್ನ ಒತ್ತಡ ಯಾವ್ಜಿ ಎಂದು ಹಾಕೊಂಡು ಅವು ಸೇರರ ಮಕ್ಕಳು ರಾಜ್ಯ ಭಾಷೆ ಇರಲ್ಲ ಎಂಕಲ್ ಪ್ರಯತ್ನ ಮಲ್ಪಡು ಮೂಲು ತುಳು ಭಾಷೆಗೆ ಒಂಜಿ ರಾಜ್ಯ ಭಾಷೆದ ಸ್ಥಾನಮಾನ ತಿಕ್ಕುಡು ಐಕಲ ಒಂಜಿ ಹೋರಾಟ ಆವಡು ಪಂಡದು ಎನ್ನೋ ಒತ್ತಡ ಉಂಡು ಮಾತಾರಲ್ಲ ಉಪ್ಪುಡು ಆಕಲ ಮನಸ್ಸು ರೂಪು ಐಕ್ ಬೋಡಾದ ಎಂಕಲ್ ಸಂಘಟನಾತ್ಮಕವಾದ ಒಂದು ಹೋರಾಟ ಮಲ್ಪಡು ಪಂಡದು ಎನ್ನೋ ಒಂಜಿ ಆಶಯ ಈತ ಪಾತಿರದು ಮಲ್ಲ ಗೌರವ ಕೊರದು ಈ ತುಳು ಪರ್ಬದ ಪದಾಧಿಕಾರಿಗಳ ಸದಸ್ಯರುಗಳ ಮಾತ ಬಿನ್ನೇರಿಗಳ ನಮಸ್ಕಾರ ಮಲ್ತಿಯನ್ನ ಪಾತಿರ ಮುಖ್ಯಭಾವೆ ನಮಸ್ಕಾರ. ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಹಿಂದ್. ಬೆಂಗಳೂರು ತುಳು ಪರ್ಬ 2022 ಈ ಒಂಜಿ ಪೊರ್ಲದ ಲೇಸಡ್ ಪಾಲ್ಪಡೆದು ಪಾತೆರ ನಂಚಿನ ಹಮೀದ್ ಪಾಳ್ಯ ಮೇರೆಗೆ ಸೊಲ್ಮೆನ್ ಸಂದ ಒಂದುಲ್ಲೆ ಅಂಚನೆ ಇನ್ನಿತ ಇಡೀ ಲೇಸಡ್ ಗುರ್ಕಾರ್ಮೆನ್ ವಹಿಸ ಒಂದು ಎಂಕ್ಲನ ಇಡೀ ಈ ಒಂಜಿ ತುಳುವೆರೆಂಕ್ಲು 30 ವರ್ಷದ ನಡತು ಬತ್ರಿ ಸಾಧಿಟಿ ಎಂಕ್ಲಿಗೆ ಆದರ್ಶ ಮಾರ್ಗದರ್ಶಕರ ತಿತ್ತಿನಾರ್ ಡಿ ಸುರೇಂದ್ರ ಕುಮಾರ್ ಇತ್ತೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ ನೆಂಚಿನ ಶ್ರೀಮತಿ ಕಾಂತಿ ಶೆಟ್ಟರು ಒಂಜಿ ಎರಡು ಪಾತ್ರೆ ಬಂದು ಕೇಳಂದಲೆ. ಮಾತ್ರೆಗ್ಲ ಸೊಲ್ಮೆಲು ವೇದಿಕೆಡು ಒಡ್ಡೊಲಗ ಆಯನಂಚಿತಿನ ಮಾತ ಮಾನ್ಯರಿಗೂ ಅಂಚನೆ ಧರ್ಮಸ್ಥಳದ ನಮನ ಸುರೇಂದ್ರ ಕುಮಾರ್ ಮೇರುಲ್ಲಿರು ಅರೆನ ಕಾರಗ ಅಡ್ಡಬುರೊಂದು ಆಶೀರ್ವಾದ ನಟೊಂದು ಅಂಚನೆ ವೇದಿಕೆ ಎಡ್ತಿನ ಮಾತ ಬಿನ್ನರಿಗ್ಲ ಒರಟು ನಮಸ್ಕಾರ ಪನಂದು ವೇದಿಕೆ ದುಂಬುಡು ಮಸ್ತ್ ಜನ ಗಣ್ಯರುಲ್ಲಿರು ಅಕ್ಲೆಗ್ಲ ಎನ್ನ ಒಂಜಿ ನಮಸ್ಕಾರ ಪನಂದು ಇನಿ 30 ವರ್ಷದ ತುಳುವರೆಂಕಲು ನೆತ್ತ ಈ ಕಾರ್ಯಕ್ರಮ ಈ ಸಂಭ್ರಮಡು ರಾಜಧಾನಿ ಮಾತ ಜನಕುಲ್ ಸೇರ್ದು ಮಲ್ತೊಂದುಲ್ಲಿರು ಮುಲ್ಪ ಸೇರ್ದಿನ ಜನ ಕಮ್ಮಿ ಇತ್ತಂಡಲ ನಮ್ಮ ಆನ್ಲೈನ್ ಈ ಕಾರ್ಯಕ್ರಮನು ಮಸ್ತ್ ಜನ ತೂವೊಂದುಲ್ಲೆರು ಅಗಲಿಗ್ಲ ಮುಲ್ಪಡ್ದೆಯಾನ ನಮಸ್ಕಾರ ಪನಂದು ಇನಿತ ಒವೇ ಒಂಜಿ ಕಾರ್ಯಕ್ರಮ ನಮ್ಮ ತುಳು ಪನ್ನಗ ತುಳು ಭಾಷೆ ವಾ ದೇಶಗೆ ಪೋಲೆ ನಿಗಲು ಅಲ್ಪ ಏರ್ಲ ತುಳು ಪಾತೆರಡು ನಮ್ಮ ಪಿರತಿರ್ಗ ತೂಪ ಸರ್ವೋತ್ತಮ ಶೆಟ್ರು ಮೂಲ ಉಲ್ಲೇರು ದುಬೈದ ಅಲ್ಪಲಾದಿಪ್ಪು ಓಲ್ಲಾದಿಪ್ಪು ಅವು ದೇಶಗಳ ನಾವು ಪೋಯಿ ಕೂಡ್ಲೆ ನಮ್ಮಗಲು ಪನ್ಪಿನ ಒಂಜಿ ವಿಚಾರ ನಮಕ್ ಇಮಿಡಿಯೇಟ್ ನಮ್ಮ ಪಿರತಿರ್ಗ ತೂಪ ಏರು ತುಳು ಇರೋದು ಏರು ಒಂದು ತುಳು ಪಾತಿರ್ನು ಏರು ನಮನ ಮಾತೃ ಭಾಷೆ ಪಾತಿರ್ನು ಬಂದು ಒಲ್ಪ ಪೊಂಡಲ ಭಾಷೆ ನಮಕ್ ಒಗ್ಗುಡಾದ ಕೊರ್ಪುಡು ಅಂಚನೆ ಎಕಡು ನಮ್ಮ ಇಂದು ಭಾಷಣ ಮಲ್ಪನ ವೇದಿಕೆ ಹತ್ತು ಅಂಡಲ ಎಕಡೆ ನಮ್ಮ ವೇದಕುಮಾರ್ ಒಂಜಿ ಪಾತಿರ ಪಂಡಿರು ನಮ್ಮ ಬೆಂಗಳೂರದ ರಾಜಧಾನಿಗೂ ತುಳು ಭವನ ಬೋರ್ಡ್ ಪಂಡದು ಖಂಡಿತ ಒಂದು ಎನ್ನಲ ಒಂದು ಮಸ್ತ್ ವರ್ಷದ ಆಸೆ ಯಾಂದಾಯ ಒಂದು ವಿಷಯ ಪನೊಂದಿಲ್ಲ ಪನ್ನಗ ರೀಸೆಂಟ್ ಆದ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ್ಲ ಬೊಕ್ಕ ಎಲ್ಲ ಪೋದು ಎಂಕುಲು ಈ ಬಗ್ಗೆ ರಿಕ್ವೆಸ್ಟ್ಲ ಮಿನಿಸ್ಟರ್ಗೆ ಮಲ್ತದ
ತುಳು ಭವನ ಬ್ಯಾಂಗ್ಳೂರುಡು ಆವುಡು ಪಂಗ್ಳೂರುಡು ಆಪುಡು ಅಂಡ ಒಂಜಿ ಕೂಟೋಗು ಕೊರಂದೆ ತುಳು ಸಾಹಿತ್ಯ ಅಕಾಡೆಮಿದ ಪುದರ್ಡ್ ಒಂಜಿ ಶಾರ್ಟ್ಲಿ ಜಾಗ ಒಂಜಿ ಬರ್ಪಿನ ಚಾನ್ಸಸ್ ಉಂಡು ಪಣ್ಣದು ಯಾನು ಈ ವೇದಿಕೆದ ಮುಖಾಂತರ ಪನೊಂದಿಲ್ಲೆ ಖಂಡಿತವಾದ್ಲ ಐಕ್ ಸರ್ವೆ ನಂಬರ್ ಪುರ ಕೇಂದಿರು ನಾನೆಲ್ಲ ಒಂಚೂರು ಕೆಲವು ಸ್ವಲ್ಪ ಉಂಡ ಲೆಟರ್ ಕೊಡ್ತಾ ರಿಕ್ವೆಸ್ಟ್ ಮಲ್ತದ ಒಲ್ಪದ ಜಾಗ ಒಂಜಿ ಕೇನ್ಲೆ ಎಂದು ಪಂತಿರು ಈವನ್ ನಮ್ಮನ ಈ ಒಂಜಿ ವೇದಿಕೆಡಿಯಾನ ಅಂಗಾರ ಮಾನ್ಯ ಸಚಿವರೆಲ್ಲ ನೆನಪು ಮಲ್ತೊಂಡೆ ಆರ್ಲ ಈ ಕೆಲಸದ ಬಗ್ಗೆ ಕೆಲಸ ಮಲ್ತೊಂದುಲ್ಲಿರು ಪಂದ್ರೆಗ್ ಯಾನ ಪನೊಂದುಲ್ಲೆ ಅಂಚನೆ ಓವಿ ಒಂಜಿ ಕಾರ್ಯಕ್ರಮ ಮಲ್ಪನಾಗ ಆಯ್ತ ಬೆತ್ತಡ್ಡಿ ಮಸ್ತ್ ಕೆಲಸ ಉಂಡು ತುಳುವೆರ್ ಎಂಕುಲು ಒಂಜಿ ಪನ್ಪುನೆ ಸಂಘ ಸಂಸ್ಥೆ ನೆತ್ತ ಯಾನು ಕಾರ್ಯಕಾರಿ ಸಮಿತಿಲ ಆದುತ್ತೆ ಪಂದ್ರೆಗ್ ಬಾರಿ ಪೆರ್ಮೆ ಆವೊಂದುಂಡು ಅಂಚನೆ ತುಳುವೆ ಪೊರ್ಂಜು ಪಂದ್ರೆಗ್ಲ ಎಂಕ್ ಬಾರಿ ಪೆರ್ಮೆ ಆವೊಂದುಂಟ ಒಂಜಿ ಎಲ್ಲ ಕೆಲಸ ಮಲ್ಪರೆಗ್ ಎಂಕ್ ಅವಕಾಶ ಕೊಡ್ತುಂಡು ಏನಾರ ದಾಯಿನ ಕೆಲಸ ಖಂಡಿತ ಯಾನು ಮಲ್ತೊಂದಿಲ್ಲೆ ಪನ್ರೆಗ್ ಯಾನು ಈ ಮುಖಾಂತರ ಪನೊಂದಿಲ್ಲೆ ತುಳುಕು ರಾಜ್ಯ ಭಾಷೆ ಅತಿಜಿ ಪನ್ಪಿನ ಬೇನೆ ಮಾತಿರೆಗ್ಲ ಉಂಡು ಅಂಡ ವಾ ಭಾಷೆಗ್ಲ ನಮನ ತುಳು ಭಾಷೆ ಕಮ್ಮಿಜ್ಜಿ ಪನ್ರೆಗ್ ಖಂಡಿತ ಒಂಜಿ ಪೆರ್ಮೆ ಆವೊಂದುಂಡು ದಯಪನ್ನ ತುಳು ಭಾಷೆಗ್ ಲಿಪಿ ಉಂಡು ಪಂತಿರು ಸಂಸ್ಕೃತಡು ಬರಿತೀನಿ ಅಂಜಿದ್ದೇನ ಓಂ ಅಕ್ಷರಲ ತುಳುತ್ತನೆ ಲಿಪಿ ಪಣದ್ ಪಂದ್ರೆಗ್ ಮಸ್ತ್ ಕಡೆಟ್ ನಮ್ಮ ಕೈಕ್ ಪುರಾವೆ ತಿಕ್ಕದುಂಡು ಈತ್ ವರ್ಷದ ಭಾಷೆ ನನಲ ರಾಜ್ಯದ ಮಾನಾದಿಗೆ ದಾಯಿ ಬೈಜಿಂದು ಎನ್ನನಗ ಸುಮಾರು ತಾಂತ್ರಿಕ ಐಕ್ ಕೆಲವು ಉಂಡು ಅಡಚಣೆ ಉಂಡು ಸ್ವಲ್ಪ ರಾಜರಾಮ್ ಶೆಟ್ರುಲ ಉಳ್ಳೇರು ಆರ್ಲ ಕೆಲವು ಒಂದೆತ್ತ ಬಗ್ಗೆ ತಾಂತ್ರಿಕ ದಾದ ಉಂಡು ಒಂಪುರ ಚರ್ಚೆ ಮಲ್ತು ನಿಪ್ಪುನಾಗ ಸುಮಾರು ಭಾಷೆಲುಲ್ಲ ದಾಯನ್ ವ್ಯವಹಾರಕ್ಕೆ ಮಾತಿರ್ಲ ಬಂದೀನಿ ಮಾತೃಭಾಷೆ ಪಾತ್ರಡು ಖಂಡಿತ ಅಂಡ ಕನ್ನಡದಗಳು ಬೊಡ್ಚಿ ಬಂದ್ಪುಜಿದ ಐಪನ್ನಗ ತುಳುತ್ತ ಮಾತೃಭಾಷೆಗೆ ನಮ್ಮ ಏಪಲ ಅಪ್ಪೆ ಭಾಷೆವು ಐಕ್ ಗೌರವ ಕೊರ್ಕ ಬೇತೆ ಭಾಷೆ ಕಲ್ಪನೆಗೆ ಖಂಡಿತ ನಮ್ಮನ ವಿರೋಧ ಒಲ್ಪಲೆಜ್ಜಿ ಭಾಷೆದ ಪಾತ್ರನಾಗ ತುಳುಕೆ ದಾಯನ್ ಪನ್ನಾಗ ಯಾನ್ ಒಂದೊಂದು ಪಾತ್ರ ಈ ವೇದಿಕೆ ಮುಖಾಂತರ ಪನ್ಪೆ ವ್ಯವಹಾರ ಇನಿ ಬಾರಿ ವಿಶೇಷವಾದ ತುಳುವೇರೆಂಕುಲು ಬೆಂಗಳೂರು 30 ವರ್ಷ ಆಂಡ್ ಅನ್ನೊಂದು ಪಕ್ಕ ಬಿಲ್ಲವ ಸಂಘದ ಅಧ್ಯಕ್ಷರು ಮಾತೆರೆಲ್ಲ ಈ ವೇದಿಕೆಯನ್ನು ಗುರುತಿಸಾದ ಬಂದುಲೆ ಒಂಜಿ ಸಂಸ್ಥೆ 30 ವರ್ಷ ಉಂಡೊಂದಾಂಡ ಅವು ನಿಜವಾಯಿನ ಸಂಸ್ಥೆ ಅಂತ ಪನೊಲಿ ಕೆಲವು ಸಂಸ್ಥೆಯಲ್ಲಿ ಇನಿ ಅಪ ಎಲ್ಲ ಪೋಪ ಅಂಡ್ 30 ವರ್ಷಡು ಒಂದು ಒಂಜಿ ಬೇಲೆ ಮಲ್ದಲ್ಲಿ ಪಂಡ ಐತ ಅರ್ಥ ಎಡ್ಡೆ 3 ತೊಡು ಒಂದು ಆತಲು ಅಪಗ ಒಂದು ವೈಎಸ್ ರೈ 6 ಅಪಗ ಬಾರಿ ಈ ಒಂಜಿ ಉಲ್ಲಾಸಡು ನೆನ್ ಮಲ್ತೆ ಬಲೀಂದ್ರ ಪರ್ಬ ಮಲ್ಪುನು ಬಜಿಲ್ದ ಒಂದು ಕೊರ್ಪುನು ಅಂಚಿತ್ತ ಪೂರ ಕಾರ್ಯಕ್ರಮ ಅದು ಮಲ್ತೊಂದು ಬರ್ತೇವೆ ಇನಿ ತುಳುವೆರೆಂಕ್ಲೇನ ನಮ್ಮ ರಾಯರು ಒಟ್ಟು ಮಲ್ತದು ಜಯಂತ್ರ ನಾನೇ ಒಂಜಿ ಪ್ರಯತ್ನ ಇದು ನಮ್ಮ ಈತಿ ಜನ ಬರುಡಾಂಡ ಆರೇ ಕಾರಣ ಫೋನ್ ಮಲ್ಪುನು ಬರ್ಪುನು ಬಲ್ನ ಪಂಡೆ ಒಂದು ಓಲ್ಡ್ ಮಾಡೆಲ್ ಆಂಡ್ ಒಂದು ಬೊರ್ಚಿ ಪುಲ್ಯಾಲದ್ದು ರಾತ್ರಿ ಮುಟ್ಟ ಬೊರ್ಚಿ ಬಯ್ಯಪ್ಪ ಪಾತ್ರೆಡು ಗೊತ್ತಿ ಬಯ್ಯಾಗಲ ಉಂಡೆ ಎನ್ನ ಭಾಷಣ ಇತ್ತೆ ಉನಸ್ತ ಪೊರ್ತು ಅದು ಹೆಚ್ಚು ಪಾತ್ರಂದೆ ಏಪಲ ಈ ಸಭೆ ಒಂಜಿ ಹೆಜ್ಜೆ ಇಪ್ಪೋಡು ಪಂಡ ಒಂಜಿ 20-20 ವರ್ಷ ಪಿರಾವು ಅವಜಿ ಕತೆ ಪಂಡದು ಏನು ಉಂಟಾವೆ ನಮ್ಮ ಬಾಲಮುರಳಿ ಕೃಷ್ಣರಿಗೆ ಒಂಜಿ ಸನ್ಮಾನ ಸಭೆ ಪೋಲು ನೆಟ್ ಚೌಡಯ್ಯ ಮೆಮೋರಿಯಲ್ ಹಾಲ್ಟ್ ವೆಂಕಟರಾಮನ್ ಪ್ರೆಸಿಡೆಂಟ್ ಆಫ್ ಇಂಡಿಯಾ ಅವಾರ್ಡ್ ಕೊರಿಯರು 5 ಲಕ್ಷ ರೂಪಾಯಿ 5 ಬೊಕ್ಕ ಬಂಗಾರದ ಖಡ್ಗ ಬೊಕ್ಕ ಸಿಲ್ಕ್ ಶಾಲ್ ಮಾತ ಕೊರಿಯರ್ ಕೊರ್ದಾದ ಆಂಡ್ ಸಭೆ ಸಭೆ ಬೊಕ್ಕ ವೆಂಕಟರಾಮನ್ ಬತ್ತ ಉಂತಿಯರು ಏನು ಪನ್ಪುನು ನಿಕಲ್ಡ ಈತಿ ಜನ ಸಭೆಗೆ ಬದ್ದಾರತ್ತ ಅಂದು ನಿಕ್ಲು ಈ 5 ಲಕ್ಷ ಕೊರ್ನಿಕ್ದಲ್ಲ ಕೊಡ್ತಾರ ಇಜ್ಜಿ ಈ ಶಾಲಿಡ್ದಲ್ಲ ಕೊಡ್ತಾರ ಇಜ್ಜಿ ಬೊಕ್ಕ ಚಪ್ಪಾಳೆ ದಾಯ ಹಾಕುಜಾರು ನಿಕಲು ಯಾಕೆ ಪಂಡರು ಚಪ್ಪಾಳೆ ದಾಯ ಹಾಕೋಡು ಪಂಡ ಅದು ಶೆಟ್ರ ಬಾರಿ ಎಡ್ಡೊಂಡು ಒಂದು ಕತೆ ದಾನ ಪನ್ನೇರು ಪಂಡ ಬಂಗಾರ ಬುಡದಿ ಬತ್ತ ಹೋಪಲಿಗೆ 5 ಲಕ್ಷ ರೂಪಾಯಿ ಮಗೆ ಬತ್ತ ಹೋಪೆಗೆ ಪಾಡದ್ನ ಶಾಲು ಮಗಲಿಗೆ ಲಂಗ ಹಾಪುಂಡಿಗೆ ಕಡೆಗೆ ಒರಿಯು ನೆಂಚಿರಂಡ ಅಡ್ಡಿಗೆಲ್ಲ ಚಪ್ಪಾಳೆ ಮಾತ್ರ ಅಂದು ಬಂದು ವೆಂಕಟರಾಮನ್ ಪಂಡದು ಇಡೀ ಸಭೆನ ಲಕ್ಕಾದ ಉಂಟಾದೆ ಐನ ಒಂದು ಮಲ್ತ ಬುಡಿಯರು ಅಂಚ ಈ ಸನ್ಮಾನಲ್ಲಿ ಮಲ್ಪುನಾಗ ನಮ್ಮ ಆಕಲಿಗೆ ಒಂಜಿ ಸಪೋರ್ಟ್ ಕೊರಡು ಒಂಜಿ ಪ್ರಶ್ನೆ ಬರ್ತಂಡೆ ಭವನ ಬೋರ್ಡು ಅಂತ ಇಂದ ನಾನೇ ಹತ್ತಿನಿಂದ ಪಂಡ ಎಂಕುಲ್ 40 ವರ್ಷದಲ್ಲ ಮಲ್ತಿಜಾವು ಬೇಜಾರು ಉಂಡು ಎಂಕುಲ್ಲ ಬೆಂಗಳೂರು ಬತ್ತದ ವಿದ್ಯಾಭ್ಯಾಸ ಬತ್ತನಕ್ಲು ಏನಂತ ಬೆಂಗಳೂರೇ ಇಪ್ಪು ನಾವು ಆಯ್ತಲ್ಲ ಒಂಜಿ ಕಾರಣ ಒಗ್ಗಟ್ಟಿಜ್ಜ ಅನ್ನೋದನ್ನ ಒಂಜಿ ಜಾಗ ಆಯ್ಜಿ ಇತ್ತ ಜಾಗದ ಕಾಸ್ಟ್ ಮಿನಿಕೆಂಡ ವಿಷಯ ಬೇತೆ ಸರ್ಕಾರದ ಕೊರಡನ್ನು ದೂರ ಕೊರುವೆರು
ಪ್ರಯತ್ನ ಮಲ್ಪುಗ ನಮ್ಮ ಎಂಚಾಂಡ್ ಮಂಡ ಅಕ್ಕಲು ಮಲ್ಪೇರು ಮೊಕ್ಕಲು ಮಲ್ತಿಯರು ಮೊಕ್ಕಲು ಮಲ್ಪು ಅಕ್ಕಲು ಮಲ್ತಿಯರು ಯಾಕೆ ಇವರ ಬೀರ್ಬಲ್ ಪಂಡೆಗೆ ಬೀರ್ಬಲ್ಡ ಅಕ್ಬರ್ ಪಂಡೆಗೆ ಎನ್ನ ಉರುಡು ಮಾತಿರಲಿ ಎಡ್ಡೆನ್ನ ಹಾಕಲು ಹೆಣ್ಣು ಅವು ಸ್ವಾಮಿ ಪಡಂಜಿ ಪ್ರಯತ್ನ ಮಲ್ಪುಗ ನಾಳೆ ರಾತ್ರಿ 2 ಅಂಡೆ ದೀಕ ಮಾತ ಊರ್ದಕ್ಕಲು ಬರ್ತದೆ ಪೇರು ಪಾಡೋಡು ದಾನೆ ವಾಟ್ ಯು ಥಿಂಕ್ ಆಫ್ ಮೀ ಪೇರು ಪಾಡೋದು ಪಂಡದು ಅನೌನ್ಸ್ ಹಾನಿ ಪುಲ್ಯನ ತೂನಾಗ ಮಾತ ನೀರೇ ಪೇರಿಜಿ ದಾಯಕ ಪಂಡ ಸರ್ವೋತ್ತಮ್ ಶೆಟ್ರ್ ಪೇರು ಪಾಡಿರಿಂದ ಏನು ನೀರು ಪಾಡ್ನಿ ಏನು ಪಾಡುವಂದ್ರೆ ಆರ್ಲ ನೀರೇ ಪಾಡ್ನಿ ಅಪ್ಪ ಪುಲ್ಯನಾಗ ಪೇರಿಜಿ ಬಜಿ ನೀರೇ ಅಂಡ್ ಅವು ದಾಯಕನ ಪಂಡ ಒಂದು ಇಂಚ ಆಯ ಮಲ್ಪೆಂದು ನಮ್ಮ ಮಲ್ಪೆಂದು ಆಯ ಅಂಚ ನಮ್ಮ ಪ್ರೋಗ್ರೆಸ್ ತುಳುತಕ್ಕ ಆಯ್ಚಿ ಪ್ರಧಾನಮಂತ್ರಿ ಪೂಜ್ಯ ಕಾವಂದಿರು ಭೇಟಿ ಆನಾಗ 8th ಶೆಡ್ಯೂಲ್ದ ವಿಷಯ 4 ವರ್ಷ ಪಿರಾವು ಎಂಕ್ಲು ಪ್ರಯತ್ನ ಮಲ್ಪುವ ನಿಕ್ಲೆಗೆ ಅಶ್ಯೂರೆನ್ಸ್ ಕೊರ್ಪ ಅಂತ ಪಂಡ್ಯರು ಮಸ್ತ್ ವಿಷಯಗಳು ಉಂಡು ಐಟ್ ಸಿಸ್ಟಮ್ಸ್ ಉಂಡು ರೂಲ್ಸ್ ಉಂಡು ರೆಗ್ಯುಲೇಷನ್ಸ್ ಉಂಡು ಅಲ್ಲಿ ಪೂರ ಮಲ್ತದು ನಮ್ಮ ಕರಿದೇನು ಮಲ್ಪೋಡಾಕೊಂಡು ಬಟ್ ಎಂಕಂತೂ ಭಾರಿ ಮನಸ್ಸು ಒಂದೊಂದು 8th ಶೆಡ್ಯೂಲ್ಗೆ ಒಂದು ಬೂರುಂಡು ತುಳು ಭಾಷೆ 5 ಪಕ್ಕ ಐಕ್ ಬೋಡಿನ ಒಂದು ರಾಜ್ಯ ಮಟ್ಟದ ಶ್ರೇಷ್ಠತೆ ಬರ್ಪುಂಡು ಏನಂಡ ನಂಬುವೆ ಇನಿ 2 ಗಂಟೆಗೆ ಒಂದು ನಾಟಕ ಉಂಡು ರಡ್ಡರೆ ಆ ನಾಟಕದ ಕತೆ ಬರೆತನೇ ನನ್ನ ಅತ್ತಿಗೆ ಡಾಕ್ಟರ್ ಹೇಮಾವತಿ ಹೆಗ್ಡೆರು ಅಂಚೆ ಇನಿ ಮಧ್ಯಾಹ್ನ ಒಂದು ಆ್ಯಕ್ಟ್ ಮಲ್ಪನಾಕಲು ಪೂರ ಹೊಸ ಬೇರೆ ಪೂರ ಧರ್ಮಸ್ಥಳದ ಸ್ಟಾಫೇ ಅಂಚೆ ದಿಕ್ಲಿಗೆ ಅಕ್ಲೇನು ಬರ್ನ ಗೊತ್ತಾಪುಂಡು ಮುಕ್ಲು ಅವ್ಲು ಉಲ್ಲೇರು ಆಫೀಸರು ದೇವಸ್ಥಾನ ಉಲ್ಲೇರು ಪೂರ ಗೊತ್ತಾಪುಂಡು ಅಂಚಾದೆ ಅಕ್ಕಲು ಬರೀ ಸಂತೋಷ ಬರ್ತದೇರು ಇನಿ ಪುಲ್ಯಾನ ಅಕ್ಕಲು ಪೂರ ಬತ್ತದ ರೆಡಿ ಆಗ್ತೇವೆ ಅಂಚೆ ನಿಕ್ಲು ಮಾತಿರಲ್ಲ ರಡ್ಡರೆದ್ದು 4 ಗಂಟೆ ಮುಟ್ಟದ ನಾಟಕ ಅಂದ ತೂವೋಡು ಇತ್ತೆ ಉನಸಲ ಮಲ್ಪೋಡು 5 ಪಕ್ಕ ಈ ಬಯ್ಯದ ಕಾರ್ಯಕ್ರಮಗಳ ನಿಕ್ಲು ಭಾಗವಹಿಸೋಡನ್ನು ಪಂಡದು ಇನಿ ಏರೆಗೆ ನಮ್ಮ ಸನ್ಮಾನ ಮಲ್ತದ ಈ ಸನ್ಮಾನ ಮಲ್ಪನೆ ಇಟ್ಟು ನಮನೆ ಹೆಮ್ಮೆ ಪಡೆಯೋಡು ಅಕ್ಕಲು ಇದು ಮಲ್ತೀರಿ ಖಾಲಿ ಸನ್ಮಾನ ಮಲ್ತಾನೆ ಅಂಚೆದವರ ಈ ಕಾರ್ಯಕ್ರಮ ಬಾರಿ ಎಡ್ಡಾಂಡ್ ಬಾರಿ ಸಂತೋಷ ಅಂತ ಪಂಡದು ಬಕ್ಕೋರ ನಮ್ಮ ಜಯಂತರವರೆಗೆ ಬಕ್ಕಾರನ ಒಟ್ಟಿಗೂ ಅಕ್ಕಲು ಪಾಪ ಸರ್ತಿ ಬರ್ತೀರಿ ಏತು ಮೀಟಿಂಗ್ಸ್ ಮಲ್ತೀರಿ ನನ್ನ ಆಫೀಸರು ಅವು ಆವೋಡು ಒಂದು ಪಕ್ಕ ನನಗೆ ಆ ವಿಶ್ವಾಸದ ಏನಾದ್ರು ಒರಿ ಬೋಡೆ ಒಂದು ಕಾರ್ಯದರ್ಶಿ ಬೋಡು ಈಜಿನಾಡು ಬೇಲೆ ಹಾಪುಜಿ ಆಯ ಮಲ್ಪ ಇಂಬೆ ಮಲ್ಪಂಡು ಬೇಲೆ ಹಾಪುಜಿ ಅಂಜೇನದವರ ಈ ಕಾರ್ಯಕ್ರಮ ಎಡ್ಡೆ ಹಣ್ಣನ್ನು ಪಂಡದು ಪಕ್ಕ ಇನಿ ಬಯ್ಯಕ್ಕೆಲ್ಲ ಬಾರಿ ಮಲ್ಲ ಜನ ಬರ್ರ ಉಂಡು ನಮ್ಮ ಒಟ್ಟಿಗೆ ಸೇರಿದು ಇನಿ ಒಂಜಿ ದಿನ ತುಳುಕಾದ ಕಣ್ ಪಂಡದು ಈ ಒಂದು ಸಮಾರಂಭಕ್ಕೆ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿನ ಅಣ್ಣಪ್ಪನ ಬಗ್ಗೆ ಧರ್ಮದೇವತೆಯನ್ನ ಚಂದ್ರನಾಥ ಸ್ವಾಮಿನ ಆಶೀರ್ವಾದ ಪಡೆದು ಪಂಡದು ಎನ್ನ ಭಾಷಣ ಮಾಡ್ಬೋದು. ನಮಸ್ಕಾರ. ಇನ್ನಿತ ಲೇಸದ ಗುರುಕಾರಮೆನ್ ವಯಸ್ಸ ಒಂದು ತುಳುವೆರೆಂಕುಲು 30ನೇ ವರ್ಷದ ಈ ಒಂಜಿ ಸಂಭ್ರಮಡು ಅಂಚನೆ ಬೆಂಗಳೂರು ತುಳು ಪರ್ಬದ ಈ ಖುಷಿಟ್ ಇನ್ನಿತ ಗುರುಕಾರಮೆನ ರಡ್ಡು ಪಾತ್ರದ ಒಟ್ಟಿಗೆ ತುಳು ಭಾಷೆದ ಬಗ್ಗೆ ಇಪ್ಪನಂಚಿನ ಮೋಕೆಯನ್ನು ತೋಜ್ಪಾಯ ನಂಚಿನ ಡಿ ಸುರೇಂದ್ರ ಕುಮಾರ್ ಮೇರೆಗೆ ಮೋಕೆದ ಸೊಲ್ಮೆನ ಸಂದ ಒಂದುಲೆ ಇತ್ತೆ ತುಳುನಾಡದ ಸಂಸ್ಕೃತಿ ಬತ್ತಿ ಬಿನ್ನರಿಗೆ ಮಾನಾದಿಗೆ ಮಲ್ಪವನು ಅಂಚನೆ ಇನ್ನಿತ ಲೇಸಡಿ ಏರ್ ಮಾತ ಬಿನ್ನರಾತ ಬೈದರ ಆರೇನು ಅಕ್ಲಿನ ಮೋಕೆಡು ಅಕ್ಲಿಗೆ ಮಾನಾದಿಗೆ ಮಲ್ಪಡುವಂದು ಕೇಳೊಂದುಲ್ಲೆ ಅಧ್ಯಕ್ಷರ ಅಂಚಿನ ಗುರುಕಾರ್ ನಮ್ಮ ಸನ್ಮಾನ್ಯ ವೈ ಜಯಂತ್ರವರು ಇನ್ನಿತ ಗುರುಕಾರ್ಮೆನ ವಯಸ್ಸ ನಂಚಿನ ಡಿ ಸುರೇಂದ್ರ ಕುಮಾರ್ ಹೆಗಡೆರಿಗೆ ಮೋಕೆಡು ಈ ಒಂಜಿ ಅಂಚನೆ ಮಲ್ಲ ಬಿನ್ನರಾತ ಪಾಲ್ಪಡೆಯಂಚಿನ ಬಿಲ್ಲವ ಸಂಘದ ಅಧ್ಯಕ್ಷರಂಚಿನ ಶ್ರೀ ವೇದಕುಮಾರುಲೇರು ಆರೆಗ್ಲ ಮೋಕೆಡು ಈ ಒಂದು ನೆಂಪದ ಹುಡುಗರೆ ಕೊರೊಂದುಲ್ಲ ಅಂಚನೆ ಶ್ರೀಮತಿ ಮೇರುತ್ ಡಿಸೋಜ ಉಳ್ಳೇರು ಆರೆಗ್ಲ ಸೊಲ್ಮೇನ್ ಸಂದ ಒಂದುಲ್ಲ ಅಂಚನೆ ನಮ್ಮೊಟ್ಟು ಪಾಲ್ಪಡೆಯಂಚಿನ ರಾಜ್ ಟಿವಿದ ಮುಖ್ಯಸ್ಥರ ಹಮೀದ್ ಪಾಳ್ಯ ಅಂಜನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರ ನೆಂಚಿನ ಶ್ರೀಮತಿ ಕಾಂತಿ ಶೆಟ್ಟಿ ಅಂಜನೆ ಸರ್ವೋತ್ತಮ ಶೆಟ್ಟಿ ಉಳ್ಳೇರು ಆರೆಗೆ ಬಯ್ಯಾಟೆಂಗ್ಲ ಬಳಿಯಂದ್ರ ಪುರಸ್ಕಾರ ಕೊರೊಂದುಲ್ಲ ಅಂಚನೆ ಹರ್ಷಿಯ ಅದಿತ್ತೆ ಸನ್ಮಾನ ಪಡೆತೀರಿ ಮಾಂತರ ಸೊಲ್ಮೇನ್ ಸಂದ ಇತ್ತೆ ಮಾಂತರಿಗಳ ಸೊಲ್ಮೇನ್ ಸಂದಾಯ ಮಲ್ಪೇರು ಬರೊಂದುಲ್ಲೇರು
ಗೋಪಾಲಕೃಷ್ಣ ಕೆ. ಸೊಲ್ಮೇಲು ನಾನು ಗೋಪಾಲಕೃಷ್ಣ ಕುಂಜತಾಯ, ಜೊತೆ ಕಾರ್ಯದರ್ಶಿ, ತುಳುವೆರೆಂಕ್ಲು ಬ್ಯಾಂಗ್ಳೂರು. ತುಳುವೆರೆಂಕ್ಲು ಬ್ಯಾಂಗ್ಳೂರು ತುಳು ಬರ್ಬ ಲೇಸದ 30ನೇ ವರ್ಷದ ಇನ್ನಿತ ಸಂಭ್ರಮಾಚರಣೆ ಇನಿ ಉದೀಪನ ಕಾರ್ಯಕ್ರಮ ಇನಿ ಆರಂಭ ಆತಂಡೆ ಐಟ್ ಫಸ್ಟ್ಗೆ ನಮ್ಮ ಪ್ರಾರ್ಥನೆ ಮಾಡ್ತನಾರು ಡಾಕ್ಟರ್ ಶ್ರೀಲತಾ ಆರೆಗೆ ಸೊಲ್ಮೇಲು. ಈಗ ಉದೀಪನ ಕಾರ್ಯಕ್ರಮ ಮಲ್ತನ ಪೂಜನೀಯ ಟಿ ಸುರೇಂದ್ರ ಕುಮಾರ್ ಗೌರವಾಧ್ಯಕ್ಷರು ತುಳುವೆರೆಂಕ್ಲು ಆರೆಗೆ ಒಡಲ್ ದಿಂಜಿನ ಸೊಲ್ಮೇಲು. ಇನ್ನಿತ ಈ ಕಾರ್ಯಕ್ರಮದ ಮುಖ್ಯ ರೂವಾರಿ ಗುರ್ಕಾರ್ಲು ವೈ ಜಯಂತರಾವ್ ಬೇರೆಗೆ ಸೊಲ್ಮೇಲು. ಅಂಚನೆ ನಮ್ಮ ಕಾರ್ಯಂತೇರು ಆಯ್ನ ಪಳ್ಳಿ ವಿಶ್ವನಾಥ ಶೆಟ್ರಿಗಳ ಸೊಲ್ಮೇಲು. ಇನ್ನಿತ ಮುಖ್ಯ ಬಿನ್ನೆರಾತ್ ಬತ್ತಿತ್ತಿನಂಚಿತನ ಶ್ರೀ ವೇದಕುಮಾರ್ ಅಧ್ಯಕ್ಷರು ಬಿಲ್ಲವ ಸಂಘ ಬೆಂಗಳೂರು ಮೇರೆಗಳ ಸೊಲ್ಮೇಲು. ಶ್ರೀಮತಿ ಕಾಂತಿ ಶೆಟ್ಟಿ ಸದಸ್ಯರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೇರೆಗಳ ಸೊಲ್ಮೇಲು. ಶ್ರೀಮತಿ ಹರ್ಷಿಯಾ ತಾನು ವಿಟ್ಲ ಯಕ್ಷಗಾನ ಕಲಾವಿದರು ಮೇರೆಗೆ ಸೊಲ್ಮೇಲು. ಶ್ರೀ ಹಮೀದ್ ಪಾಳ್ಯ ಸಂಪಾದಕರು ರಾಜ್ ಟಿವಿ ಮೇರೆಗಳ ಸೊಲ್ಮೇಲು. ಶ್ರೀಮತಿ ಮೇರತ್ ಡಿಸೋಜಾ ಸಂಸ್ಥಾಕ ಪ್ರಾಂಶುಪಾಲರು ಇನ್ಸೈಟ್ ಅಕಾಡೆಮಿ ಬೆಂಗಳೂರು ಮೇರೆಗಳ ಸೊಲ್ಮೇಲು. ಶ್ರೀ ವೇದಕುಮಾರ್ ಇನಿ ಕಾರ್ಯಕ್ರಮ ಪ್ರಾರಂಭಟು ಬಿಸು ವರ್ಬ ಅಂತ ಬಂಡದ್ದು ನಮ್ಮ ಆರಂಭ ಮಲ್ತನ ಕಾರ್ಯಕ್ರಮದ ಪೂಜಾ ಕೈಂಕರ್ಯನು ಶ್ರೀ ನಾಗರಾಜ ಉಪಾಧ್ಯಾಯ ನೆರವೇರಿಸ್ಯಾರ ಆರೆಗೆ ಸೊಲ್ಮೇಲು. ಅಂಚನೆ ಐಕ್ ಬೋಡ ಐನ ಸಾಮಗ್ರಿ ಐನು ಮಾತ ಒದಗಿಸ ನಂಚಿತನ ವಾಮನ್ ಬೇಂಗ್ರೆ ಬೇರೆಗಳ ಸೊಲ್ಮೇಲು. ಇನ್ನಿತ ನೃತ್ಯ ರೂಪಕ ಮಲ್ತೇರು ಆರ್ ಅದಿತಿ ದೇಶಪಾಂಡೆ ಎಂದು ಆರೆಗಳ ಸೊಲ್ಮೇಲು. ಬುಕ್ಕ ನೃತ್ಯ ಐಟ್ ಸುನೇತ್ರ ಬಳ್ಳಾಲ್ ಮಲ್ತೇರು ಆರೆಗಳ ಸೊಲ್ಮೇಲು. ಬುಕ್ಕ ಇನ್ನು ಕೆಲವು ಪದ್ಯ ಬಂಡೇರು ಪಾದ ಬಂಡೇರು ಐಟ್ ಭುವನೇಶ್ ನಮ್ಮ ಪಳ್ಳಿ ವಿಶ್ವನಾಥ ಶೆಟ್ಟರ್ ನಮಗೆ. ಬುಕ್ಕ ರೇಷ್ಮಾ ಶೆಟ್ಟಿ, ಬುಕ್ಕ ನಿರಂಜನ್ ಕುಮಾರ್ ಕಟೀಲ್, ಶ್ರೀಮತಿ ವಂದನಾ ಮೂರ್ತಿ ಮುಗ್ಲೆ ಮಾತಾ ಸೊಲ್ಮೇಲು. ತಾಂತ್ರಿಕ ನಿರ್ವಹಣೆ ಮಲ್ತಿನ ಚಿತ್ತನ ಗೋಪಾಲ್ ಪೂಜಾರಿ ಮೇರೆಗಳ ಒಡಾಲ್ ದಿಂಜಿನ ಸೊಲ್ಮೇಲು. ಬುಕ್ಕ ಲೈವ್ ಪ್ರೋಗ್ರಾಮಿಂಗ್ ಟೈಮ್ಸ್ ಆಫ್ ಕುಡ್ಲಾಟ ಅವಂತುಂಡು ಐತ ನಿರ್ವಾಹಕರು ಗೋಪಾಲ್ ಪೂಜಾರಿ ಆರೆಗಳ ಸೊಲ್ಮೇಲು. ಬುಕ್ಕ ಇನ್ನಿತ ಬೆಂಗಳೂರು ತುಳುಬರ್ಬ 2000 ಲೇಸದ ವಿಶೇಷ ಮನಾದಿಗೆಗೆ ಭಾಗಿಯಾಯಿನಾಗಲು ಶ್ರೀ ವಿಜಯಕುಮಾರ್ ಭಂಡಾರಿ, ಪದ್ಮಾ ಕೊಲ್ಚಾರ್, ರಾಜರಾಮ್ ಶೆಟ್ಟಿ ಉಪ್ಪಳ, ಸುಂದರರಾಜ್ ರೈ, ಉಮೇಶ್ ಶಾಸ್ತ್ರಿ, ಕುಮಾರಿ ಲೇಖನಾ ಹೆಗಡೆ, ರಾಜ್ ಸಂಪಾಜೆ, ಡಾಕ್ಟರ್ ಕೆ.ಸಿ. ಬಳ್ಳಾಲ್, ಕುಮಾರಿ ನಮಿತಾ ಜೈನ್, ಶ್ರೀನಿವಾಸ್ ಜೈ, ಆಶಾನಂದ ಕುಲಶೇಖರ, ಹರ್ಷೇಂದ್ರ ಜೈನ್, ಸಂಕಬೈಲ್ ಮಂಜುನಾಥ ಅಡಪ, ಅಜಿತ್ ಹೆಗಡೆ, ಯಶೋಧ ಪೂಜಾರಿ, ಟಿ.ಎನ್. ರಾಘವೇಂದ್ರ ರಾವ್, ಕೃಷ್ಣ ಪ್ರಸಾದ್, ಸಂತೋಷ್ ಕುಮಾರ್ ಯು, ಶೋಭಾ ಆರ್ ಕಲ್ಕೂರ್, ವಿಕಿತ್ ಮಂಜುನಾಥ್, ಡಾಕ್ಟರ್ ಪೂರ್ಣಿಮಾ ಜೋಗಿ, ಉಮೇಶ್ ಬಂಗೇರ, ಶ್ರೀಮತಿ ಭಾನುಮತಿ ಶೆಟ್ಟಿಗಾರ್ ಮುಕ್ಲೆ ಮಾತೆರೆಗಳ ಒಡಲ್ನ ಸೊಲ್ಮೇಲು. ಅಂಚನೆ ಉಮೇಶ್ ಬಂಗೇರರು ಇತ್ತೆ ಬತ್ತೇರು ಅರ್ಧೈದು ವೇದಿಕೆ ಬರಡು ಈ ಗೌರವಾರ್ಪಣೆಗೆ ತರೋಡು ಬಣಿಕೆರಲ್ಲ. ಅಂಚನೆ ಮುಖ್ಯ ಅತಿಥಿಗಳು ಅಂತೆ ಬರ್ತು ಉಂತೋಡು ಒಂಜಿ 2 ನಿಮಿಷ. ಅಂಚನೆ ಶಿವಾನಂದ್ ಸಾಲ್ಯಾನ್ ಆರಿತ್ತನ ಬರುಡು, ಪೂರ್ಣಿಮಾ ಜೋಗಿ ಆರಿತ್ತನ ಬರುಡು,
ಉಮೇಶ್ ಬಂಗ್ಯರ ಮೇರ ಬಗ್ಗೆ ಹೆಚ್ಚಿಗೆ ದಾಲ ಪನೋಡೊಂದುಜ್ಜಿ ಸಕ್ರಿಯ ಕಾರ್ಯಕರ್ತೆ ಸಂಘಟಕ್ಕೆ ತುಳುವೆರೆ ಚಾವಡಿ ತೆನ್ಕಾಯಿ ಈ ಸಂಘಟನೆದ ಅಧ್ಯಕ್ಷರಾದ ಹಲವಾರು ಸಮಾಜಮುಖಿ ಕಾರ್ಯಚಟುವಟಿಕೆಗಳನ್ನು ಮಲ್ತೊಂದಿಲ್ಲೇರು ಪ್ರತಿ ಒಂಜಿ ಆಚರಣೆಯನ್ನೆಲ್ಲ ಮಲ್ತೊಂದಿಲ್ಲೇರು ಅನೇಕ ತುಳುಪರ ಹೋರಾಟ ಸಂಘಟನೆ ಭಾಗಿಯಾದ ಬೆಂಗಳೂರು ತುಳುವೆರ್ನ ಒಡನಾಡಿಯಾದುಲ್ಲೇರು ಉಮೇಶ್ ಬಂಗ್ಯರ ಅರೆಗೆ ಅಭಿನಂದನೆ ಅಭಿವಂದನೆ. ಅಂಚನೆ ಜಯ ಕೋಟ್ಯಾನ್ ಆರಿತ್ತನ ಬರಡು ಜಯ ಕೋಟ್ಯಾನ್ ವಿನ್ಯಾಸಕಾರರು. ಚಂದ್ರಶೇಖರ್ ದೇವಾಡಿಗ ಆರಿತ್ತನ ಬರಡು. ಈ ಒಂಜಿ ಪೊರ್ಲ ಲೇಸನ ಈ ಒಂಜಿ ವಿಭಾಗನ ಪೊರ್ಲ ರೀತಿಡ್ ಸಂಪನ್ನಗೊಳಿಸಾಯಿನ ಮಾತ ಗಣ್ಯರಿಗೆ ಮಾತ ಭಿನ್ನರಿಗೆ ಉಡಲ್ದ ಸೊಲ್ಮೆನ್ ಸಂದ ಒಂದು ಇತ್ತೆ ಕೆಲವೇ ಕ್ಷಣೊಟ್ಟು ಒಂಜಿ ವಿಭಿನ್ನ ರೀತಿದ ಒಂಜಿ ನಾಟಕ ತುಳು ಹಾಸ್ಯ ನಾಟಕ ನಡಪೆರೆಂಡು ಡಾಕ್ಟರ್ ಹೇಮಾವತಿ ಹೆಗಡೆ ಮೇರ್ನ ಪರಿಕಲ್ಪನೆದ ಬಾರಿ ಪೊರ್ಲುದ ತುಳು ಹಾಸ್ಯ ನಾಟಕ ಇತ್ತೆ ಕೆಲವ ಕ್ಷಣೊಟ್ಟು ಶುಭಾರಂಭರಂಡು ಅವಿಡ್ ತುಂಬು ಮಾತೆರ್ಲ ಬೋದಿನ ಬಿನ್ನೆರು ಮಾತ ಗಣ್ಯರ್ಲ ಉಪಹಾರ ಸೇವನೆ ಮಲ್ಪೋಡು ಪಂಡದು ಏನೊಂದುಲ್ಲೆ ಮಾತೆರ್ಲ ಸೇರಿದಿನ ಮಾಂತ ಬಿನ್ನೆರಿಗೆ ಸೊಲ್ಮೆನ್ ಸಂದ ಒಂದುಲೆ ಬಂದುಲೆ ಇನ್ನು ವಿಶೇಷವಾದ ತುಳುನಾಡದ ಸ್ಪೆಷಲ್ ಒನಸುಂಡು ಕಡ್ಲೆ ಮಣ್ಣೊಳಿದ ಆಜಾಯಿನುಂಡು ಅಂಚನೆ ಪೆಳಕಾಯ್ದ ಪಾಯಸ ಉಂಡು ಮಾಂತೆರ್ಲ ಪೊರ್ಲುಡು ಒನಸು ಮಲ್ತು ಬರೋಡು ಒನಸದ ಒಟ್ಟೊಟ್ಟಿಗೆ ಮೂಲ ಮಿತ್ತ ಚಾವಡಿಡು ಕಾರ್ತಿಕ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ಬೆಂಗಳೂರು ಮಕ್ಕಳನ್ನ ತುಳು ಸಾಂಸ್ಕೃತಿಕ ವೈಭವವು ವೇದಿಕೆಯನ್ನು ಸಜ್ಜುಗೊಳಿಸೋಡು ಅವು ಆಯ್ನದ ಬೊಕ್ಕ ರಂಗಶಿವ ಕಲಾ ಬಳಗ ಧರ್ಮಸ್ಥಳ ತಂಡೋಡು ಶ್ರೀಕೃಷ್ಣ ಸಂಧಾನ ಪರಪಂಚ ತುಳು ಹಾಸ್ಯ ನಾಟಕ ಪರಿಕಲ್ಪನೆ ಡಾಕ್ಟರ್ ಹೇಮಾವತಿ ಹೆಗಡೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಅವೆಡದ ಬೊಕ್ಕ ಬಲಿಯೇಂದ್ರ ಪುರಸ್ಕಾರದ ಸಮಾರಂಭ ಐಡದ ಬೊಕ್ಕ ಮಹಿಷವಧೆ ತುಳು ಯಕ್ಷಗಾನ ಬೆಂಗಳೂರು ಪುಗರ್ತದ ಕಲಾವಿದರಡ್ದು ಬೊಕ್ಕ ವಿಶೇಷವಾದಂಥ ತುಳು ಶಾಸ್ತ್ರೀಯ ಸಂಗೀತ ಅಂಚನೆ ತುಳು ಪದರಂಗೀತ ಕಾರ್ಯಕ್ರಮ ನಡಪೆರಂಡು ತಾರಾ ಗಾಯಕಿರದು ಡಾಕ್ಟರ್ ರಮೇಶ್ ಚಂದ್ರ ಸುಪ್ರಿಯ ರಘುನಂದನ್ ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯ ಸುಧಾಕರ್ ಶೆಟ್ಟಿ ಕಡಾಲ್ದ ಉಡಲ್ ಬೊಕ್ಕ ಆತ್ಮಾರಾಮ್ ಆಳ್ವ ಮಕ್ಕಳು ನಡಪಾತು ಕೊರೆಯುಳ್ಳರು ಮಾಂತ ಲೇಸು ಮುಗಿನೇಟ ನಮ್ಮೊಟ್ಟಿಗೆ ಉಯ್ತದು ಪಾಲ್ಪಡೆದು ಈ ಲೇಸನ್ನು ಎಡ್ಡೆ ಮಲ್ತು ಕೊರೋಡು ಪಂಡ ಕೆಣದುಲ ಅಂಚನೆ ಬಯ್ಯದ ಚಾದ ವಿಶೇಷವಾದ ಊರ್ದ ಗೋಳಿ ಬಜ್ಜೆ ತಯಾರಿ ಪಂಡು ಬಯ್ಯಡು ಮಾಂತಿರ್ಲ ಇತ್ತದು ಈ ಪೊರ್ಲದ ಲೇಸಡು ಪಾಲ್ಪಡೆದು ಈ ಲೇಸನ್ನು ಎಡ್ಡೆ ಮಲ್ತು ಕೊರೋಡು ಪಂಡದು ತುಳುವರೆಂಕುಲು ನೆತ್ತ ಪರವಾದ ಕೆಣದುಲೆ ತುಳುವರೆಂಕುಲು ಬೆಂಗಳೂರು ತುಳುಪರ್ಬ 2022 ಅಂಚನೆ ತುಳುವರೆಂಕುಲದ 30ನೇ ವರ್ಷದ ಸಂಭ್ರಮಾಚರಣೆ ಇತ್ತೆ ಮಾಂತೆರ್ಲ ಆಯ್ನಾದ ಬೇಕ ವನಸ್ಸು ಮಲ್ತು ಬತ್ತದ ಒಟ್ಟಿಗೆ ಸೇರಡು ಇತ್ತೆ ಕಾರ್ತಿಕ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ಬೆಂಗಳೂರು ಮಕ್ಕಳು ಮಿತ್ತ ಸ್ಟೇಜ್ ರೆಡಿ ಆವಡು ಪಣ್ಣದು ಕೇಳೋದಿಲ್ಲ ಅಂಚನೆ ವಿಶ್ವವಿಖ್ಯಾತ ಸನಾತನ ಸಂಸ್ಥೆ ಮುಂದೆತ್ತ ಒರಿ ಮುತಾಲಿಕೆರು ಪ್ರಸಾದೇಶ್ವರ ಆರು ಬೈದರು ಆರು ಮಿತ್ತರ್ಮೆ ಬರೋಡು ದಯದಿದ್ದು ಮಿತ್ತರ್ಮೆ ಬರೋಡು ಪಣ್ಣದಕ್ಕೆ ಏನಲ್ಲ ಪವಿತ್ರ ಧರ್ಮಗ್ರಂಥ ಭಗವದ್ಗೀತೆನು ನಮ್ಮ ತುಳು ಭಾಷೆಗಳ ತರ್ಜುಮೆ ಮಲ್ಪೋಡು ಪನ್ಪಿನ ಹೋರಾಟೋಡು ಮಲ್ತೊಂದುಪ್ಪನ ಐತ ಬಗ್ಗೆ ಕೆಲಸ ಮಲ್ತೊಂದುಪ್ಪನ ಪ್ರಸಾದೇಶ್ವರ ಮೇರೆಗೆ ಅಭಿನಂದನೆ ತುಳುವೆರೆಂಕುಲು ಪರವಾದ ಉದಿತ ಯುವ ಸೇವಾದಳದ ಸಂಚಾಲಕರು ಅಂಚನೆ ಪವರ್ 11 ಸಂಸ್ಥೆದ ಅಧ್ಯಕ್ಷರು ವರಿ ಸಂಘಟಕ್ಕೆ ಸಮಾಜ ಸೇವಕ್ಕೆ ಮೇರೆಗೆ ಈ ಲೇಸ ಚಾವಡಿದ ಗೌರವ ಮಾನಾದಿಗೆ ಶಿವಾನಂದ ಸಾಲಿಯನ್ ಮೇರೆಗೆ ಕೆ ಎನ್ ಅಡಿಗರು ಬಕ ಮಾಧವ ಕುಲಾಲ್ ಅರೆಗೆ ಗೌರವ ಅರ್ಪಣೆ ಮಲ್ಪಡ್ಬಾರ್ದು ಕೇಳೋದಿಲ್ಲ ಜೋರ್ದ ಕೈ ತಾಟಿದೊಟ್ಟಿಗೂ
ಅಭಿನಂದನೆ ಮಲ್ಪುಗ ಯುವ ಸಂಘಟಕರಿಗೆ. ಅನೇಕ ತುಳುಪರ ಹೋರಾಟಡು ಸಂಘಟನೆ ಮಲ್ತಿನಂಚಿನ ವರಿ ಯುವ ಸಂಘಟಕೆ ಶಿವಾನಂದ್ ಸಾಲಿಯನ್ ಕಂಬಲಪರ ಹೋರಾಟ ಆಡು ತುಳು ಲಿಪಿತ ಅಭಿಯಾನ ಆಡು ಮಾತೆಟ್ಲ ಸಕ್ರಿಯವಾದಿದ್ದು ತುಳುತ ಸೇವೆ ಮಲ್ತೊಂದು ಪುನಃ ವರಿ ಯುವ ಸಂಘಟಕೆ ಅಭಿನಂದನೆ ಅಭಿವಂದನೆ. ಇತ್ತೆ ಈ ವೇದಿಕೆಡೆ ಮೂಡಿದು ಬರ್ರೆಂಡು ಕಾರ್ತಿಕ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ಮೊಕಲ್ನ ತುಳು ಸಾಂಸ್ಕೃತಿಕ ವೈಭವ ಪ್ರಖ್ಯಾತ ಕಲಾವಿದೆ ಸದಾಶಿವ ರೈ ನೀನಾಸಂ ಮೇರ್ನ ಪರಿಕಲ್ಪನೆಡು ಅಂಚನೆ ಕಾರ್ತಿಕ್ ಬಿ ಶೆಟ್ಟಿ ಮೇರ್ನ ಪರಿಕಲ್ಪನೆಡು ಮೂಡಿದು ಬರ್ಪಿನ ಈ ತುಳು ಸಾಂಸ್ಕೃತಿಕ ವೈವಿಧ್ಯ ಮಾತೆರ್ಲ ತೂಲೆ ಸಪೋರ್ಟ್ ಕೊರ್ಲೆ. ಹಲೋ ಚೆಕ್.
ಡನನ ಡನ ಡನನ ಡನನ ಡನ್ನಾನ ಡನನ ಡನನ ಓಹೋ ಭೂಮ್ಯಪ್ಪೆನ ನೆನೆ ತಂದು ಬುಲೆಕಾನಿಗೆ ದೀವೊಂದು ಭೂಮೆಪ್ಪೆನ ನೆನೆ ತಂದು ಬುಲೆಕಾನಿಗೆ ದೀವೊಂದು ಭೂಮ್ಯಪ್ಪೆನ ನೆನೆ ತಂದು ಬುಲೆಕಾನಿಗೆ ದೀವೊಂದು ಭೂಮೆಪ್ಪೆನ ನೆನೆ ತಂದು ಬುಲೆಕಾನಿಗೆ ದೀವೊಂದು ಕುರಮೈಲೆ ಕಳೆ ಒಂದು ಕುರಲೇನ ತುಂಬೊಂದು ರಂಗದ ಕಲವೊಂದು ಗಂಧದ ಕೊದಡೊಂದು ಬೇರದ ಕಡಲುಂಡು ತಿಂದು ದುಂಡುದು ಸುಖವುಂಡು ಡನನ ಡನ ಡನನ ಡನನ ಡನ್ನಾನ ಡನನ ಡನನ ಓಹೋ ಅರಸು ಆಟ ಆ ಪೆರ್ಗೆ ಆಟ ಆ ಜೋಡು ಪೆರ್ಗೆ ಆ ಸೀತೆ ಆಟ ಕಾಶಿ ಆಟ ಕೋಲಾಟ ಜೋಕುಲನ ಚಂಡಾಟ ಹುಟ್ಟಿ ದೊಣ್ಣೆ ತಪ್ಪಂಗಾಯಿ ಚಿನಿಕೋಲು ಚೆಂಡು ಬುಗರಿ ಆಟ ಆ ಆಟ ಈ ಆಟ ಅಬ್ಬರದ ಬಯಲಾಟ ಆ ಆಟ ಈ ಆಟ ಅಬ್ಬರದ ಬಯಲಾಟ ಡನನ ಡನ್ನ ಡನನ ಡನ್ನನ ಡನ್ನಾನ ಡನನ ಡನ್ನನ ಓಹೋ पंचमी अट्टेमी मार्नेमी उच्चयगे पंचमी अट्टेमी मार्नेमी उच्चयगे कालादि संबिला ओमु गुंजिने मोगे कालादि संबिला ओमु गुंजिने मोगे ताटी बुटुदु नल्तिन ಬೇನೆ ಬುಲಿಪು ಮದತಿನ ಅರ್ತಿ ಬಿರ್ತಿ ಪೊರ್ಲುದ ಮಾದಿರ ನಲ್ತಿನ ಆಟಿದ ಅಮಾಸೆ ಸೋಣದ ಸಂಕ್ರಾಂತಿ ಬುಂತೆಲ್ದ ಮೂಜಿ ದಿನ ಕೊಡಿ ಪರ್ವ ನಿನ್ನ ದಿನ ಬಲೇಂದ್ರ ಬರ್ಗಲ್ಲು ಕಾಯನಗ ಬೊರ್ಗಲ್ಲು ಪೂಪನ
అనగ ఉప్పు కర్పూర అనగ జాలు పాద అనగ ఉర్దు మద్దొడి అనగ తుమ్మెదడిటు ఆట అనగ నెక్కిదడిటు కూట అనగ బెమ్మెలుగు బాబు బండగా లెట్టు బొల్లి ఉరుకునగా గురుగుంజి కలిబాజినగా మంజులక్కి మేదర్పునగా కొట్టరంజి కొడిగానగా ఈ రాజుకు పిరవల బలి ఎదురా ಕೈಲಿ ಕಟ್ಟದುಂಡು ಸಿಂಗದನ ಕಟ್ಟದುಂಡು ಹೊಸ ದೊಂಪ ಪಾಡ್ದುಂಡು ಕೊಡಿ ಮರ ಏರ್ದುಂಡು ಪರ ಪೋಕುದ ಅಜ್ಞಾನದ ಸಾದಿಡ್ದು ನಮ್ಮ ಇತ್ತೆ ಸುಜ್ಞಾನದ ಸಾದಿಗು ಪಜ್ಜೆನುದಿಯೊಂದುಲ್ಲ ಅಂಚನೆ ಏಡು ಮುಟ್ಟನಿನ ಸೊಪ್ಪಿಜ್ಜಿಗೆ ನಮ್ಮ ತುಳುವೆರು ಮಲ್ಪನಿನ ಸಾಧನೆನೇ ಇಜ್ಜಿ ಸಾಧನೆದ ಶಿಖರಡು ಪೋಂದಿ ಪುನಂಚಿನ ನಮ್ಮ ತುಳುವೆರು ಚಲನಚಿತ್ರ ರಂಗುಡ್ಲ ಬೊಡಾಯಿನಾತು ಪುದರು ಮಲ್ಪದಿನಗ್ಲು ನಿಗಳಿಗೆ ಮಾತೆರೆಗ್ಲ ಗೊತ್ತಿಪ್ಪು ಪಗೆತ ಪುಗೆ ಎನ್ ಪಣ್ಪಿನಂಚಿನ ಒಂಜಿ ಚಲನಚಿತ್ರ ನಮ್ಮ ತುಳು ಚಿತ್ರರಂಗಡೆ ಬಾರಿ ಒಂಜಿ ಸಂಚಲನ ಮಲ್ತಿನಂಚಿನ ಒಂಜಿ ಚಿತ್ರ ಆ ಚಿತ್ರಡು ಒಂಜಿ ಬಾರಿ ಪೊರ್ಲ ಕಂಠದ ಒಂಜಿ ಪದ್ಯ ಉಂಡು ಮೋಕೆದ ಸಿಂಗಾರಿ ಉಂತುದೇ ವಯ್ಯಾರಿ ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೇ ಪೋಯನ ಪಣ್ಪಿನಂಚಿನ ಒಂಜಿ ಪದ್ಯಗು ಇತ್ತೆ ದನಿಯ ಒಂದುಲ್ಲೆರು ನಮ್ಮ ತಂಡದ ಆತ್ಮಾರಾಮ್ ಆಳ್ವ. ಹಲೋ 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 ಮೂಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಮೂಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಯಾನ್ ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪೊಣ್ಣೆಯನ್ನ ಮೋನೆ ತೂದು ದಾಯೇ ಕೋಪನ ಮೂಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಜಾಜಿ ಪೂತರೇಟ್ ದೀದು ಓಡೆ ಪೋಪದೆ ಹಾಜಿ ಮೂಜಿ ಅಜ್ಜದೀಂಡ ದಾನೆ ಸೋಕುದೆ ನಾಚಿಗೇಡು ಮೋನೆ ನಿನ್ನ ಕಂತೆ ದಾನೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ
ಓಲು ಪೋಪ ಸ್ವರ್ಗ ಮೂಲೆದೆ ಮೋಕೆದ ಸಿಂಗಾರಿ ಉಂಟು ದೇವಯ್ಯಾರಿ ನೀಲಿ ಕಣ್ಣು ತೂದು ನಿನ್ನ ಪೊರ್ಲು ಪಂಪೆರೆ ಹಾಲು ಪೊಣ್ಣು ಏರು ಪಂಡು ಎನ್ನಡಕೇನ್ ಮೆರೆ ಊರು ಪೂರಾಕೆ ನೊಂದುಂಡು ಕೈನು ಬತ್ತೆರೆ ಭಾಗ್ಯವಂತೆ ಒರಿಯೆ ಯಾನ್ ಮದಿಮೆ ಆವೆರೆ ಭಾಗ್ಯವಂತೆ ಒರಿಯೆ ಯಾನ್ ಮದಿಮೆ ಆವೆರೆ ಮೋಕೆದ ಸಿಂಗಾರಿ ಉಂಟು ದೇವಯ್ಯಾರಿ ಯಾನು ಮೂಲೆ ಕಾತೊಂದುಲ್ಲೆ ಮದತೆ ಪೋಪನ ಓ ಪುಣ್ಯೆಯನ್ನ ಮೋನೆ ತೂದು ದಾಯೇ ಪೋಪನ ಮೋಕೆದ ಸಿಂಗಾರಿ ಉಂಟು ದೇವಯ್ಯಾರಿ. ಧನ್ಯವಾದಗಳು. ಹಲೋ ಈ ಒಂಜಿ ಸಂದರ್ಭದ ಉಪಸ್ಥಿತರಿಪ್ಪುನ ನಮ್ಮ ಪೋಷಕರು ಲಕ್ಷ್ಮೀನಾರಾಯಣ್ ಸೇಠ್ ಆರುಲ್ಲೇರು ಆರು ದಯದೀದು ಮಿತ್ತರ್ಮೆ ಬರೋಡು ಪಂಡಿದು ವಿನಂತಿ ಪಂತೊಂಡೆ ಕೆ ಎನ್ ನಾಡಿಗರಿನ ನಿಸಂದರುಡು ಅಂಚನೆ ಕುಡೂರಿ ಕ್ಷೇತ್ರ ಧರ್ಮಸ್ಥಳದ ಶ್ರೀ ಬಾಹುಬಲಿ ಆರುಲ್ಲೇರು ರಾಜ್ಯ ಪ್ರಶಸ್ತಿ ವಿಜೇತರು ಖ್ಯಾತ ಯಕ್ಷಗಾನ ಕಲಾವಿದರು ಅರೆನ ಹರ್ಷೇಂದ್ರ ಜೈನ್ ಆರು ಮಿತ್ತರ್ಮೆಗಳಿಗೆ ಸವರವಣಿಕೆ ನೊಂದುಲ್ಲೆ ಶ್ರೀ ಭುಜಬಲಿ ಧರ್ಮಸ್ಥಳ ರಾಜ್ಯ ಪ್ರಶಸ್ತಿ ವಿಜೇತರು ಯಕ್ಷಗಾನ ಕಲಾವಿದರು ಕ್ಷೇತ್ರಡು ಸುಮಾರು 30 ವರ್ಷ ಸೇವೆ ಸಲ್ಲಿಸಾದು 40 ವರ್ಷ ಸೇವೆ ಸಲ್ಲಿಸಾದು ಧಾರ್ಮಿಕ ಸೇವೆ ಭಕ್ತರನ್ನ ಪ್ರೀತಿಗೆ ಪಾತ್ರರಾಗ್ತೀರಿ ಅರೆಗೊಂಜಿ ಮೋಕೆದ ಗೌರವ ಅರ್ಪಣೆ 48 ವರ್ಷಗೆ 42 ವರ್ಷ ಕ್ಷೇತ್ರಡು ಸೇವೆ ಮಲ್ದಿರಿ ಸ್ವಲ್ಪ ಮೇಲೆ ಈ ಸಾಂಸ್ಕೃತಿಕ ಕಾರ್ಯಕ್ರಮ ದುಂಬರಿಯುಡು ಪಂಚವರ್ಣದ ಪಂಚೋಡಿ ಮಣ್ಣದ ಕಮ್ಮನೆ ಇಪ್ಪುನಂಚಿನ ನಮ್ಮ ತುಳುನಾಡು ರಾಣಿ ಕಾಲಡು ಉಂಗುಷ್ಟ ಊರುದು ನಂಬಿನಗಲೆಗು ಇಂಬುನು ಕೊರೊಂದು ಪೊಯ್ಯದ ಪುದೆನು ತನಗೆ ತೊಂದು ಪೂತ ಪುದೆನು ಸಂಸಾರಗು ಕೊರೊಂದು ನಂಬಿನಗಲಿಗು ಇಂಬುನು ಕೊರೊಂದು ಬತ್ತಿನಂಚಿನ ಮಾತ ಸತ್ಯಲು ನಮ್ಮ ತುಳುನಾಡದ ಶಕ್ತಿ ಎಂದು ಪಣಲಿ ಮೋನೆಡು ರೆಡ್ ಕಣ್ಣು ಇತ್ತಿ ಲೆಕ್ಕನೆ ನಾಗಾರಾಧನೆ ಅಂಚನೆ ಭೂತಾರಾಧನೆ ನಮ್ಮ ತುಳುನಾಡದ ವಿಶೇಷತೆ ಬಲಿಚಕ್ರವರ್ತಿ ತ್ರಿವಿಕ್ರಮೆಯಾಯಿನಂಚಿನ ನಾಡು ನಮ್ಮ ಸತ್ಯನಾಪುರದ ಸಿರಿ ಅಗೋಳಿ ಮಂಜಣ್ಣೆ ದೇವು ಪೂಂಜೆ ಪೂರ ಪುಟ್ಟು ಬಲೆತಿ ನಾಡು ನಮ್ಮ ಇಂಚಿತ್ತಿನ ಈ ನಾಟದ ಕಾರ್ಮಿಕದ ಕಟ್ಟುಕಟ್ಟಲಿನ ಕಾಪಾಡುನಂಚಿನ ಜವಾಬ್ದಾರಿ ನಮ್ಮ ತುಳುವರೆಗೊಂಡು ಅಂಚನೆ ನಮ್ಮ ತುಳು ಭಾಷೆನು ಒರಿಪುಗ ತುಳು ಸಂಸ್ಕೃತಿನು ಬುಲೆಪಾಗ ಅಂದು ಪಣೊಂದು ಇತ್ತೆ ದಶಾವತಾರ ಈ ಜಾನಪದೀಯ ದಶಾವತಾರ ಕಾರ್ಯಕ್ರಮನು ಇತ್ತೆ ನಿಗಲ್ನ ದುಂಬುದಿ ಒಂದುಲ್ಲ le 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 le
ಪನ್ಪೆ ವಾಮನತ್ತೆಗ ಅರೆ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಕ್ಷತ್ರಿಯರನ್ನು ದಾರಿ ಸತ್ತಿ ಸತ್ಯ ಪನ್ಪೆ ಕೇಲೆ ಪರಶುರಾಮೆ ರತ್ತೆಗ ಸತ್ಯ ಪನ್ಪೆ ಕೇಲೆ ಪರಶುರಾಮೆ ರತ್ತೆಗ ಅರೆ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಸರ್ಪಶಾಹಿ ಪನ್ಪೆ ರಾಮದೇವಿ ರತ್ತಿಗ ಸರ್ಪಶಾಹಿ ಪನ್ಪೆ ರಾಮದೇವಿ ರತ್ತಿಗ ಅರೆ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಕಂಡು ಲೇ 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 ಗ ನಿರ್ಜರಾದಿ ಮಹಿಮೆ ಕೃಷ್ಣ ದೇವಿ ರತ್ತಿಗ ನಿರ್ಜರಾದಿ ಮಹಿಮೆ ಕೃಷ್ಣ ದೇವಿ ರತ್ತಿಗ ಅರೆ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಕಂಡು ಲೇ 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 ಗ ವಂದೇ ಪನ್ಪೆ ಬುದ್ಧರ ನಿಪದೇವಿ ರತ್ತಿಗ ವಂದೇ ಪನ್ಪೆ ಬುದ್ಧರ ನಿಪದೇವಿ ರತ್ತಿಗ ಅರೆ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಭದ್ರಕಲ್ಕಿ ಹಯವದನ ದೇವಿ ರತ್ತಿಗ ಭದ್ರಕಲ್ಕಿ ಹಯವದನ ದೇವಿ ರತ್ತಿಗ ಅರೆ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಓಯ್ ಲೇ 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 ಕಂಡು ಲೇ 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 ಗ ಓಯ್ ಲೇ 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 ಕಂಡು ಲೇ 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 ಗ ಲೇ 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 ಕಂಡು ಲೇ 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 ಗ ಭೂಮಿದ ಉಗಮ ಜೀವನದ ವಿಕಾಸದ ಕಲ್ಪನೆಗೆ ಕಾರಣ ಆಪಿನಿಯರು ಕೇಂಡ ಅವು ದೇವರಿಗೆ ಅಂಚಾರೆ ಪೋದು ದೇವರ್ನ ದಶಾವತಾರದ ಒಂಜಿ ಪರಿಕಲ್ಪನೆಯನ್ನು ಇತ್ತೆ ಪ್ರಸ್ತುತಪಡಿಸಾಯನಕ್ಲು ನಮ್ಮ ಕಾರ್ತಿಕ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ವಿಜಯನಗರ ಮುಕ್ಲು ಯಾನ್ ಯಾಪಲ ಕೇಂದೆ ತುಳುವೇರು ಯಾಪಲ ಕಲೆಕ್ ಅಂಚನೆ ಕಲಾವಿದರಿಗೆ ಮಸ್ತ್ ಸಪೋರ್ಟ್ ಮಲ್ಪುವೆರ್ ಪಂಡ ಅಂಚಾರೆ ಪೋದು ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಜೋರಾದ ಒಂಜಿ ತಾಟಿನ ಎಕ್ಸ್ಪೆಕ್ಟ್ ಮನ್ಪೋಲಿ ಆ ಮಾತಿರಡ್ಲ ಸೊಲ್ ಮೇಲೆ ಬಂದಲೆ ಅಂಚನೆ ತುಳುನಾಡದ ಪೊರ್ಲುನು ನಮ್ಮ ಕೇಣೊಂದು ಪೋಯ ಅನ್ಪಂದಾಂಡ ಶಂಕರಾಪುರದ ಮಲ್ಲಿಗೆದ ಕಮ್ಮನೆ ಒಂಜಿ ಕಡೆ ಅಂಡ ನಮ್ಮ ಊರುಡು ಸಿಕ್ಕು ನಂಚಿನ ಬಂಗುಡೆ ಬೂತಾಯಿ ಮಾಂಜಿದ ಆ ರುಚಿ ಒಲ್ಲ ತಿಕ್ಕಂದಿಗೆ ಅಂಚನೆ ನಮ್ಮ ದೈವಾರಾಧನೆಡ್ಲ ನಿಸ್ಸೀಮೇರು ಎಂದು ಪಣ್ಪ
ನಮ್ಮ ಪ್ರತಿಯೊರಿ ದೈವ ಭಕ್ತಗ್ಲ ನಮ್ಮ ಕಾರ್ಣಿಕದ ಕೊರಗಜ್ಜನ ಬಗ್ಗೆ ಗೊತ್ತುಂಡು ಅಂಚಾರೆ ಪೋದು ಕೊರಗಜ್ಜನ ಸ್ತುತಿಗು ಇತ್ತೆ ಮಾಸ್ಟರ್ ಧ್ರುವಿನ್ ಅರೆನಲ್ಲಿ ತೊಂದುಲ್ಲೆ ಇತ್ತೆ ಧ್ರುವಿನ್ಗೂ ವೇದಿಕೆ. Hello. ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನಕನ್ನು ಸತ್ಯ ಕರಿಯಜ್ಜ ತುಳುವನಾಡ ಧರ್ಮ ತುಡರ್ ದೈವ ಕೊರಗಜ್ಜ ಪಂಚವರ್ಣದ ಮನ್ನಕನ್ನು ಸತ್ಯ ಕರಿಯಜ್ಜ ಕೊರಗತಣಿಯ ಕೊರಗತಣಿಯ ಪಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಗ ಪಾನದೇವರ ಬಲ್ಪುದಾರತಿ ಸ್ವಾಮಿ ಏಳು ಕೊಪ್ಪ ಕನ್ನಡ ಬತದ ಕಾರ್ಮಿಕ ಮೆರೆಯ ಭಕ್ತಿ ದಂಡನಿ ನೆಲಕು ಊರುದು ಕಪಟನು ಕೆರಿಯ ಪತ್ತಯ ಸಲ ಪುರ್ಪು ಪತ್ತದ ಸುಗಿಪುಡು ನಿನನೆ ಪತ್ತಯ ಸಲ ಪುರ್ಪು ಪತ್ತದ ಸುಗಿಪುಡು ನಿನನೆ ಎನ್ನ ಉಸಿರುಡು ನಿನ್ನ ಪಾದನ ಕಳಿಪುಡು ನಿತನೆ ಕೊರಗತಣಿಯ ಕೊರಗತಣಿಯ ಪಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಗ ಪಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಪ್ಪುರಂಗಡು ಮುಗುರು ತೆಳಿಗೆಡು ನಳೆಪುಣ ಪೊರ್ಲು ಬೀಡ ಚಕ್ಕುಳಿಯ ಸರು ಅಗಡು ಕಾಪುಣ ನಿರಿಲು ಕಡೆ ಕನ್ನಡ ಕುಡಿ ದುಃಖ ತೆಪ್ಪುಣಗ ಬರುವ ಕಡೆ ಕನ್ನಡ ಕುಡಿ ದುಃಖ ತೆಪ್ಪುಣಗ ಬರುವ ಪಂಡಿನಾಲೈದೊಂದಿಡಾನಗ ಉತ್ತರ ತರುವ ಕೊರಗತಣಿಯ ಕೊರಗತಣಿಯ ಪಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜಗ ಪಾನದೇವರ ಬಲ್ಪುದಾರತಿ ಸ್ವಾಮಿ ಅಜ್ಜ. ಥ್ಯಾಂಕ್ ಯು. ಒಂಜಿ ಫಲಬತ್ತಿನ ಮರಕ್ಲ ಪಾವಿತ್ರತೆಯನ್ನು ಕೊರ್ಪಿನಂಚಿನ ಪವಿತ್ರವಾಯಿನ ಸಂಸ್ಕೃತಿ ನಮ್ಮ ತುಳುವೆರ್ನ ಬಂದುಲೆ ದಾನಲೆಡು ಪವಿತ್ರವಾಯಿನ ಶ್ರೇಷ್ಠವಾಯಿನ ದಾನವು ಒಂದು ಕೆಂಡ ಅವು ಅನ್ನದಾನ ಅಂದು ಪಣ್ಪೆರು ನಮ್ಮ ಉಣ್ಪಿನ ಸಮಯಡು ನರಮಾನಿಲೆ ಮಾತ್ರ ಅತ್ತಂದೆ ಒಂಜಿ ಕೈಕಂಜಿಲೆಗು ಬಂಜಿಗು ಕೊಂಡಲ ದೇವೆರ್ನ ಆಶೀರ್ವಾದ ನಮ್ಮ ಮಿತ್ತಿಪ್ಪುಂಡು ಒಂದು ಪಣ್ಪಿನ ಪಾತ್ರ ಉಂಡು
ಅಂಚನೆ ನಮ್ಮ ಭಾರತ ದೇಶೋಡು ಇನಿ ಒಂಜು ಪೊರ್ತುದ ಗಂಜಿಗ್ಲಾ ಗತಿ ಇಪ್ಪನಿನಂಚಿನ ನರಮಾನಿ ವರ್ಗ ಉಂಡು. ಅಂಚನೆ ಕುಡೊಂಜಿ ಕಡಿಟ್ಟು ತುಂಡ ತಿನ್ಪಿನ ನುಪ್ಪುನು ಕಕ್ಕುನ ದಕ್ಕುನ ವರ್ಗಲ ನಮ್ಮ ಒಟ್ಟುಡುಂಡು. ಅಂಚನೆ ಇನಿತದಿನೊಟ್ಟು ನಮ್ಮ ಉಣ್ಪಿನ ಅರಿನು ನುಪ್ಪುನು ದಕ್ಕಡೆ ಪಣ್ಪಿನಂಚಿನ ಒಂಜಿ ಸಂದೇಶ ಕೊರ್ಪಿನ ಒಂಜಿ ಎಲ್ಯ ಪ್ರಹಸನನು ನಿಗಲ್ನ ದುಂಬುದಿಯೊಂದುಲ್ಲ.
ಬಡವು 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 ನರ್ಮಾಣಿ ಪಣಿಯರೆ ಆಡ ಇಪ್ಪುನ ಬೇತೆ ಬೇತೆ ಲಕ್ಷಣಡು ದೂವೊಂಜಿ ಬಡವು ಈಚೆ ಅಂದಿ ನರ್ಮಾಣಿ ಈ ಭೂಮಿ ಮಿತ್ತೆ ಈಚೆ ಈ ತೊಂಜಿ ಅಗತ್ಯ ಆಯ್ನ ಬಡವು ನೀಗಾಯರೆ ಮನುಷ್ಯೇ ಪ್ರಕೃತಿದತ್ತವಾಯಿನ ಫಲ ವಸ್ತುನೇ ನಂಬುದೆ ಆಂಡ ನರಮಾಣಿನ ಮಲ್ಲಾದೀದ ವರ್ತನೆಡು 10 ಜನ ತಿಂಪಿನ ನುಪ್ಪುನು ಒರಿಯನೇ ತಿಂಪೆ ಐಟ್ಲ ತಿನ್ನಂದೆ ಒರಿಪಾದು ಗಜವದ ಗುಂಡಿಗೋ ಚರಂಡಿಗೋ ದಕ್ಕುವೆ ಬಡವು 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 ಲಡಾಯಿ ಮಂತೊಂದು ತಿಂಪಿನ ಬಡವು ವಿಶ್ವದ ವಾದೇಶನ್ನ ಬುಡ್ತುಚಿ ಪ್ರತಿಯೊಂಜಿ ಸೆಕೆಂಡ್ಗೆ ಒಂಜೊಂಜಿ ಜೀವ ಪೋಗೊಂದುಂಡು ತೂಯರತ್ತ ಪ್ರತಿಯೊಂಜಿ ನುಪ್ಪುದ ಪರೆಲ್ ಏತ್ ಅಗತ್ಯ ಪಂಡದು ನಮ್ಮ ನುಪ್ಪುದ ಭದ್ರತೆ ನಮ್ಮ ಮಾನ್ಪುಗ ಇಚ್ಚಿಂದಾಂಡ ನನ್ನೊಂಜಿ ದಿನ
ಪ್ರತಿಯೊಂಜಿ ನುಪ್ಪುಗೂ ನಟ್ಟುನ ಸ್ಥಿತಿ ಬತ್ತೇ ಬರ್ಕೊಂಡು ತಿನ್ಪುನ ಹಕ್ಕು ನಮಕ್ಕೊಂಡು ಸರಿ ಆಂಡ ದಕ್ಕುನ ಹಕ್ಕು ನಮಕಿಚ್ಚಿ. ಬಂದುಲೆ ನಮ್ಮ ತುಳುನಾಡದ ಸಂಪ್ರದಾಯಡು ನಮ್ಮ ಎರಡೆಲ ನಟದು ತಿಂತಿನಗ್ಲತ್ತು ಇತ್ತಿನೇನು ಮಾತೆರ್ ನೊಟುಡು ಪಟ್ಟದು ತಿಂತಿನಗ್ಲು ಇಂಚಿತ್ತಿನ ಈ ಸಂಪ್ರದಾಯ ಸಮಾಜಗೂ ಮಾದರಿಯಾವುಡು ಪಣ್ಪಿನ ಆಶಯ ನಮ್ಮ ಇನಿ ನಮ್ಮ ಬಡವು ಪಣ್ಪಿನಂಚಿನ ಒಂಜಿ ಪ್ರಹಸನನು ಇತ್ತನಿಗಲ್ನ ಎದುರು ಪ್ರಸ್ತುತ ಮಲ್ತ ಈ ಪ್ರಹಸನನು ರಾಷ್ಟ್ರ ಪ್ರಶಸ್ತಿ ವಿಜೇತ ಪಡ್ಡಾಯಿ ಪಣ್ಪಿನಂಚಿನ ಒಂಜಿ ಚಲನಚಿತ್ರದ ನಟೆ ಅಂಚನೆ ನಿನಾಸಂದ ಪ್ರಸಿದ್ಧ ನಿರ್ದೇಶಕ ಆಯ್ನಂಚಿನ ನಿನಾಸಂ ಸದಾಶಿವ ರೈ ಮೇರು ನಿರ್ದೇಶನ ಮಲ್ದೆರು. ಈ ಕಾರ್ಯಕ್ರಮಡು ನಮ್ಮ ಕಾರ್ತಿಕ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ದ ಮಾತ ಕಲಾವಿದರು ನಮ್ಮೊಟ್ಟುಡುಲ್ಲೆರು. ಬೊಟ್ಟು ತೊಂಬರೆ ದುನಿಪು ದೊಟ್ಟುಡು ಕೇಣಿನಾತಲ ಕೇಣುಡನ್ಪಿ ಅಂಗ್ ಆಸೆದ ಪೊರ್ಲ ಆ ತುಳುವ ಪಾಡ್ದನ ನಿಗುಲು ಮದತರ ನೆನೆಪೊಡಣ್ಣ ನೆನೆಪೊಡಕ್ಕ ತುಳುವ ನಾಡಡು ಪುಟು ಬಲೆತಿ ತುಳುವೆರು ನಮ್ಮ ಪಣ್ಪಿನೆನು ನಿಗುಲು ಮದತರ ಪೊತ್ತು ನಂದಲದೆದುರುಡು ದೈವದ ಉಟ್ಟು ಬಲಕ್ಕೆ ರೀತಿ ನೀತಿದ ಕತೆನು ತಾಂಗ್ ತರ್ಕದಿನ ಕಂಠ ಸಿರಿಡು ಬರ್ಪಿನ ಆ ಬೀರ ಸಂದಿದ ರಾಗನು ಇನಿಕಾನಗ ನಿಗುಲು ಮದತರ ಅಂತರ್ಜಾಲ ಅಳಿಯಂದಿ ಮೂಲ ಕೇಂದ್ರ ತೆರಿಲ ಅನುಭವಡು ಬೆನ್ಲ ತುಳು ನಿನ್ನ ನಾಡಿ ತುಳು ಪೊರ್ಲಪಾಡಿ ಈ ಉಂತು ದಿನ ಅಡಿ ಅವು ಎಲೆದಾಂತಿನ ಗರಡಿ ಬಂದುಲೆ ಜೋರಾದ ಪಣ್ಲೆ ಜೈ ತುಳುನಾಡ್. ಇನಿ ಕಾರ್ತಿಕ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ದ ಮಾತ ಕಲಾವಿದರು ನಮ್ಮೊಟ್ಟುಡುಲ್ಲೆರು ಅಗಲ್ನ ಮಾತ ಪರಿಚಯ ಮಲ್ಪುನಂಚಿನ ಒಂಜಿ ಜವಾಬ್ದಾರಿ ಎನ್ನ ಮಿತ್ತುಡುಂಡು ಹಂಸರೆಪೋದು ಅಗಲ್ನ ಪುದರ್ನು ಓದುದು ಪಂಡ್ರೆ ಒಲ್ಲೆ ಸುವೀಕ್ಷಾ ಶೆಟ್ಟಿ, ಶ್ರೇಯಾ, ದೀಪ್ತಿ, ದಿವ್ಯಾ, ಪ್ರಜ್ವಲ, ಓಕೆ ಸುವೀಕ್ಷಾ ಶೆಟ್ಟಿ, ಶ್ರೇಯಾ, ದೀಪ್ತಿ, ದಿವ್ಯಾ, ಪ್ರಜ್ವಲ, ದಿಶಾ, ಚೈತ್ರ, ಮಾನ್ಯ, ಕಾರ್ತಿಕ್ ಬಿ ಶೆಟ್ಟಿ ಮೇರು ಈ ಕಾರ್ತಿಕ್ ಪರ್ಫಾರ್ಮಿಂಗ್ ಆರ್ಟ್ಸ್ ದ ಮುಖ್ಯಸ್ಥರು ಅಂಚನೆ ಯಕ್ಷಗಾನಡು ನಮ್ಮೊಟ್ಟಿಗೆ ಪಾಲ್ಗೆ ತಂದಿನಂಗ್ಲು ಧನುಷ್ ಶೆಟ್ಟಿ, ಅಂಚನೆ ಪ್ರೇಕ್ಷಾ ಶೆಟ್ಟಿ, ಮಧುಸೂದನ್ ಶೆಟ್ಟಿ, ಸಂತೋಷ್ ಶೆಟ್ಟಿ, ಅಂಚನೆ ನಮ್ಮೊಟ್ಟು ಪ್ರಹಸನಗೂ ಒಟ್ಟುಡಿ ಪುನಕ್ಲು ಕಲಾವತಿ ಶೆಟ್ಟಿ, ಜಯಶ್ರೀ ಶೆಟ್ಟಿ, ಜಯಶ್ರೀ ಸಿರೈ, ಅನುಸೂಯಾ ಶೆಟ್ಟಿ, ಸುಜಾತಾ ಶೆಟ್ಟಿ, ಅರುಣಾ ಶೆಟ್ಟಿ, ರೇಷ್ಮಾ ಶೆಟ್ಟಿ, ರಚನಾ ಸಿ ಶೆಟ್ಟಿ, ಚಂದನಾ ಶೆಟ್ಟಿ, ಧನಲಕ್ಷ್ಮಿ ಶೆಟ್ಟಿ, ಅಂಚನೆ ಅನುಶ್ರಯ ಅಂಚನೆ ಇನಿ ರೆಡ್ ಪೊರ್ಲ ಕಂಠದ ಪದ್ಯನ ಪಂತಿನಗ್ಲು ಆತ್ಮಾರಾಮ್ ಆಳ್ವ, ಅಂಚನೆ ಧ್ರುವನ್ ಶೆಟ್ಟಿ. ಈ ಕಾರ್ಯಕ್ರಮನು ನಿರ್ದೇಶನ ಮಲ್ತಿನಕ್ಲು ಸದಾಶಿವರಾಯ್. ನಮಸ್ತೆ. ಕಾರ್ತಿಕ್ ಪರ್ಫಾರ್ಮೆನ್ಸ್ ಆರ್ಟ್ಸ್ ಮುಗ್ಲಿನ ಈ ತಂಡುನು ನಮ್ಮ ತುಯ್ಯೋ ಅಕ್ಲನ ಗುಬ್ಬುನು ತುಯ್ಯೋ ಅಕ್ಲೆ ಪದ್ಯನು ಕೇಂಡೋ ಅಂಚನೆ ದಶವತಾರನ್ ಸಾನ ತುಯ್ಯೋ ಪ್ರತಿ ಒಂಜಿಲ ಕಣ್ಣು ಮಿಣಿಕತೆ ಈತು ಬರುತ್ತು ಬಂದ ನಮ್ಮ ತೂವಂತು ಹೊಂತಿಯೋ ಪ್ರತಿಯೊಲ್ಲ ಓಳು ಉಳ್ಳೇರ ಅಳ್ಳೇ ಉಳ್ಳೇರು ಕಾರಣ ಐತೆ ನಿಕಲ್ ನಾವು ಒಂಜಿ ಕೆಲಸ ಭಾರಿ ಪೊರ್ಲಡೆ ಸಾಗಂಡು ಯವನ್ನಿರ್ನಕ್ಲೆ ಜೋಕುಲು ವಿಶೇಷಾತ್ ನಿರೂಪಣೆ ಭಾರಿ ಪೊರ್ಲಡೆ ಕೊಡು ಬೈದಂಡು ಅಂಚನೆ ಐಟು ಬುಕ್ಕ ಕಾರ್ತಿಕ್ ಆರಿಂದಿನ ಜವಾಬ್ದಾರಿ ಜಾಸ್ತಿ ತೆತ್ತು ಅಂತುಳ್ಳೇರು ಕಲಾವತಿಲ ಆರ್ಲ ದೆಟ್ಟು ಜೊತೆ ಆತೀರು ಸ್ವಸ್ತಿಕ ಈರ್ನ ನಿರೂಪಣೆ ಎಲ್ಲ ಪೊರ್ಲು ಬೈದಂಡು ತುಳುನಾಡದ ಪೊರ್ಲು ಎಂಚಂದ ಪಂಪಣೆ ಪಂಡು ತೋಜಾಯರು ಅಂಚನೆ 2 ಜನ ಆತ್ಮರಾಮ ಆಳಲ ಬುಕ್ಕ ಭುವನ್ ನಿಕ್ಲೆ ಪದ್ಯಲ ಮಾಲ್ತೆರೆಕ್ಲ ಪೊರ್ಲು ಕೂಡಿದು ಬೈದಂಡು ಅಂಚನೆ ಅತ್ತು ಪ್ರಕೃತಿ ಪಂಡ ಎಂಚಂದ ಪಂಪಣೆನು ನಿಕ್ಲನ ಈತು ಜನತ ಒಂಜಿ ಪೊರ್ಲುತ ಸೋಗಡೆಡ್ತು ತೋಜಾತ್ ಕೊರಿಯರು ಮಾಲ್ತೆರ್ಲ ಮನಸ್ಸಿಗೆ ಎಂದುಂಡು ನಿಕಲ್ನ 1 ಗಂಟೆ 10 ಗಂಟೆನ ಸುಮಾರು ಜನಕಲ್ನ 10 ಕೂಡು ಸಾತುಂಡು ಐಟ್ಲ ದಶವತಾರ ವಾ ನಮ್ಮನ್ನು ಆ ಪುರಾಕ ಕೊಂಡಾತು ಐನ ಕಥೆನ ನಿಕಲೆ ಸಾದರ ಪಡಿಸಾಯರು ಓಲ ಕಮ್ಮಿ ಹತ್ತು ಓಲ ಜಾಸ್ತಿ ಹತ್ತು ನಮ್ಮ ಯಕ್ಷಗಾನದ ಪೊರ್ಲುಲ ನಲಿದು ತೋಜಾಯರು ಅಂಚನೆ ಬಿಸು ಪರ್ಬತಲ್ಲ ಅಲ್ಪ ಒಂಜಿ ಸಣ್ಣ ತುಣುಕು ತೋಜಾಯರು ಓವು ಇಜ್ಜಿ ಓವು ಉಂಡು ತುಳುನಾಡದ ಮಾಲ್ತ ಪೊರ್ಲುಲ ಈ ಭವ್ಯ ಚಾವಡಿಟ್ಟು ನಿಕ್ಲು ತೋಜಾತ್ ಕೊರಿಯರು ನಿಕ್ಲಿಗೆ ಸೊಲ್ಮೆಕ್ಲು ಅಂಚನೆ ದೆಟ್ಟು ಇತ್ತಿನ ಮಾಲ್ ಗಣ್ಯರ ನೆಕ್ಲಿಗೆ ವಿಶೇಷ ಗೌರವ ಕೊಡ್ತು ಪುರಸ್ಕಾರ ಕೊಡ್ತು ಸಂದಾವಂತುಳ್ಳು ಕಲಾವತಿ ಶೆಟ್ಟಿ
ಆರು ಎಂಕಲ್ನ ಗೌರವವನ್ನು ಸ್ವೀಕರಿಸೋಡು ನಮ್ಮ ಅಧ್ಯಕ್ಷರು ಜಯಂತರಾಯರು ಅಂಚ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಆರು ಕಲಾವತಿ ಆರನೇ ಗೌರವ ಸಾಂತುಳ್ಯರು ಪುಷ್ಪಗುಚ್ಛ ಹಾಗ ನೆನಪಿನ ಕಾಣಿಕೆ ಕುರಿತು ಅಮ್ಮ ಈನ ಶ್ರಮ ಮಲ್ಲೆ ಈತ ಜೋಕಲ್ನ ಒಟ್ಟು ಕೊಂಡ್ಪೋಯಿನ ಶ್ರಮ ಮಲ್ಲೆ ಉಂಡು ಅಂಚನೆ ಕಾರ್ತಿಕ್ ಈರ್ದಾಲ ಕಿಂಜ ಶ್ರಮ ಪಾಡ್ನರತ್ತು ಈತ ಜನಕಲ್ನ ಒಟ್ಟು ಸೇರ್ಸಾದ ಮಲ್ಲ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಈರೆಗ್ಲ ಎಂಕಲ್ನ ಸೋಲ್ ಮೇಲು ನೀನಾಸಂತ ಸದಾಶಿವ ಆರ ನಿರ್ದೇಶನದಕ್ಕೆ ಆರೆಗೆ ಮಲ್ಲ ತಾಟಿ ಪಾಡು ಈತ ಹೊರಲದ ಒಂಜಿ ಕಾರ್ಯಕ್ರಮ ಮೂಡಿದು ಬರಡಂಟ ಇತ್ತೆ ಸದಾಶಿವ ನಿನಾಸಂ ಆರೆ ಕಾರಣ ಆರೆಗ್ಲ ಒಂಜಿ ತಾಟಿ ಪಾಡು ಅಂಚನೆ ಬುಕ್ಕು ನಮ್ಮ ಸ್ವಸ್ತಿಕ ನಿರೂಪಣೆ ತುಳುನಾಡದ ಬಗ್ಗೆ ಪೊರ್ಲುತ ರಡ್ಡು ಪಾತೆರ ಪಂಡಿತ ಮಾಲ್ತೆರ ಮನಗೆಂದಿನ ಈರೆಗ್ಲ ಎಂಕಲ್ ಒಂಜಿ ಕಿರುಗಾಣಿಕೆ ಮಾಲ್ತ ಜೋಕ್ಲೆ ಪರ್ವಾತ್ ನಿಕ್ಳಿಗೆ 4 ಜನಕ್ಕೆ ನಮ್ಮ ಗೌರವ ಸಮರ್ಪಣೆ ಮಾಲ್ತೋ ಛಾಯಾಚಿತ್ರ ದೆಪ್ಪನಕ್ಲಿತ್ತಿಂಡ ಒಂಜಿ ಗ್ರೂಪ್ ಫೋಟೋ ಪೊರ್ಲಿಡ್ ದೆಪ್ಪಲೆ ಅಧ್ಯಕ್ಷರ ಕಾರ್ಯಂತರ ಹೇಳ್ಬೋದು ಅಂತೊಳ್ಳೆ ಒಂಜಿ ಛಾಯಾಚಿತ್ರ ಕೂಡ ತಳ್ದು ಅಂತೊಳ್ಳೆ ಒಟ್ಟಿಗೆ ಆತ್ ಬರ್ತಗೆ ಆ ಒಂಜಿ 2 ಫೋಟೋ ದೆಪ್ಪುನೇಟ ಒಂಜಿ ಮಲ್ಲ ತಾಟಿಪಾಡು ಮಾಲ್ತೆರಿರ್ಲ ಅಂಚನೆ ನಮ್ಮ ಒಟ್ಟುಡಿತ್ತಿನಾಗಲ ಒಂಜಿ 2 ಜನತ ಪುದರ್ ನಮ್ಮ ಬುಡ್ತ ಚೇತನಾ ಶೆಟ್ಟಿ ಅಂಚನೆ ಟೆಕ್ನಿಕಲ್ ಸಪೋರ್ಟ್ಗೆ ಕೃತಿ ಶೆಟ್ಟಿ ರತನ್ ಶೆಟ್ಟಿ ಅಂಚನೆ ನಮ್ಮ ಒಟ್ಟುಡು ಒಂಜಿ 2 ಎಲ್ಲಿಯ ಜೋಕುಲುಲ್ಲ ಮೇಧಾ ಶೆಟ್ಟಿ ಬೊಕ್ಕ ಆಲಾಪನಾ ಶೆಟ್ಟಿ ಮೊಕ್ಲೇಕ್ಲ ನಮ್ಮ ಥ್ಯಾಂಕ್ಸ್ ಅನ್ ಪನ್ನೊಂದುಲ್ಲ ಅಂಚನೆ ಈ ಪೊರ್ಲ ಕಂಟದ ಕಾರ್ಯಕ್ರಮಡು ಈ ವೇದಿಕೆನು ನಮಕಾದು ಕೊರ್ತಿನೈಕ್ ತುಳುವೆರೆಂಕುಲು ಸಂಘಟನೆಗೆ ನಮ್ಮ ಮಾತ ಟೀಮ್ದ ಪರುವಾದ ಉಡಲ್ದಿಂಜಿನ ಸೊಲ್ಮೆಲಿನ ಸಂದಾಯ್ತ ಮಲ್ತೊಂದುಲ್ಲೆ ನಮ್ಮ ಕಾರ್ಯಕ್ರಮಗೊಂಜಿ ಪೂರ್ಣ ವಿರಾಮದ ಚುಕ್ಕಿ ನದಿಯೊಂದುಲ್ಲೆ ಸೊಲ್ಮೆಲು ಬಂದುಲ್ಲೆ ಹಾಲ್ ಹಾಲ್ ಸೇರ್ದಿನ ಮಾಂತರಿಲ್ಲ ಕೂಡವರ ಮೋಕೆಡೆದುಕೊಂಡು ಇತ್ತೆ ನಮ್ಮ ಮಾಂತೆಲ್ಲ ನಿರೀಕ್ಷೆ ಪಣಂಚಿನ ನಾಟಕ ಶುರುವಾಯಿರುಂಡು ರಂಗಶಿವ ಕಲಾಬಳಗ ಧರ್ಮಸ್ಥಳ ಶ್ರೀಕೃಷ್ಣ ಸಂಧಾನ ಪಂಪಿನ ತುಳು ಹಾಸ್ಯ ನಾಟಕ ಪರಿಕಲ್ಪನೆ ಡಾಕ್ಟರ್ ಹೇಮಾವತಿ ಹೆಗಡೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಇತ್ತೆ ಕೆಲವೇ ನಿಮಿಷಗಳು ಶುರುವಾಪುಂಡು ನಾಟಕ ಶ್ರೀಕೃಷ್ಣ ಸಂಧಾನ ತುಳು ಲೈಟ್ಸ್ ಆಫ್ ಸೈಡ್ ಲೈಟ್ ಆಫ್ ಮಾಡಿ ಲೈಟ್ಸ್ ಆಫ್ ಓಕೆ ನಾವು ಯಾವುದು ಆನ್ ಮಾಡಲ್ಲ
ಸ್ವಲ್ಪ ಲೈಟ್ ಕೊಡು. ಹಲೋ ರೆಡಿ.
ಹಲೋ ಮ್ಯೂಸಿಕ್ ಬಿಟ್ ರೆಡಿ ಶೋಧನ್ ಹಲೋ ಹಲೋ ರೆಡಿ ಮ್ಯೂಸಿಕ್ ಬಿಟ್ ಶೋಧನ್ ಶೋಧನ್ ಓಂ ಶ್ರೀ ಮಂಜುನಾಥಾಯ ನಮಃ. ಕ್ಷೇತ್ರದ ಧರ್ಮದೇವತೆಗಳಿಗೆ ಶಿರಬಾಗಿ ವಂದಿಸುತ್ತಾ, ಪರಮಪೂಜ್ಯ ಕಾವಂದರ ಚರಣಕಮಲಗಳಿಗೆ ವಂದಿಸುತ್ತಾ, ಮಾತೃಶ್ರೀ ಹೇಮಾವತಿ ಅಮ್ಮನವರ ಆಶೀರ್ವಾದವನ್ನು ಬೇಡುತ್ತಾ, ರಂಗಶಿವ ಕಲಾಬಳಗ ಧರ್ಮಸ್ಥಳ ಅರ್ಪಿಸುವ ನಾಟಕ ಶ್ರೀಕೃಷ್ಣ ಸಂದಾನೋ. ಕಲಾವಿದರ್ನ ಗಮ್ಮತ್ ತೆಲಿಪುನಾತು, ಮಾಸ್ಟ್ರೇನೆ ಬಂಗ ಬುಲಿಪುನಾತ್. ಈ ನಾಟಕದ ಮೂಲ ರಚನೆ ವಿ.ಎನ್. ಅಶ್ವಥ್. ತುಳು ಭಾಷಾಂತರ ಇಡೀ ರಂಗಶಿವದ ತಂಡದವರು. ಈ ನಾಟಕದ ಪರಿಕಲ್ಪನೆ ಹಾಗೂ ಮಾರ್ಗದರ್ಶನ ಮಾತೃಶ್ರೀ ಡಾಕ್ಟರ್ ಹೇಮಾವತಿ ವಿ ಹೆಗ್ಗಡೆಯವರು. ವಿನ್ಯಾಸ ಮತ್ತು ನಿರ್ದೇಶನ ಸುನಿಲ್ ಶೆಟ್ಟಿ ಕಲ್ಕೊಪ್ಪ ನೀನಾಸಂ. ಸಂಗೀತ ಭಗೀರಥ್ ಕುಮಟ ನೀನಾಸಂ ಹಾಗೂ ಶೋಧನ್ ಧರ್ಮಸ್ಥಳ. ತಾಂತ್ರಿಕ ನಿರ್ದೇಶನ ಯಶವಂತ್ ನೀನಾಸಂ. ತಂಡದ ನಿರ್ವಹಣೆ ರಾಜೇಂದ್ರ ದಾಸ್ ಧರ್ಮಸ್ಥಳ. ಆತ್ಮೀಯರೇ, ರಂಗಶಿವ ಕಲಾಬಳಗ ಎಂಬುದು ಮಾತೃಶ್ರೀ ಹೇಮಾವತಿ ವಿ ಹೆಗ್ಗಡೆಯವರ ಆಶಯದಂತೆ ತಯಾರಾದ ಒಂದು ಹವ್ಯಾಸಿ ರಂಗತಂಡ. ಕಳೆದ 7 ವರ್ಷಗಳಿಂದ ತನ್ನದೇ ಆದ ವಿಭಿನ್ನ ನಾಟಕ ಪ್ರದರ್ಶನ, ರಂಗಶಿಬಿರ, ಮಕ್ಕಳ ಶಿಬಿರ ಹಾಗೂ ಮಕ್ಕಳ ನಾಟಕಗಳನ್ನು ಪ್ರದರ್ಶನ ನೀಡುತ್ತಾ ಜನಮನ್ನಣೆ ಗಳಿಸಿದೆ. ಆದರೆ ಇದೇ ಮೊದಲ ಬಾರಿಗೆ ಮಾನ್ಯ ಡಿ ಸುರೇಂದ್ರ ಕುಮಾರ್ ಅವರ ಆಶೀರ್ವಾದಗಳ ಮೂಲಕ ತುಳುವೆರೆಂಕುಲು ಇವರ ತುಳು ಪರ್ಬದಲ್ಲಿ ರಾಜಧಾನಿ ಬೆಂಗಳೂರಿಗೆ ಬಂದು ತನ್ನ ಕಲಾ ಪ್ರದರ್ಶನಕ್ಕೆ ತಯಾರಾಗಿ ನಿಂತಿದೆ. ಕೇವಲ ಮಳೆಗಾಲದ ಹವ್ಯಾಸಕ್ಕಾಗಿ ಹುಟ್ಟಿಕೊಂಡ ಈ ತಂಡ ಹವ್ಯಾಸಿಗಳನ್ನೇ ಒಳಗೊಂಡಿದೆ. ಕ್ಷೇತ್ರದ ಎಲ್ಲ ನೌಕರರು ಸೇರಿ ಈ ಹವ್ಯಾಸಿ ತಂಡವನ್ನು ಮುನ್ನಡೆಸುತ್ತಿದ್ದಾರೆ. ತನ್ನ ನಾಟಕಗಳಿಂದಲೇ ಜನರನ್ನು ಸೆಳೆದು ವರ್ಷದಿಂದ ವರ್ಷಕ್ಕೆ ಭಿನ್ನ ವಿಭಿನ್ನ ನಾಟಕಗಳ ಪ್ರದರ್ಶನ ನೀಡುತ್ತಿರುವುದು ಹೆಮ್ಮೆಯ ಸಂಗತಿ. ರಂಗಶಿವ ಇದುವರೆಗೆ ದೊಡ್ಡವರಿಗಾಗಿ 6 ನಾಟಕಗಳು ಹಾಗೂ ಮಕ್ಕಳಿಗೆ 7 ನಾಟಕಗಳು ಹಾಗೂ ವಿವಿಧ ರಂಗ ಚಟುವಟಿಕೆಗಳನ್ನು ನಡೆಸಿಕೊಂಡು ಬಂದಿರುತ್ತದೆ. ಇನ್ನು ಈ ಬಾರಿಯ ಕೃಷ್ಣ ಸಂಧಾನ ನಾಟಕದ ಬಗ್ಗೆ ಹೇಳುವುದಾದರೆ, ಇದು ವಿ.ಎನ್. ಅಶ್ವಥ್ರವರು ಬರೆದ ಕನ್ನಡದ ಹಾಸ್ಯ ಕೃಷ್ಣ ಸಂಧಾನ ನಾಟಕ. ಅದರ ಎಳೆಯನ್ನಿಟ್ಟುಕೊಂಡು ತುಳುವಿನಲ್ಲಿ ರಂಗಶಿವ ಕಲಾಬಳಗ ತನ್ನದೇ ಆದ ಹಾಸ್ಯ ಶೈಲಿಯಲ್ಲಿ ಕಟ್ಟಿದ ತುಳು ನಾಟಕ. ಇಲ್ಲಿ ಹಾಸ್ಯವೇ ಪ್ರಧಾನವಾಗಿರುತ್ತದೆ. ಅರಗಳಿಗೆ ನಿಮ್ಮನ್ನು ಮನರಂಜಿಸುವುದಷ್ಟೇ ನಮ್ಮ ಆಶಯವೇ ಹೊರತು ಬೇರೆ ಯಾವುದೇ ಧಾರ್ಮಿಕ ಭಾವನೆಗಳಿಗೆ ಧಕ್ಕೆ ತರುವ ಉದ್ದೇಶ ನಮ್ಮದಲ್ಲ. ಈಗ ನಿಮ್ಮ ಮುಂದೆ ನಾಟಕ ಶ್ರೀಕೃಷ್ಣ ಸಂಧಾನೋ. ಕಲಾವಿದರ್ನ ಗಮ್ಮತ್ ತೆಲಿಪುನಾತು, ಮಾಸ್ಟ್ರೇನ ಬಂಗ ಬುಲಿಪುನಾತ್. ನಾಟಕ ಶ್ರೀಕೃಷ್ಣ ಸಂಧಾನೋ. ಏನ್ ಮಾರ ಮೊಬೈಲ್ ಪುರ ಒತ್ತೊಡ್ಚಿ ಒಂದು ಮೀಟಿಂಗ್ ಲೇತ ನನಗೆ ಆತ್ಮ ಗೊತ್ತಾ ಪೂಜ ದಮ್ಮೆ ಅಣ್ಣ ಮೊಬೈಲ್ ಒತ್ತೊಚ್ಚಿ ಒಂಜಿ ನಾಟಕ ಬೋರ್ತುದು ಛೆ ಒರ ಕಟ್ಟಡಿ ಎಕ್ಕಡಿ ಇಂಚಿ ಪನ್ನೊಂದು ಮಾರ ನಿಕ್ಲೆಂಜಿ ಅರ್ಥಲ ಪೂಜ ತಮ್ಮ ಜೂರು ಛೆ
ಉಂದಾಂಡು ಒಂಜಿ ಬತ್ತೊಂಡ ಮೊಬೈಲ್ ಒತ್ತೊಂದೆ ಕುಲ್ಲುನೆ ಯಾಪತ್ತುಂಡ್ಲ ಏತುಂದು ಪನ್ಪುನ ಮಾರೆ ಆ ಮೊಬೈಲ್ ಒಂಜಿ ಏತು ಒತ್ತು ಬರ ಮಾರೆ ನಮಸ್ಕಾರ ಕಡಪಡಿ ಐತಿ ನಮಸ್ಕಾರ ಈ ಅರ್ಜೆಂಟ್ ಒಂಜಿ ಮೀಟಿಂಗ್ ಸಿನಿಮಾ ತಗೊಂಡ ಮಕ್ಕಳು ಆಯ್ತು ಮಾರೆ ಏಪತ್ತುಂಡ್ಲ ನೇ ದಾಯ್ಲಿರ್ತಾನೆ ಪನ್ಲೆ ಮಾರೆ ಅವರು ಸಿನಿಮಾ ಪ್ರತಿ ವರ್ಷದ ಲೆಕ್ಕ ಕೃಷ್ಣ ಜನ್ಮಾಷ್ಟಮಿಗೆ ಭಾರಿ ಗೌಜಿ ಗಮ್ಮತ್ತು ಮಲ್ಪುವ ಒಳ್ಳೆ ಕಂಡೆ ಬರ್ಪ ಮೈಯ ಮುಟ್ಟ ಗೊಬ್ಬುವ ನಾಲ್ ಕರದರ್ಸು ಪೋಪ ಅಂದ ಈ ಸರ್ತಿ ಅಂತ ಅವನ ಬಲ್ಲಿ ಈ ಸರ್ತಿ ಮೈಯ ಗಂಜಿ ಗೊಬ್ಬಲೆ ಬೆಟ್ಟಿಗೂ ನಾಟಕಗಳ ಮಲ್ಪದ ಅಂದುಲ್ಲ ಈ ಪಂಪುರ ಸಮ ಅಂದ ಗೊಬ್ಬು ಪುರ ಅಂಚೆ ನಿಪ್ಪದು ಆ ಗೊಬ್ಬು ದೊಡ್ಡದು ಮೈಯಲ್ಲಿ ತೋರ್ಲದ ಕಾರ್ಯಕ್ರಮ ಮಲ್ಪ ಗೆಂಚ ಅಲ್ಯ ಇದು ಆಯ್ ಬನ್ನಲ್ಲ ಕಾರ್ಯಕ್ರಮ ಅಂದ್ರೆ ನಿನ್ನಲ್ಲ ಕಾರ್ಯಕ್ರಮ ಎಂಚಿನ ಕಾರ್ಯಕ್ರಮ ನಾವಡತ್ತ ಮಾರ ಒಕ್ಕಡೆ ಆಟೋಡ ಎಂಚಿನೇ ಸ್ಪೆಷಲ್ ಅಂತ ಪೂರ ನಂತು ಮಾಮೂಲಿ ಆತಂದ್ರೆ ಆಟ ಕೊಡ್ತಿ ಬೇತೆ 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 ಒಳ್ಳೆ ನಮ್ಮ ಊರಿಗೂ ಆಟದ ಮೈಗಳು ಬರಂದಿಪ್ಪ ಆಟ ಈ ನಾಟಕದ ಬರ್ತಂತೆ ಕಮ್ಮಿ ಆಯ್ತು ಈ ಸಲ ನಮ್ಮೊಂಜಿ ಸ್ಪೆಷಲ್ ನಾಟಕದ ಟೀಮಿನೇ ಲೆಪ್ಪಾಗ ಎನ್ನ ಪ್ರಕಾರ ಪಿದಾಯ್ದಾಗ ನಾಟಕದ ಟೀಮ್ ಬರ್ತಿ ಅವನ್ ಮಕ್ಳಿಗ ಸಾರ ಸಾರ ಗಟ್ಲೆ ಕೊಡ್ತು ನಂಗೆ ಗೊಬ್ಬರ ಆಪ್ನ ವಿಷಯ ಒಂದಪ್ಪ ನಮ್ಮ ದಾಯ ಕೊಕ್ಕಡೆ ಖರ್ಚು ಮಾಡಿ ಕೊಡು ನಮ್ಮ ಊಟ ಕಾರ್ಯಕ್ರಮ ನಮ್ಮನೆ ಸೇರಿದು ನಾಟಕ ಮಾಡ್ತಿಲ್ಲ ಎಂಚ ನಮ್ಮ ಊರುಡೆ ಎಂಚೆಂಚಿನ ಪ್ರತಿಭೆಗಳು ಇಲ್ಲ ಅವಕಾಶ ಕೊರಿಯಲ್ಲ ಕೋಡಿಗೆ ಏ ಎಂಚ ಎಂಚ ಮನಿಪಂದ ಗುಂಡ ಎಂಚ ಏ ಮಲ್ಪಡು ಮಲ್ಪಡು ನಾನು ಕಾರ್ಯಕ್ರಮ ಇಟ್ಟೆ ಹೌದು ಪೌರಾಣಿಕ ಕೆಡ ಅವು ಆಂಡ ನಮ್ಮ ಊರ್ದಕ್ಲೆ ಅರ್ಥ ಪುನಃ ಎಡ್ಡೆ ಕತೆ ಬೋಡು ಒಟ್ಟಾರೆ ಆಪುಜಿ ಒಂದು ಮನ್ಪುಗ ಓವಿಯ ಸೂರ್ಪನಕಿ ಗರ್ಭ ಭಂಗ ಅದ್ಯಾ ಏರು ಸೂರ್ಪನಕ್ಕೇರಿ ಮಲ್ಪುನ ನೀನು ಅಮ್ಮೆ ಮಿನಿ ಮಲ್ಪುನ ಅವತ್ತ ಬುರ್ಚಿ ಎಡ್ಡೆ ಆಪುಜಿ ಅವು ಬುರ್ಚಿ ಹೌದಾ ಬಂದ ఒక దాల్ అత్తమార ఇంక నాలోడు అరివత్తదిని గల్లు సొసైటీ పోడు యాన్ పోతు బర్ప నీకు ముందు వస్తలే అవ ఇందా ಒಂಜಿ ಪನ್ಪೆಗೆಲ್ನಿ ನಾಟಕಡು ಒವೆ ಏತು ಮಲ್ಲ ಬಾ ಟಿಪ್ಪಡು ಏನ್ ಕೊರ್ಲಿ ಯಾನ್ ಮಲ್ ತೋಜ್ಪವೆ ಇತ್ತ ಬರ್ಪ ಅರ್ಜೆಂಟ್ ಬರ್ಪ ಮನ್ಪಂಡ ಫುಲ್ಲೆ ಯಾನ್ ಬಂದ ಕೇಳಿ ನಮ್ಮ ನಾಟಕ ಮಲ್ಪನ ಕೃಷ್ಣಾಷ್ಟಮಿ ದಿವಸ ಅಂಚಾದ ಕೃಷ್ಣದೇವರನ್ನೇ ನಾಟಕ ಮಲ್ಪನ ಎಂಚ ಸರಿಯಪ್ಪ ಈ ಮಹಾಭಾರತ ಭಾರಿ ಜೋಗದ ಕಥೆ ಉಂಟು ಶ್ರೀ ಕೃಷ್ಣ ಸಂಧಾನ ಒಂದು ಆ ಕಥೆ ಭಾರಿ ಎಡ್ಡೆಂಡು ಓಕೆ ನಮ್ಮ ಇನ್ನ ಆಟದ ಮಾತಾ ತೂತಾತೆ ಅದು ಮಾರೆ ಕಥೆ ಎಡ್ಡೆಂಡು ಆಟೋಡ್ಲ ತೂತ ಅಣ್ಣ ನಮಕ್ಕೆ ಕಲ್ಸೋಣ ಅದೇನು ಮಾರೆ ನಮ್ಮ
ಎಂಕುಲಿ ಸರ್ತಿ ಅಷ್ಟಮಿಗೆ ಗೊಬ್ಬುಲಿ ದಟ್ಟಿಗೂ ಬಯ್ಯ ಬಂದು ನಾಟಕ ಎಲ್ಲ ಮಾಡ್ಕೊಂಡು ಅಂದು ಯೋಚನೆ ಮಾಡ್ತಾರೆ ನಾಟಕ ಒಂದು ಹೀರೆ ಕಲ್ಪವ್ರು ಮಾಡ್ತಾರೆ ಅದು ನಮ್ಮ ಮಾತಮ್ಮಗಳು ಬೇಕಾ ನಮ್ಮ ಮಾತರ ನಾಟಕ ಮಲ್ಪುದಂಡ ಆತನೆ ಕಲ್ಪವನಾದ ಹೀರೆ ನಾಟಕ ಎಲ್ಲ ರೆಡಿ ಉಂಟು ಅವ್ಯಾವು ಎಲ್ಲಿಯ ಪಂಡು ಒಂದು ರುಕ್ಮಿಣಿನ ಪಾತ್ರಕ್ಕೂ ಬೋಡ ಅವ ಅಕ್ಕಂಡ
ಸೊತ್ತ ಲಾಸ್ಟ್ ಅಕೇರಿದಾನಿ ಬೋಡಾಪನ ಸೊತ್ತುಲೇನು ಪೂರ ಯಾನ್ ರೆಡಿ ಮಾಡ್ತಾ ಕೊರ್ಪೆ ಈ ಪ್ರಾಕ್ಟೀಸ್ಗೆ ಬೋಡಾಪನ ಅಂತಿದ್ದ ಸೊತ್ತುಲೇನು ನಿಖಲ್ ನಿಖಲೇ ರೆಡಿ ಮಾಡ್ತಾ ನೋಡ್ತಾನೆ ಅವಲ ನಾಟಕ ಬಂದಾಗ ಅವಂತ ಐಟಮ್ಸ್ ಮಾತ್ರ ಬೋಡಾಪ ಐಕ್ ಬೋಡಾಪನ ಸೊತ್ತುಲೇನು ನಿಖಲ ಇಲ್ಲಲಿತ್ತನೆ ಸೀರೆ ಮಣಿತ ಸರ ಅವು ಮಾತ ಕನಲೆ ಐಟ ಸುಧಾರ್ಪುಗ ಅವತ್ತಂದ ಎಲೆ ಪುರಾಣಿ ಎಂಕ್ನ ಶಾಲೆದ ನಾಟಕ ಇಜ್ಜ ಐತವಂತೆ ಗದೆ ಬಿಲ್ಲು ಬಾಣ ಕತ್ತಿ ಗುರಾಣಿ ಅವು ಮಾತ ಉಂಡು ಪೂರ ಪಾಠ ಸುಧಾರ್ಪುಗ ಇಂದ್ರ ಕಲಾಕ್ಷೇತ್ರದ ಒಂತ ಉಂಡಿಗೆ ಖರ್ಚಂತೆ ಕಮ್ಮಿ ಮಾಡ್ತಾರೆ ಕೊರೋನಾ ಬತ್ತನತ್ತ ಕಾಸು ಏರಲ್ಲ ಇಲ್ಲಿದೆ ಐಕೆ ಖರ್ಚು ಕಮ್ಮಿ ಒಂದು ನಾಟಕ ಮಂತ್ರ ಸುಧಾರ ಮಾತ ರೆಡಿ ಆಡತ್ತ ನಿಕ್ಲೊಂಜಿ ಸರಿ ಏನು ಯಾನ್ ಕೊರೋನಾ ಪಾರ್ಟ್ ನಿಕ್ಲು ಎಡ್ಡೆಡ ಕಲ್ತು ಕೊರ್ಲುಡು ನಾಟಕ ಮಲ್ಪ ಒಂಜಪ್ಪೆ ಜೋಕುಲ ಲೆಕ್ಕ ನಾಟಕ ಮಾಡ್ತದ ನಿಕ್ಲು ರೈಸೋಡು ಗೊತ್ತಾಡ ರಾಜಪ್ಪ ನಿನ್ನಲ ಆ ನಾಗಪ್ಪನಲ್ಲ ಜಾಗದ ಗಲಾಟೆ ಅವನೊಂದು ಒಂದೇನು ಗೊತ್ತು ಈ ನಾಟಕಗಳು ಔಲ ಬರ್ರೆ ಹತ್ತಂಡ ನಾಟಕ ಮಲ್ಪರೆ ಇಜ್ಜಿ ಪೂರ ಬಂದ ಗೊತ್ತಾಡ ಅಂತ ಅಂಡ ನಿಕ್ಲು ಎಲ್ಲೇನೆ ಭಜನೆ ಮಂದಿರಡು ಸೇರೊಂಡೆ ನಾಟಕದ ತಯಾರಿ ಮಲ್ಪುಗ ನಾನೆಲ್ಲ 20 ದಿನ ಉಂಡತ್ತ ಕೃಷ್ಣಾಷ್ಟಮಿಗ ಪ್ರಾಕ್ಟೀಸ್ ಮುಗಿಪುಗ ಅರ್ಜೆಂಟ್ ಬೇಲೆ ಉಂಡು ಶಾಲೆಗೆ ಒಂದು ಐಟಮ್ಸ್ ಮಾತಾವಡಿ ನಾನು ಹೋಪೆ ಬರ್ಪೆ ಮುಂದಾರೆ ಸರ್ ನಾಟಕ ನಾಟಕದ ಪುರ ತಯಾರಿದ ಬಗ್ಗೆ ಪುರ ಪಾತೇರಿಯ ನನ್ನ ಮಕ್ಕಳಿಗೆ ಅಷ್ಟಮಿದ ಬೇಲೆದ ಬಗ್ಗೆ ಅಂತು ಮಾರ ಈ ಪೂಜೆ ಪುರಸ್ಕಾರ ಬೊಲ್ಪುದ ಕೊಬ್ಬು ಬೊಲ್ಪುದ ತಿಂಡಿ ಮಧ್ಯಾಹ್ನದ ಉಣಸ್ ರಾತ್ರಿದ ಉಣಸ್ ಪೂರ ರೆಡಿ ಅವಡ ಸಮಿತಿ ಕೊಡ್ತಿನ ಜವಾಬ್ದಾರಿ ಕೊಡ್ತಾ ಇದ್ದೇನೆ ಅದು ಪೂರ ಇಲ್ಲಿ ಕೊರ್ಲುಡು ನಿಭಾಯಿಸೋಡ್ತಾನೆ ಆನಿ ವಾ ಬೇಲೆ ಒಗೆರಬಲ್ಲಿ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಮಾಡ್ಬೋದು ಕಾರ್ಯಕ್ರಮ ಸರಿಯಾಗಿ ಕೊಡ್ತು ಶುರು ಅವರು ನಾಟಕಂತೂ ಜಮ್ಮ ಈ ರಾಮದೇವರನ ಬುಡತಿನ ಸೀರೆನ ರಾವಣ ವೈಪುನಾಗ ಹನುಮಂತ ದೇವರು ಸೀರೆನ ಕಳತುಕೊರ್ನ ಕಥೆ ಆತಂತು ಅತ್ತ ಮಾರ ಪಾಂಡವರನ ಬಳಿ ದ್ರೌಪದಿನ ಸೀರೆನೆ ಮೈಸಾಸುರೆ ತಾರಾಮಾರ ವೈಪುನಾಗ ಸೀರೆನ ಕಂತಡುಕೊರ್ನ ಕೃಷ್ಣದೇವರಿಲ್ಲರತ ಆರ್ನ ಸಂಧಾನದ ಕಥೆ ಉಂಟು ಓ ಅರೆ ಮರ್ಲೇರೆ ನಿಕ್ಲಿ ರಡ್ಡು ಜನ ಸೇರ್ದು ರಾಮಾಯಣ ಮಹಾಭಾರತನ ಕಡ್ಲೆ ಬಜಿಲು ಮಲ್ತು ಬಿಡಿಯಾರ ಮಾರೆ ನಿಮ್ಮೆ ಅಡ್ಡಲ ರಾಮ ರಾವಣೆ ಬಂದು ಕುದರಾಂಡಲ ಸಾರಿ ಪಂಡಿ ಇನ್ನೆಂಚಿನ ಮೈಸಾಸುರಿ ಏರ್ ನೀನ್ ನಮ್ಮೆ ಮೈಸಾಸುರಿ ಅವು ದುಶ್ಯಾಸನೆ ಒಯ್ತಿನ ಶ್ರೀಕೃಷ್ಣ ದೇವರು ಸೀರೆ ನಿಂಜ ಕಂತಡುಗೊರ ಸ್ಕೀಮುದಾರ ಮಾಯುಡು ಕೊರ್ನ ಮಾಯುಡು ಮಂಡ್ಯ ಸಮಾಜ ನೀಕ್ಲೇನ್ ಪತ್ತ ನಾಟಕ ಮಲ್ತಿಲೆ ಕಾನಿ ಮಲ ಪೋಯ್ಯ ರಾವಣೆ ಮಹಾಭಾರತ ಗೋಚಲೆ ಮಾರೆ ಪತ್ತ ಪೋಯ್ಯ ಅವು ಎಡ್ಡೆಂಡು ಬರೋಡ್ಚಿ ಅವ ಈ ನಾನು ಇಂಚನೆ ಪರಂಡ ನಿನ್ನನ್ನು ಮಧ್ಯವರ್ಜನ ಶಿಬಿರಾಗಿ ಸೇರ್ತಾರೆ ಗೊತ್ತಾಂಡ ನಾನು ಬಿಡುದು ಬಿಡು ಅವ ತೂಲ ಪ್ರಾಕ್ಟೀಸ್ ಶುರು
ಆಶೀರ್ವಾದ ಇರುವ ದಿನ ಅಂಡ ಮಕ್ಕಳಿಗೆ ಡೈಲಾಗ್ಸ್ ಕೂಡ ಬರ್ಪುಂಡಿಗೆ ಎಂಚಿನ ಮಲ್ಪೇರೋ ಇನಿ ಒಂಜಿ ದಿನ ಒಂಜಿ ರಂಗ ಪ್ರವೇಶ ಮುಗಿದು ಬಿಡು ಕಾಣ್ತದೆ ಎಲ್ಲ ಯಾಕೆ ಪ್ರದರ್ಶನ ಐಕೆ ಪೂರ ತಯಾರು ಬರ್ತೇನೆ ಪಂಚಾಯತ್ ಯಾವ್ದ ಮಲ್ಪೇರೋ ಮರ ದೇವರಿಗೆ ಗೊತ್ತು ಇದು ದಾದಯ ರಂಗ ಪ್ರವೇಶ ಒಂದೇ ಜನನ ಸೇರ್ಪಾಲ ಅಂದ್ಕೊಂಡ ಇಡೀ ಊರ್ಗಕ್ಲೆಯನ್ನು ಸೇರ್ಸಾದಾತ ಮರ ಎಂಚನೆ ಮಾಸ್ಟ್ರೆ ಯಾನಕ್ಕೆ ಬಂದೆ ಮಾಸ್ಟ್ರೆ ಒಂದೇ ಜನಕ್ಕೆ ಬನ್ನಿ ನಮ್ಮೊಂದು ತುಳುತ ನಾಟಕದ ತುಳುತಕ್ಲೆಗೆ ಮಾತ್ರ ಬನ್ನಿ ಬಂದಿದ್ದೆ ಮಾಸ್ಟ್ರೆ ದಾದ ಮಾಸ್ಟ್ರೆ ಇದು ಜನ ಓ ಎಡ್ಡನ್ ನಿಖಿಲ್ ಬರ್ತನೆ ಎಡ್ಡನ್ ಇನಿ ಎಂಕ್ಲ ಒಂಜಿ ರಂಗ ಪ್ರವೇಶ ಉಂಟು ಅವ ನಿಖಿಲ್ ತೂದು ಒಂಜಿ ಆಶೀರ್ವಾದ ಮಲ್ಪಡೆ ಒಕ್ಕ ಎಲ್ಲೆತ್ತೆಲ್ಲಂಜಿ ಎಂಕ್ಲ ಅಕೇರಿ ಪ್ರದರ್ಶನ ಉಂಡು ಆನಿಲ ನಿಖಿಲ್ ಬರೋಡು ತೂದು ಒಂಜಿ ಆಶೀರ್ವಾದ ಮಲ್ಪಡು ಬೊಕ್ಕ ಮಕ್ಕಳು ತಯಾರಾದ ಬರ್ತಾರ ಬಲೆ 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 ಪೂರ ರೆಡಿ ರೆಡಿ ಪ್ರಾರ್ಥನೆ ಮಲ್ತದು ಓವೇ ವಿಘ್ನ ಬರಂದಿ ಲೆಕ್ಕ ಎಂಕ್ಲ ನಾಟಕ ಒಂಜಿ ಪೊರ್ಲುಡು ಆವಡ ಒಂಜಿ ಪ್ರಾರ್ಥನೆ ಮಲ್ತದು ಟೈಮ್ಗಿಲೆ ವಂದನೆ ಮಲ್ಕೊಂಡು ಗಣಪತಿಯೇ ಸುನಿಲದ ಮಹಾಗಣಪತಿಯೇ ಸುನಿಲದ ಮಹಾಗಣಪತಿಯೇ ಸುನಿಲದ ಮಹಾಗಣಪತಿಯೇ ಕ್ಷೇತ್ರೋದ ದೇವರಿ ಸುನಿತನುವೋ ಇರಣಾಪಾದ ಸೇವೆ ಮಲ್ಕೊನುವೋ ಸಂಕಷ್ಟಹರ ಮಹಾಗಣಪತಿಯೇ ಸಂತೋಷ ಸೌಭಾಗ್ಯ ಕೊಡು ಎಂಕ್ಲಿಗೆ ವಂದನೆ ಮಲ್ಕೊಂಡು ಗಣಪತಿಯೇ ಎಂಕ್ಲೆ ಕಾರ್ಯೋಳು ಬತ್ತಿ ವಿಘ್ನೋನು ಕಳೆಯೋಳು ಎಂಕ್ಲೆ ಕಾರ್ಯೋಳು ಬತ್ತಿ ವಿಘ್ನೋನು ಕಳೆಯೋಳು ಮತ್ತಿಂಚಿ ತಪ್ಪುಲೆನ್ನು ಮನ್ನಿ ಕೊಡು ಮತ್ತಿಂಚಿ ತಪ್ಪುಲೆನ್ನು ಮನ್ನಿ ಕೊಡು ಮತ್ತಿಂಚಿ ತಪ್ಪುಲೆನ್ನು ಮನ್ನಿ ಕೊಡು ಮತ್ತಿಂಚಿ ತಪ್ಪುಲೆನ್ನು ಮನ್ನಿ ಕೊಡು ಕ್ಷೇತ್ರೋದ ದೇವರಿ ಸೊಗಿತನುವೋ ಇರಣಾಪಾದ ಸೇವೆ ಮಲ್ಕೊನುವೋ ಸಂಕಷ್ಟಹರ ಮಹಾಗಣಪತಿಯೇ ಸಂತೋಷ ಸೌಭಾಗ್ಯ ಕೊಡು ಎಂಕ್ಲಿಗೆ ವಂದನೆ ಮಲ್ಕೊಂಡು ಗಣಪತಿಯೇ ರೆಡಿ ಉಂಟಾ ಮುಕ್ಕಲು ಕೃಷ್ಣ ರುಕ್ಮಿಣಿನ ಆಂಡ ತುಲ ಬರ್ರಪ್ಪ ಶುರು ಮಾಡು. ಕೃಷ್ಣ ರುಕ್ಮಿಣಿ ಅಂತ ಮಾಸ್ಟ್ರೆ. ಇತ್ತು ಜನ ಸೇರ್ತಾರೆ ಒಂದು ಮುಡರೆ ಮಗೆ ಮರಪ್ಪನ ಒಂಚೂರು ಅಭ್ಯಾಸ ಉಂಟು ತುಂಬ ಬೋಡು ಬೋಡನೆ ಆನೆ ಹೊಸ ಮಂತದೆ ಬಾರಿ ಕೊಡ್ತೇನೆ ನಿಕ್ಲಿ ನೀವು ಅಯ್ಯೇ ಒಂಜಿ ಸಾಧನ 2 ಸಾಧನ ಕೊರದಿತ್ತು ಒಂದು ಬೀಡಿ ಒಂದು ದಾಯ ಅಂದೆ ಅಮ್ಮ ಬರ್ಕೊಟ್ಟದು ನಿಕ್ಕೆ ತಿರುಕಾಂಡು ಮಾಸ್ಟ್ರೆ ಒಂದು ಬ್ರಿಟಿಷರಿ ಎನ್ನ ಅಜ್ಜರಿಗೆ ಸನ್ಮಾನ ಮಾಡ್ಕೊಂಡು ಶಾಲೆ ಅವು ಇಲ್ಲಂದ ಮೂಡಿ ಎಡು ಪೂರಂದಿತ್ತು ಇಲ್ಲಂದ ಮೂಡಿ ಇಡ್ತಾಯಿ ಪೂರ್ಣ ಇನ್ನು ಪುಗಲ್ದಂಡಲ ಪೂರಂದಿಪ್ಪಡು ಮಾಡಿದ್ದು ಪುನಃ ಮಾಸ್ಟ್ರೆ ವಿಕಾರ ಮಾಡ್ಕೊಂಡು ಭಾರಿ ಕಾರ್ಮಿಕದ ಶಾಲೆಯ ಬ್ರಿಟಿಷರ್ ಕೊರ್ನಾಗೆ ಮಾರ ರೇಷ್ಮೆ ಆದಿಪ್ಪ ಅಂದ್ ಮಾರ ಕುಂದುದಾದ ಶಾಲ ಹತ್ತು ಮೀನು ಪತ್ತನ ಬಲೆನ ಮಾರ ಎದನು ಆ ಸರಿಗೆ ಪೂರ ದೆತ್ತಿಲ್ಲ ನಿಕ್ಕಾಪು ಯಾರ ಮೇಕಪ್ ಬೊಲ್ದು ಮಲ್ಕೊಂಡ ಕಪ್ಪು ಮಲ್ಪ ಅಂದ್ರೆ ಪೂಜೆಗೆ ರೆಡಿ ಆಯ್ತು ಓ ಚೆನ್ನಪ್ಪ ಆಯ್ನ ಬೊಲ್ದು ಮಲ್ಪ ಕರಿ ಮಜ್ಜಿದಲ್ಲೇ
ಅದೇ ನಡಪುಜಿ ಅವ್ನು ನಡಪಂದಿನಕ್ಕೆ ಕೊಡ್ತೀನ ಮಾಸ್ಟ್ರೆ ನಡಪು ನಾನು ಎಣ್ಣೆ ಬೆತ್ತಡಿಯ ಬರ್ಪುಜಿ ಗಡಿ ಗಡಿ ಎತ್ಕೊಡಿ ಆಯ್ತು ಒಮ್ಮೆ ಕಿರಿಕಿರಿ ಮಾಡ್ಕೊಂಡಲ್ಲಿ ಮೇಕಪ್ ಪೊಟ್ಟು ಆಚೆ ಕಾರ್ಮನಿಗೆ ಯಾವ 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 ಕೃಷ್ಣನ ರುಕ್ಮಿಣಿನ ಲೆಪ್ಪ ಒಂಜರ ಗಂಟೆ ಮುಗಿಪೋಡು ಆತ ಕೈ ಮಿಪ್ಪುನ ಪೋಲ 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 ಈತ ಪ್ರಾಕ್ಟೀಸ್ ಆಗಿ ನನ್ನ ಕೃಷ್ಣ ಬಂದ ಮ್ಯಾಗ ಗೊತ್ತಾಗ್ತದೆ ಮಾಸ್ಟ್ರೆ ಓ ಆ ಬತ್ತ ಮ್ಯೂಸಿಕ್ ಮ್ಯೂಸಿಕ್ ಅದ ಆ ಮಾಸ್ಟ್ರೆ ಎಡ್ಡೆ ನಿ ಡಿಜೆ ಬಂದ ಡಿಜೆ ನಾಯಿಗೆ ಮುಂದೆ ಡಿಜೆ ನಾಯಿಗೆ ನಿನ್ನ ಮದುವೆದ ಮದರಂಗಿ ಅವನು ಸಣ್ಣ ಮಾಸ್ಟ್ರೆ ಡಿಜೆ ಅತ್ತು ನಾಟಕದ ಪದ್ಯ ಸುರು ಮಲ್ಪರೆ ಬನ್ನ ಕರ್ಮದಯ ಹಾ ನಾಟಕದ ಪದ್ಯ ಅಂತ ಬಾಳೆ ಕೃಷ್ಣಗೆ ನವಿಲಿಗಾರಿ ಎಂಕಲ ಗೊತ್ತುಂಡು ಓಲ್ ಹುಡ್ಕೊಂಡು ಒಂಜಿ ಸುವಿ ಇಕ್ಕೋಡೆ ಅಂಚೆ ಒಂದೇ ನಿಟ್ಟ ಬತ್ತಾತ ದೇವರೇ ಗೊತ್ತುಂಡು ಐಕೆ ಯಾನು ರೆಡಿ ಇದಿ ಯಾವ ಮುಂದತ್ತು ಒಂದು ಕೃಷ್ಣೆಗುಂದು ನವಿಲಿಗೆ ಗೊತ್ತಾಂಡ ದೀವೊಂದು ನೋಡ್ಕೊಡು ಕೃಷ್ಣೆ ಮರೆ ಕಾಡು ಮನುಷ್ಯರ ಹತ್ತು ಗೊತ್ತಾಂಡ ಅವ ಇತ್ತನೇನು ಕೊರಡು ಬೇಗ ಬುಡಿದಿ ಮಾಷ ಅಂದ್ರೆ ಅಲ್ಪ ಮಾಷ ಅಲ್ಲ ಅಲ್ಪ ಕರ್ಮ ಹಾಲತ್ಯ ಹಾಲು ಮಾಷ ನಾಟಕದ ಬುಡಿಯದಿಲ್ಲ ಆ ರುಕ್ಮಿಣಿ ಇದ್ದಿದ್ದೆಲೆಪ್ಪ ರುಕ್ಮಿಣಿ ಉರ್ದನ್ನ ಯಾವ ಬಲ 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 ಆವ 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 ಬಲ ಬಲ ಯಪ್ಪ ಮಾಷ ತುಲ್ಲ ಎಂಚು ಓಜ್ ಬಲ್ತಲೆ ಮಾಷ ಬಾಸು ಕೋಜಿನ ಮಾಷ ಈ ಪದ್ಯ ಪದ್ಯ ಓತನ ನಿನ್ನ ಅಜ್ಜಡಿ ಬೋತನ ಪದ್ಯ ಅವತ್ತು ನಾಟಕದ ಪದ್ಯ ಅತಿ ಮಾಧುರ ಅತಿ ಮಾಧುರ ನೀಲ ಬನ್ನಿ ಯಾನ ಪನ್ಪೆ ಒಟ್ಟಿಗೆ ಯಾನು ಅಂತ ಪನ್ಪೆ ಅಲ್ಲಿ ಬರ್ತೀನಿ ಅತಿ ಮಧುರ ಅನುರಾಗ ಅತಿ ಮಧುರ ಅನುರಾಗ ಜೀವನ ಸಂಧ್ಯಾರಾಗ ಅತಿ ಮಧುರ ನೀಲಿಯ ಬಾನಿನ ಬೆಳ್ಮುಗಿಲೆ ನವಿಲಿನ ನಾಟ್ಯಕ್ಕೆ ಕರೆಯೋಲೆ ನೀಲಿಯ ಬಾನಿನ ಬೆಳ್ಮುಗಿಲೆ ನವಿಲಿನ ನಾಟ್ಯಕ್ಕೆ ಕರೆಯೋಲೆ ಚೇಳಿನ ಒಂದಲ್ಲೇ ಉಕ್ಕುವ ವೇಳೆ ಓ ಅದೇ ಬಾಂಗ್ಲಿಕ್ಕ ದೀಪತ್ತ ಅದೇ ಬೋರ್ಡ್ ಮಾ ಸಾರ್ ಪಂಚರು ಬೋರ್ಡ್ ಅಂಚತ್ತವು ತುಲಾ ಹೊಲವೇ ಯಮುನಾ ನದಿಯಾಗಿ ಹೊಲವೇ ಯಮುನಾ ನದಿಯಾಗಿ ಅತಿ ಮಧುರ ಅನುರಾಗ ಅತಿ ಮಧುರ ಅನುರಾಗ ಜೀವನ ಸಂಧ್ಯಾರಾಗ ಅತಿ ಮಧುರ ಈ ಕೃಷ್ಣನ ಕೀಚಕನ ಅಂಚನೆ ಮಾಡಿ ಕೃಷ್ಣನ ಲೆಕ್ಕ ಮಂದಹಾಸೋಡು ಕೇಳಿದ್ಯಾ ಎಲ್ಲಿಯ ತಿಳಿಕ ತಮಾಷೆ ದಾಲ ಇಜ್ಜಿ ಪೊಣ್ಣೆ ಮುಂದಿತ್ತ ಪುಂಡತ್ತ ಪೊಣ್ಣೆಯ ಈ
ಬರ್ಕೊಡ ಆಯ್ನ ಗೊತ್ತಾನು ಗುಡ್ಲಿ ದಾಳ ಇಜ್ಜಿ ಗಟ್ಟ ತರಸಿ ಮಂಗ ಈ ಗಟ್ಟಗೆ ದಾಯಕ್ಕೆ ಹೋದ ಸೈಪಯ್ಯ ಗಟ್ಟದರಸಿ ಎತ್ತು ಪಟ್ಟದರಸಿ ಅವೇ ಅರಸಿ ನನ್ನ ದುಂಬುಗು ಮೂಲ ಅಪ್ಪನ ನಿನ್ನಿದು ಎಂಕೆ ಹೆಲ್ಕೆ ಪತ್ತನು ದೇವಿ ಓ ಇಲ್ಲ ರಾಮದೇವರೇ ರಾಮ ಅತ್ತಮ್ಮ ಕೃಷ್ಣೆ ಈ ಓ ಎನ್ನ ದೇವರೇ ಪಂಡೆಯ ಸರಿ ಮಾಡ್ರೆ ಓ ಇಲ್ಲ ದೇವರೇ ಎನ್ನರ್ದ ದಂಡಲ ಅಪರಾಧ ಹಾಂಡಿ ಪ್ರಭು ದೇವಿ ನಟ್ಟೊಂದು ಬತ್ತನಕ್ಲೆಗೆ ಏರಿಯ ನಟ್ಟೊಂದು ಬರ್ಪುನ ಆಗ್ಲಿಕ್ಕೆ ಪಾಂಡವ್ರ ಮಕ್ಕಳಿಗೆ ಬರ್ತಾರ ಬಂಗಾಂದ್ ಬರ್ಪುನಕ್ಲಿ ಬಂಗಾಂದ್ ಬರ್ಪುನಕ್ಲಿಗೆ ಕೊರ್ರಗುಂದು ಯಾನುಪ್ಪುನಗ ಈದಾದ ಪಡೆವಪ್ಪನ ಒಂದು ಮಾತಾ ದುಷ್ಟರ್ನ ನಡುಕ ಸಂಧಾನದ ಪ್ರಯತ್ನ ದೇವಿ ದಾದನೋ ದೇವ ಈಗ ಮನಸ್ಸದ ಪಾತೆರಲು ಒಂಜಿಲ ಇಂಕರ್ತಾಪುಜಿ ಪಿಯೇ ಪ್ರಿಯಾ ಪಿಯೇ ಪ್ರಿಯಾ ಯುದ್ಧನ ಸಂಧಿನ ಓ ಮರ್ಲ ಅಲ್ಲೇನು ಮುಟ್ಟೊಚ್ಚಿ ಮರಯ ಅಲ್ಲ ಅಪ್ಪೆ ದುಂಬೆ ಬಂತೋಲು ಅಲ್ಲೇನು ಮುಟ್ಟುಂಡ ನಿಕ್ಕಿ ಡೈಲಾಗ್ ಬರ್ತಿದ್ಯಾ ಅಲ್ಲೇನು ಮುಟ್ಟಂದೆ ಯಾಕೆ ಬಂತು ಅವ ಮಾಸ್ಟರ್ ಡೈಲಾಗ್ ಮಾಡತ್ತೆ ಪಣ್ಣು ಪಣ್ಣು ಯಾಕದ ಪೆರ್ಕುಡಿನ ಮಾಸ್ಟರ್ ಸಂದಿಡು ಬಂದ್ಬಿಡ ಸಂದಿಡು ಪೋನಾಗ ಅರ್ಥಮ್ಮ ಸಂದಿಗೆ ಪೋನಾಗ ಸಂದಿಗೆ ಅಂದು ಪೋನಾಗ ದೇವಿ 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 ಎನ್ನ ತಪ್ಪತ್ತು ಮಾಸ್ಟರ್ ಗಿಸ್ಟ್ರಿ ಈ ಒಂದು ಬೇಲೆ ಮಗ ಈ ನನ್ನ ಕೈ ಕಟ್ಟದೆ ಯಾಕೆ ಮಗ ನನ್ನ ಎಂಚ ಮುಟ್ಟು ಬಯಲ್ಕು ಮಾಸ್ಟರ್ ಓ ಐಕ್ಯ ಮನ್ನ ಆ ಕೃಷ್ಣನ ಪಾಟ್ಲು ಎಂಗ್ ಗೋರ್ಲೇಂದು ಯಾ ಮಂತ್ರ ಅಂದು ಅದ್ಯಾ ಇನಿ ಮೂಲುಲ್ಲ ಬಯ್ಯಗೆ ಮುಷ್ಟಿ ಗಾಡಂಗ ಅಂದ ನಿಟ್ಟು ಕೃಷ್ಣನ ಪಾಠ ಕೊಡ್ದು ಹೆಂಗ್ ಬಿಡೇರ ಆಪಂಗೆ ಮರಯ ಈ ಪಂಡದ ಕೊರು ಮರ್ಯಾದೆ ಅವ ಈ ನಾಯಿಗೆ ಆ ವಿವೇಕಾನಂದರ್ ಲೆಕ್ಕ ಕೈ ಕಟ್ಟುದುಂತದ ಯಾಕೆ ಮಂತ್ಯ ಈ ರೀತಿ ಪನ್ನ ಮರತ್ತನ್ನ ಕೈ ಕಟ್ಟು ಉಂಟು ಎಂಕದಾನೆ ಈಗಲೇ ಮಂತು ದೇವಿ ಈ ದಾಳ ಪೋಡಿಯಾಡ ಯಾನ್ ದಾಳ ಇಜ್ಜಂದೆ ಯುದ್ಧ ಮುಗಿ ಪಾದು ಕೊಡ್ಪೆ ಈ ಕೋಮನ ಅಲ್ಲ ಕಟೋನು ಮಾರೆ ದಾಳ ಇಜ್ಜಂದೆ ಅತ್ಯ ನಿನ್ನ ಕರ್ಮ ದಾಳ ಆಯುಧ ಇಜ್ಜಂದೆ ಓವೇ ಆಯುಧನ ಪತನಂದೆ ಯುದ್ಧ ಮುಗಿಪಾದು ಕೊಡ್ಪೆ ಕೇಂಡತ ಮಾಸ್ ಪನ್ನ ಲೆಕ್ಕ ಅನಿ ಯುದ್ಧ ಮುಗಿ ಪಾದು ಕೊಡ್ಪೆ ಬುಡು ಈಯ ಯುದ್ಧ ಮಲ್ಪನೆ ಮನಿ ಪನ್ನೆ ಗುರುನ ಎಂಚಿನಮ್ಮ ಆಯ್ಗೆ ಭಾಷೆ ಇತ್ತು ಬಾಯಿ ಗೊತ್ತಿನೇ ಬಗಲೊಂದು ಈಲ ಇಂಚ ಮತ್ತಂಡೆ ಎಂಚಪೆ ದಾದ ಮಾಸ್ಟರ್ ಈ ದಾಯಿಗೆ ನೆಕ್ಕರ ಅತ್ತು ಈ ಮರ್ಲೆ ಮಕ್ಕಳು ಇರಿ ಮರ್ಲೆ ಬಣ್ಣ ಈ ಮರ್ಲೆ ಎಲ್ಲಾನು ಶೋಧನೆ ಗಾಳಿ ದೇವ ಈರು ಯುದ್ಧ ಮಲ್ಪಂದೆ ಸಂಧಾನಡಿ ಮುಗಿಪುನಾರ ಅನ್ನು ದೇವಿ ಇದ್ದನ ಸಂಧಾನನಂದು ಈ ಇಲ್ಲಲೇ ತೀರ್ಮಾನ ಹಾಕೊಂಡು ಈ ನನ್ನ ನಡಪಲೈ ಪೋ ಓ ನಡಪು ತುಲೆ ಮಾಸ್ಟರ್ನ ಎಪ್ಪು ಪಕ್ಕರು ಕೊಡನ ದೇವಿ ರಾಣಿ ಕೊನಗರಾಗ ಹೋಯ್ತಂದಕ್ಕೆ ಬರ್ತನಗ ತುಲೆಗೆ ಕುನವದೆ ನಡ ಯಾನ್ ಮಲ್ಪುಗೆ ದಾದ ಬಗಲನ ದೇವರಿಗೆ ಅಂಚನೆ ನಿನ್ನ ಡೈಲಾಗ್ ಎಂಚಿನ ತೂಲ ಅಂಚತ್ಯ ಸರಿ ಇಂಚ ಮಾಡು ಈ ನನ್ನ ಉಲೈ ಪೋಲ ದೇವಿ ಅಂಚ ಬಂದು ಬಗಲು ಬಗ್ಲ ಆಯ್ತಾ ಬಂದ ಬಗಲು
ನಾನೂರ ಎಂಟು ನಿಪ್ಪ ಅಣದ್ಕೊಂಡು ತೊಂಕು ಮಗನಿಕ್ ಆಶೆ ಬೆಂಚಿ ನಿಂತು ನೀರು ಪನ್ನೋಡು ಮಾಷೆ ಮೊಕ್ಕಳ ಇದನ್ನು ಮರ್ಯಾದೆ ಪೊಚ್ಚಿ ಅಂಚಣ್ಣ ಈ ಸರಿ ಮಲ್ಪ ಮಾರೆ ಅವಾಗ ನೀ ಕೇರಳ ಬಂದು ಕೊಡ್ರೆ ಇಚ್ಛತಾ ಕೂಲ ಯುದ್ಧನ ಅಥವಾ ಸಂಧಿಯ ಈ ಮಂದಿರ ನಿರ್ಧಾರ ಆಗ್ತದೆ ಮಂದಿರ ನನ್ನ ಈ ಉಲೈಪೋಡು ಸರಿ ಮಾಷೆ ಸರಿಯಾಗಿ ಉಲೈದಾಯ್ಪೋಪ ನಿನ್ನ ಡೈಲಾಗ್ ಏನು ಉಲೈ ಬಾರ ಬಣ್ಣ ನಿನ್ನ ಡೈಲಾಗ್ ದೇವಿ ಇದ್ದನ ಸಂಧಿಯ ಅಂದು ಈ ಮಂದಿರಾಡು ತೀರ್ಮಾನ ಆಪು ಬಲ್ಲ ನಮ್ಮ ಲೈಫ್ ಪೈ ಅವೇನು ಪತ್ತೊಂದು ದೂರ ಮರ ಎನ್ನು ಬಿಡಿದಿ ಆಲ್ ಪೋಳಂತಿ ಈ ಬಲ ಯಾಸನ ಜಪ್ಪು ಬಲ ಇಬೋದು ಆಸನ ಜಪ್ಪು ಬಲ ಮಾಷೆ ಇನಿ ಕಾವು ಮಾಷೆ ಒಂಜಿ ಬಯ್ಯ ಬಸ್ ಇಕ್ಕನ ಪೂಪೆ ಮಾಷೆ ಅಡೆ ಆಸನ ಬುದ್ದು ಜಪ್ಪುಡದ ಅಲ್ಲ ಮಯ ನಿನ್ನ ಆಸನ ಗತ್ಯ ಈ ಆಸನ ಬನ್ನ ಕರ್ಮ ನಿನ್ನ ಅಂದ ಈ ಆಸನಗಳು ಜಪ್ಪು ಅಂದು ಬನ್ನ ಬಲ ಜಪ್ಪು ಬಲ ಆಸನ ಜಪ್ಪು ಓಡಿ ಮುಟ್ಟು ಒಂದು ಪೊಟ್ಟು ಬೆಂಚಿ ನೀ ಹಾಸನ ತಂದಿರೇಗೆ ಒಂದು ಮಾಷೆ ನೆಟ್ ಮಂದಿರ ರೀತಿ ಜರು ಉಣ್ಣವಿ ಆ ಇದು ಪೊಟ್ಟಿ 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 ಅಂತ ಗೊತ್ತು ಏನ್ ಜಪ್ಪೆ ಇಂಚಿನಿಯ ಚೆನ್ನಪ್ಪ ಮುಕ್ಲಿಗೆ ಇನ್ನಿಲ್ಲ ಡೈಲಾಗ್ ಬರ್ಪೂಜೆ ದೇವರೇ ಗತಿ ಮುಕ್ಲೇನ್ ಬರ್ತೊಂದು ಇಂಚೆಯ ಐ ದುರ್ಯೋಧನ ಆಂಡಕ್ಕೆ ಬರೇ ಬಂದ ಐಗೆ ಎಂಟ್ರಿ ಇಲ್ಲ ನೆನ್ಪಿಚ್ಚಿ ಮರಿ ದುರ್ಯೋಧನ ಆಯಲ್ಲಿ ಕೋಡಿಗೆ ಕುಲೊಂದು ವಿಡಿಯೋ ತೋದಿಲ್ಲ ತೆಪ್ಪು ಮಾರ ಬೇರೆ ಬೀಡಿ ದಾಟಿ ಬಲ ವಿಡಿಯೋ ಇದು ನಿಮಗೆ ಅಲ್ಲ ಬಲ ಏ ಬಲ ಸುರ್ಮಲ್ ಸುರ್ಮಲ್ ಏನ್ಯ ನಾನು ಕೊಂಬುದಾಯ ಮಾಸ್ಟ್ರ ನಿಕ್ಕ್ಯಾರೇ ಬರ ಬಂತನ ಅವು ರಾಜಪೇರ್ನ ಎಂಟ್ರಿಗೆ ಒಂದೇನು ಉರ್ಪಡಿಗೆ ಮಾಸ್ಟ್ರ ದೇವರೇ ಆಯ್ಕೆ ಸರಿ ಕಟ್ಟು ಡೈಲಾಗೇ ಬರ್ಬಿಡಿ ಒಂದು ಕೊಂಬುರಿ ಪಡಿಗೆ ರಾಧ ಸೈಪುಲ ಪಟ್ಲರ್ನ ಮಗೆ ಆತ ಉರಿಪಂಚಿ ಬರಡೆ ಉರ್ಪಡ ಮಾಸ್ಟ್ರ ಉರಿಪೋ ಮಾಸ್ಟ್ರ ಬಾಯಿ ಇತ್ತು ಮಲ್ಲಾತನ ಓ ಮೂದಿ ಕಾಸ್ದಾಯ ಅವು ಬಾಯಿ ಮಲ್ಲಾತಿನ ಅತ್ಯ ಈ ಅವೇನು ಉಲ್ಟ ಪತ್ತೊಂದ ಓ ಅತ್ಯ ಈ ಕೊಂಬು ರೂಪಾಯಿ ಗೊಂಜಿ ಕೊಂಬುದ ಬಾಯಿಲ ಅಂದದ ಅಪ್ಪಜ ಉರಿಪು ಉರಿಪು ಬರಡೆ ಉರ್ಪಡ ಹೆಚ್ಚಿನ ಮಾಸ್ಟ್ರ ಅವೆಲ್ಲ ಪದಂದ ಬಾಯಿನ ಇದು ಮಧ್ಯಾಹ್ನದ ತುಳುಕೂಟದ ವನಸ್ಸು ಬೆಳಕೈದ ಪಾಯಸ ಸತ್ಯ ಬಂದು ಅವು ಉರಿಪೇರೆ ಬರ್ಕೊಂಡ ನಿಕ್ಕೆ ಎಂಕುಂದರ ಉರಿಪೇರ ಬರ್ಪುಜಿ ಮಾಸ್ಟ್ರ ಯಾನು ಸೋಡ ಮಾರ್ರೆ ಸಬೆಟ್ಟು ಸೋಡ ಮಾರದಿತ್ತೆ ರಾಜಪೇರು ಬತ್ತು ಬಂದರೆ ಇವಂದೇನು ಉರಿಪೋಡು ನಿಕ್ಕೆ ಕಾಸು ಬರ್ಪ ಎಂದು ಅಂತಂದು ಪಟ್ಲೇರ ಮಜ ಬಂದಾಗ ಆಪುಜಿತ ಮನ ರಾಪನ ಮಾಸ್ಟ್ರ ಏನು ಗೊತ್ತುಂಡೆ ಮಾಸ್ಟ್ರ ಇನ್ನೀ ಒಂದು ದಿನ ಇಲ್ಲಿ ಉರಿತಿರೋಡು ಎಲ್ಲ ನಿನ್ನ ಆಟಗಾದಲ್ಲಿ ಆನೆ ಕಳ್ತು ಉರಿಪುವೆ ಉರಿಪುಲೆ ಮಾಸ್ಟ್ರ ನಿಕ್ಲೆಗೆ ನಾಟಕ ಬಂದು ಬರಲಿ ಸಾರ್ಥಕ ಏನನ್ನು ಕೊಂಬುರು ನಾಯಿ ಬಂತು ಬಿಡಿ ಕಂಬುಲಾಡು ಬಾರಿ ಡಿಮಾಂಡ್ ನಡಪಿಸಿ ರಾಜಪ್ಪೆರಗೆ ಪಟ್ಲರ್ನ ಮಗಕ್ಕೆ ದುರ್ಯೋಧನಗ ಕಲಾಕ್ಷೇತ್ರ ನಾದಾದು ಬಿಡಿ ಬಲ ಬಲ ಕರ್ಮ ನಿನ್ನ ಗೋಪಾರಾಗಿಚ್ಚಿ ಕಿಸೆಟ್ ಒಂಜಿ ಪಾನ್ ಬರಾಗುಂಡಾವ ಕಲಾಕ್ಷೇತ್ರ ಈಟ್ ಪರಿಮಳ ಬರೋದು ಭೂಸುದ ವಾಸನೆ ಎಂಚಿನ ನಿಂಗಿದೆ ನಾನು ಆಸೆ ಇಂದಾನು ದೇವಲೋಕನು ಅತ್ತೆ ಶ್ರೀಕೃಷ್ಣನ ಸಾಯಣ ಮಂದಿರನು ಪಟ್ಲರ್ ಮಗನೇ ಅವು ಸ್ತ್ರೀ ಕೃಷ್ಣ ಶ್ರೀಕೃಷ್ಣನ ಸಾಯಣ ಮಂದಿರನು ಎಂಕೆ ತೂನಗ ಮಾರ್ಕಟಾವನುಂದು ಆ ಪಾಂಡವೇರಿ ಏಕ್ ಬಿರಿಸಿರಿ ಅಂತಳು ಮಲ್ಪುನ ಕುತಂತ್ರಳು ಎಂಕ್ ಮಂಡ ಬೆಚ್ಚ ಆಪಣೆಗನ ಆತನೆ ಇಪ್ಪಡೆ ವೈಕ್ಲಾ ಟೈಮ್ ಬಡ್ ಟೈಮ್ ಹೆಚ್ಚಿನ ಟೈಮಿಯ ಎಡ್ಡೆ ಪೊರ್ತು ಬರಡು ಎಂದು ಪನೆ ಟೈಮ್
ಎಡ್ಡೆ ಪೊರ್ತು ಬರಡೇನು ಎಂಚಿನ ಸುಖಪುರುಷನಪ್ಪ ಅಲ್ಲಿ ಈ ಮಠ ಮಧ್ಯಾಹ್ನಗಳ ಇನ್ನು ಇಂಚು ಜೆತ್ತದೆ ಅತ್ತ ಮಠ ಮಧ್ಯಾಹ್ನ ಅತ್ತಿಯ ಈ ಪಗೆಲ್ದಿಲ ಇಂಚ ಜೆತ್ತದ ತಾನು ಬಗಲು ಒಂದು ಕಲ್ಪನ ಯಾನ್ ಪಟ್ಟೇರ್ನ ಮಗೆ ಎಂಚಿನ ಪರಡೊಂದು ಗೊತ್ತುಂಡು ಮೇ ಮಣಿ ಮೇಲೆ ಗುಳ್ಳಿ ಅಲ್ಲಿ ಮಾಸ್ಟರ್ ಇನ್ನೇನು ರಂಗ ಪ್ರವೇಶ ಮಾತಾವು ಪಕ್ಕ ಸೇರ್ತೀರಿ ನಮ್ಮ ಮಾಮಿ ಹುಡುಗಿಲ್ಲಿ ಊರ್ದಕ್ಕೆ ಮಾತ್ರ ಸೇರಿ ದಾಳ ಕಂಡು ಕೊರಬರಬಲ್ಲ ಪಟ್ಲೇರ್ನ ಮಜೆ ರಾಜ ಒಕ್ಕ ಗೋಡನೆ ವ್ಯವಸ್ಥೆ ಮಾಡ್ತಿದೆ ಆ ಮಂಗನ ಮಣಿಪಂದುಗಳರ ಆಹಾ ಈ ಮಧ್ಯಾಹ್ನಗಳ ಇಮಿಂಚ ಜೆತ್ತಿದೆ ಅತ್ತ ಜೆಪ್ಪಡೆ ಏತು ಕೊಟ್ಟು ಲಕ್ಕು ಬೆಣ್ಣೆ ಅನ್ನ ತೂಪೆ ಭಾರತ ಬಲಿಚಕ್ರವರ್ತಿ ಆಯ್ನ ಯಾನೆ ಭಾರತ ಬಲಿ ಚಕ್ರವರ್ತಿ ಅತ್ತ ಭಾರತ ಭೂಚಕ್ರವರ್ತಿ ಯಾನೆ ಟೆಸ್ಟ್ ಮಾಡ್ತೀನಿ ಭಾರತ ಭೂಚಕ್ರವರ್ತಿ ಆಯ್ನ ಯಾನೆ ಈ ಗೊಲ್ಲನ ಕಾರ ಮುದ್ದೆ ಹಿಡಿಕಲು ನನ್ನ ಜಜೆ ಸಂಭವ ಸಂಭವ ಅಸಂಭವ ಮಾಸ್ಟ್ರೆ ಗಂಧಪದ್ಯ ಅರೆ ಪಡತ್ತೆ ನಾನು ತಬಲ ಸಕಲ ಸಾಮ್ರಾಜ್ಯ ದುರಂಗರ ಧೀರ ಸುಯೋಧನ ಚಕ್ರವರ್ತಿಯಿಂದ ಸಿಂಗ್ ಈ ಗೊಲ್ಲನ ಕಾರುದಲ್ಲಿ ಕುಳಿತೀರ ನಗದಿರುವರೆ ಎನ್ನ ಸರಿರಾಜರೆಲ್ಲ ಐನೂರ್ದವರ ಶ್ರೀಗುರುಗಳು ಹೋಗುವೆನು ಶಿರದ ಬಳಿಗೆ ಶ್ರೀಗುರುಗಳು ಶ್ರೀ ಎಂಕೆ ಯೋಗ್ಯವಾಯಿನ ಜಾಗ ಇನ್ನತ್ತು ಯಾನಿವೆನ ಮಂಡಡ ಪೋತು ಕುಲ್ಲುಬೆ ಮಂಡದ ಬರೀ ಕುಲ್ಲುವೆ ಅವ ಮಾಸ್ಟರ್ ಯಾನ್ ಅಲ್ಪನೆ ಕುಲ್ಲುಬೆ ನಾಯಿಗೆ ತಂದು ಇಕ್ಕಿ ಮಾಸ್ಟರ್ ಆ ಮಾರಿ ಸಗಲವೇ ನೂಕಿನ ಮಾಸ್ಟರ್ ಅರ್ಮಯ್ಯ ನಿಖಲ್ನ ಇಂಚಿನ ಜೋಕಲಾಟಿಗೆ ಮಾಸ್ಟರ್ ಕುಡೋರ ಬರೋಡ ಪತ್ತದ ಆತಡತ್ತ ಡೈಲಾಗ್ ಹಿಡಿದು ಶುರು ಮಲ್ಪಿ ಓ ಕರವೇಶಿರ ಎನ್ನದೇ ತುಂಬ ಬೈದಲ್ಲ ಓ ಕರವೇಶಿರ ಅಲ್ಲ ಕೌರವೇಶ್ವರ ಓ ಕೌರವೇಶ್ವರ ಎನ್ನದೇ ತುಂಬ ಬರ್ತದಲ್ಲ ಬಾಬು ಬತ್ತೆ ನಿನ್ನಮ್ಮೆ ಬಾಬು ಅಯ್ಯ ಬಾಬು ಅತ್ಯ ಅಯ್ಯ ಅರ್ಜುನ ಮರಯ ಹತ್ತು ಮಾಸ್ಟರ್ ಎಂಚ ಗೊತ್ತಾಡು ಆಯ್ ಪ್ರಾಕ್ಟೀಸಿಗೆ ಅಮಾವಾಸ್ಯಗರ ಪುಣ್ಯಮೆಗರ ಬರ್ಪುನ ಆಯ್ ಬಾಬು ಅರ್ಜುನನ್ ಗೊತ್ತಾಪುನ ಎಂಚ ಇಂಗ್ಲಿಗೆ ನೀ ಬೈಜಾತ ಮರಯ ಅಯ್ಯನ ಅರ್ಜುನ ಅಂದ್ರೆ ಲೆಪ್ಪಡಿಯ ಏರೇ ಅರ್ಜುನ ಯಾನು ಫಸ್ಟ್ ಇದಕ್ಕೆ ಬೈದೆ ಬಂದ ನಿಕ್ಕೆ ಮಿನಿ ಟೆನ್ಷನ್ ಮಿನಿ ಆಂಡ ಯಾನು ಫಸ್ಟ್ ಇದಕ್ಕೆ ಬೈದೆ ಬಂದ ನಿಕ್ಕೆ ಮಿನಿ ಟೆನ್ಷನ್ ಮಿನಿ ಆಂಡ ಟೆನ್ಷನ್ಗೆ ಓ ದುರ್ಸು ಒಂದು ಪೌರಾಣಿಕ ತುಳು ನಾಟಕ ಮಾರಯ ಮುಂದೆಟ್ಟು ಓಲ ಇಂಗ್ಲಿಷ್ ಬಗ್ಲು ಸೈಪ ನಿನ್ನ ಫಸ್ಟ್ ಟೆನ್ಷನ್ ಓಲ ಮೂರು ಬರ್ತಿ ಈ ತುಳು ಪಂಡಂಡೆ ಆ ಮಾಸ್ಟರ್ ಏರೇ ಅರ್ಜುನ ಯಾನು ಇನ್ನ ದುಂಬ ಇದಕ್ಕೆ ಬೈದೆ ಬಂದ ನಿಕ್ಕೆ ಮಿನಿ ಮಂಡೆ ಬೆಚ್ಚ ಆಂಡ ಅಂದೆ ನಡೆ ಗುರುಕುಲಡೆ ದುಂಬು ಪಿರಂದಿಜ್ಜಿ ವಾ ಪೊರ್ತುಗು ಬರ್ನಗಲ ಅಕ್ಲೆಗೆ ತಿಕ್ಕುನ ಫಲ ಅಕ್ಲೆಗೆ ತಿಕ್ಕದೆ ತಿಕ್ಕುಡು ತಿಕ್ಕುಂಡಿಗೆ ಎಂಚಿನ ಸುರುಕುವತ್ತಿನ ಯಾನು ಕೃಷ್ಣ ಈ ಸತಿ ಎನ್ನ ಕೈಟುಲ್ಲೆ ಮಲ್ಲೆಜ್ಜಿ ನಮ್ಮ ರಟ್ಟು ಜನತ ನೆತ್ತೆರು ಒಂಜೆತ್ತ ನೆತ್ತರಿ ಒಕ್ಕ ತೂಕ ಯಾನು ನನ್ನ ಕಾಪುಜಿ ಯಾನು ಎನ್ನ ಭಾವನ ಲಕ್ಕವೆ ಶ್ರೀರಾಮ ಏಳು ಕಣ್ಣು ಬಿಡದು ತೂಲಯ ಅಯ್ಯ ಕೃಷ್ಣೆ ಮಾರಯ ಶ್ರೀರಾಮ ದೇವ ಅಂಧಕಾರವ ಹರಿಸಿ ಅಂಧಕಾರವ ಹರಿಸಿ ಅಂಧಕಾರವ ಹರಿಸಿ ಸುಂದರವದನವ ತೋರೋ ಅಂಧಕಾರವ ಹರಿಸಿ ಅಂಧಕಾರವ ಹರಿಸಿ
ಜಗತ್ತಿಗೆ ಬೊಲ್ಪು ತೋಜಾಲ ಲಕ್ಲೆ ದೇವ ಸಕ್ರ ಪ್ರಾಣಿ ಕೃಷ್ಣ ದೇವರನ್ನೆಲ್ಲ ಪ್ರಾಣಿ ಅಂತ ಬಿಡಿ ಓ ಮರಲ ಚಕ್ರ ಪ್ರಾಣಿ ಅತ್ತು ಚಕ್ರ ಪ್ರಾಣಿ ಅವೇ ಚಕ್ರ ಪ್ರಾಣಿ ಲಕ್ಲೆ ದೇವ ಮೂಜಿ ಲೋಕದ ಮಂಗೆಲಾ ನಿನ್ನ ಕೈತೆ ಮಂಗಳವು ಅವೇ ಮಂಗಳವೂ ನಿನ್ನ ಕೈತೆ ಒಂದು ದೇವ ಓ ಎನ್ನ ಭಾವ ಲಕ್ಲೆ ದೇವ ದೇವ ಭಾವ ಮಾಷೆ ಜೈನ ಮಾಷೆ ಲಕ್ಕುಜೆ ಓ ದೇವರೇ ಓ ಚೆನ್ನಪ್ಪ ಒಲ್ಲೊಂದು ಕೊಡಪ ನಡು ನೀರು ನತ್ತಲ್ಲ ನನ್ನ ತರ ನೀರೇ ಗದೆ ಇಜ್ಜ ಮಾಸ್ಟ್ರ ಬೇಗ ಏಪಲ್ ಒಂದೇ ಮಾಸ್ಟ್ರ మరి చెత్త సయ్యరు ఉడుపు జరత మారస్ హే మాసే ನಾಟಕ ಮುಗಿಜ ಉಂಟ ಓಡೆ ರಾತ್ರಿ ಜತ್ತಿದೇನ ಜತ್ತೆ ಮಾಸ್ಟ್ರೆ ಓಡಿ ನಿದ್ರೆ ಬರ್ಕೊಂಡು ನಮ್ಮ ಊರ್ದ ಜಾತ್ರೆ ಬೆಟ್ಟಗೆ ಅಲ್ಲ ಕಲಾಕ್ಷೇತ್ರ ನಾಟಕ ಕೊಂಡು ಬಂತೀರಿ ಈತ ಬಲ್ಲ ಪಾರ್ಟಿ ಹೆಚ್ಚು ಜತ್ತಗಳು ನಿದ್ರೆನೆ ಬರ್ಬಿಟ್ಟು ಇರು ಮಂಡೆ ಚಾಂಪೊಟ್ಟು ಪಿರಬಹುದು ಜತ್ತು ಬರ್ಪೈತ ಈ ಜತ್ತನ ಯಾವ ನಿನ್ನ ಡೈಲಾಗ್ ಶುರು ಇತ್ತೆ ಪನ್ಪೆ ತೂಲೆ ಮಾಸ್ಟ್ರೆ ಏನ್ ಓ ಏ ರಾಜಪ್ಪ ಆಯ್ ನಮ್ಮ ಬಾಬತ್ತಯ್ಯ ಬಾ ಬಂದಿ ನಾಟಕ ಡಿಂಚಿನ ಪುದರ್ ಅರ್ಜುನ ಅರ್ಜುನೆ ಅರ್ಜುನೆ ಈ ಬತ್ತಿ ಎತ್ತು ಕೊಡ್ತಾನೆ ಛೇ ಬತ್ತಿನ ಏನ ಕಾರ್ದ ಬರಿಟ್ಟು ದಾಯ ಕುಯ್ಯ ನಿಕ್ಕುಂಜಿನ ಲಕ್ಕವರ ಆಯ್ತ ಮಾರ್ಯ ದೇವ ಈರ ಕಾರ್ಯ ಪವಿತ್ರ ಅಂದು ಎನ್ನೊಂದಿಪ್ಪನಾಗ ಯಾನು ಓಲು ಕುಲ್ಲುಂಡಲ ತಾನೆ ದೇವ ಅವ್ವ ತಂದೆ ಆಮೇಲೆ ಕೌರವೇಶ್ವರಲ್ಲ ಕುಲ್ಲುದೆ ಸ್ವಾಮಿ ವಾಸುದೇವ ಏನು ಓ ದುರ್ದೆ ದುರ್ಯೋಧನ ದನ ದುರ್ಯೋಧನ ಛೇ ಈ ಬತ್ತೆ ಎತ್ತು ಕೊಡ್ತಾನೆ ಮಾರಾಯ ನಿಕ್ಕಂಡ್ಲ ಏನೋ ನೊಂಜಿ ಲಕ್ಕವರ ಆಯ್ತ ಎಂಚಿನೊಂಜಿ ಆಕಾರಿ ಆದುಕೊಂಡತ್ತ ಒಂದು ಮಲ್ಲಜ್ಜಿ ಬಾವ ಸುರುಕು ಬತ್ತಿನಿ ಯಾನು ಎನನ್ನು ಮೂರ್ತಿ ಈಗನ್ನ ಬಗೆ ಮಾವ ಯಾನು ಸುರುಕು ಲಕ್ಕಿ ಪೆಟ್ಟಿಗೆ ಕಾಡ್ದಾಡಿಟ್ಟಿತ್ತನ ಈ ಅರ್ಜುನ ಅನುತಿಯೇ ಅಂಚ ಆಡ ಪಾತಿರ್ನ ಇದಾಲ ಬೇಜಾರ್ ಮಲ್ ಬಂದೆ ನಿಕ್ಕ ದಾದ ಅವಡು ಪನು ಕೃಷ್ಣ ನಿನ್ನ ಈ ಸೋಜುಗದ ಪಾತೆರೆಗೆ ಯಾನ್ ಮರಳಾಪುಜಿ ಸುರುಕು ಬತ್ತಿನಿ ಯಾನು ಎನ್ನ ಪಾತೆರೆ ಈಕೆ ಮಂಡತ್ತ ಬಾವ ಯಾನ್ ನಿಕ್ಲೆ ಇರುವೆರೆಗಳ ಸಂಬಂಧದಯೇ ನಿಕ್ಕ ದಾದ ಅವಡು ಈ ಪನು ಸುರುಕು ಕೃಷ್ಣ ಈ ಕಿಬಿನಿ ಕೊಂಡ ಮಂತಕೇನೆ ಪಾಂಡವರಿಗಳ ಎಂಟ್ಲಗಳ ಉಳಚಲೆ ಮಸ್ತ್ ಮಚ್ಚು ಮಚ್ಚಾತು ಮಲ್ಲ ಗಲಾಟೆ ಅವರುಂಡು ಐದು ಈ ಎಂಟ್ಲ ಪಕ್ಷకు ಬರು ಓ ಅಣ್ಣ ಎಂಚಿನ ಮಚ್ಚು ಮಚ್ಚು ಗಲಾಟೆ ಪುರ ಎಂಚಿನ ಕೋರ್ದ ಕಟ್ಟನೆ ಒಂದು ಗಲಾಟೆ ಹತ್ತು ಮರೆಯ ಯುದ್ಧ ಯುದ್ಧ ಕೃಷ್ಣ ಮಲ್ಲ ಯುದ್ಧ ಅವರುಂಡು ಐದು ಈ ಎಂಟ್ಲ ಪಕ್ಷకు ಬರು ಅರ್ಜುನ ಇಲ್ಲ ಎಂದು ಸಗಾಯನ್ನು ಬೇಡೊಂದು ಬೈದ ಅಂದ ಅಂಡು ಒಂದಿತ್ತು ಈ ರಟ್ಟಿ ಜನತ್ತ ನಟ್ಟು ಬಾರಿ ಮಲ್ಲೊಂಜಿ ಗೋಲಿ ಬಜೆ ಅಂಡತ್ತ ಗೋಲಿ ಬಜೆ ಹತ್ತು ಮಾರ ಗೊತ್ತಾನು ಗೋಜಲು ಗೊಜ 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 ಸಾಹಿತ್ಯ ಬೋರ್ಡ್ ಇತ್ತ ಯಾ ನಾದ ಮಾಡ್ಕೊಡೋನು ಪನ್ ಸಾಹಿತ್ಯ ಬೋರ್ಡ್ ಇತ್ತ ಯಾ ನಾದ ಮಾಡ್ಕೊಡು ಪನ್ ಕೃಷ್ಣ ಈ ರಟ್ಟು ಜನಗಳ ಸಂಬಂಧ ಮನಸ್ಸು ದಾಳ ಜೀವನ ಈ ಎಂಟ್ಲಿಗೆ ಸಹಾಯ ಮಾಡ್ಕೊಂಡು ದೇವ ಇದು ಸುರುಕುತು ವಿನ ಏನದು ಐನೇದಾರ ಎಂಟ್ಲಿಗೆ ಸಹಾಯ ಮಾಡ್ಕೊಡು ದೇವ ಪೋಡಿ వచ్చి ಯಾ ನಿಕ್ಲೆ ಇರುವೆರೆಗಳ ಸಹಾಯ ಮಲ್ಪೆ ಆಂಡ ಒಂಜಿ ಪಾತರ ನಿಕ್ಲೆ ನೆನಪೊಪ್ಪಡು ಎನ್ನ ಅಣ್ಣೆ ಆಯ್ ಬಲರಾಮ ಇಲ್ಲತಾ ಆಯನ ಒಟ್ಟಿಗೆ ಎನ್ನ ಸೈನ್ಯ ಮಾತ ಒಂಜಿ ಕಡೆಟ್ ಯಾನು ಒರಿಯೇ ಒಂಜಿ ಕಡೆಟ್ ಆಂಡ ನಿಕ್ಲೆ ಒಂಜಿ ನೆನಪಿಪ್ಪಡು ಯಾನು ಹೂವೆ ಆಯುಧ ಪತ್ತದಿ ಇದ್ದೋಡು ಕಾದುಜ್ಜಿ ನೆಟ್ ರಡ್ಡೆಟ್ ಹೂ ಬೋರ್ಡ್ ಬಂದ್ಬಿಟ್ಟು ನಿಕ್ಲಿಕ್ಲೆ ಚಾಯ್ಸ್ ಮಾಡ್ಕೊಂಡು ಮಾಸ್ಟರ್ ಹೆಚ್ಚೇನು ಚಾಯ್ಸ್ ಮಾಡ್ಕೊಡಿ ನಾಗಪ್ಪ ಈ ನಾನೊಂದು ಸರ್ತಿ ಚಾಯ್ಸ್ ಪಂಡೆ ಅಣ್ಣ ನಿಕ್ ನಾಟಕದ ಚಾನ್ಸ್ ಇಜ್ಜಂದಿ ಲೆಕ್ಕ ಅತ್ತಂತ ಬರ್ತನತ ಮಾಸ್ಟರ್ ಎಂಚಿನ ಪನ್ಪೆ ಮಾಸ್ಟರ್ ನೆಟ್ ರಡ್ಡೆಟ್ ನಿಕ್ಲೆ ಹೂ ಬೋರ್ಡ್ ಬಂದದು ನಿಕ್ಲಿಕ್ಲೆ ಆಯ್ಕೆ ಮಲ್ತಾನಿ ದೇವ ಎದುರುಕುಲೆ ಚಾತಪುಡಿ ಮಾರ್ಲ ಎಂಚಿನ ಎದುರುಕುಲೆ ಚಾತಪುಡಿ ಎದುರುಕುಲೆ ನಿನ್ನ ಧರ್ಮದಯ ಅವು ಈ ಎದುಕುಲ ಚೂಡಾಮಣಿ ಅಂಚ ಬಲ ಅಬೆ ಆರು ಬಂದ ಲೆಕ್ಕನೆ ಈ ಯಾವು ನಿನ್ನ ಸೈನ್ಯರಿಗೆ ಬೋಡು ಮಲ್ಲಜ್ಜಿ ಬಾವ ಎಂಕ ನಿನ್ನ ಸೈನ್ಯನೇ ಯಾವು ನಿನ್ನನ್ನು ಬತ್ತು ನಿನ್ನ ದಾದ ಅವರುಂಡು ಕೃಷ್ಣ ನನಬಿಪ್ಪಡು ಆಯುಧ ಪತ್ತೊಂದು ಕಾದುಜಿನ ಬಂದ ನನಬಿಪ್ಪಡು ಯಾನನ ಬರ್ಪೆ ಮೂಲೆ ಎಂಕ ಮಾತನಾಡಿ ಎಂಕ ಬಂದು ಮಾಸ್ಟರ್ ಈರನೊಂದು ಗುರ್ತು ಈ ಮೂಲು ಪುಸ್ತಕ ಪತ್ತೊಂದು ಪಂಡು ಕೊರ್ಪಲ ಕತ್ತು ಮಗ್ಗ
ಪುಸ್ತಕ ಬುರ್ದು ಈ ನಡು ಸ್ಟೇಜಿಗೆ ಬಲ ಗಾಳಗೆ ಬಂದ ಏಟಿ ಬಂಗೊಂಡು ಗೊತ್ತಾಪ ನಿಕ್ಕೆ ಕೃಷ್ಣ ನನ ಬಿಪ್ಪಡೆ ಆಯುಧ ಪತ್ತು ಕಾದುದಿಂದ ಬಂತ ಯಾನನ ಬರ್ಪೆ ನಡೆ ಕಾರೇಂದ್ರ ನಡೆ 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 ಅಯ್ಯ ಕಾರೇಂದ್ರ ಲಾತ್ತು ಬಸ್ ಅಂದ್ರ ಲಾತ್ತು ನಿನ್ನ ನಾಲೈ ಮಗರ ಜಿಂಡ ಸುಯೋಧನ ಪಂಡದು ಸೈಲ ಆಮಶ್ಯ ನಡೆ ಸುಯೋಧನ ನಡೆ ನಡೆ ಅಯ್ಯ ಪೋದಾಂಡ ಬಲೆಯ ಎನ್ನಡೆಯ ಯಾನು ಬತ್ತನ ಕಾರ್ಯ ಫಲಿತಿದೆ ದ್ವಾರಕ ಯಾತ್ರೆ ಎಡ್ಡಾಂಡು ಭಾವ ಯಾನು ನನ್ನ ನೀರ್ ದೋಸೆ ಮಲ್ಪುವೆ ಮಸಾಲ ದೋಸೆ ನೀಲ್ ದೋಸೆ ಕರ್ಮನಿನ ಸರಿ ಕಲ್ತವರೆ ಸನ್ನಿ ನಿಕ್ಲಕ್ಕೆ ಮೂಲ ಬರ್ತದೆ ಬಾಯಿ ಬರ್ತದೆ ಭಗವಂತ ಮಾಸ್ಟರ್ ಎಕ್ಕದಿಂಚ ಗಡಿ ಗಡಿ ಅಂತ ನೆರೊಂದಿಲ್ಲ ಯಾನು ನಾಟಕ ಮಾಡ್ತೀವಿ ಯಾನು ಬೋಪ ಈ ಉಂಟು ಮಾರಾಯ ನನ್ನಲ್ಲ ನಾಟಕ ಮಾರಾಯ ಈ ಒಂದು ಎಡ್ಡೆ ಕಲಾವಿದ ಏಕೆ ನಿನ್ನ ಪಾತ್ರ ಎಡ್ಡೆ ಬರೋದು ತಿದ್ದಿನ ಆತೆ ಈ ಎಡ್ಡೆ ಮಲ್ಪೊಂಬೆ ಮಂಜ್ಯ ಎಡ್ಡೆ ಮಲ್ಪ ಯಾನು ಬತ್ತನ ಕಾರ್ಯ ಫಲಿತಿಂಡು ದ್ವಾರಕ ಯಾತ್ರೆ ಎಡ್ಡಾಂಡು ಭಾವ ಯಾನು ನನ್ನ ಪೋಪೆ ಅರ್ಜುನ ದೇವ ಈ ಯುದ್ಧ ಬುರ್ಚಿಗು ಯುದ್ಧಗು ಯಾನೆ ಬೋಡು ಪಂಡದು ನಿನ್ನ ಸೋಲ್ನಿಯೇ ಒತ್ತೊಂಡನ ಅವನುಂಡು ಅವು ದಾಲ ಇಜ್ಜು ದೇವ ಈರು ಎಂಚ ಅಂದು ಗೊತ್ತುಂಡು ಅವತ್ತಂದೆ ಯಾನು ಜಯಾನು ಬಯಕೊಂದು ಬತ್ತನಾತ್ತು ಏರಿಯ ಜಯ ನಿನ್ನ ಮಾಮಿನ ಮಗಳ ಗುಡೇದಿ ಮಾಸ್ಟರ್ ಕರ್ಮನಿನ ಅವು ಜಯ ಅತ್ತು ಜಯವನ್ನು ಜಯ ಪಂಡ ಗೇಲ್ ಗೊತ್ತಾನಾ ಇತ್ತ ಮತ್ತು ಮಾಸ್ಟರ್ ದೇವ ಯಾನು ಜಯವನ್ನು ಬಯಕೊಂದು ಬತ್ತನಾತ್ತು ಎಂಕು ಬೋಡೈನಿ ಅವತ್ತಂದೆ ಅಣ್ಣ ಧರ್ಮಜ ನಿನ್ನನ್ನು ಇಲ್ಲದ ಬರ ಬಂತಿ ಇಲ್ಲಾಗ ಹೌದೇಕೆ ಅವು ಎಂಕು ಸೋಡಾ ನಿಕ್ಕು ಸೋಡಾ ಈ ದಾಯಿಗೆ ಸೋಡ ಕಂತುಕೋರ್ನ ಕರ್ಮ ಆಯೇ ಸೋಡ ಸೋಪಚಾರ ಅಂದ ಪನೇರೆ ಸೋಡ ಸೋಡ ಅಂತ ಕುಡಿಯ ಬಂದಿತ್ತು ಆತ ಬೇಗ ಕನತ್ ಪರಿಯತ್ತ ಮಾರೇ ಪರಡು ಮಾಸ್ಟರ್ ಕೊರಿಯ ಕೊರಿಯ ಅಂತಿ ನಾಟಕ ಬಾಡಿಯ ಕಾಸು ಜಯಂತ ನೆಲ್ಲು ಇರ್ತಿರ್ತು ಅಡಗೇನು ಕೊರ್ಜೇರ್ನ ಅಂಬೇರುಲೇರು ಏರು ಸಂಪಾಜೇರು ಆರಡ ಪೊದಕೇನು ಅಲ್ತ ಮುರಂದಲ ಅವರುಂಡ ಇನ್ನು ಅಣ್ಣಜ್ಜಿದಕ್ಕೇನು ಸುರೇಂದ್ರ ಅಣ್ಣಜ್ಜಿದ ಗೊತ್ತಿರಲ್ಲ ಅರ್ಜುನ ಈ ಮಧ್ಯ ನಗ ನಮಕ್ ಬಸಟ್ ಬಾರ ಅಂದ ಇನ್ನು ರಾತ್ರಿ ಮೂಲ ಕುಲ್ಲುದು ಪಯ್ಯ ನಗ ಪೋಯ ಅಂದ ಎಂಚ ಭಗವಂತ ದೇವ ಅವಿಮಾ ಶೈಲೆತ್ತ ಬಂದಕ ಬಾರ ಸುರುಕು ಪೋಲೆ ಬೆಚ್ಚದ ಮಾಸ್ಟರ್ ಓ ಚೆನ್ನಪ್ಪ ಮುಕ್ಕಲ್ನ ಇಂಚಿನ ಅಬತರಯ್ಯ ಇನ್ನಿಲ್ಲ ಇಂಚ ಮರ ಎಲ್ಲ ತೆಲಂಜಿ ಅಕ್ಕೇರ ಪ್ರದರ್ಶನ ಉಂಡಿಯ ಎಂಚ ಮಲ್ಪುನ ಮರ ಆ ಪಾಂಡವ ನಾಂಡ ತುಲಯ ಪಾಂಡವದ ಮಾಸ್ಟರ್ ಇತ್ತ ಬರ್ಬ ಮಾಸ್ಟರ್ ಮುಕ್ಕಲೇನ್ ಪಾತೊಂದು ಐದು ಮಾರ ಪಾಂಡವರ 5 ಜನ ಒಂದೇ ಪಾಜೆಟಿ ಜೈದೆ ಮಾಸ್ಟರ್ ದ್ರೌಪದಿ ಇಜ್ಜತ ಅಬ್ಬ ದ್ರೌಪದಿ ಜನ ಮಾಸ್ಟರ್ ಅಬ್ಬ ಮಚಾವ್ ಲೆಪ್ ಲೆಪ್ ಬರಡ ದಪ್ಪದಲ್ಲದ ಅಮ್ಮ ಪಾಪ ಸೈಪನ ಮಾಸ್ಟರ್ ಏಪಲ ಕುದಿನ ಮಾಸ್ಟರ್ ಹೆಂಗೆ ಬತ್ತಿದ್ವಿ ಓಯ್ ಕುಲ್ಯ ಮಾಸ್ಟರ್ ಒಂಜಿ ನಿಮಿಷ ಒಂಜಿ ರಡ್ಡು ಮೂಜಿ ಮೂಜೆ ಜನ ಇಪ್ಪುನ ಓ ನೀನಲ್ಲ ಸೇಪ ಮಾರೆ ಒಂಜಿ ರಡ್ಡು ಮೂಜಿ ನಾಲ್ ಕೂಡ 4 ಜನ ಮಾಸ್ಟರ್ ಓ ದೇವರೇ ಆಯ ಪೂವಪ್ಪ ಓಳೆ ಸೈತ್ಯ ಮಾರ ಎಪ್ಪೆ ದೇವ ಪಪ್ಪ ಬಾಲ ಮಾರ ಒಂಜಿ ರಡ್ಡು ಮೂಜಿ ನಾಲ್ 5 ಮಾಸ್ಟರ್ 5 ಜನ ನನ್ನ ಸುರು ಇದಲ್ಲ ದ್ರೌಪದಿನ ಕೈತಲ್ಲಿ ಏನತ್ತೆ ಗುಲ್ಲೊಂದಿತ್ತಿನ ಇದೇ ಗುಲ್ಲ ಲಕ್ ಲಕ್ ಕವ್ವೆ ಜಾಗ ನೋಡು ದ್ರೌಪದಿ ಎಂಕ್ಲಾ ಬುಡಗೆ ನಿಕ್ಕು ಮಾತ್ರ ಪಲ ಮುರುಗುಳ್ಳು ಊಲೆ ಮಾಸ್ಟರ್ ಹೆಂಗಾನೆ ಈ ಏರಿಯಾ ಎನ್ನ ಗುರ್ತ ದಿಕ್ಕಿದ ಯಾಲೆ ಸಂಕಲ್ಪನವಾಗಿ ಮೂಡೋಪ್ತಿ ಅವು ಗೊತ್ತಿದ್ಯಾ ಈ ನಾಟಕದ ಎಂಚಿನ ಪಾಠ ನಿನ್ನ ಏ ಯಾನೇರಿಯಾ ಭೀಮ ಗೊತ್ತು ಸಕದೇವ ಮಾರ ಸಕದೇವ ಮಾಸ್ಟ್ರೆ ಓ ಮೂಜಿ ಕಾಸ್ದಾಯ ನಿನ್ನ ಪಾಠ ಎಂಚಿನಂದೇ ನಿಕ್ಕು ಗೊತ್ತಿದ್ದಿ ಪಿರ ಮೂಲ ಬರ್ತದೆ ಜಾಗ ಗಲಾಟೆ ಆತ ಭೀಮಾ ಐ ಕುಲ್ಲದ ಸೈಡ್ ಅವರ ಲಕ್ ಮಾರ ಮಾಸ್ಟರ್ ಇರುವ ಪ್ರಾಕ್ಟೀಸ್ ಇಡು ಮಾಸ್ಟರ್ ಆಯನೇ ದ್ರೌಪದಿ ನೊಟ್ಟು ಕುಲ್ಲುದ್ದ ಮಾಸ್ಟರ್ ಅವಾಗ ದ್ರೌಪದಿ ಎಂಕ್ ಬಿಡೋ ಜತ್ತ ದ್ರೌಪದಿ ಚಾನ್ಸ್ ಇತ್ತ ಮಾಸ್ಟರ್ ಮಾಸ್ಟರ್ వీళ్ళు ఎప్పుడు ఇదే అయిపోయా నాకు వేరే
ಧರ್ಮರಾಜನ ಕೈ ತಲುಪು ನಕುಲ ಹಂಚಿಬೋ ಅಯ್ಯೋ ಮಾಸ್ಟ್ರೆ ಎನ್ನ ಕೈತಲ್ ಕುಲ್ಲದಲ್ಲಿಯ ಅಂದ ಆಪುಜೆ ಎನ್ನ ಪುಡಿದಿ ಬತ್ತ ಅಲ್ಲೇ ಕುಲ್ದಲ್ಲ ಎತ್ತಿರು ನನ್ನ ಆಲೆಗಳ ಮನೆಗಳ ದುಂಬೆ ಹಾಕುದು ನನ್ನ ಹಾಲು ಬತ್ತಿ ಎನ್ನ ಕೈತಲ್ ಕುಲ್ಲು ಎಂಕಿ ಇಲ್ಲಿಲ್ಲ ಜೀ ಪುಡಿದಿ ಅಲ್ಲ ಕುಲ್ಲು ಸೈಲ ಅಲ್ಲೇ ಇಡಿ ಇಂಚ ಆತ ಇಂಚ ಈಯ ಮಾರ್ಲ ಓ ಭೀಮ ವರ ಲಕ್ಕ ಪುಣ್ಯಾತ್ಮ ಐ ಕುಲದ ಸೈಯಡು ನಾಟಕ ದುಂಪಾವಡಿ ಹಾಲ ಕುಜಿ ಅಕ್ಯ ಹಾಲ ಕುಜಿ ಅಕ್ಯ ಬರ ಸೈತ ನಾಟಕ ಶುರು ಮಾಡ್ಲ ಯಾರೇ ಮಾತಾಡ ಏರಿಯಾ ಅಂಜನ ಶುರು ಮಾಡ್ಬೇಕು ಅಂಜನ ಶುರು ಮಾಡ್ಬೇಕ ನಮ್ಮ ಒಂಜಪ್ಪ ಜೋಕುಲು ಐಂಜನ ಮೂಲಬತ್ತು ಸೇರ್ದ ಅಂಚನೆ ನಮ್ಮ ಬುಡದಿ ಆಯ್ನ ದ್ರೌಪದಿಲಾ ಉಲ್ಲರೆ ಅಂಚನೆ ಆ ಕೋಟು ಮಾಸುಲಾ ಉಲ್ಲೆರಿ ಅಂಚನೆ ಈ ಕೋಟು ಈ ಮರ್ಲೆಲಾ ಉಲ್ಲೆ ಅಂಚೈತ ನಮ್ಮ ಪಂಪುನದಾದ ಅಂದ್ ಬಂಡ ನಮ್ಮ ಒಂಜಿ ಬುಡದಿ ದ್ರೌಪದಿನ ಪತ್ತೊಂದು ಅವಳು ಮೂಲು ತಿರುಗದು ಭಾರಿ ನರಕ ಬತ್ತ ಅಂಚ ಮೂಲು ಜಾಗದ ನ್ಯಾಯ ತೀರ್ಮಾನಗೂ ಬತ್ತು ಸೇರ್ದ ಅಂತ ಬತ್ತಿ ಜಾಗಡು ಪಂಡಿಪಾತೆರಡು ಕೊನ್ನ ಪೆಟ್ಟಿಡು ನಾನಾ ಬಗೆತ ತಪ್ಪು ಒಪ್ಪಿಪ್ಪು ತಪ್ಪು ಅವೇ ಇತ್ತಿಂದ ಮಾಯೆ ತಪ್ಪನ್ನು ಬಿಡ್ಪತ್ತದ ಒಪ್ಪನು ಕೈ ಅಮೃತರು ಎಲ್ಲೇ ಕೊಟ್ಟು ವಿಚಾರಣೆಯಲ್ಲಿ ಮರಣವಾಗಿ ಮಾಡ್ತಾವೆ ಎಲ್ಕಲು ಮಕ್ಕಳು ಸಾಧ್ಯತೆ ಜಯ ಅವಡು ಜಯ ಅವಡು ಜಯ ಅವಡು ನಿನ್ನ ಒಂದು ನಾಟಕದ ಡೈಲಾಗ ನಿನ್ನ ಇಲ್ಲದ ಭೂತದ ಪಾರ್ಯ ಹೆಚ್ಚಿನ ಭಗವಂತಿಲ್ಲ ಶುಂಗಿ ರಡ್ಡು ಪಾತಿರ ಬಂಡರತ್ತ ಅಂಚೆ ಪಾತಿರಿ ಶುಂಗಿ ಎಂತ ತಪ್ಪ ಒಂದು ನಿಖಿಲ ತಪ್ಪ ಹತ್ತು ಮಾರ್ಯ ನಿಕ್ಲೇನ್ ಪತ್ತೊಂದು ನಾಟಕ ಮಲ್ಪೆರೆ ಬಿದಾಡ್ದೆ ಅಂತ ಒಂದು ಎಣ್ಣನೆ ತಪ್ಪು ಬಿದಾಡ ಕನ್ನಡ ಭಾಷೆ ಇರ ಬಂದ್ ಪನ್ಲೆ ಮಾರಿಲೆ ಪೂರ ಲಗಾಡಿದೆ ಯಾನ್ ಹೋಗ್ತೇನೆ ಟಿಕೆಟ್ ಹಾಕ್ತದೆ ನಾಟಕ ಒಂಜಿ ಮುಗ್ಗೆ ಒಕ್ಕೈದು ಟಿಕೆಟ್ ತೆಪ್ಪು ನಾಟಕ ದುಂಪವರ ಮಾರ ಮುಕ್ಳಿಗೆ ನಾಟಕ ಅಂದ್ರೆ ನೆನಪಿಸಿ ಬಗ್ಗೆ ಇಂಜಿನ ಸಾವಧ ನಾಟಕ ಮಾಡ್ಕೊಂಡು ಮಾಸ್ಟರ್ ಟೆನ್ಷನ್ ಮಾಡ್ಕೊಡ್ತಿ ಯಾನಿಲ್ಲ ಕುಲ್ಲ ಕುಲ್ಲ ಯಾನ್ ಶುರು ಮಾಡ್ಕೊ ಕುಲ್ಲಿ ಮಾಸ್ಟರ್ ಆಶೀರ್ವಾದ ಮಾಸ್ಟರ್ ಕೃಷ್ಣವಲ್ಲಿ ಓ ಚೆನ್ನಪ್ಪ ಅಯ್ಯೋ ಓಡಪ್ಪ ಮಾರೆ ರೆಪ್ಪಿಯ ಓ ನಾಗಪ್ಪ ಓ ವಾ ವಾ ಒಲ್ಲ ಮಾರೆ ಮತ್ತೆ ಮಾರೆ ಕರ್ನಾಟಕ ಬಿಡು ಪಿಚಾರ ಮಾರೆ ಚರ್ಮುರಿ ನಾಟಕ ಒಂದು ನಿನ್ನೆ ಚರ್ಮುರಿಗೆ ಚರ್ಮುರಿಗೆ ಮಾಸ್ಟರ್ ನಾವೇ ಅಪ್ಪ ಕುರ್ಮಲ್ ಪಾಪಿಯ ಜೀವನ ಪಾವನ ಪಡಿಸೋ ಪರಶಿವಲಿಂಗ ನಮೋ ಶಂಭ ಶಂಕರ ಕಣ್ಣು ಬಿಡುದು ತೂಲೆಯ ಕೃಷ್ಣನ ಎದುರಿಗೆ ಬರ್ತದ ಶಂಭ ಶಂಕರ ಒಂದೊಂದಿಲ್ಲ ಆತ ವೈಟ್ ಹಾಕೊಡಿ ಅದಕ್ಕೆ ನೀನೇ ಪಡೆದು ಕೊಡ್ತಾನ ಮಾಸ್ಟರ್ ಓ ದೇವರೇ ಪಂಡಿತ್ ಕೊಡ್ತಾನೆ ಅಂದ ಮಾರ ಒಂದು ಕೋಡೆ ಭಜನೆ ದಾತಯ್ಯ ಓ ಮೈ ಸಾರಿ ಮಾಸ್ಟರ್ ಇಂತೆ ಸರಿ ಮಾಡ್ಬೇ ಕುಲ್ಲ ಟೆನ್ಷನ್ ಮಾಡ್ಕೊಡ್ತೀನಿ ಮಾಸ್ಟರ್ ಯಾವ ನಿನ್ನ ಪದ್ಯ ನಿನ್ನ ಡೈಲಾಗ್ ಶುರು ಮಾಡ್ತೀನಿ ದೇವ ಕೃಷ್ಣ ಪರಮಾತ್ಮ ಈಗ ದಯವಿಟ್ಟು 16 ವರ್ಷ ವನವಾಸಲ 1 ವರ್ಷ ಅಜ್ಞಾತವಾಸಲ ಮುಗಿತೊಂದು ಗೊತ್ತಾ ತುಂಬಾ ದಾದ ಮಾಡ್ಕೊಂಡಿದ್ದೇವ ಮಲ್ಪನ ದಾದ ಆನೆ ಅಕ್ಕಳು ಪಂಡಿಲಕನೆ ನಮ್ಮ ರಾಜ್ಯನ ನಮಕ್ ಬುರ್ದು ಕೊರ್ಲೆ ಎಂದು ಪೋದಕ್ಕೆ ನೋಡು ಐಕಾಟಲ್ ಒತ್ತೊಂದಿರಲ್ಲ ಅರ್ಧ ರಾಜ್ಯನ ಕೇಳದೇವ ಯುದ್ಧ ಮಾತ್ರ ಅರ್ಧ ರಾಜ್ಯ ಪುಂಜಿ ವೇಳೆ ಅರ್ಧ ರಾಜ್ಯ ಕೊರ್ರು ಒತ್ತೊಂಜರ್ನ ಅಪಗದಾದನಿಕೆ ನೋಡಿ ಹಂಗ ಐನು ಊರ್ನಾಳ ಕೇಳದೇವ ಯುದ್ಧ ಮಾತ್ರ ಅತ್ತ ಐನು ಊರತ್ತು ಒಂಜಿ ಊರ್ಲ ಕೊರ್ಪುಜರು ಅಪಗ ಎಂದಾದನಿಕೆ ನೋಡು ಭೀಮ ಒಂಜಿ ಐನು ರೂಮ್ ಅಂಡಲ್ಲ ಕೇಳ ದೇವ ಅಪ್ಪಂಡ ಐದು ಬೆಡ್ರೂಮ್ ಇಪ್ಪು ಒಂಜಿ ಇಲ್ಲ ಕೇಳ ದೇವ ಯುದ್ಧ ಮಾತ್ರ ಸಂತಾನದಯ್ಯ ಪೌರಾಣಿಕ ನಾಟಕಗಳು ಬೆಡ್ರೂಮ್ ಅಂತ ನೀನು ಅಮ್ಮತ್ತ ಬರ್ಪಡೆ ಮಾರಿ ಬಾಯಿ ಮತ್ತೆ ನನ್ನ ಭಗವಂತಲ್ಲ ಇಂಚನೆ ನಿನ್ನ ಮಾಸ್ಟರ್ ಕಡಿಗಡಿ ಹಾಕೊಂಡಿಲ್ಲ ಯಾಂದದ ದೇವಸ್ಥಾನದ ಗಂಟೆನ ಬತ್ತು ಬತ್ತು ಹಾಕೋರತಿ ಇಲ್ಲಿ ದೇವಸ್ಥಾನದ ಗಂಟೆ ಅತ್ತಂಬೆ ಐಕೊಂಜಿ ಮರ್ಯಾದೆ ಉಂಟು ಈ ದೇವಸ್ಥಾನದ ಆನೆ ಕಲಾವಿದಾಗ ಅವಮಾನ ಮಾಡ್ತಂದಿಲ್ಲ ಕರ್ಮ ನಿನ್ನ ಓ ಮಲ್ಪು ಇನ್ನು ಈಟಿ ಹೋಲುಂಡಿ ಆಗ ಕೊಲ್ಪು ಐತಿ ಅಂತ ಈ ತಾಯಿಗೆ ಆಯ್ತು ಈಟಿ ಕೊನೆ ಪದನೇ ಮಾಸ್ಟರ್ ಓಯ ಮಲ್ಪು ಇನ್ನೊಂದು ಆಶೀರ್ವಾದ ಎಲ್ಲ ದೇವ ಎಂಕಲ್ ಪಂಪ್ನೇನ್ ಪುರ ಪಂತ ನನ್ನ ಇನ್ನಿಷ್ಟ ದೇವ ದಾದ ಬೋನಲ್ಲ ಮಲ್ತಲ್ಲಿ
ನಕ್ಕುರ ಏನಕ್ಕೆ ತಾಯ್ತ ಪನ್ಪ ನಕ್ಕುಲೇನಾ ಈ ಸುರು ಮಲ್ಪು ನಕ್ಕುಲ ಮಂಡಗೆ ಇದ್ದ ಬೊಚ್ಚಿಗೆ ಮುಗೆ ಎಂಕಿದಾಯ ಅಧಿಕ ಪ್ರಸಂಗ ಧರ್ಮದ ಸಾರ ಮರಲುಂಡ ಈರ ಸಂದಿನೇ ಮಲ್ತೊಂದು ಬರೆ ದಾದ ಬಗಲವನ ಐಗಿ ಯಾನ ಐಕೆ ಅಣ್ಣಿ ನಕ್ಕುರೆ ಬಣ್ಣ ಸಗದೇವ ಈ ದಾದ ಪನ್ಪ ಎನ್ನ ದಾದ ಇಜ್ಜಿದೇವ ಈರು ಎಂಚ ಈರು ಎಂಚ ಪರಂಚ ಆಂಡ ದ್ರೌಪದಿ ನಗೈ ಕಲ್ಯಾಣ ಕೊಲ್ಲ ಈ ಸಂಧಿಯೇ ಮತ್ತೊಂದು ಬಲ ಅರ್ಜುನ ದೇವ ಈ ಅಣ್ಣ ದಾದ ಪನ್ಪ ಯುದ್ಧನೇ ಮತ್ತೊಂದು ಬಲ ದೇವ ಕಚ್ಚತ ಯುದ್ಧ ಮಾಡಿ ಏತು ಬರೆದು ಕೊಡ್ತು ಆತ ಬಗಲಿ ಯಾವ ದ್ರೌಪದಿ ಇದೆ ಬಲ ಓಡೆ ಬಲ ಇದೆ ಬಲ ಇದೆ ಬಲ ಬಲ ನಾನು ದ್ರೌಪದಿ ಮಾರ ಅಂದ್ರ ಪಿಳಿಯತ್ತು ನಿನ್ನ ತಂಗಡಿ ಹಾಗೆ ಪೂರ ಬೋಡು ಮಾಚೆ ಅಂಗಡಿ ಆತ ಎಂಕಲೆಗೆ ಬಂಗ ಆತ ನಿಮ್ಮದು ಅಲ್ಲೇ ಕುಲ್ಲುದು ಪನ ದ್ರೌಪದಿ ಈ ದಾದ ಪನ್ಪ అన్న అబద్దు ఆ రాజ్యసభలోన ఆ దుష్ట కౌరవాలందరూ చేరుకొని నా చీర్కు చై వేసి ఈడుస్తున్నప్పుడు చూస్తూ ఊరికే కూర్చుకొని వాళ్ళు ఇబ్బంది యుద్ధం చేస్తారా ఓ దేవుడా ఎట్లా గతి వచ్చా నాకు ತುಳುವೇ ಸರಿಕಟ್ಟ ಅರ್ಥ ಹಾಕಿದ್ದೇನೆ ನಿನ್ನ ಆಂಧ್ರದ ತೆಲುಗು ಭಾಷೆ ಏನಾಗ ಅರ್ಥ ಅವಮ್ಮ ಒಂದು ತುಳುತ ನಾಟಕ ಈ ತುಳುತ್ ಪಂಡಂಡೆ ಯಾವ మర్చిపోయా మాస్టర్ ఇప్పుడు చెప్తా చెప్పు అన్న ఆని ఆ రాಜ್ಯಸಭೆಟ್ಟು ಆ ಧೂರ್ತ ಕೌರವಿರು ಪೂರಾ ಸೇರ್ದು ಎನ್ನ ಸೀರೆನು ವೈತದು ಮಾನ ಕಳೆನಾಗ ತೂ ಒಂದು ಪೊಕ್ಕಡೆ ಬೀಳುದ್ ನಕ್ಲೆ ಇನಿ ಯುದ್ಧ ಮನ್ಪೋಯರಾ ಓ ದೇವರೇ ಎಂಚಿನ ಗತಿ ಬತ್ತುಂಡು ಎಂಕ್ ಅಣ್ಣ ಯಾನ ರಣ ರಂಗಡು ಅಭಿಮನ್ಯು ಘಟೋತ್ಕಜನ ಒಟ್ಟುಗು ಕುರುವಾಯಿ ಯುದ್ಧ ಮನ್ಪುವೆ ఓ ఆంధ్ర ఇక్కడ చూడు అది కురువై కాదు కురు భైరవి అదే అదే చెప్తా చెప్పు అಣ್ಣ ಯಾನ ರಣ ರಂಗಡು ಕುರು ಭೈರವಿ ಆದಿ ಯುದ್ಧ ಮನ್ಪುವೆ ಸಮಾಧಾನమైంది సమాధాన నన్నలావరి ఉల్లే ఆయ దాద పన్పే తూక భీమసేన ఈ నెక్కి దాద పన్ప ఆయన సావైన ఓ భీమసేన ఈ దాయకు దొండ బిచ్చాదు సైప మార ఆయన హారుకొంత వీకుండ్యా ಕೆರ್ಪನೆ ఆయన ಅವೇಂತ ಮಲ್ಲ ಪಾತ್ರ ತಮೇಶ ಅಂಚೊಂಚೂರು ಜೋ ಹೊರಡು ಬಂದ ಮಾಷೆ ಅವ್ರಿಗೆ ಇಲ್ಲಿ ಇಂಚ ಸೈಪೆಂದು ಎಂಕದಾನೆ ಗೊತ್ತಿತ್ತು ಓ ದೇವರೇ ಮಾಷೆ ಸೈತುದು ಎಂದ ಸೈತುದು ಎನ್ನೆ ದ್ರೌಪದಿ ನಟ್ಟು ಗಂಡಲೊಂಜಿ ಗುಲ್ಲುದೊಂದಿಗೆ ಇದಕ್ಕೆ ಖಾತಲೆ ನಿಖಲೆ ಮಾಷೆ ಏರ್ಲಿದ್ದೀರಿ ಶುಕ್ರಪುರ ಒಳ ಪಾಯರ್ಗ ಓ ಮಾತಪ್ಪ ಓ ಮಾಷೆ ತುಮೆ ಮಾಷೆ ಪೂರ ಬೈತಿದ್ರು ಮನೆ ಮಾಷೆ ಕೂರ್ಬಿಡಿ ತೆಟ್ಲ ಹಾಕಲೆ ಕಂಡೋರ ಇಲ್ಲ ಮಾರ ಅದಕ್ಕೆ ಅಲಯ ಅಲವಿ ಮಾಷೆ ಓಣ ಮಾಷೆ ನಾನು ಇಂಚಿನೆ ಮೈಟ್ ಬತ್ತಿತ್ತು ನಿಗದ ಮೈಟ್ ಬತ್ತಿನತ್ತು ನಿಂಬೆ ಓವರ್ ಮತ್ತನ ನಿಂಬೆ ಪಾಲಡ್ ಹಾಕೊಂಡು ಮಾರಲ ಪಾಲಡ್ ಯಾವನು ಮಾಷೆ ಈಗ ಕೊತ್ತಲಿಗೆಡೆ ಹಾಕೋಡೆ ಕೊತ್ತಲಿಗೆಡೆ ಮಾಡೋರೆ ಬಲೆ ಬಲೆ ನಿಂಬೆ ಭೀಮಸೇನ ಈ ದಾದ ಪನ್ಪ ಮೆಲ್ಲ ಮರ ಯಾವ ಊರ ಪುಡತ್ತನ ಮೆಲ್ಲ ಬನ್ನಿ ಮೆಲ್ಲ ಮುಗ್ಗುಲು ಮಾತ ಎಕರ್ದು ಬುಕ್ಕ ಸಂಧಿ ಸಂಧಿ ಇಂದು ಪನ್ನಗ ಯಾನು ಒರಿಯೇ ಪೋತು ಆ ಆಕಾಶವಾಣಿ ಸೈನ್ಯದೆದ್ರೆ ಆಕಾಶವಾಣಿ ಆಕಾಶವಾಣಿ ಅತ್ಯ ಅಕ್ಷೋಹಿಣಿ ಆ ಸೈನ್ಯದ ರಥ ತಡಿಕೆ ಬುರ್ದು ಎನ್ನ ಕೈ ಕಾರ್ ಕಳೆ ಉಂಡ ಎನ್ನ ಕೈ ಕಾರ್ ಕಳೆ ಉಂಡ ಓಲುಂಡಿ ನಿನ್ನ ಕೈ ಒಂದು ಕೈ ಮರ್ಸೆ ಒಂದು ಕಾರ್ ಮರ್ಸೆ ಭಯ ಕಾರು ಎನ್ನ ಕೈ ಎನ್ನ ಕಾರ್ ಕೈ ಕಳೆ ಉಂಡ ತುಳು ಏನ ಬರೇರಿ ಈ ಸಂಧಿಯೇ ಮಲ್ತೊಂದು ಬಲದೇವ ಸಂಧಿ ಮತ್ತೊಂದು ಬಲ ಅಂತ ಮೀಸೆ ತಿರ್ಗಾವಾತ ಮಾರ ಒಕ್ಕ ವೈನ ತಿದ್ದು ಹಬ್ಬಬ್ಬಬ್ಬಬ್ಬ ಈತ್ ಮಲ್ಲ ಏ ಬಂಡೆನೆ ಇಲ್ಲುಂಡೆ ಅದುಕೊಂಡತ್ತ ನಿನ್ನ ಅಂಟೆ ಬಂಡೆ ಎಳ್ಳುಂಡೆ ಮಂಡೆ ಮಾಷ ಐಟ್ ಬರಿತ್ತನ ಅಂಚ ಆಯ್ ಬರಿತ್ತನ ಎಂಚ ಓದ್ಲಿ ಮಾರ ಎಂಚಿನ ಬರುತ್ತೆ ಅಂದು ಎಂಚಿನ ತೊಲೆಯ ಓಹೋ
ಆತ್ಮ ಈತ್ ಮಲ್ಲ ಭೀಮನ ಬಾಯಿ ಅವ್ವ ಮಾಷೆ ಈತ ಪಂಪೆ ಒಬ್ಬ ಈತ್ ಮಲ್ಲ ಭೀಮನ ಬಾಯಿಡ್ ಬರ್ಪುನ ಪಾತಿರಲ್ಲ ಒಂದು ಛೆ ಅಸಂಭವ ಭೀಮಸೇನ ಈ ಯುದ್ಧಗೂ ಪೋಡಿ ಅಂದಾಂಡ ಎಂಕ್ ನಿನ್ನ ಮಿತ್ತೆ ಸಂಶಯ ಬರ್ಕೊಂಡು ಸತ್ಯಪ ನೋಡಿ ನಿಜವಾದ್ಲ ಭೀಮಸೇನ ಅಂದ ಬಾವ ಆ ನೀ ಆತ್ ಮಲ್ಲ ಸಬೆಟ್ಟು ನಿನ್ನ ಬುಡಿದಿನ ಸೀರೆನು ಒಯ್ತದ ಮರ್ಯಾದೆ ಕಳೆನಗ ಉಗ್ರ ಕೋಪಡು ಪನ್ನ ಪಾತರ ಮತ ಮದತನೆ ಆ ದುರ್ಯೋಧನನ ತೊಡೆಯನ್ನು ಪೊಲಿಪೆ ಬಣ್ಣತ್ತ ಮದತನ ಅವೇನು ಮಾತ ಆ ದುಷ್ಟ ದುಶ್ಯಾಸನ ತಿಗಲೇನು ಪಾಕಿತ್ತದೆ ಆನ ನೆತ್ತಿರಡೆ ಮೊಲ್ಲ ಕುಜಲ್ ಕಟ್ಟುವೆ ಪನ್ನ ಪಾತರ ಮತ ಮದತನೆಯ ಮದತನೆ ಮದತನೆ ಓ ಭೀಮಸೇನ ಯಾಕೆ ಸೋಪಿಡು ಡೈಲಾಗ್ಸ್ ಬಂದಿತ್ತು ಊರನ್ನು ತಿಗಲಿಗೆ ದಿಂಡತ್ತ ಮದತ್ತನ ಅಂದು ಕೇಳಿದ ಮಾಷೆ ಎಲ್ಲ ತುಂಬುದ ಪೂರ ಮದತ್ತನ ಈ ದಾಯ್ತಯ ನೆಕ್ಸ್ಟ್ ಪಿರೆ ಇಂಕಿ ಈತ್ ಮಾತಾ ಮದತ್ತಿದೆ ಇನ್ನು ಈ ಭೀಮೆಲ್ಲ ಯುದ್ಧಕ್ಕೆ ಪೋಡಿಯತ್ತ ಅರ್ಜುನ ದೇವ ಅಗ್ರಜನ ಪಾತ್ರಗೂ ಬೇಜಾರಾರ ಬಲ್ಲಿ ಪಂಡದು ಒತ್ತೊಂಡೆನೆ ವಿನಃ ಎನಡ ಸತ್ತಿ ಚಂದ ಒತ್ತೊಂಡೆನ ಹವಾಮಾನ ನನ್ನ ಯಾನು ಒಂಜಿ ಪೊರ್ತುಲ ಬದುಕುದಿಪ್ಪುಜಿ ಎಲ್ಲ ಗದೆಟ್ಟು ಹಾಕೊಂದು ಯಾನು ಸೈಪೆ ಯಾಂದಿತ್ತೆ ಗದ್ದೆ ಮಾಡಿಸಿ ಹಿಂದೆ ಕಡೆ ಚಾಪಾರಾಡಿ ಕ್ಯಾಂಟೀನ್ ಗದ್ದೆ ಉಂಟು ಈ ಬೋಡಿ ಆಕ್ಷನ್ ಆಗ್ತದೆ ಇತ್ತವೆ ಸ್ವಲ್ಪ ಸಗದೇವ ಅಲ್ಪ ಕ್ಯಾಂಟೀನ್ ಗದ್ದೆ ಉಂಟು ಮಾರೆ ಬೇಗ ಬೋದು ಕೊನ ನಾಟಕ ಕೊಂಚ ಬೇಗ ಮುಲ್ತು ಮುಗ್ಲ ಕಡ ಪುಡುಗ ಬೇಗ ಪೋ ಚಿನ್ನ ಮಾರೆ ಮಾತೆಕ್ಲೆ ನನಗೆ ಹಿಡ್ಕುನಾನ ಪೋ ಕೇರ್ ಮಾರೆ ಪೋ ಪೋ ದ್ರೌಪದಿ ಇದು ದೀತ ಎರೆಲ್ಲ ಸುಂಗ ಬಿಡೋಡ್ಸಿ ದಯ ಇಂದೆಲ್ಲ ರಿಸರ್ವ್ ಮಲ್ತು ಹೋಯಿನ ಅಯ್ಯ ಬೋದು ಬರ್ಪ ನಿಕ್ಲು ಮುಂದುವರೆಸಾಲೆ ಮಾರೆ ಮಾಷೆ ಯಾನ್ ಸೈಪೆ ಅಂತಲೇ ಪ್ರಾಣಕಾಂತ అవద్దు నేను ఆ పురసభలో చేసిన శపథాన్ని మీరు మర్చిపోయిత్ర దేవా ఏది సలప నోడు ಒಂದು ತುಳುತ ನಾಟಕ ಅಮ್ಮ మర్చిపోతాను మాస్టర్ ఎప్పుడు చెప్తాను ఉంతలే ప్రాణకాంత ఆని ఆన ఆ పురసభెట్టు ಪುರಸಭೆಲ್ಲ ಅವು ಕುರುಸಭೆ ಅವೇ ಮಾಸ್ಟ್ರೆ ಆನಿ ಆ ಕುರುಸಭೆಟ್ಟು ಆ ದುಷ್ಟರು ಪೂರ ಎನ್ನ ಮಾನ ಕಡೆನಾಗ ತುಲಿಪೆಚ್ಚಿ ದೇವಿ ನಿನ್ನ ಮುಡಿನ ಪತ್ತದು ಒಯ್ತದ್ನ ಆ ಕರ್ಣನ ತೊಡೆಯನ್ನು ಪೊಲ್ತದೆ ಏರ್ನ ತೊಡೆ ಕರ್ಣನ ತೊಡೆ ಮಾಸ್ಟ್ರೆ ಅಪ್ಪಗ ದುರ್ಯೋಧನ ದುಶ್ಯಾಸನ ವಿಡಿಯೋ ಐತೆ ಅವನು ಕದೆಟ್ಟು ಚಕ್ಕನ್ ಮಾಸ್ಟ್ರೆ ಚಕ್ಕು ಆನಿ ಎನ್ನ ಮಾನ ಕಡೆನ ಆ ದುಶ್ಯಾಸನನ ತೊಡೆಯನ್ನು ಪೊಲ್ತದೆ ಎನ್ನ ಮುಡಿ ದುರ್ಯೋಧನನ ತೊಡೆಯನ್ನು ಪೊಲ್ತದೆ ಅವೇ ಮಾಸ್ಟರ್ ಚಪ್ತು చెప్పు ఆ దుర్యోధనన తొడెను పొల్తదు ఎన్న ముడిన పత్తదు వైతుద్న ఆ దుశ్శాసనನ ನೆತ್ತೆರಡು ಈ ಎನ್ನ ಬಿಚ್ಚಿನ ಮುಡಿನ ಕಟ್ಟುವೆ ಬಂದು ಪ್ರತಿಜ್ಞೆ ಬಂತದು ಇನಿ ಸೈಯಾಳಿ ಬಿದ್ದರತ ನಾಚಿಕೆ ಅವಡಿ ನಾಚಿಕೆ ಇಜ್ಜಿದೇವಿ ಮಕ್ಕಳು ಮಾತಾ ಎಕರ್ದು ಬುಕ್ಕ ಶ್ರೀಕಂಡಿದಲಕ ಶಿಖಂಡಿ ಐತಲೆ ಕೊನೆ ಸಂಧಿ ಇಂದು ಪನ್ನಗ ಯಾನ್ ಒರಿಯೇ ಬೋದು ಅವ್ನು ಸೈಯೋದ ಅಲ್ಲಿ ಸೈಪುನೇಕ ಮೂಲೆ ಸೈಪ ನಾ ಸಗದೇವ ಗದೆ ಬರೆದಿಯಾ ಬರ ಬಲೆಯ ಆಯ್ ಸೈಪಿಗೆ ಗದೆ ಚೂರು ಬರ್ತಾ ಕ್ಯಾಂಟೀನ್ ನನ್ನ ಯಾನು ಒಂಜಿ ಕೊಡ್ತಿಲ್ಲ ತಡ ಮಲ್ಪುಜಿ ಈ ಗದೆಟ್ಟು ಹಾಕೊಂಡು ಯಾನು ಎನ್ನ ಪ್ರಾಣ ಬಿಡ್ಪೆ ಹರಹರ ಮಹದೇವ ಉಂಟಾಲ ಮೆಗ್ಗ ಲೆಕ್ಕ ಪೂರ ಕಾರಣ ಯಾನು ನಿಕ್ಲ ಅನ್ನೇನ ತಪ್ಪುಗೂ ಸುರುಕು ಯಾನೇ ಸೈಪೆ ಎಲ್ಲ ಕತ್ತಿ ಹೊಡಿಯಾ ಇರಡ ಕತ್ತಿಚ್ಚಿ ಇರಡ ಬರ್ಚಿ ದೇ ಎನ್ನ ಕತ್ತಿದೆ ತೋನು ಈರು ಸೈಲಿ ಸುಕೋಟು ಕೂರು ಮಗ್ಗ ಯಾನ್ ಸೈಪ್ಯಾನಿಗೆ ಹಾತು ಅಂತ ನಾನು ಮಾಸ್ಟರ್ ಯಾಂತೆ ಸೈಯೋಡಿಲ್ಲ ಸುರುಕು ಸೈಲ ಹಾ ಮಾಸ್ಟರ್ ಹರ ಹರ ಮಹಾದೇವ ತುಲೆಯ ಛೇ ಯಾನ್ ಒಂಜಿ ಕುಸಲ್ಡ್ ಪನ್ನ ಪಾತೆರ ಮಾರೆ ಆಯ್ಕೆ ನಿಕ್ಲಿ ಇಂಚ ನಡೆ ಬದಲಾಕೊಂಡು ಯಾನ್ ಎన్ని ಇಜ್ಜಂಡ ನಿಕ್ಲಿಗೆ ಭೀಮ ಕುಸಾಲ್ಗೆ ಧರ್ಮ
ಸರಿ ನಿಕ್ಲೆಗೆ ಏರೆಗ್ಲ ಯುದ್ಧ ಬೊರ್ಚತ ಸರಿ ಏನು ಸಣ್ಣನೇ ಮಲ್ತೊಂದು ಬರ್ಪೆ ಆಂಡ ಒಂಜಿ ವೇಳೆ ಯುದ್ಧ ಆವರ್ಲೇ ಅವು ನಿಕ್ಲು ಇಕ್ಲ ರೆಡಿ ಆದಿಪ್ಪೊಡು ಅವ ಬರ್ಪೆ ಮಾಷೆ ಅಗ್ಲು ಒತ್ತೊಂದು ಯುದ್ಧ ಅಂಡ ಮುಗ್ಲು ರೆಡಿ ಬರ್ಚ ಪಡೆ ಬರ ಬರ್ಚ ನಿನ್ನ ಕರ್ಮ ಪೌರಾಣಿಕ ನಾಟಕ ಇಂಗ್ಲಿಷ್ ಪತ್ತದು ಸೈಪಾತ ಅಯ್ಯೋ ಮಾಷೆ ಅಗ್ಲಿ ಕುತ್ತಪ್ಪಿ ನಡು ಒಂಜಿ ಪೋಪು ನಂಚಿ ಈ ಒಂಜಿ ಆಯ್ಕೆ ಅಂತ ಪನ ಆಯ್ಕೆ ಪನ್ಪೆತ್ತೆ ಅವೇ ಗೊತ್ತಾಂಡತ ಒಯ್ಕಲ ರೆಡಿ ಆದಿಪ್ಪು ತಯಾರಾದಿಪ್ಪು ಏನ್ ಬರ್ಪೆ ಅವ ಸರಿಯಾದ ತಮಾಷೆ ನಾನೊಂದು ನಾಟಕದ ಮಾಸ್ಟರ್ ಅದು ಬಾರಿ ಬಂಗಾಣ ಮುಕ್ಲೇನು ನೇಪಾವರ ನಡೆದವ ಆಯ್ಕೆ ಎಂಚ ಉಂಟುದಾರೆ ಲೈಟ್ ಆಫ್ ಮಾಡ್ತಿ ಮಾಸ್ಟರ್ ಓ ದೇವರೇ ಅರ ಲೈಟ್ ಆಫ್ ಮಾಡ್ತು ಮಾರೆ ಬೋರ್ಡ್ ಮುಕ್ಲಂಚಿ ಓ ಚೆನ್ನಪ್ಪ ಮುಕ್ಲೇನ್ ಬಂದೊಂದು ಆಯ್ತು ಕನ್ನಡ ಆವನ್ ಅಂದ ಮಾಸ್ಟರ್ ಏತನ್ ಬಂಗ್ಳೂರ್ ಮ್ಯಾಮ್ ಆಪ್ಲಿಂಗ್ ಸರ್ ಒಮ್ಮೆ ಆಂಡತ್ತಲ್ಲ ಸೆಪ್ಪ ನೀನು ಬರ್ರೆ ಬಂದು ಆ ಸರ್ ಅರೆ ಹೋಯ ಮಾರ್ಯ ಓ అది టచ్ అప్ చేసుకొని ಟಚ್ ಅಪ್ ಕರ್ಮ ನಿನ್ನ ಡೈಲಾಗ್ ಬಂದು ಹಾಯ್ ಮಾಸ್ಟರ್ చెప్పు మాస్టర్ చెప్పు హే కృష్ణ పరమాత్మ మల్ల పరాక్రమశాలి అయిన చిత్న ಪಾಂಡವೇನ ಬುಡಿದಿ ಅಂಡಲ ಈ ಎನ್ನ ಬಿಚ್ಚಿದ್ನ ಮುಡಿನ ಕಟ್ಟಂದೆ ಕಾಲ ಕಳೆಯಲೆ ಕಾಂಡತ ಈನ ಎನ್ನ ಕಂಡಂದೇಲಿ ಎನ್ನ ಪಾತೆರ ಕೇಂಡಿಗೆ ಸಂದಿಗೆ ಪಿದಾರ್ದಾತ ದೇವ ಈ ಎನ್ನ ಬಿಚ್ಚಿದ್ನ ಮುಡಿನ ಕಟ್ಟರ ಏರ್ಲ ಇಚ್ಚೇರ ಅಪ್ಪೆ ನಿನ್ನ ಬಿಚ್ಚಿನ ಮುಡಿ ಓಲು ಆತು ಸೊಗಡು ಮುಡಿ ಕಟ್ಟದು ಪೂದಿ ಇದು ಬೈದಲೆ ಮೂಲು ಬಿಚ್ಚಿನ ಮುಡಿ ಕಟ್ಟುನೆ ಏರಿ ಬಿಚ್ಚಿನ ಮುಡಿ ಕಟ್ಟುನೆ ಏರಿ ಅಂತ ಕೇಳಂದಿಲ್ಲ ಸ್ವಯ ಉಂಡೆ ಇದು ದೆಪ್ಪ ಏನು ಹಾ ಮಲ್ಲಿಗೆ ಮಾಸ್ನ ತಿಗಲೆ ಸರ್ಪಣ್ಣ ಮಾಸ್ಟರ್ ಈ ಎನ್ನ ಬಿಚ್ಚಿದ್ನ ಮುಡಿನ ಕಟ್ಟರ ಏರ್ಲ ಇಜ್ಜೇರ ಅಯ್ಯೋ ಮಾಸ್ಟರ್ ಏರ್ಲ ಇಜ್ಜೇರ ಓ ದೇವರೇ ಭೀಮ ಹೊಡಪಾತ ಮಾರ ದೇವ ಭೀಮ ಅಟ್ರ ಈ ಕಟ್ಟೋಣ ತಿಕ್ಕೆ ಯಾನೆ ಕಟ್ಟೋಣ ಇಲ್ಲಿ ಓ ಹನುಮಂತನ ಮುಸುಟು ಮತ್ತೊಂದು ಐದೈಗೆ ಬಲಿ ಬರೋದಿಲ್ಲ ಆದಾಯ ಒಂದು ಬಾಯಿಗೆ ಮಾಸ್ಟರ್ ಅದಿ ಬೀಡಿ ಪೊಗ ರಾಕ ಎಲ್ಲ ಆಯ್ತು ತಾಯಾಗಿ ಬೀಡಿ ಹೋಯ್ತು ಸೈಪ ಮಾರ ಈ ಒಂದು ಅವು ಬೀಡಿ ಹತ್ತು ಮಾಸೆ ಅವು ಕೌರವರ ನಮಿತ್ತದ ಬಗೆತ್ತ ಬುಗ್ಯವು ಬಗೆ ಕರ್ಮ ನಿನ್ನ ಡೈಲಾಗ್ ಮುಂದಾಚ ದೇವಿ ನಿಮ್ಮಲ್ದಾನೆ ಬಾರಿ ಸಿಂತೆಡುಲ್ಲನೆ ಒಂಜ ಇಲ್ಲನೆ ಗ್ಯಾಸ್ ಖಾಲಿ ಅದಿಪ್ಪು ಇಜಿಂಡ ಇನಿತ ಧಾರಾವಾಹಿ ತತ್ತುಂಡು ನೀ ಬಲೆ ಮಂಡೆ ವೆಚ್ಚ ಏತೆ ದಾಲತ್ತು ಏನೊಂದು ಕಲ್ಪನೆ ಎಂತಿನ ಕಲ್ಪನೆ ಗ್ಯಾಸ್ಗೆ ಧಾರಾವಾಹಿ ನಿನ್ನ ಡೈಲಾಗ್ ಬಂದು ಮಾಸೆ ಯಾನ್ ಈ ನಾಟಕ ಮಲ್ಪುಜಿ ಮಾಸೆ ಯಾನ್ ಮಲ್ಪುನ್ನೆ ಇಜ್ಜಿ ಮಾಸೆ ಎಂಕಿ ಈ ತುತ್ತದ ದ್ರೌಪದಿನ ಬತ್ತೊಂದು ಆಪುಜಿ ಮಾಸೆ ಅಣ್ಣ ಎಂಕ್ಲ ದಯಟ್ ಗುರುಕುಲ ದಯಟ್ ಎಂಕ್ಲ ತಿಕ್ಕಿನೇ ಒಂಜಿ ಆಂಧ್ರದ ಪೀಸ್ ಅವೇ ನಿಕ್ಲ ಮುಸುಡಿಗೆ ಯಾವ ಇಷ್ಟ ಮಲ್ಪಲೆ ಮಾಸೆ ಈ ತುತ್ತಂಡಲ ತೊಂದ್ರೆ ಇಜ್ಜಂಡು ಅಣ್ಣೊಂಜಿ ಚೂರದೆಲ್ಲ ಮುಟ್ರ ಬಿಡೋಡ ತಮಾಷೆ ಏನೇ ಮಲ್ಕೊಡ ದೇವಿ ನಿಮ್ಮಲ್ದಾನೆ ಬಾರಿ ಸಿಂತೆಡುಲ್ಲನೆ ಅವನ ನಿಕ್ಲೆಡ ಪಂಡಗದಾದ ಪ್ರಯೋಜನ ನಿಕ್ಲು ಅಣ್ಣನ ಆಜ್ಞೆ ತಾರಕೆರತ ಛೇ ಅವು ಮತ ಅಪ್ಪಗ ಇತ್ತೆ ಎಂಕಲು ಅಣ್ಣನ ಆಜ್ಞಾ ಪಾಲಕ್ಕೆ ರತ್ತು ದೇವಿ ಈ ಪೋಡಿ ಹೊಡ್ಚಿ ಸಂಧಿಗೊಂದು ಪೋತನ ಕೃಷ್ಣ ಪರಮಾತ್ಮೆ ಯುದ್ಧನೇ ನಿಗಾಂಟು ಮಲ್ತೊಂದು ಬರ್ಪೆ ಯುದ್ಧನೇ ಮಲ್ತೊಂದು ಬರ್ಪೆ ಓ ಮರ್ಲ ಕೃಷ್ಣ ಪರಮಾತ್ಮ ಯುದ್ಧ ಮಲ್ಪೆರೆ ಪಿದಾರ್ ದಿನ ಆಯ್ತು ಯುದ್ಧ ನಿಘಂಟು ಮತ್ತೊಂದು ಬರ್ರೆ ನಿಗಾಂಟು ಮಲ್ತೊಂದು ಬರ್ಪೆ ಈ ನಿಸಿಂತೆ ದಿಪ್ಪುಲ ದೇವಿ ಅರ್ಜುನನ ಪ್ರವೇಶ ಓ ಮರ್ಲ ಓ ಬ್ರಾಕೆಟ್ ಮಾರಾಯ ಆಯ್ ಬ್ರಾಕೆಟ್ ಭಾರತೀಯ ಮಾಡಿ ಇದ್ದನ ಮರ ಅವಲ ಉಂಟದ ಬಾಂಧೇರಿಯ
ಸಿಂತೆ ಮಲ್ಪುಚಿ ಎಂಕ್ಲು ನನಲ ಉಲ್ಲ ನಿಖಿಲ್ ಅಂಚಿತ್ನ ಕಂಡನಿಯಲ್ಲಿ ಪಡೆಯರ ಹೊಪ್ಪೊಸ್ಸು ಬಂತಿಕ್ಕೊಡು ಛೇ ಕಡಿಕ್ಲ ಎನ್ನ ಬಿಚ್ಚಿದ್ನ ಮುಡಿ ಅಂಚನೆ ಅವರಿಂಡತ್ತ ಉಂಟು ದೇವಿ ಅಣ್ಣ ಭೀಮಸೇನ ಸಂದಿಗು ಪೋಂದಿಪ್ಪುನ ಆ ಕೃಷ್ಣ ಪರಮಾತ್ಮನು ಅಡ್ಡಪಾರ್ದು ಉಂಟಾಗ ಬಲ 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 ಪೋಯ್ ದ್ರೌಪದಿನ ಬಲ ಇಲ್ಲಗ ಅಡೆ ಕೃಷ್ಣ ನಡೆ ಮಾಷ ಓ ಮಾರಲೆ ಐ ಇಂಡಿಯಾಗೆ ಬರ್ತ ನಿಖಿಲ್ ನಡ್ದೇನ ಪೋಲೆ ಸುರು ಎಂಚಿನ ಮಾಷ ದ್ರೌಪದಿ ಜಿನ ಎಂಕ್ಲೆಗ್ಲ ಬೋರಾ ಪೂಜಾ ಓ ಪವಿತ್ರ ಮಾರ್ಲ ಬೋರಾ ಹೇ ಕೃಷ್ಣ ಪರಮಾತ್ಮ ಈ ಆಂಡಲ ನಿನ್ನ ಮೆಗ್ಗಿನ ಪ್ರತಿಜ್ಞೆನೆ ನೆರವೇರಿಸಾಲ ದೇವ ಹೇ ಮುಕುಂದ ಮುರಾರಿ ಮಾಧವ ತಂಗಿ ದ್ರೌಪದಿ ಅಣ್ಣ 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 ಕಡೆಗ್ಲ ಈ ಮೆಗ್ಗಿನ ಪಾತ್ರೆ ಕೇಂದ್ರದ ಭತ್ತ ಅಣ್ಣ ಅಂದೆ ಲಕ್ ಲಕ್ ನಿಂಗ ಮಂಗ್ಯ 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 ಲಕ್ ಐನಮೆ ಪನ್ನ ಮಂಗ ನಿಕ ಕೇನ್ನ ಮಂಗ್ಯ ಈ ಮೈಪಂದಿ ಕುಲ್ಲು ಮಂಗ ಲಕ್ ತಂಗಡಿ ಲಕ್ ಯಾನು ಆಕ್ಲೇನ ಸರ್ವ ಪ್ರಕಾರವಾದ ಕೆರಳಿಸದು ಇದ್ದನ್ನು ನಿಗಂಟು ಮಲ್ತೊಂದೆ ಬರ್ಪೆ ಆಂಡ ಸಂಧಿ ಸಂಧಿ ಪಣ್ಣೊಂದು ಸೈಯೊಂದಿಪ್ಪುನ ನಿನ್ನ ಕಣ್ಣನರ್ಲೇನ ಮನಸ್ಸು ಬದಲಾಯಿಸೋದ್ನ ಬೇಲೆ ಮಾತ್ರ ನಿನ್ನ ಗೊತ್ತುಂಡತಾ ಬರ್ಪೆ ಅನ್ನ ಹೌದೇವ ದೇವ ಉಂಟು ದೇವ ಉಂಟುದೆ ಬಲ್ಲೆ ಯುದ್ಧದ ವಿಚಾರಡು ಎಂಕಲ್ನ ಕಡೇತ ಪಾತೆರನ್ನು ಪಂಪೆ ಕೇನು ಬಲಿ ಎಲ್ಲಿರ್ದೆ ಮಹಾ ಕ್ಲೇಶಲೇನು ಮಲ್ತೊಂದು ಬತ್ತನ ಆ ಧೃತರಾಷ್ಟ್ರ ಜೋಕುಲ್ಡ ಸಂಧಿ ನಮಕ್ ಅವಶ್ಯಕ ಅನಾವಶ್ಯಕ ಅನಾವಶ್ಯಕ ಅನವಶ್ಯಕ ಅಂಡ ಏಕಡೆ ನಿಕ್ಲ ಅಣ್ಣನ ಎದುರಿಗೆ ದಾಯಿ ಒತ್ತುಂಡರು ಸಂಧಿಯೇ ಬೋಡುಂದು ಆನಿ ಮಹಾಮಲ್ಲ ಸಬೆಟ್ಟೆ ಅಣ್ಣನ ಪಾತೆರಿಗೂ ಬೇಜಾರಾರ ಬಲ್ಲಿ ಬಂಡದು ಒತ್ತೊಂಡ ದೇವ ಆನಿ ಮಹಾ ಒಡ್ಡೋಲಗಡೆ ಈ ದ್ರೌಪದಿನೇ ಆನ ತೊಡೆತ್ತ ಮಿತ್ತು ಗುಲ್ಲರ ಬನ್ನ ಆ ಭೀಮನ ತೊಡೆದ ಪೋಲ್ತದು ಯಾಬಾ ಸೂಪರ್ ಆ ಮಹಾಮಲ್ಲ ಒಡ್ಡೋಲಗಡೆ ಈ ದ್ರೌಪದಿನೇ ಆನ ತೊಡೆತ್ತ ಮಿತ್ತು ಗುಲ್ಲರ ಬನ್ನ ಆ ಭೀಮನ ತೊಡೆನ ಪೋಲ್ತದು ಸೂಪರ್ ಮಲ್ಪಿ ಮಾರ್ಶೋಕತ ಭಾರಿ ಆ ಭೀಮನ ತೊಡೆ ಮಾಷ ಭೀಮನ ಈ ಏರಿಯಾ ಯಾನೆ ಎಂಚಿನ ಬಗ್ಲೊಂದಿಲ್ಲ ಅಪ್ಪಗೆ ಕೊಲ್ಪುಡಾಯಿನ ಯಾರು ಏರ್ನ ತೊಡೆ ಮಾಷೆ ಯಾ ಮಾಸ್ಮಿ ತೊಡೆ ನಂಗೆ ಓ ಮರ್ಲ ಓ ಚಂದಿನ ಐಡ ಕೊಡ್ಚಿ ಗುಲ್ಲೆ ಅಲ್ಪ ಈ ಪೊಲ್ಪುಡ ದುರ್ಯೋಧನನ ತೊಡೆ ನತ್ತಯ್ಯ ದುರ್ಯೋಧನನ ತೊಡೆನೆ ಪೋಲ್ತದು ಆ ದುಶ್ಯಾಸನನ ಬಂಜಿನ ಪಗಿತ್ತದು ಈ ಅಂಚ ನರಸಿಂಹನಾಂಬೆ ಬಂಜಿ ಅತ್ತ ತಿಗಲೆ ಅತಿತೆ ಬಂಜಿ ಪದ ಪಗಿತ್ತುಂಡ ತಿಗಲೆ ಮುಟ ಪೋಂದ ಬೋಪುಡು ಬೋಪುಡು ಮುಂದುವರೆ ಸಾಲ ಮಾರ ತಿಗಲೆನೆ ಪಗಿತ್ತದು ಆಲ್ಲ ಬೆಚ್ಚ ಬೆಚ್ಚ ನೆತ್ತೆರಡು ಇಂಬಲೆನ ಮುಡಿಪ್ಪುನು ಕಟ್ಟುವ ಮಂತನ ಪಾತೆರ ತಿರುಪತಿ ಮುಡಿ ಪತ್ಯ ಮುಡಿ ಕುಟಲಿ ಆ ಮುಡಿನ ಕಟ್ಟುವ ಪಂತನ ಪಾತೆರ ನೆನ್ಪಿಜ್ಜ ದೇವ ದೇವ ಆ ಕರ್ಣನ ಕೆಡ್ದು ಆಯನ ತರೆನು ಆ ಭೂತಾಯಿಗೆ ಅರ್ಪಿಸವೆ ಪನ್ನ ಪಾತೆರ ನೆನಪಿಜ್ಜ ದೇವ ಆ ಬಂಗುಡೆಗೆ ಅರ್ಪಿಸವೆ ಭೂತ ಇಲ್ಲ ಭೂಮಿ ತಾಯಿ ಈ ಭೂಮಿ ತಾಯಿಗೆ ಅರ್ಪಿಸುವ ಪನ್ನ ಪಾತೆರ ನೆನಪಿಜ್ಜ ದೇವ ಸರಿ ನಿಕ್ಲಿಗೆ ಇದ್ದನೆ ಬೋಡುಂದ ಅಂಡ ಆ ಯಾನ್ ಅಕ್ಲಿನ ಇಂಚಾಂಡ್ಲ ಕಿರಳಿಸದು ಇದ್ದನ್ನು ನಿಗಂಟು ಮಲ್ತೊಂದೆ ಬರ್ಪೆ ಆಂಡ ದುಂಬುದ ಯೋಚನೆ ದಾದ ಉದ್ದ ಯುದ್ಧ ಅವೇ ಯುದ್ಧ ದೇವ ಎಲ್ಲಿರ್ದೆ ಎಂಕ್ಲೇನು ಮಹಾ ಕ್ಲೇಶ ಮಂತೊಂದು ಬರ್ತೀನ ಆ ಧೃತರಾಷ್ಟ್ರ ಜೋಗುಂಡ ಮನೆ ಎಂಕಿಲ್ಲ ಅಕ್ಕಿಲ್ಲ ಆ ಕೌರವೇರಿನ ಪಿಶಕ್ರದ ರಾಶಿಗೆ ಎಂಕಿಲ್ಲ ಭೀಮಾರ್ಜುನ ಕ್ರೋಧಾಗ್ನಿ ಪತ್ತದು ಬಲ ಇಕ್ಕ ಒಂದು ಕಡೇಕ ಸಂದೇಶ ದೇವ ಈ ಬೋಧು ಬಲ ಎಂಕ್ಲೇನ ಆಶೀರ್ವಾದ ಉಂಟು ಸರಿ ಬೇಗ ಬಲ ಮಾಡ ಬರ್ಬೇಡ ಜಗನ್ನಾಟಕ ಸೂತ್ರಧಾರಿ ಕೃಷ್ಣ ಪರಮಾತ್ಮಗಳ ಆಶೀರ್ವಾದ ಮಂತ್ರ ತಮ್ಮ
ಮತ್ತೊಂದು ನಾಟಕ ಮಾಡ್ತೀನಿ ಅಂದ ತಪ್ಪಣ್ಣ ನಾಳೆ ನನ್ನ ಅಪ್ಪುಜಿ ಮಾರ ಚೆನ್ನಪ್ಪ ಅಕ್ಕೇರಿ ಪ್ರದರ್ಶನ ಪೋಂಡೆ ಎನ್ನಡ ಅಪ್ಪುಜಿ ಅಯ್ಯನ ಆಂಡ ತುಲಪು ಇರಗ ಆಯ್ತು ಇವ್ರು ರೆಸ್ಟ್ ಮಾಡ್ಲಿ ನೀವು ಯಾನ್ ತಂದು ಕೊಡ್ತೆ ಮಾಸ್ಟ್ರೆ ಏನ ಸೀನ್ ಬಂತು ಇದ್ದದ ಮಾಸ್ಟ್ರೆ ಅವು ಸೆಗಣಿನ ಮಾಸ್ಟ್ರೆ ಏನ ಸೆಗಣಿನ ಕರ್ಮನಿನ ಶಕುನಿನ ಲೆಪ್ಪಯ್ಯನ ಸಕುನಿ ಓ ಸಕುನಿ ಬಲ ಬಲ ಇನ್ನನೇ ಬನ್ನಗನೆ ಮರ್ರೆಲ್ಲಕ ತೆಲ್ತಂದುಲ್ಲ ದಾದಾಂಡಿ ಆಯ್ತಾ ಪಂಡ ಮಾಸ್ಟ್ರೆ ಈತ ಜನ ಹೊರನೆ ತುದೆ ಡೈಲಾಗ್ ಮಾತಾಡ್ಕೊಯ್ ತುಂಬ ತೆರ್ತು ಕೊಡ್ಲ ತುಂಬೋಕ ಏನ್ ತುಂಬೋಪನ ಏನಪ್ಪ ಈ ಕೃಷ್ಣ ಒಂಜಿ ಪಕ್ಷ ಆ ಕೃಷ್ಣ ಒಂಜಿ ಪಕ್ಷ ವಯಸ್ಸಾಗಿ ಆಕಲನ ಉದ್ದಾರನ ಬೈಕಂಡ ಈ ಶಕುನಿ ಪಂಪುನ ಪುದರ ಪಡೆಯನ ಯಾನು ಎನ್ನ ಹಠ ಸಾಧನೆಗಾದ ಈ ಚಿತ್ತ ಕಟುಕಗಳ ಕನಿಕರ ಬರ್ಪುಲೆಕ ಬಂತದೆ ಬುದ್ಧಿಜೀವಿಲೇನೆ ಮಂಗೆ ಮಲ್ತದೆ ಸಂಬಂಧ ಪಂಪಿ ಬಂದುಲೆಗೆ ಸೂದಿ ಇದೆ ಎಡ್ಡೆನ್ನಾಯಿ ಎಡ್ಡೆನ್ನಾಯಿ ಎಂದು ಪಂಪವನ್ನ ಕನ್ನಡ ನೆತ್ತೆರಿ ಜಾನ ಉಡಲಡಿ ಮೋಕಿ ಜಾಂದಿನ ಮೈಡಿ ಬಗೆನೆ ಜಿಂಜಾಂದಿನ ಶಕುನಿ ಪಂಪುನ ಪುಗೆಲ್ದ ಮಿತ್ತಿಪ್ಪುನ ಸನಿಯಾನೆ ಪಂಡಿತೆ ತೆಲಿಪುವೆ ಮಂಗ ಅವು ಬ್ರಾಕೆಟ್ ಈ ತೆಲಿ ಅಂದು ಬರ್ರಿ ಶಕುನಿ ಲೆಕ್ಕ ಕುಹಕಡ ತೆಲಿಪ್ಯಾ ರಣರಂಗುಡು ಪೆಟ್ಟಿಸ್ತಿದ್ದದೆ ಪೆಟ್ಟೆಂಚಾಪುಲು ಎಂಚಿನ ಪೆಟ್ಟಿಸ್ತ್ಯಾ ರಾವುತನಿ ಚಾಂದೆ ರಾವುತರಿದ್ದೆ ಏ ರಣರಂಗ ಎಂಚ ರೈಸುಲು ಧೃತರಾಷ್ಟ್ರ ಪಂಪಿ ಕುರುಡು ಕುದುರೆಗೆ ಕೌರವ ಪಂಪಿ ಮುಂಕದ ಬಂದು ಪಾಡ್ದು ಸಂಧಾನ ಪಂಪಿ ಮಹಾಯುದ್ಧೋಡು ಎಂದು ಲೆಕ್ಕ ಮಲ್ತದೆ ರಣರಂಗುಡು ಕೌರವೆರನ ನೆತ್ತೆರಡು ನಲಿಪುನ ರಣ ಪಿಸಾಸಿ ಸಕುನಿ ಆಸಿಯೋದನ ಎನ್ನ ಮೆಕ್ಕೆ ಪಲಾಯನಗಳು ಎಂಚ ಸೈತರ ಅಂಚನೆ ಇಲ್ಲ ಸೈಪ ಗುರುಕುಲ ಪ್ರದೀಪ ಪ್ರತಾಪ ಮಾಮೋ ಮಾಮೋ ಏ ಮಾಮೋ ಮೂಲುನಾ ಇನ್ನೊಮ್ಮೆ ಮಾಮೋ ಓ ಪಟ್ಲರ್ ಮಗನೇ ಅಯ್ಯ ನಿನ್ನ ಇಲ್ಲದ ಬೇಲದ ಅಯ್ಯ ನಾಟಕ ಕೊಡು ನಿನ್ನ ಮಾಮು ಅಯ್ಯ ಮರ್ಯಾದೆ ಕೊಡು ಆವ್ ಮಾಸ್ಟರ್ ಆವ್ ಮಾಮಣ್ಣ ಎಂಚಾಣಿಯನ್ನ ಕಾರ್ಯಕ್ರಮ ಸಾವಧಾನ ಎಂಚಿನ ಕಾರ್ಯಕ್ರಮ ಕಾರ್ಯ ಅವೇ ಅವೇ ಎಂಚಾಣಿಯಾನ ದಾರಿಕೆ ಹೋದು ಬತ್ತನ ಕಾರ್ಯ ಆ ಗೊಲ್ಲನ ಸೈನ್ಯ ಪುರ ಇಚ್ಚಿಗೆ ಬರೋದುಂಡಿಗೆ ಆ ಪಡಕಲಿನ ಕೆರಿಯರ ಯಾನೊರಿಯಾವು ಈ ಕುಳೆನೆ ಆ ಪಡಕಲಿನ ಕೆರಿಯರ ಯಾನೊರಿಯಾವು ಆ ದೊಲ್ಲ ಕೃಷ್ಣ ಪಣದಿಲ್ಲೇ ಯುದ್ಧ ಬಡ್ಚಿ ಅವು ನ್ಯಾಯ ಹತ್ತಿಂದೆ ఆయన ಪಾತ್ರ ಏರ್ಕೇನ್ ಬೇರೆ ಬುಡುಬಿಡು ಬುಡುಬಿಡು ಮಾಸ್ಟರ್ ಮಾಸ್ಟರ್ ಹೊರಬಲ್ಲಿ ಎಂಟ್ರಿ ಬಲೆ ಇಟ್ಟ ಬಲೆ ಮಾಸ್ಟರ್ ಹೊರಬಲ್ಲಿ ಇರ್ರಿ ಎಕ್ಕಿನ ಮಾಸ್ಟರ್ ನಾಟಕ ಮಾಸ್ಟರ್ ಓ ಅಲ್ಲಿ ದೂರ ಕೊಲ್ಲುದಿರತ್ತೆ ಏನ್ ಚೆಕ್ ಆರ್ ಹತ್ತು ಮಾಸ್ಟರ್ ಹಂಚಿಡಿ ರಾಜ್ ಸಂಪತ್ ಅವ್ರ ಹತ್ತು ಮಾಸ್ಟರ್ ಹಂಚಿಡಿ ಅಲ್ಲೋರಿ ಇಂಕ್ 10,000 ಸಾಲ ಕೊಡ್ತ ಜನ ಎದುರು ಬತ್ತು ಕೊಲ್ಲುದನು ಮಾಸ್ಟರ್ ಆರು ಒಂಜಿ ಬಾಡು ಇತ್ತ ತೈರ್ದು ಬರ್ಪೆ ಇತ್ತ ಬರ್ಪೆ ಪತ್ತಣ್ಣ ಬಲ ಇಕ್ಕಿಲ್ಲ ಚೆನ್ನಪ್ಪ ಗದೆ ಪತ್ತ ಬಲ ಈ ಮಲ್ ಎನ್ನ ಮಗೆ ಹತ್ತು ಮಾಸ್ಟರ್ ಇರ ಗೊತ್ತುನತ ಮಾಸ್ಟರ್ನ ಕೈಬೇನ ಬಂಡದು ಅಂಚನ್ನ ಗದೇನ ಬತ್ತೊಂಡ್ರ ಬತ್ತ ನನ್ನ ಶಿಷ್ಯ ಓ ಮಾರಾಯ ಒಂಜಿ ಕೈ ಬೇನೆ ಇಪ್ಪಡು ಮಾರ ನನ್ನೊಂಜಿ ಕೈ ಉಂಡ ತೈಟ್ ಬತ್ತನ್ನ ಮಾಸ್ಟರ್ ಒಂದು ದ್ರೌಪದಿಯ ಸೀರೆ ಪರ ಬರ್ಚ ಮಾಸ್ಟರ್ ಓ ಮೂಜಿ ಕಾಸ್ದಾಯ ಸೀರೆ ಪುರ ಹೋಯ್ತದು ಮೂರು ಯುದ್ಧದ ತಯಾರಿ ಆಗುದು
ಈ ಮೈಸಾಸುರ ಕೂಡ ಸೀರೆ ಹೋಯ್ತಾರೆ ರೆಡಿ ಇದ್ದ ಹಬ್ಬದ ಸೀರೆ ಬರಿದ್ದ ಸಂಧಾನದ ಕತೆ ಓಲ ಸೀರೆ ಹೋಯ್ತಾನ ಮರ ನೀ ಕಾತ ಸೀರೆ ಹೋಯ್ತಾನ ಮರಲಿತ್ತಂಡ ಚೆನ್ನಪ್ಪ ಗೊಂಜಿ ಸೀರೆ ತುತ್ತ ಇದೇ ಸೀರೆ ಹೋಯ್ತಾನ ಮುಂದೆ ಹೋಲ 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 ಆಗೋಲ್ಲ ಅನ್ನ ಆಗೋಲ್ಲ ಆಗೋಲ್ಲ ಅತ್ಯ ಆಗೋಲ್ಲ ಉಂಟು ಆ ಗೊಲ್ಲ ಕೃಷ್ಣೆ ರಾಜ್ಯಸಭೆಗೆ ಬತ್ತೆಗೆ ಓಹೋ ರಾಜ್ಯಸಭೆ ಬತ್ತೇನಾ ದಾಯಿಗೆ ಬತ್ತೆಗೆ ಶಾಂತಿ ಮಲ್ಪರ ಶಾಂತಿ ಇಂಚಿನ ಕರ್ಮದ ಶಾಂತಿ ಸಂಧಾನ ಅವೇ ಸಂಧಾನ ಮಲ್ಪರ ಬತ್ತೆಗೆ ಓಹೋ ಸಂಧಾನಗೋ ಬರಡು ಬರಡೆ ಪೂರ ವ್ಯವಸ್ಥೆ ಮಲ್ಪ ಹಾಗುಂತರ ಪೂರ ವ್ಯವಸ್ಥೆ ಮಲ್ಪಿ ಹಾಗುಂತರ ನಿನ್ನೆ ನಮ್ದು ಬರ್ತೇನ ಎಲ್ಲಿ ಎದುರುದಿಲ್ಲ ಗೊತ್ತೇಳಿ ಎದುರುದಿಲ್ಲ ಅತ್ತು ಮಾರಾಯ ವಿದೂರ ಅಲ್ಲೂ ವಿದೂರ ನಿಲ್ಲకపోతే ಓಹೋ ವಿದೂರ ನಿಲ್ಲಡೆ పోతేనా పోవడు పోవడు ಇಲ್ಲ ಎಂಚಾಣಲ ರಾಜ್ಯಸಭೆ ಬರ್ಪೆತ್ತ ಬೊಕ್ಕ ತೂಕ ನನಿ ಪೋ ನಾನ ಈ ಪೋ ಆತಾಳ ವಿತಾಳ ಸುತ್ತಾಳ ಪಾತಾಳ ತಳಾತಳ ಮಹಾತಾಳ ఉండదు ఈ అనురేణు దృఢ సాష్టడు ఈ సమస్త భూమండలడు ఆ కృష్ణ ఓల ఎత్తుందాన్ల నిన్నడే దర్పన్న ಆಯ ಗೋಪಾಲಕ್ಕೆ ಅನ್ನದಾರ ಭೂಪಾಲಕ್ಕೆ ಅನ್ನದಾರ ನಾಟಕದಯ ಒಂದು ತೂತ ಮಾಸ್ಟರ್ ಒಂದು ಆಟ ಉಂಡೆ ಅದು ತೂತೆ ಆಟ ಉಂಡು ನಾಟಕ ಇಚ್ಛಾ ಸುರುಕೆ ಕೊಡ್ತು ನನ್ನ ಪಾತ್ರ ಕಮ್ಮಿ ಐದು 4 ಡೈಲಾಗ್ ಸೇರ್ಸದ ಬಂದ ಈ ಇಂಟರ್ನೆ ಸೇರ್ಸೋನ್ ಕುಲ್ಲುಲ ಸಕಲೇಶ್ಪುರಗೆ ಟಿಕೆಟ್ ಆಗ್ತಾನೆ ಮಾಮಣ್ಣ ಆ ಕೃಷ್ಣೆ ಸಂಧಿ ಸನ್ನಿಂದೆನ್ನು ಬಯದೆಗೆ ಈ ನನಲ ಆ ಚೆಪ್ಪು ಕೊಟ್ಟು ಹೋಯ್ತೋ ಒಂದು ಕುಲ್ಲೊಡ್ಚಿ ನನ್ನ ದುಂಬುಗೂ ದಾದಾ ಹೊಡೆದು ಪಣ ಇದು ನಾಯಿ ಪೂರ ಅಡಿ ಮೇಲೆ ಮಲ್ಪಿ ದಾದಮ್ಮ ಯೋಧನ ಸುಯೋಧನ ಕೃಷ್ಣೆ ಶಾಂತಿ ಗೀತಿ ಭಂಗಿಲಾ ಬೋರ್ಚಿ ಅಂಚಲ ಆಯ್ತು ಶಾಂತಿಯೇ ಬೋಡಿತೀರ ಸೀದಾ ನಿನ್ನ ಇಲ್ಲಗೆ ಬರ್ಪದೆ ಅವು ಬಿಡ್ದು ಆ ವಿದುರ ನಿನ್ನಗೆ ದಾಯಕೋತುನ ದಾಯ್ತನ ಮಸಲತ್ತು ಮಲ್ತೊಂದುಲ್ಲೇ ಎಂದು ದೂರ ಹೋಗಿ ನಿಲ್ಲುವನು ಆಕ್ಷನ್ ಮಾರ ಆಕ್ಷನ್ ಇತ್ತೆ ಈ ಇಂಚ ಪನ್ಪ ಬೊಕ್ಕ ನಿಲ್ಲಡಬಹುದು ಒಂದು ಉಪಹಾರಕ್ಕೆ ನಿಂದು ಪನ್ಪ ಉಪಹಾರದ ಜಿನೇರನ್ ಉಪಹಾರ ಉಪಕಾರ ಉಪಕಾರ ఆయన ಇಲ್ಲದ ಬಾಗಿಲು ಮುಟ್ಟ ಈ ಕಡಪುಡಿಯತ್ತ ನಿನಕ್ಕೆ ನ್ಯಾಯವೇ ಮಾಮಣ್ಣ ಸುರುಕು ಉಚ್ಚಿನ ಪಕ್ಕದ ಆಯ್ತ ಕೂಲಿದೆ ಕೊಡು ಉಚ್ಚಿನ ಪಕ್ಕದ ಗೊಪ್ಪುಗೋಡು ಅವು ಎಂಚ ಪಂಡ ಕೃಷ್ಣನ ಸೈನ್ಯ ನಮಗೆ ಕೋಡಿದ್ರು ಅವಿತ್ತು ನಮ್ಮಚ್ಚಿ ಬತ್ತದಾತನೆ ಇತ್ತೆ ಆಯ್ನ ಕೋಡಿದಕ್ಕೆ ನಾನು ಮುಗಿಪೋಡು ಆ ಅರ್ಜುನೆ ಆ ಪೆತ್ತ ಮೇಪುನ ನಿಧಿಯೊಂದು ಎಟ್ಟೆ ಬೇಲೆ ಮತ್ತೆ ಒಂಜಿ ವೇಳೆ ಕೃಷ್ಣ ನಮ್ಮಂಚಿ ಬರ್ತದೆ ಯಾದವ ಸೈನ್ಯನು ಪಾಂಡವರೇ ಕೊಡ್ತಾನೆ ಹಿಂಗಾತ ಗೊತ್ತುಂಟ ಹೆಚ್ಚಿನ ಅವನು ಇಕ್ಕೆಂಚ ಗೊತ್ತಾಗ್ತದೆ ಪಟಿಗೆ ಏರಿ ಪಟಿಂಗೆ ಈ ಪಟಿಂಗೆ ಇನ್ನು ಅಮ್ಮೆ ಪಟಿಂಗೆ ಎನ್ನಮ್ಮೆ ರಿಕ್ಕಿದಾಟ ಮಾಡ್ತಿದ್ಯಾ ನಿನ್ನ ಪುರ ಬರಡಿದ್ರೆ ಈ ಎಂಚಿನ ಎನ್ನ ಬಗ್ಗೆ ಪನ್ಪುನ ಯಾನು ಪಟಿಂಗ ಅನ್ನದನ್ನ ಈ ಮಲ್ಲ ಜಾಗದ ಕಳುವೆ ಆ ಜಾಗಿನ ಗುಳುಮಂತಿನಿ ಗುಳುಮಂತ್ರ ಈ ಆನಾಗಣ್ಣನ ಯಾಗಣ್ಣ ಯಾಂತ ಕೊಂಡ ಸಭೆ ಪೂರ ಬರಲ್ಲ ಹೆಚ್ಚಿನ ಪನ್ಪುನೆ ಬಲೆ ಮುಚ್ಚಿಕ ಈ ಬರ ಹತ್ಯ 2 ನಿಮಿಷಡು ರಂಗಮಂಚನ ರಣರಂಗಮಂತ ಬುಡಿಯರತ್ತ ಮಾರೆ ಇಟ್ಲಾಗೆ ನಾಟಕ ಎಂಚಿನ ಅವಸ್ಥೆ ಏನಿಲ್ಲ ಒಂದು ರಂಗಭೂಮಿ ಮಾರೆ ರಂಗಭೂಮಿ ಪಂಡ ದೇವರ ಮೂಲು ನಂಜಿ ಮತ್ಸರುಡು ಲಡೈ ಮಲ್ತಾರಂಡ ಕಲೆಕ್ಕೆ ದ್ರೋಹ ಮಲ್ತಿಲೆಕ್ಕ ನಂಬಿನ ದೈವಗೂ ಮೋಸ ಮಲ್ತಿಲೆಕ್ಕ ಮಾರ ಯಾವಣ್ಣ ಸವಾಸ ಬರ್ಪೆ ನಾನು ಆಪುಜಿ ಪಂಡೇತ ಆಪುಜಿ ಪಂಡ ಆಪುನೇ ಮುಂಡಿಯ ಮುಂದೆ ಬರಲಯ್ಯ ಮಾಸ್ಟರ್ ಈ ನಾಟಕ ಪಂಡು ಕೊರ್ಪರ್ ನನ್ನ ಮಾತ್ರ ಮುಂದೆ ಕೊರ್ಪ ಓ ಮಾರಲೆ ಪಂಡು ಕೊರ್ಪೆ ಸುರುಕೆನ ಮುಂದೆ ಕೊರಲೆ ಮಾರ ಕರ್ಮ ನಿಖಿಲ್ನ ಹೈಪರತ ಮಾರಲೆ ಮುಂದೆ ಕೊರಲೆ ಕರ್ಮ ನಿಖಿಲ್ನ ನಿಖಿಲಕ್ಕೆ ನಾಟಕ ಕೂಡ ಏನಾರ ಬಂದು ಬರೋದು ಬಲೆ ಮಾಸ್ಟ್ರೆ ನಾಟಕ ಬಂದು ಕೊರ್ಲೆ ನನ ಬಲ್ಲೆ ನಿಖಿಲನ್ನ ಪೂರ ಊರೊಡ್ದು ಗಿಡ್ಪಾವೆ ಮಾರ್ಲೆಲ್ಲ ಉಪಾತೊಂದು ನಾಟಕ ಎಂಟಿನ ಎಲ್ಲ ಮುಂದಿನ ಮಾಸ್ಟರ್ ಯಾನು ಪಟ್ಲೇರ್ ನಮಗೆ
ಮಾಮಣ್ಣ ಆ ಕೃಷ್ಣೆ ಮೋಸಗಾರನೇ ಆದಿಪ್ಪು ಆಂಡ ಪಾಂಡವರ ದಾಯ ತೊಂದರೆ ಕೊರ್ಪನಿ ಆ ಪರದೇಶಿಲು ಆ ಗೊಲ್ಲನ ಪಾತ್ರ ಕೇಳುವೆ ಈ ನನ್ನ ಅಕುಲು ಪನ್ನಲ ಕಮ್ಮಿನಿ ಜಾಗೀಗ ಕೊರಿಯಂಡ ನಿನ್ನ ಕಥೆಗೆ ಸುರುಕು ಮುಗಿಪಾವೆ ಜಾಗ್ರತೆ ಇತ್ತೆ ಸರಿ ಬಂಡ ಅಕುಲು ಆನಿಯ ಜುಗಾರಿಗೊಬ್ಬಡೆ ಸೈದಿರು ಇತ್ತೆ ಆ ಗೊಲ್ಲೆಲ್ಲ ಅಕುಲು ಬರ್ತದೆ ತೂಕ ಒಯ್ಕ್ಲೈಡೆ ಬರಡೆ ಇತ್ತೆ ಸರಿ ಬಂಡ ಈ ಆತೆ ಸಂಧಿ ಸಂಧಿ ಪನದು ನಾಟಕ ಮಲ್ತೊಂದು ಇಡಿಗೆ ಬತ್ತೆತ್ತ ಸುರುಕು ಆಯನ ಕತೆ ಮುಗಿಪೋಡು ತೂಕ ಆಯ್ ದುಮ್ಮುಗ ನನ್ನ ದಾಯ್ತಾಪುರ ತೂಕ ಈ ನನ್ನ ಪೋ ಸರಿ ಬಂಡ ಈ ಪಂಡಿಗೆ ಮಾಡ್ಕೊಂಡು ಶೇಖರನ ಮೈ ಮುಟ್ಟಿನ ಏರಿಯಾ ಲೆಪ್ಲಾನ್ ಅಡಿ ಲೆಪ್ಲ ಮಂಗಲ್ದೇವಿ ಲೆಪ್ಲ ಬರ ಮೈ ಮುಟ್ಟಿನ ರಾಜಪ್ಪ ಬಲೆ ಪಾಡಿ ಹಾಕೋತೊಂದು ಏರಿಯಾ ಮೈ ಮುಟ್ಟಿನ ಹೆಚ್ಚಿನ ಸಾವ್ಯಕ್ಕನಪ್ಪ ಹೆಚ್ಚಿನ ದಯಮಾಡು ಲಾಸ್ಟ್ ಸಿಂದ ಮುಗಿದು ಬಿಡ್ತು ಲಾಸ್ಟ್ ಸಿಂದ ಬಲೆ ಮಾರ ಹೆಚ್ಚಿನ ಬಲೆ ಲಾಸ್ಟ್ ಸಿಂದ ಬಲೆ ಅಯ್ಯೋ ವಾಯನೆ ಪಾಡೊಂದು ಹೋತುನ ಮಾಸ್ಟ್ರೆ ಓ ದೇರೆ ಈ ದೂತಾಂಬೆ ರಾಜತ್ತು ಈ ಒಂಜಿ ಎಲ್ಲೇ ಮುಂಡಸ್ತಿ ಒಂದು ಬಲ ಅವುಪುರ ದೆಪ್ಪು ಹೋ ಪಂಪೆ ರಾಜಲೆಕ್ಕ ಸಿಕ್ಕಿನ ಪೂರ ಮಾಸ್ಟ್ರೆ ಓ ಮಾಸ್ಟ್ರೆ ಅತ್ತೆ ಪೂರಂಡೆ ದುಮ್ಮೆ ಬಂದ್ರಾತ ಓದ್ ಪೂರ ಯಾನಿತೆ ಓಲ್ಕುಲೋಡು ಮಾಸ್ಟ್ರೆ ಏನ ತಿಗಲೆ ಕುಲ್ಲು ಕುಲ್ಲಲೆ ಇಲ್ಲ ಕೂಲಿಂಗ್ ಗ್ಲಾಸ್ ಮಾತ್ರ ದೀವನ್ ಬೈದ ಅವು ದಾಯಕ್ ಬಣ್ಣ ಮಾಸ್ಟರ್ ಹೆಂಗೆ ಕಣ್ಣು ಹೊಂಚಿ ಬಣ್ಣದ ಮಾತಾಡಲ್ಲ ಗೊತ್ತಾವರ್ಚ ಐಕ್ಯ ಬಾಡಂತ ಬರ್ತೀನ ಮರಗಟ್ಟೆ ರೆಡಿ ಇಲ್ಲ ಪದ್ಯ ಪದ್ಯ ತಾಳ ತಾಳ ಆರೋಣಿ ಬಲರೆ ಮೇರೆ ವಸುಕದಿ ದರಿಯೋಳು ಬಲರೆ ಬಲರೆ ಬಹು ಸಾಹಸದಿಂದಲೇ ಬಲರೆ ಮೇರೆ ವಸುಕದಿ ಬಲರೆ ಮೇರೆ ವಸುಕದಿ ದರಿಯೋಳು ಬಲರೆ ಬಲರೆ ಬಹು ಸಾಹಸದಿಂದಲೇ ಬಲರೆ ಮೇರೆ ವಸುಕದಿ ವೀರ ಧೀರರು ಧನಗುಣ ನೆನೆಸಿ ಸಾರಚರಿತ ಸಾಮ್ರಾಜ್ಯದ ಸಿರಿಯ ಸುಖದಲ್ಲಿ ಬಾಳು ಬಲರೆ ಮೇರೆ ವಸುಕದಿ ಬಲರೆ ಬಲರೆ ಬಹು ಸಾಹಸದಿಂದಲೇ ಬಲರೆ ಮೇರೆ ವಸುಕದಿ ಭೀಷ್ಮ ದ್ರೋಣ ಗುರುಕುಲ ಜ್ಯೇಷ್ಠ ಕರ್ಣನ ಪ್ರೀತಿ ಸಾಹಸಗಳು ಸಾರಿ ಭುಜಬಲ ಪರಾಕ್ರಮ ತೋರಿ ಹಾರಿ ನಿರುತದಿ ದರಿಯಳು ಸುಖದಲ್ಲಿ ಬಾಳು ಬಲರೆ ಮೇರೆ ವಸುಕದಿ ಬಲರೆ ಮೇರೆ ವಸುಕದಿ ಬಲರೆ ಬಲರೆ ಬಹು ಸಾಹಸದಿಂದಲೇ ಬಲರೆ ಮೇರೆ ವಸುಕದಿ ನಿನ್ನ ಸ್ವರನೆ ನಿನ್ನ ತಾಳನೆ ರಡ್ಡು ಸಾಂಗಿತ್ತು ಲಗಾಡಿ ಎತ್ತು ಬಿಡಿ ಹಾಸ್ಯ ಹೇರೋಳು ರಾಜನರ್ತಕೇನು ಬರಬಲ್ಲೆ ನಾಳಿನಿ ಬರ್ಪುಜಲ್ಗೆ ಎಲ್ಲಂಜಿ ಅಕೇರಿ ಪ್ರದರ್ಶನದ ಮಲ್ಪೊಲ್ಲಿಗೆ ನಿಖಲು ಮುಂದುವರಿಸ ಯಾವುದು ಚಾಪುಂಡು ನರ್ತಕಿ ಜನಿನ ರಾಜಸಭೆ ಏಪಲ ರೈಸುಜ್ಜಿ ಆ ಕುಂಡಲ್ ಹೋಯ್ತು ತಕ್ಲೆ ಅಂಚಿ ಹಾರ್ಮಲೆ ಮೂಲ ಭರತನ ಡೈಲಾಗ್ ಪನಿಯರ ನೆಮ್ ಕುಡೇರಂದುಲ್ಲೆ ಇಂಬೆ ಸೇರ್ಸಾದ್ಬೇಕೆ ಬಂತು ತುಲೆ ಸಣ್ಣ ಇಂಬೆ ದುಂಬೆ ಕುರುಡೆ ಇಂಬೆದು ನರ್ತಕಿ ಬೋಡು ಹಾರ್ಮಲೆ ಓ ಹಾ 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 ಬಲ ಬಲ ಓದ್ತಾಂಡ್ ಮಾರೆ ಕೃಷ್ಣ ಪರಮಾತ್ಮ ಜಯ ಅವಳು ಆ ರಾಜರು ವರಂದುಲ್ಲೆ ಓ ಸೈತ್ ಹೋತಿನ
ಮಹಾರಾಜ ಜೀವಪ್ಪ ಕೊಲ್ಲುದೆಂಬುದು ನಿಮ್ಮೆ ಮಹಾರಾಜ ಮಹಾರಾಜರಿಗೆ ಜಯ ಕೃಷ್ಣ ಪರಮಾತ್ಮ ಬರಂದುಲ್ಲೇರೆಂದು ಪಂದು ಮಹಾರಾಜನ ಜಯವಾಡು ಕೃಷ್ಣ ಪರಮಾತ್ಮ ಬರೊಂದುಲ್ಲೆ ಸರಿಯಾದ ಬರೊಂದುಲ್ಲೆ ವಾಸುದೇವ ಈ ಬರ್ಪಣೆ ನಿನ್ನ ದುಂಬೆ ಬಂತು ಬಾಣ ಯಾನು ಗಾಡಿನೇ ಕಡಪಡುತ್ತವೆ ಗಾಡಿ ಎತ್ತು ಮಾರ್ಯ ರಥ ರಥನೇ ಏನು ಹೋಯ್ತೊಂದು ಬರ್ತದೆ ಈ ದಾಯಾಗ ಹೋಯ್ತೊಂದು ಪಾಪಯ್ಯ ಚಕ್ರ ಉಂಡಾಯ್ತು ಪೋಪುಂಡು ಮಾಸ್ಟರ್ ರಥನ ಕಡಪದ್ದು ಕೊಡ್ತವೆ ಎಂಕದಾಯ ಅಂಚಿದನ ಮಾನದಿಗೆ ಯಾನು ಆ ಪಾಂಡವರನ ರಾಜಧಾನಿಯಾದ ಬೈದನ ಅತ್ತೆ ರಾಜಧಾನಿ ಹತ್ತು ಮಾರ ರಾಯಭಾರಿ ಅವ್ವೆಮ್ಮೆ ಮಂಗ ರಾಯಭಾರಿ ರಾಯಭಾರಿಯಾದ ಬೈದನ ಇತ್ತೇವೇನು ಸಭೆಗೆ ಪನ್ ಮೂಲು ಸೇರ್ದನ ಮಾತಾ ಗುರುಕುಲೆ ಹಿರಿಯಕ್ಲೆ ಅಂಜನೆ ಚಾಪರೊಂದಿಪ್ಪನಕ್ಲೆ ಕುಲ್ಲುದನಕ್ಲೆ ಉಂತುದನಕ್ಲೆ ಅಂಚನೆ ಮಾತ ಸಂಸದರೇ ಏನೇ ಸಂಸದರೇ ಮುಂದೆ ಪುರ ಮುಂದೆ ಮುಲ್ಪ ಇದ್ರು ಸಂಸದರು ಸಭಾಸದರು ಮಾರೆ ಓ ಮರ್ಲ ಆ ಸಭೆ ಕತ್ತು ಈ ಸಭೆ ಗುರು ಸಭೆಗೆ ಬಂದ ಮೊದಲಿಗೆ ಬಂದ್ರಾಗ ಮಾಸ್ಟರ್ ಮೂಲು ಸೇರ್ದಿನ ಮಾತಾ ಗುರುಕುಲೆ ಹಿರಿಯಕ್ಲೆ ಅಂಚನೆ ಸಭಾಸದರೇ ಯಾನು ಈ ಮುಖ್ಯವಾಯಿನೇ ವಿಚಾರ ಪಂಪೆ ಐಕ್ ಬೋರ್ಡಪ್ಪನ ಐನು ಮಾತ್ರ ನಿಖಲಿದೆ ತನು ನಿರ್ಣಯನೇ ನಿಖಲಿದೆ ತನು ನಿಖಲ್ ಮಾತಾ ನೀ ಪಂಡಿಲೆಕ್ಕನೆ ಆ ಪಾಂಡವರು 16 ವರ್ಷ ವನವಾಸಲ 1 ವರ್ಷ ಅಜ್ಞಾತವಾಸಲ ಮುಗಿತದೆ ಇತ್ತೆ ಅಕ್ಲೆ ಕೊರ್ಪೆ ಬಂತಿನ ರಾಜ್ಯನಕ್ಕೆ ಏನೊಂದುಲ್ಲೇರೆ ವಾ ರಾಜ್ಯ ಏನು ರಾಜ್ಯ ಏನು ಕೊರ್ಪುಜಿ ಯಾನು ವಾ ರಾಜ್ಯಲ ಕೊರ್ಪುಜಿ ರಾಜ್ಯ ಕೊರ್ಪುಜಿ ಮಂಡ ಕೊರ್ಪುನ್ನೇ ಇಚ್ಛೆ ಮಗ ಸುಯೋಧನ ಅಂಚ ತಪ್ಪ ಬೇಡಂದು ಬರ್ತಾನೆ ಕೃಷ್ಣ ಯಾನ್ ದೇವೇರು ಮಾರ್ಯ ಅಂಚ ತಪ್ಪ ಹೆಂಚಿನ ನಾಗವಲ್ಲಿಯ ಮರ ಇಲ್ಲ ಅಂಚ ತಪ್ಪ ರಾಜನು ಅಂಚ ತಪ್ಪ ಕೊರ್ರುಂದು ಬರ್ಪೇರು ಅಲ್ಲ ರಾಜ್ಯ ಓ ಕೃಷ್ಣ ಸುಯೋಧನ ನೀಕ್ ಇಡೀ ರಾಜ್ಯ ಕೊರ್ರೆ ಇಷ್ಟೇ ಜನ ಈ ದೀವನಂಚಿ ಒಂಜಿ ಅರ್ಧ ರಾಜ್ಯ ಇಂಡ್ಲ ಕೊರ್ದು ಬಿಡೋಲಿ ಅಂತ ಯೋಧನ ಬೇರೆ ವಿದುರ ಇನ್ನೆಂಚಿನ ಪೂರ್ವ ರಾಜ್ಯ ಕೊರ್ರ ಆಯ್ಜಿಂಡಲ ಈಯೇ ಅನುಭವಿಸದು ಆ ಒರಿದಿನ ರಾಜ್ಯ ಅಂಡಲ ಆ ಪಾಂಡವರೇ ಕೊರೋ ಇವನು ಕುಲ್ಯ ನಿಕ್ಕವಡು ಕೃಷ್ಣ ಕಾವಡು ನಮ್ಮೆರು ಕಾವಡು ಮಾತರಿಗೆ ತಪ್ಪು ತಿಕ್ಕುನ ಯಾನ್ ಏರ್ನ ಪಾತ್ರ ಮಾಡಲಾಪುಜಿ ರಾಜ್ಯ ಕೊರ್ಪುಜಿ ಮಂಡ ಕೊರ್ಪುಣ್ಣ ಬತ್ತನ ಸೋದರ ಪಿಜ ಅರ್ಧ ರಾಜ್ಯಲ ಕೊರ್ರೆ ಇಷ್ಟೇ ಇದ್ದಿಲ್ಲ ಈ ದೀವನಂಚಿ 5 ಜನಕ್ಕೆ 5 ಊರಾಡ್ಲ ಕೊಡ್ತು ಬಿಡಿಯಾ ಆತಂಡಲ ಮಲ್ಪು ನಾನು ತೊರ್ತು ಬಿಜೆ ಮಾಡಲಿ ಸುಯೋಧನ ವಿನಾಶ ಕಾಲಡು ವಿಪರೀತ ಬುದ್ಧಿಗೆ ನಿಕ್ಕು ಪೋಪಿಗಾಲ ಬತ್ತರು ಮಗ ಏನನ್ನೇ ಪಿಜಾಯ್ ಪಾಡ್ಲೇದು ಪನ್ಪನ ಭೀಮೆ ನಿನ್ನ ತಿಗಲೆದು ಪೊಡಿ ಮನ್ಪುನಗ ఆయన తిగల జ్ఞాన పొడి మరలా తిగలనత్తు పడే ಭೀಮೆ ನಿನ್ನ ತೊಡೆನ ಪೊಡಿ ಮನ್ಪುನಗ ಇನ್ನನು ಬಚಾವ್ ಮಲ್ಪಡುಂದೆ ಈ ಒಂದು ಇತ್ತಿನ ಚಿತ್ರ ಈ ಪಿಲ್ಲು ಬಗರಿನ ಇತ್ತನೇ ಬಲಿಪುವೆ ತೂಲ ಬಿಕ್ಲ ಭೀಷ್ಮ ಈ ದಾಯಾಗ ಪಲ್ತನೆ ಅವೇನು ಬಲಿಪಡ ನರಕ ಬರಲಿಕ್ಕೆ ಮಾಸ್ಟರ್ ಆಯ್ತು ಪಲ್ತೆ ಓ ದೇವರೇ ಅವೇನು ಅಯನೇ ಪೊಲ್ಪಡ್ ಮಾರ ಓ ಇದ್ರ ಪೊಲ್ತು ನಡಪಿಯ ಸೀದಾ ಪೊಲ್ತು ಬೋಲ ಮಾರ ಸಲಾದ ಬಲ ಓ ನಿನ್ನಡೆ ದಾಲಾವರಿಜಿ ಕೃಷ್ಣ 500 ಒಂಜಿ ಊರ್ಲ ನಿಕ್ಕು ಪುರ್ತು ಕೊರ್ಪುಜಿ ಬತ್ತನ ಸಾದ್ರ ಪಿಜೆ ನಡಪು ಶಾಬಾಸ್ ಯೋಧನ ಶಾಬಾಸ್ ಸಕ್ಕನಿ ಈ ಮನೆ ಬಂದ ಗುಲ್ಲು ಯೋಧನ ಈ ತಾತ್ ಪರಮಾತ್ಮ ಲೆಕ್ಕ ಓ ಕುಲೆ ಕುರುಡ ತಾತ್ ಪರಮಾತ್ಮ ಅತ್ಯ ತಾತ ಬೇತೆ ಪರಮಾತ್ಮ ಬೇತೆ ಬೇತೆ ತಾತೆ ಬೇತೆ ಪರಮಾತ್ಮ ಓ ಕೆಬಡ ಬೇತೆ ತಾತೆ ಬೇತೆ ಪರಮಾತ್ಮ ಅತ್ಯ ಈ ಪರಮಾತ್ಮೆ ಈ ತಾತೆ ಪಂಡಿ ಲೆಕ್ಕ ಈ ಪರಮಾತ್ಮೆ ಈ ತಾತೆ ಈ ಪರಮಾತ್ಮ ಮೂಲಲೆ ತಾತ ಹೋಗ್ಲೆ ಕಣ್ಬಿಡ್ತ ತೂಲ ಅನು ಸರಿ ಕಾಲ ಈ ಪರಮಾತ್ಮೆ ಈ ತಾತೆ ಅಲ್ಲಿ ಲೆಕ್ಕ ಅಕ್ಕುಲ ರಾಜ್ಯನ ಅಕ್ಲೆಗೆ ಹೊರತು ನೋಡು ಕೊರ್ಪೇರು ಏರ್ ನಮ್ಮನ ರಾಜ್ಯ ಅಂತ ಕೊರ್ರ ಅಗ್ರಜ ಎನ್ನ ಮನಸ್ಸಿಡಂಚೊಂಡಿ ಅಂಚನೆ ಮಲ್ಪು ಸರಿ ಬಂಡ ಮಧ್ಯ ಕೃಷ್ಣ 500 ಒಂಜಿ ಸೂಜಿ ಮನಾದ ಜಾಗಲ ಪುರ್ತು ಕರ ಅಣ್ಣ ಸೂಜಿ ಮನೆ ಮರ್ಯ ಗಡರಿ ತೋಜಾವ ತನಿ
ಮುಂದುವರಿಸಾಲೆ ಬರ್ಪೈತೆ ಒಂಜಿ ಊರತ್ತೆ ಒಂಜಿ ಸೂಜಿ ಮನಾತ ಜಾಗಲ ಬುರ್ತು ಕೊರೆಯ ಕೃಷ್ಣ ಕೃಷ್ಣ ಸೂಜಿ ಮನ ಜಾಗ ಬೊರ್ಚಿ ಕೃಷ್ಣ ಬೊರ್ಚಿ ಆಯ್ತು ಉಂತುನ ಕಾರ್ ಕಂತುಜ ಕಂತಿ ಮುಖ ರೇಸ್ ಯಾಪುಜ ಅವು ಬೊರ್ಚಿ ಕೃಷ್ಣ ಬೊರ್ಚಿ ಯಾಪುಂಡ ನಿನ್ನ ಐಸೆನ್ಸ್ ಜಾಗಕ್ಕೆ ಈ ಮನೆ ಬಂದು ಕುಲಿಯ ಕೃಷ್ಣ ಒಂಜಿ ಊರತ್ತೆ ಒಂಜಿ ಮುಟ್ಟಲ ಜಾಗಲ ಬುರ್ತು ಕೊರೆ ಬತ್ತನ ಸಾಧನೆ ಬಿಜನಗಳು ದಾದಾ ಬಂಡ ರೈತ ಬನ್ನೈ ಒಂಜಿ ಮುಟ್ಟು ಜಾಗ ಕೊರ್ಪು ಜನ ಇಂದ್ಯಾ ಆನಿಲೆಂಬೆ ಇಂಚನೆ ಮಲ್ತನ ಎನ್ನ ಒತ್ತುದ ಐನ್ಸೆನ್ಸ್ ಜಾಗಲ್ಲ ನಿಂಗದ ನೀರ್ ಪಾರಿಯೇ ಅಲ್ಲ ಜಾಗ ನಿಂಗನೆ ಯಾವ್ಜಿ ಪಂಡಿತ ಮೂಲು ನಾಟಕ ಜಾಗ ಕೊಡು ನನ್ನ ಹೊರ ಮಿನಿ ಪನ್ನುಡು ಮಗ ಜಾಗ ಕೊಡ್ತೀನಿ ದಾದ ಮಲ್ಪತ್ತಲ್ಲ ನೀನು ಅವು ಎಣ್ಣೆಯ ಜಾಗ ಎನ್ನ ಒತ್ತರಿತನ ಪೂರ ಸಂಚ ಎಣ್ಣೆ ಐನ್ಸೆನ್ಸ್ ಜಾಗಕ್ಕೆ ನಾನು ಪೂರ ಜಾಗ ಒತ್ತುವರಿ ಮಲ್ಪೆ ಈ ಎಂಚಿನ ಮಲ್ಪೆ ಅಲ್ಲಿ ಎಂಚಿನ ಮಲ್ಪ ನನ್ನ ಹೊರ ಮಿನಿ ಪನ್ನುಡಿ ದಾದ ಮಲ್ಪ ನನ್ನ ದಾದ ಮಲ್ಪ ಸಾರಿ ಸಾರಿ ಪನ್ಪೆ ಅವು ಎಣ್ಣೆ ಜಾಗ ಹೆಂಚಿನ ಮಾರ ನಿಕ್ಲು ಒಂದು ರಂಗಮಂಚಯ ರಣರಂಗ ಹತ್ತು ನಿಕ್ಲಿಗೆ ನಾಟಕ ತೂಲೆ ನೆಟ್ಟೆ ಗೊತ್ತಾಪುಂಡು ಒಂಜಿ ಊರುಡು ಒಗ್ಗಟ್ಟು ಇಚ್ಚಿಂಡ ಓವೇ ಕೆಲಸಲ್ಲ ಎಡ್ಡೆ ಹಾಪುಜಿ ಪಂಡು ನಿಕ್ಲೇನ್ ಪತ್ತೊಂದು ನಾಟಕ ಮಲ್ಪಡುದು ನಿಖಿಲ್ ಎಂಚ ಊರಿಗೆ ಮಾದಾರ ವ್ಯಾಪಾರ ನಿಖಿಲ್ನ ಜೋಕನ ಭವಿಷ್ಯ ಎಂಚವು ಆನಿ ಇಡೀ ಮಹಾಭಾರತ ನಡ್ತನೇ ಈ ಭೂಮಿಗೋಸ್ಕರ ನಿಖಿಲ್ ಇನಿಲ ಈ ಭೂಮಿದ ಬಿತ್ತೆ ಲಡೈ ಮಾಡ್ಕೊಂಡು ಎಲ್ಲರ ತಮ್ಮ ನಿಖಿಲಿಗೆ ದಾದ ಪನೋಡಿಯ ದಾವಣ್ಣ ಸವಾಸ ನಿಖಿಲ್ನ ನಾಟಕಲ ಬಡ್ಸಿ ದಾಲ ಬಡ್ಸಿ ದಾದ ಚೊಂಜಿ ತಪ್ಪಂಡು ಮಾಷೆ ನನಂಚ ಮಲ್ಪೂಜ ಮಾಷೆ ಬಲೆ ಮಾಷೆ ಪಾತೆರಗು ಮನಸ್ಕೊಡ್ದು ಬರ್ಪೆಯ ಅಂಡ ನನ ಈ ನಾಟಕ ನಾನು ಮುಂದುವರಿಸಾವು ರಂಗ ಪ್ರವೇಶ ಯಾವ ಎಲ್ಲಂಜಿ ಅಕೇರಿ ಪ್ರದರ್ಶನ ಮಲ್ಪಡಕ ಅಂಚಣ್ಣ ನಿಕ್ಲೊಂಜಿ ಪಾತೆರ ಕೊರಡಿ ಅಂಚಣ್ಣ ಮಲ್ಪ ಇಜ್ಜಿಂಡ ಇಜ್ಜಿ ನಿಕ್ಲು ಒಂದೇ ಊರು ಕುಟ್ಟುಗುಲು ಒಟ್ಟಿಗೆ ಕಲ್ತನಕ್ಲು ಒಟ್ಟಿಗೆ ನೆಲ್ತನಕ್ಲು ನಿಖಿಲಿಂಚ ಒರಿಯೇ ಗೊರಿ ಲಡಾಯಿ ಮಾಡ್ತಿಲ್ಲ ನಿಖಿಲಿನ ಜೋಕ್ಲಿನ ಭವಿಷ್ಯ ಹಾಳಾವಿಯ ನಿಖಿಲ್ ಎಂಚ ಊರುಗು ಮಾದರಿ ಅಪ್ಪ ನಿಖಿಲು ನನ ಒಂದೆಪ್ಪೆ ಜೋಕ್ಲಿನ ಲೆಕ್ಕ ತೇಲ್ತೊಂದು ಜೀವನ ಮಲ್ಪು ಅಂತ ಪ್ರಮಾಣ ಮಲ್ಪು ಅಂಚಣ್ಣ ನಾಟಕ ಮುಂದುವರಿಸ ಇಚ್ಚಿಂಡ ಜಾಗೀಗ ಪೂರ ಬಿಡ್ದು ಬಿಡ್ಲೆ ಗೊತ್ತಾಡತ್ತ ಇಂಚನ ಏಪಲ ತೇಲ್ತೊಂದು ಜೀವನ ಮಲ್ಪು 4 ಜನಕ್ಕೆ ಉಪಕಾರ ಆಗ ಗೊತ್ತಾಡತ್ತ ಹಿರಿಯಕರ ಪಾತ್ರ ಪಂಪೆ ಕೇಳಿ ಮಸಾಣದಲ್ಲಿ ಗಿಡವ ನೆಡು ಬೆಳೆದು ಹಣ್ಣು ನೀಡುವುದು ಎಲ್ಲ ಮಣ್ಣಿನಲ್ಲಿ ಹೊನ್ನು ಇದೇ ತಿಳಿದು ಇಡೀ ಭೂಮಿ ಪುಣ್ಯ ಭೂಮಿ ನೆಲವು ಪವಿತ್ರ ನೆಲವ ಗೆಲ್ಲುವ ಗೆಲುವು ಸೋಲು ತಿಳಿದುಕೋ ಮನಸ್ಸಿಗಂಟಿದ ಕೊಳೆಯ ತಿಕ್ಕಿ ತೊಳೆದುಕೋ ಮಸಣದಲ್ಲಿ ಗಿಡವ ನೆಡು ಬೆಳೆದು ಹಣ್ಣು ನೀಡುವುದು ಮಸಣದಲ್ಲಿ ಗಿಡವ ನೆಡು ಬೆಳೆದು ಹಣ್ಣು ನೀಡುವುದು ಎಲ್ಲ ಮಣ್ಣಿನಲ್ಲಿ ಹೊನ್ನು ಇದೆ ತಿಳಿದುಕೋ ಎಲ್ಲ ಮಣ್ಣಿನಲ್ಲಿ ಹೊನ್ನು ಇದೆ ತಿಳಿದುಕೋ ಇಳಿಯ ಭೂಮಿ ಪುಣ್ಯ ಭೂಮಿ ನೆಲವು ಪವಿತ್ರ ಇಳಿಯ ಭೂಮಿ ಪುಣ್ಯ ಭೂಮಿ ನೆಲವು ಪವಿತ್ರ ನೆಲವ ಗೆಲ್ಲುವ ಗೆಲುವು ಸೋಲು ತಿಳಿದುಕೋ ನೆಲವ ಗೆಲ್ಲುವ ಗೆಲುವು ಸೋಲು ತಿಳಿದುಕೋ ಮನಸ್ಸಿಗಂಟಿದ ಕೊಳೆಯ ತಿಕ್ಕಿ ತೊಳೆದುಕೋ ಮನಸ್ಸಿಗಂಟಿದ ಕೊಳೆಯ ತಿಕ್ಕಿ ತೊಳೆದುಕೋ ಮನಸ್ಸಿಗಂಟಿದ ಕೊಳೆಯ ತಿಕ್ಕಿ ತೊಳೆದುಕೋ ಒಂದು ಕ್ಷಣ ಸಹಕರಿಸಿ ನಮ್ಮ ತಂಡದ ಒಂದು ಪರಿಚಯವನ್ನು ಮಾಡಿಕೊಡ್ತೇವೆ. ಎಲ್ಲರೂ ಕೂಡ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದಲ್ಲಿ ನೌಕರರಾಗಿ ಸೇವೆ ಮಾಡುವವರು, ಹವ್ಯಾಸಿಗಳು. ಮಳೆಗಾಲದ ಸಮಯದಲ್ಲಿ ನಾವು ಪ್ರತಿ ವರ್ಷ ಮಳೆಗಾಲದಲ್ಲಿ ಕ್ಷೇತ್ರದಲ್ಲಿ ಸ್ವಲ್ಪ ಬಿಡುವಿರುವುದರಿಂದ ಪ್ರತಿ ವರ್ಷ ಒಂದೊಂದು ನಾಟಕವನ್ನು ಮಾತೃಶ್ರೀ ಅಮ್ಮನವರ ಮಾರ್ಗದರ್ಶನ ಹಾಗೂ ಅವರ ಪರಿಕಲ್ಪನೆಯಲ್ಲಿ ತಯಾರು ಮಾಡ್ತೇವೆ. ಆ ರೀತಿ ತಯಾರಾದ ತುಳು ನಾಟಕ ಕೃಷ್ಣ ಸಂಧಾನ. ಈ ನಾಟಕದಲ್ಲಿ ಭಾಗವಹಿಸಿದ ನಟರು ಯಶವಂತ್ ಬೆಳ್ತಂಗಡಿ, ಸುಬ್ರಹ್ಮಣ್ಯ ಧರ್ಮಸ್ಥಳ, ರಂಜಿತ್ ಧರ್ಮಸ್ಥಳ, ರಾಜೇಶ್ ಧರ್ಮಸ್ಥಳ, ನಿತಿನ್ ಧರ್ಮಸ್ಥಳ, ಹರ್ಷತ್ ಜೈನ್ ಧರ್ಮಸ್ಥಳ,
ರಾಜೇಂದ್ರ ದಾಸ್ ಧರ್ಮಸ್ಥಳ, ಸಂದೇಶ್ ಧರ್ಮಸ್ಥಳ, ನಾಗರಕ್ಷ ಧರ್ಮಸ್ಥಳ, ಸಾಧನ ಧರ್ಮಸ್ಥಳ, ಮಂಜುಳಾ ಕಿಶೋರಾಚಾರ್ ಧರ್ಮಸ್ಥಳ, ಬದ್ರಿನಾಥ್ ಧರ್ಮಸ್ಥಳ, ಅಭಿಷೇಕ್ ರಾವ್ ಧರ್ಮಸ್ಥಳ, ಜಗದೀಶ್ ಧರ್ಮಸ್ಥಳ, ರಂಜಿತ್ ಧರ್ಮಸ್ಥಳ, ಲಿಂಗಪ್ಪ ಧರ್ಮಸ್ಥಳ, ಅಭಿಲಾಷ್ ಧರ್ಮಸ್ಥಳ, ಭಗೀರಥ್ ಕುಮಟ, ಶೋಧನ್ ಧರ್ಮಸ್ಥಳ, ನಾನು ಸುನಿಲ್ ಶೆಟ್ಟಿ ಕಲ್ಕುಪ್ಪ ಧರ್ಮಸ್ಥಳ. ನಮ್ಮ ತಂಡದ ಟೆಕ್ನಿಕಲ್ ಸಹಾಯಕ್ಕೆ ವೇಣುಗೋಪಾಲ್ ಇದ್ದಾರೆ, ಲೈಟಿಂಗ್ನಲ್ಲಿ ಶ್ಯಾಮ ನಮ್ಮ SDM ಕಲಾ ಕೇಂದ್ರದ ವಿದ್ಯಾರ್ಥಿಗಳು, ಹಾಗೆಯೇ ಇನ್ನೊಬ್ಬ ಚೇತನ್ ಅನ್ನುವ ಕೂಡ ಇದ್ದಾನೆ. ಈ ಒಂದು ಇಷ್ಟು ದೊಡ್ಡ ವೇದಿಕೆಯಲ್ಲಿ ನಮಗೆ ನಾಟಕ ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಂತಹ ತುಳುವೆರೆಂಕಲು ಕೂಟದ ಸರ್ವ ಪದಾಧಿಕಾರಿಗಳಿಗೂ ವಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇವೆ. ಅದೇ ರೀತಿ ಒಂದು 10 ನಿಮಿಷ ತಗೊಳ್ತೇವೆ ಈ ಸಂದರ್ಭವನ್ನು. ಕ್ಷೇತ್ರದ ಪರವಾಗಿ ತುಳುವೆರೆಂಕಲು ಕೂಟದ ಸರ್ವ ಪದಾಧಿಕಾರಿಗಳು ವೇದಿಕೆ ಮೇಲೆ ಬರಬೇಕು. ಅವರಿಗೊಂದು ಕಿರು ಕಾಣಿಕೆಯನ್ನು ಪೂಜ್ಯರ ಪರವಾಗಿ ಕೊಡಲಿಕ್ಕಿದೆ. ಹಾಗೆಯೇ ಪೂಜ್ಯ ಸುರೇಂದ್ರ ಅಣ್ಣಾಜಿ ದಣಿಗಳು ಮೇಲೆ ಬರಬೇಕು. ಅದೇ ರೀತಿ ಅನಿತಮ್ಮ ಕೂಡ ಮೇಲೆ ಬರಬೇಕು. ಪ್ರೀತಿಯಿಂದ ಒಂದು ಕ್ಷೇತ್ರದ ಪರವಾಗಿ ಒಂದು ಕಿರು ಕಾಣಿಕೆಯನ್ನ ಪೂಜ್ಯರು ಕಳಿಸಿದ್ದಾರೆ, ಅದನ್ನ ಸ್ವೀಕರಿಸಬೇಕಾಗಿ ಕೇಳ್ಕೊಳ್ತಾ ಇದ್ದೇನೆ. ಇನಿತ ಇಡೀ ದಿನದ ಲೇಸಿಡು ಬಾರಿ ಪೊರ್ಲಕಂಠದ ನಾಟಕ ಮಾಂತಿರ್ಲ ತುಯ್ಯ ಮಾಂತ ತುಳುವೇರು ಸೇರಿದ ಒಂದು ತಾಟಿ ಪಟ್ಟದ ಮಕ್ಕಳಿಗಂಜಿ ಸೊಲ್ವೆನ್ ಸಂದಾಕ ನಮ್ಮ ತುಯ್ನ ಪೊರ್ಲಕಂಠದ ನಾಟಕ ಶ್ರೀಕೃಷ್ಣ ಸಂಧಾನ ಪಂಪಿನ ತುಳು ಹಾಸ್ಯ ನಾಟಕ ನೆತ್ತ ಪರಿಕಲ್ಪನೆ ಡಾಕ್ಟರ್ ಹೇಮಾವತಿ ಹೆಗಡೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ. ತುಳುವೆರೆಂಕಲು ಕೂಟದ ಮಾಂತ ಪದಾಧಿಕಾರಿ ನಮ್ಮ ನಾಟಕದ ನಿರ್ದೇಶಕರು ಸುನೀಲ್ ಲೈದೇರು ಅಗ್ಲ ಕೊಂಜಿ ಮಾನಾದಿ ಮಲ್ಪೆರೆ ಅಂಚನೆ ಸುರೇಂದ್ರ ಅಣ್ಣಿರ್ಲ ಬರಡು ಕ್ಷೇತ್ರದ ಪರವಾದ ಒಂಜಿ ವಿಭಿನ್ನವಾದಂಥ ಸುನೀಲ್ ಒಂಜಿ ಗೌರವ ಮಲ್ಪಡು. ಸುನೀಲ್ ಅಂಜನೆ ರಾಜೇಂದ್ರ ದಾಸರು ಉಳ್ಳೇರು. ಸೇದಿನ ಮಾಂತ್ರಿಗಳ ಕುಡವರ ಏನು ಮೋಕೆಡೆ ಎತ್ಕೊಂಡು ಇತ್ತೆ ಈ ಕೃಷ್ಣ ಸಂಧಾನ ತುಯ್ಯರು ನನ್ನೆಡದು ಬುಕ್ಕ ನಡಪನಂಚಿನ ಕಾರ್ಯಕ್ರಮ ಇತ್ತೆ ಒಂತೆ ಪೊರ್ತಡೆ ಬಲಿಯೇಂದ್ರ ಪುರಸ್ಕಾರ ಐದು ಬುಕ್ಕ ಮಹಿಷಾವದಯ ಪನ್ಪಿನಂಚಿನ ತುಳು ಯಕ್ಷಗಾನ ಐದು ಬುಕ್ಕ ವಿಶೇಷವಾಯಿನಂಚಿನ ತುಳು ಪದರಂಗೀತ ಭಾವಗೀತಿತ ವಿಶೇಷವಾಯಿನಂಚಿನ ನೃತ್ಯ ವೈಭವ ತಾರಾ ಗಾಯಕರಾಯನಂಚಿನ ರಮೇಶ್ ಚಂದ್ರ, ಸುಪ್ರಿಯಾ, ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯ, ಸುಧಾಕರ್ ಶೆಟ್ಟಿ ಕಡಲ್ದೊಡಲ್, ಆತ್ಮರಾಮ ಆಳ್ವ ಮುಕ್ಕಳ ಮಾಂತೆಲ್ಲ ಸೇರಿದು ಪೊರ್ಲದ ತುಳು ಗೀತೆ ಗಾಯನ ನಡಪೆರಂಡು ತುಳು ಪದರಂಗೀತ. ತುಳುವೆರೆಂಕಲು ಕೂಟದ ಅಧ್ಯಕ್ಷರು ದಯಮಲ್ತದು ವೇದಿಕೆ ಮಿತ್ತು ಬರಡು. ಕ್ಷೇತ್ರದ ಪರವಾದ ಸುರೇಂದ್ರ ಅಣ್ಣಾಜಿ ಅಗ್ಲೆಗೊಂಜು ಮಾನದಿಗೆ ಮಲ್ಪಡೋದಕ್ಕೆ ಏನೊಂದಿಲ್ಲ. ಕಲಾವಿದರು ಇನ್ನಿತ ನಾಟಕಡು ಪಾಲ್ಪಡಿನ ಮಾಂತ ಕಲಾವಿದರಿಗಳ ತುಳುವೆರೆಂಕಲು ಸಂಸ್ಥೆದ ಪರವಾದ ಒಂಜಿ ನೆಂಪುದ ಹುಡುಗರನ್ನು ಕೊರಡು ಪಣದಕ್ಕೆ ಏನಂದಿಲ್ಲ. ಕಲಾವಿದರದು ಪಾಲ್ಪಡಿನಂಚಿನ ರಾಜೇಂದ್ರ ದಾಸ್ ಉಳ್ಳೇರು, ಸುನಿಲ್ ಶೆಟ್ಟಿ, ಬದ್ರಿನಾಥ್, ಹರ್ಷಿತಾ ಜೈನ್, ಮಂಜುಳಾ, ಸಂದೇಶ್, ಸಾಧನಾ ಮಾಂತಿರ್ಲಂ ತೋಡು. ಕಲಾವಿದರು ರಾಜೇಂದ್ರ ದಾಸ್ ಸಿರಿಗೆ, ಆಂಜನೇಯ, ಸುನಿಲ್ ಶೆಟ್ಟಿ, ಬದ್ರಿನಾಥ್, ಹರ್ಷಿತ್ ಜೈನ್, ಮಂಜುಳಾ, ಸಂದೇಶ್, ಸಾಧನಾ, ನಾಗರಕ್ಷ, ರಂಜಿತ್, ಭಗೀರಥ್, ಲಿಂಗಪ್ಪ, ರಾಜೇಶ್, ಸುಬ್ರಹ್ಮಣ್ಯ, ಶೋಧನ್, ಕೃಷ್ಣ,
ಅಭಿಷೇಕ್ ರಾವ್, ಅಭಿಲಾಷ್, ಜಗದೀಶ್, ನಿತಿನ್, ಯತೀಶ್, ಯಶವಂತ್, ಚರಣ್, ವೇಣುಗೋಪಾಲ್, ಶಶಿಧರ್, ಉಮೇಶ್, ಬಕರಾಜೇಶ್. ಮಾಂತ ಕಲಾವಿದರಿಗಳ ನಮ್ಮ ಮಾಂತ ತುಳುವೇರು ಸೇರಿದ ನಾನೂರ ಕೂಡವರ ತಾಟಿ ಬಿಟ್ಟದ್ದು ಸ್ವಲ್ಪ ನೆನೆಸಿದಾಗ ಇತ್ತೆ ಒಂಜಿ 5 ನಿಮಿಷದ ಪೊರ್ತುಡು ವೇದಿಕೆ ತಯಾರಾವೊಂದುಂಡು ಐದು ಬಲೀಂದ್ರ ಪುರಸ್ಕಾರದ ವೇದಿಕೆ ನಡಪಿರುಂಡು. LED ಆನ್ ಮಾಡ್ಕೊಳ್ಳಿ. ತುಳುವೆರೆಂಕಳು ಬೆಂಗಳೂರು ತುಳುಪರ್ಬ 2022 ಅಂಚನೆ ತುಳುವೆರೆಂಕಳು ಸಂಸ್ಥೆದ 30ನೇ ವರ್ಷದ ಸಂಭ್ರಮದ ಆಚರಣೆ ಇನ್ನು ಇಡೀ ದಿನದ ಲೇಸ್ ರವೀಂದ್ರ ಕಲಾಕ್ಷೇತ್ರಡು ಇತ್ತೆ ಬಯ್ಯತ ಪೊರ್ತದ ಮುಗಿತಳದ ಪೊರ್ತುಡುಲ್ಲ ಇತ್ತೆ ಪ್ರತಿ ವರ್ಷ ಕೊರ್ಪುನಂಚಿನ ಈ ವರ್ಷಲ ಕೊರ್ಪುನಂಚಿನ ಬಲಿಯೇಂದ್ರ ಪುರಸ್ಕಾರ ಪ್ರದಾನ ಸಮಾರಂಭ ಇತ್ತೆ ನಡಪಿರುಂಡು ಐದು ಪಕ್ಕ ಮಹೇಶ ವದೇ ಪನ್ಪುನಂಚಿನ ತುಳು ಯಕ್ಷಗಾನ ಬೆಂಗಳೂರದ ಪುಗರ್ತೆದ ಕಲಾವಿದರಿಡು ಐದು ಪಕ್ಕ ವಿಶೇಷವಾಯಿನಂಚಿನ ಪದರಂಗೀತ ತುಳು ಭಾವಗೀತೆ ನೃತ್ಯ ರೂಪಕ ಅಂಚಿನ ವಿಶೇಷವಾದ ತಾರಾ ಗಾಯಕರಾಯನಂಚಿನ ಡಾಕ್ಟರ್ ರಮೇಶ್ ಚಂದ್ರ, ಸುಪ್ರಿಯಾ ರಘುನಂದನ್, ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯ, ಸುಧಾಕರ್ ಶೆಟ್ಟಿ ಕಡಲ್ದ ಉಡಲ್, ಆತ್ಮಾರಾಮ ಆಳ್ವ ಮಕ್ಕಳ ಮಾಂತರ್ಲ ಸೇರಿದ ವಿಶೇಷವಾಯಿನಂಚಿನ ತುಳು ಪದರಂಗೀತ ಕಾರ್ಯಕ್ರಮ ನಡಪತ್ತು ಕೊರಿರೊಳ್ಳೆರು ಮಾಂತ ಕಾರ್ಯಕ್ರಮ ಮುಗಿನೇಟಲ್ಲ ಎಂಕ್ಳೊಟ್ಟಿಗೆ ಇತ್ತದು ಈ ಲೇಸಿನ ಪೊರ್ಲು ಮತ್ತು ಕೊರಡು ಪಂಡದ ಕೇಳೋದಿಲ್ಲ ತುಳುವೆರು ಎಂಕ್ಳು ಬೆಂಗಳೂರು. ಮಾಂತರಿನ್ಲ ಕೂಡವರ ಮೋಕೆಡೆ ಎದ್ದುಕೊಂಡು ಬಯ್ಯತ ಪೊರ್ತದ ಈ ಒಂಜಿ ಬಲೇಂದ್ರ ಪುರಸ್ಕಾರ ಪ್ರದಾನ ಸಮಾರಂಭದ ಬೆನ್ನೆರೇನು ಏನ ಮಿತ್ತ ಚಾವಡಿಗೆ ಬತ್ತದ ಓಲಗ ಆವಡು ಪಣದ ಕೇಣಂದುಲೆ ಇನ್ನಿತ ಕಾರ್ಯಕ್ರಮಡು ಸನ್ಮಾನ್ಯ ಕನ್ನಡ ಬಕ್ಕ ಸಂಸ್ಕೃತಿ ಇಲಾಖೆದ ಸಚಿವರಾಯನಂಚಿನ ಸುನಿಲ್ ಕುಮಾರ್ ಮೇರು ಬರಡಿತ್ತಿಂದು ಅನಿವಾರ್ಯ ಕಾರಣವಾತು ಒಟ್ಟಿಗೆ ಉಳ್ಳೆಂದು ಪಣ್ತೀರಿ ಆರೆಲ್ಲ ಈ ಪೊರ್ತರು ನೆನಪು ಮತ್ತೊಂದು ಅಂಚನೆ ನಮ್ಮೊಟ್ಟು ಗುಳ್ಳೆರು ನ್ಯಾಯಮೂರ್ತಿ ಸಂತೋಷ್ ಹೆಗಡೆ ಮಾಜಿ ಲೋಕಾಯುಕ್ತರು ಕರ್ನಾಟಕ ಸರ್ಕಾರ ಆರಿನ ಮೋಕೆಡು ಇತ್ತೆ ಮಿತ್ತ ಚಾವಡಿಗೆ ಎತ್ತೊಂದುಲೆ ನಮ್ಮ ಸಂಸ್ಥೆದ ಗುರುಕಾರಲು ಅಂಚನೆ ಕಾರ್ಯದರ್ಶಿ ಕಾರ್ಯಂತರು ಆರ್ಯನ ಮಿತ್ತ ಚಾವಡಿಗಳೇ ತಂದು ಬರಡು ಅಂಚನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯನಂಚಿನ ದಯಾನಂದ್ ಜಿ ಕತ್ತಲ್ ಸಾರ್ ಆರ್ಲ ಬೈದರು ಆರ್ಯನ ಮಿತ್ತ ಚಾವಡಿಗಳೇ ತಂದುಲೆ ಮಿತ್ತ ಚಾವಡಿ ಬತ್ತದ ಓಲಗ ಆವಡು ಪಂಡದ ಕೇಳಂದುಲೆ ಅಂಚನೆ ಡಿ ಸುರೇಂದ್ರ ಕುಮಾರ್ ಉಳ್ಳೆರು ಗೌರವಾಧ್ಯಕ್ಷರ ತುರುವೆಲೆಂಕುಳು ಆರ್ಯನ ಮಿತ್ತ ಚಾವಡಿ ಹೊರಡು ಪಂಡ ಕೇಳಂದುಲೆ ಅಂಚನೆ ವಿಶೇಷವಾದ ಬಂಟರ ಸಂಘದ ಅಧ್ಯಕ್ಷರಾಯನಂಚಿನ ಆರ್ ಉಪೇಂದ್ರ ಶೆಟ್ಟರ್ ಉಳ್ಳೆರು
ಆರ್ ಉಪೇಂದ್ರ ಶೆಟ್ರೆಲ್ಲ ಯಾನ್ ಮಿತ್ತ ಚಾವಡಿಗೆ ಬರಡು ಪಡೆದು ಕೇಳಂದುಲೆ ಅಂಚನೆ ಆನಂದ ಬಳಗ ಬೆಂಗಳೂರು ಬೊಕ್ಕ ದಕ್ಷಿಣ ಕನ್ನಡಿಗರ ಸಂಘದ ಅಧ್ಯಕ್ಷರು ಆಯನಂಚಿನ ಭಾ ರಾಮಚಂದ್ರ ಉಪಾಧ್ಯಾಯ ಅವಳಿರು ಆರೆಲ್ಲ ಯಾನ್ ಮಿತ್ತ ಚಾವಡಿಗೆ ಬರಡು ಪಡೆದು ಕೇಳಂದುಲೆ ಅಂಚನೆ ವಿಶೇಷವಾದ ಇನಿತ್ತ ಬಲಿಯೇಂದ್ರ ಪುರಸ್ಕೃತಿರಿ ಬಲಿಯೇಂದ್ರ ಪುರಸ್ಕಾರಗೂ ಆಯ್ಕೆ ಆಯ್ನಂಚಿನ ಪುರಸ್ಕೃತಿನ ಯಾನ್ ಮಿತ್ತ ಚಾವಡಿಲೆ ತಂದುಲೆ ಸನ್ಮಾನರಾಯನಂಚಿನ ಶ್ರೀ ಸರ್ವೋತ್ತಮ ಶೆಟ್ರು ಅಧ್ಯಕ್ಷರು ಕರ್ನಾಟಕ ಸಂಘ ಅಬುದಾಬಿ ಅಂತಾರಾಷ್ಟ್ರೀಯ ತುಳು ಕನ್ನಡ ಸಾಂಸ್ಕೃತಿಕ ಸಂಘಟಕರು ಆರೆಲ್ಲ ಮಿತ್ತ ಚಾವಡಿ ಬರಡು ಪಡೆದು ಕೇಳಂದುಲೆ ಅಂಚನೆ ಯುಟಿ ಕಾದರುಳ್ಳರು ಯುಟಿ ಕಾದರ್ಲ ಮಿತ್ತ ಚಾವಡಿ ಬತ್ತೆಂಗ್ಲಟ್ಟು ಒಟ್ಟ ಓಡ್ ಪಡೆದು ಕೇಳಂದುಲೆ ಯುಟಿ ಕಾದರುಳ್ಳರು ಅಂಚನೆ ಶ್ರೀ ಲಕ್ಷ್ಮಣ ಪೂಜಾರಿ ಧಾರ್ಮಿಕ ಚಿಂತಕರು ವೈಸ್ ಪ್ರೆಸಿಡೆಂಟ್ ಗೋಕುಲ್ದಾಸ್ ಇಮೇಜಸ್ ಬೆಂಗಳೂರು ಆರೆಲ್ಲ ಮಿತ್ತ ಚಾವಡಿಗೆ ಬರಡು ಪಡೆದು ಕೇಳಂದುಲೆ ಶ್ರೀ ಮಾಧವ ಕುಲಾಲ್ ಸಂಘಟಕರು ಬುಕ್ಕ ಮಾಜಿ ಅಧ್ಯಕ್ಷರು ತುಳುವೆರೆಂಕಲು ಬೆಂಗಳೂರು ಡಾಕ್ಟರ್ KN ಅಡಿಗ ಸಂಘಟಕರು ನಿರೂಪಕರು ಮಾಜಿ ಅಧ್ಯಕ್ಷರು ತುಳುವೆರೆಂಕಲು ಬೆಂಗಳೂರು ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಅಧ್ಯಕ್ಷರು ಕುಲಾಲ ಸಂಘ ಬೆಂಗಳೂರು ಹಾಗೂ ಗೌರವಾಧ್ಯಕ್ಷರು ತುಳುವೆರೆ ಚಾವಡಿ ಬೆಂಗಳೂರು ಶ್ರೀಮತಿ ಗೌರಿ ಸಾಸ್ತಾನ ಯಕ್ಷಗಾನ ಶಿಕ್ಷಕರು ಹಾಗೂ ಕಲಾವಿದರು ಇವರು ಕೂಡ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಜೊತೆಯಾಗಬೇಕು ಹಾಗೆಯೇ ಸಂಸ್ಥೆಯ ಅಧ್ಯಕ್ಷರಾಗಿರುವ ವೈ ಜಯಂತರಾವ್ ಮತ್ತು ಪ್ರಧಾನ ಕಾರ್ಯದರ್ಶಿಗಳಾಗಿರುವ ಪಳ್ಳಿ ವಿಶ್ವನಾಥ ಶೆಟ್ಟಿ ಇವರು ಕೂಡ ನಮ್ಮೊಂದಿಗೆ ವೇದಿಕೆಯಲ್ಲಿ ಜೊತೆಯಾಗಬೇಕು ಮಕ್ಕಳ ಮಾಂತಿರ್ಲ ಮಿತ್ತ ಚಾವಡಿ ಒಟ್ಟಾದ ಕುಳ್ಳದು ಈ ಒಂದು ಕಾರ್ಯಕ್ರಮವನ್ನು ಪೊರ್ಲಾದ ನಡಪಾತುಕೊಂಡು ಪಡೆದು ಕೇಳಂದುಲೆ ತುಳುವೆರೆಂಕಳು ನೆತ್ತ ಗುರ್ಕರ ನೆಂಚಿನ ವೈ ಜಯಂತರಾಯರು ಅಂಚನೆ ಪಳ್ಳಿ ವಿಶ್ವನಾಥ ಶೆಟ್ಟರು ಅಂಚನೆ ವಿಜಯಕುಮಾರ್ ಶೆಟ್ಟಿ ಕುಲಶೇಖರ ವಿಜಯಕುಮಾರ್ ಕುಲಶೇಖರ ಆರ್ಲ ಮಿತ್ತ ಚಾವಡಿ ಬರಡು ಪಡೆದು ಕೇಳಂದುಲೆ बोले पुरुषोत्तम चेंडलर बोले ಅಜನೆ ಯುಟಿ ಕಾದರ್ ಉಳ್ಳರು ಶಾಸಕರ ನೆಂಚಿನ ಯುಟಿ ಕಾದರ್ ಅರ್ಲ ಮಿತ್ತ ಚಾವಡಿಗೆ ಹೊತ್ತು ಓಲಗ ಅವಡು ಪಡೆದ ಕೇಳದಲೆ ಇನ್ನಿತ ಈ ಬಯ್ಯದ ಬಲಿಯೇಂದ್ರ ಪುರಸ್ಕಾರ ಪ್ರಶಸ್ತಿ ಪ್ರದಾನ ಸಮಾರಂಭದ ಈ ವೇದಿಕೆಡೆ ಇತ್ತೆ ದೇವರಿನ ಸುಗ್ಗಿಪ್ಪು ತೊಟ್ಟುಕು ಶುರು ಮಲ್ಪಗ ದೇವರಿನ ಸುಗ್ಗಿಪ್ಪನ ಪನೇರ ಗಣೇಶ್ ಉಪಾಧ್ಯಾಯ ಮೇರು ಮಿತ್ತ ಚಾವಡಿಗೆ ಬರಡು ಪಡೆದು ಕೇಳದಲೆ ಶ್ರೀ ಗಣೇಶ್ ಉಪಾಧ್ಯಾಯ ಬೆನಕ ಬೇಗ ಬಲ ಓಲುಲ್ಲ ಬೆನಕ ಬೇಗ ಬಲ ತೋಜಾದು ಮೋಕಿನ ಪಾರ್ದ ಬಲ ಓಲುಲ್ಲ ಬೆನಕ ಬೇಗ ಬಲ ತೋಜಾದು ಮೋನಿನ ಪಾರ್ದ ಬಲ ತೆರಿಯಂದಿ ತಪ್ಪುನು ಮಾಪು ಮಲ್ಪು ಬಲ
ತೆರಿಯಂದಿತ ಪುನು ಮಾಪು ಮಲ್ಪು ಬಲ ತುಳುವೆರೆಂಕುಲು ಸೇರ್ದ ತುಲ ಒಲುಲ ಬೆನಕ ಬೇಗ ಬಲ ಕಡಲದ ಬರಿತಾಕ್ಲು ಎಂಕ್ಲು ನಡತೆಗು ತೆರಿನಾಕ್ಲು ಕುಡಲದ ಸೀಮೆದ ಪಡ್ಡೈದ ಬೂಡುಡ್ದು ಕುಡಲದ ಸೀಮೆದ ಪಡ್ಡೈದ ಬೂಡುಡ್ದು ಬತ್ತಿನ ನರಮನಿಲು ಓ ಬೆನಕ ತುಳುವೆರೆಂಕುಲು ಒಲುಲ್ಲ ಬೆನಕ ಬೇಗ ಬಲ ತೋಜದ ಮೋನೆನ ಪಾರ್ದ ಬಲ ಬುಡ್ಪಾಯಿ ಪಜೆಟ್ ಕುಲ್ಲುದನ ಮನೆಟ್ ಪಟ್ಟೆರೆ ಬಂಗ ಬಂಗಾರೆ ಬುಡ್ಪಾಯಿ ಪಜೆಟ್ ಕುಲ್ಲುದನ ಮನೆಟ್ ಪಟ್ಟೆರೆ ಬಂಗ ಬಂಗಾರೆ ಒಟ್ಟುಗೂ ಸೇರಿದ ದೆರ್ಪುಗ ಭಾಜನ ಒಟ್ಟುಗೂ ಸೇರಿದ ದೆರ್ಪುಗ ಭಾಜನ ಉಲಾಯಿಂಡು ಪರ್ಬದ ಪೇರೆ ಉಲಾಯಿಂಡು ಪರ್ಬದ ಪೇರೆ ಉಲಾಯಿಂಡು ಪರ್ಬದ ಪೇರೆ ಒಲುಲ್ಲ ಬೆನಕ ಬೇಗ ಬಲ ತೋಜದ ಮೋಕೆನ ಪಾರ್ದ ಬಲ ತೆರಿಯಂದಿತ ಪುನು ಮಾಪು ಮಲ್ಪು ಬಲ ತುಳುವೆರೆಂಕುಲು ಸೇರ್ದ ತುಲ ಒಲುಲ ಬೆನಕ ಬೇಗ ಬಲ ಕಾತೊಂದುಲ್ಲ ನಿನ್ನ ಜೋಕುಲು ಪಾಡ್ಯರೆ ಪಣವು ಪದ್ದಾಯಿ ಕಾತೊಂದುಲ್ಲ ನಿನ್ನ ಜೋಕುಲು ಪಾಡ್ಯರೆ ಪಣವು ಪದ್ದಾಯಿ ಉದ್ದೊಗು ಬೂರುವ ಉದ್ದಾರ ಮಲ್ಪುಂದು ಉದ್ದೊಗು ಬೂರುವ ಉದ್ದಾರ ಮಲ್ಪುಂದು ದರ್ಪುವ ಜೋಡು ತರಾಯಿ ದರ್ಪುವ ಜೋಡು ತರಾಯಿ ಒಲುಲ್ಲ ಬೆನಕ ಬೇಗ ಬಲ ತೋಜದ ಮೋಕೆನ ಪಾರ್ದ ಬಲ ತೆರಿಯಂದಿತ ಪುನು ಮಾಪು ಮಲ್ಪು ಬಲ ತುಳುವೆರೆಂಕುಲು ಸೇರ್ದ ತುಲ ಒಲುಲ್ಲ ಬೆನಕ ಬೇಗ ಬಲ ಒಲುಲ್ಲ ಬೆನಕ ಬೇಗ ಬಲ ತುಳುವೆರೆಂಕುಲು ನಮ ತುಳುವೆರೆಂಕುಲು ತುಳುವೆರೆಂಕುಲು ಬೆನಕ ತುಳುವೆರೆಂಕುಲು ದೇವರಿನ ಸುಗಿಪು ಪಂಡು ಕಾರ್ಯಕ್ರಮವನ್ನು ಪೊರ್ಲುಡು ಶುರು ಮಾಡ್ತಿನಂಚಿನ ಗಣೇಶ್ ಉಪಾಧ್ಯಾಯ ಮೇರೆಗೆ ಸೊಲ್ಮೆನ್ ಸಂದಾವಂದುಲಿ ತುಳುವೆರೆಂಕುಲು ಬೆಂಗಳೂರು ಅಂಚನೆ ವಿಶೇಷವಾಯಿನಂಚಿನ ಈ ಒಂಜಿ ಲೇಸ್ ಇನಿ ಬೊಳ್ಪುಡ್ದು ಬಯ್ಯ ಮುಟ್ಟದ ಇಡೀ ಬೆಂಗಳೂರದ ರಾಜಧಾನಿ ನಡಪನಂಚಿನ ಈ ಒಂಜಿ ಬೆಂಗಳೂರು ತುಳು ಪರ್ಬ ವಿಶೇಷವಾಯಿನಂಚಿನ ತುಳುವೆರೆಂಕುಲು ಸಂಘಟನೆದ 30ನೇ ವರ್ಷದ ಸಂಭ್ರಮ ಆಚರಣೆ. ಈ ಸಂಭ್ರಮ ಆಚರಣೆಗೆ ನನ್ನೋರಿ ಬಿನ್ನೆರಾದ ಬಹರೇನ್ದ ಕನ್ನಡ ಸಂಘದ ರಾಜ್ಕುಮಾರ್ ಪಂಪಿನಾರ್ ಬೈದೇರಿ ಬಹರೇನ್ ಕನ್ನಡ ಸಂಘದ ರಾಜ್ಕುಮಾರ್ ಆರು ದೈದಿತ್ತು ಮಿತ್ತ ಚಾವಡಿಗೆ ಬರಡು ಪಡೆದು ಕೇಳೋದಿಲ್ಲ ಬಹರೇನ್ ಹಿಡಿದು ನಮ್ಮೊಟ್ಟು ಜೊತೆ ಆತ ರಾಜ್ಕುಮಾರ್ ಪಂಪಿನಾರ್ ಆರು ದೈದಿತ್ತು ಮಿತ್ತ ಚಾವಡಿಗೆ ಬತ್ತದಲ್ಲಿ ಈ ಲೇಸಡ್ ಒಟ್ಟಾವಡು ಪಡೆದು ಕೇಳೋದಿಲ್ಲ. ಬೆಂಗಳೂರು ತುಳುಪರ್ಬ ವಿಶೇಷವಾದ ತುಳುವರೆಂಕ್ಲು ಬೆಂಗಳೂರದ 30ನೇ ವರ್ಷದ ಸಂಭ್ರಮ ಆಚರಣೆ ಪ್ರತಿ ವರ್ಷಲ ಎಂಕ್ಲ ಈ ಒಂಜಿ ಬಲಿಯೇಂದ್ರ ಪುರಸ್ಕಾರನು ಕೊರೊಂದಿತ್ತ ಸಾಧನೆ ಮಲ್ತಿನಂಚಿನ ಸಾಧಕರಿಗೆ ಕರಿನ ಒಂಜಿ 2 ವರ್ಷ ನೆಕ್ಲೆ ಪೂರ ಗೊತ್ತಿತ್ತಿನಂಚನೆ ಕೊರೋನಾ ಬತ್ತಿನ ಹಿಡಿದವರ ಬಾರಿ ಕಷ್ಟಡು ಏರ್ಲ ಕಾರ್ಯಕ್ರಮ ಅಲ್ಪೇರ ಆತಿತ್ತಿಚ್ಚಿ ಆದಷ್ಟು ತುಳುವರೆಂಕ್ಲು ಈ ರೀತಿಯ ಒಂಜಿ ಕಾರ್ಯಕ್ರಮ ಇನ್ನು ಬೆಂಗಳೂರು ವಿಶೇಷವಾದ ನಡಪೊಂದುಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಬತ್ತಿನಂಚಿನ ಮಾಂತ ಬಿನ್ನೆರೇನು ಅಂಚನೆ ಸೇರ್ದಿನ ಮಾಂತೆರೆನ್ಲ ಎತ್ತೆ ಮೋಕೆಡು ಎದುಕೊನ್ನೆರುಳ್ಳೆರು ತುಳುರು ಎಂಕ್ಲು ಸಂಸ್ಥೆದ ಗುರುಕಾರ ನೆಂಚಿನ ಶ್ರೀ ವೈ ಜಯಂತರಾವ್. ಸ್ವಾಗತ. ರಾಜ್ಕುಮಾರ್ ಕೃಷ್ಣಂ ಒಂದೇ ಜಗದ್ಗುರು. ಮಾತರೆಗಳ ಒಂಜಿ ಪ್ರೀತಿಪೂರ್ವಕ ಸುಸ್ವಾಗತ ಮತ್ತೊಂದು ಉಡುಪಿದ ಕೃಷ್ಣದೇವಿಯರು ಕಟೀಲದ ದುರ್ಗಾ ದೇವಿ ಒಕ್ಕ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿನ ಅಪ್ಪಣೆ ಬರಬೇಕಿತ್ತೊಂದು ಆಕಳ ಆಶೀರ್ವಾದ ಪತ್ತೊಂದು ಒಂಜಿ ಕಿಂಜ ಲೇಸ್ ಕೈಪಾಡಿಯ ಎಂಕ್ಲ ತುಳುವೇರೆ ಎಂಕ್ಲು ಪರ್ವದ 30ನೇ ವರ್ಷದ ಈ ಸಮಾರಂಭಗೂ
ಇಂಕ್ಲು ಸುರುಟು ಕಿಂಜ ಮಟ್ಟಕ್ಕಿಂದ ಪಿದ್ದಾಡಿಯ ಅಂಡ ಇಂಕ್ಲ ಸಪೋರ್ಟ್ ತೂನಾಗ ಎಂಕ್ಲೆಗೆ ಒಂಜಿ ನನ್ನ ಮಲ್ಲ ಮಟ್ಟ ಮಲ್ತು ಅಲ್ಲಿಂದ ತೋಜೊಂದು ನನ್ನ ಇತ್ತ ತೂನಾಗ ಎಂಕ್ಲೆಗೆ ಮಾತ ಒಂಜಿ 4 ತಿಂಗಳು ತುರಪ ಮುಂದೆ ಈ ಹಾಲಿಡೇ ಕನ್ನಡ ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡಿದು ಕತ್ತಲ ಸೇರ್ ಒಂಜಿ ಪ್ರೋಗ್ರಾಮ್ ಹೇಳ್ತಾರೆ ತುಳು ಸಾಹಿತ್ಯ ಅಕಾಡೆಮಿದ ಅಪ್ಪನಾಗ ಎಂಕ್ಲೆಗೆ ಮಾತೆ ನಮ್ಮ ಕಾರ್ಯದರ್ಶಿ ಲೇಗಾವಡ್ ಎಂಕ್ಲೇಗಾವಡ್ ಮತ್ತೆ ಸೇರಿದು ತುಳುವೆರ್ ಎಂಕ್ಲು ಸಂಘದ ಒಂಜಿ ಎಡ್ಡ ಸಂಘಟನಾ ಶಕ್ತಿ ಬಂದು ಧರ್ಮಸ್ಥಳ ಹೆಗ್ಡೇರು ಬತ್ತಿತ್ತೀರು ಅಪ್ಪನಾಗ ಹೆಗ್ಡೇರು ಎಂಕ್ಲೆಗೆ ಸಂಘಟನಾ ಶಕ್ತಿ ಇಲ್ಲ ಎಂಕ್ಲೆ ಸೆಕ್ರೆಟರಿ ಸಾಹೇಬ್ರ ಪಳ್ಳಿಗಿಲ್ಲ ಎಡ್ಡ ಪೋಸ್ಟ್ ಮುಂದೆ ಕೊರಿಯರ ಸನ್ಮಾನ ಮಾಡ್ತೇನೆ ಎಂಕ್ಲೆ ಮಾತ ಅವು ಎಂಕ್ಲೆಗೆ ಈ ಸಂಘಟನಾ ಶಕ್ತಿ ತುಳುವೇರು ಎಂಕ್ಲು ಕೊರನಾಗ ಉದ್ಯಾತನ ಎಂಕ್ಲು ದೇವೇರನ ಒಂಜಿ ಮಂಜುನಾಥನ ಒಂಜಿ ಪ್ರಾಭಾವ ಒಂದೇ ಪಡಲಿಲ್ಲ ನಂಗೆ ದೇ ಗೊತ್ತುಂಡೆ ಒಂಜಿ 4 ತಿಂಗಳನ್ನ ಎಂಕ್ಲ ಸಂಘಕ್ಕೆ 30ನೇ ವರ್ಷ ಬರೊಂದುಂಡು 30ನೇ ವರ್ಷ ಬಂದಾಗ ಎಂಕ್ಲೆಗಪ್ಪ ಎಣ್ಣೆನಾಗ ದಾದಾಣ ಒಂಜಿ ಸಮಥಿಂಗ್ ಹೆಂಗೆ ಆತೊಂಜಿ ಮಲ್ಲ ಪೋಸ್ಟ್ ಹೆಗ್ಡೇರ್ ಬತ್ತು ಕೊರನಾಗ ಎಂಕ್ಲೆ ಒಂಜಿ ವಿಚಿತ್ರ ಅದನ್ನ ಮನೋಭಾವ ಆತನ ಮಾತ ಅಪ್ಪ ಎಂಕ್ಲು ಕಮಿಟಿ ಮೀಟಿಂಗ್ ಇದೆಯಾ ಮೀಟಿಂಗ್ ದಿನಾಗ ಎಂಕ್ಲ ಕಮಿಟಿ ಸದಸ್ಯರು ಮಾತೆಲ್ಲ ಸೇರಿದ್ದು ಖಂಡಿತ ಮಲ್ಪೋಗ ಎಂಕ್ಲು ಮಾತ ಉಳ್ಳೇರು ಬಣ್ಣದ ಭಾರಿ ಪುರುಡು ಸಪೋರ್ಟ್ ಕೊರಿಯರೆ ಐದು ಮಿಟ್ಟಿಗೆ ಏನೋ ಸಬಕ್ಕೆ ಹೆಂಗಿಡ್ತಾನೆ 25 ಜನ ಕೂಡ ಭಾರಿ ಎಡ್ಡೆ ಸಪೋರ್ಟ್ ಕೊಡ್ತಾರೆ ಎಂಕ್ಲೆಗೆ ಮಾತ ಆ ಸಪೋರ್ಟ್ ಎಂಕ್ಲೆ ಈ 30ನೇ ವರ್ಷ ಮಲ್ತೊಂದುಲ್ಲ ನೆಕ್ ಮೇಯ್ನ್ ಕಾರಣ ಧರ್ಮಸ್ಥಳ ಹೆಗ್ಡೇರ್ಲ ಕತ್ತಲ ಸೇರ್ಲ ದಯಾನಂದ ಕತ್ತಲ ಸೇರ್ಲ ಆಗಲೇ ಏನು ತುಂಬ ಋಣಿ ಆದುಲ್ಲೆ ಬಂದಿಲ್ಲ ಇತ್ತ ಈ ಸಮಾರಂಭ ಕಾಂಡಿಡ್ ಶುರುವಾತನ ಕಾಂಡ ಪ್ರೋಗ್ರಾಮ್ ಶುರುವಾತಂಡು ಕಾಂಡಿಡ್ ಇತ್ತ ಮುಟ್ಟಲ್ಲ ಎಂಕ್ಲೆಗೆ ಎಡ್ಡ ರೆಸ್ಪಾನ್ಸ್ ಕೊಡೊಂದು ಜನಕ್ಕಳು ಮಾತಿರಲ್ಲ ಬೆಂಗಳೂರು ಇತ್ತ ತುಳು ಪರ್ಬ ಮಲ್ಪನಾಗವನ್ನಾಗಲ್ಲ ಬತ್ತಿ ಒಂದು ಜಿಲ್ಲೆ ತಕ್ಕನಕ್ಕನೇ ಬೆಂಗಳೂರು ತುಳು ಸಪೋರ್ಟ್ ಕೊರೊಂದುಳ್ಳೇರು ಕಾಂಡಿದ ಜನ ಬರ್ಪೇರು ಪೋಪೇರು ಬಂದು ಪೋಂದುಳ್ಳೇರು ಮುಖ್ಯವಾದ ಇನ್ನು ಎಂಗ್ಳು ಸುರುಟು ಎಂಗ್ಳು ಫಸ್ಟ್ ಬರ್ಮತೀನಿ ನಮ್ಮ ನ್ಯಾಯಮೂರ್ತಿ ಸಂತೋಷ್ ಹೆಗ್ಡೇರಿಗೆ ಯಾನ್ ಫಸ್ಟ್ ಫೋನ್ ಮಲ್ಪನಾಗ 6 ಲೈನ್ ಯಾನ್ ತುಪ್ಪೆ ಡೈರಿ ತುಪ್ಪೆ ಬಂಡೀರು ಪುಣ್ಯಗಾರ ಕೋಡೆ ಬಾಂಬೆ ಪೋದು 2 ದಿನ ಪಿರಪ ಬಾಂಬೆ ಹಿಡ್ದು ಬತ್ತೇರು ಯಾನ್ ಒಳ್ಳೆ 6 ಫೋನ್ ಮಾಡ್ತೇರು ಏನ ಪ್ರೋಗ್ರಾಮ್ ಏಪ 15th ಆತ ಏನ ಆ ನೋಟ್ ಮಾಡ್ತು ಅಂತ ಬಂದು 6 ಅಪ್ಪ ಹೆಂಗೆ ಯಶೋಸನ ಕೊರಿಯರು ಎಂಗ್ಲ ಏನ ಫಸ್ಟ್ ಪ್ರೋಗ್ರಾಮಿಗೂ ಎಂಗೆ ಫಸ್ಟ್ ಸಕ್ಸಸ್ ಸಿಗಿನಿ ಎಂಗ್ಲ ಸಂತೋಷ್ ಹೆಗ್ಡೇರು ಐ ಆಮ್ ಕಮಿಂಗ್ ವಿತ್ ಯು ಎಂಗೆ ನೆನಪಾಂಡು ಹಿಂಗೆ ಗೊತ್ತು ಎಂಗ್ಲ ತುಳು ಸಂಘ ಬಂಡೇರು ಐ ಆಮ್ ವೆರಿ ಗ್ರೇಟ್ಫುಲ್ ಟು ಯು ಸರ್ ಎಂಗ್ಳು ವಿ ಆರ್ ಪ್ರೌಡ್ ಟು ವೆಲ್ಕಮ್ ಯು ಸರ್ ಬೊಕ್ಕ ಅನ್ಎಕ್ಸ್ಪೆಕ್ಟೆಡ್ ಇಂಗ್ಲ ಕಾದಿರ ಸರ್ ದುಮ್ಮುಟ್ಟು ಇಂಗ್ಲೇ ಪರಿಚಯ ಯಾರು ಅಂಡ ರೂಪ ಸತ್ತಿ ಬಂಡೇರು 6 ಪುಗ ಬಂಡೇರು ಜನಗಳಿಗೆ ಇಂಚೆ ಗೊತ್ತೇನೆ ನಮ್ಮ ಕುಡ್ಲದ ಬಣ್ಣಂದ ನಮ್ಮ ಮಕ್ಕಳು ಬಣ್ಣ ಭಾವನೆ ಅಕ್ಳಿಗೆ ಅರೆ ಬೇತ ಮಸ್ತ್ ಬೇಲೆ ಪುಂಡು ಆಂಡಲ ಕುಡ್ಲದ ತುಳುವೇರು ಎಂಕಲ ಸರಿ ಯಾನು ಬರ್ಬಂದು ಎಂಕ್ಲ ನಡ್ದಿರ ತುಂಬೆಣ್ಣು ಯಾರು ಆಂಡ ಆ ಪ್ರೀತಿಯ ತುಳುವೇರು ಎಂಕ್ಲ ಭಾವನೆ ಆರು ಬೈ ತುಳುಗ ಹಾದರ್ ಸರ್ ಬೈದೇರು ಯಾರು ಏನು ನಂಗೆ ತುಂಬ ಯಾನಿಗೆ ಸಮಯ ಬಂದಿಲ್ಲ ಸರ್ ಮಕ್ಕ ಎಂಕ್ಲ ಗೌರವ ದೇಶರು ಸುರೇಂದ್ರ ಎಣ್ಣೆ ಆರೇನು ವೆಲ್ಕಮ್ ಮಲ್ಪುಡು ಜವಾರ್ನ ಸಂಘ ಆರೇ ಇಂಚನಾಡಲ್ಲ ಆರೇ ನೆಕ್ ಮೇನ್ ಕಾರಣ ಜೋರು ಮಲ್ಪುಡಿ ಅದು ಮಾತು ಅಂಚ ಮಲ್ಪರ ಬಲ್ಲಿ ಬಂಡೇರು ಅಂಚ ಅದು ಪುನಃ ಸುರೇಂದ್ರ ಎಣ್ಣೆ ಬೈದೆ ದೀನಿ ಯಾರು ಅಕ್ಲ ಸಂಘ ಧರ್ಮಸ್ಥಳದ ನಾಟಕ ಟೀಮ್ ತಂದೆ ಬೈದೇರು ತುಂಬ ಲಾಯ್ಕ್ ನಾಟಕ ಗುಬ್ಬಾದೇರು ಅಕ್ಲೆಗಳ ಯಾನು ಇಂಕ್ಲ ಸಂಘದ ಪರವಾದ ವರಬಾಣ ಒಂದುಲ್ಲೆ ಬೊಕ್ಕ ನಮ್ಮ ಉಪೇಂದ್ರ ಶೆಟ್ರು ಇಂಕ್ಲ ಎಂಚಿನ ಬಡ್ಡಲ್ಲ ಉಪೇಂದ್ರ ಶೆಟ್ಟಾಗ ಫಸ್ಟ್ ಪತ್ರ ಏರ್ನಾಗ 6 ಫೋನ್ ಎಸ್ ಬಂಡ್ಪೇರು ಇನ್ನಿಲ್ಲ ವರ ಸುರುಟು ದಾದನ ಮಸ್ತ್ ಬೇಲೆ ಉಂಡು ಬಂಡೇರು ಅಂಡಲ್ಲ 6 ಒಯ್ತನು ಮನಸ್ಸು ತುಳುವೇರು ಎಂಕ್ಲ ಬಂಡೇರು ಆ ಪ್ರೋಗ್ರಾಮ್ ಕ್ಯಾನ್ಸಲ್ ಬರ್ತದೆ ಉಪೇಂದ್ರ ಶೆಟ್ರು ಬೈದೇರು ಈರೆಗಳ ಎಂಕ್ಲ ಸಂಬಂಧ ಸರ್ ಕತ್ತಲ ಸರ್ ವಿಚಾರ ಯಾನು ಈ ಸುರುಡೆ ಬಣ್ಣಕ್ಕನೆ ನೆಕ್ ಸ್ಫೂರ್ತಿ 6 ಎಂಕ್ಲ ಹೆಂಗೆ ಫರ್ಟು ಇಂಟ್ರೆಸ್ಟ್ ತುಳುವೇರು ಎಂಕ್ಲು ಬರನಾಗ ಆ ದಾದ ಬಂಡೇರು ಗೊತ್ತುಂಡೆ ನೆಟ್ಟು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಸಂಘಟನಾ ವಿಶಸ್ತಿಯಿಂದ ಬರಲೇ ಬಂತೇರು ಅವು ಹಿಂಗೆ ಭಾರಿ ಒಂಜಿ ಸ್ಪೀಡ್ ಬೈದಿನಿ ಸರ್ ಈ ಪಣ್ಣಕ್ಕೆ ಎಂಕ್ಲು ಅಂಚನೆ ಬಂದ ಎಂಗೆ ಸಂಘಟನಾ ಶಕ್ತಿ ಬುರೆಟ್ಲ ಇಟ್ಟೆ ಪಾಡೊಂದಿಲ್ಲ ತುಳು ಸಾಹಿತ್ಯ ಅಕಾಡೆಮಿ ಸಂಘಟನಾ ಪ್ರಶಸ್ತಿ ಎಂಗ್ಲು ತಿಕ್ಕುತ್ತುಂಡು ಯಾರು ನಿಕ್ಲ ಪಾತ್ರ ಮಲ್ತೊಂದಿಲ್ಲ ಅಂಚನೆ ಎಂಗ್ಲ ಆ ಶಕ್ತಿ ಇದೆ ಇತ್ತ ಇನ್ನು ಈ ವೇಳೆ ಮಲ್ಪರ್ಲ ಅವೇ ಎಂಗ್ಲೆ ಸ್ಫೂರ್ತಿ ಅವೇನೇನು ಮತ್ತೊಂದಿಲ್ಲ ಸರ್ ಎಂಗ್ಲು ಪೂರ ಬಗ್ಗೆ ವಿಶೇಷ ಅದಿನಿ ಬೆಹನೆ ಹಿಡ್ದು ಬೈದೇರು ರಾಜ್ಕುಮಾರ್ ಅದು ಆ ಭಾವನೆ ಹಿಡ್ದು ಬೆಹನೆ ಹಿಡ್ದು ರಾಜ್ಕುಮಾರ್ ಮನೆಯಾರು ಬೈದೇರು 6 ಸ್ವಾಗತ ಮತ್ತೊಂದಿಲ್ಲ ಬೊಕ್ಕ ಇನ್ನಿತ ವಿಶೇಷ ಅದು ನಮ್ಮ ಎಂಕ್ಲು ಈ ತುಳುವೇರು ಎಂಕ್ಲದ ಒಂಜಿ ವಿಶೇಷ ಬರ್ಬಂಡ ಎಂಕ್ಲು ಪ್ರತಿ ಸರಿಲ್ಲ ಒಂದು ಪ್ರಶಸ್ತಿ ಕೊಡೊಂದುಪ್ಪುವ ಈ ಬಲಿಯೇಂದ್ರ ಪುರಸ್ಕಾರ ಅಂದು ಅವು ಪಂಡಾಗ ವಿಶೇಷವಾದ ಕೊರ್ಪಿನಿ ಎಂಚಿನ ವಿಶೇಷ ದಾಲ ಆನಂದನ ಕೊರೊಂದುಪ್ಪುವ ಲಾಸ್ಟ್ ಟೈಮ್ ಕೊರೋನಾ ಬರ್ರೆ ಪೋಂಡು ಎಂಗ್ಲೆ ಮಲ್ಪರಾಯ್ಜಿ ಆಂಡ ಎಂಗ್ಲ ಕಮಿಟಿದಗಳು ಬಂಡೇರ ಉಂತಾದಿವರ ಬಲ್ಲಿ ನಮ್ಮ ಮಲ್ತೊಂದಿನ ಪ್ರತಿ ತಿಂಗಳು 3 ಜನ ಕೊರೊಂದುಪ್ಪುವ ಪ್ರತಿ ವರ್ಷ ಅಲ್ಲ ಈ ಸಲ ಕೊರಡೆಯಿಂದ ಆತಂಡು ಅಂಚ ಅದು 6 ಜನ ಕೊರಡ ಬತ್ತಂಡು 6 ಜನಕ್ಕೂ ಕೊರಡ ಬಂದಾಗ 6 ಜನದ ಬುಧರು ಸೇರಿನಾಗ ಎಂಕ್ಲಿಗೆ ಸುರುಗುಟ್ಟು ಬರ್ತೀನಿ ಮೇಯ್ನ್ ನಮ್ಮ ದುಬೈದು ಸರ್ವೋತ್ತಮ ಶೆಟ್ರು 6ನ ಪಂಡ್ರೆ ಪುಂಡನ ಸುಮಾರು ಗೊತ್ತು ಪಂಡೋಡ ಆತು ಸಂಘ 6 ತುಳುತ ಬಗ್ಗೆ 6 ಅಭಿಮಾನ ಉಂಡಾರಿಗೆ
ಆರೆ ಒಡೆಮುಟ ಬಣ್ಣಾಗ ಕೋಡಿ ನಮ್ಮನ್ನು ನಂಬಲೆ ಏತ ಈತಿ ಉಂಡು ಬಣ್ಣ ತುಳಿದ ಬೇರೆ ಬಿತ್ತ ಹಿಡ್ದು ಕೋಡ ರಾತ್ರಿ ಫ್ಲೈಟ್ ಹಿಡ್ದು ಆರು ಬೆಂಗಳೂರು ಬರ್ತದೆ ರಾತ್ರಿ 1 ಗಂಟೆ ರಾತ್ರಿ ಫ್ಲೈಟ್ ಬರ್ತದೆ ಕಾಣ 2 ಗಂಟೆ 4 ಗಂಟೆ ಜೆತ್ತದು ಕಾಂಡ ಇಡೇ ಬೈದು ಇಡೀ ನಮ್ಮ ತುಳುವೆರೆಂಗ್ಲು ನನ್ನ ಪ್ರೋಗ್ರಾಮ್ ನಾನು ಎಲ್ಲ ಅದು ದುಬೈ ಬೋಡಿಗೆರೆಗೆ ಆ ಭಾವನೆ ತುಳುವೆರೆಂಗ್ಲು ಬೈದೆ ಸರೋಜ್ ಚಟ್ರೆ ಇದೇ ನಿಕ್ಲೆ ನಿಜವಾದ ತುಂಬ ಪ್ರೀತಿ ಪೂರ್ವಕ ಮತ್ತೊಂದು ಸರ್. ಎರಡನೇದಾದ ಲಕ್ಷ್ಮಣ ಪೂಜಾರಿ ಎಂಕ್ಲೆ ಏಪಲ ಸಪೋರ್ಟ್ ಕೊರಂದು ಪೋವಾರು ಲಕ್ಷ್ಮಣ ಪೂಜಾರಿ ಸರ್ ಈರ್ನ ಮಸ್ತ್ ಬೇಲೆ ತಿನ್ನ ಬತ್ತು ಬೈದಾರು ಇಲ್ಲ ತುಂಬ ಎಂಕ್ಲು ಬೆಕ್ಕ ಮತ್ತೊಂದಿಲ್ಲ ಬೊಕ್ಕ ನಂಗೆ ಮುಖ್ಯ ಅಂದಿತ್ತಿನ ಎಂಕ್ಲ ಜನ 2 ಜನ ಅಕ್ಲೆ ಬಕ್ಕ ಮಣ್ಪೆ ಫಸ್ಟ್ ಗೆಸ್ಟ್ನೇ ಮಾಡಬಹುದು ಪುರುಷೋತ್ತಮ ಚೆಂಡ್ಲೇರು ಆರು ಒವೇ ಇನಿ ಕೂಡ ತುಮ್ಮುಡ್ ದಿಂಚಲ ಒಂಜಿ ತಂಗ ಸಮಟೆ ಪುನಃ ನೆನಪು ತುಳು ಸಂಗಡ ಪುರುಷೋತ್ತಮ ಚೆಂಡ್ಲೇರ್ನ ಪೋದಾರೆ ಆರೆಗೆ ಊಲ ಬೋಡಿಂದಿಜ್ಜಿ ಆಂಡಲ್ ಎಂಕ್ಲು ಈ ಸರಿ ಪುರುಷೋತ್ತಮ ಚೆಂಡ್ಲೇರಿನೇ ತುಂಬ ಒತ್ತಾಯ ಮಲ್ತನಾಗ ಸರಿ ಈರ ಒಂದೇ ಕಡೆ ಬರ್ಪೆ ಮಾರ್ಯಾರೆ ಬಂದೆ ಸುರಕ್ಷದ ಚೆಂಡ್ಲೇರೆ ಈರ್ನ ಎಂಕ್ಲೆಗೆ ಒವೇ ಸಂಘ ಸಮಟ ಪುರುಷೋತ್ತಮ ಚೆಂಡ್ಲ ಪುದಾರ ಬರ ಒಂದು ಪುಣ್ಣು ಆರೆಗ್ಲ ಹೆಂಗೆ ತುಂಬ ವೆಲ್ಕಮ್ ಮಲ್ಪುವ ಬೊಕ್ಕ ನಮ್ಮ ಗೌರಿ ಸಾಸ್ತಾನ ಒಂಜಿ ಯಕ್ಷಗಾನ ಒಂಜಿ ಪಂಜಾವು ಆರು ಟೀಚರ್ ಆದ ಒಂಜಿ ಕಲ್ಪ ಒಂದು ಜೋಕಲೆ ಕಲ್ಪ ಒಂದು ಬ್ಯಾಂಕ್ ಪೋದು ಏತ್ ಪುತ್ರ ತಿಳ್ತಂದೇ ಪಾತ ಇರುವೇರ ಆಡ ಕೋಪ ಕಾಣಿ ಮೊನೆ ಡಾಲ್ನ ತಿಳ್ತಂದೇ ಸರ್ ಬರ್ತೇನೆ ಅಂತ ತುಳುಕು ಭಾರಿ ಸಪೋರ್ಟ್ ಕೊರೊಂದಿಲ್ಲ ಗೌರಿ ಸಾಸ್ತಾನ ಈರೆಗ್ಲ ವೆಲ್ಕಮ್ ತೊಂದಿಲ್ಲ ಬೊಕ್ಕ ನಂಗೆ ಈ ಸಂಘ ಬೆಲೆ ಉಡಂದಾಂಡ ನಂಗೆ ಮರ ಬೆಲೆ ಹೊಡೆದು ಏರು ಮರಕ್ಕೆ ಬೋರ್ಡ್ ಗಟ್ಟಿ ಬೆರೆತ್ತನೇ ಮರ ಮಲ್ಲ ಬೆಲೆವು ಅಂಚನತ್ತನೆ ಎಂಕ್ಲ ಮಾಧವ ಕುಲ ಅಲ್ಲ ಕೇನ್ ಅಡಿಗೆ ಇರಲ್ಲ ಮಾಧವ ಕುಲ್ಲಾರ್ಲ ಅವಡೆ ಸುಮಾರು ಸಮಯದಿಂದ 6 ಅಧ್ಯಕ್ಷರಾದಿತ್ಯರು ಬೊಕ್ಕ KN ಅಡಿಗೇರ್ 21 ವರ್ಷ ಮಲ್ಪನಾಗ KN ಅಡಿಗೇರ್ನ ಬುದಾರು ಮಸ್ತ್ ಕೇಳೊಂದುಂಡು ಆ ಒಂಜಿ ಆ ಹುರುಪುಡಿ ಅನ್ನ ಆ ರೊಟ್ಟಿಗಿತ್ತ KN ಅಡಿಗೇರ್ ಒಟ್ಟುಗಲ ಅಪ್ಪ ಎಂಗೆ ಸೂಕ್ತ ವ್ಯಕ್ತಿ ಎಂಗೆ ಅಡಿಗೇರ್ನ ಬುದಾರು ಮತ್ತೆ ಮಾತಾಡ ಸೇರಿದು ಎಂಗೆ ಕಮಿಟಿದಿಂದ ಕೊರ್ಪಿನತ್ತು ಅಕ್ಲು ಮಲ್ತಿನ ಬೇಲೆ ಕೊರ್ಪಿನಾತೆ ಕಮಿಟಿದಾಗ ಕೊರಿ ನಿನ್ನಡೆ ಬೋರು ಈಗ ದುಮ್ಮುಡಿ ಏತೇರು ಬೇಲೆ ಮಂದಿರ ಆ ಸಂಘ ಬೆಲೆ ಉಡ್ದಾಂಡ ಎಷ್ಟು ಕಷ್ಟಪಡ್ತೀರ ಅಕ್ಲು ಮಾತೇರ್ಲ ಸೊ ಅಂಚಾದ ಎಂಕ್ಲು KN ಅಡಿಗ ಆ್ಯಂಡ್ ಮಾಧವ ಕುಲ ಅಲ್ಲ ನಿಕ್ಲಾಪುರ ಈ ರಿಸರ್ವ್ದಾರ್ ಸೀಟ್ ಈಗ ಮಂತೊಂದಿತ್ತೆ ಬೊಕ್ಕ ಎಂಕಲ್ನ ವಿಜಯ್ ಕುಮಾರ್ ಪ್ರೆಸಿಡೆಂಟ್ ಮಾಜಿ ಪ್ರೆಸಿಡೆಂಟ್ ಆದಿತ್ತೇರು 6ನೇ ಸೀಟಡಿ 6 ಕೊರೋನಾ ಬದನ 2 ವರ್ಷ 4 ವರ್ಷ ಆರೇ ಒಂದಿತ್ತೇರು ಬೊಕ್ಕ ಎನ್ನ ಈ ಕೆಲಸಕ್ಕೆ ಮಾತ್ರ ಮಲ್ಪುಣಿತ್ತಿನ ಈ ಪಡ್ನೇರು ಜಗನ್ನಾಥ ಪಳ್ಳಿ ಶೆಟ್ರು ವಿಶ್ವನಾಥ್ ಶೆಟ್ ಒಂಜಿ ಕೆಲಸ ಮಲ್ಪುಡಂದಾಂಡ ಒರಿಯರ್ದು ಮಲ್ಪಾರ ಆಪು ಜಾಡ್ನೇರು ಮಾತೇನು ಸಹಕಾರ ಇತ್ತನ ಮಾತಾಡವು ಪಳ್ಳಿರೇ ಈರ್ನ ಒಂಜಿ ಸಹಕಾರ ಈತ್ ಮಲ್ಪುಡಂದಾಂಡ ಎಂಕ್ ಬೆಲ್ಲರು ರಾತ್ರಿ ಬರ್ತಾವಡು ಪದ್ಯಾಡಾವಡು ಅಧ್ಯಕ್ಷರು ಇಂಚ ಮಲ್ಪೇರು ಬಂದು ಪಲ್ಲಿ ಎಂಕ್ ಸಪೋರ್ಟ್ ಕೊರಂದಿತ್ತೇರು ಏನು ರಿಯಲ್ ಈತ್ ಮಲ್ಲ ಪ್ರೋಗ್ರಾಮ್ ಸಕ್ಸಸ್ ಕೊರೋಡು ಏನು ಸಕ್ಸಸ್ ಹೋಗ್ಬಿಡು ಪಲ್ಲಿ ಹೋಗ್ಬಿಟ್ಟು ಏನು ಮರ ಪೂರ್ವಾಕ ಮಾಡೋದಿಲ್ಲ ಈಸ್ ಎ ವೆರಿ ಜೆಂಟ್ಲ್ಮ್ಯಾನ್ ಆ್ಯಂಡ್ ಎ ಗುಡ್ ಜಾಬ್ ಅಂಚೆ ಮತ್ತೊಂದಿಲ್ಲ ಬೊಕ್ಕದಾದ ಮಾಡಿತ್ತ ಇನ್ನೇ ಬೈದೇರು ಮಾತ ಇಡೀ ಧರ್ಮಸ್ಥಳದ ಟೀಮ್ ಬೈದ್ದೀನಿ ಎಂಕ್ಲಿಗೆ ದೇಗುತ್ತಿಂದೆ ಒಂಜಿ ಬೆಂಗಳೂರು ಒಂಜಿ ನಾಟಕ ಮಲ್ಪುಗ ಒಂಜಿ ಜನಗಳು ತೈಪಾಗ ಬಂದ ಅಮ್ಮ ಪಂಡೇರಿಗೆ ಬೆಂಗಳೂರು ಅಣ್ಣ ಮಲ್ಪುಗ ಅಂತ ಸಂದಣ್ಣೇರು ಪಂಡೇರು ಎಂಕ್ಲಿಗೆ ಅವು ಕೂಡಿ ಭಾರಿ ಖುಷಿ ಅಂಡ್ ಧರ್ಮಸ್ಥಳ ಹೋಲು ಬೆಂಗಳೂರು ಹೋಲು ಏತ್ ಲಿಂಕು ತುಲ್ಲೆ ಆಂಡ್ಲ ಪಣ್ಣಿ ಅವ್ನು ಚಕ ಸಡನ್ ಅದು ಪೂರ ಡಿಸೈಡ್ ಅಂಡ್ 6 ಫೋನ್ ಮಾಡ್ತೇರು ಒಪ್ಪಿಯರು ಅಮ್ಮಲ ಒಪ್ಪಿಯರಿಗೆ ಅಮ್ಮ ಬರುಡಿತ್ತಿಂಡು ಸುರೇಂದ್ರ ವೀರೇಂದ್ರ ಮೇರ್ನಾಮ ಕಾವಂತಿಯನ್ನ ಬಿಡಿದಿ ಅದಾದ್ರೆ ಇಲ್ಲ ಒಂದು ಜನ ಕೋಲದೆಲ್ಲ ಉಂಡೊಂದು ಭಾರಿ ಬೇಜಾರು ಪಂಡೇರಿಗೆ ಬರೋಡು ಖಂಡಿತ ಬರ್ಪಂದಿತ್ತೀನಿ ಎಂಕ್ಲೆ ಮುಟ್ಟಲ್ಲ ಅಂಡ ಎಂಕ್ಲೆಂಚೂರು ಬ್ಯಾಡ್ ಲಕ್ ಅಣ್ಣ ಆರೆ ಬರ್ರ ಇಜ್ಜಿ ಅಂಡ್ ಆರು ಮಿಸ್ಸಸ್ ಬೈ ಮೇರೆ ಸುರೇಂದ್ರನ ಮಿಸ್ಸಸ್ ಬೈತೀರು ಆರು ಅಕ್ಲೇರು ಮಾತು ಇವರನ್ನ ಎಂಕ್ಲು ವೆಲ್ಕಮ್ ಮತ್ತೊಂದುಲ್ಲ ಬಂದುಲೆ ಇನ್ನು ಮಾತ ಬೈದಿನ ಜನ ಕಮ್ಮಿನ ಪಂಡದ್ದು ಜನ ಫುಲ್ ಆತನ ಹಾಲಿಡು ಪೂರ ಒರಿಯಡ್ದುವರಿ ಘಟಾನೆ ಕಟ್ಟಿಲ್ಲ ಏರೆಂದು ಕಮ್ಮಿಂದ ವಾ ಸಂಘ ಸಂಸ್ಥೆ ಪುಲ್ಪಡು ತುಳುಕೂಟ ತುಳುಚಾವಡಿ ತಿರುವಲೆಂಕುಲು ಬಣ್ಣ ಸಂಘ ವಾ ಸಂಘಲು ಪುಂಡ ಎಂಕ್ಲು ತುಳುವೇರೆಂಕುಲು ಬಣ್ಣಗ ಕನ್ನಡ ಸಾಹಿತ್ಯ ಪರಿಷತ್ ಪಡೆಯವು ತುಳುವೆಂಕುಲು ಮಾಡಿ ಎಂಕಲತ್ತು ತುಳುವೇರಿ ಎಂಕುಲು ಮಾತ ಸೇರ್ದು ಮಲ್ಪುಣ ಘಟನೆ ಒಂಜು ತುಳುವೇರು ಮಣ್ಣ ಎಂಕಲು ಒಂಜೇ ಘಟನೆ ತುಳುವೇರಂಗ ಒಂಜೇ ಸಂಘತ್ತು ಮಾತ ಸೇರ್ ನೆಡ್ದಾಣರು ತುಳು ಎಂಕಲಿಂದ ಸಂಘಟನೆ ನಾತೀನಿ ಐತರ ನಿಕ್ಲು ಮಾತ ಕೊಡ ಬರ್ಸೆ ಎತ್ತುಂಡು ಇನ್ನು ಮಸ್ತ್ ಪ್ರೋಗ್ರಾಮ್ ಉಂಡು ಆಂಡಲ ಒಂಜಿ ಆ ತುಳುರಂಗ ಭಾವನೆ ಈತ್ ಜನ ಮಾತ ಬೈದೇರು ಎನ್ನ ಹೃದಯ ತುಂಬ ಮಾತಿರಲ್ಲ ಎನ್ನ ಪ್ರೀತಿಪೂರ್ವಕ ಸ್ವಾಗತ ಇನ್ನೇ ಮಾತಿರಲ್ಲ ಕಾಣೊಂದಿಲ್ಲ ಬಕ್ಕ ಇನ್ನಿತ ಈ ಟೆಕ್ನಿಷಿಯನ್ಸ್ ಆವಡು ಆರ್ಟಿಸ್ಟ್ ಆವಡು ಮುಲ್ತಿ ಕಸದ ಅವರು ಪ್ರೆಸ್ದಾಕ್ಲು ಮಾತಾಡ್ಗಳ ಬೈದಾರೆ ನಿಕ್ಲೆ ಪೂರ ಎನ್ನ ಪ್ರೀತಿಪೂರ್ವಕ ಒಂಜಿ ಸನ್ಮಾನ ಏನು ಇನ್ನೊಂದೊಂದುಲ್ಲ ಮನಪೂರ್ವಕವಾದ ನಿಮಗೆ ಸ್ವಾಗತಿಸೊಂದುಲ್ಲೆ ಬಂದುಳ್ಳೆ ತುಳುವೆರೆಂಕ್ಲು ಸಮಿತಿ ಕಿಂಜ ಎಂಕ್ಲ ಒಂಜಿ ಕಿಂಜ ಬಾಲ್ಯದಕ್ಕೆ ಪುಣ ಬೆಂಗಳೂರು ಸಮಾದ್ರೋಡು ನಿಖಿಲ್ನ ಸಹಕಾರ ಎಂಗ್ಲೇಗೆ ಬೋಡು ನನ್ನ ನಮ್ಮ ತುಳು ಭಾಷೆ ತುಳು ಅಪ್ಪೆಗೆ ನಮ್ಮಲ್ಲ ನನ್ನ ಸಹಕಾರ ಮಲ್ಪುಗ ನಿಖಿಲ್ ಮಾತ್ರ ಸಹಾಯಕಗೊಂಡ ನನ್ನ ಲಾಯ್ಕ್ ಮಲ್ಪುಗ ಸುರೇಂದ್ರಣ್ಣೆ ಪಂತೇರು ನನ್ನ ಲಾಯ್ಕ್ ಮಲ್ಪುಗ ಬಣ್ಣಂದಿರು ಸುರೇಂದ್ರಣ್ಣೆಲ್ಲ ಕತ್ತಲ ಸೇರ್ಲ ಪಂತೇರು ಅಂಚ ನಿಕ್ಲು ಬಣ್ಣ ಆ ಲಾಸ್ಟ್ ಟೈಮ್ ಬಣ್ಣಕ್ಕೆ ನಿಕ್ಲು ಮತ್ತೊಂದಿಲ್ಲ ಕತ್ತಲ ಸೇರ್ಲ ಸುರೇಂದ್ರಣ್ಣೆಲ್ಲ ನನ್ನಲ್ಲ ನಿಕ್ಲು ಸಪೋರ್ಟ್ ಕೊಟ್ಟಿಯಾಡ ನನ್ನ ಲಾಯ್ಕ್ ಮಲ್ಪುವ ಕೂಡ ಸೇರಿ ನಿಕ್ಲಿಗೆ ಮಾತ್ರ ಎಲ್ಲ ಹೃದಯ ತುಂಬುದ ಒಂದು ಸ್ವಾಗತನ ಬಯಸೊಂದುಲ್ಲೆ ಜೈ ಹಿಂದ್ ನಮಸ್ಕಾರ ಮಾಂತರಿನ ಮೋಕೆಡಿ ಎದುಕೊಂಡಂಚಿನ ತುಳುವೆರೆಂಕ್ಲು ಸಂಸ್ಥೆ ಅಗ್ರಕಾರನಿಂಚಿನ ವೈ ಜಯಂತರಾಯರಿಗೆ ಮೋಕೆದ ಸೊಲ್ಮೇಲು ಈತೆ ಪ್ರಾಸ್ತಾವಿಕವಾಯಿನಂಚಿನ 2 ಪಾತ್ರ ಉಳ್ಳೇರಿ ಆ ಕಾರ್ಯಂತರಾಯನಂಚಿನ ಪಳ್ಳಿ ವಿಶ್ವನಾಥ ಶೆಟ್ಟಿ
ಲೇಸ್ತ ಮಿತ್ತರ್ ಮೆಡೆ ಒಲಗಾತಿನ ಮಾತ ಹಿರಿಯರಿಗೆ ಸೊಲ್ಮೆ ಸಂದ ಒಂದು ಅಂಚನೆ ಸೇರ್ದಿನ ಮಾತ ತುಳು ಬಂಧುಗಳಿಗೆ ಸೊಲ್ಮೆ ಸಂದ ಒಂದು ಮಾಧ್ಯಮದ ಬಂಧುಗಳಿಗೆ ವಂದನೆಗಳನ್ನು ಸಲ್ಲಿಸುತ್ತಾ ಪ್ರಾಸ್ತಾವಿಕವಾಗಿ 2 ನುಡಿಗಳನ್ನು ಆಡಲಿಕ್ಕೆ ಇಚ್ಛಿಸ್ತೇನೆ. ಬೆಂಗಳೂರಿನ ಪ್ರಮುಖ ತುಳು ಸಾಂಸ್ಕೃತಿಕ ಸಂಘಟನೆ ಈ ನಮ್ಮ ತುಳುವೆರೆಂಕುಲು ಬೆಂಗಳೂರು 30ನೇ ವಾರ್ಷಿಕೋತ್ಸವದ ಅಂಗವಾಗಿ ಇಂದು ಬೆಂಗಳೂರು ತುಳು ಪರ್ವ 2022 ವಿಶೇಷ ಸಮಾರಂಭವನ್ನು ಆಯೋಜಿಸಿದೆ. ಇಂದಿನ ಈ ಸಮಾರಂಭದಲ್ಲಿ ತುಳುವರ ಸಾಂಪ್ರದಾಯಿಕ ಬಿಸು ಆಚರಣೆ ನಡೆದಿದೆ. ಗಣ್ಯಾತಿ ಗಣ್ಯರ ಉಪಸ್ಥಿತಿಯಲ್ಲಿ ವಿವಿಧ ಕ್ಷೇತ್ರಗಳಲ್ಲಿ ಸಾಧನೆಗೈದು ನಾಡಿಗೆ ಕೀರ್ತಿ ತಂದಿರುವ 30 ಸಾಧಕರಿಗೆ ವಿಶೇಷ ಗೌರವ ಪುರಸ್ಕಾರ ನಡೆದಿದೆ. ತುಳು ಭಾಷೆ ಸಂಸ್ಕೃತಿಗಾಗಿ ಅಪಾರ ಕೊಡುಗೆಗಳನ್ನು ನೀಡಿರುವಂತಹ 6 ಮಂದಿ ಗಣ್ಯರಿಗೆ ವಾರ್ಷಿಕ ಬಲಿಯೇಂದ್ರ ಪುರಸ್ಕಾರ ಇದೀಗ ನಡೆಯಲಿದೆ. ತುಳುವೆರೆ ಮುತ್ತು 30 ವಿಶೇಷ ಸ್ಮರಣ ಸಂಚಿಕೆಯನ್ನು ಈ ವೇದಿಕೆಯಲ್ಲಿ ಇವತ್ತು ಬಿಡುಗಡೆ ಮಾಡಿದ್ದೇವೆ. ಇಂದು ಮಾತೃಶ್ರೀ ಹೇಮಾವತಿಯವರ ಪರಿಕಲ್ಪನೆಯಲ್ಲಿ ಶ್ರೀಕೃಷ್ಣ ಸಂದಾನು ತುಳು ಹಾಸ್ಯಮಯ ನಾಟಕ ಅತ್ಯುತ್ತಮ ರೀತಿಯಲ್ಲಿ ಜನರ ಮನ ಗೆದ್ದಿದೆ. ಬೆಂಗಳೂರಿನ ಹೆಸರಾಂತ ಕಲಾವಿದರಿಂದ ತುಳು ಯಕ್ಷಗಾನ ಈ ಮುಂದೆ ನಡೆಯಲಿಕ್ಕಿದೆ. ನೀನಾಸಾಂ ಸದಾಶಿವರೈ ಕಾರ್ತಿಕ್ ಬಿ ಶೆಟ್ಟಿ ಅವರ ಪರಿಕಲ್ಪನೆಯ ತುಳು ಸಾಂಸ್ಕೃತಿಕ ವೈಭವ ಈಗಾಗಲೇ ಅತ್ಯುತ್ತಮವಾಗಿ ಮೂಡಿಬಂದಿದೆ. ಇನ್ನು ಮುಂದೆ ಈ ಕಾರ್ಯಕ್ರಮದ ಮುಂದೆ ವಿಶ್ವೇಶ ಭಟ್ ಇವರಿಂದ ವಿಶೇಷ ತುಳು ಶಾಸ್ತ್ರೀಯ ಗಾಯನ ನಡೆಯಲಿಕ್ಕಿದೆ. ಬಹುಭಾಷಾ ತಾರಾ ಗಾಯಕ ರಮೇಶ್ ಚಂದ್ರ ತಂಡದಿಂದ ತುಳು ಪದರಂಗೀತ, ತುಳು ಭಾವಗೀತೆ ಇತ್ಯಾದಿ ಕಾರ್ಯಕ್ರಮಗಳಿಂದ ರಂಜಿಸಲಿದ್ದಾರೆ. ವಿಶೇಷವಾಗಿ ಈ ಕಾರ್ಯಕ್ರಮಕ್ಕಾಗಿ ಸಂಗೀತವನ್ನು ಕೂಡ ಸಂಯೋಜನೆ ಮಾಡಿದ್ದಾರೆ ರಮೇಶ್ ಚಂದ್ರ ಅವರ ತಂಡ. ಹಾಗೂ ಸುಪ್ರಿಯಾ ಆಚಾರ್ಯ, ಇನ್ನೊಬ್ಬರು ಖ್ಯಾತ ಗಾಯಕಿ ಸುಧಾಕರ್ ಶೆಟ್ಟಿ, ಆತ್ಮಾರಾಮ್ ಆಲ್ವಾ ಇವರು ಭಾಗವಹಿಸಲಿದ್ದಾರೆ. ಖ್ಯಾತ ನೃತ್ಯ ಕಲಾವಿದೆ ಡಾಕ್ಟರ್ ರಾಧಿಕಾ ಕಲ್ಲೂರಾಯ ಅವರು ವಿಶೇಷ ನೃತ್ಯ ರೂಪಕ ಪ್ರಸ್ತುತಪಡಿಸಲಿದ್ದಾರೆ. ಬಂಧುಗಳೇ, ಈ ನಮ್ಮ ಭಾಷೆ, ಸಂಸ್ಕೃತಿ, ಕಲೆ, ಕ್ರೀಡೆ, ಸಾಹಿತ್ಯ, ಆಚಾರ ವಿಚಾರಗಳನ್ನು ಮುಂದಿನ ಪೀಳಿಗೆಗೆ ತಲುಪಿಸುವ ಈ ನಮ್ಮ ಮಹತ್ವಾಕಾಂಕ್ಷೆಗೆ ತಾವೆಲ್ಲರೂ ಅಭೂತಪೂರ್ವವಾಗಿ ಸ್ಪಂದಿಸಿದ್ದೀರಿ. ತಮಗೆಲ್ಲರಿಗೂ ತುಳುವೆರೆಂಕುಲು ಬೆಂಗಳೂರು ಪರವಾಗಿ ಒಡಲಾಲದ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಅದೇ ರೀತಿ ಇಂದಿನ ಕಾರ್ಯಕ್ರಮಕ್ಕೆ ದೇಶ ವಿದೇಶದಿಂದ ಅನೇಕ ಗಣ್ಯರು ಶುಭ ಸಂದೇಶವನ್ನು ಕೊಟ್ಟಿದ್ದಾರೆ. ತುಳುನಾಡಿನ ಪರಮ ಪೂಜನೀಯರು ಶುಭಾಶೀರ್ವಾದವನ್ನು ಕೊಟ್ಟಿದ್ದಾರೆ. ಪರಮ ಪೂಜ್ಯ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆಯವರು ಶುಭ ಕೋರಿದ್ದಾರೆ. ಪರಮ ಪೂಜ್ಯ ಶ್ರೀ ಪೇಜಾವರ ವಿಶ್ವಪ್ರಸನ್ನ ತೀರ್ಥರು ಶುಭ ಕೋರಿದ್ದಾರೆ. ಡಾಕ್ಟರ್ ಮೋಹನ ಆಲ್ವಾ, ಧರ್ಮಪಾಲ್ ದೇವಾಡಿಗ ಅಧ್ಯಕ್ಷರು, ಅಖಿಲ ಭಾರತ ತುಳು ಒಕ್ಕೂಟ, ಭಾಸ್ಕರ್ ಸೇರಿಗರ್ ಅಧ್ಯಕ್ಷರು, ಆಲ್ ಅಮೆರಿಕಾ ತುಳು ಒಕ್ಕೂಟ ಬೋಸ್ಟನ್, ಮೂಡಂಬೈಲು ರವಿ ಶೆಟ್ಟಿ ಉದ್ಯಮಿ, ತುಳು ಕನ್ನಡ ಸಂಘಟಕರು ಕತಾರ್, ಶ್ರೀವಲ್ಲಿ ರೈ ಅಧ್ಯಕ್ಷರು, ಫ್ಲೋರಿಡಾ ತುಳುಕೂಟ ಅಮೆರಿಕಾ, ಸುರೇಶ್ ಪೂಂಜಾ ಆಸ್ಟ್ರೇಲಿಯಾ, ಭಾನುಮತಿ ಶೆಟ್ಟಿ ಜರ್ಮನಿ, ದೀಪಕ್ ಜೈನ್ USA, ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ತುಳು ವಿದ್ವಾಂಸರು ಚಿಂತಕರು, ರಮೇಶ್ ಕಿದಿಯೂರು ಕುವೈತ್ ಉದ್ಯಮಿ ಸಂಘಟಕರು, ಈ ಎಲ್ಲ ಗಣ್ಯರು ಶುಭ ಕೋರಿದ್ದಾರೆ. ಇವರೆಲ್ಲರಿಗೂ ನಿಮ್ಮೆಲ್ಲರ ಪರವಾಗಿ ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ವಂದಿಸುತ್ತಾ, ತಮಗೆಲ್ಲರಿಗೂ ಮತ್ತೊಮ್ಮೆ ವಂದಿಸುತ್ತಾ, ಜೈ ಭುವನೇಶ್ವರಿ, ಜೈ ತುಳುವಪ್ಪಿಗೆ. ಮೋಕೆಡು ಪ್ರಾಸ್ತಾವಿಕದ ಪಾತ್ರ ಪಳ್ಳಿ ವಿಶ್ವನಾಥ ಶೆಟ್ಟರ್ ಮೇರೆಗೆ ಸೊಲ್ಮಿನ ಸಂದಾಯಿತ ತಂದುಲೆ ಅಂಚನೆ ಇತ್ತೆ ಬೈಯತ ಪೊರ್ತದ ಈ ಒಂಜಿ ಲೇಸಿನ ಉದಿಪನ ಮಲ್ಪಡು ಪಣ್ಣದ ಕೇಳಂದುಲೆ ಮಿತ್ತ ಚಾವಡಿ ಕುಳ್ದಿನ ಮಾಂತ ಬಿನ್ನೇರ್ಲ ಸೇರಿದು ಈ ಕಾರ್ಯಕ್ರಮ ಉದಿಪನ ಮಲ್ಪಡು ಸನ್ಮಾನ ನೆಚ್ಚಿನ ನಮ್ಮ ಮಾಜಿ ಮಂತ್ರಿಗಳ ಯುಟಿ ಕಾದರ್ ಉಳ್ಳೇರು, ಅಂಚನೆ ಮಿತ್ತ ಚಾವಟ್ ಸುರೇಂದ್ರ ಕುಮಾರ್ ಉಳ್ಳೇರು, ಅಂಚನೆ ದಯಾನಂದ್ ಜಿ ಕತ್ತರ್ ಸರ್ ಉಳ್ಳೇರು, ಮಾಂತೆರ್ಲ ಸೇರಿದು ಉಪೇಂದ್ರ ಶೆಟ್ಟರ್ ಮಾಂತ ಸೇರಿದು ದೀಪ ಪ್ರಜ್ವಲನೆ ಮಲ್ಪನದ ಮುಖಾಂತರವಾದ ಇತ್ತೆ ಈತ ಬಯ್ಯದ ಈ ಲೇಸದ ಉದಿಪನ. ಸನ್ಮಾನ ಬೇತೆ ಉಂಟು ಸರ್, ಅವಳುಂಟು ಕೆಂಪು.
ಈ ಒಂಜಿ ಪೊರ್ಲುದ ಲೇಸ್ನ ಇತ್ತೆ ದೀಪ ಪ್ರಜ್ವಲನೆ ಮಲ್ಪನದ ಮುಖಾಂತರವಾದ ಉದೀಪನ ಮಲ್ತಿನಂಚಿನ ಮಾಂತ ಬಿನ್ನೇರ್ ನಕ್ಲೆಗೆ ಮೋಕೆಡು ಸುಲ್ಮಿನ ಸಂದಾಯಿತ ಮಲ್ತೊಂದುಲೆ ಇತ್ತೆ ಇನ್ನಿತ ಮುಖ್ಯ ಘಟನೆ ಬಲೇಂದ್ರ ಪುರಸ್ಕಾರ ಮಲ್ಪೆರೆ ದುಂಬು ಬಲೇಂದ್ರ ಪುರಸ್ಕಾರದ ಕುರಿತ ಬಗ್ಗೆ ಒಂಜಿ ರಡ್ಡು ಪಾತ್ರ ರುಲೆರ್ ವಿಜಯ್ ಕುಮಾರ್ ಕುಲಶೇಖರ. ഞാൻ ವಿಜಯ್ ಕುಮಾರ್ ಕುಲಶೇಖರ್ ಅಂದು ಈ ತುಳುವೆರೆಂಕುಲು ಸಂಘಟನೆದ ನಿಕಟಪೂರ್ವ ಗುರಿಕಾರ್ ಮಿತ್ತ ಸ್ಟೇಜಿನ ಸೇರ್ದಿನ ಆಮಲ್ಲ ಹಿರಿಯಾಕಲೆ ಬೊಕ್ಕ ಇನಿ ಬಲಿಯೇಂದ್ರ ಪರ್ಬದ ಪುರಸ್ಕಾರ ಪಡೆದ ಬೈದಿನ ಎನ್ನ ಮಿತ್ರರೇ ಹಿರಿಯರೇ ಮಾತಿರಲ್ಲ. ನಮ್ಮ ತುಳುವೆರೆಂಕುಲು ಸಂಘಟನೆ 1989ನೇ ವರ್ಷಡು ಶ್ರೀ ಮಲಾರ್ ಜರಾಮ್ ರೈ ಬರೆತಿನ ತುಳುವೆರೆಂಕುಲು ಪನ್ಪನ ಕ್ರಾಂತಿಗೀತೆಡು ಪ್ರೇರಣೆ ಪಡೆದು ಬೆಂಗಳೂರು ಕೆಲವೇ ಜನ ತುಳು ಅಭಿಮಾನಿನ ಕೂಟದೊಟ್ಟು ಪ್ರಾರಂಭ ಆಂಡು ದುಂಬರಿತದು ಸಂಘಟನೆ ಸಂಸ್ಥೆದ ರೂಪ ಪಡೆದು ಕಾರ್ಪೊರೇಷನ್ ಬ್ಯಾಂಕ್ದ ನಿವೃತ್ತ ಅಧ್ಯಕ್ಷರು ಶ್ರೀ YS ಹೆಗ್ಡೇರ್ನ ಅಧ್ಯಕ್ಷತೆಡು ಸ್ಕ್ವಾಡನ್ ಲೀಡರ್ PS ರಾಯ್, ಶ್ರೀ ಸುರೇಂದ್ರನಾಥ್ ಧರ್ಮಸ್ಥಳ, ಶ್ರೀ DK ಚೌಟೇರು, ಶ್ರೀ SNS ರಾಯರು, ಶ್ರೀ ಮನಮೋಹನ್ ಬೋಳಾರ್ ನಕಲು ಉಪಾಧ್ಯಕ್ಷರಾದ ಶ್ರೀ ಮಾಧವ ಕುಲಾಲ್, ಶ್ರೀ MK ರವೀಂದ್ರನಾಥ್, ಶ್ರೀ ಉದಯ ಧರ್ಮಸ್ಥಳ ಕಾರ್ಯಂತರಾದ ತುಳು ಅಪ್ಪನ ಸೇವೆ ಆರಂಭ ಮಲ್ತೇರು. ಐದು ಬೊಕ್ಕದ ವರ್ಷಲೇಡು ಪ್ರೊಫೆಸರ್ ಪುತ್ತೂರಾಯರು, ಶ್ರೀ ಮನಮೋಹನ್ ಬೋಳಾರ್, ಶ್ರೀ ವಾಮನ್ ಸಾಲಿಯಾನ್, ಶ್ರೀ ರವೀಂದ್ರ ಕುಮಾರ್, ಶ್ರೀ KL ರಮಾನಾಥ್ ಭಟ್, ಶ್ರೀ ಮಾಧವ ಕುಲಾಲ್, ಶ್ರೀ KN ಅಡಿಗೇರು, ವಿಜಯ್ ಕುಮಾರ್ ಕುಲಶೇಖರ್ ಗುರ್ಕಾರಾದ ಈ ಸಂಸ್ಥೆಯನ್ನು ಇಡೆಮುಟ್ಟ ದುಂಬರಿತೊಂದು ಬರ್ತೇರು. ಇತ್ತೆ ಶ್ರೀ ಜಯಂತರಾಯರ್ ಗುರಿಕಾರಾದ ಶ್ರೀಮತಿ ಜಲಜಾ ಶೇಖರ್, ಶ್ರೀ ಚಂದ್ರಹಾಸ್ ಎಸ್, ಶ್ರೀ ಚಾರ್ಲ್ಸ್ ಗೋಮ್ಸ್, ಶ್ರೀ PC ರಾವ್, ಶ್ರೀಮತಿ ವೀಣಾ ರಾವ್ ಉಪಾಧ್ಯಕ್ಷರಾದ ಶ್ರೀ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಕಾರ್ಯಂತರಾದ ಈ ಸಂಘಟನೆ ಮುಂದುವರಿತೊಂದು ಬರೋದಿಲ್ಲ. ಈ ಸಂಘಟನೆ ಪ್ರಾರಂಭದಿಂದ ತುಳು ಭಾಷೆ ಸಂಸ್ಕೃತಿ ಪ್ರಚಾರಡು ಅನುಗುಣವಾದ ತುಳು ಸಮ್ಮೇಳನ, ತುಳು ಸಾಂಸ್ಕೃತಿಕ ವಿಚಾರಗೋಷ್ಠಿ, ಬಿಸು ಪರ್ಬ, ಬಲಿಯೇಂದ್ರ ಪರ್ಬ ಇಂಚಿನ ಸಾಂಸ್ಕೃತಿಕ ಜಾನಪದ ಕಾರ್ಯಕ್ರಮದಲ್ಲಿ ನಡಪೊಂದು ಅತ್ತಂದೆ ಪ್ರತಿ ವರ್ಷಲ ಬೇತೆ ಚಳವಳಿ ತುಳು ಭಾಷೆಗಾದ ಹೋರಾಟ ಸಭೆ ಸಮಾರಂಭಲೇನು ಬೆಂಗಳೂರಿನ ಇತರೆ ತುಳು ಸಂಘಟನೆಗಳ ಸಹಯೋಗಗಳು ನಡಪೊಂದು ಅತ್ಯಂತ ಸಕ್ರಿಯ ಸಂಸ್ಥೆ ಆದ ಬೆಂಗಳೂರು ಮರೆಯೊಂದಲ್ಲ ಪಣಿಯರೆ ಎಂಕ್ ಪೆರ್ಮೆ ಆಪುಂಡು. ಎಂಕುಲು ಬಲಿಯೇಂದ್ರ ಪರ್ಬನು ಸಾರತ್ತ ವರ್ಮಂತ 91ನೇ ವರ್ಷಡು ಶುರು ಮಲ್ತಡ ಬಲಿಯೇಂದ್ರ ಪುರಸ್ಕಾರನ ಪ್ರಧಾನ ಸಮಾರೋಹ 1997 ಶುರು ಮಲ್ತಿತ್ತ. ಪ್ರತಿ ದೀಪಾವಳಿ ಪರ್ಬದಾನಿ ಒಂಜಿ ದಿನ ಬಲಿ ಚಕ್ರವರ್ತಿ ತನ್ನ ಜನಕುಲೇನು ಯೋಗಕ್ಷೇಮನು ಪಿಂದೊನೆರೆ ತುಳುನಾಡಿಗೆ ಬರ್ಪೆಗೆ ಕೇರಳೊಡ್ಲ ಬಲಿಯೇಂದ್ರನ ಓಣಂ ಪರ್ಬದಾನಿ ಪೂಜೆ ಮಲ್ಪೇರು. ಬಲಿಯೇಂದ್ರನ ಪರ್ಬದಾನಿ ತುಳುವೆರೆಂಕುಲು ಆರಾಧನಾ ಕ್ರಮಟ್ಟು ಲೆತ್ತದು ಪೂಜೆ ಮಲ್ತದು ಸಂಭ್ರಮಾಚರಣೆ ಮಲ್ಪುವ. ಇಂಚ ಪ್ರತಿ ವರ್ಷಲ ನಡಪಾವನ ಕಾರ್ಯಕ್ರಮ ನಡು ಕಿರೀಟ ಪ್ರಾಯವಾಯಣ ಬಲಿಯೇಂದ್ರ ಪರ್ಬದಾನಿ ನೆನಪುಗಾತ್ರ ಸಮಾಜಡು ಅತ್ಯುತ್ತಮ ಕೊಡುಗೆ ಕೊರಿನಂಚಿನ ಮಹರಿಯರನ್ನು ಗುರುತಿಸಾದ ಬಲಿಯೇಂದ್ರ ಪುರಸ್ಕಾರನು ಸನ್ಮಾನವನ್ನು ಕೊರ್ದು ನೆನಪುದ ಕಾಣಿಕೆ ಕೊರ್ದು ಗೌರವ ಸಂದಾವ. ಈ ಬಲಿಯೇಂದ್ರ ಪುರಸ್ಕಾರ ಕರಿನ 25 ವರ್ಷದಿಂದ 72 ಮಹಿಳೆಯರಿಗೆ ಕೊರ್ದು ಕೊರೊಂದು ಬೈದಾನ್ ಪನ್ನೀರೆ ತೆರಿಪಾರೆ ಸಂತೋಷ ಆಪನು. ಅವೆಟ್ಟು ಮುಖ್ಯವಾದ ಮೆಡಿಕಲ್ ಸೈನ್ಸ್ ವಿಭಾಗಡು ಡಾಕ್ಟರ್ ದೇವಿ ಶೆಟ್ಟಿ, ಡಾಕ್ಟರ್ BM ಹೆಗ್ಡೆ, ಡಾಕ್ಟರ್ ಸುದರ್ಶನ್ ಬಲ್ಲಾಳ್, ಡಾಕ್ಟರ್ AS ಹೆಗ್ಡೆ, ಡಾಕ್ಟರ್ ಭುಜಂಗ ಶೆಟ್ಟಿ, ಡಾಕ್ಟರ್ KS ಶೇಖರ್, ಪ್ರೊಫೆಸರ್ ಪುತ್ತೂರಾಯ ಇಂಚಿನಕ್ಲೆಗೆ ಬಲಿಯೇಂದ್ರ ಅವಾರ್ಡ್ ಕೊಡ್ತಾ. ಅಂಚಿನೆ ಎಜುಕೇಷನ್ ಆ್ಯಂಡ್ ಸೈನ್ಸ್ ವಿಭಾಗಡು ಶ್ರೀ ಸುರೇಂದ್ರ ಕುಮಾರ್ ಧರ್ಮಸ್ಥಳ, ಡಾಕ್ಟರ್ ದಯಾನಂದ ಪೈ, ಶ್ರೀ PJ ಬಾಗಿಲ್ತಾಯ, ಶ್ರೀ KL ರಮಾನಾಥ್ ಭಟ್, ಶ್ರೀ BA ರಾಮಚಂದ್ರ ಉಪಾಧ್ಯ ಬೊಕ್ಕ ಲಿಟರೇಚರ್ ಆ್ಯಂಡ್ ಕಲ್ಚರ್ ವಿಭಾಗಡು ಶ್ರೀ DK ಚೌಟೇರು, ಡಾಕ್ಟರ್ ಪಾಲ್ತಾಡಿ ರಾಮಕೃಷ್ಣ ಆಚಾರ್,
ಡಾಕ್ಟರ್ ಕೆ.ವಿ. ಭಾರದ್ವಾಜ್, ಡಾಕ್ಟರ್ ಉದಯ ಧರ್ಮಸ್ಥಳ, ಡಾಕ್ಟರ್ ಇಂದಿರಾ ಹೆಗ್ಡೆ, ಡಾಕ್ಟರ್ ಉಷಾ ಪಿ ರಾಯ್, ಶ್ರೀ ಎಂ.ಕೆ. ರವೀಂದ್ರನಾಥ್ ಇಂಚಿನಕ್ಲಿಗೆಲ್ಲ ಕೊಡ್ತಾ ಅತ್ತಂದೆ ಆಗ್ರೋ ಸೈನ್ಸ್ ವಿಭಾಗಡು ಡಾಕ್ಟರ್ ಮನಮೋಹನ್ ಅತ್ತಾವರ್, ಡಾಕ್ಟರ್ ಸುಖದಾ ಹೆಗ್ಡೆ, ಸುಖದಾ ಇಡಿಯಾ, ಮ್ಯೂಸಿಕ್ ಫಿಲ್ಮ್ ಆ್ಯಂಡ್ ಸಿನಿಮಾ ವಿಭಾಗಡು ಡಾಕ್ಟರ್ ಜಯಮಾಲಾ, ವಿ ಮನೋಹರ್, ಶ್ರೀ ಶಿವಧ್ವಜ್, ಶ್ರೀ ಗುರುಕಿರಣ್, ಶ್ರೀ ಸುಧಾಕರ್ ಬನ್ನಂಜೆ ಇಂಚಿನಕ್ಲೆಗೆ ಬಲಿಯೇಂದ್ರಪ್ಪ ಅವಾರ್ಡ್ ಕೊಟ್ಟ. ಸ್ಪೇಸ್ ರಿಸರ್ಚ್ಡ್ ಪ್ರೊಫೆಸರ್ ಯು.ಆರ್. ರಾವ್ ಬೊಕ್ಕ ಯಕ್ಷಗಾನಡು ಕುಂಬ್ಳೆ ಸುಂದರಾಯರ್, ಎಸ್.ಎನ್. ಪಂಜಾಜೇರಿ ಐಟ್ ಬೊಕ್ಕ ಎಜುಕೇಷನ್ ಡಿಪಾರ್ಟ್ಡ್ ಶ್ರೀ ಜಿ.ಎಸ್. ಮುಡಮಡಿತ್ತಾಯರಿಗೆ ತುಳುವ ಬಲಿಯೇಂದ್ರ ಪರ್ಬನು ಎಂಕಲು ಬಲಿಯೇಂದ್ರ ಪರ್ಬದಾನಿ ಕೊಡ್ತ. ಇಂಚಿನ ಗಣ್ಯರಿಗೆ ಗುರುಸಾದ ಬಲಿಯೇಂದ್ರ ಪರ್ಬ ಪುರಸ್ಕಾರನು ಕೊರೊಂದು ಬೈದ. ಕರಿನ 2 ವರ್ಷ ಕೊರೋನಾ ತೊಂದರೆದಾವರ ಬಲಿಯೇಂದ್ರ ಪರ್ಬ ಅವಾರ್ಡ್ ಬಲಿಯೇಂದ್ರ ಪುರಸ್ಕಾರ ಅವಾರ್ಡ್ ಎಂಕ್ಲೆಗೆ ನಡಪಾಯರಾಯ್ಜಿ ಕೊರಿಯರ್ಲ ಆಯ್ಜಿ. ಅದಕ್ಕಾಗಿ ಈ ವಿಶೇಷ ತುಳು ಪರ್ಬ ಕಾರ್ಯಕ್ರಮವನ್ನು ಆಯೋಗಂಬಲ್ದ. ಇನ್ನಿತ್ತ ದಿನ ವಿಶೇಷವಾದ ಆಜಿ ಜನಕ್ಕೂ ಬಲಿಯೇಂದ್ರ ಪುರಸ್ಕಾರ ಕೊರೊಂದಿಲ್ಲ. ಐಟ್ ಮುಖ್ಯವಾದ ಮಾಮಲ್ಲ ತುಳುವೆ ತುಳು ಕರ್ನಾಟಕ ಸಂಘಟಕರಾಯಿನ ವಿಶ್ವ ತುಳು ಸಮ್ಮೇಳನ 2018 ದುಬೈಡ್ ಯಶಸ್ವಿಯಾದ ನಡಪಾಯಿನ ಶ್ರೀ ಸರೋತ್ತಮ ಶೆಟ್ರ್ ಎಂಕ್ಲೊಟ್ಟಿಗೂ ಎಂಕ್ಲಿನ ಲೆಪ್ಪುಗೂ ಓಕೊಂದು ಬೈದೇರು ಬೊಕ್ಕ ಕಾರ್ಮಿಕ ಹಿತೈಷಿ ವೈಸ್ ಪ್ರೆಸಿಡೆಂಟ್ ಗೋಕುಲ್ದಾಸಿ ಮೇಜಸ್ದ ಶ್ರೀ ಗೋಪಾಲ ಪೂಜಾರಿ ಬೈದೇರು, ತುಳುವೆರೆಂಕುಲ್ ಸಂಸ್ಥೆದ ಮಾಜಿ ಗುರುಕಾರ್ಲಾಯಿನ ಮಾಮಲ್ಲ ಸಂಘಟಕರಾಯಿನ ಡಾಕ್ಟರ್ ಕೆ.ಎನ್. ಅಡಿಗೇರ್ ಬೈದೇರು, ತುಳುವೆರೆಂಕಲ್ದ ಸ್ಥಾಪನಾ ಕಾರ್ಯದರ್ಶಿ ಆಯ್ನ ಎಂಕಲ್ನ ಮಾಜಿ ಅಧ್ಯಕ್ಷರಾಯಿನ ಶ್ರೀ ಮಾಧವ್ ಕುಲಾಲ್ ಬೈದೇರು, ಎಂಕಲ್ನ ಮಿತ್ರ ಸಂಘಟನೆದ ಚಾವಡಿದ ಗೌರವ ಅಧ್ಯಕ್ಷರು ಯಶಸ್ವಿ ಉದ್ಯಮಿ ಶ್ರೀ ಪುರುಷೋತ್ತಮ ಚೇಡ್ಲ ಬೈದೇರು, ಬೊಕ್ಕ ಯಕ್ಷಗಾನ ಶಿಕ್ಷಕಿ ಶ್ರೀಮತಿ ಗೌರಿ ಶಾಸ್ತಾನ ಎಂಕ್ಲಿನ ಲೆಪ್ಪುಗೂ ಒಕ್ಕೋದು ಬೈದೇರು. ಇಂಚಿನಕ್ಲೇನು ಮಾತ ಇನ್ನಿತ್ತ ಈ ಬಲಿಯೇಂದ್ರ ಸ್ಪರ್ಧದಾನಿ ಎಂಕಲು ಬಲಿಯೇಂದ್ರ ಪುರಸ್ಕಾರನು ಕೊದ್ದು ಸನ್ಮಾನ ಮಲ್ತೊಂದುಲ್ಲ ಅಂಚ ಇತ್ತೆ ಎಂಕ್ಲಿನ ಈ ಬಲಿಯೇಂದ್ರ ಪುರಸ್ಕಾರ ಸನ್ಮಾನ ಆರಂಭ ಆಪನು ಮಾತೆರೆಗ್ಲ ಸೊಲ್ಮೇಲು. ಮಾಜಿ ಗುರುಕರ್ರಾತ್ ಅಂಚನೆ ತುಳುರೆಂಕುಲು ಸಂಘಟನೆ ಕೋರ್ನಂಚಿನ ಬಲಿಯೇಂದ್ರ ಪುರಸ್ಕಾರದ ಬಗ್ಗೆ ಒಂಜಾತ್ ಪಾತ್ರೆ ನಂಚಿನ ಸನ್ಮಾನ್ಯ ವಿಜಯಕುಮಾರ್ ಕುಲಶೇಖರ ಮೇರೆಗೆ ಸೊಲ್ಮೇನ್ ಸಂದಾವಂದುಲ್ಲ. ಅಂಚನೆ ಎಂಕಲ್ನ ತುಳುರೆಂಕುಲು ಸಂಸ್ಥೆದ ಹಿರಿಯರಟ್ಟು ಒರಿಯಾಯನಂಚಿನ ಮೋಹನ್ ದಾಸ್ ರೈಕ್ಲ ಬತ್ತುಳ್ಳೆರು ಆರ್ಯನ್ಲ ಎಂಕ್ಲ ಈ ಪೊರ್ತುಡು ನೆಂಪು ಮಾಡ್ತಂದುಲ್ಲ ಆರ್ಯನ್ಲ ಪ್ರೀತಿ ಕಾರ್ಯಕ್ರಮಕ್ಕೆ ಎದ್ಕೊಂದುಲ್ಲ. ಇತ್ತೆ ಬಲಿಯೇಂದ್ರ ಪುರಸ್ಕಾರನ ಕೊರ್ಪನಂಚಿನ ಪೊರ್ತು ಇನ್ನಿತ ಬಲಿಯೇಂದ್ರ ಪುರಸ್ಕಾರಗೂ ಆಯ್ಕೆ ಆಯ್ನಾರು ಸುರುಟು ಸರ್ವೋತ್ತಮ ಶೆಟ್ರು ಅಧ್ಯಕ್ಷರು ಕರ್ನಾಟಕ ಸಂಘ ಅಬುದಾಬಿ ಅಂತಾರಾಷ್ಟ್ರೀಯ ತುಳು ಕನ್ನಡ ಸಾಂಸ್ಕೃತಿಕ ಸಂಘಟಕರಾದುಳ್ಳರು ಆರೆಂಕಲ್ನ ಮಾನದಿಗದ ಕುರ್ಸುಡು ಕುಲೋಡು ಪಣ್ಣದ ಕೆಣ್ಣದುಲ್ಲೆ ಆರಿನ ಸನ್ಮಾನದ ಓಲೆನ ಓದೋಡು ಪಣ್ಣದ ರೂಪಶಾಸ್ತ್ರದ ಭಿನ್ನ ಮಾಡ್ತಂದುಲ್ಲೆ. ಸರ್ವೋತ್ತಮ್ ಶೆಟ್ಟಿ ಅಬುದಾಬಿ ಮೇರೆಗೆ ಬಲಿಯೇಂದ್ರ ಪುರಸ್ಕಾರ ಸಮ್ಮಾನದೋಲೆ ಪೆರ್ಮೆದಾರೆ ಮೋಕೆದ ತುಳುವ ಬಂದುಲೆ ತುಳುನಾಡ್ದ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿನ ತುಳು ಭಾಷೆನ ಗುಳಿಪಾವುನ ಬೊಕ್ಕ ಒರಿಪಾವುನ ಕಜ್ಜೊಲೆನ ಸುಮಾರು 30 ವರ್ಷದಿಂಚಿ ತುಳುವರೆಂಕುಲು ರಿಜಿಸ್ಟರ್ಡ್ ಬೆಂಗಳೂರು ತುಳು ಸಂಘಟನೆ ಮಲ್ತೊಂದುಂಡು. ಅಂಚನೆ ತುಳುವೆ ಕಮ್ಮನದ ಮಣ್ಣಿಗೋಸ್ಕರ ಪುಣೆದಿನ ಏತೋ ಮಾ ಮಲ್ಲ ಸಾಧಕರನ್ನ ಗುರಿಸಾದ ಅಕ್ಲೆಗ್ ಬಿರ್ದ್ ಮಾನಾದಿಗೆ ಕೊರೊಂದು ಬೈದುಂಡು. ತುಳುವರೆಂಕುಲು ಸಂಘ ಸ್ಥಾಪನೆಯಾದ 30 ವರ್ಷಗೂ ಪಜ್ಜೆದೀಪಿನ ಅಮೃತ ಗಳಿಗೆದ್ದ ಪೊರ್ತುಡು ರಾಜಬೂಡುದ ಇತ್ತಿನ ಮಾತ ತುಳುವೇರು ಪೂರ ಒಟ್ಟು ಸೇರ್ದು ಬೆಂಗಳೂರು ತುಳುಪರ್ಬ ಸಂಭ್ರಮದುಲುಂಟುಂಡು. ಉಡುಪು ಜಿಲ್ಲೆದ ಪರಿಕಾ ಮಲ್ಪಿನ ಎಲ್ಯ ಕುಗ್ರಾಮದ ಮಟ್ಟಾರ್ ಪಾರಿ ಸೂರಪ್ಪ ಹೆಗಡೆ ಬೊಕ್ಕ ಪರಿಕಾ ಸರಸ್ವತಿ ಹೆಗಡೆ ದಂಪತಿಲೇನ ಕಡೀರ ಮಗೆ ಸರ್ವೋತ್ತಮ್ ಶೆಟ್ರು ಪೆರಡೂರು ಬೊಕ್ಕ ಹಿರಿಯಡ್ಕ ವಿದ್ಯಾಸಂಸ್ಥೆಡು ಪ್ರಾಥಮಿಕ ಬೊಕ್ಕ ಪ್ರೌಢ ಶಿಕ್ಷಣ ಮಲ್ತಿ ಬೊಕ್ಕ ಮುಂಬೈದ ನಗರಡು ಬದುಕಿದು ತಾಗಿದ ಹೋಟೆಲ್ಡ್ ಬೇರೆಗೆ ಸೇರಿದು ಬೆಂದ್ಲೆ ಬೊಕ್ಕ ಕಲ್ಪುನ ಪನ್ಪಿನ ಶಿಕ್ಷಣ ಕ್ಷೇತ್ರಡು ಉಮೇದಿಡು ಮೇರೆಗೆ ಸರ್ಕಾರಿ ವಾಣಿಜ್ಯ ಡಿಪ್ಲೊಮಾ ಪದವಿನ ಕೊರಿಯರು. ಅಂಚನೆ ಬಾಂಬೆ ವಿಶ್ವವಿದ್ಯಾನಿಲಯದ ARA ಪೋದಾರ್ ಕಾಲೇಜ್ ವಾಣಿಜ್ಯ ಬೊಕ್ಕ ಅರ್ಥಶಾಸ್ತ್ರ ಬಿಕಾಂ ಪದವಿನ ಪಡೆಯರು. ವಿದ್ಯಾರ್ಥಿ ಸಂಘಡು ಉಮೇದಿಡು ಪಾಲು ಪಡೆಯನಕ್ಕಿನ 6 ಕಾಲೇಜ್ ಹಿಡಿದು ಬಾಂಬೆ ವಿಶ್ವವಿದ್ಯಾಲಯ
ಸೆನೆಟಿ ವಿದ್ಯಾರ್ಥಿ ಪ್ರತಿನಿಧಿಯಾದ ಆಯ್ಕೆಯಾಯರು. ಪದವಿ ಶಿಕ್ಷಣದೊಟ್ಟಿಗೂ ಮುಂಬೈದ ಫಾರ್ಮಾಸ್ಯೂಟಿಕಲ್ ಕಂಪನಿಡು ಬೇಲೆ ಮಂತೊಂದುಲುಪುಗನೆ ಸಿಂಡಿಕೇಟ್ ಬ್ಯಾಂಕ್ ಬೇಲೆ ತಿಕ್ಕಿದಿನ ಪೆರ್ಮೆ ಮುಂಬೈದ ಕಲಾ ಜಗತ್ತಿದ ರುವಾರಿ ಶಾಲಾ ಕಾಲೇಜ್ ದಿನೊಟ್ಟು ನಾಟಕ ಸ್ಪರ್ಧೆಡ್ ನಟನೆ ಮಲ್ತಿದ್ದು ಹುಗೆರ್ತಿನ ಪಡೆದಿನಾರು. ಸುಮಾರು 25 ವರ್ಷ ಕಾಲ ಯುಎಇ ಇಂಟರ್ನ್ಯಾಷನಲ್ ಡಿಸ್ಟ್ರಿಬ್ಯೂಷನ್ ಆಫ್ ಅಬುಧಾಬಿ ಸಂಸ್ಥೆದ ಜವಾಬ್ದಾರಿ ವಹಿಸೊಂದಿನ ಪೆರ್ಮೆ ಮೇರೆಗುಂಡು. ಯುಎಇದ ರಾಜಧಾನಿ ಅಬುಧಾಬಿಡ ಮೇರಿನನೆ ಸ್ವಂತ ಉದ್ಯಮ ಮಲ್ತಿದ್ದು ಸಾಮಾಜಿಕವಾದ ಸಕಾಯ ಮಲ್ತೊಂದುಲನಾತಿನ ಪೊರ್ಲ ಸಂಸಾರದ ಬೊಡದಿ ಉಷಾ ಬೊಕ್ಕ ಜೋಕುಲು ಸಮರ್ಥ್ ಬೊಕ್ಕ ಸಂಯುಕ್ತ ಮೊಕ್ಲೆನೊಟ್ಟುಗು ಪೊರ್ಲ ಉಡಲ್ದ ಬೊಕ್ಕ ಬದುಕು ಕಟ್ಟೊಂದುಲ್ಲೇರು. ಕೊಲ್ಲಿ ರಾಷ್ಟ್ರೋಡು ಮೇರು ತುಳು ಮಂಡದ ಕಮ್ಮೆನನ ಪಾರವೊಂದು ಕಲೆ ಸಾಹಿತ್ಯ ಆಚಾರ ವಿಚಾರ ಸಾಮಾಜಿಕ ಬೊಕ್ಕ ಸಾಂಸ್ಕೃತಿಕ ಇಂಚೆ ಬೇತೆ ಬೇತೆ ಕ್ಷೇತ್ರಡು ಉಡಲ್ ದಂಜಿದ ಬೇಲೆ ಮಂತೊಂದುಲ್ಲೇರು. ಕರ್ನಾಟಕ ಸಂಘ ಅಬುಧಾಬಿ, ಯುಎಇ ಬಂಡ್ ಸಂಘ, ಯುಎಇ ತುಳುಕೂಟ, ನಮ್ಮ ತುಳುವೇರು ಇಂಚ ಕೆಲವು ಸಂಘದ ಸಾಂಸ್ಕೃತಿಕ ಚಾವಡಿದ ಗುರುಕರ್ಮೆ ವಹಿಸೊಂದಿತ್ತಿನ ಪುಗರ್ತಿನ ಪಡೆಯರು. ಇಂಡಿಯಾ ಸೋಷಿಯಲ್ ಆ್ಯಂಡ್ ಕಲ್ಚರಲ್ ಸೆಂಟರ್ದ 2ನೇ ಸಲ ಅಧ್ಯಕ್ಷರಾದ ಆಯ್ಕೆಯಾತಿನ ಕನ್ನಡಿಗ ಪಂಡ ಪುಗರ್ತಿನ ಪಡೆಯಿನಾರು. ಕರ್ನಾಟಕ ಸರ್ಕಾರ ಹೊರನಾಡ ಕನ್ನಡಿಗ ಪಂಡಿದು ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ಅಬುಧಾಬಿ ಕರ್ನಾಟಕ ಸಂಘಗ ಸುವರ್ಣ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ನೋಬಲ್ ಮ್ಯಾನ್ ಪ್ರಶಸ್ತಿ, ಆರ್ಯಭಟ ಅಂತಾರಾಷ್ಟ್ರೀಯ ಪ್ರಶಸ್ತಿ, ಗ್ಲೋಬಲ್ ಮ್ಯಾನ್ ಅವಾರ್ಡ್, ಸುಂದರ್ ರಾಮ್ ಶೆಟ್ಟಿ ಅವಾರ್ಡ್, ಬೊಕ್ಕ ತುಳು ವಿಶ್ವ ಆಯುನೋ ತುಳು ಕೂಟ ಇದರ ಸರ್ವಾಧ್ಯಕ್ಷೆ, ದುಬೈ ನಡೆತಿನ ತುಳು ಸಮ್ಮೇಳನದ ಅಧ್ಯಕ್ಷ ಜವಾಬ್ದಾರಿ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾದ ಆಯ್ಕೆ ಇಂಚ ಸಮಸ್ತ ಬಂಧುಲಿನ ಮೋಕೆ ಅಭಿಮಾನ ಪಡೆವೊಂದು ಏತೋ ಸಂಘಟನೆದು ಬಿರ್ದು ಮಾನಾದಿಗೆ ಪಡೆದು ಕಡಲರಾಯದ ತುಳುವರಾಯನ ಉಡಲ್ನ ಗೆಂದಾದು ಮಾತೆರೆಗ್ಲ ಮಾಲಣ್ಣ ಸ್ಥಾನುಡು ಉಂತದ ಮಾರ್ಗದರ್ಶಕರಾದು ತುಳುನಾಡಿಗು ಮಲ್ಲ ಪುಗರ್ತೆನ ಕಂತೇರು. ಈರೆನ ಮಾತ ಕಜ್ಜೊಲೆನ ಉಡಲ್ದೈದ ದಿಂಜಾವುದು ವಿನಯ ಗೌರವ ರೀತಿಡು ತುಳುವರೆಂಕುಲು ರಿಜಿಸ್ಟರ್ಡ್ ಬೆಂಗಳೂರು ತುಳು ಸಂಘಟನೆದ ಮಾತ ಸದಸ್ಯಲೆನ ಬೊಕ್ಕ ಮಾತ ಪೆರ್ಮೆದ ತುಳುವರೇನ ಪರವಾದು ಈ ಸಾಲಿನ ಬಲಿಯೇಂದ್ರ ಬಿರ್ದು ಮಾನಾದಿಗೆ ಕೊರೆದು ಪೆರ್ಮೆ ಉಡಲ್ದೊಂದಿನ ಈರನ ಸಂಸಾರಗೂ ಈರನೊಟ್ಟಿಗೂ ಪುಗೆಲ್ ಕೊರೆದು ಬಂದನಕನ ಬಯಕುನ ಮಾತ ಎಡ್ಡೆ ಕೊಜ್ಜೋಲಗು ತುಳುನಾಡ್ದ ಮಾತ ದೈವ ದೇವರ್ನ ಏಪಲ ಬೆರಿಸಾಯ ಮಲ್ತದು ಕಾಪಾಡಂದು ಕೊನುಕುವ ಸಮಾಜ ಈರ ಮಲ್ತನಿಂಚಿನ ಕೀರ್ತಿನ ನನ್ನಲ ಹೆಚ್ಚು ಮಲ್ಪಡು ಈರೆಗು ನನ್ನಲಾತು ಉಮೇದ ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯ ಕೊರೊಂದುಂಡು ಸುಗಿತ್ತೊಂಡು ನಟ್ಟನುವ ಉಡಲ್ದೊಂಜಿ ಸೊಲ್ಮೆಲು. ಸೊಲ್ಮೆಲು ರೂಪಾಶಾಸ್ತ್ರಿ ಮೇರೆಗೆ ಇತ್ತೆ ಮಿತ್ತ ಚಾವಡಿಪುನ ಮಾಂತ ಬಿನ್ನೇರ್ನಕ್ಲಿ ಒಟ್ಟಾದು ಬಲಿಯೇಂದ್ರ ಪುರಸ್ಕಾರನು ಕೊರೊಂದುಲ್ಲೆರಿ. ಮಾಜಿ ಮಂತ್ರಿಗಳಾದಂಚಿನ ಯುಟಿ ಖಾದರ್ ಉಳ್ಳೇರಿ, ಆಂಜನೇಯ ಸಂತೋಷ್ ಹೆಗಡೆ ಉಳ್ಳೇರಿ, ದಯಾನಂದ್ ಜಿ ಕತ್ತಲ್ ಸರ್ ಉಳ್ಳೇರಿ, ಡಿ ರಾಜೇಂದ್ರ ಕುಮಾರ್ ಉಳ್ಳೇರಿ, ಉಪೇಂದ್ರ ಶೆಟ್ಟರ್ ಉಳ್ಳೇರಿ. ಮಾಂತ ಬಿನ್ನೇರ್ನಕ್ಲಿ ಒಟ್ಟಾದು ಇತ್ತೆ ಸರ್ವೋತ್ತಮ ಶೆಟ್ರಿಗೆ ಬಲಿಯೇಂದ್ರ ಪುರಸ್ಕಾರ. ಈ ಬಲಿಯೇಂದ್ರ ಪುರಸ್ಕಾರನು ಪಡೆಯಿನಂಚಿನ ಸರ್ವೋತ್ತಮ ಶೆಟ್ರಿಗೆ ಅಂಚನೆ ಬಲಿಯೇಂದ್ರ ಪುರಸ್ಕಾರನು ಕೊರನಂಚಿನ ಮಾಂತ ಬಿನ್ನೇರ್ ನಕ್ಲೆಗ್ಲ ಮೋಕೆದ ಸೊಲ್ಮೆನ ಸಂದಾಯ್ತ ಮಲ್ತಂದುಲೆ ಕುಡವರಿ ಬಲಿಯೇಂದ್ರ ಪುರಸ್ಕೃತಿರಿ ಇತ್ತೆ ನಮ್ಮೊಟ್ಟುಗುಳ್ಳೇರಿ ಸಿ ಲಕ್ಷ್ಮಣ ಪೂಜಾರಿ, ಕಾರ್ಮಿಕ ಚಿಂತಕಿರಿ, ವೈಸ್ ಪ್ರೆಸಿಡೆಂಟ್ ಗೋಕುಲ್ದಾಸ್ ಇಮೇಜಸ್ ಬೆಂಗಳೂರು. ಮೇರಿನ ಸನ್ಮಾನದ ಓಲೆಯನ್ನು ಓದೋಡು ಪಂಡದ ಕೆಣಂದುಲ್ಲೆ ಡಾಕ್ಟರ್ ಶ್ರೀಲತಾ ಇತ್ತೆ ಸನ್ಮಾನದ ಕುರುಸುಡು ಕುಲ್ಲುಡು ಸಿ ಲಕ್ಷ್ಮಣ ಪೂಜಾರಿ. ಶ್ರೀ ಲಕ್ಷ್ಮಣ ಪೂಜಾರಿ ಮೇರೆಗ ಬಲಿಯೇಂದ್ರ ಪುರಸ್ಕಾರ ಸಮ್ಮಾನದೋಲೆ ಪೆರ್ಮೆದಾರ್ರೆ ಮೋಕಿದ ತುಳುವ ಬಂದುಲೆ ತುಳುನಾಡ ಆಚಾರ ವಿಚಾರ ಕಲೆ ತುಳು ಬಾಸೆನಿ ಬುಲೆಪಾವುನ ಬೊಕ
ಒರಿಪಾವುನ ಕಜ್ಜುಲೆನಿ 30 ವರ್ಷದಿಂಜಿ ತುಳುವೆರೆಂಕಲು ರಿಜಿಸ್ಟರ್ಡ್ ಬೆಂಗಳೂರು ತುಳು ಸಂಘಟನೆ ಮಲ್ತೊಂದುಂಡು. ಸಮಾಜಡು ಬದುಕೊಂಡಿಪ್ಪಿನಗ ಜನಕ್ಲೆಗು ದಾದಾಂಡಲ ಸಹಾಯ ಮಲ್ಪಡು ಪಂಡು ಅಂಗಾಲಪು ದೀವೊಂದು ಬೈದಿನ ಮಹಾಮಲ್ಲ ತುಳುವೆರಾಯನ ಶ್ರೀ ಲಕ್ಷ್ಮಣ್ ಪೂಜಾರಿ ಮೇರೇನು ಈ 30 ವರ್ಷದ ತುಳುವ ಪರ್ಬದ 2022 ಇಸುವಿದ ಪೊರ್ತುಡು ಸೇರ್ದಿನ ತುಳುವೆರೆಗೋ ಮೇರೆನೊಂಜಿ ಮಲ್ಲ ಪೊಲಬು ಮಲ್ಪೊಡಾಪುಂಡು. ಸೋಮವಾರಪೇಟೆ ಪನ್ಪಿನ ಜಾಗೆಡು ಪುಟುದು ಬೊಳೆತ್ನ ಅಪ್ಪೆ ಮುತ್ತಮ್ಮ ಬೊಕ ಅಮ್ಮೆರು ಚೆನ್ನಪ್ಪೆರನ ಮೋಕಿದ ಮಗೆ ಲಕ್ಷ್ಮಣ್ ಪೂಜಾರಿ ಕುಶಾಲ ನಗರಡು ಬರವು ಸರವು ಕಲ್ತದು ಕಡಲ್ ಉಡಲ್ದ ಪೊರ್ಲುದ ಬದುಕು ಕಟ್ಟೊಂದು ಬದುಕುಡು ಇತ್ತಿನ ಬೇನೆ ಬೇಜಾರ್ನ ಮಾಜಾವೊಂದು 1979 ಇಸುವಿಡು ₹50 ಸಂಬಳಡು ಒಂಜಿ ಕಾರ್ಖಾನೆಡು ಬೇಲೆ ಮಲ್ತೊಂದು ದುಂಬು ದೀನ ಪಜ್ಜೆನಿ ಪಿರ ದೀವಂತೆ ಬೇತೆ ಬೇತೆ ಸಮಾಜದಕ್ಲೆನ ಚಾಕರಿ ಮಲ್ತೊಂದು ಏತೋ ನಿರುದ್ಯೋಗಿಲೆಗು ಕೆಲಸ ದೆತ್ತುಕೊರ್ದು ಏತೋ ಬಡವೆರ್ನಕ್ಲೆಗು ಆರೋಗ್ಯ ಕ್ಷೇತ್ರಡುಲ ಪಣವುದ ಬೆರಿ ಬಲ ಕೊರ್ತು ಬೇತೆ ಬೇತೆ ಕ್ಷೇತ್ರಡು ಬೆನ್ನಿ ಬೆಂತಿನ ಏತೋ ಸಮಾಜ ಬಾಂಧವೆರೆಗು ಚಾಕರಿ ಮಲ್ತಿನ ಪೆರ್ಮೆ ಮೇರೆಗು ಸಂದುಂಡು. ಕರ್ನಾಟಕ ರಾಜ್ಯ ಕನಿಷ್ಠ ವೇತನ ಸಲಹಾ ಮಂಡಳಿ ಕಾರ್ಮಿಕ ಇಲಾಖೆ ಬೆಂಗಳೂರದ ಸದಸ್ಯರಾದ ಅಂಚನೆ ಗೋಕುಲದಾಸ್ ಎಕ್ಸ್ಪೋರ್ಟ್ ಪ್ರತಿಷ್ಠಿತ ಕಂಪನಿಡು ಉಪಾಧ್ಯಕ್ಷರಾದ ಬೇಲೆ ಮಲ್ತೊಂದುಲ್ಲೆರು. ಈರೆನ ಮಾತಾ ಕಜ್ಜೊಲಿನಿ ಉಡಲ್ದುಲೈ ದಿಂಜಾ ಒಂದು ವಿನಯ ಗೌರವದ ರೀತಿಡು ತುಳುವೆರೆಂಕಳು ರಿಜಿಸ್ಟರ್ಡ್ ಬೆಂಗಳೂರು ತುಳು ಸಂಘಟನೆದ ಮಾತಾ ಸದಸ್ಯರೆನ್ಲ ಬೊಕ ಮಾತಾ ಪೆರ್ಮೆದ ತುಳುವೆರೆನ ಪರವಾದ 2022 ಸಾಲದ ಬಲಿಯೇಂದ್ರ ಬಿರ್ದು ಮಾನಾದಿಗೆ ಈರೆಗು ಕೊರಿಯರೆ ಪೆರ್ಮೆ ಪಡೆಯೊಂದುಲ್ಲ. ಈರೆನ ಸಂಸಾರಗು ಈರೆನೊಟ್ಟುಗು ಪುಗೆಲು ಕೊರ್ದು ಬೆಂದಿನಕ್ಲೆಗು ಈರು ಬಯಕುನ ಮಾತಾ ಎಡ್ಡೆ ಕಜ್ಜೊಲಿನು ತುಳುನಾಡ್ದ ಮಾತಾ ದೈವ ದೇವೆರು ಬೆರಿಸಾಯ ಮಲ್ತದು ಕಾಪಾಡು ಪಂಡು ಕೇನುನುಮ ಸಮಾಜ ಈರು ಮಲ್ತಿನಂಚಿನ ಕೀರ್ತಿನ ನನಲ ಹೆಚ್ಚು ಮಲ್ಪಡು. ಈರೆಗು ನನಲಾತ್ ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯ ಕೊರಡೊಂದು ಸುಗಿತೊಂದು ನಟನುವ ಉಡಲ್ದಿಂಜಿ ಸೊಲ್ಮೆಡು ಗುರ್ಕಾರ್ಲು ಮುಖ್ಯ ಕಾರ್ಯಂತರು ಪದಾಧಿಕಾರಿಲು ಬೊಕ ಸರ್ವ ಸದಸ್ಯರು ಮಾತರೆಕಲ ಸೊಲ್ಮೆಲು. ಮಿತ್ತ ಚಾವಡಿಪುನ ಮಾಂತ ಬಿನ್ನೇರ್ನಕ್ಲ ಒಟ್ಟಾದ ಇತ್ತೆ ಈ ಒಂಜಿ ಬಲೇಂದ್ರ ಪುರಸ್ಕಾರನು ಕೊರಡು ಪಣದ ಕೇಳಂದುಲೆ ಶ್ರೀ ಲಕ್ಷ್ಮಣ ಪೂಜಾರಿ ಕಾರ್ಮಿಕ ಹಿತಚಿಂತಕರು ವೈಸ್ ಪ್ರೆಸಿಡೆಂಟ್ ಗೋಕುಲ್ದಾಸ್ ಇಮೇಜಸ್ ಬೆಂಗಳೂರು. ಬಲೇಂದ್ರ ಪುರಸ್ಕಾರ ಪಡೆಯಿನಂಚಿನ ಲಕ್ಷ್ಮಣ ಪೂಜಾರಿಗೆ ಸೊಲ್ಮೆನ ಸಂದಾತು ಅಂಚನೆ ಪುರಸ್ಕಾರ ಕೊರನಂಚಿನ ಮಾಂತ ಬೆನ್ನೇರಿಗಳ ಸೊಲ್ಮೆ ಸಂದಾಯ್ತು ಮಲ್ತಂದು ನನ್ನೆಲ್ಲ ಪುರಸ್ಕೃತರು ಉಳ್ಳೇರು ಐಕ್ ದುಂಬು ನ್ಯಾಯಮೂರ್ತಿ ಸಂತೋಷ್ ಹೆಗಡೆರು ನಮ್ಮೊಟ್ಟುಗಳರು ಒಂಜಿ ರಡ್ಡು ಪಾತ್ರ ನ್ಯಾಯಮೂರ್ತಿ ಸಂತೋಷ್ ಹೆಗಡೆರು ಪಾತ್ರ ಬಣ್ಣದ ಕೇಳಂದಲೆ ಐದು ಬುಕ್ಕ ನಮ್ಮ ಈ ಬಲೇಂದ್ರ ಪುರಸ್ಕಾರನು ಮುಂದುವರ್ಸಕ. ಈ ವೇದಿಕೆಡು ಆಸೀನ ಅಲ್ಪಣಗಳ
ಕರ್ನಾಟಕ ಸುಳ್ಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯನ ದಯಾನಂದ್ ಜಿ ಕತ್ತಲ್ ಸರ್, ಗೌರವ ಅಧ್ಯಕ್ಷರು ತುಳುವೆರೆಂಕುಲ್ಲ ಶ್ರೀ ಡಿ ಸುರೇಂದ್ರ ಕುಮಾರ್, ಅಧ್ಯಕ್ಷರು ಬಂಟರ್ ಸಂಘ ಬೆಂಗಳೂರು ಶ್ರೀ ಆರ್ ಉಪೇಂದ್ರ ಶೆಟ್ಟಿ, ಅಧ್ಯಕ್ಷರು ಆನಂದ ಬಳಗ ಬೆಂಗಳೂರಿನ ಬಿ ರಾಮಚಂದ್ರ ಉಪಾಧ್ಯಾಯ, ಇನಿ ಬಲಿಯೇಂದ್ರ ಪುರಸ್ಕಾರನ ಸ್ವೀಕಾರ ಮಲ್ತಿನ ಸರ್ವೋತ್ತಮ್ ಶೆಟ್ರ, ಶ್ರೀ ಲಕ್ಷ್ಮಣ್ ಪೂಜಾರ್ಯರ, ಮಾಧವ ಕುಲಾಲ್ರೆ, ಡಾಕ್ಟರ್ ಕೆ ಎನ್ ಅಡಿಗೆರೆ, ಪುರುಷೋತ್ತಮ ಚೇಂಡ್ಲರೆ, ಶ್ರೀಮತಿ ಗೌರಾ ಸಾಸ್ತಾನ್ರೆ, ಬುಕ್ಕ ಬೆಂಗಳೂರು ತುಳುವೆರೆಂಕುಲು ಬೆಂಗಳೂರದ ಅಧ್ಯಕ್ಷರಾಯನ ವೈ ಜಯಂತರಾಯರೇ, ಪ್ರಧಾನ ಕಾರ್ಯದರ್ಶಿಯಾಯನ ಪಳ್ಳಿ ವಿಶ್ವನಾಥ್ ಶೆಟ್ರೆ, ಬೊಕ್ಕ ಅತಿ ಮುಖ್ಯವಾದ ತುಳುವೆರ್ನ ಈ ಒಂದು ಕಾರ್ಯಕ್ರಮಕ್ಕೂ ಬೈದಿನ ಸನ್ಮಾನ್ಯ ಯು ಟಿ ಖಾದರ್ ಅವರೇ, ಸಭೆ ಟುಪ್ಪುನ ತುಳು ಬಂದವರೇ, ತುಳು ಭಾಷೆಡು ಭಾಷಣ ಮಾಡುವ ಒಂಜಿ ಶಕ್ತಿ ಅಂಡ ಇಜ್ಜಿ ಅಂಡ್ಲ ಕಾರ್ಯಕ್ರಮಕ್ಕೆ ಸೂಕ್ತವಾದ ಪ್ರಯತ್ನ ಮಲ್ಪ ತಪ್ಪ ಅಂಡ ಕ್ಷಮಿಸಾಲೆ. ಈ ಒಂಜಿ ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲುದ ಕಾರ್ಯಕ್ರಮ, ಒಂಜಿ ಅರ್ಥಪೂರ್ಣ ಕಾರ್ಯಕ್ರಮ ನಾನು ತೆರೆಯೊಂದೆ. ಅದು ಬಂದಾಗ ಸಮಾಜ ಸೇವೆ ಮಲ್ತಿನಂತ ವ್ಯಕ್ತಿಲೇನೆ ಗುರುತಿಸಾದೆ ಅಗಲಿಗೆ ಸನ್ಮಾನ ಮಲ್ಪನ ಒಂಜಿ ಕರ್ತವ್ಯ, ಪ್ರತಿ ಒಂಜಿ ಸಮಾಜದ ಕರ್ತವ್ಯ ಅಂದಾನೆ ಎನ್ನುಂದೆ. ಅವೇ ರೀತಿ ತುಳು ಭಾಷೆಗಾದ ತುಳುದ ಸಂಪ್ರದಾಯನು ಕಾಪಾಡಿನಂಚಿನ ವ್ಯಕ್ತಿಲೇನು ಇನ್ನು ಸುಮಾರು ಜನನೆಲ್ಲಿತ್ತದೆ ನಿಗಳು ಸನ್ಮಾನ ಮಲ್ದರೆ ಖಂಡಿತವಾದ ಎಂಕನ ತೋಜುಂಡು ಒಂದು ಬಾರಿ ಒಂಜಿ ಜವಾಬ್ದಾರಿಯುತವಾದ ಒಂಜಿ ಕಾರ್ಯಕ್ರಮ ಅಂದ ನೆನ್ನಿದೆ. ಇಂಚಿತ್ನ ಕಾರ್ಯಕ್ರಮದ್ದು ಎನ್ನ ಮನಸ್ಸಿಗೆ ರಡ್ಡು ಸಂದೇಶಲು ಸಮಾಜಕ್ಕೆ ಪೋಪುಡು. ಒಂಜಿ ಸನ್ಮಾನ ಪಡೇನ ವ್ಯಕ್ತಿ ಅಗಲಿಗೊಂಜಿ ಉತ್ಸಾಹ ಆಪುನು, ನನ್ನೆಲ್ಲ ಎಡ್ಡ ಕೆಲಸ ಸಮಾಜಗಾದ ಮಲ್ತಡ ನನ್ನೆಲ್ಲ ಜಾಸ್ತಿ ಸನ್ಮಾನ ಬರು ಅಂತಿನ ಒಂಜಿ ಉತ್ಸಾಹ ಅಗಲೆಡ್ ಪುಟ್ಟುಂಡು ಒಂದು ಯಾನ ಎನ್ನಿದೆ. ಅವೇ ನಮ್ಮನೇಡು ಈ ಕಾರ್ಯಕ್ರಮಕ್ಕೂ ಬೈದಿನ ವ್ಯಕ್ತಿಗಳಿಗೆಲ್ಲ ಕೂಡ ಯಾನ್ಲ ಎಡ್ಡೆ ಕೆಲಸ ಮಲ್ತಂದ ಎಂಕ್ಲ ಸನ್ಮಾನ ತಿಕ್ಕೊಂಡು ಯಾನ್ಲ ಪ್ರಯತ್ನ ಮಲ್ಪಡು ಅಂಪಿನ ಒಂಜಿ ಆಸೆ ಅಗಲಿಡ್ಲ ಪುಟ್ಟುಂಡು. ಅಂಚಾದ ಇಂಚಿತ್ನ ಕಾರ್ಯಕ್ರಮ ನಿಜವಾದ ಎನ್ನ ವಿಚಾರಡು ಭಾರಿ ಲಾಯಕದ ಕಾರ್ಯಕ್ರಮ. ಅವಳ ಇನ್ನಿತ ಕಾರ್ಯಕ್ರಮ ಮಂತೆ ಪುರ್ತು ತುಯ್ಯಾನ ಬಂದು 4 ಗಂಟೆ ಆತಂದು 4 ಗಂಟೆದು ಒಂಜಿ ನಾಟಕ ಆಟ ಇಂಚಿನ ಪನ್ಪರ ಒಂದು ತುಯ್ಯ ಭಾರಿ ಪೊರ್ಲಿತ್ತಂದು ತಮಾಷೆದ ಒಂಜಿ ಕಾರ್ಯಕ್ರಮ. ಅಂಚೆ ಅದು ಒಂಜಿ ರೀತಿಯಲ್ಲಿ ಮನೋರಂಜನಾ ಕಾರ್ಯಕ್ರಮ ಆದಿತ್ತಂದು ಈ ಬೈಯದ ಕಾರ್ಯಕ್ರಮ. ಇಂಚಿತ್ನ ಕಾರ್ಯಕ್ರಮ ಜಾಸ್ತಿ ಅವಡು ಐಕ್ ಈ ಸಂಸ್ಥೆಯಲ್ಲಿ ಪ್ರಯತ್ನ ಮಲ್ಪಡೋದು ಕೇಂದ್ರ ನನ್ನ ಪಾತ್ರೆಗೆ ವಿರಾಮ ಕೊರ್ಪೆ. ಧನ್ಯವಾದ. ಹಿರಿಯರಾತು ಎಂಗ್ಲಟ್ಟಿಗೂ ಈ ಒಂಜಿ ಲೇಸಿಡ್ ಪಾಲ್ಪಡೆದು ಅಂಚನೆ ಮಾಜಿ ಲೋಕಾಯುಕ್ತರಾದು ಇನಿ ಈ ನಮ್ಮ ತುಳುತ ಕಾರ್ಯಕ್ರಮ ತುಳುಟೆರಡು ಪಾತ್ರೆ ನಂಚಿನ ನ್ಯಾಯಮೂರ್ತಿ ಸಂತೋಷ್ ಹೆಗಡೆರಿಗೆ ಸೊಲ್ಮೆನ ಸಂದಾಯಿತ ಮಾಡ್ತಂದುಲೆ. ಅಂಚನೆ ಬಲೇಂದ್ರ ಪುರಸ್ಕಾರನು ಮುಂದುವರಿಸೊಂದು ನನ್ನ ದುಂಬುತ ಬಲೇಂದ್ರ ಪುರಸ್ಕಾರ ಪಡೆಪಿನಾರು ನಮ್ಮ ತುಳುವೆರೆಂಕುಲು ಸಂಘಟನೆದ ಮಾಜಿ ಅಧ್ಯಕ್ಷರು ಹಿರಿಯರಾಯ ನಂಚಿನ ಮಾಧವ ಕುಲಾಲ್ ಬದದು ಸನ್ಮಾನದ ಕುರಿಸುಡು ಕುಳ್ಳುಡು ಮಾಧವ ಕುಲಾಲರ್ನ ಈ ಸನ್ಮಾನದ ಓಲಿನ ಓದಲು ಪಡೆದ ಕೆಣದುಲೆ ನಿತೀಶ್ ಶೆಟ್ಟಿ. ಪೆರ್ಮೇದಾರು ಮೋಕೆದ ತುಳುವೆ ಬಂದು ಕುಡ್ಲದ ಬರ್ಕೆಸಿದ್ದು ಬಂಗೇರ ಬೊಕ್ಕ ಬಾಮ ದಂಪತಿಗಳ ಕಡಿರಮಗೆ ಮಾಧವ ಕುಲಾಲ್ ಮೇರು ವಿದ್ಯಾರ್ಥಿ ಜೀವನಡೆ ವಿದ್ಯಾರ್ಥಿ ನಾಯಕರಾದ ಸದಾ ಪುಗರ್ತೆ ಪಡೆಯಿನಾರು. ಬೆಂಗಳೂರದ ತುಳುವೆರೆಂಕುಲು ಸಂಸ್ಥೆದ ಬೋಲ್ಪು ಕಣಯರ ಸುರುಟ ಪ್ರಧಾನ ಕಾರ್ಯಂತರಾದ ಗುರಿಕೆರಾದ ಬೆನ್ನಿನಾರು ಮುದ್ರಣ ಕ್ಷೇತ್ರದ ಉದ್ಯಮಿಯಾದ ತುಳುವೆರೆ ಬಂದು ತಿಂಗೊಲ್ದ ತುಳು ಪತ್ರಿಕೆದ ಸಂಪಾದಕರಾದ ರಾಜಕೀಯ ಕ್ಷೇತ್ರದ ನಿಷ್ಠಾವಂತ ಕಾರ್ಯಕರ್ತೆಯಾದ ಬೆಂಗಳೂರದ ಹೆಚ್ಚಿನ ತುಳು ಸಂಘಟನೆಗಳು ಮಾರ್ಗದರ್ಶನ ಕೊರೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ
BA ವಿವೇಕ್ ರೈ ಮೆರೆನ ಗುರ್ಕಾಮೇಡ್ ಸೂರು ಆಯಿನ ಹೊರತು ಬೆಂಗಳೂರದ ಸದಸ್ಯರಾದ ಬೇಲೆ ಮಲ್ತಿರ ಪೆರ್ಮೆದ ತುಳುವೆ ಮೆರೆನ ಗುರುಕರಾಯನ ದಿವಂಗತ ವಿಶುಕುಮಾರ್ ರೈ ಜೀವನ ಚರಿತ್ರೆ ಬರೆದು ತುಳು ಸಾಹಿತ್ಯ ಅಕಾಡೆಮಿದ ಮೂಲಕ ಮಾದೆಪರಾವಾನಿನ ತುಳುವೇರು ಪನ್ಪಿನ ಬರವನು ಬೊಲ್ಪು ಕನಂತಿನಾರು ತುಳುಗೂಟ ಮುತಾಲಿಕೇಡು ತಿಂಗೊಲ್ದ ತುಳು ಪತ್ರಿಕೆಡು ಮೇರು ಬರೆತಿನ ದೋಸ್ತಿಯ ದ್ರೋಹಿಯ ಪನ್ಪಿನ ತುಳು ನಾಟಕ ಬರೆಯದ ಪಂತೊಡು ಧರ್ಮಸ್ಥಳ ಶ್ರೀ ವೀರೇಂದ್ರ ಹೆಗ್ಡೆರನ್ನ ಪ್ರಶಸ್ತಿ ಪಡೆತಿನ ಮಲ್ಲ ಪೆರ್ಮೆದ ಮೆರೆಗೆ ಸಂದೊಡು ಇರೇನ ಮಾತಾ ಕಜ್ಜಲಡ ಉಡನುಲ್ಲಾಯ ದಿಂಜಾವುದು ವಿನಯ ಗೌರವದ ರೀತಿಡು ತುಳುವೆರೆಂಗಳು ರಿಜಿಸ್ಟರ್ ಬೆಂಗಳೂರು ತುಳು ಸಂಘಟನೆ ಮಾತಾ ಸದಸ್ಯರನ್ನ ಬೊಕ್ಕ ಮಾತಾ ಪೆರ್ಮೆದ ತುಳುವೆರೆನ ಪರವಾದ 2022 ಸಾಲದ ಬಲಿಯೇಂದ್ರ ಬಿರ್ದು ಬನಾದಿಗೆ ಇದೇ ಕೊರೆಯರ ಪೆರ್ಮೆ ಪಡೊಂದಿಲ್ಲ ಇರೇನ ಸಂಸಾರಗೂ ಇರುನೊಟ್ಟಿಗೂ ಪುಗೇಲ್ ಕೊಡ್ದು ಬೆನ್ನಕ್ಲಿಗೆ ಈರು ಬಯಕನ ಮಾತಾ ಎಡ್ಡೆ ಕಜ್ಜಲಿಗೆ ತುಳುನಾಡದ ಮಾತಾ ದೈವ ದೇವರು ಯಾಪಲ ಬೆರಿಸಾಯರ್ ಮಲ್ತದು ಕಾಪಾಡಂದು ಕೇನಣುವ ಸಮಾಜ ಈರು ಮಲ್ತಿಂಚಿನ ಕೀರ್ತಿನ ನನಲ ಹೆಚ್ಚ ಮಲ್ಪಾಡು ಇರೆಗೆ ನನಲಾತ ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯ ಕೊರಡೊಂದು ಸುಗಿತೊಂದು ನಟ್ಟೊಣುವ ಉಡಲ್ದಿಂಜಿನ ಸೋಲ್ಮಲು ಸೋಲ್ಮೆಲು ನಿಧಿ ಶೆಟ್ರಿ ಇತ್ತೆ ಮಿತ್ಯ ಚಾವಡಿ ಪುಣಂಚಿನ ಮಾಂತ ಮಲ್ಲ ಬಿನ್ನೇರ್ ನಕ್ಲಿ ಮಾಧವ್ ಕುಲಾಲ್ರೇನು ಬಲೇಂದ್ರ ಪುರಸ್ಕಾರ ಪ್ರಶಸ್ತಿನ ಕುರಿದು ಸನ್ಮಾನಿಸೋಡು ಪಣದ ಕೇಳದಲ್ಲಿ ಅಡಿಗರ್ ಅಡಿಗರ್ ಬಲೇಂದ್ರ ಪುರಸ್ಕಾರ ಪ್ರಶಸ್ತಿ ಪಡೆಯಂಚಿನ ಮಾಧವ್ ಕುಲಾರಿಗೆ ಸೊಲ್ಮೆಲು ಅಂಚನೆ ಪ್ರಶಸ್ತಿ ಕೊಡಂಚಿನ ಮಾಂತ ಬಿನ್ನೇರಿಗೆ ಸೊಲ್ಮೆನ ಸಂದಾದು ನನ್ನ ದುಂಬುದ ಈ ಬಲೇಂದ್ರ ಪುರಸ್ಕೃತರು ಪ್ರಶಸ್ತಿಗೆ ಪಡೆಯಿನಾರು ಕನ್ನಡ ಕಸ್ತೂರಿ ಪ್ರಶಸ್ತಿನ ಪಡೆಯಂಚಿನಾರು ಸಂಘಟಕರು ನಿರೂಪಕರು ಮಾಜಿ ತುಳುವೆರೆಂಕುಲ ಅಧ್ಯಕ್ಷರ ನಂಚಿನ ಡಾಕ್ಟರ್ KN ಅಡಿಗ KN ಅಡಿಗರು ಬತ್ತದ ಈ ಸನ್ಮಾನದ ಕುರ್ಸುಡು ಕುಲುಡು ಮೇರ್ನ ಸನ್ಮಾನದ ಓಲೆಯನ್ನು ಓದಡು ಪಣದ ಕೇಳದಲೆ ಚಾರ್ಲ್ಸ್ ಗೋಮ್ಸ್ ಡಾಕ್ಟರ್ KN ಅಡಿಗ ಮೇರೆಗೆ ಬಲೀಂದ್ರ ಪುರಸ್ಕಾರ ಸನ್ಮಾನದೊಲೆ ಪೆರ್ಮೆದಾರೆ ಮೋಕೆದ ತುಳುವ ಬಂದುಲೆ ರಾಜಾಬುಡುದ ಸಾಂಸ್ಕೃತಿಕ ಕ್ಷೇತ್ರಡು ನಿರೂಪಣಾ ನಿಪುಣ ಪಂದು ಬಿರ್ದು ಮಾನಾದಿಗೆ ಪಡೆದು ಪುಗಾರ್ತಿ ಪಡೆಯಿನಾರು ತುಳುವೆರೆಂಕುಲು ಸಂಘಟನೆದ ಬೊಳ್ಳಿ ಪರ್ಬದ ಸಂದರ್ಭಡು ಸಂಘಟನೆದ ಗುರ್ಕಾರ್ಲಾದು ಚಾಕರಿ ಮಲ್ತಿನ ಮಲ್ಲ ಪೆರ್ಮೆದ ನಮ್ಮ KN ಅಡಿಗ ಮೇರೆನ ಬಗ್ಗೆ ಪೊಲಬು ಆಡೂರು ಸೀತಾರಾಮ ಬೊಕ್ಕ ಗಂಗಮ್ಮ ಮೆರೆನ ಕಡೀರ ಮಗೆ ಕೋಟಿಗದ್ದೆ ನಾರಾಯಣ ಅಡಿಗ ಮೇರು ಪುಟ್ಟು ಬಲತಿನ ಊರು ಕಾಸರಗೂಡು ಜಿಲ್ಲೆದ ಆಡೂರು ರಾಜಕೀಯ ವಿಜ್ಞಾನ ವಿಭಾಗಡು ಸ್ನಾತಕೋತ್ತರ ಪದವಿ ಪಡೆದು ಉದ್ಯೋಗ ಮಲ್ಪರೆಗೋಸ್ಕರ ರಾಜಾಬುಡು ಬ್ಯಾಂಗ್ಳೂರಿಗೂ ಬತ್ತೇರು ಐದು ಬೊಕ್ಕ ತುಳುನಾಡದ ಭಾಗದ ಸಂಘಟನೆ ನಡೆದು ಚಾಕರೈ ಮಲ್ಪುನ ಯೋಗ ಭಾಗ್ಯ ಕೂಡ್ದು ಬತ್ತುಂಡು ಆನಂದ ಬಳಗ ದಕ್ಷಿಣ ಕನ್ನಡಿಗರ ಸಂಘ ತುಳುವೆರೆಂಕುಲು ಬೆಂಗಳೂರು ತುಳುವೆರೆ ಚಾವಡಿ ಬೆಂಗಳೂರು ಜೋಕುಲೆ ಸಾಹಿತ್ಯ ಕೂಟ ಕಾವ್ಯಸಕ್ತರು ಅಖಿಲ ಕರ್ನಾಟಕ ಬ್ರಾಹ್ಮಣ ಸಭಾ ಆರ್ಯಭಟ ಸಾಂಸ್ಕೃತಿಕ ಸಂಸ್ಥೆ ನಮ್ಮೂರ ಹಬ್ಬ ಆದರ್ಶ ಕನ್ನಡ ಯುವಕ ಮಂಡಳಿ ಕನ್ನಡ ಸಾಹಿತ್ಯ ಪರಿಷತ್ ಅಖಿಲ ಭಾರತ ತುಳು ಒಕ್ಕೂಟ ಇಂಚ ರಾಜಾಬುಡುದ ತುಳು ಕನ್ನಡ ಸಂಘಟನೆಡು ಯತೋ ಕಜ್ಜೋ ಮಲ್ತಿನಾರು ಕಲೆ ಸಾಹಿತ್ಯ ರಂಗಭೂಮಿ ಸಾಂಸ್ಕೃತಿಕ ಕ್ಷೇತ್ರಡು ಪೂರ ಮಿನ್ಕೊಂದು ಬತ್ತೇರು ಕನ್ನಡ ಟಿವಿ ಮಾಧ್ಯಮ ಮುಡ್ಲ ತುಳು ಭಾಷೆ ಆಚಾರ ವಿಚಾರ ಬಗೆಟ್ ಸ್ವರ ಲೆಕ್ಕಾಯಿನಾರು
ಮೇರು ದುಂಬುದೀನ ಪಜ್ಜೆನು ಪಿರತು ಒಂದೇ ಮಾತೆರೆಡ್ಲ ಎಡ್ಡೆ ಪುತ್ತ ಪಾತೆರೊಡು ಪೊರ್ಲ ಜೀವನ ಮಲ್ತೊಂದು ಸಮಾಜದ ಕೀರ್ತಿನ ದೆರ್ತು ತೋಜಾಯರು ಮೆರನ ಪುದರ್ ಕೆ ನಾರಾಯಣ ಅಡಿಗ ಇತ್ತುಂಡಲ ಲೋಕೊರ್ಮೆದ ತುಳು ಕನ್ನಡದ ಅಭಿಮಾನಿಲೆನ ಉಡಲ್ದ ಗೆಂದಿನ ಪುಗರ್ತೆ ಪೈನ ಪುದರೇ KN ಅಡಿಗ ಆಡೂರು ಜೋರು ತಾಟಿ ಬಿಟ್ಟೋಲಿ. ಪತ್ರಿಕಾ ಮಾಧ್ಯಮ, ಸಾಹಿತ್ಯ, ಯಕ್ಷಗಾನ, ಸಾಂಸ್ಕೃತಿಕ ನಾಟಕ ಕ್ಷೇತ್ರಡ್ಲು ಪುಗಾರ್ತೆ ಪಡೆಯಿನಾರು. ಸಿನಿಮಾ ಧಾರಾವಾಹಿ ನಟನೆ ಮಲ್ತಿನ ಕೀರ್ತಿ ನಮ್ಮ KN ಅಡಿಗರಿಗೂ ಸಂದುಂಡು. ಗೌರವ ಡಾಕ್ಟರೇಟ್ ಪಡೆಯಿನ ಮೇರೆಗೆ ಸಮಾಜ ಗೌರವ ಪುರಸ್ಕಾರ ಬೊಕ್ಕ ಆರ್ಯಭಟ ಪ್ರಶಸ್ತಿ, ಕನ್ನಡ ಸಿರಿ, ಸುವರ್ಣ ಕನ್ನಡಿಗ, ನಾಡರತ್ನ, ಕನ್ನಡ ಸೇವಾರತ್ನ, ಕರುನಾಡ ಆದರ್ಶ ರತ್ನ, ನಿರೂಪಣ ಚತುರ ಪಂಡು ಒಟ್ಟುಗು 31 ಬಿರ್ದು ಮಾನದಿಗೆ ಪಡೆಯರು. ಮೆರನ ಪೊರ್ಲು ಸಂಸಾರುಡು ಬೊಡೆತಿ ರಾಜೇಶ್ವರಿ, ಜೋಕುಳು ಭರತ್ ಬೊಕ್ಕ ಶರತ್ ಮೊಕ್ಲೆನೊಟ್ಟುಗು ಪೊರ್ಲ ಉಡಲ್ದ ಬದುಕು ಕಟ್ಟೊಂದು ಉಲ್ಲೆರು. ಇರನ ಮಾತಾ ಕಜ್ಜೋಲೆನು ಉಡಲ್ ದುಲೈ ದಿಂಜಾವೊಂದು ವಿನಯ ಗೌರವ ರೀತಿಡು ತುಳುವೆರೆಂಕುಲು ಬೆಂಗಳೂರು ತುಳು ಸಂಘಟನೆದ ಮಾತಾ ಸದಸ್ಯರನ್ಲ ಬೊಕ್ಕ ಮಾತಾ ಪೆರ್ಮೆದ ತುಳುವೆರನ ಪರವಾದ 2022 ಸಾಲ್ದ ಬಲಿಯೇಂದ್ರ ಪರ್ಬದ ಮಾನಾದಿಗೆ ಇರೆಗು ಕೊರಿಯರೆ ಪೆರ್ಮೆ ಪಡೆಯೊಂದುಲ್ಲ. ಇರೆನ ಸಂಸಾರಗೂ ಇರನೊಟ್ಟುಗೂ ಪುಗೆಲ್ ಕೊರ್ದು ಬೆಂದಿನಕ್ಲಿಗೆ ಈರು ಬಯಕುನ ಮಾತಾ ಎಡ್ಡೆ ಕಜ್ಜೊಲೆಗೆ ತುಳುನಾಡ್ದ ಮಾತಾ ದೈವ ದೇವೇರು ಏಪೊಲ ಬೆರಿಸಾಯ ಮಲ್ತದು ಕಾಪಾಡೊಂದು ಕೇನುವ. ಸಮಾಜ ಈರ್ ಮಲ್ತಿಂಚಿನ ಕೀರ್ತಿ ನಲಲ ಹೆಚ್ಚ್ ಮಲ್ಪಡು ಇರೆಗೆ ನನಲಾತು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಭಾಗ್ಯ ಕೊರಡೊಂದು ಸುಗಿತೊಂದು ನಟ್ಟೊನುವ ಉಡಲ್ದುಂಚಿ ಸೊಲ್ಮೆಲು ಗುರ್ಕಾರ್ಲು ಮುಖ್ಯ ಕಾರ್ಯಂತೆರು ಪದಾಧಿಕಾರಿಲು ಸರ್ವ ಸದಸ್ಯರು ತುಳುವೆರೆಂಕುಲು ಬೆಂಗಳೂರು. ಸೊಲ್ಮೆಲು ಚಾರ್ಲ್ಸ್ ಗೋಮ್ಸ್ಮಿರಿ. ಸೋಲ್ಮೇಲು ಪುರಸ್ಕಾರ ಪಡೆಯಂಚಿನ ಡಾಕ್ಟರ್ KN ಅಡಿಗೆರಿಗೆ ಅಂಚನೆ ನನ್ನ 2 ಜನ ಪುರಸ್ಕರ್ತರು ಉಳ್ಳಿರಿ ಅಕ್ಲೆಗೆ ಪುರಸ್ಕಾರ ಕೊರ್ರೆ ದುಂಬು ನಮ್ಮೊಟ್ಟಿಗೂ ಇನಿ ಮಲ್ಲ ಬಿನ್ನಿರಾತ್ ಪಾಲ್ಪಡೆಯಂಚಿನ ನಮ್ಮ ಊರ್ದಾರಾತ್ ಮಾಜಿ ಮಿನಿಸ್ಟರ್ ಆಯನಂಚಿನಾರು ಅಂಚನೆ ಉಳ್ಳಾಳ ಕ್ಷೇತ್ರದ ಜನಪ್ರಿಯ ಶಾಸಕರು ಆಯನಂಚಿನ UT ಖಾದರ್ ಉಳ್ಳಿರಿ. UT ಖಾದರ್ 2 ಪಾತ್ರೆಡು ಪಂಡದ ಕೇಳಂದಲೆ UT ಖಾದರ್ ಉಳ್ಳಿರಿ ನಮ್ಮ ಊರ್ದ ಜನಪ್ರಿಯ ಶಾಸಕರು 2 ಪಾತ್ರೆಡು ತುಳುವೆರೆಂಕುಲು ಕುಡ್ಲ ಬೆಂಗಳೂರು ಇದರ 30ನೇ ವರ್ಷದ ಸಂಭ್ರಮಾಚರಣೆಯ ಬೆಂಗಳೂರು ತುಳು ಪರ್ಬ 2022 ಇದರ ಉದ್ಘಾಟನೆ ಮತ್ತು ಸನ್ಮಾನ ಸಮಾರಂಭದ ತುಳುಡು ಪಾತ್ರ ಸ್ಟಾರ್ಟಿಂಗ್ ಒಂದು ಕನ್ನಡ ಬರಡು ಬಂದು ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತರಂತಹ ನಮ್ಮೆಲ್ಲ ಗೌರವಿತರು ಹಿರಿಯರು ನಮಗೆಲ್ಲರಿಗೂ ಮಾರ್ಗದರ್ಶಕರು ಕರಾವಳಿ ಪ್ರದೇಶದ ಸ್ವಾಭಿಮಾನದ ಸಂಕೇತವಾಗಿರುವಂತಹ ಗೌರವಾನ್ವಿತ ನ್ಯಾಯಮೂರ್ತಿ ಶ್ರೀ ಸಂತೋಷ್ ಹೆಗ್ಡೆಜಿ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತರಿಂತು ನಮಗೆಲ್ಲರಿಗೂ ಗೌರವಿತರು ನಮಗೆಲ್ಲರಿಗೂ ಮಾರ್ಗದರ್ಶಕರಾಗಿರುವಂತಹ ತುಳುವೆರೆಂಕುಲು ಬೆಂಗಳೂರು ಇದರ ಗೌರವ ಅಧ್ಯಕ್ಷ ಅಂತ ಗೌರವ ಡಿ ಸುರೇಂದ್ರ ಕುಮಾರ್ಜಿ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತರಂತಹ ನಮ್ಮೆಲ್ಲರ ಆತ್ಮೀಯರು ಬಂಡರ್ ಸಂಘ ಅಧ್ಯಕ್ಷರಾಗಿರುವಂಥ ಶ್ರೀ ಆರ್ ಉಪೇಂದ್ರ ಶೆಟ್ಟಿಯರವರೇ, ನನ್ನ ಸನ್ಮಿತ್ರರು ಕರ್ನಾಟಕ ರಾಜ್ಯ ತುಳು ಅಕಾಡೆಮಿಯ ಅಧ್ಯಕ್ಷರು ಗೌರವಿತರಾದಂತಹ ಕತ್ತಲ್ ಸರ್ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತವಂಥ
ಶಿವರಾಮಚಂದ್ರ ಉಪಾಧ್ಯಾಯರವರೇ, ಅದೇ ರೀತಿ ಈ ಸಂಘ ಅಧ್ಯಕ್ಷರಾಗಿಂಥ ವೈ ಜಯಂತರಾವ್ರವರೇ, ಪಲ್ಲಿ ವಿಶ್ವನಾಥ್ ಶೆಟ್ಟರವರೇ, ಅದೇ ರೀತಿ ಬಹುಶಃ ಬೇರೆಯಿಂದ ಬಂದಂಥ ಗೌರವಾಂತ ರಾಜ್ಕುಮಾರ್ ಅವರೇ, ಇವತ್ತಿನ ಕಾರ್ಯಕ್ರಮದ ಕೇಂದ್ರ ಬಿಂದುಗಳಾಗಿದ್ದುಕೊಂಡು ನಮ್ಮ ನಿಮ್ಮೆಲ್ಲರ ಪ್ರೀತಿಪೂರ್ವಕ ಗೌರವ ಮತ್ತು ಸನ್ಮಾನ ಸ್ವೀಕರಿಸುವಂತಹ ನಮಗೆ ಆತ್ಮೀಯರು, ನಮಗೆ ಗೌರವಿತರು, ಭಾರತ ಮಾತ್ರ ವಿಶ್ವದಲ್ಲೇ ವಿಶೇಷವಾದ ಸೇವೆಗೈದಂಥ ಕರ್ನಾಟಕ ಸಂಘ ಅಬುದಾಬಿ ಅಂತಾರಾಷ್ಟ್ರೀಯ ತುಳು ಕನ್ನಡ ಸಂಸ್ಕೃತಿ ಸಂಘಟಕರು ಗೌರವಿತರು ಆಗಿರುವಂಥ ಗೌರವ ಶ್ರೀ ಸಂತೋಷ್ ಸರ್ವೋತ್ತಮ್ ಶೆಟ್ಟರವರೇ, ಅದೇ ರೀತಿ ಕಾರ್ಮಿಕ ಹಿತಚಿಂತಕರಾಗಿಂಥ ಗೌರವ ಶ್ರೀ ಲಕ್ಷ್ಮಣ್ ಪೂಜಾರ್ ಅವರೇ, ಗೌರವಾಂತ ತುಳುವೆರೆಂಕುಲು ಕುಳ್ಳದ ಅಧ್ಯಕ್ಷರಾಗಿರುವಂತಹ ಶ್ರೀ ಮಾಧವ್ ಕುಲಾಲ್ರವರೇ, ಮಾಜಿ ಅಧ್ಯಕ್ಷರಾಗಿಂಥ ಗೌತಮ್ ಕೆ ಎನ್ ಅಡಿಗರ್ ಅವರೇ, ಅದೇ ರೀತಿ ಕುಲಾಲ ಸಮಾಜದ ಅಧ್ಯಕ್ಷರಾಗಿಂಥ ಶ್ರೀ ಪುರುಷೋತ್ತಮ್ ಚಂದ್ಲರ್ ಅವರೇ, ಯಕ್ಷಗಾನದ ಕಲೆಗೆ ತನ್ನ ವಿಶೇಷವಾದ ಆ ಸಮಯ ಮೀಸಲಿಟ್ಟುಕೊಂಡು ಸಮಾಜದಲ್ಲಿ ಇವತ್ತಿಗೂ ಕೂಡ ಯಕ್ಷಗಾನ ಜೀವಂತವಾಗಲಿ ಪ್ರಮುಖ ಕಾರಣಕರ್ತರಾದಂಥ ಶ್ರೀಮತಿ ಗೌರಿ ಸಸ್ತಾನ್ರವರೇ, ಅದೇ ರೀತಿ ನಮ್ಮ ಸಂಸ್ಥೆಯ ಎಲ್ಲ ವೇದಿಕೆ ಮೇಲೆ ಉಪಸ್ಥಿತವಂತಹ ತುಳುವೆರೆಂಕುಲು ಬೆಂಗಳೂರು ಇದರ ಎಲ್ಲ ಗೌರವ ಅಧ್ಯಕ್ಷರೇ ಸದಸ್ಯರುಗಳೇ, ಮುಂದಿರುವ ಎಲ್ಲ ನನ್ನ ಗುರು ಹಿರಿಯರೇ, ಸೋದರರೇ, ಆತ್ಮೀಯ ಮಿತ್ರರೇ, ವಿವಿಧ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರೇ ಮತ್ತು ಪದಾಧಿಕಾರಿಗಳೇ, ನಿಮಗೆಲ್ಲ ನನ್ನ ವಿಷಯ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು ಇನ್ನಿತ ಈ ಕಾರ್ಯಕ್ರಮ ಎಂಕ್ಲೆ ಪೂರ ಮುಂಜಿ ಖುಷಿ ಕೊಡ್ತಿನ ಕಾರ್ಯಕ್ರಮ ಎಂಕುಲೆ ಕಾರ್ಯಕ್ರಮ ತುಳು ಭಾಷೆ ಲೇಸಂದು ಪನ್ಪ ಅಂದ ತುಳು ಭಾಷೆದ ಪೂರ ಶಬ್ದ ಎಂಕ್ಲೆಲ್ಲ ಗೊತ್ತು ಜನ ಪೋಡಿಗೆ ತತ್ತ ನಾನು ದಾದಾದ ವಾತಾರ ಅಪ್ಪನ ಅಂದ್ ಬಂದು ಐದು ಹೆಚ್ಚಿಗೆ ಇತ್ತಂದ್ರೆ ಶ್ರಮೆ ಮಲ್ತವನು ಬಂದು ಐಕೆ ತುಳುಟು ಪೂರ ಕರೆಕ್ಟ್ ಪಾತ್ರ ಕತ್ತಲ್ ಸರ್ ಬತ್ತು ಪೂರ ಅಚ್ಚ ಕರೆಕ್ಟ್ ಅದು ಶಬ್ದ ಬರ ಕರೆಕ್ಟ್ ಅದು ಎಂಗ್ಲಿಗೆ ಬಂದು ಕೊರ್ಪೇರು ಬಟ್ ಇನ್ನು ನಮ್ಮ ತುಳುವೆರೆಂಕುಲು ಬೆಂಗಳೂರು ಈ ಸಂಘಟಕದ ಅಧ್ಯಕ್ಷರನ್ನು ಸದಸ್ಯರನ್ನು ಪದಾಧಿಕಾರಿನಕ್ಲೇನು ನಿಕ್ಲೇನು ಪೂರ್ಯಾನ ವಿಶೇಷವಾದ ಎಂಕ್ಲೇನ ಕರಾವಳಿ ಜನತೆಯ ಪರವಾದ ಏನ ಅಭಿನಂದನೆ ಶುಭಾಶಯನ್ನು ಪಣಂದುಲ್ಲೆ ನೆನ್ನು ಏರಿನ ಸ್ಟಾರ್ಟ್ 30 ವರ್ಷ ತುಂಬ ಸ್ಟಾರ್ಟ್ ಮಾಡ್ತಾರ ಅಲ್ತ ಅಧ್ಯಕ್ಷ ಬುಕ್ಕ ಪದಾಧಿಕಾರಿ ಪತ್ರದ ಇಂಥ ಜಯಂತರಾವ್ ಬುಕ್ಕ ಅಂತಿನ ಕಮಿಟಿ ಹಾಕ್ಲೇನು ಪೂರ ಎಂಕ್ಲಿನಿ ಅಭಿನಂದನೆ ಮಾಡ್ಪಣ ಕಾಲ ಪಂಪನ್ನು ದಾಯಕ ಪಂಡ ಒಂಜಿ ಕಾಲಿತ ಆಧುನಿಕ ತಂತ್ರಜ್ಞಾನದ ಬೆತ್ತ ಭಾಷೆ ಇಂಗ್ಲೀಷ್ ಈ ಭಾಷೆ ಆ ಭಾಷೆದ ನರುಟು ತುಳು ಭಾಷೆ ಒರಿಯುಂಡ ಇಜ್ಜ ತುಳು ಭಾಷೆದ ಸಂಸ್ಕೃತ ಆಚಾರ ವಿಚಾರಗಳು ನಮ್ಮ ಭವಿಷ್ಯದ ಆ ಜವನೆಯ ಜೋಕ್ಲೆಗೆ ಅವು ಅರ್ಥ ಒಂಜಿ ಕಲ್ಪನಂಚಿನ ಅವಕಾಶ ಆಪಣ ಪೋಡಿಗೆ ಇತ್ತು ಇನಿ ತೂನಾಗ ಐಕೆ ಇಂಚಿನ ತುಳುವೆರೆಂಕುಲು ಬೆಂಗಳೂರು ಇಂಚಿನ ಸಂಘ ಸಂಸ್ಥೆಗಳು ನಮ್ಮ ವೇದಿಕೆ ಮತ್ತು ಇಂಚ ಪೂರ ನಮ್ಮ ಹಿರಿಯ ನಕಲು ಅವತ್ತಂದೆ ಇನ್ನು ನಮ್ಮ ಕಲಾರಂಗ ತುಳು ಕಲಾರಂಗದ ಇಂಥದ ಆ ಒಂದು ನಾಟಕ ಇಪ್ಪಡು ಚಿತ್ರ ಇಪ್ಪಡ್ದನ್ನು ಪೂರ ಇನಿ ವಿಶೇಷ ಏನು ಉತ್ತೇಜನ ಮತ್ತು ಬೆತ್ತ ಕಾರ್ಯಕ್ರಮ ಬತ್ತಿನದಾದ್ರ ಎಂಕ್ಲ ಮಲ್ಲ ಖುಷಿದಾದ ಪಂಡ ಇನಿ ದಕ್ಷಿಣ ಕನ್ನಡ ಜಿಲ್ಲೆ ರೀತಿನ ತುಳುವರ್ನ ಜೋಕುಲು ಮಾತ್ರ ವಿದೇಶ ರೀತಿನ ತುಳುವರ ಜೋಕುಲ ತುಳುನ್ ಬಾಲ ಅಚ್ಚುಕಟ್ಟಾಗಿ ಪಾತ್ರನ ಅವಕಾಶ ಕೊಡ್ತಿತ್ತನ ಇಂಚಿನ ಸಂಘ ಸಂಸ್ಥೆಗಳು ಕೊಡ್ತೀನಿ ಅನ್ಪಂಚಿನ ಅವಕಾಶ ಐದಾದ್ರ ಬಹುಶಃ ತುಳು ಭಾಷೆ ನೇಪಲ ಪಣಂದುಲ್ಲೆ ತುಳು ಭಾಷೆ ಪಣಂಜಿ ಪ್ರದೇಶಕ್ಕೆ ಸೀಮಿತ ತುಳು ಭಾಷೆ ನಮ್ಮ ಕರಾವಳಿ ಪ್ರದೇಶದ ಮಣ್ಣಿನ ಒಂದು ಆತ್ಮನ ಬಹುಶಃ ವಿಚಾರ ಮಾಡ್ಪ ನಮ್ಮ ಇಡೀ ಪ್ರದೇಶದ ಒಂಜಿ ಆತ್ಮದಾದ ಬಂಡ ಕರಾವಳಿ ಪ್ರದೇಶದ ಅವು ತುಳು ಭಾಷೆ ಅಂದಿನ ಎಂಕಲು ಪೂರ್ವ ಒಪ್ಪನ ಹಾಪು ಭಾಷೆ ಬರದೆ ಒಂಜಿ ಎಂಕಲ್ ಪಾತ್ರೆನೊಂಜಿ ಭಾಷೆಗೆ ಮಾತ್ರ ಸೀಮಿತ ತುಳು ಭಾಷೆ ಪಂಡ ಆಯ್ತಾ ಸಂಸ್ಕಾರ ಆಚಾರ ಒಂಜಿ ಡ್ರೆಸ್ಸಿಂಗ್ ಸ್ಟೈಲ್ ಅಥವಾ ಇದು ಒಣಸು ಮಲ್ಪ ಅಥವಾ ನಮ್ಮ ಊಟ ಉಪಚಾರದ ಸ್ಟೈಲ್ ಇದು ಪೂರ ಈ ತುಳು ಪಂಡ ಇಂದು ಪೂರ ಸೇರ್ನ ಬಹುಶಃ ಅದು ಒಂದು ತುಳು ಜನಾಂಗ ಇನ್ನು ಬರ್ಪಂತ ಅವಕಾಶ ಆಪು ಇನ್ನು ಪೂರ ಜಾತಿ ಪೂರ ಮತ ಪೂರ ವರ್ಗದ ಪೂರ ಒಂಜಿ ಅಪ್ಪ ಜೋಕುಲು ಪೂರ ಪತ್ತೊಂಬಪ್ಪನ ಒಂಜಿ ಅವಕಾಶ ಓಲ ನಮ್ಮ ಕರ್ನಾಟಕ ಕರಾವಳಿ ಪ್ರದೇಶ ಇತ್ತಂಡ ಅವು ತುಳು ಭಾಷೆ ಬಂದು ಇಂಕ ಹೆಮ್ಮೆಯಿಂದ ಪನೋಡಾಪು ನನ್ನ ಈ ಭಾಷೆದ ಸಂಸ್ಕಾರ ಆಚಾರ ವಿಚಾರನ ಇನ್ನು ಒರಿಪಾದ ಇನ್ನು ಭವಿಷ್ಯದ ಇವ ಜೋಕ್ಲೆಗೆ ಆಯ್ನ ಟ್ರಾನ್ಸ್ಫರ್ ಮಲ್ತದೆ ಅಕುಲ್ಲ ಇನ್ನು ಕಾಲ ಬರ್ಪಿನ ಭವಿಷ್ಯದ ಎಷ್ಟೋ ವರ್ಷದ ನನ್ನ ದುಂಬುಗುಲ ಈ ಭಾಷೆದ ಆ ಶಕ್ತಿಯನ್ನು ಉರಿಪಾವನಂಚಿನ ಅವಕಾಶನ ಬಹುಶಃ ಇಂಚಿನ ಸಂಘ ಸಂಸ್ಥೆಗಳು ಇನ್ನು ಮುಂದೆ ಪತ್ತೊಂಬರೊಂದುಂಡು ಐಟು ತುಳುವೆರೆಂಕುಲು ನಕ್ಕ ಬೆಂಗಳೂರು ಇತರ ನೆತ್ತ ಅಧ್ಯಕ್ಷನಕ್ಲ ಸದಸ್ಯನಕ್ನ ಶ್ರಮನ ಎಂಕುಲು ಏಪಲು ಕೂಡ ಐನ ಎಂಕುಲು ಅಭಿನಂದನೆ ಮಲ್ಪಂದ ಪಣಂದುಲ್ಲ ಐದಾದ್ರ ಬಹುಶಃ ದಾಯಕ ಪಂಡ ತುಳು ಭಾಷೆ ಆಚಾರ ಆಹಾರ ನಮ್ಮ ಭಾಷೆ ಗೌರಿಂದ ಪ್ರೀತಿದಾದ ಪಂಡ ಒಂಜಿ ಒಗ್ಗಟ್ಟು ತುಳು ಭಾಷೆದ ಒಗ್ಗಟ್ಟು ಓಲತಿಕ್ಕರ ಸಾಧ್ಯ ಎಂಗ್ಲಿಗೆ ಪೂರಾಗಲ ತಮಾಷೆ ಮಲ್ಪೇರು ಎಂಕ್ಲು ಓಲಾಂಡ ಬೆಂಗಳೂರು ಇಪ್ಪಡು ಬಾಂಬೆಗೆ ಪೋಡ್ ಡೆಲ್ಲಿ ಪೋಡ್ ಬೇತೆ ಹಿಂದಿ ಇಂಗ್ಲೀಷ್ ಪಾತ್ರ ಇಪ್ಪನಾಗ ಏಳು ಕೂಡ್ಲದಾಗಲು ಬತ್ತಿ ಕೂಡಲೇ ಬೇತೆ ಪೂರ ಭಾಷೆ ಮರೆತು ಹೋಗ್ಬೋದು ಅಪಕ್ಕ ತುಳುಟು ಸುರಾಪು ಅಪಕ ಪನ್ಪೇರು ಸುರು ಮಲ್ತಾರ ನಿಕ್ಲೆನ ಮುಲ್ಲ ಒಟ್ಟಿಗೆ ಅಪ್ಪನಂಚಿನ ಅವಕಾಶ ಈ ಒಂಜಿ ಭಾಷೆದ ಒಂಜಿ ಒಗ್ಗಟ್ಟು ಬೇತ ಒಯ್ದು ಬರ್ರೇನಿ ಸಾಧ್ಯಂಜಿನ ಅವಕಾಶ ಆಪು ಎಂಗ್ಲ ತಿನ್ಸು ಇನ್ನು ಬತ್ತಿ ಕುಲ್ಲಣಕ್ಕೆ ಏನ್ರಿ ಚಾ ಬರ್ಪಾರ ಕಾಫಿ ಬರ್ಪ ಎಂಕ ಬೊರ್ಚು ನಾನು
ಒಂಚೂರು ಬಗ್ಗೆ ಅಧ್ಯಕ್ಷ ಅದನ್ನು ಗೋಲಿ ಬಜೆ ತಿನ್ಪರ ಗೋಲಿ ಬಂದನು ಆಶೆ ಅದು ಇಂದು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಹತ್ತದೆ ಬೇತೆ ಒಳ್ಳೆ ಗೋಲಿ ಬಜೆ ತಿಕ್ಕುಜಿ ಅಂತ ತಿನ್ಕ ಒಂದು ಪೋಯೆ ರಡ್ಡು ತಿಂದು ಹೋತೀನಿ ಐನು ತಿಂದು ಬರ್ಪಂಜ ಈ ತಿನ್ಪನ ತಿಂಡಿ ತಿನಿಸಿಲ್ಲ ಬಹುಶಃ ನಮ್ಮ ತುಳು ಪ್ರದೇಶದ ಈ ತಿಂಡಿ ತಿನಿಸಿಲ್ಲ ಇಂದು ಪೂರ ಓಲ್ಲ ಇಂಚಿ ತಿಕ್ಕಂತಿನ ಅವಕಾಶ ಬಹುಶಃ ಇಂದು ಪೂರ ಎಂಗ್ ಅರ್ಥ ಮಲ್ತದು ನೆನ್ನ ಪೂರ ಎಂಕ್ಲ ಯುವ ಜನಾಂಗ ತಿಲಿಪವನ ಕೊರ್ಪವನ ಅವಕಾಶ ಅವು ನಮ್ಮ ಪೂರ ಇಂಥ ಅವಕಾಶ ಏನೇನು ಪಣಂದು ನಮ್ಮ ತುಳು ಭಾಷೆ ಒಟ್ಟಿಗೆ ಬೇತೆ ಭಾಷೆಗಳ ಗೌರವ ಐನು ಪುಷ ನಮ್ಮ ಯುವ ಜನಾಂಗ ವಿದ್ಯಾರ್ಥಿ ಸಮುದಾಯಕ್ಕೆ ಇನ್ನೇನು ಪಣ್ಪಾದ ಕೊರ್ಪಣದ ತೆರಿಪಾದ ಅವಕಾಶಗಳು ದಯಪಣ ಒಂಜಿ ಭಾಷೆ ಎಡ್ಡೆವಡ ಅಂಡ ನನೊಂಜಿ ಭಾಷೆನ ದ್ವೇಷ ಮಲ್ತಂದ ಎಂಕ್ಲ ಭಾಷೆ ಎಡ್ಡೇರು ಸಾಧ್ಯ ಏಪ ಎಂಕ್ಲು ನನೊಂಜಿ ಭಾಷೆ ಗೌರವ ಕೊಡ್ದು ಆ ಭಾಷೆನ ಕಲಿಪೇರ ಎಂಕ್ಲು ಪ್ರೋತ್ಸಾಹ ಕೊಟ್ಟಾಗ ಮಾತ್ರ ನಮ್ಮ ಭಾಷೆಲ್ಲ ಇನ್ನು ಎಡ್ಡೆಪ್ಪನಂಚಿನ ಅವಕಾಶ ಇನ್ನು ಆಪುನ್ ಯಾನ್ ಬೆಳಗಾಂದ ಗಡುವು ಪ್ರದೇಶದ ಅತನಿಗೆ ಪೋನಾಗ ಅಲ್ತ ಮಹಾರಾಷ್ಟ್ರ ಕನ್ನಡಕ್ಕೆ ಬಂಡೆ ಈ ಪ್ರದೇಶ ಎಡ್ಡೆವಡ ಅಂಡ ಕನ್ನಡ ದಕ್ಕಲು ಬೆಳಗಾಂ ಮರಾಠಿ ಕಲ್ಪೋಡು ಮರಾಠಿ ದಕ್ಕಲು ಕನ್ನಡ ಕಲ್ಪೋಡು ಅಪ್ಪ ಮಾತ್ರ ಇಂದು ಭವಿಷ್ಯ ಎಡ್ಡೆ ಆಪನಂಚಿನ ಅವಕಾಶ ಇನಿ ಆ ಒಂದುಂಡು ಆಯ್ಕೆ ನಮ್ಮ ಜವನ ಅಂಕ್ಲೆನ ಜೋಕುಲಿ ಇಪ್ಪಾಡು ಜವನ ಇಪ್ಪಾಡು ಇನಿ ಬಹುಶಃ ಅಂಕ್ಲಕ್ಕೆ ತುಳು ಭಾಷೆದ ಒಟ್ಟಿಗೆ ತುಳು ಭಾಷೆ ಅಚ್ಚುಕಟ್ಟಾಗಿ ಕಲ್ಪನೊಟ್ಟಿಗೆ ಪುರಾ ಭಾಷೆ ಕಲ್ಪನಂಚಿನ ಅವಕಾಶ ಪ್ರೋತ್ಸಾಹ ಕೊರ್ಪನಂಚಿನ ಜವಾಬ್ದಾರಿಗೂ ನಮ್ಮ ಸಂಘ ಸಂಸ್ಥೆಗಳು ಒಂದೊಂದು ಬಂದು ಏನು ಬಹುಶಃ ಜಯಂತ್ರ ಅವರ ಅಧ್ಯಕ್ಷತೆ ಪಣದಿತ್ತೆ ನೆತ್ತ ಜೊತೆ ಒಂದು ಯಂಗ ಟೀಮನ್ನು ಜವನೇರ್ನ ಒಂಜಿ ತುಳುವೇರ ಅಂಕಲ್ನ ಜವನ ಟೀಮ್ಲ ಒಂಜಿ ತಯಾರು ಮಲ್ತದ ಬಹುಶಃ ಐತೊಟ್ಟಿಗೆ ತಗೊಂಡ ಈ ಜವನೇರು ಪೂರ ಏನು ಆಲೋಚನೆ ಮಲ್ಪಡಾಪು ಹಿರಿಯರು ಐನಾದ ಕಷ್ಟ ತಾಳ್ಮೆ ಸಹನ ಮಂದು ಒಂಜಿ ಹಂತಗಿನಿ ಬತ್ತು ಉಂತಾದ ಇತ್ತ ಈ ಒಂಜಿ ಟೀಮ್ಗೆ ಭುಜ ಕೊಡ್ದು ಕೊರ್ಪನ ಜವಾಬ್ದಾರಿ ಇವನಕ್ಕೆ ನಮ್ಮ ಜವನೇರ್ನ ಈ ಜವಾಬ್ದಾರಿ ಆ ಒಂದು ಕೆಲಸನೂ ಕೂಡ ಬೆಂಗಳೂರದ ಜವನೇರಿನಿ ಮಲ್ತೋಡು ಮನ್ಪಂಚಿನ ಒಂಜಿ ವಿಶೇಷ ಯಾನಲಿಗೆ ಕೇನಂತ ಅವಕಾಶ ಆ ಒತ್ತಂದೆ ನಮ್ಮ ಪೂರ ಒಂಜಿ ಮಲ್ಲ ಬೇಡಿಕೆ ಎತ್ತಂಡು ತುಳು ಭಾಷೆನ 8ನೇ ಪರೀಕ್ಷೆ ಸೇರ್ಪಾಡು ಬಂದು ಇಡಮಿಟ್ಟು ಓಲಾವು ಅಂತಗದಾಲ ಬೈಜಿ ಒರು ಪೋದು ಒರು ಪೆರ ಬತ್ತಿತ್ತಂಡು ನಂಗೆ ಬಹುಶಃ ಕಾವಂದೇರಿ ಎಂಕ್ ನೆತ್ತ ಮಹತ್ವ ಅದು ಗೊತ್ತಾತುಜಿ ಕಾವಂದೇರಿ ನೀವು ಬೆಳ್ತಂಗಡಿ ನಾನು ಫಸ್ಟ್ ಟೈಮ್ ಎಲ್ಲ ಮೂಜ್ ಅಂತ ಭಾರಿ ಮಲ್ಲ ತುಳು ಸಮ್ಮೇಳನ ಐತಿಹಾಸಿಕ ಬುಕ್ ಅದ್ದೂರಿ ಏನೊಂಜಿ ಸಮ್ಮೇಳನ ಬಹುಶಃ ಅವು ಇತ್ತೆ ನನ್ನ ದುಂಬಂಚಿನ ಆತಜಿ ನನ್ನ ಆಪುಣ ಇಜ್ಜ ಅಂದು ಕೂಡ ಗೊತ್ತುಜಿ ಆ ರೀತಿ ಇಡೀ ಜಿಲ್ಲೆದ ಜನಕ್ಲೇನು ಸೇರಿದು ಆನೆ ಮಲ್ಲ ಒತ್ತಾಯ ಕೂಡಲೇ ಆನೆ ಆತಿನ ಮುಖ್ಯಮಂತ್ರಿ ಪೂರ ಬತ್ತಿತ್ತೇರು ನಲ್ಲ ಒಂಜಿ ಹಂತಗದಾಲ ಬೈಜಿ ಅನ್ ದುಮ್ಮು ನಮ್ಮ ಪೂರ ಒಗ್ಗಟ್ಟದ ಪ್ರಯತ್ನ ಬತ್ತಂಡ ಇನ್ಯಾತು ಎಲ್ಲ ಖಂಡಿತವಾಯಿನ ಒಂಜಿ ಅವಕಾಶ 8ನೇ ಪರೀಕ್ಷೆ ಸೇರ್ದು ಐಕ್ಯ ಒಂಜಿ ಗೌರವ ತಿಕ್ಕೊಂಜಿನ ಅವಕಾಶ ಹಾಕೊಂಡು ಐಕ್ಯ ಒಂಜಿ ಸೇರ್ನ ಕೆಲವ್ರನ್ನ ಅಭಿಪ್ರಾಯ ಸೇರ್ನ ದಾನೆ ಹಾಕೊಂಡು ಸೇರ್ನ ಈ ಭಾಷೆಗೆ ಬೋಡೇನ ಲಿಟ್ರೇಚರ್ ಇಪ್ಪಡು ಸಾಹಿತ್ಯ ಪಿನ ಐಕ್ ಭಾಳ ಪ್ರೋತ್ಸಾಹ ಬರ್ಕೊಂಡು ಅವಕಾಶ ಹಾಕೊಂಡು ತುಳು ಭಾಷೆದ ಆ ಭಾಷೆ ಅಥವಾ ಸಂಸ್ಕೃತಿ ಇನ್ನೂ ಕೂಡ ನಮ್ಮ ಸಮಾಜ ಭಾರತ ದೇಶ ಮಟ್ಟದ ಅಂತ ಒಂದು ಬೇರೆಯವರ ದೊಡ್ಡ ಮಟ್ಟ ಒಂದು ಅವು ವೇದಿಕೆ ಹಾಪನ ಅವಕಾಶ ಆದ ಕಾರಣ ನಿನ್ನಲೆಂಗ್ಲ ಬೇಡಿಕಿದ್ದು ಒಂದು ದುಂಬು ಪೋಕ ಪಣಂದು ನಿಕ್ಲೆ ಪೂರ ಏನ ಪ್ರೀತಿಪೂರ್ಗ ಸೋಲ್ಮೇಲೆ ಪಣಂದು ಜಯಂತ್ರವರಿಗೆಲ್ಲ ಪೂರ ನಮ್ಮ ಅಧ್ಯಕ್ಷ ನಕ್ಲೆಗಳ ಏನ ವಿಶೇಷವೇನ ಅಭಿನಂದನೆ ಶುಭಾಶಕ್ತಿ ಪಂದು ಏನೊಂದು ಸೋದರನಾದು ಏನೊಂದು MLAನ ಮಂತ್ರಿಯ ಶಾದ ಉಪರ ಟೆಂಪರರಿ ಇವಟಿಕಾದ್ರು ನಿಕ್ಲ ಮೆಗ್ಗೆ ಪಲ್ಯ ಬಂದು ಪರ್ಮನೆಂಟ್ ಒಂಜಿ ಮೆಗ್ಗೆ ನೆನದು ನಮ್ಮದು ಸಾಕರ್ ಬೂಡ ಆ ಕೆಲಸ ಮಲ್ಪ ಬಂದು ಏನು ರಡ್ಡು ಪಾತ್ರ ಉಂತಾವೆ ಪೂರಗಿನ ನಮಸ್ಕಾರ ಅವಿ ರೀತಿ ಏನಿಪ್ಪ ನಮ್ಮ ಅಭಿನಂದನೆ ತತ್ವದಿಂದನ ಸರ್ವೋತ್ತಮ ಶೆಟ್ಟಿ ಪಡು ಬೇತೆ ಪೂರ ಕ್ಲೆಗಳ ಎನ್ನ ವಿಶೇಷ ಏನ ಶುಭಾಶ ನಿಖಲು ಪಣಂದು ನಿಖಲು ಈತ ವರ್ಷ ಮಂದ ಸಾಮಾಜಿಕ ಶೈಕ್ಷಣಿಕ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮ ವಿಶೇಷ ಗೌರವ ನಿಖಲ ನೀನು ಗುರುತ್ವಸನ ಕೆಲಸ ಇನಿ ಆತಂದು ನನ್ನ ದುಂಬುಗಳ ಇದಕ್ಕೆ ದೇವರ ದೀರ್ಘಾಯುಷ ಆರೋಗ್ಯ ಸಂಪತ್ತು ನನ್ನ ಶಕ್ತಿ ಜಾಸ್ತಿ ಕೊಡ್ದು ನಿಖಲ ಕೆಲಸ ಇನ್ನೂ ಜಾಸ್ತಿ ಸಮಾಜಕ್ಕೆ ದಿಕ್ಕಾರು ಬಂದು ಪನ್ಪೆ ನಮಸ್ಕಾರ ಥ್ಯಾಂಕ್ ಯು ಇನ್ನಿತ ಈ ನಮ್ಮ ಲೇಸಿಗೆ ಬತ್ತದು ಊರ್ದ ஒரு ಶಾಸಕರಾತು ಮಾಜಿ ಮಂತ್ರಿಲಾದ ನಮ್ಮೊಟ್ಟಿಗೆ ಬತ್ತದಿನಿ ಪಾತ್ರ ಅವರಿಗೆ ಮೋಕೆಡ ಸೊಲ್ಮೇನ್ ಸಂದಾಂದಲೆ ಆರು ಪನ್ನಂಚನೆ ತುಳು ಭಾಷೆ 8ನೇ ಪರಿಚಯದ ಸೇರಿನದ ಒಟ್ಟಿಗೂ ರಾಜ್ಯದ ಅಧಿಕೃತ ಭಾಷೆ ತುಳು ಆವೋಡು ಪನ್ಪಣೆಂಕ್ಲಂಜಿ ಆಶಯ ಉಂಡು ಅಂಚಾತ್ ತುಳು ಭಾಷೆ ರಾಜ್ಯಟು ಅಧಿಕೃತ ತುಳು ಭಾಷೆ ಆವೋಡು ಪನ್ಪಣೆಗೆ ನಿಖಲ ಸಹಕಾರ ಕೊಡೋದನ್ನು ಮಲ್ಪೋಡು ಬಂದ ನಾನು ಕೇಳಂದಲೆ ಅಂಚನೆ ಕಾರ್ಯಕ್ರಮ ಮುಂದುವರ್ಸೋದು ಇತ್ತೆ ನನ್ನ ಒರಿನ ಬಲೇಂದ್ರ ಪುರಸ್ಕಾರ ಕೊರಕ ನನ್ನ ದುಂಬುದ ಬಲೇಂದ್ರ ಪುರಸ್ಕಾರ ಪಡೆಪಿನಾರು ಕುಲಾಲ ಸಂಘದ ಅಧ್ಯಕ್ಷರ ನೆಂಚಿನ ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಅವ್ರು ಬರಡು ಎಂಕ್ಲ ಮಾನವಿಕತೆ ಕೋರ್ಸುಡು ಕುಳ್ಳೋಡು ಕುಲಾಲ ಸಂಘದ ಅಧ್ಯಕ್ಷರು ಅಂಚನೆ ಗೌರವಾಧ್ಯಕ್ಷರು ತುಳುವೆರೆ ಚಾವಡಿ ಬೆಂಗಳೂರು ಮೇರು ನಮ್ಮಟ್ಟುಗಳರು ಪುರುಷೋತ್ತಮ ಚೇಂಡ್ಲರ್ನ ಈ ಸಮ್ಮಾನದ ಓಲೆಯನ್ನು ಓದಲು ಪಡೆದ ಕೇಳದುಳ್ಳೆ ಚಂದ್ರಹಾಸ್ ಎಸ್ ಮಿತ್ತು ಚಾವಡಿನ ಕುಳ್ಳು ದಿನ ಗಣ್ಯಾತಿ ಗಣ್ಯರಿಗೂ ನಮಸ್ಕಾರ ಮಲ್ತೊಂದು ಅಂಚೆನೆ ನಮ್ಮ ತೀರ್ಥ ಚಾಡು ಕುಳ್ಳು ದಿನ ಎನ್ನ ಮೋಕೆದ ತುಳು ಬಂದು ನಮಸ್ಕಾರ ಮಲ್ತೊಂದು ಎನ್ನ ಭಾರಿ ಮೋಕೆದ ಗೆಳೆ ಪುರುಷೋತ್ತಮ ಚೇಂಡ್ಲರ್ನ ಬಗ್ಗೆ ಪಾತ್ರರಿಗೆ ಭಾರಿ ಖುಷಿ ಆಗುಂಡು ಶ್ರೀ ಪುರುಷೋತ್ತಮ ಚೇಂಡ್ಲ ಮೇರೆಗೆ ಬಲೇಂದ್ರ ಪುರಸ್ಕಾರ ಸನ್ಮಾನದೋಲೆ ಪೆರ್ಮೆದಾರೆ ಮೋಕೆದ ತುಳುವ ಬಂದುಲೆ ಸಾಹಿತ್ಯ ಕಲೆ ಸಂಸ್ಕೃತಿ ಗಡೆನಾಡದ ಮಂಜೇಶ್ವರ ವಾರ್ಕಡಿದ
ಚೆಂಡ್ಲ ಕುಟುಂಬದ ದಿವಂಗತ ಶೇಷಪ್ಪ ಸೀತಾ ದಂಪತಿಗಳನ್ನ ಮೋಕೆದ ಮಗೆ ಶ್ರೀವಾಣಿ ವಿಜಯ ಹೈಸ್ಕೂಲೋಡು ಬರವು ಕಲ್ತದು ಬಂಟ್ವಾಳದ ಶ್ರೀ ವೆಂಕಟರಮಣ ಕಾಲೇಜ್ ಬಿಕಾಂ ಪದವಿ ಪಡೆದು ಬೆಂಗಳೂರು ವಿಶ್ವವಿದ್ಯಾಲಯ ಬಿಸ್ನೆಸ್ ಬೊಕ್ಕ ಇಂಡಸ್ಟ್ರಿಯಲ್ ಮ್ಯಾನೇಜ್ಮೆಂಟ್ ಪದವಿಯನ್ನು ಪಡೆಯಿನಾರು. ಅಣ್ಣಮಲೈ ಯೂನಿವರ್ಸಿಟಿ ಲೇಬರ್ ಲಾ ವಿತ್ ಅಡ್ಮಿನಿಸ್ಟ್ರೇಷನ್ ಪದವಿ ಪಡೆಯುತ್ತಿನಾರು. ಮುಂಬೈದ ಬ್ಲೂ ಸ್ಟಾರ್ ಕಂಪೆನಿಡು ಪಜ್ಜದೀದು ಬದುಕದ ತಾದಿನ ಶುರು ಮಲ್ತಿನಾರು. ಲೋಕೋರ್ಮೆ ಪುಗಡ್ತ ಪಡೆಯನ ಮಲ್ಲ ಸಂಸ್ಥೆ ಆಯ್ನ ಕ್ಯಾಂಪ್ಕೋ ಲಿಮಿಟೆಡ್ ಲೆಕ್ಕ ಪರಿಶೋಧಕರಾದು ಏರಿಯಾ ಸೇಲ್ಸ್ ಮ್ಯಾನೇಜರ್ ಕಜ್ಜೋನು ಮಲ್ತದು ನಿವೃತ್ತಿ ಪಡೆದು ಇತ್ತೆ ಸ್ವಂತ ಉದ್ಯಮವನ್ನು ಮಲ್ತದು ಪೊರ್ಲ ಜೀವನದ ಬದುಕು ಕಟ್ಟೊಂದುಳ್ಳರು. ಸಾಲ ಕಾಲೇಜು ಜೀವನಡೆ ಕಲೆ ಸಾಹಿತ್ಯ ನಾಟಕದ ಬಗ್ಗೆ ಮಸ್ತ್ ಉಮೇದು ಇತ್ತಿನ ಮೇರು ಕೆಲವು ತುಳು ನಾಟಕ ರಚನೆ ನಿರ್ದೇಶನ ಮಲ್ತದು ನಟನೆ ಮಲ್ತಿನ ಪೆರ್ಮೆ ಮೇರೆಗೆ ಸಂದುಂಡು. ತುಳುವರೆ ಚಾವಡಿದ ಸಂಸ್ಥಾಪಕ ಅಧ್ಯಕ್ಷರಾದ ತುಳು ಭಾಷೆ ಆಚಾರ ವಿಚಾರ ಕಲೆ ಸಾಹಿತ್ಯ ಸಂಸ್ಕೃತಿಯ ಬಗೆಟ್ ಅನ್ಯಾಯ ಆನಗ ಅಪ್ಪೆ ಭಾಷೆಗಾದ ಬೆಂಗಳೂರದ ತುಳುವೆರೆ ಚಾವಡಿದ ಸರ್ವ ಸದಸ್ಯರೆಲ್ಲ ಮುತಾಲಿಕೆ ಹಕ್ಕೊತ್ತೆ ಮಲ್ಪೆರೆ ಬೋಡಾದು ರಾಜಬುಡದ ತುಳುಬಕ್ಕ ಜಾತಿ ಸಂಘಟನೆದ ಮುಖ್ಯಸ್ಥರನ್ನು ಪೂರ ಒಟ್ಟು ಸೇರ್ಪಾನ ಮಹಾಮಲ್ಲ ಕಜ್ಜದ ಪೆರ್ಮೆ ಮೇರೆಗೆ ಸಂದುಂಡು. ಕುಲಾಲ್ ಸಂಘ ಬೆಂಗಳೂರದ ಗುರುಕರಾದ ಸೃಷ್ಟಿ ಕಲಾಭೂಮಿ ಬೊಕ್ಕ ಕರ್ನಾಟಕ ಕಲಾ ಸಂಪದ ಮಾರ್ಗದರ್ಶಕರಾದ ಶ್ರೀಧಾಮ ಮಾನಿಲ ಸೇವಾ ಸಮಿತಿ ಬೆಂಗಳೂರದ ಕಾರ್ಯಾಧ್ಯಕ್ಷರಾದ ಸಮಾಜದ ಅಭಿವೃದ್ಧಿಗಾದ ಉಡಲ್ದಿಂಜಿ ಚಾಕರಿನ ಮಲ್ತೊಂದು ಅಖಿಲ ಭಾರತ ತುಳುಕೂಟದ ಬೆನ್ನಿ ಮಲ್ತೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಪಿರಾವದ ಪದುಕೆರಾದ ಇತ್ತೆ ತುಳುವೆರೆ ಚಾವಡಿದ ಬೆಂಗಳೂರದ ಮಾನಾದಿಗೆದ ಗುರುಕಲಾರಾದ ಅಂಚೆನೆ ರಾಜಬುಡದ ಕೆಲವು ತುಳು ಕನ್ನಡ ಸಂಘಟನೆದ ಸಾಹಿತ್ಯ ಕೂಟಲೆಡ ಬೆನ್ನಿ ಮಲ್ಪೊಂದು ಪುನಃ ಪೆರ್ಮೆ ಚೆಂಡ್ಲೇರೆಗೆ ಸಂದುಂಡು. ಯಕ್ಷಗಾನ ನಾಟಕ ಪೋಷಕರಾದ ಸಿನಿಮಾ ಕ್ಷೇತ್ರಡು ನಟನೆ ಮಲ್ತಿನ ಕೀರ್ತಿಲ ಮೇರೆಗೆ ಸಂದುಂಡು. ಸೃಷ್ಟಿ ಕಲಾಭೂಮಿ ಹಿಡಿದು ತುಳುನಾಡ ಬುಳ್ಳಿ ಪ್ರಶಸ್ತಿ ಕುಲಾಲ ಸಂಘಡದು ಕುಲಾಲ್ ಕಿರೀಟ ಪ್ರಶಸ್ತಿ ಕರ್ನೂರು ದಿ ಕೊರಗಪ್ಪ ಸ್ಮರಣಾರ್ಥ ಕಲಾ ಸಂಪದ ಪ್ರಶಸ್ತಿ ಪಡೆಯಿನಾರು. ಇಂಚ ಕೆಲ ಊರದ ಸಂಘಟನೆ ಹಿಡಿದು ಬಿರ್ದು ಮಾನಿದಿಗೆ ಪಡೆತಿನಾರು. ಮೇರೆನೊಂಜಿ ಎಡ್ಡೆಪ್ಪದ ಮೋಕೆದ ಪಾತಿರೊಡೆ ರಾಜಬುಡದ ಮಹಾಮಲ್ಲ ಮೋಕೆದ ತುಳುವೆರನ ಉಡಲ್ಗೆಂದಿನಾರು. ಈರಿನ ಮಾತಾ ಕಜ್ಜೊಲೆಯನ್ನು ಉಡಲ್ದಿಲ್ಲ ಈ ದಿಂಜ ಒಂದು ವಿನಯ ಗೌರವದ ರೀತಿಯ ತುಳುರೆಂಕ್ಲು ರಿಜಿಸ್ಟರ್ ಬ್ಯಾಂಗ್ಳೂರು ತುಳು ಸಂಘಟದ ಮಾತಾ ಸದಸ್ಯನ ಬೊಕ್ಕ ಮಾತಾ ಪೆರ್ಮೆದ ತುಳುವೆರನ ಪರವಾದ 2022 ಸಾಲದ ಬಲೇಂದ್ರ ಬಿರ್ದ ಮಾನಿದೆಗೆ ಈರೆ ಕೊರಿಯರೆ ಪೆರ್ಮೆ ಪಡೋದಿಲ್ಲ. ಈರಿನ ಸಂಸಾರಗೂ ಈರುಂಟಿಗೂ ಪುಗಿಲು ಕೊಡ್ದು ಬೆಂದಿನಕ್ಲೆಗೆ ಈರು ಬೈಕ್ನ ಮಾತಾ ಎಡ್ಡೆ ಕಜ್ಜೊಲೆಗೆ ತುಳುನಾಡದ ಮಾತಾ ದೈವ ದೇವರು ಏಪಲ ಬೆರಿ ಸಾಯ ಮಲ್ತದು ಕಾಪಾಡೋದು ಕೇನೋನು ಸಮಾಜ ಈರು ಮಲ್ತಿನಂಚಿನ ಕೀರ್ತಿ ನನ್ನಲ ಹೆಚ್ಚು ಮಲ್ಪಾಡು ಈರೆಗೆ ನನಲಾತು ಉಮೇದು ಶಕ್ತಿ ಭಕ್ತಿ ಆರೋಗ್ಯ ಬಾಯಿ ಕೊರಡೊಂದು ಸುಖಿತೊಂದು ನಟ್ಟನ್ನುವ ಉಡಲ್ ದಿಂಜಿ ಸೋಲ್ಮೇಲು ಪುರುಷೋದು ಚೆಂಡ್ಲೇರೆ ಸೋಲ್ಮೇಲು ಚಂದ್ರಹಾಸ್ಯರಿ ಬಲಿಯೇಂದ್ರ ಪುರಸ್ಕಾರ ಪಡೆಯಿನಂಚಿನ ಪುರುಷೋತ್ತಮ ಚೆಂಡ್ಲೇರಿಗೆ ಸೋಲ್ಮೇಲು ಅಂಚನೆ ಪ್ರಶಸ್ತಿನ ಕೊರನಂಚಿನ ಮಾಂತ ಭಿನ್ನರೇಗಳ ಸೋಲ್ಮೇಲು ಸಂದಾಯದ ಮಲ್ತೊಂದುಲೆ ಎತ್ತೆ ನನವರಿ ಬಲಿಯೇಂದ್ರ ಪುರಸ್ಕೃತ ಆಯನಂಚಿನ ಶ್ರೀಮತಿ ಗೌರಿ ಸಾಸ್ತಾನ ನನ್ನ ದುಂಬುದ ಸೋಲ್ಮೇಲು ನನ್ನ ದುಮ್ಮದ ಬಲಿಯಿಂದ ಪುರಸ್ಕೃತರು ನನ್ನ ದುಂಬುದ ಬಲಿಯಿಂದ ಪುರಸ್ಕೃತರು ಗೌರಿ ಶಾಸ್ತಾನ ಮೇಲಿನ ಸನ್ಮಾನದ ಓಲಿನ ಓದಲು ಪಡೆದ ಗಿಡದೊಳೆ ಜಲಜಾ ಶೇಖರ್ ಮಿತ್ತ ವೇದಿಕೆಡೆ ಕೊಲ್ದಿನ ಗಣ್ಯರೇ ಅಂಚನೆ ಮಾತಾ ತುಳು ಬಂದುಲೆ ಯಾನಿತೆ ಶ್ರೀಮತಿ ಕೆ ಗೌರಿ ಸಾಸ್ಥಾನ ಮೇರೆನ ಸಮ್ಮಾನದೊಲೆನು ಓದೊಂದುಲೆ ಶ್ರೀಮತಿ ಕೆ ಗೌರಿ ಸಾಸ್ಥಾನ ಮೇರೆಗೆ ಬಲಿಯೇಂದ್ರ ಪುರಸ್ಕಾರ ಸಮ್ಮಾನದೊಲೆ ಪೆರ್ಮೆದಾರೆ ಮೋಕಿದ ತುಳುವ ಬಂಧುಲೆ
ತುಳುನಾಡದ ಆಚಾರ ವಿಚಾರ ಕಲೆ ಸಂಸ್ಕೃತಿನ ತುಳು ಭಾಷೆನ ಬುಳಿಪಾವನು ಬೊಕ್ಕ ಒರಿಪಾವನ ಕಜ್ಜೊಲೆನು ಸುಮಾರು 30 ವರ್ಷದಿಂಚಿ ತುಳುವೆರೆಂಕುಲು ಬೆಂಗಳೂರು ತುಳು ಸಂಘಟನೆ ಮಲ್ತುಂದುಂಡು ಅಂಚನೆ ತುಳುವ ಕಮ್ಮೆನದ ಮಣ್ಣುಗೋಸ್ಕರ ಪುಣೆ ದಿನ ಏತೋ ಮಾಮಲ್ಲ ಸಾಧಕರನ್ನು ಗುರುತಿಸಾದು ಅಕ್ಲೆಗೆ ಬಿರ್ದು ಮಾನಾದಿಗೆ ಕೊರೊಂದು ಬೈದುಂಡು ತುಳುವೆರೆಂಕುಲು ಸಂಘ ಸ್ಥಾಪನೆ ಆದ 30 ವರ್ಷಗೂ ಪಜ್ಜದೀಪಿನ ಅಮೃತ ಗಳಿಗೆದ ಪೊರ್ತುಡು ರಾಜಬೂಡುಡು ಇತ್ತಿನ ಮಾತಾ ತುಳುವೆರು ಪೂರ ಒಟ್ಟು ಸೇರ್ದು ಬೆಂಗಳೂರು ತುಳು ಪರ್ಬ 2022 ಸಂಭ್ರಮ ಮಲ್ತೊಂದುಂಡು ಗಡಿನಾಡು ಕಾಸರಗೋಡು ಜಿಲ್ಲೆದ ಕುಂಬಳೆ ಊರದ ವೆಂಕಟರಮಣ ಭಟ್ ಬೊಕ್ಕ ಸಾವಿತ್ರಿ ದಂಪತಿಲಿನ ಪೆರ್ಮೆದ ಮಗಳು ಊರುಡು ಪ್ರಾಥಮಿಕ ವಿದ್ಯಾಭ್ಯಾಸನ ಕಲ್ತದು ಬೆಂಗಳೂರು ವಿಶ್ವವಿದ್ಯಾಲಯಡು ಕಾನೂನು ಪದವಿನ ಪಡೆಯರು ಅಂಚೆನೆ ಇಂದಿರಾ ಗಾಂಧಿ ರಾಷ್ಟ್ರೀಯ ಮುಕ್ತ ವಿಶ್ವವಿದ್ಯಾನಿಲಯಡು MBA ಪದವಿನ ಕಲ್ತಿರು ಮೇರೆ ಪ್ರಾಥಮಿಕ ವಿದ್ಯಾಭ್ಯಾಸದ ವಿದ್ಯಾರ್ಥಿ ಆದಿ ಉಪ್ಪುನಗನೆ ಗಂಡು ಕಲೆ ಯಕ್ಷಗಾನ ಕಲೆತಮಿತ್ತು ಮೋಕೆ ಇತ್ತುಂಡು ಪುಗಾರ್ತಿದ ಯಕ್ಷಗಾನ ಗುರುಕುಲಾಯಿನ ಬೊಕ್ಕ ಪ್ರಶಸ್ತಿ ಪಡೆಯಿನ ದಿವಂಗತ ಹೆರೆಂಜಾಲು ವೆಂಕಟರಮಣ ಗಾಣಿಗ ಮೆರೆಡಿದ ಯಕ್ಷಗಾನ ತಾಳ ಹೆಜ್ಜೆ ಬೊಕ್ಕ ಯಕ್ಷರಂಗದ ಬಗ್ಗೆ ಕಲ್ತಿರು ಪುಗಾರ್ತಿದ ಯಕ್ಷಗಾನದ ಗುರುಕುಲು ಯಕ್ಷಗಾನ ನಿರ್ದೇಶಕರಾಯಿನ ಶ್ರೀನಿವಾಸ ಸಾಸ್ತಾನ ಮೆರೆಡಿದ ಯಕ್ಷಗಾನದ ಬಗ್ಗೆ ಸಂಪೂರ್ಣ ತರಬೇತಿನ ಪಡೆಯರು ಯಕ್ಷಗಾನ ಕ್ಷೇತ್ರನು ಬುಳೆಪಾವುಡು ಪನ್ಪಿನ ಉದ್ದೇಶುಡು ಮಹಿಳಾ ಯಕ್ಷಗಾನ ತಂಡ ರಚನೆ ಮಲ್ತಿರು ದೇಶ ವಿದೇಶುಡು ಯಕ್ಷಗಾನ ಪ್ರದರ್ಶನ ಕೊರ್ದು ಕರ್ನಾಟಕ ಮಹಿಳಾ ಯಕ್ಷಗಾನ ಸಂಸ್ಥೆದ ಸಂಸ್ಥಾಪಕಿ ಆಯರು ಕರಿನ 18 ವರ್ಷದಿಂಚಿ ಉಮೇದಿ ಎತ್ತಿನ ಪೊಂಜವೆಲೆಗೆ ಬೊಕ್ಕ ಎಲ್ಯ ಜೋಕ್ಲೆಗೆ ಧರ್ಮಾರ್ಥವಾದ ಯಕ್ಷಗಾನ ತರಬೇತಿ ಕೊರೊಂದುಲ್ಲೆರು ಭಾರತ ಸರ್ಕಾರದ ಸಂಗೀತ ನಾಟಕ ವಿಭಾಗ ವಾರ್ತೆ ಬೊಕ್ಕ ಮಹಿಳಾ ಸಬಲೀಕರಣ ಪೊಣ್ಣು ಜೋಕ್ಲೆ ಬಗ್ಗೆ ಕಾಳಜಿ ಗ್ರಾಮೀಣಾಭಿವೃದ್ಧಿ ಯೋಜನೆದ ಬಗ್ಗೆ ಯಕ್ಷಗಾನ ಪ್ರಸಂಗದೊಟ್ಟಿಗೆ ಪಾಲು ಪಡೆಯಿರು ಇಂಚ ಜಿಲ್ಲೆ ರಾಜ್ಯ ದೇಶ ವಿದೇಶಡು ಪೂರಾ ತುಳುನಾಡದ ಗಂಡು ಕಲೆ ಯಕ್ಷಗಾನ ಕಲಿತ ಕಮ್ಮೆನನು ಲೋಕೊರ್ಮೆ ಮುಟ್ಟಾದಿನ ಪೆರ್ಮೆ ನಮ್ಮ ಕೆ ಗೌರಿ ಸಾಸ್ತಾನ ಮೆರೆಗೆ ಸಂದುಂಡು ಇರೆನ ಮಾತಾ ಕಜ್ಜೊಲಿನ ಉಡಲದುಲೈ ದಿಂಜಾವೊಂದು ವಿನಯ ಗೌರವದ ರೀತಿಡು ತುಳುವೆರೆಂಕುಲು ರಿಜಿಸ್ಟರ್ಡ್ ಬೆಂಗಳೂರು ತುಳು ಸಂಘಟನೆದ ಮಾತಾ ಸದಸ್ಯರೆಲ್ಲ ಬೊಕ್ಕ ಮಾತಾ ಪೆರ್ಮೆದ ತುಳುವೆರೆನ ಪರವಾದ 2022 ಸಾಲದ ಬಲಿಯೇಂದ್ರ ಬಿರ್ದು ಮಾನಾದಿಗೆ ಇರೆಗ ಕೊರಿಯರೆ ಪೆರ್ಮೆ ಪಡೆಯೊಂದುಲ್ಲ ಇರೆನ ಸಂಸಾರಗೋ ಇರೆನೊಟ್ಟುಗೋ ಪುಗಲ್ ಕೊರ್ದು ಬೆಂದಿನಕ್ಲೆಗ್ ಇರು ಬಯಕುನ ಮಾತಾ ಎಟ್ಟೆ ಕಜ್ಜೊಲೆಗ್ ತುಳುನಾಡದ ಮಾತಾ ದೈವದೇವರು ಏಪಲ ಬೆರಿಸಾಯ ಮಲ್ತದು ಕಾಪಾಡಂದು ಕೇನೊನ್ವ ಸಮಾಜ ಈರ್ ಮಲ್ತಿನಂಚಿನ ಕೀರ್ತಿನ ನನಲ ಹೆಚ್ಚ ಮಲ್ಪಡು ಇರೆಗ ನನಲಾತ್ ಉಮೇದು ಶಕ್ತಿ ಭಾಗ್ಯ ಆರೋಗ್ಯ ಭಾಗ್ಯ ಕೊರಡೊಂದು ಸುಗಿತೊಂದು ನಟ್ಟೊನ್ವ ಉಡಲದಿಂಜಿ ಸುಲ್ಮೆಲು ಸೋಲ್ಮೆಲು ಜಲಜಾಶೇಖರ್ ಮೇರೆಗೆ ಬಲಿಯೇಂದ್ರ ಪುರಸ್ಕೃತರಾಯನಚ್ಚಿನ ಶ್ರೀಮತಿ ಗೌರಿ ಶಾಸ್ತಾನ ಮೇರೆಗೆ ಸೊಲ್ಮೆನ ಸಂದಾಯಿತ ಮಲ್ತಂದುಲೆ ಅಂಚನೆ ಮಿತ್ತ ಚಾವಟಿತ್ತದೆ ಸೊಲ್ಮೆ ಈ ಪ್ರಶಸ್ತಿ ಕೊರನಂಚಿನ ಮಾಂತ ಬಿನ್ನಿರ್ನ ಕಲೆಗಳ ಸೊಲ್ಮೆನ ಸಂದಾಯ ಮಲ್ತೊಂದು ಇನ್ನಿತ ಬಲಿಯೇಂದ್ರ ಪುರಸ್ಕೃತರ ಮಾಂತರಗಳ ಪುರಸ್ಕಾರ ಕೊರ್ದಾಂಡು ಇತ್ತೆ ಬಿನ್ನಿರ್ನಗಳ ಪಾತೆರಪಾಗ ಅಂಚನೆ ಪ್ರಶಸ್ತಿ ಪಡೆಯ ನಕಲ ಪಾತ್ರ ಪಡೆದು ಕೇಳಂದುಲ್ಲ ಇತ್ತೆ ನಮ್ಮೊಟ್ಟುಗುಳ್ಳೇರು ಬಂಟ್ರ ಸಂಘದ ಅಧ್ಯಕ್ಷರಾನಿಚ್ಚಿನ ಆರ್ ಉಪೇಂದ್ರ ಶೆಟ್ಟಿ ಒಂಜಿ ರಡ್ಡು ಪಾತ್ರ ಪಡೆದು ಕೇಳಂದುಲ್ಲೆ ವೇದಿಕೆಡ ಮಿತ್ತಿನ ಕಲ್ನ ಬುಕ್ಕ ಯಾನ ನಿಕಲ್ನ ತಿರ್ತಿತ್ತಿನ ಕಲ್ನಲ್ಲ ಉಭಯ ಸಂಕಟ ಮಿತ್ತಿತ್ತಿನ ಕಲ್ನ ಸಂಕಟ ರಡ್ಲೆಂಕ್ ಅರ್ಥ ಆತಂಡು ಅಂಚ ಅದು ಜಾಸ್ತಿ ದಾಲ ಪಾತೆ ರುಚಿ ಪ್ರೋಗ್ರಾಮ್ ಬಾರಿ ಪೊರ್ಲ ಆತಂಡು ಥ್ಯಾಂಕ್ ಯು ಸೋ ಮಚ್ ಇತ್ತೆ ಒಂಜಿ
ಫೋಟೋ ತೆಪ್ಪರೊಂದಿಗೆ ಮಾಂತರ್ಲ ಮಾಂತ ಬಲ್ಲೇಂದ್ರ ಪ್ರಸ್ ಅಂದ ಪೇಪರ್ ತಗೊಳ್ಳಿಕ್ಕೆ ಏನಂದಿಲ್ಲ ಪಾರ್ತ್ ಮಾಂತನ ಒಟ್ಟು ಫೋಟೋ ಬೋರ್ಡು ಪೇಪರ್ ತಗೊಳ್ಳಿ ಬುಕ್ಕನ ಹೌದು ಮಾಂತ ಪ್ರಶಸ್ತಿ ಪುರಸ್ಕೃತ ಒಂಜಿ ಶೇಖರಣ ಒಂದು 5 ಚೇರ್ ಹಾಕ್ಬಿಡಿ 5 ಚೇರ್ 5 6 ಎಲ್ಲ ಆಜಿ ಜನ ಪ್ರಶಸ್ತಿ ಪುರಸ್ಕೃತರ ಕುಳ್ಳೆ ಮಾಲೆಲ್ಲ ಶಾಲೆಲ್ಲ ಪಾಡೊಂದು ಫೋಟೋ ಕೂಡದು ಮಾಂತ ಬಿನ್ನಿರ್ನಕ್ಲಿ ಅಗ್ಲೇದ್ರ ಪಿರೌಡ್ ಉಂತುದು ಒಂಜಿ ಫೋಟೋ ಅಂಚನೆ ತುಳುವೆರೆಂಕಲ್ದ ಮಾಂತ ಪದಾಧಿಕಾರಿಗಳು ಮಿತ್ತ ಚಾವಡಿ ಬಲೆ ಈ ಇತ್ತದ ವೇದಿಕೆದ ಕಾರ್ಯಕ್ರಮ ಆಯ್ನಡೆದ ಬಕ್ಕ ತುಳು ಯಕ್ಷಗಾನ ನಡಪೆರುಂಡು ತುಳು ಯಕ್ಷಗಾನ ಮಹಿಷವದೆ ಅರ್ಧೋಕ ವಿಶೇಷವಾಯಿನಂಚಿನ ಪದರಂಗೀತ ಡಾಕ್ಟರ್ ರಮೇಶ್ ಚಂದ್ರ ಸುಪ್ರಿಯ ಡಾಕ್ಟರ್ ರಾಧಿಕಾ ಕಲ್ಲುರಾಯ ಅಂಚನೆ ಸುಧಾಕರ್ ಶೆಟ್ಟಿ ಕಡಲದೊಡಲ್ ಆತ್ಮರಾಮ ಆಳ್ವ ಮಕ್ಕಳು ಮಾಂತೆಲ್ಲ ಪದರಂಗೀತ ನಡಪಾದ ಕೊರ್ರೊಳ್ಳೇರು ಮಾಂತ ತುಳುವೆರ್ಲ ಈ ಪೂರ್ತಿ ಲೇಸ್ ಮುಗಿನೇಟ ನಮ್ಮೊಟ್ಟಿಗೆ ಇತ್ತದ ಸಾಕಾರ ಕೊಡ್ಪಣ ಕೇಳಂದುಲ್ಲ ಮಾಂತರಿಗಳ ಸೊಲ್ಮಿಲು ಅಂಚನೆ ಇತ್ತೆ ನಮ್ಮೊಟ್ಟಿಗೂ ಎರಡು ಪಾತ್ರ ಉಳ್ಳಿರು ತುಳು ಸಾಹಿತ್ಯ ಅಕಾಡೆಮಿತ ಗುರುಕಾರ್ಲಾಯ್ನಂಚಿನ ದಯಾನಂದ್ ಜಿ ಕತ್ತಲ್ ಸರ್ ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡಿದು ಅಂಕೋಲ ಗಡಿ, ಮುಡೈ ಗಟ್ಟ ಪಡ್ಡಾಯಿ ಕಡಲು ಒಂದು ತುಳುವಪ್ಪೆನ ಉಡಲು ಅಂಚಿತ್ತಿನ ತುಳುವಪ್ಪೆನ ಉಡಲುಡು ನಮ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ ಲೆಕ್ಕ ಭಾರಿ ವಿಶೇಷವಾದ ಸಂಪುಲ್ಲ ಜಾಗೆ ವೈಪುಲ್ಲ ಸೀಮೆ ನೀರುಗಳ ನಿರಳುಗಳ ಇನೆತ್ತಿನಂಚಿತ್ತಿನ ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡು ಕರಣೀಕೊಡು ಜಿಡೆ ಅರತದ ಕಾಪುನಂಚಿತ್ತಿನ ಆ ನೆಲತ ಸತ್ಯ ಚಿತ್ತೊಳಗೆ ನಮ್ಮ ನೀಟಪ್ಪ ಅಡ್ಡಬೂರೊಂದು ಕೆಂಪೇಗೌಡನ ನಾಡಾಯಿನಂಚಿತ್ತಿನ ರಾಜಬೂಡಾಯಿನಂಚಿತ್ತಿನ ಈ ಒಂಜಿ ಬೆಂಗಳೂರಿಗೂ ತಮ್ಮ ಒಂಜಿಗೇನದ ಬಂಜಿದ ಗುಜ್ಜಾರ್ಮೆಗೆ ಓಡಾದ ಬತದೆ ತನ್ಕುಲ್ನ ಅಸ್ತಿತ್ವವನ್ನು ಕಟ್ಟದು ಐ ತೊಟ್ಟಿಗೆ ತನ್ಕುಲು ಬೆನ್ನಿ ಬೆನ್ಪುನಂಚಿತ್ತನ ಪೊರ್ತುಡು ಉಡಲಿಡು ಐಸಿರ ಜಿಂಜಾಯರೆ ಬೋಡಾದು ಬದುಕಿಡು ನಮ್ಮ ಮಾತೆರ್ಲ ಒಗ್ಗಟ್ಟಿಡಿತ್ತಂಡ ಮಾತ್ರ ತುಳುವ ನೆಲತ ಸಂಸ್ಕೃತಿ ಆಚಾರ ವಿಚಾರ ಈ ಪೊಳಬುಲಿನ ಪೂರ ಒಂಜಿ ಸೂತ್ರೋಡು ಕಟ್ಟಂಡ ಮಾತ್ರ ನಮ್ಮ ಪಿರಾ ಕಟ್ಟದ ಆ ಪರಂಪರೆ ನಮ್ಮ ದುಂಬದ ಪೀಳಿಗೆಗೆ ಪಗಪೆರೆ ಸಾಧ್ಯತೆ ಉಂಡು ಪಣಪನಂಚಿತ್ತಿನ ಮಲ್ಲ ಅಂಗಡು 30 ವರ್ಷ ಪಿರಾಕಡು ಈ ಒಂಜಿ ತುಳುವರೆಂಕುಲು ಪಣಪನಂಚಿತ್ತಿನ
ಬೆಂಗಳೂರದ ಕೂಟ ನಮ್ಮ ಕಾದರ್ ಬಣ್ಲಕನೆ ಹೋಟೆಲ್ ಗೋಲಿ ಬಜೆ ತಿನ್ನೊಂದಿಪ್ಪುನಾಗ ಒಟ್ಟಾದು ಸೇರ್ದು ಮಲ್ತನ ಚಿತ್ತನ ಒಂಜಿ ಕೂಟ ಅವು ಕಟ್ಟಿನಂಚಿತ್ತಿನ ನಮ್ಮ ರಡ್ಡು ಜನ್ಲ ಎದುರು ಕುಲೊಂತೀರಾಯ್ತ ಸುರುಕು ಪಾತಿರ ದಿನಕುಲು ಅಂಚಾನಗ ಈ ಸಂದರ್ಭಗಳು ಒಂಜಿ ಎಡ್ಡೆ ಕಜ್ಜೋ ಈ ಒಂಜಿ ಕೂಟ ಮಲ್ತೊಂದುಂಡು ಅವು ದಾದಂದು ಕೇಂಡ ಬಲೀಂದ್ರ ಪುರಸ್ಕಾರ ಗರ್ಗಲ್ ಕಾಯಾನಗ ಬೊಲ್ಗಲ್ ಪೂವಾನಗ ತುಂಬೆದಟ್ಟು ಕೂಟಾನಗ ನೆಕ್ಕಿದಟ್ಟು ಆಟಾನಗ ದಂಟೆದಜ್ಜಿ ಮದಿಮಲಾನಗ ಉರ್ದು ಮದ್ದೊಳಿಯಾನಗ ಕೊಟ್ರೆಂಜಿಡು ಕೊಡಿಯೇರ್ನಗ ಮಂಜೊಳು ಪಕ್ಕಿ ಮೈಪಾಡ್ನಗ ಅಲೆಟ್ಟು ಬೊಳ್ಳೈ ಮುರ್ಕುನಗ ದಂಟೆದಜ್ಜಿ ಮದಿಮಲಾನಗ ಕಲ್ಲ ಬಸವೆ ಮುಕ್ಕುಡ್ದಕ್ಕನಗ ಅರಕದ ಹೊಟ್ಟೆ ಓಡೋಡು ಮಯನದ ಮೋಂಟು ಜಲ್ಲೋಡು ಪೊಟ್ಟುಗಟ್ಟಿ ಪೊಡಿ ಬಜಿಲು ಪಡೆಯರೆ ಆಟಿದ ಅಮಾಸೆಗೆ ಸೋನದ ಸಂಕ್ರಾಂತಿಗೆ ಬೊಂತೆಲ್ದ ಕೊಡಿಪರ್ಬೊಗು ಆ ಜಾಲ ಬಲಿ ಕನತದ ಈ ಜಾಲ ಪೊಲಿಕೊನೆಯರೆ ತುಳುನಾಡಿಗೆ ಬಲ್ಲಾ ಬಲೀಂದ್ರ ಪಂಡದು ಬಲಕಿ ಮರ ಸಾನಾದಿಗೇನ ನಡೆದು ನಮ ಕೈಟ್ ಬಜಿಲು ಬತ್ತದು ನಮ್ಮ ಬಲಿಯೇಂದ್ರನ ಉಡಲರ್ಮೆ ಭಕ್ತಿಡ ಲೆಪ್ಪು ನಂಚಿತ್ತಿನ ಐಸಿರದ ದಿನ ಅಂಚಿತ್ತಿನ ಆ ತುಳುವಾಲೆ ಬಲೀಂದ್ರನೇ ತುಳುವ ನೆಲಟ್ಟು ನಮ್ಮ ಭಾರಿ ಪ್ರೀತಿಡು ರಾಜಬೂಡುದ ಅರಸುವಾದ ಆರಾಧನೆ ಮಲ್ತೊಂದು ಬರಂದುಳ್ಳ ಎಕಡೆ ಸುರುಟು ಬನ್ನಗ ಬಂಡೇರು ಕೇರಳುಡ್ಲಾಪುಂಡು ಕರ್ನಾಟಕ ಉಳ್ಳಾಪುಂಡು ಕೇರಳ ಕರ್ನಾಟಕ ಪಣಪನ ವಿಭಾಗ ಮೈಸೂರು ಪ್ರಾಂತ್ಯ ಕಡತದಾದ ಭಾಷಾವಾರು ಪ್ರಾಂತ್ಯ ರಚನೆ ಆದ ರಾಜ್ಯ ವಿಂಗಡಣೆ ಆಯ್ಬೊಕ್ಕ ಆಯ್ನೆ ಐಡ್ ತುಂಬು ತುಳುನಾಡದ ವ್ಯಾಪ್ತಿಯಾನು ಸುರುಟು ಬಂಡಿನಲ್ಕನೆ ರಾಮೇಶ್ವರ ಗಡಿಡದ ನೀಲೇಶ್ವರ ಗಡಿ ನೀಲೇಶ್ವರ ಗಡಿಡದ ಅಂಕೋಲ ಗಡಿ ಮುಡಾಯಿ ಘಟ್ಟ ಪಡ್ಡಾಯಿ ಕಡಲು ಒಂದು ತುಳುನಾಡ ಆದಿತ್ತಂಡು ನಮಕ್ ಸ್ವತಂತ್ರ ಲಿಪಿ ಇತ್ತಂಡು ನಂಗೆ ಸ್ವತಂತ್ರ ಕ್ಯಾಲೆಂಡರ್ ಇತ್ತಂಡು ಅವು ಎನಿಕಲ ಉಂಡು ತಿರುವನಂತಪುರಂದ ಮಹಾರಾಜೆ ಪೂಜೆಗೆ ಬೆರಣೆರದ ಅಂತಿನಂಚಿತ್ತನ ಸಂದರ್ಭಡು ತುಳು ನೆಲತ ಬೆರಣೆರನ್ ಲೆತೊಂಪೋಯಿ ಲೆತೊಂಪೋನಗ ಅಕುಲು ತಾರ್ದೊಲಿತ ಬರವು ತಾಡೆಯೋಳೆಡು ಈ ಶ್ಲೋಕಲೆನುಪುರ ಬರೆವಂತು ಪೋಯರು ಅವೆನುಬೋದು ಅರಸು ತುಯ್ಯೆ ಒಂದು ಬಾರಿ ಶೋಕುಂಡು ಉದೇನು ಎಂಗಲ ಮಲಯಾಳಮಗ ಬಳಕೆ ಮಲ್ತೋನೊಲಿಯಾ ಗಲಸೊಲಿ ಎಂದು ಕೊರಿಯರು ಅಂಚಾದು ಅವಳು ಮಲಯಾಳಮನಿ ಇನಿಕ್ಕಲ ತುಳು ಮಲಯಾಳಂ ಲಿಪಿ ಇಂದ ಪಣಪನೆ ನಂಗೆ ಗೊತ್ತುಜ್ಜಿ ನಮ್ಮ ಅಪ್ಪೆನ ಅಡೆ ಅಡವುದೀಪನ ಪರಿಸ್ಥಿತಿ ಆತಂಡು ನಮ್ಮ ಅಪ್ಪೆಗೆ ನಮ್ಮ ನೆಲಟ ಸ್ಥಾನ ಕೊರಂದಿನದ ಅವರ ಇನಿ ನಮ್ಮ ತುಳು ಲಿಪಿ ಸಾರತ್ತ 100 ವರ್ಷ ಇತಿಹಾಸತ್ತಿನಂಚಿತ್ತನ ಈ ಲಿಪಿ ಮದೆ ಅಪ್ಪನಂಚಿತ್ತನ ಕಾಲಾಂಡು ಅಂಡ ಪ್ರಸ್ತುತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ತುಳು ಲಿಪಿನ ಅವನ ಯುನಿಕೋಡ್ಗೆ ಸೇರವನಂಚಿತ್ತನ ಮಲ್ಲ ಪೆರತನ ಮಲಪನಂಚಿತ್ತನ ಈ ಪೊರಂಬಾಟುಡು ನಮ್ಮ ಕರ್ನಾಟಕ ಘನ ಸರ್ಕಾರ ಅಂಚಿನ ಕೇಂದ್ರ ಸರ್ಕಾರ ತುಳು ಲಿಪಿಕ್ ರಾಜ್ಯ ಬೊಕ್ಕ ರಾಷ್ಟ್ರಮಾನಾದಿಗೆ ಕೊರ್ತುಂಡು ಆ ಮುಖೇನ ಒಂಜಾತು ಕೂಟೋಲು ಬೆಂಗಳೂರದ ಕೂಟೋಲಾದಿಪ್ಪು ಊರ್ದ ಕೂಟೋಲಾದಿಪ್ಪು ತುಳುವೆರಿನ ಪುರ ಬೊಟುದು ಲೆಕ್ಕಾದ 20,000 ಜನ ಇನಿ ತುಳು ಲಿಪಿ ಬರೆಯರೆ ಕಲ್ತದೇರು ಪನ್ನಗ ಅವನಂಕ ಐಸಿರಾಪುಂಡು ಅವನಂಕ ಸಂತೋಷು ನೆಗತ್ತು ಬರ್ಪುಂಡು ಬಂದುಳೆ ಒಂಜಿ ಆಲೋಚನೆ ಮಲ್ಪೋಡು ನಮ್ಮ ಇನಿತ ದಿನ ದಾದಂದು ಕೆಂಡ ರಾಜಬೂಡುಡು ಕುಲುದು ನಮ್ಮ ಭಾರಿ ಎಡ್ಡೆ ಕಜ್ಜ ತುಳುವೆರೆಂಕುಲು ಪಣೊಂದು ಪೋಂದುಳ್ಳ ಅಂಡ ಆಲೋಚನೆ ಮಲ್ಪೋಡು ಡೋಗ್ರಿ ಸಂತಾಲಿ ಮೈಥಿಲಿ ಬೋಡೋ ಈ 4 ಭಾಷೆ ಎನ್ಮನೆ ಪರಿಚಯದಕ್ಕೂ ಸೇರ್ನಾಗ 5ನೇ ಭಾಷೆ ಅದು ತುಳು ಇತ್ತಂಡು 4 ಭಾಷೆ ಅಧಿಕೃತ ಎನ್ಮನೆ ಪರಿಚಯದಕ್ಕೂ ಸೇರಂಡು ಅಂಡ ತುಳು ಪಿರವರಿಂಡು ದಾಯಂದಕ್ಕೆ ಅನ್ನಗ ನಾಡೊಂದು ಪೋನಗ ನಂಗೆ ತಿಗಿನಿ ಬೋಡೋ ಉಗ್ರರು ರೈಲು ನುಂತಾಯಿರು ತಡೆತೇರು ಗಲಾಟೆ ಮಲ್ತೀನಿ ಮಾತ್ರ ತಂದೆ ಭಯೋತ್ಪಾದನೆ ಮಲ್ತೇರು ಅಂಚಾಯ್ ನಡೆದ ಅವರ ಅವಳು ಬೋಡೋಗು ಎನ್ಮನೆ ಪರಿಚಯದಗೂ ಸೇರವನಂಚಿತ್ತನ ಆ ಒಂಜಿ ಮಲ್ಲ ಸ್ಥಾನ ತಿಕ್ಕಂಡು ತುಳುವೆರು ನಮ್ಮ ತುಳುವೆರತ್ತೆ ನಮ್ಮ ಮೆತ್ತನದ ಮನಸ್ಸಿನ ಕುಲತ್ತೆ ನಮ್ಮ ತುಳುವೆ ಪೆಲಕೈದಲ್ ಕತ್ತೆ ನಮ್ಮ ಪೂರ ಮಲಮಲ್ಲ ಕಿರೀಟ ಕಟ್ಟದು ಮಲಮಲ್ಲ ಮಂತ್ರಿನ ಕುಲಾಪ ಮಲಮಲ್ಲ ಎಂಎಲ್ಎನ ಕುಲಾಪ ಮಲಮಲ್ಲ ಎಂಪಿನ ಕುಲಾಪ ಮಲಮಲ್ಲ ನಾಯಕರನ ಕುಲಾಪ ವಿಶ್ವದಾದ್ಯಂತ ಮಲಮಲ್ಲ ಸ್ಥಾನೋಲನ ಏರುವ ಆಂಡ ನಮ್ಮ ಮೂಲ ತುಳುವೆರತೆ ನಮ್ಮ ಮೆತ್ತನತೆ ನಂಕ್ ಲಡೈ ಮಲ್ಪನ ಬುಡಿ ನಮ್ಮ ಭಾಷೆಗೆ ಕನಿಷ್ಠ ನ್ಯಾಯಕೇನು ನಂಚೆತ್ತಿನ ಒಂಜಿ ಸೌಜನ್ಯದ ಆ ಬೇನದ ಬೆಪ್ಪು ನಮ್ಮ ಉಡಲ್ದುಳ ಇರೋದು ಉರ್ಕಾಡ್ದು ಬರ್ಪುಜಿ ಒಂಜಿ ವೇಳೆ ಆ ಬೆಪ್ಪು ಇರಡ ಇಜ್ಜಗೆಂಡ ಯಾನ ಆ ಮಂತ್ರಿ ಆಪೆ ಯಾನ ಈ ಮಂತ್ರಿ ಅಂಡ ಮಲ್ಪುವೆ ಪಣಪು ನಂಚೆತ್ತನ ಸ್ಥಿತಿ ಬತ್ತನಂಡ ತುಳುನು ಕೇನ್ ನಕುಲು ಏರು
ಪ್ರತಿ ಒಂಜಿ ತುಳುವೆಲ ತುಳುವೆರೆಂಕುಲು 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 ಒಂದು ಎದೆ ತಟ್ಟದು ತುಳು ಕೊಂಜಿ ನ್ಯಾಯ ಕೇಣಿಜಿ ಬಣದಂಡ ನಮ ರಾಜಬೂಡತ್ತು ವಿಶ್ವದಾದ್ಯಂತ ಸಾವಿರ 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 ಬಲೀಂದ್ರ ಪುರಸ್ಕಾರ ಕೊಡ್ದು ತಮ್ಮನ ಮಲ್ತಣ್ಣ ನಮ್ಮ ತುಳುವಾಲ ಬಲೀಂದ್ರಗ ಖಂಡಿತ ತೃಪ್ತಿಯಾವಂದ ಖಂಡಿತ ತೃಪ್ತಿಯಾವಂದ ಪರಮ ಪೂಜ್ಯ ಕಾವಂದರೆ ನಮ್ಮ ತುಳು ಮೃತ ಭಾಷೆ ಪಣಪುನಂಚೆತ್ತನ ಸಂದರ್ಭಡು ಬಾರಿ ಅದ್ಭುತವಾಗಿ ನಂಚೆತ್ತಿನ ಒಂಜಿ ತುಳು ಸಮ್ಮೇಳನ ಮಲ್ತದೆ ತುಳುವಿನ ಬೊಟ್ಟುದು ಲೆಕ್ಕ ಇರು ಇನಿ ತುಳುವ ನೆಲತ ಬ್ಯಾರ್ಲು ಅಕುಲು ತುಳುವೆರಿ ನೂದೆಟ್ಟ ಅಜಿಪ್ಪ ಪ್ರತಿಶತ ಬ್ಯಾರಿ ಭಾಷೆದ ಅವು ಶಬ್ದಗಳು ತುಳು ಇರುವ ಪ್ರತಿಶತ ಬಾಕಿ ಕುಡಂಜಿರುವ ಪ್ರತಿಶತ ಬೇತೆ ಅಕ್ಲೇನ ತುಳುವ ನೆಲಟ್ಟು ಅಕ್ಲನ ದೇವರಕ್ಲೇನ ಶೇಖರ್ ಪಂಡಿತರಿಂದ ನಮ್ಮ ಗೌರವಿಸಯ ಅಕ್ಲನ ಆರಾಧನೆ ಮಲ್ತ ಇನಿಕ್ಲ ಕೋಡೆತ್ ಮರನಿ ಎಂಗಲ್ ಬೋಧ ಬತ್ತಿನಿ ಉದ್ಯಾವರ ಮಾಡೋಡು ಅರಸುಲು ಭೇಟಿ ಕೊರಪನಂಚೆತ್ತನ ಕ್ರಮ ಉಂಡು ನಮ್ಮ ಪಂಡ್ಪನೆ ಕ್ರಿಶ್ಚಿಯನ್ ದಕ್ಲಿನ ಕಂಬತ್ತಿರಂದು ಲೆತ್ತ ಆರಾಧನೆ ಮಲ್ತ ತುಳುವಾಲ ಬಲೀಂದ್ರನ ತಂದಿಡು ಇಂಗ್ರೀಜಿಗೆ ಜಾಗಿ ಕೊರಪನುಂಡು ಪಲ್ಲಿಗೆ ಜಾಗಿ ಕೊರಪನಂಚೆತ್ತನ ಉಲ್ಲೇಖ ತುಳುನಾಡದ ಬಲೀಂದ್ರನ ಸಂದಿಡುಂಡು ಐಕೋಸ್ಕರ ಈ ತುಳುವಾಲ ಬಲೀಂದ್ರ ಒಂಜಿ ಪಾರ್ದನ ಪ್ರಸ್ತುತ ಆದುಂಡು ತುಳುವಾರ ಬಲೀಂದ್ರ ಪುರಸ್ಕಾರ ಒಂದು ನಂಗೆ ಮೇಲ್ಮಟ್ಟಗ ಬತ್ತು ಉಂತುಂಡು ಎಡ್ಡೆ ಕಜ್ಜೋ ನಿಗಲು ಮಲ್ತೊಂದುಳ್ಳಾರ ಜಯಂತ್ರಾಯರೇ ಯಾನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರ್ಕಾರ ಭಟ್ಟ ಏರುಣಂಚೆತ್ತನ ಸಂದರ್ಭಡು ಎಗ್ ಪುರ ಬಾರಿ ಒಂಜಾತ್ ಗೋಜಲ್ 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 ಅದು ಬತ್ತಂಡು ಆಂಡ ಉಳೈ ಪೋದಾನಗ ದಾಯಗಪ್ಪ ತುಳುವಪ್ಪೆಗೆ ನ್ಯಾಯ ತಿಕ್ಕುಜಿ ಮಾತೇರ್ಲ ಪಣಪುನೀತಿ ಎಂಗ್ಲಿಗೆ ತುಳು ಪಾತೆರ್ರೆ ಪೋಡಿಗೆ ಹಾಪುಂಡು ಎಂಗ್ಲು ಇಂಗ್ಲೀಷ್ ಪಾತೆರ್ ನಕಲು ಎಂಗು ಹಿಂದಿ ಪಾತೆರ್ವಾ ಎಂಗ್ಲು ಆ ಭಾಷೆ ಪಾತೆರ್ವಾ ಈ ಭಾಷೆ ಪಾತೆರ್ವಾ ಎಲ್ಲ ಕತೆನೆ ನಮ್ಮ ನೆಲಟ್ಟು ಆಂಗ್ಲ ಬತ್ತಿನ ಪಗ ಆ ದ್ಯಾಟ ಐ ಥಾಟ್ ವಾಟ್ ಐ ಡೋಂಟ್ ನೋ ಆ ಯುವ ಐ ಥಾಟ್ ಹೂವ ಈ ರೀತಿ ನಮ್ಮ ಇಬ್ಲಿಸ್ ಬಾತೆರ್ರೆ ಹಾಪುಂಡು ನಂಗೆ ಬಟ್ಲರ್ ಇಬ್ಲಿಸ್ ಬಾತೆರ್ರೆ ಹಾಪುಂಡು ನಂಗೆ ಬೊಕ್ಕೊಂಜಿ ಭಾಷೆ ಬಾತೆರ್ರೆ ಹಾಪುಂಡು ತಪ್ಪಡು ಸರಿ ಆವಡು ನಮ್ಮ ಅಪ್ಪೆ ಭಾಷೆ ನಮ್ಮ ಪಾತೆರಡು ಈ ಒಂಜಿ ಧೈರ್ಯ ಅತ್ತಂಡ ಈ ಒಂಜಿ ಕನಿಷ್ಠ ತುಳು ಕಾರ್ಯಕ್ರಮ ಅನ್ಲ ನಮ ಎದೆ ತಟ್ಟದು ಉಡಲರ್ಮೆ ಧೈರ್ಯಡು ನಮ್ಮ ಪಾತೆರಡು ಶ್ರೀಕೃಷ್ಣ ಪರಮಾತ್ಮೆ ಪಂಪೆರೆ ಮನಂ ಏವ ಮನುಷ್ಯನಾಮ ಕಾರಣಂ ಏವ ಬಂಧ ಮೋಕ್ಷಯೋ ಮನುಷ್ಯನ ಬಂಧನಗುಲ ಬುಡುಗಡೆಗಳ ಮನಸ್ಸೇ ಕಾರಣ ಇನಿತ ದಿನ ನಮ್ಮ ಯಾಂಕ ತುಳು ಗೊತ್ತುಜ್ಜಿ ಬುಡುಗಡೆ ಐಕ ಮನಸ್ಸೇ ಕಾರಣ ಎಂಕ್ ತುಳು ಗೊತ್ತುಂಡು ತುಳು ತಮಿತ್ತದೊಂಜಿ ಬಾಂಧವ್ಯ ಐಕ ಮನಸ್ಸೇ ಕಾರಣ ನಂಗೆ ತುಳು ಗೊತ್ತುಂಡು ಬಾತೆರ್ಲಿಗೆ ನಮ್ಮ ಅದ್ಭುತವಾದ ತುಳು ಬಾತೆರುವ ಕತ್ತಲ್ ಸಾರೆ ಕನ್ನಡಡು ತುಳು ಭಾಷಣ ಮಲ್ಪನಾಗ ನಿರರ್ಗಳವಾದ ಕನ್ನಡಡು ಬಾತೆರ್ವೆ ತಾಳಮದ್ದಳೆಗೆ ಅರ್ಥಗೊಳ್ಳನಾಗ ನಿರರ್ಗಳವಾದ ಕನ್ನಡಡು ಬಾತೆರ್ವೆ ಬಾಕಿ ಬಳಕೆ ಮಲ್ಪಂದಲೆಕ್ಕ ತೂಪ ದಾಯಂದು ಕೇಂಡ ನಮಡ ಮನಸ್ಸು ಬೋಡು ಬಂದುಳೆ ಈ ಸಂದರ್ಭಡು ಪರಮ ಪೂಜ್ಯ ಕಾವಂದಿರ್ನ ಸಹೋದರಿ ನೆತ್ತ ಗೌರವ ಗುರುಕಾರ್ಯಾದೆ ಈ ಒಂಜಿ ಕೂಟೋಗಂಜಿ ಕಿರೀಟ ಸದೃಶವಾದೆ ನಮ್ಮ ಮತ್ತರೆಂಬ ವಾಲಗಾದೆ ಎಡ್ಡೆ ಕಜ್ಜೊಬೆನೊಂದುಳ್ಳೇರು ಐತೊಟ್ಟಿಗೆ ಜಯಂತ್ರಾಯರು ಇಡೀ ಕೂಟ ಅರ್ನ ಯಾನ್ ಒರಿಯೋರಿನ ಪುದರ್ಬನ್ ಪೂಜಿ ಇಡೀ ಕೂಟ ತುಳುವೆರೆಂಕುಲ ಬೆಂಗಳೂರು ಬಾರಿ ಎಡ್ಡೆ ಕಜ್ಜೊಬೆನೊಂದುಂಡು ಐಕ್ಯಬೋಡಾದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಖಾಲಿ ಒಂಜಿ ಪರತಾರೆಲೆಗೆ ನೀರ್ಮೈತೊಂದಿತ್ತಂಡು ದುಂಬು ಇತ್ತೆ ದೈತಾರೆಗೆ ನೀರ್ಮೈಪುನ ಕೆಲಸ ಮಲ್ತದೆ ಎಂಕುಲು ಬಾಲ ಪ್ರಶಸ್ತಿ ಯುವ ಪ್ರಶಸ್ತಿ ಸಂಘಟನಾ ಪ್ರಶಸ್ತಿಯಿಂದ ಘೋಷಣೆ ಮಲ್ತದೆ ಐಟ್ ಸಂಘಟನಾ ಪ್ರಶಸ್ತಿ ತುಳುವೆರೆಂಕುಲು ಬೆಂಗಳೂರು ಆಯ್ಕೆ ಮಲ್ತದೆ ರಾಜ್ಯದ ಪುರಸ್ಕಾರ ಈ ಕೂಟೋಗು ಕೊಡ್ತಾ ಇನ್ನಿತ ದಿನ ಎಂಕುಲು ಕೊರ್ನವು ಸಾರ್ಥಕಾಂಡ್ ಅಕಾಡೆಮಿ ಕೊರ್ನವು ಸಾರ್ಥಕಾಂಡ್ ದಾಯಿಗೆ ಅಕಳ ಕೃತಜ್ಞತೆ ಉಂಡಿಯೇ ತುಳುವೆರೆಂಕುಲು ಬೆಂಗಳೂರು ದಕ್ಕಲ ಕೃತಜ್ಞತೆ ಉಂಡು ಅಕುಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಪಡೆಯ ಸಂಸ್ಥೆಯಿಂದ ಬರೆತೇರೆ ಅಕುಲು ಅಕಲ ಓಲೆದ ಕೊಡಿಟ್ಟು ಅಕಲಿಗೆ ಕೃತಜ್ಞತೆ ಉಂಡು ಸರ್ಕಾರದ ಒಂಜಿ ಸಂಸ್ಥೆದ ಮಿತ್ತು ಐಕ್ಯಬೋಡಾದಿ ಅನ್ನಿಕಲಿಗೆ ಮಲ್ಲ ಗೌರವ ಕೊರ್ಪೆ ಕತ್ತಲ್ ಸಾರ್ನ ಪಾತೆರ್ ಇಂಚೆನಂತ ಕೈಪೆ ಕೊಡಕ್ಕೇನ ಉಳಿತ ಬೆಟ್ಟು ಬುರ್ಲಕ ಯಾನ ಪಾತೆರ್ ನಂಚೆನೆ ದಾಯಿ ಅಂದಕೇಂಡ ನಮ ಒವೇ ಸಂಸ್ಥೆದ ಪುರಸ್ಕಾರ ಪಡೆದಾಯಿ ಬೊಕ್ಕೋ ಆ ಸಂಸ್ಥೆದ ಬಗ್ಗೆ ನಂಗೆ ಕೃತಜ್ಞತೆ ಬೋಡು ನಮ್ಮ ಗೌರವಾನ್ವಿತ ಪೂಜ್ಯರ್ಯಾಯನಂಚಿತ್ತನ ನ್ಯಾಯ ನಿಷ್ಠೂರಿಲು ಆ ಕಾರಣಗಳಿಗೆ ರಾಜಕೀಯ ಲಜ್ಜಿ ಅರೆಗೆ ಜಾತಿ ಭೇದ ಲಜ್ಜಿ ನಮ್ಮ ಆರ್ನ ಉಡಲ್ಡೊಂಜೆ ಇಪ್ಪುನು ಜನಕುಲು ಮಾತಿರ್ಲ ಸಂತೋಷುಡಿಪ್ಪೋಡ ನಿಕುಲು ಅನ್ಯಾಯ ಅನಾಚಾರ ಮಲ್ಪಡೆ ವಂಚನೆ ಮಲ್ಪಡೆ ಐಕ್ಯಬೋಡಾದು ಆ ಲೋಕಾಯುಕ್ತದ ಪ್ರಧಾನವಾಯಿನಂಚಿತ್ತನ ಜಿಡ್ಡೆನ ಏರ್ದು ಆರ್ ರಾಜಕೀಯ ರಾಹಿತ್ಯವಾದ ಬಾರಿ ವಿಶೇಷವಾದ ನ್ಯಾಯಕೊರನಂಚಿತ್ತನ ಪೂಜ್ಯನೀಯ ಸಂತೋಷ್ ಹೆಗ್ಡೆರೆ ನಮ್ಮೊಟ್ಟಿಗಳು ಆರು ತುಳುವೆ ಬಂಡ್ರೆ ಎಂಗ್ಲಿಗೆ ಬಾರಿ ಪೆರ್ಮೆ ಹಾಕೊಂಡು
ಕೈತಲ್ ಕುಳ್ಳಂಚಿತ್ತಿನ ಸಂತೋಷ ಪಾತೆರ ಕೊರಿಯರು ವಾಗ್ದಾನ ಕೊರಿಯರು ಕತ್ತಲ್ ಸರ್ರೆ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಆಪನ ಅತ್ತಂಡ ಒವೇ ಕಜ್ಜೆತ್ತಂಡ ಓಡೆಗಿ ಎಂಕುಲು ಬರಡು ಬಲ್ಲೆ ಯಾನ ಬರ್ಪೆ ಪಣಪನಂಚಿತ್ತನ ಪಾತೆರನು ಆ ಹಿರಿಯ ಜೀವ ಬಂತಂಡ ನಮಡ ಪನೊಂದುಂಡು ಯಾನು ಪಣಪನೆ ಬೆಂಗಳೂರದ ಏತು ತುಳುಕೂಟಲುಲ್ಲಣ ನಮ್ಮ ಆ ಕೂಟ ಈ ಕೂಟ ನನೊಂಜಿ ಕೂಟ ಬೊಕ್ಕೊಂಜಿ ಕೂಟ ಬಣಪನಂಚಿತ್ತನ ಬೇದೋನ ಬುಡುಕ ನಮ್ಮ ಮಾತೆರ್ಲ ಏಕತ್ರಿರಾಕ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ನಿಖಲೊಟ್ಟಿಗೆ ಬರ್ಪುಂಡು ನನೊಂಜಿ ಆಜಿ ತಿಂಗಳುಂಡು ಸರ್ಕಾರ ಎಂಗ್ಲಿಗೆ ಆಜಿ ತಿಂಗಳು ಉಂಡು 5 ಒಕ್ಕ ಎಂಗುಲು ಇಲ್ಲಡೆ ಪೋವಡೆ ಬೊಕ್ಕೋರಿಗೆ ಅವಕಾಶ ತಿಕ್ಕೊಡು ಆಂಡ 5 ದುಂಬು ಮಾತ ಒಟ್ಟಾದು ರಾಜಬೂಡು ನಮ್ಮ ಗೌರವಾನ್ವಿತ ಕಾದರ್ ಉಲ್ಲೇರು ಮತ್ತರ್ಮೇಡು ಆರು ಸಹಿತವಾಯಿ ನನ್ನ ಚೆತ್ತನ ಕರ್ನಾಟಕ ಘನ ಸರ್ಕಾರದ ಭಿನ್ನಪ್ಪ ಮಲ್ಪುಗ ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಡು ನಮ್ಮ ತುಳುನಾಡದ ಮಾತೆರ್ಲ ಒಟ್ಟಾದಿ ಬೇಡಿಕೆನ ದಿವಡು ಆತ ಮಾತ್ರ ತನ್ನ ಮುರಣಿ ಎಂಗುಲು ಗೌರವಾನ್ವಿತ ಎಸ್ ಅಂಗಾರ್ರೆಡ ಒಂಜಿ ವಿನಮ್ರದ ಓಲೆನು ಕೊರ್ತ ಕಾದರ್ರೆ ಬೆಂಗಳೂರು ಎಂಗ್ಲೆಗೆ ತುಳು ಭವನ ಅವಡು ಐಕಬೋಡಾದೊಂಜಿ ಬೇಡಿಕೆನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಸರ್ಕಾರ ಕೊರಿಯರೆ ಬಾರಿ ಸುಲಭ ಆಪುಂಡು ಆ ಮುಖೇನ ಬೆಂಗಳೂರದ ಮಾತ ತುಳು ಕೂಟಲೆಗೆ ಬಳಕೆ ಮಲ್ಪರೆ ಅವ ಅನುಕೂಲ ಆಪುಂಡು ಈ ಬೇಡಿಕೆನ ಎಂಕುಲು ದೀತ ಆಯ್ತ ಪಿರೌಡಿ ಇಲ್ಲವಂತೆ ಸಹಕಾರ ಕೊರಡು ಬಣದಿ ನೀ ಪೊಡ್ತುಡಿ ಇಡ ವಿನಂತಿ ಮಲ್ತೊಂಡ್ಬೆ ಕೇಂಡೊಂಡ್ಬೆ ಬಂದುಳೆ ಯಾನು ಬಾಕಿ ದಿನ ತಲಕ ಹೆಚ್ಚಿಗೆ ಪಾತೆರಜಿ ವಿಷಯ ಮೀರ್ದು ಯಾನು ದುಂಬು ಪೋಪುಜಿ ಇನಿತ ದಿನ ಬಲೀಂದ್ರ ಪುರಸ್ಕಾರ ಪ್ರಸ್ತುತ ಎಂಚ ಉಂದೇನ ಅರ್ಥ ಮಲ್ತೊನಡು ಗರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂವಾನಗ ಆಪುಂಡ ಆವಡು ನಮ್ಮ ಕಲ್ಲುದಲೆಕ ಮನಸ್ಸತ್ತು ಕಲ್ಲುದಲೆಕ ಮನಸ್ಸಿದಕಲು ಪೂತ ಮನಸ್ಸುದಲೆಕ ಆವಡು ಗರ್ಗಲ್ಲು ಕಾಯಾವಡು ಬೊಲ್ಗಲ್ಲು ಪೂ ಆವಡು ನಮ್ಮ ಎಲ್ಲಿ ಆವಡು ನಮ್ಮ ಇನ್ನು ಮಾತಿರಲ್ಲ ಮಲ್ಲ ಯಾನು ಆ ಕೂಟದ ಗುರ್ಕಾರೆ ಯಾನು ಈ ಕೂಟದ ಗುರ್ಕಾರೆ ಯಾನು ತುಳು ಅಕಾಡೆಮಿದ ಅಧ್ಯಕ್ಷೆ ನಮ್ಮ ಮಲ್ಲ ಕಿರೀಟ ಗಟ್ಟಿನಗಳು ಆಪನತ್ತೆ ನಮ ಆಯಿನಾಥ ಎಲ್ಲಿ ಆವಡು ಎಂಚ ಎಲ್ಲಿ ಆವಡು ಮೂಡುವನು ರವಿ ಮೂಡುವನು ಮೂಡನ ರಂಗಸ್ಥಳದಲ್ಲಿ ನೆತ್ತರು ಮಾಡುವನು ಕುಣಿದಾಡುವನು ಏರುವನು ರವಿ ಏರುವನು ಬಾನೊಳು ಸಣ್ಣಗೆ ತೋರುವನು ಏರಿದವನು ಚಿಕ್ಕವನಿರಬೇಕೆಲೆ ಎಂಬ ಮಾತನು ಸಾರಿದನು ನಮ್ಮ ಏತ ಮಿತ್ತರ ಬೋಪ ಆತ ಎಲ್ಲಿ ಆವಡು ಬಲೀಂದ್ರ ಸಂಧಿದ ಉಳೈಪನಂಚಿತ್ತನ ಸತ್ಯ ಅವು ಬಲೀಂದ್ರ ಸಂಧಿದ ಉಳೈಪನಂಚಿತ್ತನ ಸತ್ಯ ಅವು ನಮ್ಮ ಕಲ್ಲುದಲ ಕೆಪ್ಪನತ್ತ ಗರ್ಗಲ್ಲು ಕಾಯಾವಡು ಬೊಲ್ಗಲ್ಲು ಪೂವಾವಡು ತುಂಬೆದಟ್ಟು ಕೂಟಾವಡು ನಮ್ಮ ಮಲಮಲ್ಲ ಕೂಟ ಎಲ್ಲೆಲ್ಲೇ ಜನಕಲ್ನ ಒಟ್ಟಿಗೆ ನಮ್ಮ ಸೇರಡು ಆತ ಮಾತ್ರ ತಂದೆ ಕೀಲು ಕಂಚಿ ಮೇಲು ಕಂಚಿ ಕಂಚಿ ಕಡಗಂದ ಅರಮನೆ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೆರ ಕಡಲು ಪಾಮಾಜಿ ಕಡಲು ಉಪ್ಪಿ ನೀರ ಕಡಲು ಚಪ್ಪೆ ನೀರ ಕಡಲು ಪೇರ ಕಡಲದ ಆಯರದ ಕೀಲು ಕಂಚಿ ಮೇಲು ಕಂಚಿ ಕಂಚಿ ಕಡಗಂದ ಕುಳ್ಳುದರ ಮನೆಡು ಬಲೀಂದ್ರ ವಾಲಗಾತಿ ಆಯ್ತ ಅರ್ಥ ಬಾಲೆ ವಾಮನೆ ಅದು ಬತ್ತಿನಾರು ತ್ರಿವಿಕ್ರಮೆಲ ಆಪೇರು ಆರು ಏತಿ ಎಲ್ಲಿಯಲ್ಲ ಆಪೇರು ತ್ರಿವಿಕ್ರಮ ಆಯಿನಾಯೇ ಏತಿ ಎಲ್ಲಿ ಆಯರ್ಲ ಗೊತ್ತಾವಡು ಮನ್ಮನತ ಅರ್ಥವು ನಮ್ಮ ಇನಿತ ದಿನ ಈ ಒಂಜಿ ಕೂಟೋಡು ಈ ಒಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ಯಾನಿಕಳ ಕೈ ಮುಗಿದ ನಟ್ಟುನು ದಾಯಂದು ಕೆಂಡ ತುಳುವೆರ್ನ ಉಡಲು ದುಳೈ ನಮಕ್ ಲಡಯಿ ನ್ಯಾಯ ಕತ್ತಿ ತಂದೆಲು ಪೆಟ್ಟು ಗಲಾಟೆ ಓವಲ ವರ್ಚಿ ಕನಿಷ್ಠ ತುಳು ಅಪ್ಪೆಗೊಂಜಿ ನ್ಯಾಯ ತಿಕ್ಕೋಡು ಪಣಪನಂಚಿತ್ತಿನ ಒಂಜಿ ಆ ತುಡಿಪು ನಮ್ಮ ಉಡಲ್ದುಲ ಇಪ್ಪಡು ಪಣಪನಂಚಿತ್ತಿನ ಒಂಜಿ ವಿನಮ್ರವಾಯಿನಂಚಿತ್ತಿನ ಪ್ರಾರ್ಥನೆ ನಿಕಳ್ಳ ಮಲ್ತೊಂದುಳ್ಳೆ ಐತೊಟ್ಟಿಗೆ ಬಂದುಳೆ ನೆನಪುದಿಲೆ ನೆಟ್ಟು ನಮ್ಮ ಕನ್ನಡ ಭಾಷೆ ನಂಗೆ ರಡ್ಡಪ್ಪೆ ಕನ್ನಡ ಭಾಷೆ ನಮಕ್ ತಾಂಕನೊಂದಪ್ಪೆ ತುಳುವಪ್ಪೆ ನಮ್ಮ ಪೆದ್ದಿಯಪ್ಪೆ ಕನ್ನಡಗೂ ಆ ರೀತಿದ ತೊಡಕಾಪುಜಿ ಮಾಧ್ಯಮ ಮಿತ್ರರಿಗೆ ಬಣ್ಬನೆ ವಾ ರೀತಿದಲ ತೊಡಕಾಪುಜಿ ಕನ್ನಡ ಅವು ಸಾರ್ವಭೌಮತ್ವ ಅಂಚನೆವರೆ ಉಂಡು ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ 2-3 ಜಿಲ್ಲೆಗಳ ಮಾತ್ರ ತುಳು ಅಧಿಕೃತ ರಾಜ್ಯ ಆಪುಂಡು ನಮ್ಮ ರಾಜ್ಯ ಭಾಷೆ ಆಪುಂಡು ಸರಿತೂಲೆ ನಮಕ್ ದೆಹಲಿಡ್ ಮೂಜಿ ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಆತಂಡು ಪಶ್ಚಿಮ ಬಂಗಾಳದ 5 ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಆತಂಡು ನಮ್ಮ ತುಳುವ ನೆಲಟ್ಟು ಅತ್ತಂಡ ನಮ್ಮ ಕರ್ನಾಟಕಡು ಒಂಜಿ ತುಳು ಅಧಿಕೃತ ರಾಜ್ಯ ಭಾಷೆ ಆನಂದಂಡ ಒಂಜಿ ನೆನೆಪುದಿಲೆ ನಮ ಬರೆಪುನ ಓಂ ಉಂಡತೆ ಅವು ತುಳು ಲಿಪಿ ನಮ ಬರೆಪುನ ಶ್ರೀ ಉಂಡತೆ ನಮ ಬರೆಪುನ ಶ್ರೀ ಅವು ತುಳು ಲಿಪಿ ಇಂಚಿತ್ತಿನ ಪ್ರಾಚೀನ ವಿಷಯಲು ನಂಗೆ ಮದತ್ ಬೋತುಂಡ 54 ಶಿಲಾಶಾಸನ ನಂಗೆ ತಿಕ್ಕದುಂಡು ಅಸಂಖ್ಯ ತಾಡೆಯೋಳೆಲುಲ್ಲ ಅಸಂಖ್ಯ ಕಲ್ವರವುಲು ಅಸಂಖ್ಯ ನಮ್ಮ ಚೊಂಬು ಪಟ್ಟಿಯಲು ನಂಗೆ ತಿಕ್ಕದ ಇಂಚಾನಗ ಇನಿತ ದಿನ ಏರು ಪೂರ
ಬಾರಿ ವಿಶೇಷವಾದ ತುಳುವಾದ ಬಲೀಂದ್ರ ಮಾನಾದಿಗೆ ಪಡೆತರ ರಡ್ಡಿನ ಮನೆ ಅರ್ಥ ಕಲ್ಪಿಸವಲಿ ಒಂಜನೇದಾದಂದು ಕೇಂಡ ಬಲೀಂದ್ರ ಬಂಡ ಊರುಡ್ದು ಕಡಪುಡ್ದು ಗೊರ್ಪಿನ್ವ ಕೈ ಎಂಕ್ಲೆ ಬೊರ್ಚಿ ಬನ್ಪಿಲ್ಲ ಕತ್ತು ಯಾನ ಆರ್ತೋಗು ತಿರ್ಗಾದು ಗೊರ್ನಿಂದು ದಾಗೆಂಡ ಬಲೀಂದ್ರ ಬಂಡ ನಮ್ಮ ಸರ್ವೋತ್ತಮ ಶೆಟ್ಲೆಕ ಏತ್ ಮಿತ್ತು ಬೋಣ್ಲ ಆರು ಬೊಕ್ಕೋರೆಣಿದ್ರು ಪಾಪದ ಎಲ್ಲಿಯ ನ್ಯಾಪಿನಾರ್ ಎಂಕುಲು ಏತ್ ಸಾಮಾನ್ಯ ಒಂಜಿ ಕಾರ್ಯಕರ್ತನಲ ಸೇರು ನಂಚಿತ್ತನ ಗುಣ ಉಂಡು ನಾಯಕತ್ವ ಗುಣ ಬಂಡ ಅಂಚ ಏನಿಡ್ದ ಅವರ ಯಾನ ಆಯೆ ಅಂಚ ಆವಡು ಬಣ್ಬನ ಸಿದ್ಧಾಂತ ಒಂದು ಅಕೇರಿದ ಒಂಜಿ ವಿಚಾರದಾದಂದು ಕೇಂಡ ಬಂದುಳೆ ಇನಿತ ದಿನ ತುಳು ನಾಡಿಗೆ ತುಳು ಭಾಷೆಗೆ ಐತವೇ ಆಯನಂಚೆತ್ತನ ಸೊಗಡುಂಡು ಐತವೇ ಆಯನಂಚೆತ್ತನ ಪರಂಪರೆ ಉಂಡು ನಮ್ಮ ಪೂಜ್ಯನೀಯ ಹೇಮಾವತಿ ಅಮ್ಮ ಇನಿ ಭಾರಿ ಪೊರ್ಲ ಗಂಟೆದ ನಾಟಕ ಬರೀನವೇನು ಇನಿ ಮತ್ತರ್ ಮೇಡ್ ನಮ್ಮ ಮಲ್ತ ಆರೊಂಜಿ ಆರ್ನ ಕೂಟೋಗು ಭಾರಿ ಪೊರ್ಲ ಗಂಟೆದ ಪದ ಬರೆದು ಕೊಡ್ತೇರಿ ಎಂಚಿನ ಅರ್ಥಪೂರ್ಣವಾಯಿನಂಚೆತ್ತನ ಪದ ಕನ್ನಡಡುಂಡವು ಕಟ್ಟುವೆವು ಕಂಕಣವ ನಮ್ಮಭ್ಯುದಯಕ್ಕೆಂದು ತಟ್ಟುವೆವು ಜ್ಞಾನದ ದ್ವಾರಗಳನ್ನು ಸುಟ್ಟು ಬಿಡುವೆವು ಕೀಳು ಕಾಮನೆಗಳೆಲ್ಲವನು ಒಟ್ಟಾಗಿ ಸೇರಿ ಹೊಸ ಹುಟ್ಟು ಪಡೆಯುವೆವು ಐತ ಒಂಜೊಂಜಿ ಅಕ್ಷರಗುಲ ಸಾವಿರ ಅರ್ಥಂಡು ಅಂಚಿತ್ತಿನ ಹೇಮಾವತಿ ಅಮ್ಮ ಇನ್ನೊಂಜಿ ನಾಟಕ ಮಲ್ತಿನ ಕೆಲವು ಜನ ವಿಮರ್ಶೆ ಕೊರಿಯರೆ ಅವು ಇನ್ನು ಕೃಷ್ಣ ಸಂಧಾನ ಒಂದು ಮಲ್ಪುಲಿಯ ನಾಟಕೀಯವಾದ ಕೊನೊಲಿಯ ತಮಾಷೆಯಾದ ಕೊನೊಲಿಯ ಕೆಲವೊಂಜಿ ಪ್ರಶ್ನಾರ್ಥಕವಾದ ಬರು ಅವು ಎಂಚಂದ ಕೇಂಡ ರಂಗವೇದಿಕೆದ ಪಿರವುದ ಅವು ಎಂಚ ನಮ್ಮ ಪ್ರಾಕ್ಟೀಸ್ ಮಲ್ಪುಂಡು ಬನ್ಪಿರತ್ತೆ ಆ ಸಂದರ್ಭ ಎಂಚಿನ ಘಟನೆ ನಡಪುಂಡು ಅವೇನೇ ತೊಜಪಾವನಂಚೆತ್ತನ ಪ್ರಯತ್ನ ಮಲ್ಪುನ ಮುಖೇನ ಕೃಷ್ಣ ಸಂಧಾನದ ಉಳೈದ ತಿರ್ಲು ದಾಯಗೆ ಬೋಡಾದ ಶಕುನಿ ದುರ್ಯೋಧನನೇ ನಾಶ ಮಲ್ಪುನಂಚಿತ್ತನ ಷಡ್ಯಂತ್ರ ಬೆಂತೆ ಪಣಪನವೇನು ಕುಶಲ್ದ ಮುಖೇನ ನಮ್ಮ ಉಡಲಿಗೆತ್ತವನಂಚಿತ್ತನ ಪ್ರಯತ್ನ ನಮ್ಮ ಅಪ್ಪೆ ಮಲ್ತಿದ್ದೇರೆ ಅವು ನಮಗೆ ನೆನಪಿಪ್ಪಾಡು ಅವು ಎಡ್ಡೆ ಕಜ್ಜೆ ಬೆಂತೇರು ಒಂದೇ ನಮ್ಮ ಅರ್ಥ ಮಲ್ತೋಣ ನಾಟಕದ ಆಶಯ ಒಂದು ನಂಗೆ ಮಾತೆರೆಗಲ ಕುಶಲ್ದೊಟ್ಟಿಗೆಲ್ಲ ನಮ್ಮ ಕತೆ ಬೋಡು ಘಾತಿದೊಟ್ಟಿಗೆಲ್ಲ ನಮ್ಮ ಕತೆ ಬೋಡು ಆತ ಮಾತ್ರ ತಂದೆ ಆಧ್ಯಾತ್ಮದ ಸುಲಲಿತವಾಯಿನ ಸಂಗೀತದೊಟ್ಟಿಗೆಲ್ಲ ನಮ್ಮ ಪರಂಪರೆ ನಮ್ಮ ತೆರೆಯೊರಡು ಪನ್ಪನ ಆಶಯ ಪಂಡೊಂದು ಇನ್ನಿತ ಕಾರ್ಯಕ್ರಮಗೂ ಏನ ಲೆಪಡಾದು ಎನ್ನಡ ಬರಿ ವಿಶೇಷವಾದ ಈ ಕಾರ್ಯಕ್ರಮದ ಉದಿಪನದ ಪೊರ್ತುಡು ಎನಲ್ಲ ಕೂಡುಪಾಡ್ಪಾದು ತುಳುವಾಲ ಬಲೀಂದ್ರ ಪಡೆಯಿನಂಚೆತ್ತನ ಒಂಜೊಂಜಿ ಪುರಸ್ಕೃತಿರಲ್ಲ ವಾ ಕಾರಣಗಳ ಐಕ ಅಕ್ಕಲೆಡ್ದು ಆ ಬಲೀಂದ್ರ ಪುರಸ್ಕಾರದ ಮೌಲ್ಯ ಜಾಸ್ತಿ ಅಂಡು ಚೇಂಡ್ಲೆರಾದಿಪ್ಪು ನಮ್ಮ ಕುಲಾಳರಾದಿಪ್ಪು ಹಿರಿಯರು ವಿವೇಕರೈಕೆಲ್ಲ ಕಾಲೊಡುತ್ತಿನಾರು ಮಾತಿರಲ್ಲ ಒರಿಯರ್ ದೊರಿ ಪ್ರಶಸ್ತಿ ಪಡೆಯಿನವು ಬಾರಿ ಅರ್ಹರೇ ಆದಿಳ್ಳರು ಅರ್ಹರಿಗೆ ಮಾತೆರೆಗಳ ಪುರಸ್ಕಾರ ಕೊಡ್ತಾರೆ ಇಂಚಿತ್ತಿನ ಈ ಪುರಸ್ಕಾರ ನಿರಂತರವಾದ ನಿಖಲ ಗೈಟ್ ಮಲ್ಪವನಂಚತ್ತನ ಯೋಗ ಭಾಗ್ಯನು ತುಳುನಾಡದ ಸರ್ವಶಕ್ತಿಲು ಕೊರಡು ಪಣಬನ ಪಾತೆರ ಪಂಡೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಗೆ ಸರ್ಕಾರ 5 ಸೆನ್ಸ್ ಜಾಗೆ ಒಂಜಿ ಅರ್ಧ ಸೌಧ ಕೊಡ್ತುಂಡು ಅಪಗ 2008 ಮುಟ್ಟ ಕೊರ್ನ ಆ ಸಂದರ್ಭಡು ನಂಗೆ 5 ಕೋಟಿ ಕಾಸು ಕೊಡ್ದಿತ್ತುಂಡು ಇತ್ತೆ 3.6 ಕೋಟಿ ಕಾಸು ಕೊಡ್ತುಂಡು ಅತಿ ಶೀಘ್ರವಾದ ಆ ತುಳು ಅಕಾಡೆಮಿ ಪೂರ್ತಿ ಆಪುಂಡು ಆತ ಮಾತ್ರ ತಂದೆ ತುಳುವೆರಿಗೆ ವಿಶೇಷವಾದ ಬಯಲುರಂಗ ಮಂದಿರ ಪೂರ್ತಿ ಆಪುಂಡು ಮಾತ ತುಳುವೆರ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಆ ಒಕ್ಕೆಲ್ದ ಲೇಸಿಗೆ ನಿಗಲು ಮಾತೆರ್ಲ ಕುಡ್ಲಾಗ ಅತಿ ಶೀಘ್ರಡು ಬರ್ಪುನಂಚಿತ್ತನ ದಿನನು ನಮ್ಮ ಕಾತುಗುಲ್ಲುಗ ಪರಮ ಪೂಜ್ಯ ಕಾವಂದಿರ್ ನಂಚಿತ್ತಿನ ಆರ್ನ ಸಹೋದರ ನಂಚಿತ್ತಿನ ಎಂಗ್ಲ ಜಸ್ಟಿಸ್ ಸಂತೋಷ್ ಹೆಗ್ಡರ್ ನಂಚಿತ್ತಿನ ಎಂಗ್ಲ ಬಂಟರ ಸಂಘದ ಗುರುಕಾರ್ಯರ್ ನಂಚಿತ್ತಿನ ಎಂಗ್ಲ ಬ್ಯಾಂಗ್ಳೂರ್ದ ರಾಜ್ಕುಮಾರ್ ನಮ್ಮ ಪಿದೇವ್ರದ ರಾಜ್ಕುಮಾರಣ್ಣ ನಂಚಿತ್ತಿನ ಮಾತ ಈ ವೇದಿಕೆ ನಂಚಿತ್ತನ ಸರ್ವೋತ್ತಮ ಶೆಟ್ಟ ನಂಚಿತ್ತಿನ ಮಾತ ತುಳುವೇರ ಒಟ್ಟಾಕ ನಮ್ಮ ತುಳುವೇರ್ನ ಕುಟುಂಬದಿಲ್ಲ ಹೋಕೆಂಡ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಒಂಜಿ ದಿನಾಂಡ್ಲ ನಿಖುಲ್ ಅಡೆ ಬತ್ತದ ಅಡೆಗೊಂಜಿ ಕಿಂಚಿತ್ ಕೈಕಾಣಿಕೆ ಬಾಡ್ದು ತುಳುನು ಬುಳೆಪಾವನಂಚಿತ್ತನ ಕೆಲಸ ಒಗ್ಗಟ್ಟು ನಮ್ಮ ಮಲ್ಪುಗ ಪಣದ ಪಂಡೊಂದು ಎಲ್ಲ ಪ್ರಾಯದ ತುಳು ಅಕಾಡೆಮಿದ ಅಧ್ಯಕ್ಷರು ಕೆಂಡ ದಯಾನಂದ ಕಟ್ಟಲ್ತಾರೆ ಇಂಕ ದಾಲ ತೆರಿಯಂದು ನಿಖಿಲೆರ್ದ ಪೂರ ತೆರಿನವನೆ ಪೆಜ್ಜದು ನಿಖಲ ಮಾತೆರ್ನಲ ಚಾಕಿರಿ ಮಲ್ಪನಂಚಿತ್ತನ ಒಂಜಿ ಅವಕಾಶ ಕರ್ನಾಟಕ ಸರ್ಕಾರ ಎಂಕ್ ಕೊಡ್ತುಂಡು ಎಂಕ್ ಕೊರ್ನಟ್ಟು ಯಾನು ಏತ್ ಸಾಧ್ಯತೆ ಉಂಡು ಆತ ಬೇಲೆ ಮಲ್ತದೆ ಒಂಜಿ ನೆನಪುದಿಲೆ ಯಕ್ಷಗಾನದ ಕಲಾವಿದರುಳ್ಳರು ನಾಟಕದ ಕಲಾವಿದರು ಮೂಲರು ದತ್ತಾಂಶ ಸಂಗ್ರಹ ಯೋಜನೆ ಬಣ್ಣದ ಸಂಸ್ಕೃತಿ ಸಚಿವರ ಜಡ್ಡೆ ಕೆಲಸ ಮಲ್ತಿದ್ದಾರೆ ಆ ಮುಖೇನ ಮಾತ ಕಲಾವಿದರ್ಲ ನಿಖಲ್ನ ನಮ್ಮ ಸೇವಾ ಸಿಂಧು ಪೋರ್ಟಲ್ದ ಮುಖೇನ ನಿಖಿಲೆಗೊಂಜಿ ID ಕಾರ್ಡ್ ಬರ್ಪನಂಚುತ್ತನ ಕೆಲಸ ಉಂಡು ಅವೇ ನಿಖುಲು ಮಾತೆರ್ಲ ಮಲ್ಪುಲೆ ಪಣಪನಂಚುತ್ತನ ಒಂಜಿ ಪಾತೆರನ ಪಂಡೊಂದು ತುಳುವ ನಾಡದ ಮನ್ನ ಕಮ್ಮೆನ ಪರಡದವರು ಅವ್ರ ಮೇನ
ಅಪ್ಪೆ ಮಣ್ಣದ ಮೈಮೆ ಕೇನ್ನಗ ಮೈ ಮನಸ್ಸವು ಇರ್ಮೆನ ಡೆನ್ನ ಡೇನನ ಡೆನನ ಡೇನನ ಡೆನ್ನ ಡೇನನ ಡೆನ್ನನ ಪನ್ಪೆ ಕೇನಲೆ ತುಳುವ ನಾಡುದ ಮಾಯೋ ಕಟ್ಟದ ಪಾರ್ದನ ಕಡಲು ತೆಲೆಂಡಿಗೆ ಭೂಮಿ ಒರಿಂಡಿಗೆ ಪುಂಚೊದ ಮಣ್ಣಾಂಡಿಗೆ ಸತ್ಯ ನ್ಯಾಯಗೂ ನೀತಿ ಧರ್ಮಗೂ ಈ ಮಣ್ಣು ಕಣ್ಣಾಂಡಿಗೆ ಪಣಪನ ಸಂಧಿದೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ರಡ್ಡು ಕಾರ್ಯಕ್ರಮಗಳ ತುಳುವೆರೆಂಕುಲು ಬೆಂಗಳೂರು ಸಹಿತವಾದ ಮಾತ ಬೆಂಗಳೂರದ ತುಳುಕೂಟ ಪರಿಪೂರ್ಣ ಸಹಕಾರ ಕೊಡ್ತಾರೆ. ಈ ಪೊರ್ತುಡು ನಿಕ್ಲೆನ ನನೋರ ಬೊಕ್ಕೊರ ಕೃತಜ್ಞತೆ ಉಡಲಿಡು ನೆಂಪು ಮಲ್ತದೆ ತುಳು ಸಾಹಿತ್ಯ ಅಕಾಡೆಮಿದ ತುಳುವಪ್ಪನ ಬಾಲೆ ಎನ್ನ ಪಾತೆರಗು ಮುಗಿತಲದ ಚುಕ್ಕಿದಿ ಒಂದುಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರರಾದ ಇನಿ ತುಳುತ ಬಗ್ಗೆ ನಮ್ಮೊಟ್ಟಿಗೂ ಪಾತೆರೀರು ಆರನ ಎದುರುಡು ನಮ್ಮ ದಾಲ ಪಾತೆರಜ್ಜಿ ಆರಿಗೆ ಮೋಕೆದ ಸೊಲ್ಮೇಲೆ ಸಂದ ಒಂದುಲೆ ದಯಾನಂದ ಕತ್ತಲ್ ಸರ್ ಅಂಚನೆ ಇನ್ನಿತ ಈ ಒಂಜಿ ಪೊರ್ಲಕಂಠದ ಲೇಸಡು ಇನಿ ವಿಶೇಷವಾದ ಬಲಿಯೇಂದ್ರ ಪುರಸ್ಕೃತ ಪರವಾದ ನಮ್ಮೊಟ್ಟು ಉಪನಂಚಿನ ಪುರಸ್ಕೃತರು ನಮ್ಮ ಸರ್ವೋತ್ತಮ ಶೆಟ್ರು ಮಾಂತರ ಪರ್ವದ ಆರು ಪಾತ್ರೆಡು ಪಂಡ ಕೇಳಂದಿಲ್ಲ ಪುರಸ್ಕೃತರ ಪರ್ವಾತ್ ಸರ್ವೋತ್ತಮ ಶೆಟ್ರು ಎರಡು ಪಾತ್ರೆಡು ಅಂಚನೆ ಈ ಲೇಸ್ ಆಯ್ನಡು ಬೊಕ್ಕ ಆಟ ರಮೇಶ್ ಚಂದ್ರನ ಸಂಗೀತ ರಂಗೀತ ಪರ ನಡಪೆರಂಡು ಮಾಂತೆ ಲೇಸ್ ಮಾಂತೆಗಳು ಇತ್ತದ ಕಾರ್ಯಕ್ರಮವನ್ನು ಪುರ್ಲಾದ ನಡಪಾದುಕೊರಡು ಸೊಲ್ಮೆಲ್ಲು ಸಭಾಂಗಣರು ನಿಗಳು ಮಾತ್ರ ಪೊರ್ಲು ತೋಜೊಂದುಲ್ಲಾರ ಚಪ್ಪಾಳೆ ತಟ್ಟಲಿದೆ ನಿಗಲಿಗೆ ಯಾನು ಮೈಕನ್ನು ಚಕ್ಕ ಮಲ್ತೀನವೇ ಎಂಕೊಂಜಿ ಟೀಚರ್ ಇರ್ತಾರೆ ಮುಂಬೈಡು ಸುನೀತಾ ಟೀಚರ್ ಪ್ರೊಫೆಸರ್ ಸುನೀತಾ ಟೀಚರ್ ಕೇಂದ್ರದೆ ಬುಧರು ಆರು ಒಂಜಿಂಗೆ ಬಂತೇರು ಕಥೆ ಏಪಲ ಒಂಜಿ ಸಭೆಟ್ ಪಾತೆರ ದುಂಬ ತಪ್ಪದು ಪಾತೆರ ಲವಣದು ಬೊಕ್ಕ ದಾಲ ಪಾತೆರ ಸಬ್ಜೆಕ್ಟ್ ಒರಿಯು ಜೊತೆ ಐಕ್ ಪ್ಲೀಸ್ ಡು ನಾಟ್ ಜಂಪ್ ದ ಫೆನ್ಸಿಂಗ್ ವಿಚ್ ಇಸ್ ಫೇಸಿಂಗ್ ಟುವರ್ಡ್ಸ್ ಯು ಪ್ಲೀಸ್ ಡು ನಾಟ್ ಕಿಸ್ ಎ ಗರ್ಲ್ ಹೂ ಇಸ್ ರನ್ನಿಂಗ್ ಅವೇ ಫ್ರಮ್ ಯು ಪ್ಲೀಸ್ ಡು ನಾಟ್ ಸ್ಪೀಕ್ ಟು ದ ಆಡಿಯನ್ಸ್ ಆಫ್ಟರ್ ಎ ಬ್ರಿಲಿಯಂಟ್ ಸ್ಪೀಕರ್ ಸ್ಪೋಕನ್ ಎನ್ನ ಪರಿಸ್ಥಿತಿ ಅಂಚಾತಣತೆ ಮೂಲು ವೇದಿಕೆಡ್ತಿನ ಸುರೂಟ ಗೌರವ ಅಧ್ಯಕ್ಷರಾಯನ ಧರ್ಮಸ್ಥಳದ ಶ್ರೀ ಮಂಜುನಾಥ್ ದೇವರನ ಆಶೀರ್ವಾದ ಪಸಂದು ನಮ್ಮ ವೇದಿಕೆಡ್ತಿನ ನಮ್ಮಾರೆಯನ್ನ ಸುರೇಂದ್ರ ಕುಮಾರ್ ಸರ್ ನ್ಯಾಯ ಧರ್ಮ ನಿಷ್ಠೆ ನೆಕ್ ಪ್ರತೀಕವಾಯಿನ ನಮ್ಮ ಸಮಾಜದ ಒಂಜಿ ಬಾರಿ ಮಲ್ಲ ಒಂಜಿ ವ್ಯಕ್ತಿ ಸಂತೋಷ್ ಹೆಗಡ್ರೆ ಏನನು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮಸ್ತ್ ಸದಸ್ಯರು ಕಾಂತ್ಯಕಲಾ ಸದಸ್ಯರಿ ಅಂಚನೆ ಮಸ್ತ್ ಸದಸ್ಯರಿರ್ತಾರೆ ಅನಿವಾಸಿ ತುಳುವನ್ನು ಒರಿಯನು ನಾಡು ಪಸದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಮಲ್ತಿನ ಪದುಕೆ ಮಲ್ತಿನ ನಮ್ಮ ರಾಯನ ಗುರ್ಕರ್ರು ದಯಾನಂದ್ ಜಿ ಕತ್ತಲ್ ಸರ್ ಬಂಟರ ಸಂಘದ ಅಧ್ಯಕ್ಷರು ಶಿಕ್ಷಣ ತಜ್ಞ ಬಂಟರ ಸಂಘದ ಮುಖಾಂತರ ಬಾರಿ ಮಲ್ಲ ಒಂಜಿ ಪ್ರಾಜೆಕ್ಟ್ಗಾರ್ ಎತ್ತೋ ಮಿಲ್ಲೆಗಟ್ಟಲದ ಪ್ರಾಜೆಕ್ಟ್ಗಾರ್ ಕೈಬಾಡಂದಿಲ್ಲರು ನಮ್ಮ ರಾಯನ ಎನ್ನ ಆತ್ಮೀಯ ಉಪೇಂದ್ರಣ್ಣ ವೇದಿಕೆಡು ಮಸ್ತ್ ಜನರು ಪೂರಗಲ್ನ ಪುದರ್ ಪಾಡ್ರೆ ಮನೆ 5 ನಿಮಿಷ ಐಕ್ಯ ಹೋಗ್ಕೊಂಡು ವೇದಿಕೆ ಎಡ್ತಿನ ಮಾತ ಗಣ್ಯರಿಗೆ ಎನ್ನ ಬಹರೇಂದ ಬಾರಿ ಮಲ್ಲ ಒಂಜಿ ಆತ್ಮೀಯೆ ನಮ್ಮ ರಾಜ್ಕುಮಾರ್ ಆರ್ಲ ತುಳು ಸಂಘಟನೆಗೆ ಮಸ್ತ್ ಪೊರ್ಮುದಿನ ಬಹರೇನ್ ಮಗಲಿಗೆ ಮಾತ ನಮಸ್ಕಾರ ಮಲ್ತೊಂದು ತೀರ್ಥಕುಲ್ದಿನ ಮಾತ ಎನ್ನ ಮೋಕೆದ ತುಳುವರೆ ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೇತೆ ಬೇತೆ ಭಾಷೆ ಪಾತ್ರಗಳ ಮಧ್ಯಡು ನಾನು ಜನಸಾಮಾನ್ಯರ ವ್ಯಕ್ತಿ ಜನಸಾಮಾನ್ಯರ ಒಂಜಿ ರಾಜಕಾರಣಿ ಸಾಮಾನ್ಯ ರಾಜಕಾರಣಿ ನಮ್ಮ MLA ಉಳ್ಳೇರು ಅರೇನು ಬುಡ್ದು ಬಿಡಿಯಾನು ಅರೆಗಳ ನಮಸ್ಕಾರ ಮಲ್ತೊಂದು ಉಡುಪಿ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬೇತೆ ಬೇತೆ ಭಾಷಾ ಪಾತ್ರಗಳ ಮಧ್ಯಡು ತುಳುವರ್ನ ಸಂಖ್ಯೆ ಒಂತತ್ತಳ್ಳ ದೇವರನ ಮುಂಡೊಡುತ್ತಿನ ಬೊಟ್ಟುದಂಚ ಸತ್ತೋಲೆಯ ಗುಂಡದ ತುಡರ್ದಂಚ ಕತ್ತಲೆಳ್ಳ ನೆಗತ್ತೋಜು ನಾನು ತುಳುವೆರು ನಮ್ಮ ಅಪ್ಪೆ ಅಮ್ಮನ ಮಿತ್ತದ ಆಧಾರ ಗೌರವ ನಮ್ಮ ಕಟ್ಟುಕಟ್ಟಲದ ಮಿತ್ತದ ಪ್ರೀತಿ ನಮ್ಮನ್ನು ಬೈದಿನ ದೈವದೇವರನ ಮಿತ್ತಿನ ಭಕ್ತಿ ನಮ್ಮ ಮಣ್ಣದ ಮಮತೆ
ನಮ್ಮ ದಿಂಜಿದುಂಡು ಪನ್ಪಿನೇಕ್ ಮೂಲು ಸೆರಿದಿನ ಈ ಸಭಾಂಗಣನೆ ಸಾಕ್ಷಿ ಆದುಂಡು. ಇನಿಯತ್ತು ಕೋಡತ್ತು ಆನಿಡ್ದು ಇನಿಮುಟ್ಲ ತುಳುನಾಡದ ಚರಿತ್ರೆಡು ತುಳುನಾಡದ ಇತಿಹಾಸಡು ನಮ್ಮ ತುಳುವೆರು ಪಂಡ ನಂಗೊಂಜಿ ಎತ್ತರದ ಮನೆ ಸ್ಥಾನ ಮಾನ ಗೌರವ. ತರನೇಜಿಡ ಮುಂಡಾಸುಗೆ ಜಾಗಜ್ಜಿಗೆ ಮುಂಡಾಸುಜಿಡ ತಲೆಗೆ ಪೊರ್ಲುಜ್ಜಿಗೆ ಪನ್ಪಿನ ತುಳುಸ ಗಾದದಲಕ ನಮ್ಮ ಒಡೆಗೆ ಪವಾಡು ವಾ ಊರಿಗೆ ಪವಾಡು ನಮ್ಮ ಅಲ್ಪ ಅಲ್ಪ ತುಳುಕೂಟ ಕಟೊಂದು ಜಡ ತುಳುವೆರು ನಮ್ಮ ಒಟ್ಟ ಒಂದು ಜಡ ನಮಳತಿನ ಈ ಒಗ್ಗಟ್ಟಿಗೆ ಅರ್ಥನೇ ಇಜ್ಜಿ. ಪ್ರೀತಿ ಉಪ್ಪುನಲ್ಪ ಒಂಜಿ ಸುಂದರ ಜಗತ್ತು ಸೃಷ್ಟಿಯಾಪಂಗೆ ಮೂಲೊಂಜಿ ಸುಂದರವಾಯಿನ ಪೊರ್ಲು ಗಂಟದ ಕಿಂಜವಾಯಿನ ಒಂಜಿ ಜಗತ್ತೇ ಸೃಷ್ಟಿ ಆತನ ಪಣಲಿ ನಿಗಲ್ನ ಬಂಧುಲಾಯನ ನಿಗಲ್ನ ಪ್ರೀತಿದ ಪನ್ನಿ ನಂಗೆ ಒಟ್ಟು ಸೇರಿಂಡ ಅವು ಪರಪುನ ತುದೆ ಅದು ದಿಂಜಿದಿ ಕಡಲಾದು ಕೂಡಲು ಬರು ಒಂದು ನಮ್ಮ ಆತ್ಮವಿಶ್ವಾಸ. ಇನಿ ಅವಳು ನಮ್ಮ ಸಂಘಟನೆ ಮಲ್ತೊಂದಿಲ್ಲ, ಪಿದೈವೂಡದ ಸಂಘಟನೆ ಮಲ್ತೊಂದಿಲ್ಲ, 3 ಸಂಘಟನೆ ಮಲ್ಪನ ಮಲ್ಲ ಒಂಜಿ ಕಷ್ಟತ್ತು. ಪಿದೈವೂಡು ಸಂಘಟನೆ ಮಲ್ಪನ ರಾಜ್ಕುಮಾರ್ ಗೊತ್ತುಂಡು, ಪಿದೈವೂಡು ಸಂಘಟನೆ ಮಲ್ಪನ ಭಾರಿ ಮಲ್ಲ ಒಂಜಿ ಕಷ್ಟದ ಸಂಗತಿ. ಅಲ್ತ ಕಟ್ಟುಪಾಡಿಗೆ ನಮ್ಮ ತರತಗ್ಗಾದು ಅಗಲ್ನ ಆ ರೂಲ್ಸ್ ಆ್ಯಂಡ್ ರೆಗ್ಯುಲೇಷನ್ ನಮ್ಮ ರೆಸ್ಪೆಕ್ಟ್ ಕೊಟ್ಟು ಅಗಲಿಗೆ ತಪ್ಪುದಾಲ ಮಲ್ಪಂದೆ ನಮ್ಮ ಆನಮನದ ಸಂಘಟನೆ ಅವಳು ಕಟನುಪ್ಪಡು ಅಂಚ ಅರಬ ರಾಜ್ಯದ ರಾಜ್ಯಡ್ಲ ದೇಶ 5 ದೇಶ ಉಂಡು. 5 ದೇಶ ತುಳು ಸಂಘಟನೆ ಬಲಿಷ್ಠವಾದ ಉಂಡು ಪಂಡ್ರೆ ಎಂಗೆ ಭಾರಿ ಸಂತೋಷ ಆದ ಉಂಡು. ಅವತ್ತಂದೆ ಇಂಚಪ್ಪ ಈ ಕೋವಿಡ್ ಟೈಮ್ಡು 2 ವರ್ಷದ ಟೈಮ್ಡು ನಮ್ಮ 35 ದೇಶದಗಳನ್ನು ಒಟ್ಟು ಮಲ್ತೊಂದು ಐಲೇಸ ಪನ್ಪಿನ ಒಂದು ತಂಡ ಕಟ್ಟೊಂದು ಬೇತ ತುಳುತ ಕಾರ್ಯಕ್ರಮ ಮಲ್ತೊಂದಿಲ್ಲ. ಆಯ್ನಾತು ತುಳುತ ಪುಸ್ತಕಗಳನ್ನು ಅನಾವರಣ ಮಲ್ತೊಂದಿಲ್ಲ. ಆಯ್ನಾತು ತುಳುವರ ಸಾಹಿತ್ಯಗಳನ್ನು ಸನ್ಮಾನ ಮಲ್ತೊಂದಿಲ್ಲ. ಬೇತ ನಮನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಐಲೇಸ ತಂಡದ ಮುಖಾಂತರ ಈ ತುಳು ಭಾಷೆಯನ್ನು ಒರಿಪನ ಒಂದು ಪ್ರಯತ್ನ ಮಲ್ತೊಂದಿಲ್ಲ. ಒಂದು ದ್ಯಾಗ ಪಂಡ ಬಣ್ಣಗ ಒಂದು ತುಳುತ ಮಿತ್ತಿನ ನಮ್ಮ ಭಕ್ತಿ ಅಭಿಮಾನ ನಾನು ಹೆಚ್ಚಿಗೆದಲ್ಲ ಪಾತ್ರೆ ಬೊಬ್ಬುಜಿ ದೇನ ಕತ್ತಲ್ಸ ಮಸ್ತ್ ಪಾತ್ರೆ ಅರಿಗೆ ಮಸ್ತ್ ಅನುಭವ ಉಂಡು. ಅರ್ನ ಬಾಯಿಡು ತುಳು ಪೊದ್ದಳು ಪುಡ ಲೆಕ್ಕ ಪುಡ ಹೊಂದುತ್ತುಂಡು. ಐಕೆ ನಾನು ಮೈಕ್ ಚಕ್ಕ ಮಲ್ತೀನಿ ಮೂಲ ಬರ್ತದೆ ಅಂಚಾದು ಪನಗೆ ನಾನು ಜಾಸ್ತಿ ಪಾತ್ರೆ ಕತ್ತಲ್ಸರ ಇದು ಮಾರಿ ಪುರುಳ್ಳೆ ಪಾತ್ರೆ ಯಾರು ಯಾನು ಇಡೆಗೆ ಬೊಯ್ದಿನ ರಡ್ಡು ಉದ್ದೇಶ ಒಂಜನೇದಾದು ನೆತ್ತ ಅಧ್ಯಕ್ಷರ ಜಯಂತಣ್ಣಿ ಕಾರ್ಯಂತರಾಯನ ನಮ್ಮ ಪಳ್ಳಿ ವಿಶ್ವನಾಥ ಶೆಟ್ರು ಅಗಲು ಫೋನ್ ಮಲ್ಪನಾಗ ಅಗಲ್ ನಾ ಬಾಯಿಡು ಬತ್ತನ ಶಬ್ದನ್ನು ಕೇಂದ್ರ ಎಂಕೆ ಬಾರಿ ಬೇಜಾರಾಂಡು ಯಾನು ಪೋವಡೆ ಪನ್ಪಿನ ಉದ್ದೇಶ ಬಂದು ಕೋಡೆ ಯಾನು ಟಿಕೆಟ್ ಮಲ್ತಂದು ಲಕೊಂದು ಇನಿ ರಾತ್ರಿ ಇನಿ ಪುಲ್ಯಕುಲ ಮೂಲ ಮತ್ತು ಮುಟ್ಟಿನಿ ಅಗಲ್ನ ಒಂಜಿ ಪ್ರೀತಿ ಅವು ಏನನ್ನು ಇಡೆಮುಟ್ಟ ಒಯ್ತಂದು ಬತ್ತಂಡು ರಡ್ಡನೇ ಕಾರಣ ಯಾಪ ಯಾನು ಬರ್ಪೆ ಎಂದು ಒಪ್ಪಂದಣ ಯಾಪ ನೆಟ್ಟು ನಿಗುಲು ಎನ್ನ ಪುದರ ಪಾಡ್ಯಾರ ನೆಟ್ಟು ಯಾನು ಬರಂದ ಕುದ್ದಾಡ ಅವು ಮಲ್ಲ ಒಂಜಿ ದ್ರೋಹ ಬಗೆತಿಲಕ ಯಾನು ತುಳುವನೆಂಕುಲು ಬೆಂಗಳೂರಿಗೂ ಪುದರ ಪಾಡಿಬಕ್ಕ ನಾವು ಬರೋಡೆ ಕೆಲವು ಸಂದರ್ಭ ನಂಗೆ ಬರ್ರೆ ಆಪುಜಿ ಕತ್ತಲ್ ಸರ್ ಪೊಯ್ಸರ್ ಬರ್ರೆ ಬಂಡರೆ ಈ ಒಂದೇ ವೇದಿಕೆಯಲ್ಲಿ ಬರ್ರೆ ಬಂಡರು ಎಂಗೆ ಬರ್ರೆಗಾಜಿ ದೇಗನಾಗ ಎನ್ನ ಡ್ರೈವರ್ಗೆ ಪಾಸಿಟಿವ್ ಆದ ಎಂಕೆಲ್ಲ ವಾಚ್ ಬಾಡಿಯರವರು ಎಲ್ಲ 16 ದಿನ ಇಲ್ಲಾಡು ಬೆದಾಡದ ಲೆಕ್ಕ ಮಲ್ತೇರು ಅಂಚದ ಆ ಕಾರ್ಯಕ್ರಮ ಹೆಂಗೆ ಬರ್ರೆ ಆಜಿ ದೇಗನಾಗ ಏರ್ನ ಸಂಪರ್ಕಡುಲ್ಲೆರ ಆಗಲೇ 10-16 ದಿನ ವಾಚ್ ಬಾರ್ದು ಇಲ್ಲಡೆ ಕುಲ್ಲವೆರವಲು ಅವು ಅಲ್ತ ಕಟ್ಟುಪಾಡು ಈತ ಪಣದು ಯಾನು ಜಾಸ್ತಿದಲ್ಲ ಪಾತೆರುಜಿ ರಡ್ಡು ಎನ್ನ ಒಂಜಿ ವಿನಂತಿನಿಗಳ ರಡ್ಡು ಎನ್ನ ಒಂಜಿ ನಿವೇದನೆ ದಾದ ಬಣ್ಣಗ ಒಂಜಿ ಈತ ಎಂಕಲ್ನ ಗುರ್ಕಾರ್ರಾಯನ ಕತ್ತಲ್ ಸಾರು ನಿಗಲಿಗೆ ಪಂಡೆರು ನಮ್ಮ ಭಾಷೆ ಎಡಮನೆ ಪರಿಚಯದ ಶೇರೋಡು ಬಣದು ನಮ್ಮ ಭಾಷೆ ಎಡಮನೆ ಪರಿಚಯದ ಶೇರೋಡು ದುಂಬು ಅವು ರಾಜ್ಯದ ಅಧಿಕೃತ ಭಾಷೆ ಆವೋಡು ಆ ಅಧಿಕೃತ ಭಾಷೆ ಆವಡಂಡ ನಮ್ಮ ಮಾತ ಕೆಲಸ ಮಲ್ಪಡು ಏರು ನಮ್ಮ ಬೆಂಗಳೂರು ಮಾತ ತುಳು ಸಂಘಟನೆಲು ತುಳುವರೆಂಕಲು ಕೂಡ್ದು ತುಳುಕೂಟ ಬೆಂಗಳೂರು ಅಂತೇಳಿ ನಾಲೇನು ಕೂಟಲಿಲ್ಲ ಮಗುಲು ಮಾತ ಕೂಡ್ದು ನಿಗುಲು ಆಯ್ತ ಪ್ರಯತ್ನ ಮಲ್ತಾಡ ಮಾತ್ರ ನಮ್ಮ ಭಾಷೆ ಅಧಿಕೃತ ರಾಜಭಾಷೆ ಅವರ ಸಾಧ್ಯ ಉಂಡು ಅಧಿಕೃತ ರಾಜ್ಯ ಭಾಷೆ ಅಣ್ಣ ಮಾತ್ರ ಅವು ಎಡ್ಮನೆ ಪರಿಚಯದಗೂ ಸೇರಿ ಸಾಧ್ಯ ಆಪುಂಡು ಪನ್ಪಿನ ಒಂಜಿ ಅವನು ಹೊಸದು ಪಂಡದು ರಡ್ಡನೇದಾದ ನಮ್ಮ ಜೋಕುಳ್ಳ ತುಳು ಪಾತಿರ ನಮ್ಮ ಜೋಕುಳ್ಳ ತುಳು ವರಿಂದ ಮಾತ್ರ ತುಳು ಭಾಷೆ ಒರಿ ಉಂಡು ಪನ್ಪಿನ ನಿಗಳ ಪಣದು ದೆಗಮಿನಾಗ ಇಲ್ಲಡು ಜೋಕುಳ್ಳ ತುಳುವೆ ಪಾತ್ರಡು ಇಂಗ್ಲಿಷ್ ಪಾತ್ರ ನತ್ತು ತುಳು ಪಾತ್ರನ ಮಾತ್ರ ಈ ತುಳು ಭಾಷೆ ಒರಿವು ಇಂಚ ಪಣದು ಅವತ್ತ ನಮ್ಮ ಊರಿಗೆ ಪೋನಾಗ ಜೋಕುಲೇನು ನಮ್ಮ ಊರಿಗೆ ಪೋನಾಗ ಜೋಕುಲೇನು ನಮ್ಮ ಲೆಸನ್ ಪೋಡು ಅವಳು ಆಪಿನ ಕೋಲ ನೇಮ ನಿಷ್ಠೆ ಪೂರ ಜೋಕಲಿಗೆ ತೆರಿಪಾದು ನಮ್ಮ ಸಂಸ್ಕೃತಿ ನಮ್ಮ ವರ್ತನೆ ಬರೋದು ಬಣ್ಣ ವಿಷಯನು ಹೊಸದು ಪಣದು ನಮ್ಮ ದೈವ ಭಕ್ತರು ನಿಗಲು ಪೋಯಿನಲ್ಪ ಬತ್ತಿನಲ್ಪ ಬರಬಾಕಿಲ್ ಜತ್ತುಗೊರ್ದು ಎರುಕು ಬಿತ್ತಗ ಮೊದಲು ನಮ್ಮಿಂಚಿನ
ದೈವನು ಪೇರನ್ನು ಉರ್ಕಾದು ಕೊರ್ಪಿನ ನಮ್ಮಿಂಚಿನ ದೈವದ ಪಿರಾವು ಯಾಪ ಮುಟ್ಟ ನಮ್ಮ ಪೋಪನ ಆನಿ ಮುಟ್ಟ ಖಂಡಿತ ನಮ್ಮ ತೀರ್ಥಪುರಾಯ ಪಂಪಿನ ವಿಷಯವನ್ನು ನಿಗಳ್ದ ಪಡೆದು ಎನ್ನ ಈ ಪಾತ್ರಗೂ ಮುಗಿತದ ಚುಕ್ಕವರ್ಪೆ ಮಾತ ಈ ಇನ್ನಿತ ಸನ್ಮಾನ ಪಡೆಯನ ಮಾತರನ ಪರವದ್ದು ಈ ತುಳುವೆರೆಂಕಲು ಬೆಂಗಳೂರಿಗೂ ಅಭಿನಂದನೆ ಸಲ್ಲಿಸದು ಅವತ್ತಂದೆ ಕಾಂಡ 30 ಜನಕ್ಕೂ ಸನ್ಮಾನ ಮಲ್ದರು 30 ಜನಕ್ಕೂ ಅಭಿನಂದನೆ ಕೊಡ್ತಾರೆ ಅಗಲ ಪರವಾದ ಯಾನ ಮೂಲು ಶಬ್ದನು ವಸೂಲು ಪಡೆದು ಎನ್ನ ಪಾತ್ರಗೂ ಮುಗಿತದ ಚುಕ್ಕವರ್ಪೆ ಜೈ ತುಳುನಾಡು. ದೂರದ ಅಬುದಾಬಿದ ಕರ್ನಾಟಕ ಸಂಘದ ಅಧ್ಯಕ್ಷರಾದ ಅಂತಾರಾಷ್ಟ್ರೀಯ ತುಳು ಕನ್ನಡ ಸಾಂಸ್ಕೃತಿಕ ಸಂಘಟಕರಾದ ಇನಿ ಬಲೇಂದ್ರ ಪುರಸ್ಕಾರ ಪಡೆಯನೆಂಚಿನ ಸರ್ವೋತ್ತಮ ಶೆಟ್ಟರಿಗೆ ಮೋಕೆದ ಸೋಲ್ಮೆ ಸಂದಾವಂದುಲೆ ಅಂಚನೆ ಇತ್ತೆ ಇನ್ನಿತ ಲೇಸರು ನಮ್ಮೊಂದು ಪಾಲ್ಪಡಿನ ತುಳುವೆರೆಂಕಲು ಸಂಸ್ಥೆದ ಗೌರವಾಧ್ಯಕ್ಷರಾಯನೆಂಚಿನ ಡಿ ಸುರೇಂದ್ರ ಕುಮಾರ್ ಎರಡು ಪಾತೆರಡು ಆಡೆಗೆ ಇನ್ನಿತ ಈ ನಮ್ಮ ಮಿತ್ತ ಚಾವಡದ ಕಾರ್ಯಕ್ರಮ ಮುಗಿತಲ್ಲ ಮಲ್ತದು ನಮ್ಮ ಮಾಂತೆರ್ಲ ಒಟ್ಟಾದ ಆಟ ತೂಕ. ಓಂ ಶ್ರೀ ಮಂಜುನಾಥಾಯ ನಮ. ಇನಿ ಇಡೀ ದಿನ ಮಸ್ತ್ ಕಾರ್ಯಕ್ರಮ ಅದು ಈತ ಬಯ್ಯದ ಒಂಜಿ ಬಲೀಂದ್ರ ಪುರಸ್ಕಾರ ಸಮಾರಂಭನ ನಡಪುಡ್ದು ಬಾರಿ ಪೊರ್ಲು ಪಾತೆರ್ನ ನ್ಯಾಯಮೂರ್ತಿ ಶ್ರೀ ಸಂತೋಷ್ ಹೆಗ್ಡೆರೆ ಎನ್ನ ಸನ್ಮಿತ್ರಿಯರು ಬೊಕ್ಕ ಶಾಸಕರು ಮಾಜಿ ಸಚಿವರಾಯನ ಶ್ರೀ ಯು ಟಿ ಖಾದರ್ ಶ್ರೀ ದಯಾನಂದ್ ಜಿ ಕತ್ತಲ್ ಸರ್ ಈರ್ ಪಾತೆರ್ನ ಕಡೆಗೆ ಪಾತ್ರೆಡು ಎಂಕ್ಲೆದು ಬೊಕ್ಕ ಪಾತ್ರೆಡು ಈರ್ ಪಾತ್ರೆನ ಕಷ್ಟ ಭಾರಿ ಆ ತುಳು ಬೊಕ್ಕ ಶ್ರೀ ಆರ್ ಉಪೇಂದ್ರ ಶೆಟ್ಟರ್ ಅಧ್ಯಕ್ಷರು ಬಂಟರ ಸಂಘ ಬೆಂಗಳೂರು ಬಾ ರಾಮಚಂದ್ರ ಉಪಾಧ್ಯಾಯರು ಬೊಕ್ಕ ವೈ ಜಯಂತರಾಯರು ಪಳ್ಳಿ ವಿಶ್ವನಾಥ್ ಶೆಟ್ಟರು ಬೊಕ್ಕ ಇನಿ ಸನ್ಮಾನ ಆಯ್ನಂಚಿತ್ನ 5 ಜನಕ್ಲ ಎನ್ನ ಪ್ರೀತಿದ ಸೋಲ್ಮೇಲು ಭಾರಿ ಒಂಜಿ ಸಂತೋಷವಂಡ ಈ ಬಲೀಂದ್ರ ಪುರಸ್ಕಾರ ಎತೋ ವರ್ಷಡ್ ಕೊರೊಂದು ಬರ್ತದೆ ಎತೋ ಜನನ್ನು ಗುರುತಿಸಾಯರು ಒಂದು ಭಾರಿ ಸಂತೋಷದ ವಿಷಯ. ಈ ಸನ್ಮಾನ ಆಯ್ನಕ್ಲೆಗೆ ದಾಯ್ತ ಅಂದ್ ಪಂಡ ಒಂಜಿಗೆ ಏನೋಡಿಗೆ ಹಾಕಲು ಎಂಕ್ಲು ಈತೆ ಮಲ್ತಿನ ನಲ್ಲ ಜಾಸ್ತಿ ಮಲ್ದೋಡ ಅಂದೆ ನಮ್ಮಪ್ಪ ನೋಡಿಗೆ ನಿಕ್ಲು ಈತೆ ಮಲ್ತಿನ ನಲ್ಲ ಜಾಸ್ತಿ ಮಲ್ಪಲೇನು ಅಂಚಾದ ಹಾಕ್ಲೆಗೆ ಒಂದು ಸನ್ಮಾನ ಪಂಡ ರಿಟೈರ್ಮೆಂಟ್ ಅತ್ತು ಇಸ್ ರೀಚಾರ್ಜಿಂಗ್ ಯುವರ್ ಬ್ಯಾಟ್ರೀಸ್ ದಟ್ ನಲ್ಲ ನಿಕ್ಕಲು ಜಾಸ್ತಿ ಬೇಲೆ ಮಲ್ಪೊಡು ಬಂದದ್ದು ಕೊಡ್ತನು ಪಕ್ಕ ಕೆಲವು ಸರ್ತಿ ಎಂಕ ಪ್ರಾಯ ಅಂಡಂದ್ರೆ ಪೀರಕೊಲ್ಲನ್ನು ಬರ್ಚಿ ಜಾಸ್ತಿಯೇ ಮಲ್ಪೋಡು ಅಂಚಾರಿದವರ ಭಾರಿ ಖುಷಿ ನೀನು ಕುಲಾಲ್ರೇನು ಪುರ ತೂದು ಸರ್ವೋತ್ತಮ ಶೆಟ್ರೆ ಪುಲ್ಯಾನ ಕೊಂಚ ಡಲ್ ಇತ್ತಾರೆ ದಾನೆ ಕಂಡು ಜೇ ನಿತ್ಯ ದುಬೈದು ಬತ್ತಿನ ಬಂಡೇರು ಅಪ್ಪ ಗೊತ್ತಾಂಡಿರ್ನ ಪ್ರೀತಿ ತುಳುಕಿ ಎತ್ತುಂಡು ಇಂದು ರಡ್ಡೆ ಮೂಜಿನದ ವಿಷಯ ಒಂಜಿ ಭಾಷೆ ತುಳು ಭಾಷೆ ಎಲ್ಲ ಲೆಕ್ಕಡ ಒಂಜಿ ಭಾಷೆ ಅತ್ತು ಜಜ್ಜರೆ ಇಟ್ಸ್ ಎ ಸಂಸ್ಕೃತಿ ಐಟ್ ಒಂಜಿ ಸಂಸ್ಕಾರ ಉಂಡು ಐಕ್ ಒಂಜಿ ಎತ್ತೋ ವಿಷಯದ ಬ್ಯಾಕ್ಗ್ರೌಂಡ್ ಉಂಡು ಐದು ನಮ್ಮ ಈ ಒಂಜಿ ವೇದಿಕೆದ ಮೂಲಕ ಪ್ರತಿ ವರ್ಷ ಮಲ್ತಿಂದ ಬ್ಯಾಟ್ರಿ ಚಾರ್ಜ್ ಆವೊಂದಿಪ್ಪುಡು ಇಟ್ಲಿ ಗೊತ್ತಿತ್ಲೆಕ್ಕನೆ ಪೂಜೆ ಅಣ್ಣಾಜಿ ಒಂಜಿ 2009 ಭಾರಿ ಶೋಕದ ಒಂಜಿ ತುಳು ಸಮ್ಮೇಳನ ಮಲ್ತೇರು ಅವು ತುಳು ಗ್ರಾಮನೇ ನಿರ್ಮಾಣ ಮಲ್ತದೆ ತುಳು ಗ್ರಾಮ ಇಂಚ ಒಂದು ಜವನೇರೆ ಪುರ ಹೋಜೆಯರು ಅಂಚದವರ ಈ ಧರ್ಮಸ್ಥಳದ ಎಪ್ಪತ್ತು ಬೊಕ್ಕಲ ತುಳುಕು ಬೊಕ್ಕ ನನ್ನ ಅಜ್ಜಿಯರು ಮಂಜೆ ಹೆಗ್ಡೇರು ನನ್ನ ಅಪ್ಪಾಜಿ ರತ್ನವ್ರ ಮೇಗ್ಡೇರು ಅಕಲು ತುಳುಕು ಮಲ್ತಿದ್ದ ಸೇವೆಲ ಡಾಕ್ಯುಮೆಂಟ್ ಆತಂಡು ಭಾರಿ ಪೊರ್ಲು ಮಲ್ದಾರು ಇತ್ತೆ ಏನನ್ನು ಈ ಗೌರವ ಅಧ್ಯಕ್ಷ ಮಲ್ತಮಲಾಗ ರಡ್ಡಿ ಜನತ ನೆನಪಾಂಡು ಇನ್ನು ಕುಲಾರು ವೈ.ಎಸ್. ಹೆಗ್ಡೇರು ವಿಜಯ ಬ್ಯಾಂಕ್ ಇದ್ದಾರೆ ಆರೇನ ನೆನಪಾಂಡು ಏಕೆಂದು ಒಪ್ಪಿಯೇ ಅಂಡ ಒಂಜಿ ವಿಶೇಷ ಒಂದು ಪಂಡ ನಮ್ಮ ಬೆಂಗಳೂರು ಬಹುಶಃ 25-30 ಸಂಸ್ಥೆ ಉಂಡು ಎಂಕಲ್ನ ಊರ್ದಕ್ಕಲ್ಲೇ ಎಂಕಲ್ ಪೂರ ಒಂಜಿ ಅಂಡ ಎಂಕಲ್ನ ಬೊಕ್ಕೊಂಜಿ ಅಂಜನದವರು ಇಟ್ಲು ಬೇತೆ ಬೇತೆ ಸೇವೆ ಮಲ್ತೊಂದುಲ್ಲ ಮೇ ಬಿ ಯುನೈಟೆಡ್ ಅಂಡ ಬೊಕ್ಕಲ ಜಾಸ್ತಿ ಬೇಲೆ ಅವರ ಸಾಧ್ಯ ಉಂಡು. ಈ ಒಂಜಿ ಕಾರ್ಯಕ್ರಮದ ಎಷ್ಟೋ ಜನಕ್ಕೆ ಕಲೆ ಪ್ರೋತ್ಸಾಹ ಕೊರಿಯಾರು ನೆಟ್ ಎಷ್ಟೋ ಜೊಕ್ಲಿಗೆ ನಲ್ಪರ ಬುಡಿಯಾರು ಎಷ್ಟೋ ಜನಕ್ಕೆ ಎಂಕ್ಲೆ ಧರ್ಮಸ್ಥಳದ ಬತ್ತು ನಾಟಕ ಮಲ್ಪರ ಬುಡಿಯಾರು ಇತ ದಾನೆ ಅಪ್ಪಡು ಬಂಡ ಮೊಕ್ಕಲು ಪೂರ ಧರ್ಮಸ್ಥಳದ ಸ್ಟಾಫು ಎಲ್ಲ ಪುಲ್ಯಾನ ಕಾವಂದೆರಡ ಪೋದು ಎಂಕ್ಲೆಡ್ ಬಾರಿ ಪೊರ್ಲು ಸಪೋರ್ಟ್ ಕೊರಿಯರ್ ಪಡೆದು ಪಂಡ್ರೋಂಡು ಭಾರಿ ಸಂತೋಷ ಅವರುಂಡು. ಸೊ ಎವ್ರಿಥಿಂಗ್ ಪ್ರತಿಯೊಂದಿನ ಸಂತೋಷಗೆ ತುಂಬೊಪ್ಪುಂಡು ಇಂಚಿತ್ನ ಆವಡನ್ನು ಪಂಡದು ನನ್ನಲ್ಲ ನಮ್ಮ ತುಳುವೆರೆಂಕಲು 30 ವರ್ಷ ಅಂಡು ನನ್ನ ಇಂಚಿನ ಮಲ್ಪೊಡು ನಮ್ಮ ಕುಲ್ಲುದ ಪಾತೆರ್ಗ ಪೊರ್ಲುದ ಕಾರ್ಯಕ್ರಮ ಮಲ್ಪೊಡು ಮಸ್ತ್ ಐಡಿಯಾ ಕತ್ಸಾರಿಡ ಉಂಡು ಅವ್ರು ಕರಿಸರ್ತಿಲ್ಲ ಮಸ್ತ್ ಐಡಿಯಾ ಕೊಡ್ತೇವೆ ಎನ್ನ ಲೆಕ್ಕಡೆ ನಮ್ಮ 30 ಸಂಸ್ಥೆಯೆಲ್ಲ ಒಂಜೊಂಜಿ ಸಂಸ್ಥೆಯಲ್ಲ ನಮ್ಮ ಬೇಲೆ ಮಲ್ತೊಂದು ಪೋಂಡ ಅವು ಭಾರಿ ಎಡ್ಡೆ ಎಂದು ಯೋಜನೆ ಇದೆ. ಫಾರ್ ಎಕ್ಸಾಂಪಲ್ ನಮ್ಮ ಒಂಜಿ ಜೈನ ಮೈತ್ರಿಕೂಟ ಅಂತ ಮಲ್ತ
ಐಟೆಂಕುಲು ದಾನ ಮಲ್ದ ಪಂಡ 80 ವರ್ಷ ಪಿರಾವು ಬೆದರಾಡು ಮೂಡುಬಿದ್ರೆಡು ಮಹಾಕವಿ ರತ್ನಾಕರ ಏನು ಪನ್ಪುನ ಒಂಜಿ ಜೈನ ಕವಿ ಇತ್ತೇರು ಏರ್ಲ ರೆಕಗ್ನೈಸ್ ಮಲ್ತಿ ಇತ್ತಿಚೇರು ಆದ್ರೆ ಒಂಜಿ ಸ್ಟ್ಯಾಚ್ಯೂ ದೀದು ಪ್ರತಿ ವರ್ಷ 25,000 ರೂಪಾಯಿ ಕೊಡ್ದು ಮಹಾಕವಿ ಭರತೇಶ್ವರ ವೈಭವನ ಬರೆಯಿನ ಜನನ ಏನು ಸ್ಮರಣೆ ಮಲ್ತದೆ 27 ಜನಕ್ಕೆ ಈತ ಮುಟ್ಟಲು ಪ್ರಶಸ್ತಿ ಕೊಡ್ತಾ ಎಂಚಿನ ಸಾಹಿತ್ಯದ ರಕ್ಷಣೆಗಾದ ಮಲ್ದ ಪನ್ಪೆತ್ತೆ ಏನು ಎಂಚ ಪೊರ್ಲಾಂಡೆಂದು ತುಳುವಾರು ಏನೊಂದು ಪುಗಳೋಡು ಉಂಡು ಆ ನಮ್ಮಂದ ಒಂಜಿ ಏನು ಸಾಹಿತ್ಯ ಬರೆಪೆನ್ ಪಂತ ಮಹಾಕವಿ ರತ್ನಾಕರನ್ಲ ಸ್ಮರಿಸಾಯಿಲೆ ಕನ್ನೆ ನಮ್ಮ ಮುಪ್ಪ ಸಂಘದಕ್ಕೂ ಒಂಜಿ ಒಟ್ಟಾದ ಏನ್ಲೈಟ್ ಒಟ್ಟು ಕುಲ್ಲುದು ನಮ್ಮ ಎಂಚಿನ ಒಂದೊಂದು ಸಂಘಟನೆಯಲ್ಲಿ ಮಲ್ಪೊಲಿನ ಮಲ್ತಿಂದ ಬಹುಶಃ ಯುನೈಟೆಡ್ ವಿ ಸ್ಟ್ಯಾಂಡ್ ಡಿಲೈಟೆಡ್ ವಿ ಸಿಟ್ ಪನ್ಪುರ ಒಂಜಿ ಪರಿಸ್ಥಿತಿ ಬರಡನ್ನು ಪಂಡದೆ ಯಾಕೆ ಆಶ್ಚರ್ಯ ಅಂಡಿ ಇರೋ 35 ಜನಕ್ಕೆ ಸನ್ಮಾನ ಬಯ್ಯಾಗ 5 ಜನಕ್ಕೆ ಅಕ್ಲ ಪೂರ ಬಯೋಡೇಟಾ ಓದಿನಾಗ ಈತ ಮಲ್ದೇರ ಅಂದು ಹೋಜುಂಡು ಎಂಕೆ ಒಂಚೂರು ಆಶ್ಚರ್ಯ ಏನೆಲ್ಲ ಕಮ್ಮಿ ಮಲ್ತೆ ಅಂದ ಆತೀನಿ ಅಂಚನದವರ ಹೆಂಗೆ ಸನ್ಮಾನ ಆತೀನಿ ಅಂಚನದವ್ರ ನಮ್ಮ ಶೆಟ್ಟಡೆ ಕೆರೊಂದಿತ್ತೆ ಬಂಡ್ ಸಂಗಡ್ಲೆ ಇಂಚ ಮಲ್ಪುವಾರ ಆರು ಬೊಕ್ಕ ಆ್ಯಕ್ಟಿವಿಟಿ ಮಲ್ದೇರು ಮಸ್ತ್ ಮಲ್ದಿರಾಕು ಅಂಜನದವರ ಈ ಕಾರ್ಯಕ್ರಮ ಎಂಕ್ಲೆಗೆ ಸಂತೋಷ ಕೊಡ್ತುಂಡು ಈ ಸನ್ಮಾನ ಈ ಮಲ್ತಿದ್ನಕ್ಲೆಗ್ಲ ಇನ್ನೇ ಭಾಗವಹಿಸಿರಂಚಿತ್ನಾಗ ಹಿರಿಯರೆಗ್ಲ ಮಾತೆರೆಗ್ಲ ನಿಕ್ಲೆಗ್ಲ ಧರ್ಮಸ್ಥಳದ ಮಂಜುನಾಥ ಸ್ವಾಮಿ ಅಣ್ಣಪ್ಪ ಸ್ವಾಮಿ ಬೊಕ್ಕ ಧರ್ಮದೇವತೆಲು ಮಹಾಗಣಪತಿ ಚಂದ್ರನಾಥ ಸ್ವಾಮಿ ಆಯುರಾರೋಗ್ಯ ಕೊರಡು ನಮ್ಮ ಪೂರ ಸೇರಿದು ಮನಃಶಾಂತಿ ಕೊರಡು ನಮಕ್ಕೆ ಈ ಮನಃಶಾಂತಿ ಬರೋಣ ನಮ್ಮ ಎಡ್ಡೆ ರೀತಿ ಇಪ್ಪೋಡು ಇನ್ನು ಜಡ್ಜರು ದಾಯ ಸೂಕ್ಷ್ಮ ಪಾತ್ರೆಯರು ಪಂಡ ಅವ್ರ ಪನ್ನ ಪಾಯಿಂಟ್ ಬರೋ ಗೋಲ್ಡನ್ ಪಾಯಿಂಟ್ಸ್ ಎಂಕುಲ್ ಪಾತ್ರನ ಹೆಚ್ಚು ಕಮ್ಮಿ ವಾರ ಹೆಚ್ಚು ಕಮ್ಮಿ ಪಾತ್ರ ಬಲ್ಲಿ ಅಜ್ಜರ ಜಾಗ್ರತೆ ಇಪ್ಪೇರು ಈ ಒಂದು ಕಾರ್ಯಕ್ರಮಕ್ಕೆ ದೇವರನ್ನ ಆಶೀರ್ವಾದ ಇಪ್ಪಡನ್ನು ಪಂಡದು ಎಲ್ಲ ಪಾತೆಲ್ಲ ನಮಸ್ಕಾರ. ತುಳುವೆರೆಂಕುಲು ಸಂಸ್ಥೆದ ಗೌರವಾಧ್ಯಕ್ಷರಾದ ಎಂಕಲ್ನ ಪೂರ ಕಾರ್ಯಕ್ರಮಕ್ಕೆ ಒಂಜಿ ಮಾರ್ಗದರ್ಶಕರಾದ ಈ ಒಂಜಿ ಲೇಸ್ ಈತಂಜಿ ಪೊರ್ಲು ನಡಪರೆ ಕಾರಣೀಭೂತರಾಯನಂಚಿನ ಸಾಮಾನ್ಯ ಸುರೇಂದ್ರ ಕುಮಾರ್ ಮೇರೆಗೆ ಮೋಕೆದಿಂಜಿನ ಸೋಲ್ಮೆನ ಸಂದ ಒಂದುಲೆ ಅಂಚನೆ ಇತ್ತೆ ನಮ್ಮ ಇನ್ನಿತ್ತ ಈ ಲೇಸ್ದ ಮುಗಿತಳದ ಪೊರ್ತು ಅಂಚನೆ ನಮ್ಮ ಈ ಒಂಜಿ ಪೊರ್ಲ ಕಂಡದ ಲೇಸಿಗೆ ಕಿರುತೆರೆ ನಟಿ ಚಲನಚಿತ್ರ ನಟರಾಯನಿಂಚಿನ ಸುರೇಶ್ ರೈಲ ಭವ್ಯಶ್ರೀ ರೈಲ ಬೈದಿರು ಆರು ಆಕಲು ನಮ್ಮೊಟ್ಟು ಉಳ್ಳೇರು ಪಂಡದ ಗುರುತಿಸೊಂದಿಲ್ಲ ಮೋಕೆಡಾಕ್ಲನ್ನು ಏದುಕೊಂದುಲೆ ಅಂಚನೆ ಹಿರಿಯರಾಯನಂಚಿನ ಮೋಹನ್ ದಾಸ್ ರೈಲ ಉಳ್ಳೇರು 30 ವರ್ಷದ ದುಂಬು ಈ ನಮ್ಮ ತುಳುವೆರೆಂಕುಲು ಸ್ಥಾಪನೆ ಆಯ್ರ ಕಾರಣ ಆಯ್ರಂಚಿನ ಆರ್ನ ಬ್ರಹ್ಮರಾಜ್ ಅರ್ಲ ಉಳ್ಳಿ ಆರ್ಯನ ಈ ಪೊರ್ತುಳು ಮೋಕೆಡು ಮುಳು ಉಳ್ಳೇರು ಪಂಪಣ್ಣಿ ಗುರುತಿಸ ಒಂದುಲ್ಲೆ ಆರೆಗ್ಲ ಸೊಲ್ಮೆ ಸಂದ ಒಂದುಲ್ಲೆ ಇತ್ತೆ ಮುಗಿತಳದ ಈ ಪೊರ್ತುಡು ಸೊಲ್ಮೆ ಸಂದ ಆಯ್ತ ಕಾರ್ಯಕ್ರಮ ಅಂಚನೆ ಬತ್ತಿ ಬಿನ್ನೆರೇನು ಮೋಕೆಡು ಅಕ್ಲೆಗ್ಲ ನೆಂಪುದ ಹುಡುಗಿಯರ ಕೊರ್ಪಣಂಚಿನ ಕಾರ್ಯಕ್ರಮ ಈ ಕಾರ್ಯಕ್ರಮನು ನಂಗಲ್ನ ಪಣವಂತರು ನಡಪಾದ ಕೊಡು ಪಣದ ಕೇಳಂದಲೆ ನಮಸ್ಕಾರ. ಇನ್ನಿತ್ತ ನಮ್ಮ ಲೇಜಿಗೆ ಬತ್ತಿನಂಚಿನ ಬಿನ್ನೆರೆಯನ್ನು ಸನ್ಮಾನ ಮಲ್ಕೊಂಡು ನಮ್ಮ ಆದ್ಯ ಕರ್ತವ್ಯ ಐಟು ಸುರು ಹಲೋ ಯಾರೇ ವೇದಿಕೆಡು ಉಪಸ್ಥಿತಿ ಇತ್ತಿರಕಲೆ ಮಾತ ನಮಸ್ಕಾರ ಮಾಡ್ತದೆ. ತುಳುವಪ್ಪೆಗೆ ಅಡ್ಡ ಬರೋಂದು ಇನ್ನಿತ್ತ ತುಳುಗುಟ್ಟೋಗಿ ಬತ್ತನ ಮಾಂತ ಬಂಧುಗಳಿಗೆ ಎಲ್ಲ ಹೃದಯದ ಸೊಲ್ಮೆನ ಸಂದ ಒಂದು ದೊಡ್ಡ ಪಾತ್ರ ಬಂದು ಈ ತುಳುವೆರೆಂಕುಲು ಬೆಂಗಳೂರು ಮಲ್ಲೇಶ್ವರಂ ರಾಮಣ್ಣ ಬಿಲ್ಡಿಂಗ್ ಸ್ಟಾರ್ಟ್ ಆಂಡು ಮೋಹನ್ ದಾಸ್ ರೈ ಮಲಾರ್ ಜಯರಾಮ್ ರೈ ಬೊಕ್ಕ ಒಂಜಿ ವಕೀಲರು ಆಳುವ ಆರ್ನ ರೂಮ್ ಅವು ಐದು ಬೊಕ್ಕ ಹೆಂಗೆ 5 ಜನ ಸೇರಿದು ಡಿಸ್ಕಸ್ ಬಂತದ್ದು ಇಂಚೊಂಜಿ ಸ್ಟಾರ್ಟ್ ಮಾಡ್ಬೋದು ಅಂಡ್ ಆ ಒಂದು ಬಂದದ್ದು ಬಂತದ್ದು ಎಂಕಲಂದಿನ ಸ್ಟಾರ್ಟ್ ₹100 ಸ್ಟಾರ್ಟ್ ಬಂತದ ರಿಜಿಸ್ಟ್ರೇಷನ್ಗೆ ಬಂತದ್ದು ನೋಡ್ಬೇರೆ ಅಂತ ಅಂಚ ಅಂದು ಇನಿ ಇಂದು ಎಂಚ ಬುಳೆತ್ತಿನದು ಬಂಡ ಇಂದು ಐನ ನಿಜವಾದ ಒಂಜಿ ಭಾರಿ ಒಂಜಿ ವಂಡರ್ನು ಮಾಡೋಡು ಇಂಚಿನೇ ನಾನು ದುಂಬಗುಲ ಮಾಂತೆರ್ಲ ಸೇರಿದು ಒಗ್ಗಟ್ಟಿಡು ಇಂದೇನು ಬುಳೆಪೋದು ಎಡ್ಡೆ ಪುದರ್ಕೊಂಡ್ರೋಡು ಅಂಚಿನೇ ಇತ್ತ ನಮ್ಮ ತುಳುಕು ಒಂದು ಬೆಲೆ ಇಜ್ಜಿನ ಮಾಡಿದೆ ವಿಜಯನಗರ ಎಂಪೈರ್ ಕೃಷ್ಣದೇವರಾಯ ಆ ಏರಿಂದ ಏರಲ್ಲಿ ಗೊತ್ತುಂಡ ಆ ತುಳುವೆ ಡೈನಸ್ಟ್ ಇದೆ ತುಳುವೆ
ಆಯ ಇಡೀ ಇಂಡಿಯಾಡು ಕಾಂಕರ್ ಬಂತನೆ ಇನಿ ಇನಿ ವರ್ಲ್ಡ್ ನಂಬರ್ 1 ಉಂಡು ವಿಜಯನಗರ ಎಂಪೈರ್ ಅಂಚಿನ ಆ ಒಂಜಿ ನೆಟ್ಟು ನಮ್ಮ ಇನಿ ಓಲುಲ್ಲ ನಂಗೆ ದಾದ ಉಂಡು ಏರ್ಲ ತುಳುದು ದಾಲಜ್ಜಿ ಅಂತ ಒಂಜಿ ಕಾಲೋಡು ದಕ್ಷಿಣ ಕನ್ನಡ ತುಳುದು ಬಂಡ ಮೇಜರ್ ಇತ್ತನೆ ಇನಿ ಮೈನರ್ ಅಂತಂದು ದಾಯಗೆ ನಮ್ಮ ಮಾತೆರೆಲ್ಲ ತೊಂಡ ಆಯಲ ಬರಡು ಬಿಯಲ ಬರಡು ಮಾತಲ್ಲ ನಮ್ಮ ವೈಕಲ ಒಂಜಿ ರಿಸ್ಟ್ರಿಕ್ಷನ್ ಮಾತೀಜ ಅಂಚ ನಾನು ದುಂಬಗು ನಮ್ಮ ದಾದಮನ ಕೊಡ್ದು ಬಂಡ ಮಾತೆರ್ಲ ಒಂಜಿ ಒಗ್ಗಟ್ಟಾದು ಈ ನಮ್ಮ ಈ ತುಳುನು ಒಂಜಿ ಉನ್ನತ ಸ್ಥಿತಿ ಕೊಂಡೇರೆ ಪ್ರಯತ್ನ ಮಾಡ್ಬಾರ್ದು ಎಲ್ಲ ಒಂಜಿ ಭಿನ್ನವ ಬರ್ಬಾರ್ದು ಹಿರಿಯರಾದ ದಾದನ ಪಾತೆರಡು ಪಂಪನ ಉಮೇದಿರು ಬತ್ತೇರಿ ನಂಜಿನ ಮಾರ್ಗದರ್ಶನ ಮಾಂತ ತುಳುವರಿಗೆ ಇಪ್ಪಾಡು ಪಣದ ಕೆಣಂದು ಇತ್ತೆ ಮುಗಿತಾಳ್ತ ಸೊಲ್ಮೆ ಸಂದಾಯದ ಪೊರ್ತು PAN ಮೂರ್ತಿ ಮೇರು ಸೊಲ್ಮೆ ಸಂದಾಯದ ಮಲ್ತಂದುಲ್ಲೇರಿ ನಮಸ್ಕಾರ ಇನ್ನಿತ್ತ ನಮ್ಮ ಪೊರ್ಲುದ ಲೇಸಿಗೆ ಬತ್ತಿನ ಬಿನ್ನೆರಿಗೆ ಸನ್ಮಾನ ಮಲ್ಪ ನಮ್ಮ ಒಂದು ಆದ್ಯ ಕರ್ತವ್ಯ ಸುರುಕಾದ ನಮ್ಮ ಬಿನ್ನೆರದ ಬತ್ತಿನ ನ್ಯಾಯಮೂರ್ತಿ ಶ್ರೀ ಸಂತೋಷ್ ಹೆಗ್ಡೆ ಅವರಿಗೊಂದು ಸನ್ಮಾನ ಮಲ್ಪಡ ಕೇಳೋದಿಲ್ಲ ಸುರೇಂದ್ರ ಕುಮಾರ್ ನಮ್ಮ ಲೇಸು ಬತ್ತಿನಂಚಿನ ಮಾಜಿ ಸಚಿವರಾದ UT ಖಾದರ್ ಆರಿನ ಸನ್ಮಾನ ಮಲ್ಪೋಡನ್ ಕೇಳೊಂದಿಲ್ಲೆ ಆರೆಗ್ಲ ಸೊಲ್ಮೇಲು ಅಂಚನೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರೇನ ದಯಾನಂದ ಜಿ ಕತ್ತಲ್ ಸರ್ ಆರಿಗೆ ಸೊಲ್ಮೇಲು ಬೊಕ್ಕ ಆರಿಗಂಜಿ ಮಾನದಿಗೆ ನಮ್ಮ ಗೌರವಾಧ್ಯಕ್ಷರ ಏನಂತಿನ ದಿ ಸುರೇಂದ್ರ ಕುಮಾರ್ ಆರಿಗೆ ಸೊಲ್ಮೇಲು ಬೊಕ್ಕ ನಮ್ಮ ಮಾನಾದಿಗೆ ಅಂಚನೆ ನಮ್ಮ ಬೆಂಗಳೂರದ ಬಂಟ ಸಂಘದ ಅಧ್ಯಕ್ಷರೇನ ಆರ್ ಉಪೇಂದ್ರ ಶೆಟ್ಟಿ ಆರೆಗೆ ನಮ್ಮ ಮಾನಾದಿಗೆ ಅಂಚನೆ ಸೊಲ್ಮೇಲು ಅಂಚೆ ನಮ್ಮ ಇನಿ ಬಿನ್ನೆರಾದ ಬತ್ತಿನಂಚಿನ ಕತ್ತಾರದ ರಾಜ್ಕುಮಾರ್ ಆರೆಗೆ ಸೊಲ್ಮೇಲು ಅಂಚನೆ ಮಾನಾದಿಗೆ ಮುಲ್ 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 ನಮ್ಮ ಈ ಒಂಜಿ ಕಾರ್ಯಕ್ರಮನ ಬಾರಿ ಪೊರ್ಲುಡು ನಡಪಡಿದುಕೊರ್ನಂಚಿನ ನಮ್ಮ ತುಳುರಂಗದ ಅಧ್ಯಕ್ಷರಾಯನಂಚಿನ ಜಯಂತ್ ರಾವ್ ಆರೆಗ್ಲೊಂಜಿ ಮಾನದಿಗೆ ಅಂಚನೆ ಇನ್ನಿತ್ತ ಈ ಅಟ್ಟನೆಗೆ ಬಾರಿ ಒಂಜಿ ಶ್ರಮವಹಿಸಿನಂಚಿನ ನಮ್ಮ ಕಾರ್ಯದರ್ಶಿ ಅಂಚಿನ ಪಳ್ಳಿ ವಿಶ್ವನಾಥ್ ಶೆಟ್ಟಿ ಆರೆಗೊಂಜಿ ನಮ್ಮ ಮಾನದಿಗೆ ನಮ್ಮ ನಿಕಟಪೂರ್ವ ಅಧ್ಯಕ್ಷರೇನ ವಿಜಯ್ ಕುಮಾರ್ ಕುಲಶೇಖರ್ ಆರೆಗಳೊಂಜಿ ನಮ್ಮ ಮಾನದಿಗೆ ಅಂಚನೆ ಇನ್ನಿತ ನಮ್ಮ ಈ ಕಾರ್ಯಕ್ರಮಗೂ ಧನ ಸಹಾಯ ಮಲ್ತಿನಂಚಿನ ಪುದರ್ ಪಂಪುಣ ನಮ್ಮ ಒಂಜಿ ಆದ್ಯ ಕರ್ತವ್ಯ ದೆನ್ ಆಕ್ಲೆ ನೆನಪು ನಮ್ಮ ಕರ್ತವ್ಯ ಒಂಜಿ ಐಟ್ ನಮ್ಮ ಪುದರ್ ಓದು ಪನ್ಪ್ಯಾನ ಸೂರ್ಯಾದ PC ರಾವ್ ಮಧುಕರ ಭಟ್ ವೆಂಕಟರಮಣ ರಾವ್ ಡಾಕ್ಟರ್ KP ಪುತ್ತರಾಯ ಜಲಜಾ ಶೇಖರ್ ವಾಮನ್ ಸಾಲಿಯನ್ ಪ್ರವೀಣ್ ಶೆಟ್ಟಿ ಗಿರೀಶ್ ರಾವ್ ಕವಿತಾ ರಮೇಶ್ ಭಟ್ ಪ್ರಕಾಶ್ ಭಟ್ MK ಪ್ರಸಾದ್ ಸುರೇಂದ್ರ ಕುಮಾರ್ ರಾಘವೇಂದ್ರ ರಾವ್ ಕ್ಲಿನಿಕ್ ಇಂಟರ್ನ್ಯಾಷನಲ್ ಭಾಸ್ಕರ್ ರಾವ್ ಸಂಜೀವ್ ಸುವರ್ಣ ಮಂಜುನಾಥ್ ಅಡಪ ಸತೀಶ್ ಅಕ್ಪಾಲ್ ಅನಂತ ಎಸ್ ಮಾಧವ್ ಕುಲಾಲ್ ಲಕ್ಷ್ಮೀನಾರಾಯಣ್ ಶೇಟ್ KM ಉಡುಪ ಸರ್ವೋತ್ತಮ ಶೆಟ್ಟಿ ರೂಪಾ ಶಾಸ್ತ್ರಿ ಡಾಕ್ಟರ್ ಶ್ರೀಲತಾ ರಾಜೇಂದ್ರ ಕೊಕ್ಕೆಪದವ್ ಉಮೇಶ್ BK ರಾಮ್ ಮೋಹನ್ ಬೇಕಲ್ YD ಮೋಹನ್ ಹರಿಶ್ಚಂದ್ರ ಜೈನ್ ಕಾಶಿನಾಥ್ ರೈ ಕೃಷ್ಣ ಮಾಧವನ್ ಭವಾನಿ ಶಂಕರ್ ಶೆಟ್ಟಿ ವಿಜಯ್ ಕುಮಾರ್ ಕುಲಶೇಖರ್
ರವೀಂದ್ರ ಕುಮಾರ್, ದೇವೇಂದ್ರ ಪ್ರಭು, ವೀಣಾ ರಾಮಚಂದ್ರ ರಾವ್, ಗೋಪಾಲ್ ಪೂಜಾರಿ ಐಲೇಸ, ಪದ್ಮನಾಭ್ ಕುಲ್ಚಾರ್, ಆಶಾನಂದ್, ಗಣೇಶ್ ರಾವ್, ಗೋಪಾಲ್ ಕೃಷ್ಣ ಕುಂಜತ್ತಾಯ, ಶ್ರೀನಿವಾಸ್, ವಿಷ್ಣುಮೂರ್ತಿ, ಹರಿದಾಸ್ ಉಪಾಧ್ಯಾಯ, ಉಡುಪಿ ಆಯುರ್ವೇದಿಕ್, MK ಗುರುಮೂರ್ತಿ, ಗುಣಾಕರ್, ವಾಮನ್ ಬೇಂಗ್ರ ಮಕ್ಳೇನು ಪೂರ ನೆನಪವನು ನಮ್ಮ ಅಂಜಿ ಅರ್ಧ ಕರ್ತೇವೆ ನಂಗೆ ಈತ ಮನ ತನು ಮನ ಧನ ಸಹಾಯ ಮಲ್ತೀರು ಈತ ಪೊರ್ಲದ ಲೇಸಿಗೆ ನಡ್ಬಿಟ್ರೆ ನಂಗೆ ಅವಕಾಶ ಕೊಡ್ತೀರಿ ಆಗ್ಲಿ ಮಾತಿಲ್ಲ ನಮ್ಮ ತುಳು ಸಂಘದ ಸೊಲ್ಮೇಲೆ ಪಣ್ಣ ಒಂದೊಂದೇ ಇನ್ನಿತ್ತ ಈ ಲೇಸಿಗೆ ಬತ್ತಿನಂಚಿನ ನ್ಯಾಯಮೂರ್ತಿ ಸಂತೋಷ್ ಹೆಗ್ಡೆ ಅರೆಗ ನಮ್ಮ ಸೊಲ್ಮೇಲು, ದಯಾನಂದ್ ಕತ್ತಲ್ ಸರ್ ಅರೆಗ ನಮ್ಮ ಸೊಲ್ಮೇಲು, ಧರ್ಮಸ್ಥಳ ಸುರೇಂದ್ರ ಕುಮಾರ್ ಅರೆಗ ನಮ್ಮ ಸೊಲ್ಮೇಲು, ಉಪೇಂದ್ರ ಶೆಟ್ಟಿ ಬಂಟರ ಸಂಘ ಬೆಂಗಳೂರು ಅರೆಗ ನಮ್ಮ ಸೊಲ್ಮೇಲು ಅಂಚನೆ ನಮ್ಮ ಇನ್ನಿ ಲೇಸ್ ನಮ್ಮ ಪ್ರಶಸ್ತಿನ ಸ್ವೀಕಾರ ಮಾಡ್ತೇನಂಚಿನ ಶ್ರೀ ಸರ್ವೋತ್ತಮ ಶೆಟ್ಟಿ, ಶ್ರೀ ಲಕ್ಷ್ಮಣ್ ಪೂಜಾರಿ, ಶ್ರೀ ಮಾಧವ್ ಕುಲಾಲ್, ಡಾಕ್ಟರ್ KN ನಡಿಗ, ಶ್ರೀ ಪುರುಷೋತ್ತಮ್ ಚೇಂಡ್ಲ, ಶ್ರೀಮತಿ ಗೌರಿ ಸಾಸ್ತಾನ ಮಕ್ಕಳಿಗೆ ನಮ್ಮ ತುಳುರೆಂಗ್ಲ ಸಂಘದ ಪರವಾದ ಸೊಲ್ಮೇಲು ಪಣ ಹೊಂದಿಲ್ಲ ನಮ್ಮ ಇನ್ನಿತ ಈ ಲೇಸಿಗೆ ನಮ್ಮ ಈ ಸಂಘ ನೆಕ್ ನಮ್ಮ ವರದಿಗಾರದ್ದು ಮಾಧ್ಯಮದ ಮಿತ್ರ ಸುಮಾರು ಬೈದರು ಆಗ್ಲಿ ನಮ್ಮ ಸೊಲ್ಮೇಲು ನೆಕ್ಟ್ ಪ್ರತಿಯೊಂದು ರೀತಿಯ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ನಂಗೆ ಬೆರಿಸಾಯಿ ಕೊಡ ಮಾತಿರಗಳ ನಮ್ಮ ಸೊಲ್ಮೇಲು ಪಣೊಂದಿಲ್ಲ ನೆತ್ತ ನೀವು ಇಂಜಿ ಕಾರ್ಯಕ್ರಮ ಪೊರ್ಲುಡ ಅವಡಂದಂಡ ನಮ್ಮ ಕಾರ್ಯಕಾರಿ ಸಮಿತಿದ ಸದಸ್ಯರು ಭಾರಿ ಬೆರಿಸಾಯಿ ಮಲ್ತೀರು ಬೆರಿಸಾಯಿ ಕೊಡ್ತೀರಿ ಆಕ್ಲಿಲ್ಲ ಎನ್ನ ಸೊಲ್ಮೇಲು ಪಣೊಂದಿಲ್ಲ ಬಕ್ಕ ನಮ್ಮ ಈ ನಮ್ಮ ಕರವಲಿನ ಲೆತ್ತದ ಬತ್ತದ ವಿತ್ತನ ಬ್ಯೂಟಿ ಕಾದರ್ ಆರೆಗಳ ನಮ್ಮ ಸೊಲ್ಮೇಲು ಮಾಂತ್ರಿಗಳ ಸೊಲ್ಮೆ ಸಂದಾಯ್ತು ಮಲ್ತನಂಚಿನ ಮೂರ್ತಿ ಮೇರೆಗೆ ಸೊಲ್ಮೆ ಸಂದಾಯ್ತುಲ್ಲ ಅಂಚನೆ ನಮ್ಮ ಸಂಘಟನೆ ಪೂರ ಅವರ ಮಿತ್ತ ಚಾವಡಿಗೆ ಬರಡು ವಿಜಯಕುಮಾರ್ ಕುಲಶೇಖರ ನಿಕಟಪುರ ಅಧ್ಯಕ್ಷರು ಉಳ್ಳೇರು PN ವಿಷ್ಣುಮೂರ್ತಿ ಪಣವಂತಿರು ಬರಡು ಒತ್ತು ಗುರುಕಲ್ಲಾರಿನ ಶ್ರೀಮತಿ ಜಲ್ಜಾ ಶೇಖರ್ ಚಂದ್ರಹಾಸ್ ಚಾರ್ಲ್ಸ್ ಗೋಮ್ಸ್ PC ರಾವ್ ಶ್ರೀಮತಿ ವೀಣಾರಾವ್ ಜಂಟಿ ಕಾರ್ಯಂತರಾಯನಿಂಚಿನ ಗೋಪಾಲಕೃಷ್ಣ K ಜತೆ ಕಾರ್ಯದರ್ಶಿನ TS ನಾಗರಾಜ್ ಉಪಾಧ್ಯಾಯ ವಾಮನ ಭೇಂಗ್ರೆ ನಿಧೀಶ್ ಶೆಟ್ಟಿ ಕಾರ್ಯಕಾರಿ ಸಮಿತಿ ಡಾಕ್ಟರ್ KN ಅಡಿಗ ಅಡೂರ್ SN ಹರ್ಲೆ ಉಮೇಶ್ BK ಮಟ್ಟಿ ರಾಮಚಂದ್ರ ರಾವ್ HS ಉಪಾಧ್ಯಾಯ ಡೇವಿಡ್ ಸೋನ್ಸ್ ಶ್ರೀಮತಿ ರೂಪಾ ಶಾಸ್ತ್ರಿ ಗೋಪಾಲ್ ಪೂಜಾರಿ ಪಟ್ಟೆ ಮಾಜಿ ಗುರುಕಾರ್ಲು KP ಪುತ್ತರಾಯ ಡಾಕ್ಟರ್ ಮನಮೋಹನ್ ಬೋಲಾರ್ ವಾಮನ್ ಸಾಲ್ಯಾನ್ ರವೀಂದ್ರ ಕುಮಾರ್ KL ರಮನಾಥ್ ಭಟ್ B ಮಾಧವ್ ಕುಲಾಲ್ ಡಾಕ್ಟರ್ KN ಅಡಿಗ ವಿಶೇಷ ಆಹ್ವಾನಿತರಾದ ಡಾಕ್ಟರ್ ಉದಯ ಧರ್ಮಸ್ಥಳ ಶ್ರೀ ಗಣೇಶ್ ರಾವ್ ಲಯನ್ ಉಪ್ಪಳ ರಾಜಾರಾಮ್ ಶೆಟ್ಟಿ ಡಾಕ್ಟರ್ ಶ್ರೀಲತಾ ಶ್ರೀಮತಿ ಕಾಂತಿ ಶೆಟ್ಟಿ ಸತೀಶ್ ಅಕ್ಪಾಳ ಶೇಖರ್ ಎಸ್ ಸದಾನಂದ ಪೂಜಾರಿ ಕಾರ್ಕಳ ಇತ್ತೆ ಆಟ ಶುರುವಾಯರ ದುಂಬು ಒಂಜಿ ಪದ ಪಣ್ಯರುಳ್ಳಿರು ನಮ್ಮೊಟ್ಟಿಗೆ ಇತ್ತಿನಾರು ಶ್ರೀ ವಿಶ್ವೇಶ್ವರ ಭಟ್ ಸಂಗೀತ ಒಂದು ಪ್ರಸ್ತುತಿ ಮಲ್ಪೆರುಳ್ಳಿರು ಶ್ರೀ ವಿಶ್ವೇಶ್ವರ ಭಟ್ ಒಂದು ಕೋಡ್ಲೆಸ್ ಕೊಡಿ ಟ್ರ್ಯಾಕ್ ಹಾಕಿ ಸಮಿತಿ ಸದಸ್ಯರ ತಪ್ಪಿರೋ ಒಂದು ಫೋಟೋ ಕುಂತೋಡು ಈ ಫೋಟೋ ನೆಟ್ಟಿಗೆ ವಿಶ್ವೇಶ್ ಭಟ್ ಒಂದು ಶಾಸ್ತ್ರೀಯ ಸಂಗೀತ ಪನ್ಪೇರು ಆಯ್ತು ಬೊಕ್ಕ ಆಟ ವಿಶ್ವೇಶ ಭಟ್ ಶಾಸ್ತ್ರೀಯ ಸಂಗೀತ ಪಣ್ಣಾಗ ಯಕ್ಷಗಾನದ ಈ ಸ್ಟೇಜ್ ತಯಾರಾಪುಂಡು ಧನ್ಯವಾದಗಳು ಅಂಚನೆ ಗೋಪಾಲ್ ಪಟ್ಟೆ
ಒಂಜಿ ಟ್ರ್ಯಾಕ್ ಮಾಡಲಿ ಇನಿ ನಮ್ಮ ಈ ಪೊರ್ಲದಲ್ಲಿ ಎಸೆಗು ಪೊರ್ಲುಡು ನಿರೂಪಣೆ ಮಲ್ತಿನ ಅಂಚಿನ ರಾಜ ಸಂಪತ್ತಿಗಳ ನಮ್ಮ ಸೊಲ್ಮೆಲು ಇತ್ತೆ ನನ್ನ 5 ನಿಮಿಷಡು ಮಹಿಷಾಸುರ ಮರ್ದಿನ ಯಕ್ಷಗಾನ ಸ್ಟಾರ್ಟ್ ಆಪುಂಡು ಮಾತಿರ್ಲ ಕುಲ್ಲುದೈತ ಪೊರ್ಲುನು ಅನುಭವಿಸೋಡು ಬಂದೊಂದು ಕೇಳೊಂದಿಲ್ಲ ಆರು ಮೇ ರಾಮಮೋಹನ್ ಬೇಕಲ್ ಇತ್ತಿನ ಮಿತ ಚಾವಡಿ ಬರಡು ಅಂಜನೆ ಗೋಪಾಲ್ ಪಟ್ಟೆ ಒಂಜಿ ಟ್ರ್ಯಾಕ್ ಪ್ಲೇ ಮಲ್ಪಲೆ ರಾಮಮೋಹನ್ ಬೇಕಲ್ ಉಳ್ಳೇರ ದೇವರಾಜ ಪ್ರಭು ದೇವೇಂದ್ರ ಪ್ರಭು ಇತ್ತಿನ ಮಿತ ಚಾವಡಿ ಬರಡು ಶ್ರೀ ವಿಶ್ವೇಶ್ವರ ಭಟ್ ಈ ಒಂದು ಇತ್ತೊಂಜಿ ಶಾಸ್ತ್ರೀಯ ಸಂಗೀತ ಪಂಡ್ರೊಳ್ಳೆರ್ ಆಟ ಆಟದ ವೇದಿಕೆ ತಯಾರಾವಡು ಸ್ವಲ್ಪ ಡಿಲೇ ಶಾಸ್ತ್ರೀಯ ಸಂಗೀತ ಪಂಡ ಒಂಜಿ ಗಂಟೆ ಆಯ್ತು ಬಜಿ 5 ನಿಮಿಷ ಮಾತ್ರ Volume. Sir, please repeat. Starting. Sir, volume kodi. Track volume kodi. Lakshmi Balamma Balamma na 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 ಗೆಜ್ಜೆಕಾರದ ಧ್ವನಿ ಪೊನುಮಂತಂದು ಗೆಜ್ಜೆಕಾರದ ಧ್ವನಿ ಪೊನುಮಂತಂದು ಪೆಜ್ಜೆದ ಮಿತ್ತು ಪೆಜ್ಜೆ ನದಿಯನ್ ಬಕುತರ ಮಂತಿನ ಪೂಜೆದ ಪರ್ತಗ ಅಲೇಟು ನೀಂದು ನ ಬೊಲ್ನೈದಂಚ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ನಮ್ಮಮ್ಮ ಈ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಬಂಗಾರದ ಬರಸನ್ನು ತೋರಿತೊಂದು ಬಲೆಯೇ ಮನಸ ಬಯಕಿನ ಒದಗೊದು ಕೊರ್ಲೆಯೇ ಬಂಗಾರದ ಬರಸನ್ನು ತೋರಿತೊಂದು ಬಲೆಯೇ ಮನಸ ಬಯಕಿನ ಒದಗೊದು ಕೊರ್ಲೆಯೇ ನೇಸರ ದೇವರೇ ಬೋಳಿಕಿಡು ಬೆಳಗಿನ ಜನಕರಾಯರ ಮಗಳ ಬೇಗ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ನಮ್ಮಮ್ಮ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಪವ ಬದ ಪವ ಗರಿ ಗಮ ಪವ ಗರಿ ಮಗರಿ ಮಗರಿ ಗಗರಿ ಗರಿ ಸನಿ ದದ ದಿರಿ ಗರಿ ಏಗ ಬದ ಗಗ ಮದ ನಿ ನಿ ದ ಪಮ ದ ಪಮ ಗ ಪಮ ಗ ಮಗರಿ ಗಗರಿ ಸನಿ ಅಂಚಿಂಚಿ ಕದಲಂದೆ ಭಕುತರ ಇಲ್ಲಡ್ ನಿತ್ಯಲ ಉಚ್ಚಯ ನಿತ್ಯಲ ಜಾತ್ರೆಯ ಸತ್ಯನು ನಡುತ್ತಿನ ಸಾಧು ಸಜ್ಜನರ ಚಿತ್ತದ ಮೆರುಪಿನ ಪುತ್ತಳಿ ಬೊಂಬೆ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ನಮ್ಮಮ್ಮ ಈ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ನಮ್ಮಮ್ಮ ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಕೆನ್ಪರತಿಕ್ಕಂದಿ ಭಾಗ್ಯನು ಕೊರುದು ಬಲೆದೀತಿನ ಕೈ ಬೀಜೊಂದು ಬಲೆಯೇ ಕುಂಕುಮದೀತಿನ ನಿತ್ಯ ಮುತ್ತಿಸಿ ವೆಂಕಟರಮಣನ ಮೋಗೆದ ರಾಣಿ ಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ನಮ್ಮಮ್ಮ
ಸೌಭಾಗ್ಯದ ಲಕ್ಷ್ಮೀ ಬಲಮ್ಮ ಬಲಮ್ಮ ಗಗಮ ರೇ ರೇ ಗಗ ನಿ ನಿ ರೇ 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 ಗಗ ಗಮ ಮಮ ಪದ ಪ ಸಕ್ಕರೆ ಚೀಯದ ಸುಧನೆ ಜೊಪಡು ಶುಕ್ರವಾರದ ಪೂಜೆದು ಪೊರ್ತುಗು ಸಕ್ಕರೆ ಚೀಯದ ಸುಧನೆ ಜೊಪಡು ಶುಕ್ರವಾರದ ಪೂಜೆದು ಪೊರ್ತು ಉಂಡಟೊಡು ಉಪ್ಪು ನಾಲಗಿರಿ ರಂಗನ್ ಮುಟ್ಟದ ಪುರಂದರ ವಿಠಲನ ರಾಣಿ ವಿಠಲನ ರಾಣಿ ವಿಠಲನ ರಾಣಿ ವಿಠಲನ ರಾಣಿ ವಿಠಲನ ರಾಣಿ ಸೌಭಾಗ್ಯೋದ ಲಕ್ಷ್ಮೀ ಬಲಮ್ಮ ಹಲೋ ಹಲೋ ಈಗ ವಿಶ್ವೇಶ್ವರ ಭಟ್ ಮೇರೆಗೆ ಒಂಜಿ ನೆಂಪದ ಗುಡಿಗೆರೆ ಕೊರಡು ವಿಶ್ವೇಶ್ವರ ಭಟ್ರಿಗೆ ಅಡಿಗೆರೆ ಅಂಚನೆ ಸುಧಾಕರ್ ಶೆಟ್ರು ಮಿತ್ತರ್ಮೆ ಬರುಡು ಅಂಚನೆ ರಮೇಶ್ ಚಂದ್ರ ಮೇರ್ಲ ಮಿತ್ತರ್ಮೆ ಬರುಡು ಸುಪ್ರಿಯಾ ಆಚಾರ್ಯ ಆರ್ಲ ಮಿತ್ತರ್ಮೆ ಬರುಡು ಭವ್ಯಶ್ರೀ ರೈಲ ಸುರೇಶ್ ರೈ ವೇದಿಕೆ ಬರೋಡೊಂದಕ್ಕೇನೊಂದುಲೆ ಅಂಚನೆ ಕಾಶಿನಾಥ್ ರೈ ಯೋಧರು ಆರು ವೀರ ಯೋಧೆ ಮಿತ್ತರ್ಮೆ ಬರುಡು ಅಂಚನೆ ಡಾಕ್ಟರ್ ರಮೇಶ್ ಚಂದ್ರ ಬಕ ಸುಧಾಕರ್ ಶೆಟ್ರು ಮೇರೆಗೆ ಗೌರವ ಅರ್ಪಣೆ ಅಧ್ಯಕ್ಷರಿಡ್ದು ಭಾಗ್ಯಶ್ರೀ ರೈ ಆರ್ಲ ವೇದಿಕೆ ಬರುಡು
ಡಾಕ್ಟರ್ ರಮೇಶ್ ಚಂದ್ರ ವೇದಿಕೆ ಬರಡು, ಸುಧಾಕರ್ ಶೆಟ್ರು ವೇದಿಕೆ ಬರಡು, ಅಂಚನೆ ರಾಧಿಕಾ ಕಲ್ಲೂರಾಯ, ಡಾಕ್ಟರ್ ರಾಧಿಕಾ ಕಲ್ಲೂರಾಯ ಆರ್ ವೇದಿಕೆ ಬರಡು, ಸುಪ್ರಿಯಾ ರಘುನಂದನ್ ಆರ್ಲ ವೇದಿಕೆ ಬರಡು. ಆಲ್ವಾ ಆತ್ಮಾರಾಮ್ ಆಲ್ವಾ ಆರ್ ವೇದಿಕೆ ಬರಡು, ಆತ್ಮಾರಾಮ್ ಆಲ್ವಾ. ಹಲೋ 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 ಚೆಕ್ ಚೆಕ್ ಹಲೋ ಚೆಕ್ ಡಿಲೇ ಬಿಡ್ತೀವಿ ಡಿಲೇ ಡಿಲೇ ಹಲೋ ಹಲೋ ಚೆಕ್ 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 ಹಲೋ ಚೆಕ್ ಹಲೋ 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 ಚೆಕ್ ಹಲೋ ಹಲೋ ಚೆಕ್.
ನಮಃ ಕಡಲದಿಲ್ ಅಡಜ ಪುನರಗಿ ಕಡತ ದಿಕ್ಕದ ದೇವರಗಿ ಪೊರ್ಲುಡೆನೆ ತಾಮರೆಡು ಪುನಾರೆಗಿ ರಾಮಕೃಷ್ಣರೆಗಿ ಉಡಲ್ ಗುಚ್ಚುನು ಸುಂದಿನಾರೆಗಿ ಉಡತ್ ಪಾದನ ಬತ್ತಿ ಕರುಣೆದ ಕಡಲ್ ಭ್ರಾಮರಿಗಡ್ಡ ಬೂರುದು ಕರುಣೆದ ಕಡಲ್ ಭ್ರಾಮರಿಗಡ್ಡ ಬೂರುದು ಪಂಪೆ ಈ ಕಥನೆ ಸುರತ ವೈಶ್ಯರೇ ಕೇಳೋಡಿಂಚನೆ ಕರಿದಿ ಪೋಂಡುಯ ಕಾಲ ಶೋಣಿತ ಪುರೋಟು ಮಹಿಷಾಸುರೆಲ ಉದಿತದ ಮೆರೆಯನ ದಿನೋಟು
ಹೊರಬಲದ ಅಹಂಕಾರಳು ಮೇರೆ ಒಂದು ಪುರ ಮಹಿಷಾಸುರೆ ಪುಟ್ಟಿನಗನೇ ಶಾಪಗ್ರಸ್ತನಾದ ಪುಟ್ಟಿಯಾನು ಅಂದ ಯುವಾಂಡದ ಒಂಜಿ ಅಪ್ಪ ತಂದ ಬಾಲೆನು ಬೆಂದಿದು ಪುಗಾರ್ತದೆತ್ತದು ವಂಶ ಬೆಳಗಳೋಡು ಪಂಪಿನ ಇಚ್ಛೆ ಇತ್ತು ತಪ್ಪೆವು ಓಹೋ ಅಂತ ಎನ್ನ ಅಮ್ಮ ಮಾಲಿನಿ ಮೂಜಿ ಲೋಕನಿಗೆ ಎಂದು ನಂಚಿತ್ತಿನ ಮಗನು ಪಡೆಯವಡು ಪಡೆದು ತಪಸ್ಸು ಮಲ್ತಿನ ತಪ್ಪೆ ಒಂದಿನ ತೂವರ ಒಂದಿನ ಆ ಶುಭಾರ್ಥಮುನಿ ಶಾಪ ಕೊರಿಯತ್ತ ಎರುತ್ತ ರೂಪಡು ತಪಸ್ಸು ಮಲ್ಪುರ ನಿಕ್ ನಿನ್ನ ಬಂಜಿಡು ಎರುವೆ ಪುಟ್ಟಡು ಆ ಶಾಪದ ಪಲಟು ಪುಟ್ಟಿನೇ ಯಾನು ಪಾಂಡ ಎನ್ನ ಅಮ್ಮ ಪತ್ತಿನ ಪುಗೆತ ಪಗೆತ ಪುಗೆನಿ ಸುರುಮಲ್ಕೊಂಡು ಪೋವರೆಗು ಅಂಚನೆ ಬಿಡ್ತಿದ್ದೇನೆ ವಾಣಿ ರಮಣನಿ ಮೆಚ್ಚಾಯರು ಪ್ರತ್ಯಕ್ಷ ಆಯನ ಬ್ರಹ್ಮದೇವರ ದಾನ ಬಂಡರು ಆಯೆ ಎರುವಾಂಡಲ ಭಾರಿ ಮಲ್ಲ ನಿರ್ಸಾಪಿ ಬದನಾಗಿ ಲೋಕನಿ ಗೆಂದುವೆ ಪಂಚಿನ ರೀತಿಯಡು ವರವನಿ ತೆತ್ತೊಂದು ಪುಟಿನಯ್ಯಾನ ಮಹಿಷಾಸುರೆ ಅಂದಪ್ಪ ಆತೆಗೆ ಮುಗಿತುಜಿ ಎಂಕಲ ಪಿರಿಯಪ್ಪನ ಕಲ್ಲ ಹಾಲಾಗಿತ್ತಿನ ದೇವಲೋಕಕ್ಕೆ ದಂಡ ಪಂಪುಡು ಬಂಡದು ಎಣ್ಣ ಮೇಲೆ ದಂಡಯಾತ್ರೆಗೆ ಹೋಯರು ದೇವತಲೆನೆ ಮಾತಾ ಸೋಲ್ಸಾಯರು ಭಾರಿ ಖುಷಿಟ್ಟು ದೇವಲೋಕಡು ಆಡಳಿತ ಮಲ್ಪುಡು ಬಣ್ಣಗ ಆ ಪಿಂಗಳಾಕ್ಷ ಮಡ್ಪಿನ ರಾಕ್ಷಸೆ ದೇವತೆ ಬತ್ತೆ ಎನ್ನ ಅಮ್ಮೆರೆನಿ ಕೆರಿಯೇ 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 ಎನ್ನ ಅಮ್ಮನ ಕಣ್ಣ ನೀರು ತೂವರೆ ಅತಿ ಜಂಕ್ ಪಿದಾಡಿಯ ದೇವತೆ ಸರ್ವನಾಶ ಮಲ್ಪೆ ಬಂಡದು ಉಂತಲ ಮಗ ಬಜಿ ಭುಜತ ಬಲ ಇತ್ತನ್ನ ಯಾವುಜಿ ಹೊರಬಲದ ಓಡು ಬಂಡಿನೆಕ್ಕು ತಪಸ್ಸು ಮಲ್ತೆ ಬ್ರಹ್ಮದೇವರಿ ಎಂಕು ಬೋಡಾಯಿನ ತಿಕ್ಕನ ಮುಟ ಯಾನ ಬಿಡ್ತುಜಿ ಕಡೆಕು ಪ್ರಪಂಚಡು ಏನ್ ಹೇಳ್ತ ಅಯ್ಯೋ ನಿಜ 2 ದಿನಕ್ಕೆ ನಡೆದಾರೋ ಎಂಕು ಮರಣ ಬರ್ರೆ ಬಲ್ಲಿ ಬಂಪಿನ ರೀತಿಡು ವರವನ್ನು ಪಡೆದೆ ಈ ವರತ ಬಲೊಟ್ಟು ಇನಿ ಇಡೀ ಲೋಕನಿ ಪೂರ ಕೆಂದದು ಮಾತರಲ್ಲಿಂದ ಕಾರಣಕ್ಕೆ ಮಾಡುದು ಓ ಬ್ರಾಹ್ಮಣರಿಗೆ ಬೋಡಾಯಿಲಕ್ಕ ಹಿಂಸೆ ಕೊಡುದು ಯಾನು ಯಾನಾದಿ ಮೇರೆ ಒಂದಿಲ್ಲ ಮಿತ್ತು ತೂಪೆ ನನ್ನ ಪಗಿರ ಕಲುಪ್ಪುನಂತಿನ ದೇವಲೋಕ ಆ ದೇವಲೋಕಕ್ಕೆ ದಂಡು ಪೋಡು ಬಂದಾಗ ಬತ್ತರತ್ತ ಸುಮಾರು ಜನ ರಾಕ್ಷಸರಿನಕಲು ಏರ್ಪುರಗೆ ಶಂಖ ದುರ್ಗಾದಿಗಳು ವಿಳಾಸುರೆ ಗೋಡಾಯಂತ ಜನ ಪಾತಾಳ ಲೋಕದಗಳು ಇತ್ತಂಡ ಉಂಬೆ ನಮ್ಮ ಬೇರಿ ಸಹಾಯಕ್ಕೆ ಕೊರದು ನಮ್ಮ ರಾಜ್ಯನಿ ಕೂಡ ಹಾಗೆ ಎಂದದು ರಾಕ್ಷಸ ರಾಜ್ಯದ ಸಂಪನ್ನ ವಲ್ಪನೆಗೋಸ್ಕರದು ಇಪ್ಪುಂಡ ಮಹಿಷಾಸುರೆ ಒರಿಯೇ ಪಂಡಿತಿಯನ್ನ ಬೆರಿ ಸಹಾಯ ಕೊರದು ಬತ್ತಿರು ಮಾತೆರನ್ನ ಸೇರೊಂದು ಇತ ಒಡೆಯನ್ನ ಪ್ರಯಾಣ ದೇವಲೋಕಕ್ಕೂ ಪೋಪೆ ಆ ದೇವಲೋಕಕ್ಕೆ ಬಿದಾಡುತ್ತೆ ನುಡಿ ಕೇಂದ್ರ ಇಂದ್ರಲ
ಬ್ರಹ್ಮ ವಿಷ್ಣು ಮಹೇಶ್ವರ ಈ ತ್ರಿಮೂರ್ತಿಲೇನು ಮನಸ್ಸು ನೆನತ್ತು ಗುರುಕುಲಾಯಿನ ಬೃಹಸ್ಪತಿ ಆಚಾರ್ಯರಿಗೆ ಅಡ್ಡಬುರ್ದು ತ್ರಯತ್ರಿಂಶತ್ ಕೋಟಿ ದೇವತೆಗಳನ್ನು ಸೇರೊಂದು ಏಪದರತ್ತನೇ ಸ್ವರ್ಗಲೋಕದ ಒಡ್ಡಲಗನ್ನು ಕೊರ್ತೆತ್ತ ಅಗ್ನಿ ವರುಣ ವಾಯು ಕುಬೇರ ಯಮ ನಿರುತಿ ಇಂಚನೆ ಅಷ್ಟದಿಕ್ಪಾದಕರನ್ನು ಸೇರಿಸಾವನ್ನು ಲೋಕದ ಉದ್ಧಾರಕ್ಕೆ ನಾನು ವಿಚಾರ ವಿಮರ್ಶನೆ ಮತ್ತೊಂದು ತಿಪ್ಪನ ಸಮಯ ದೇವತಲೇ ಕೇಂದ್ರ ಒಲೆದಾಯ ಬತ್ತು ಪಂಪಿನ ವಿಚಾರ ಭೂಲೋಕದ ಶೋಯಿತಾಪುರದ ಮಾಲಿನ್ಯ ಮಗೆ ಮಹಿಷಾಸುರ ಪಂತ ಪುದರದತ್ತಂದಗೆ ಅಂಕಲ್ಲ ಏತೋ ರಕ್ಕಸರಿದು ಕೂಡೊಂದು ಸ್ವರ್ಗಲೋಕಕ್ಕೆ ದಾಳಿ ಇದ್ದಗೆ ಈ ಪಾತ್ರೆಯನ್ನು ಕೇಳಿದ ಕಡೆ ದೇವದ ನಾಯಕರ ನಿಗುಡು ಮಾತ ಉತ್ಸಾಹದ ಪಾತ್ರೆಯನ್ನು ಪಂಡವತ್ತ ಯುದ್ಧಗ ಪಯರ ಇತ್ತನೇ ತಯಾರದ ಉಳ್ಳೋ ಪಂಪಿನ ಪಾತ್ರೆಯನ್ನು ಕೇಳಿ ಬಹಳ ಸಂತೋಷ ಅಂಡು ಅಂಡ ಈ ನಡೆದಡ ಮಳುಪುರ ಸರಿಯತ್ತು ನಿಕ್ಕಳ ಕೈದರನ್ನು ಪತ್ತಳ್ಳಿ ಆಯುಧನು ಮತ್ತೊಂದು ಯುದ್ಧ ರಣಕ್ಕಣಕ್ಕಾದ ಪೋಯಿ ಯಾನ್ಲ ಆಯುಧನ ಮತ್ತೊಂದು ಐರಾವತೊಂದು ಏನೊಂದು ಇತ್ತನೇ ಬಿದ್ದಾಡುವೆ ದಂಡಿಗೆ ಬೈದೆ ತಾನೇ ಸ್ವರ್ಗಲೋಕ ಬಂಡ ನಿನ್ನನೇನಾ ಅವು ನಿಕ್ಕು ಮಾತ್ರ ನೂದು ಯಾಗ ಮಲ್ತಿನ ಏರಗಿಲಾದ ಕೊಡ ಸ್ವರ್ಗಲೋಕ ತೆರಿಯೊಂದೇ ಇಜ್ಜಿಂಡ ಅಂಡ ವರಬಲೋಟುಲ ಬತ್ತುಂಡ ನಿನ್ನ ಜಾಗ ನೀಂಕಲು ತೆತ್ತು ನೋಡಿ ವರಬಲ ಪಡೆದು ಬತ್ತೇನೆ ಯಾನು ಬ್ರಹ್ಮನ ವರ ಉಂಡೆಂಕು ಸಾದಿ ಬಿಡ್ದು ಕೊರ್ಪನ ಸೌರಣ ನಿಕ್ಕಳು ಮಲ್ಲಪ್ಪ ಜೋಕಳು ಅಂದಾಂದಾಡಲ್ಲ ನಿಕ್ಕಳಿಗೆ ಆತು ಸುಲಭ ತಿಕ್ಕನ ದಕ್ಕನ ಇನ್ನೊಂದ ತೈಡೆ ಮುಟ್ಟಾಯ್ತೆ
ನಿಕ್ಕಡ ಬತ್ತದ ಹಕ್ಕ ಸಾಧ್ಯ ಇಜ್ಜಿ ಅಯಂತ ಪಂಡ ನೂದು ಓಮದಿ ಇದು ತಿಮೂರ್ತನನ್ನು ಮೆಚ್ಚಿಸಾದು ಪುರುಷಾದ ಪಡೆಪ ತೆಕ್ಕನ ಈ ಸ್ವರ್ಗಲೋಕದ ಅಧಿಕಾರ ಅವತ್ತು ದೇಹಬಲ ವರಬಲ ಅವರೊಟ್ಟಲ ಉಂಡು ಅವು ಇತ್ತಿನ ಯಾವ ಬೊಕ್ಕ ಐಕು ಒಂಜಿ ಕಾಲ ಸಮಯ ಒಂದುಂಡು ಎಂಚಿನ ಅವು ಬರಡು ಯಾನು ನೂದಿ ಆಗ ಮಲ್ತಿನ ಕಾರಣ ಇರ್ತಾದು ಒಂಜಿ ಮನ್ವಂತರದ ಮುಟ್ಟ ಈ ಸ್ವರ್ಗಲೋಕ ನಾಡಿನ ಹಕ್ಕು ಅಧಿಕಾರ ಇಂಕು ತಿಕ್ಕುದುಂಡು ಅವು ಬಿಡ್ದು ಕಂಕೋಡು ತುಂಬ ಬತ್ತ ಅಂದಾಂಡ ದಾನೆ ಮಲ್ಪೆ ಗೊತ್ತುಂಡ ನಿನ್ನ ಈ ಕೊಬ್ಬನು ಕಡ್ಪೆ ನಿನ್ನ ಅಹಂಕಾರ ಜಬಡಾಯ್ ನೆತ್ತರ ರಟ್ಟಾಯ್ ನಿನ್ನ ಸೊಂಟ ಪಡಿಪೆ ಆಯ್ತರ್ದ ಮುನಿನೇ ಮುಲ್ತೊಂದು ಗಿಡಕ್ಕೆ ನೆಂಚಾವು ಕಂತ ಇತ್ತುಂಡ ಬಲ ದೇವಲೋಕಕ್ಕೆ ಬಲ್ಪೆ ದೇವೇಂದ್ರನ ಕೈಗೆ ಸೋಜಂದೆ ಬಲ್ಪೆ ಆಂಡ ಚಾತೆ ಗತ್ತು ಮುಗಿಪ್ಪು ನೆಡ್ದುಂಬು ఆయన ಬೆರಿ ಮತ್ತೊಂದು ಸುರತ ವೈಶರ್ ಕೆಲ್ಲೆ ದುರುಳರಿ ಸ್ವರ್ಗಡು ನೆರೆ ಒಂದು ಪುನಗ ದೇವೇಂದ್ರ ತರೆ ತಪ್ಪ ಒಂದು ದೇವತೆ ಲೊಟ್ಟುಗು ತರೆ ತಕ್ಕ ಒಂದು ದೇವತೆ ಲೊಟ್ಟುಗು ಕಿರಿ ಕಾಡಿಡಿದ್ದೆ ತಿಕ್ಕೊಂದೆ ಸುರತ ವೈಶರ್ ಕೆಲೆ ದೇವತಲೇ ಹೆಚ್ಚಿನ ಕಷ್ಟ ಬತ್ತು ಅಯ್ಯೋ ದೇವರೇ ಆ ಗೋಣೆ ಮಂಡ್ಯದ ಹೇಳ್ತು ಎಂಕಳಿಗೆ ಇಂಚಿತ್ತಿನ ಕಷ್ಟ ಬತ್ತುಂಡತ್ತ ಆಯೆ ಎಂಕಳ ರಕ್ಕಸ ಕೂಟಡ್ದು ಎಂಕಳ ಮಿತ್ತು ದಾಳಿ ಮಲ್ತದು ದೇವತೆಗಳನ್ನು ಮಾತ್ರ ಸ್ವರ್ಗಲೋಕ ಕಟ್ಟು ಗಿಡಪಡಿ ಎಂಕಳು ಕಷ್ಟ ಕಾರ್ಪಣ್ಯದ ತಿರುಗುಂದುಳ್ಳು ಕಾಡು ಮೇಡಿಡ ಸಂಚರಿಸಿನ ಕಾಲ ಈ ಕಡೆಗೆ ಬತ್ತುಂಡು ಬಲಿತದು ಎಂಕಳ ಕಾಲು ಮಾತ ದೂರ್ದುಕೊಂಡು ಕೈಕಾರು ನಡುಗುಂಡು ದಾನ ಮಲ್ಪಡು ಕಾಡು ಕರಡಿ ಮಾಟಡು ದೆಂಗುದು ಕೊಲ್ಲುದು ಕೊಲ್ತುದು ಜೀವ ದೆತ್ತಿನ ಅಂಚಿನ ಆ ಅಪನಾಸಾಲು ಎಂಕಳಿಗೆ ಬತ್ತುಂಡತ್ತ ಆ ಅವಸ್ಥೆ ಎಂಕಳಿಗೆ ಬತ್ತುಂಡತ್ತ ನನ್ನ ದಾನ ಮಲ್ಪನೆ ನಿನಗೆ ದಾನೇ ಕಾರಣ ಅಂದು ಯೋಚನೆ ಮಲ್ತುಂಡ ಅಂದು ಆ ಬ್ರಹ್ಮದೇವರನೇ ಕಾರಣ ಆರ್ನ ಹೊರಬಲತ್ತಾದು ಆ ಮಹಿಷಾಸುರೆ ಮೆರೆಯೊಂದುಳ್ಳಿ ಮೂಜಿ ಲೋಕನ ಗೆಲ್ತೊಂದುಳ್ಳಿ ಇಕ್ಕ ಇನ್ನಕ್ಕೆ ದಾನ ಅಂಡ ಪರಿಹಾರ ಕೊರ್ಪುಣ ಅಂಡ ಆರೇ ಕೊರಡಾತೆ ಅಂಚಾದ ಸತ್ಯಲೋಕಕ್ಕೆ ಪೋಯಿ ಬಲೆ ಸತ್ಯಲೋಕಕ್ಕೆ போதாண்டு ಆ ಬ್ರಹ್ಮದೇವರ ಎಂಕಲು ಕಷ್ಟನ ಪಂಡಗ ಆರು ಪಂಡರು ಎಂಕಲತ್ತು ಎಂದಕ್ಕೆ ಪರಿಹಾರ ಇಜ್ಜಿ ಯಾನು ಕೊರ್ತಿನ ಶಾಪನು ಪಿರದೆಪ್ಪಿರ ಒರನು ಪಿರದೆಪ್ಪಿರ ಸಾಧ್ಯ ಇಜ್ಜಿ ದಾನಾಂಡಲ ತಾದಿ ತೋಜಾವನ ಅಂಡ ಆ ಹರಿಹರರೇ ಪಂಡರು ಅಂಚನೆ ಎಂಕಡು ಹರಿಹರ ಪೋಯೋ ಎಂಕಡು ಪೋದಿ ಕೂಡ್ಲೆ ಆ ಹರಿಹರರು ಇಂದುವೇ ಚಿಂತನೆ ನಡೀತರು ಅಕ್ಕಳನ್ನ ಬಿಸಿರು ಬತ್ತದು ಕೋಪಡು ಅಕ್ಕನ ತೇಜಸ್ಸನು ದಿವ್ಯ ತೇಜಸ್ಸನು ವಿದಾಯಿ ಪಾಡಿಯರು ಐದೊಟ್ಟಿಗೂ ಬ್ರಹ್ಮದೇವರಲ್ಲ ದೇವತೆಲಾಯನ ಎಂಕುಲ್ನ ಒಟ್ಟುಗಾದ ಎಂಕಲ್ನ ತೇಜೋ ಇನ್ನೇನು ಮೂಜಿ ಮೂರ್ತಿಲ ಮೋನೆ ಬುಡುದು ಮಿದ್ದ ದಿನದೇ
ತೇಜ ದೇವತೆ ಕುಲುನ ತೇಜ ಒಂಜಾದು ಅವಳು ದೇವತೆಲುನ ತೇಜ ಒಂಜಾದು ಅವಳು தோஜி பத்துண்டு பொன்னனரு தோஜி பத்துண்டு பொன்னனரு மாதேல கை முகிது ஜை பாடியரு ಮೂಜಿ ಮೂರ್ತಿಲೆ ಮೋನೆ ಪುಡುದು ಬಿತ್ತರಿನ ತೇಜ ದೇವಿಯೇ ಅಟ್ಟಪೂರ್ಯಮ್ಮ ತೂವಡು ಎಂಕ್ಲೆನೆ ಕರುಣೆ ದೀದಮ್ಮ ಪಾವ ಭಕ್ತಿಡಿ ಭಕ್ತದಮ್ಮ ಪಾವ ಭಕ್ತಿಡಿ ಭಕ್ತದಮ್ಮ ಎಂಕ್ಲೆಗಿ ಉದ್ಧಾರದ ಕಾದಿತೋ ಜಮ್ಮ ದೇವಿ ಸರ್ವಸ್ವರೂಪೇ ಸರ್ವೇಶೇ ಸರ್ವಶಕ್ತಿ ಸಮನ್ವಿತೆ ಭಯಭ್ಯೇ ನಿವಾರಣಾ ದೇವಿ ದುರ್ಗಾದೇವಿ ನಮೋಸ್ತುತೆ ಅಪ್ಪೇ ದೇವಿ ನಿನಗೆ ನಿಕ್ಕಳು ಮಾತಾ ಭಕ್ತಿ ಭಾವಡು ಅಡ್ಡಬರಂತು ಲಕ್ಕಲೆಯ ಹರಿಹರ ವಿರಿಂಚುಲು ಲಕ್ಕಲೆಯ ದೇವತೆ ಕೊಳಿನಿವೆ ಪಕ್ಕದಾಯಗ ಉಂಡು ಮಂತರ ದುಃಖದಾನೆ ಕೇನೊಡಮ್ಮ ಎಂಕ್ಲೆ ದುಃಖನು ವಾಣಿ ಕಂಡನಿ ಭರತ ಬಲದಿನಿ ಕೋಣ ಮಂಡೆದ ದೈತ್ಯ ಸ್ವರ್ಗುಡು ಕೋಣ ಮಂಡೆದ ದೈತ್ಯ ಸ್ವರ್ಗುಡು ತಾನ ನೆರಪೆಯೇ ದಾದ ಬಂಕೈಯೇ ಕೇನೊಡಮ್ಮ ಅಪ್ಪೇ ಅಮ್ಮ ಹೊಣಿಯರ ಮಸ್ತು ಉಂಡಮ್ಮ ಎಂಕಡ ಕಷ್ಟನು ಭೂಲೋಕದ ಶೋಯಿತಾಪನಾಡು ಮಾಲಿನ್ಯ ಸಂಜಾತೆ ಆಯ್ನ ಮಹಿಷಾಸುರ ಪಂಡು ಕುದರ್ದೀವಂತಿನ ಒರಿ ರಕ್ಕಸೆ ಆ ಬ್ರಹ್ಮದೇವನ ಹೊರಬರಟ್ಟು ಮೂಜಿ ಲೋಕಲ್ಲ ಗೆಂದುದೇ ಅಮ್ಮ ಭೂಮಿ ಪಾತಾಳ ಅಂಚನೆ ಸ್ವರ್ಗಲೋಕ ಇಂದನ ವಶ ಮರ್ತದು ಎಂಕಳಿನ ಮಾತ ದಿಕ್ಕಜ್ಜಂದ ಲೆಕ್ಕ ಮಾಡ್ತೇವೆ ಅಂಚನೆ ಅಂಚತ್ತಂದೆ ಆತತ್ತಂದೆ ಭೂಲೋಕಡು ಕೃಷಿ ಮುನಿಕ್ಕಲೆಗಳ ಕೊಂಜೋಲೆಗಳ ಅಂಚನೆ ಕಂಜಿ ಕೈಕಂಜಿಗಳ ಪ್ರಾಣರಿಗಳ ಕಷ್ಟಗಳನ್ನು ఆయన ಕಷ್ಟನು ನಿರ್ವಹಣೆ ಮಲ್ತಿಯರ
ಏರೆಂದು ಪಂಡದು ಎಂಕಳು ಪ್ರಾರ್ಥಿಸಿದಾಗ ಈರ್ನ ದಯತೋರಿಯನು ಈ ಕಷ್ಟದ್ದು ಎಂಕಳನ್ನು ಮಾಜಾನು ಎಂಕಳಿಗೆ ದುಂಬದ ತಾಜಿನ ತೋದಾದ ಕೊರಡು ಕಾಪಾಡುಡು ಕಾಪಾಡುಡು ತೆರೆಯ ತೆರೆಯ ಯನ ತುರುಳ ಮಹಿಷ ಮಾಡಿ ನರತನವರ ಬಲಟು ಸುರಲೋಕ ಗೆರಿತಿದ ಮೆರಪೆನೆಯಾಯನ ಕೆರೆದೆ ಪಾಡುವೆ ನೆಲೊಟು ಬ್ರಹ್ಮನ ಹೊರತ ಅಹಂಕಾರ ಮನುಷ್ಯನ ತರೆಕಾಡರುದುಂಡು ಓಡೋಡ್ಚಿ ನನ್ನ ಒಂತೆ ದಿನಟು ಆಯನ್ನ ಕೆರೆದು ಕೊರ್ಪೆ ಧೈರ್ಯ ಮಲ್ಪುಲೆ ಭಯ ಮಲ್ಪಡೆ ಜೋಗಲೆ ಭಯ ಮಲ್ಪಡೆ ಅಕಲೊಟ್ಟು ಶಂಕದುರ್ಗಾದಿನೂ ಉಳ್ಳರಮ್ಮ ಸರ್ವೆರಲ ಜಯ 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 ಅಂದರೆ ಸರ್ವ ಮಂಗಲನಪ್ಸರಲು ಸಿಂಗರಿತೆರ ಪಗನೆ ವಿಶ್ವಕರ್ಮೆಲ ಕೊರಿಯ ತುತ್ತೈತ ಮಂಗಲಪ್ಸರೆಲು ಸಿಂಗರಿತೆರ ಪಗನೆ ವಿಶ್ವಕರ್ಮಲ ಕೊರಿಯ ತುತ್ತೈತ ಹರಿಲ ಚಕ್ರನು ಬ್ರಹ್ಮೆ ದಂಡನು ಹರೆ ತ್ರಿಶೂಲನು ದೇವತೆಲು ಸರ್ವೆರುಲ ತನು ಕುಳೆ ಕೈದುಲೆನು ಕರುದು ಅಡ್ಡಭೂರಿಯರು ಜಯ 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 ಜಗದಂಬ ಜಯ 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 ಸಂಕದ ಕಳಕ ಕೋನಗ ನಿರಾಭರಣೆಯಾದ ಪಯರಬಲ್ಲಿ ಬಂಡದು ವಿಶ್ವಕರ್ಮನ ವಿಧ ವಿಧದ ದುತ್ತೈತೆಯನ್ನು ಕಡಪಡೆದು ಕೊಡ್ತಾರಮ್ಮ ಅಂಚನೆ ಪದ್ದೈ ಬಂಗಾರನು ಕಡಪಡೆದು ಕೊಡ್ತೇರು ಅಕಲೆ ಐದು ಮಾತ ಅಪ್ಸರಲು ನಿಕ್ಕಳೆದು ಈರೆದು ಸಿಂಗಾರ ಮಲ್ತೇರು ಅಂಚತ್ತ ಆತಂದೆ ನಿಕ್ಕಳು ಈ ಮಲ್ಪನ ಈ ಪುಣ್ಯಕಾರಡು ಎಂಕಣ್ಣದ ಒಂಜಿ ಸೇವ ಇಪ್ಪಡು ಬಂಡದು ಹರಿಹರ ಬ್ರಹ್ಮಾದಿರು ಅಂಚನೆ ದೇವತೆರು ಎಂಕಳು ಮಾತ ಎಂಕಳೆಕ್ಕಳನ್ನ ಕೈದಲನು ಆ ನಿಕ್ಕಳೆ ಈರೆದು ಅರ್ಪಣೆ ಮಲ್ತುದು ಆತೆ ಅತ್ತಮ್ಮ ಈರು ಕಣಕ್ಕು ಕಾಳಗದ ಕಣಕ್ಕು ನರತಂದು ಪೈರವಲ್ಲಿ ಬಂಡದು ಪರ್ವತರಾಜನೇ ಸಿಂಹದ ರೂಪಡು ಬರಂದುಲ್ಲೆ ಅವೇ ಸಿಂಹ ಬತ್ತೊಂದುಂಡು
ಪೊನ್ನೆನೆದ ಪೂಬರ್ಸದೊರಿ ನಮ್ಮ ಮಿತ್ತಿ ಪಂಚಭೂತಗಳ ಅಧಿಪತಿಯಾಯಿನ ಈ ಸರ್ವೇಶ್ವರಿ ಕಾಳಗಕ್ಕೂ ಪಿದಡೋದನ್ನು ನಿಲ್ನ ಅಪೇಕ್ಷೆಯತ್ತೆ ಆವಡು ಬ್ರಹ್ಮಾಂಡದ ಉದ್ಧಾರಕ್ಕಾದ ಸಿಂಹವಾಹಿನಿ ಆಪೆ ನಾರಾಯಣ ಲೋಕ ಕಲ್ಯಾಣಕ್ಕಾಗಿ ಸಿಂಹವಾಹಿನಿ ಆಪೆ ಪರಮೇಶ್ವರ ದುಷ್ಟದ ನಿಗ್ರಹಕ್ಕಾಗಿ ಸಿಂಹವಾಹಿನಿ ಆಪೆ ಇಂದ್ರಾದಿ ದೇವತಲೆ ದುರುಳ ರಕ್ಕಸನ ಸಂಹಾರಕ್ಕಾದ ಸಿಂಹವಾಹಿನಿ ಆಪೆ ಸಿಂಹವಾಹಿನಿ ಆಪೆ ಪಗಲದ ಪೊರ್ತುಡು ಧೂಮಕೇತು ನಕ್ಷತ್ರ ಮಾತ ಮಿತ್ರದ ತಪ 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 ಬೂರೊಂದುಂಡು ಕಡಲ ಉರ್ಕೊಂದುಂಡು ಭೂಮಿ ಬಾಯಿ ಬಿಡೊಂದುಂಡು ನರಿ ನಾಯಿ ಮಾತ ಒಂಜಿ ಬೇತ ರೀತಿಡು ಕೂಗೊಂದುಂಡು ದಾದಾಪ ಶಕುನ ಇತ್ತೆ ಬತ್ತಿನ ವರ್ತಮಾನದ ಪ್ರಕಾರ ಶಂಕದುರ್ಗಾದಿಲಿನ ಒಂಜಿ ಪೊಣ್ಣು ಪೊಂಜಾವು ಕೀರ್ತಲು ಪಂಡೊಂದಾಂಡ ಒಂದು ಇಡೆಗೆ ಬುಡ್ಪಿನ ವಿಷಯನ ಅವು ಏರು ಪಂಡದ ತೂವಡು ಆ ಕಡೆಗೆ ಶಂಕದುರ್ಗಾದಿಲೇನು ಮಾತ ಕೇರಳ ಮಣ್ಣು ಮುಕ್ಕಾದರನ್ನ ತುಂಡ ಅಪ್ಪ ಅಯ್ಯ ಏತನಿಕ ಕೈ ಒಂಜಿ ರಡ್ಡು ಮೂಜಿ ನಾಲು ಐನು ಆಜಿ ಎಡ್ಮ ಅಬ್ಬಬ್ಬಬ್ಬಬ್ಬ ಎಡ್ಮ ಕೈತ ಪೊಣ್ಣು ಎಂಚಿನ ಒಂಜಿ ನರಿಯ ಎಂಚಿನ ಶಿವಮಾನ ಅವೇನಿ ಪತ್ತೊಂದು ಬೈದತ್ತ ಇಡಮುಟ ತಾದ ತಂಕ ಉಳಿದು ಮತ್ತಯ್ಯ ನನಗೆ 14 ಲೋಕ ಗೆಂದುದು ಯಾನ ಚಕ್ರವರ್ತಿಯಾದು ಮೆರೆವಡೊಂದು ಬನ್ನಾಗ ದೇವತೆಲೆಗೆ ಮಾತ ಅಭಯ ಕೊರದು ಬತ್ತನ ಎನ್ನ ಶಂಕದುರ್ಗಾದಿಗಳಲ್ಲಿ ಕಿರಿಯನ ನಿನ್ನ ಕೈಟಿತ್ತಿನ ಒಂಜೊಂಜು ಆಯುಧ ತುಂಡ ಎನ್ನ ಕೈಟಿ ಪೆಟ್ಟದಿಂದ ಬಲ್ತಿನಕಲ್ನ ದೇವತೆಲ್ನ ಆಯುಧ ಪತನ ಬೈದನ ನಿನ್ನ ನಿಂಚೆನ ಗುಡ್ಪುಜಿ ಒಂಜಿ ಕಾರು ದುಂಬು ದಿಣನಾಂಡ
ಕೃಷ್ಣ ದೇವತೆಗೆ ಕೊರಿನ ಒಂದು ಪೆಜ್ಜ ತುಂಬುದಿಯಿಂದ ಜಾಗ್ರತೆ ಅಂದಯ್ಯ ನೆತ್ತಿಡು ಕೋಡಬತ್ತಿನ ಮಾತ್ರಕ್ಕೆ ಮೂಜ ಲೋಕದ ತನ್ನ ಸ್ವಾಧೀನ ಸ್ವಾಧೀನ ಉಂಟು ಅಂದಯ್ಯ ದೇವತರಂದು ಗಿರತದ ಧರ್ಮದ ಡೊಂಕುದು ಎಂಕು ಆ ಜಾಗ ಬೋರ್ಡ್ ಬಣ್ಣದ ಉಂಟಾದ ಋಷಿ ಮುನಿಕಿಲ್ಲ ಯಜ್ಞ ಯಾಗಾದಿಗಳು ದೇವತೆಲ್ಲ ಬಂಜಿಂಜನು ಅಕಲೆ ಹಾಕಲಿನ ಮಾತಾಡ ಸೂರ್ಯ ಚಂದ್ರನ ಸಂಚಾರ ಕಡ್ಡ ಅವನು ಉಂಟಾದ ಮಾತರ ಪಕ್ಷಪಾತ ಅಷ್ಟಮದೆ ಒಂಜಿ ಯಾನೆ ಒಂಜಿ ಪೆದ್ದ ಜಾಗೃತೆ ಎಚ್ಚರ ಉಪ್ಪಾಡು ಗೋಳ ಮಂಡನ ಕೆರೆಯರೆಂದೇ ಕೆರಿಯರೇ ಬತ್ತ ಅವನೇನಡ ಅವ ಆಪಿನ ಆಪಣ ನಂಡು ಯಾನ ಇಂಚೆನೆ ಬುಡ್ಪಿನ ಎತ್ತು ಕಡೆಕಲ ಬಂಟ 16 ಲೋಕ ಗೆದ್ದಿದ್ದೇನೆ ಯಾನು ಎನ್ನ ಜೊತೆದಕ್ಲಿನ ಮಾತ ತರ್ಕದ ಸೌರುದು ಈ ಅದು ಮೆರೆ ಒಂದು ಬರಂದಿಲ್ಲ ಒಂಜಿಲಕ್ಕಡು ಇನ್ನನಿ ತೂನಗ ಯಾನು ಸ್ವರ್ಗಲೋಕೊಡು ಎನ್ನ ಶಾಸ್ತ್ರ ನಡುಪನಗ ಎನ್ನ ದತ್ತ ಜಕ್ಕೆಂಡು ಕುಲ್ಲುದು ಎನ್ನ ಮಹಾರಾಣಿ ಅದು ಈ ಲೋಕದ ಅಪ್ಪೆಯಾನು ಅಪ್ಪನ ಮೇಲೆ ವಿದ್ಯೆ ಕಂಡು ಪಾಡ್ಯಾನ ಅದಮ್ಮ ನಿನ್ನ ಪಾಲ್ಗಯನ್ನು ನಾರಿಯತ್ತು ಮಾರಿಯಾದ ಬೈದೆ ನಿನ್ನ ಕೆರೆ ರಂಡ ಬೈದೆ ಅಷ್ಟಬುದೆ ಅಯ್ಯೋ ನಿಜೆ ಸರ್ವಮಂಗಳೆ ನಿನ್ನ ಪಾಲಕ ಮೃತ್ಯು ದೇವತೆ ಅಂದ ಎನ್ನ ಪಾಲಕ ಮೃತ್ಯು ದೇವತೆ ಏರನ್ನ ತೂಡ
ಶಾಂತಗಿಗಿ ಜಯ ಜಯ ಪಂಡೆದು ಗಾಂಬಿಕೆಗೆ ಜಯ ಪಂಡೆರಿದು ಜಯ ರಕ್ಕದರಿಗೆ ಲಯ ಮಲ್ತಿನ ಸರ್ವೇಶ್ವರಿಗೆ ಜಯ ಪಂಡೆರಿದು ಶಾಂತಗಿಗಿ ಜಯ ಪಂಡೆರಿ ದುರ್ಗಾಂಬಿಕೆಗೆ ಜಯ ಜಯ ಮಹಿಷಾಗ್ರ ಪಂಪಿನ ರಕ್ಕಸನ ಕುಟ್ಟುದು ಕೆರೆದು ಬಡಿಯರಮ್ಮ ಅಂಚನೆ ಲೋಕದ ಉದ್ಧಾರನ ಮಾಡ್ತೇರು ಇಂದು ತುಂಬಗೂ ಎಂಕಳಿಗೆ ಒಂಜಿ ಎಡ್ಡೆ ಪಾತ್ರದ ಮದಿಪು ಕೊರಡೊಂದು ನಟ್ಟೊಣವೇ ಅಮ್ಮ ಸುರಪ ಬೋಡಿಗೆ ಈತಿ ತುಂಬುಗು ಕೊರುಳುಡಾಲ್ವಿಗೆ ಮಾತಿ ಕೊಡು ಪರಿಸ ಭೂಮಿಗೆ ಕಾಲ ಕಾಲೊಡು ಬರುವುದು ಗಾಬು ಮನುಷ್ಯ ಮರ್ದಿನಿ ಆಯೆ ನನ್ನ ದಾಲ ಬೋಡಿಗೆ ಇಚ್ಚಿ ದೇವಲೋಕಾಂಗಣಕ್ಕೆ ಪ್ರಾಪ್ತಿ ಅಂಡ ದೇವಲೋಕದ ಆಳ್ವಿಕೆ ಮಲ್ಪಂದುಪ್ಪಲ ನನದಂಬುಗು ಇಂಚಿತ್ತನ ರಕ್ಕಸನ ದಾಳಿ ಅಂದುಂಡ ಅಂದ ಎಂಕಲ ಕೈ ಸಾಗದೆ ಪೋಂಡ ದಾನ ಮಲ್ಪಡು ಅಮ್ಮ ದೇವೇಂದ್ರ ನನ್ನ ದುಂಬಗಳ ಇಂತನೇ ಕಷ್ಟ ಬತ್ತಂಡ ತುಯಿನಾದ್ರಿಯ ತಪ್ಪಲಿಗ ಬತ್ತದ ಭಕ್ತಿ ಶ್ರದ್ಧೆಡ ಎಂಕಿನ ದಾನ ಬತ್ತಂಡ ಧ್ಯಾನ ಭಕ್ತದ ದರ್ಶನ ಕೊಡ್ತು ಸಿಕ್ಕಿಲ್ನ ಕಷ್ಟನ ದೂರ ಮಲ್ಪುವೆ ಭಯ ಮಲ್ಪಡೆ ಈ ಕಳಟು ಗೋರ್ಮ ದಿನ ಸೋಮವಾರ ಮಲ್ದಿನ ದಿನದ ದುಂಬಗ ನವರಾತ್ರಿ ಪಂಡದ 10ನೇ ದಿನನ ವಿಜಯದಶಮಿ ಪಂಡದ ಲೋಕ ಆಚರಣೆ ಮಲ್ಪದ ಬರಡು ಸಂತೋಷ ಅಂಡಮ್ಮ ಮಾತರಗಳ ಏಟ ಅವಡು ಮಾಯಗು ಸೇನೋರ್ವೆ ಪಿರವುಡೆ ತೋ ಭಾಗವತರಿ ಕಪಿ ಕುಲು ಮಾತ ಬರೆದು ಗೊಪ್ಪಾಯಿ ದೇವಿ ಮಹಾತ್ಮ್ಯದ ಕಥೆನು ತೆರಿಯೊಣಡು ತುಳು ಜನಕುಲು ಅಕುಲೆ ಭಾಷೆಡಿ ಪಂಡು ಬರೆಯೇ ಪದ ಕೊರ್ಲಿನ ತುಳುಟು ತಿರಿಯಂದು ಯಾಕರಣ ಛಂದಸ್ಸು ಮಾತ್ರೆಗಣ ಮೇರೆ ಪಾಲೆ ತಪ್ಪೊಪ್ಪು ಮಲ್ತದಿ ಮಲ್ಲಿಗೆನು ತಿರಿಯಂದು ಯಾಕರಣ ಛಂದಸ್ಸು ಮಾತ್ರೆಗಣ ಮೇರೆ ಪಾಲೆ ತಪ್ಪೊಪ್ಪು ಮಲ್ತು ನೀ ಮಲ್ಲಿಗೆನು ಸಿರಿ ಕಟೀಲು ದುಲ್ಲಾಲ್ದಿ ಪಾದಗರ್ಪಿತ ಮಲ್ತೆ ಮುರಳಿ ಭಟ್ರು ಕಟೀಲು ಸಿರಿ ಕಟೀಲು ದಾಲ್ದಿ ಪಾದಗರ್ಪಿತ ಮಲ್ತೆ ಮುರಳಿ ಭಟ್ರು ಕಟೀಲು ಕಟೀಲಿದ ಧನ್ಯೋಸ್ಮಿ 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 ಮಹಿಷವದೆ ಪಂಪಿನ ಈ ಒಂದು ಕಥೆನು ತುಳುಟು ಬರೆತು ಕಟೀಲ್ದ ಮರಳಿದರ ಭಟ್ರು ಪಂಪಿನಾರು ಅದು ಪದ್ಯ ರಚನೆ ಮಾಡ್ತದೆ ಪ್ರಸಂಗ ರಚನೆ ಮಾಡ್ತೇವೆ ಐನ ಎಂಕಲ ಕಲಾವಿದರು ಮಾತ್ರ ಎಂಕಲ ಶಕ್ತಿ ಸಾಮರ್ಥ್ಯದ ಸರಿಯಾದ ಬುದ್ಧಿಶಕ್ತಿಗೆ ತೋಜನಾತು ತೋಜ ಆಡಾದ ತೋಜಾದ ಕೊರ್ತ ನಿಕಲ ದುಂಬುಗು ಇಂದಟ್ಟು ದಾನಾಂಡ ಛಂದಸ್ಸು ತಪ್ಪು ವ್ಯಾಕರಣ ತಪ್ಪು ಶಬ್ದದ ತಪ್ಪು ಭಾಷೆದ ತಪ್ಪಾದಿತ್ತುಂಡ ಐನ ನಿಕಲ್ನ ಬಂಜಿಗೆ ಪಾಡೊಂದು ಎಂಕ್ಲಿಂದ ಕ್ಷಮಿಸಡು ಪಂಡದು ನಟ್ಟೋಣ್ವೆ ಅಂಚನೆ ನಿಕಡೆ ಎಂಕ್ಲಿಗೆ ಮಾತಲ್ಲ ಕಲಾವಿದರಿಗೆ ಕಲಾ ಬಂಧುಲೆಗೆ ಮಾತ ಆ ಕಟೇಲ್ ದಪ್ಪೆ ಅಡ್ಡೆ ಮಲ್ಪಡು ಪಂಡು ಕೇನುಂಡು ನೀತ ಈ ಪ್ರಸಂಗಗೂ ಮಂಗಳನ ಪಾಡುಡು ಪಂಡದು ಭಾಗವತರಡ ನಟ್ಟೋಣ್ವೆ ದರೆಯೊಳು ಬೆಸರಾದವರ ಧರ್ಮ ಸ್ಥಳದಲ್ಲಿ ತೈರತ್ತಂತ ದರೆಯೊಳು ಬೆಸರಾದವರ ಧರ್ಮ ಸ್ಥಳದಲ್ಲಿ ಸ್ಥಿರವಾಗಿ ನೆಲೆಸಿರ್ಪ ಶ್ರೀ ಮಂಜುನಾಥಗೆ ಶರಣಾಗರವ ಸ್ಥಳ ಪರಿಪಾಲಕ ದುರಿದ ನಿವಾರಕ ಮಂಜುನಾಥ ಹೇ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ಶ್ರೀ ಮಂಜುನಾಥಗೆ ಅಣ್ಣಪ್ಪಗೆ
ಮಾನವರಿಗೆ ಮಂಗಳವು ಇಡಮುಟ್ಟ ಬಾರಿ ಪೊರ್ಲದ ಮಹಿಷವದೆ ಪನ್ರಂಜ ತುಳು ಆಟ ನಡಪತಿ ಕೊರ್ನಂಚಿನ ಮಾಂತ ಕಲಾವಿದರಿಗೆ ಸೊಲ್ಮೆನ್ ಸಂದಾದು ಭಾಗವತರತ್ ಗಣೇಶ್ ಭಟ್ ಬಾಯಾರು ಬರಡು ಎಂಕಲೊಂಜಿ ನೆಂಪುದ ಹುಡುಗಿಯರ ಗೀತ ನೋಡ್ಪಣ್ಣ ಕೇಳುದಿಲ್ಲ ಅಂಚೆ ದಯದೀತು ಏರ್ಲ ಪೋಡ್ಚಿ ನನ್ನ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಬಾರಿ ಪೊರ್ಲದ ತುಳು ಪದರಂಗೀತ ಖ್ಯಾತ ಗಾಯಕರ ರಮೇಶ್ ಚಂದ್ರ ಉಳ್ಳೇರು ಸುಪ್ರಿಯಾ ಉಳ್ಳೇರು ಅಂಚನೆ ನಮ್ಮ ಸುಧಾಕರ್ ಶೆಟ್ಟಿ ಕಳ್ಳೂರು ಉಳ್ಳೇರು ಆತ್ಮರಾಮ ಆಳ್ಳೂರು ಉಳ್ಳೇರು ಮಾತ್ರ ಒಟ್ಟಿಗೆ ಸೇರ್ಕ ಕುಲ್ಲಿ ಗಣೇಶ್ ಭಟ್ ಬಾಯಾರ್ ಭಾಗವತರು ಅಂಚನೆ ಆಟದ ವೇಷದಾರಲಾರು ಆರೆಗೆ ಸೊಲ್ಮೆನ್ ಸಂದಾಂದಿಲ್ಲ ಖ್ಯಾತ ಮೊದಲ ವಾದಕಿರಿ ಅವಿನಾಶ್ ಬೈಪಡ್ತಾಯ ಕುಟುಂಬದ ಒಂಜಿ ಮಲ್ಲಕ್ಕುಡಿ ಮೊದಲ ವಾದಕಿರಿ ಅವಿನಾಶ್ ಬೈಪಡ್ತಾಯ ಅಂಚನೆ ಚೆಂಡೆಡು ಆತ್ಮೀಯರಾಯನ ಶ್ರೀ ಅರ್ಜುನ್ ಕೋರ್ಡೆಲ್ ಅಂಚನೆ ಮಹಿಷನ ಪಾತ್ರ ಪಾಡಿನಾರು ಮಟ್ಟಿ ರಾಮಚಂದ್ರರಾವ್ ದೇವಿನ ಪಾತ್ರದಾರೆ ವೀಣಾ ರಾಮಚಂದ್ರರಾವ್ ಅಂಚನೆ ದೇವೇಂದ್ರಾತ್ ಡಾಕ್ಟರ್ ರಾಮಚಂದ್ರರಾವ್ ಸಿಂಹನ ಪಾತ್ರ ಪಾಡಿನಾರು ಶರ್ವಾಣಿ ಅಂಚನೆ ಬಾಲ ಕಲಾವಿದರಾತ್ ನಮ್ಮೊಟ್ಟಿಗೂ ಸಹನ ದೇವೇಂದ್ರ ಡಾಕ್ಟರ್ ರಾಮಚಂದ್ರರಾವ್ ಸಿಂಹವಾಗಿ ಶರ್ವಾಣಿ ಸಿಂಹ ಮತ್ತೊಂದು ಸಿಂಹ ಗೊರ್ಲೈ ಸಹನಾ ಅನಿತಾ ಕುಮಾರ್ ಗಗನ ಅನಿತಾ ಕುಮಾರ್ ಬರಡು ಸಹನಾ ಕಿರಣ್ ಮತ್ತು ಆದಿತ್ಯ ದೇವತೆಗಳ ಕಿರಣ್ ಬಕ ಆದಿತ್ಯ ಸಹನಾ ಜೋಗ್ಲಿ ಮುಗ್ನಡ್ ಜನ ಈ ಜೋಕ್ಲಿ ಬದ್ನಾಕೊಳ್ತಾರೆ ಒಳ್ಳರೆ ಮಾಂತರಿಗಳ ಸೊಲ್ಮೆ ಸಂದಾಯ್ತ ತಂದು ರಮೇಶ್ ಚಂದ್ರ ಸುಧಾಕರ್ ಶೆಟ್ರ್ ಸುಪ್ರಿಯಾ ಮಾತಾರಲ್ಲ ಚಾವಡಿ ಬತ್ತದು ಆಂಡು ಅಂಜನೆ ಚಕ್ರತಾಳ ಬೊಕ್ಕ ಯಕ್ಷಗಾನದ ಪ್ರಾಯೋಜಕರು ಗೋಪಾಲಕೃಷ್ಣ ಪುಂಜಿತ್ತಾಯ ವಿಷ್ಣು ಕಿದೂರು ಬರಡು ವಿಷ್ಣು ಕಿದೂರು ಹಲೋ ಇತ್ತೆ ವಿಶೇಷವಾದ ಪದರಂಗೀತ ಡಾಕ್ಟರ್ ರಮೇಶ್ ಚಂದ್ರ ಸುಪ್ರಿಯಾ ಅಂಚನೆ ಸುಧಾಕರ್ ಶೆಟ್ಟಿ ಕಡಲ್ದುಡಲ್ ಆತ್ಮರಾಮ ಆಳ್ವ ಓಕೆ ಮಾತ್ರ ಏತ್ ಜನ ಕಾರ್ಯಕ್ರಮ ಇಂಪಾರ್ಟೆಂಟ್ ಬತ್ತಿನಗಲು ಏರಂತನೇ ಇಂಪಾರ್ಟೆಂಟ್ ಇಪ್ಪುನಗಲು ಮಾತ್ರ ಕಲಾ ರಸಿಕ ನಿಗಲ ನನ್ನಲ ಪೇಷನ್ಸ್ ಉಂಡ ಉಂಡಾ ಪೇಷನ್ಸ್
15 ನಿಮಿಷ ನಾನ್ ಸ್ಟಾಪ್ ಎಂಟರ್ಟೈನ್ಮೆಂಟ್ ರೈಟ್ ಓಕೆ ಸೊ 2020 ಇಸವಿಡು ಲಾಕ್ಡೌನ್ ಟೈಮ್ ಅನ್ಲಾಕ್ ಆಯ್ನಂಚಿನ ಸಂಸ್ಥೆ ಐಲೇಸ್ ಕುವೆಂಪು ನುತ್ತ ಒಂಜಿ ನೆಂಪು ಅನ್ಪಿನ ಒಂಜಿ ಕಾನ್ಸೆಪ್ಟ್ ಇರ್ದು ನುತ್ತ ಒಂಜಿ ಸಾಂಗ್ಸ್ ಪಂಡ ಹೊಸ ಸಾಂಗ್ಸ್ ಟ್ಯೂನ್ ಕೊರ್ದು ಐತ ಆಲ್ಬಮ್ ಅಲ್ಪೊಡು ನಮ್ಮ ಪಿದಾಡ್ದ ಅಂಚನೆ 30 ದೇಶಗಳ ಜಾಸ್ತಿ ದೇಶಗಳು ಬೂರು ಬುಡ್ತಿನಂಚಿನ ಈ ಸಂಸ್ಥೆ ಗಣ್ಯಾತಿ ಗಣ್ಯರನ ಮುಖಾಂತರ ಒಂದು ಪ್ರಪಂಚಾದ್ಯಂತ ಪ್ರಸಾರ ಆಗ್ತದೆ ನೀವು ಆಲ್ರೆಡಿ ತುಳುಪರ್ ಇಂಚು ಬಿಡುಗಡೆ ಆಗ್ತಿನಂಚಿನ ಮಣ್ಣ ಬಾಜನ ಅನ್ಪಿನ ಒಂಜಿ ಪದ್ಯ ಮೂಜೆ ದಿನಟ್ಟು 13,000 ವ್ಯೂಸ್ ಆತಂದು ಅಂಚನೆ ಒಂದು ಬುಲೆಂದಿಪ್ಪನ ಎಲ್ಲಿಯ ಬಾಲೆ ಒಂದಕ್ಕೆ ನಿಗೆಲ್ಲ ಮಾತಿನ ಆಶೀರ್ವಾದ ಕೊಡು ಒಂಜಿ ಎಲ್ಲಿಯ ಶ್ಲೋಕಗಳದು ನಮ್ಮ ಕಾರ್ಯಕ್ರಮವನ್ನು ಪ್ರಾರಂಭ ಮಾಡ್ತದಲ್ಲ ಕರ್ನಾಟಕದ ಖ್ಯಾತ ಸಂಗೀತಗಾರ ಅಂಚನೆ ನೂದು ಪಿಕ್ಚರ್ಗಳ ಜಾಸ್ತಿ ಪದ್ಯ ಪಂತಿನಾರು ಓಮಲ್ಲಿಗೆ ಮಲಗು ಮಲಗು ಚಾರುಲತೆ ಪದೇ ಪದೇ ಇವು ನೇಮ್ದಿ ಕನ್ನಡ ಮೂವೀಸ್ ಐತ ಟ್ರ್ಯಾಕ್ ಸಿಂಗಿಂಗ್ ಮೇರೆ ಪಂತೇವೆ 5,000 ಜಾಸ್ತಿ ಸುಮಧುರ ಸಂಗೀತ ಭಕ್ತಿಗೀತೆ ಭಾವಗೀತೆ ಪಂತಿನಂಚಿನ ರಡ್ ಬಾರಿ ಸ್ಟೇಟ್ ಅವಾರ್ಡ್ ಪಡೆಯನಂಚಿನ ನಮ್ಮ ಮೋಕಿದ ಪೆರ್ಮೆದ ತುಳುವ ಗಾಯಕಿ ಒಂಜಿ ಮಲ್ಲ ಚಪ್ಪಾಳೆ ರಮೇಶ್ ಚಂದ್ರ ಮೇರ್ನ ಶ್ಲೋಕಗಳು ನಮ್ಮ ಕಾರ್ಯಕ್ರಮ ಪ್ರಾರಂಭ ಮಾಡ್ತಂದು Hello, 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 check, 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 check. गजाननं भूतगणातिसेवितम् कपित्थजम्बूफलसारभक्षितम् उमासुतं शोकविनाशकारणं नमामि विघ्नेश्वरपादपङ्कजम् नमः नमः श्रीमहागणपते नमः अविघ्नमस्तु श्रीगुरुभ्यो नमः नान्मुखादिमूर्तित्रयपूजितम् नारदादिमुनिवन्द्य सेवितम् नमः नमः श्रीमहागणपते नमः Thank you. ಸೊಲ್ಮೆಲು ರಮೇಶ್ ಚಂದ್ರ ಡೆನ್ನಾನಾ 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 ಅಂದ್ ಈ ಪದ್ಯಕ್ಕೆ ನಗನಿಗಲಿ ಮಾತ ನೆನಪಾಪನು ಗುಡ್ಡದ ಭೂತ ಸೀರಿಯಲ್ ಅಂಚನೆ ಇಂಚು ಬತ್ತಿನ ರಂಗಿತರಂಗ ನೆತ್ತ ವಾಯ್ಸ್ ನೆತ್ತ ಒರಿಜಿನಲ್ ಸಿಂಗರ್ ಸುಪ್ರಿಯಾ ರಘುನಂದನ್ ಒಂಜಿ ಮಲ್ಲ ಚಪ್ಪಾಳೆ ನೀ ಅಮೃತಧಾರೆ ಇಂಚಿತನ ಏತೋ ಸಾಂಗ್ ಮೆರವಣಿಗೆ ಇಂಚಿನ ಏತೋ ಕನ್ನಡ ಚಲನಚಿತ್ರ ವಾಯ್ಸ್ ಆಯ್ನ ನಮ್ಮ ಪೆರ್ಮೆದ ಗಾಯಕಿ ಸುಪ್ರಿಯಾ ರಘುನಂದನ್ ಮಿರ್ಚಿ ಅವಾರ್ಡ್ ವಿನ್ನರ್ ಅಂಚನೆ ಅರ್ನ ಅವಾರ್ಡ್ ಲಿಸ್ಟ್ ತೂಯೆ ಆಂಡ ಟೈಮ್ ಕಮ್ಮಿ ಪೆರೆಗಾದ ನಾನಾ ಅವಾರ್ಡ್ ಪಡೆನಂಚಿನ ಸುಪ್ರಿಯಾ ರಘುನಂದನ್ ಮೇರೆ ಐಲಿಸಡ್ ಒಂಜಿ ಪದ್ಯ ಪಂತೇರೆ ಆ ಓ ಪಣ್ಣಗ ಕಾಲ ಪಿಜಿರಡ್ ಈ ಕಾಲ ಪಿಜಿರಡ್ ಸಾಂಗ್ ಮ್ಯೂಸಿಕ್ ಕಂಪೋಸ್ ಮಾಡ್ತಿನಾರ ಪ್ರೇಮಲತಾ ದಿವಾಕರ್ ಆ ಸಾಂಗ್ ಮೇರ್ನ ವಾಯ್ಸ್ ಕೇನ್ಗ ಸುಪ್ರಿಯಾ ರಘುನಂದನ್ ಓಟಿ ಹಲೋ ಹಲೋ ಮಾನಿಟರ್ಸ್
அஞ்சிரடு ஜால பகரடு மோனியே சலே பகலடு
ವಾವ್ ಅಮೇಜಿಂಗ್. ರೂಪಕಲಾ ಆಳ್ವ ಮೇರ್ ಬರಿತಿನ ಪೊರ್ಲುದ ಪದಕ್ ಸ್ವರ ಆಯ್ನ ಸುಪ್ರಿಯ ರಘುನಂದನ್ ಜೋರಾದ ತಾಟಿ ಬೊಟ್ಲೆ ಇಂಚುವ ನಡತಿನಂತಿನ ಒಂಜಿ ಕಾರ್ಯಕ್ರಮ ಫ್ಲೋರಿಡಾ ತುಳುಕೂಟಡ್ ಐಟ್ ನಮ್ಮ ಸರ್ವೋತ್ತಮಣ್ಣೆಲ ಚೀಫ್ ಗೆಸ್ಟ್ ಆದಿತ್ತೇರು. ಆ ಕಾರ್ಯಕ್ರಮ ಒಂಜಿ ಆರ್ಟಿಸ್ಟ್ ಡಾನ್ಸ್ ಮಲ್ಪೇರು. ಆ ಡಾನ್ಸ್ ಫೇಸ್ಬುಕ್ ರೀಲ್ಸ್ ಅಪ್ಲೋಡ್ ಮಲ್ಪೇರು. ಮಲ್ತ್ 4 ದಿನೊಟ್ಟು 1 ಲಕ್ಷ ಇನಿಕ್ ಆಲ್ಮೋಸ್ಟ್ 1 ಲಕ್ಷದ 1,000 ವ್ಯೂಸ್ ಆಪುಂಡು. ಪಂಡ ಆ ಸರ್ಪ್ರೈಸ್ ಡಾನ್ಸರ್ ಮೂಲೆ ಒಲ್ಲೇರು ಬೇತೇರ್ಲಾತ್ ರಾಧಿಕಾ ಕಲ್ಲುರಾಯ ಮೇರೆಗ್ ಕಲಾ ತಿಲಕ ಅನ್ಪಿನ ಅವಾರ್ಡ್ 1 ಸಾರಿ ಅತ್ತ 2 ಸಾರಿ ಅತ್ತ 3 ಸಾರಿ ಅತ್ತ 4 ಸಾರಿ ಅತ್ತ 7 ಸಾರಿ ತೆಕ್ಕದಂಡು ಐಕೊಂಜಿ ತಾಟಿ ಅಂಚನೆ ಇಂಡಿಯನ್ ಎಂಪೈರ್ ಯೂನಿವರ್ಸಿಟಿ ಡಾಕ್ಟರೇಟ್ ತಿಕ್ಕದಂಡಿಗೆ. ಎಸ್ ಭರತನಾಟ್ಯಂ ವಿದೂಷಿ ಗಾಯಕಿಲಾಂದ್ ಡಾನ್ಸರ್ಲಾಂದ್ ಇತ್ತೆ ನಿಗಲ ಎದುರು ರಾಧಿಕಾ ಕಲ್ಲುರಾಯ. Super. Fantastic.
ಒಂಜಿ ಜೋರಾದ ತಾಟಿ ರಾಧಿಕಾ ಕಲ್ಲೂರಿ ಮೇರೆಗೆ ಬತ್ತಂಡ್ಗೆ ಒಂಜಿ ಮಲ್ಲ ಕರೋನಾ ಆ ಜನ ಇಜ್ಜಿ ಮೂ ಜನ ಇಜ್ಜಿ ಈ ಜನ ಇಜ್ಜಿ ತೀರ್ಥ ಮಿತ್ ಅನ್ಪಿನ ಡಾಲ್ ಐತ್ಜಿ ಕಡೇಕು ವರೀನು ಒಂಜೆ ಮಣ್ಣ ಬಾಜನ ಅಂದ್ ಇತ್ತೆ ನಿಗ್ಲೆ ಎದುರು ಒಂಜಿ ಸರ್ಪ್ರೈಸ್ ಶೋ ಕೊರ್ರೆಗುಲ್ಲ ನಮ್ಮ ರಡ್ ಸಾಲೆ ಪಣೊಡೆ ಅವು ಪಣ್ಣಗ ಮಣ್ಣಡೆ ಪುಟ್ಟುದು ಮಣ್ಣಡೆ ಬುಲಿತಿನ ಬಲತಿನ ಕಣಿತದು ಸಣಿತದು ಗಟ್ಟಿಗಾಯಿ ಜೀವನ ಈ ಸಾಂಗ್ ದ ಪಿರೌಡಿತ್ತಿನ ಮಲ್ಲ ಆರ್ಟಿಸ್ಟ್ ಬೇತೆ ಏರ್ಲಾತ್ ನಮ್ಮ ಪೆರ್ಮೆದ ತುಳುನಾಡ ಕವಿ ಶಾಂತರಾಮ್ ಶೆಟ್ಟಿ ಆರ್ಲ ಮೂಲೆ ಉಳ್ಳೇರೆ ಅರೆಗೊಂಜಿ ಜೋರಾದ ಚಪ್ಪಾಳೆ ಶಾಂತರಾಮ್ ಶೆಟ್ಟಿ ರೋಲ್ಲೇರ್ ಎಸ್ ಸೊ ಈ ಸಾಂಗ್ ಒಂಜಿ ವಿಶೇಷತೆದಾದ ಪಣ್ಣಗ ನಮ್ಮ ಇಡೀ ಜೀವನದ ಚರಿತ್ರೆಯನ್ನೊಂದು ಪಂಡ್ಪುಂಡು ಈ ನಮ್ಮ ಜೀವನ ಮಣ್ಣ ಬಾಜನದ ಸಮ ಅನ್ಪಿನ ಒಂದೆಟ್ಟು ಬಿಂಬಿಸಾದೇರೆ ನೆಟ್ ಮುಖ್ಯ ಪಾತ್ರಡು ಸೂರಿ ಮಾರ್ನಾಡ್ ಆಕ್ಟ್ ಮಲ್ದೇರೆ ಐಟ್ ಒಂಜಿ ಪದ್ಯ ಪಂಡದ ಟ್ಯೂನ್ ಮಲ್ಪನ ಅವಕಾಶ ಎಂಕ್ ಬೈದಂಡು ಈ ಸಾಂಗ್ ದ ಒಂಜಿ ವಿಶೇಷತೆದಾದ ಪಣ್ಣಗ ಲಾಂಚ್ ಆದ ಐಲೇಸಡ್ದು ಬಿಡುಗಡ ಉಂದೆತ್ತ ರಿಲೀಸ್ ಆಯ್ನ 3ನೇ ದಿನೊಟ್ಟು 13,000 ಜನ ಅವೆಂತೂತೇರು ವ್ಯೂಸ್ ಯೂಟ್ಯೂಬ್ ಆತಂಡು ನಿಗ್ಲು ಐಲೇಸ ತುಳು ಮ್ಯೂಸಿಕ್ ಚಾನಲ್ ಕ್ಲಿಕ್ ಮಲ್ತಂಡ ನಿಗ್ಲಿಗೆ ಎಂಕ್ಲು ಆಲ್ರೆಡಿ ಕಂಪೋಸ್ ಮಲ್ದಿನ ಎಡಮ ಸಾಂಗ್ಸ್ ನಿಗ್ಲಿಗೆ ತೂರೆ ತಿಕ್ಕೊಂಡು ಅಂಚನೆ ನಮ್ಮ ಆಯ್ನದ್ ಬೇಗ ಸೆಂಚುರಿ ತಾಂಟನದು ಉಲ್ಲ ನಿಗ್ಲ ಮಾತ ಆಶೀರ್ವಾದ ಇಪ್ಪಾಡು ಇತ್ತೆ ಮಣ್ಣ ಬಾಜನ ತಂದನ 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 ನೀ ತಂದನ ತಿಂದನ ಪರಿಯಾನ ಮಣ್ಣದ ಬಾಜನ ಜನ ಪಂಜಿ ತಂಪು ಗುಂಡನ ಮಣ್ಣಡು ಪುಟ್ಟಿನ ಮಣ್ಣದ ಜೀವನ ಮಣ್ಣಡೆ ಮಣ್ಣಾದ ಕೋಪಿನ ತೊಯನ ಒಂದು ಮಣ್ಣದ ಬಾಜನ ಮಣ್ಣದ ಬಾಜನ ಒಂದು ಮಣ್ಣದ ಬಾಜನ ಮಣ್ಣದ ಬಾಜನ ಮಣ್ಣಡೆ ಪುಟ್ಟುದು ಮಣ್ಣಡೆ ಬಲತಿನ ಕಣಿತದು ಸಣಿತದು ಗಟ್ಟಿಗಾಯಿ ಜೀವನ ಬೆಚ್ಚದ ಚಪ್ಪೆದ ಗಮೆಲಗೆ ತಮೆಲಗೆ ಮುರ್ಗಂದೆ ನರ್ಗಂದೆ ಗದ್ದಂದೆ ಜಗ್ಗಂದೆ ತಿಗಲ ಮರೆತು ತಂಕದ ಬಾಜನ ಒಂದು ಮಣ್ಣದ ಬಾಜನ ಒಂದು ಮಣ್ಣದ ಬಾಜನ ಮಣ್ಣದ ಬಾಜನ
ಜೀವನ ಮಣ್ಣುಡು ಪುಲಿತನ ಮಣ್ಣುದುಲಾಯ್ ಮರಣ ಹೊಟ್ಟೆ ಪುರ್ದಿ ಬದುಕಿಗೆ ಗಿಟ್ಟ ಪಾಡು ಬೇಲೆನಾ ದರಿದಿನ ಬಾಜನಗು ಪತ್ತೆ ಏತು ದಿನ ಉಂಟುನಾ ಜುವಡುಪ್ಪುನ 4 ದಿನ ಟಣ್ ಟಣ್ ರಾಗನ ಪಿನ್ನೆ ಕಡಿನ ಮರ್ದಿನ ಪಿದಾಯಿ ದೀಪಿನ ಪುಣನ ಒಂದು ಮಣ್ಣದ ಬಾಜನ ಒಂದು ಮಣ್ಣದ ಬಾಜನ ಒಂದು ಮಣ್ಣದ ಬಾಜನ ಮಣ್ಣದ ಬಾಜನ ಮಣ್ಣದ ಬಾಜನ ಮಣ್ಣದ Solve. ನೆಕ್ಸ್ಟ್ ಬರ್ರಿಲ್ಲ ನಮ್ಮ ಪೆರ್ಮಿದ ಗಾಯಕಿ ಸುಪ್ರಿಯಾ ರಘುನಂದನ್. ಹಲೋ ಇದೊಂಜಿ ಫೇಮಸ್ ತುಳು ಫಿಲ್ಮದೊಂಜಿ ಸಾಂಗ್ ನಿಕುಲು ಮಾತಿರ್ಲಕ್ಕೆ ಏನು ದುಪ್ಪಾರೆ ಅಂಡ್ ಐದು ದಿಲ ಇಡ್ಡಕ್ಕೆ ಏನು ಗಮಂಡದು ಇಂಕೇನುಂಡು
ಸೂಪರ್. ಕೋಟಿ ಚೆನ್ನಯ್ಯ ಚಿತ್ರದ ಗೀತೆ ಏನಂದೆ ಓ ತುಳು ಕಾರ್ಯಕ್ರಮ ಮುಗಿಯುಜಿ ಇತ್ತೆ ನಮ್ಮ ಒಟ್ಟಿಗೆ ಬರ್ರೆ ಒಳ್ಳೆರು ನಮ್ಮ ಐಲೇಸದ ಪೆರ್ಮೆದ ಗಾಯಕಿ ತುಳುನಾಡದ ಪೆರ್ಮೆದ ಗಾಯಕಿ ಯಾನೇಪಲ ಪಂಡ್ರೆ ಉಂಡು ಇರೆಗ್ ವೇದಿಕೆ ಬುಡ್ಚಿ ಇರು ಉಂತಂಡನೆ ವೇದಿಕೆ ದಯಪಣ ರಾತ್ ಹೈಟ್ ಉಳ್ಳೇರು. ಸೊ ಲೆಟ್ ಅಸ್ ವೆಲ್ಕಮ್ ಆತ್ಮರಾಮ್ ಆಳ್ವಾ. ಜೋರಾದಂಜಿ ತಾಟಿ ಪಡ್. ಹಲೋ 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 ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬೊಲ್ಪು ಕೊರ್ಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಎಂಕ್ಲು ಕತ್ತಲೆ ಕೋಣೆಡು ಉಲ್ಲ ಒರ ಸಾದಿ ತೋಜಾವು ಓಲ್ಲ ಎಂಕ್ಲು ಕತ್ತಲೆ ಕೋಣೆಡು ಉಲ್ಲ ಒರ ಸಾದಿ ತೋಜಾವು ಓಲ್ಲ பொருளு பாத்தேரா பண்டது ಬೆಂದು ಮೂಲೆಡು ಪಾಡಿರು ದರುಶನ ಕೊರಲಾವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ ಅಪ್ಪೆ ಪಂಡಿನ ಪರಕೆ ಎಂಕ್ಲು ಪೊರ್ಲುಡೆ ಸಂದಾದ ತಪ್ಪು ಮಲ್ತಿನ ಬಾಲೆಲಿನು ಮಾಪು ಮಲ್ಪೊಡು ಕುಲದೈವ ದರುಶನ ಕೊರಲಾವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಈ ಪೂಜೆ ಕರಿದು ಜೈದ ನಮ್ಮ ಪೊರ್ತು ತತ್ತದು ಬೈದ ಈ ಪೂಜೆ ಕರಿದು ಜೈದ ನಮ್ಮ ಪೊರ್ತು ತತ್ತದು ಬೈದ ಕೋಟಿ ಚೆನ್ನಯೇ ಸತ್ಯೊಡು ನಡತಿ ಬಾಲೆಲು ಪಂದಾಂಡ ದರುಶನ ಕೊರಲಾವೋ ಬ್ರಹ್ಮ ಕೆಮ್ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ ಕಪ್ಪು ಕಳೆದು ಬೊಲ್ಪು ಕೊರ್ಲ ಕುಲದೈವೋ ಬ್ರಹ್ಮ ಓ ಕುಲದೈವೋ ಬ್ರಹ್ಮ ಕೆಮ್ಮ
ಮಲೆತಾ ಬ್ರಹ್ಮ ಎಂಕ್ಲೆ ಕುಲದೈವೋ ಬ್ರಹ್ಮ. ಸೂಪರ್, ಫ್ಯಾಂಟಾಸ್ಟಿಕ್. ಓಕೆ, ಸೊ ಕಾಂಡೆಡ್ದು ಭಯಮುಟ್ಟ ಸಾವಿರಾರು ಜನ ಆಡಿಯನ್ಸ್ ಬತ್ಸ್ಪೋಯ್ರ ಅಂಡ ಮೂಲ್ ಕುಲ್ದಿನ ಇತ್ತೆ ಕುಲ್ದಿನ ಆಡಿಯನ್ಸ್ ಗೆ ಸ್ಪೆಷಲ್ ರೈಟ್ ಕೊಡ್ತಿರೋ ತುಳುವೆರ ಎಂಕಲ್ ಟೀಮ್ ದಾಗಲ ಏನಂದು ಗೊತ್ತಿಲ್ಲ ಇತ್ತೆ ಮೂಲ್ ಇಪ್ಪನಂಚಿನ ಆಡಿಯನ್ಸ್ ನಗಲೆ ಒಂಜಿ ಸ್ಪೆಷಲ್ ರೈಟ್ ಯೋಚನೆ ಮಲ್ಪಲೆ ಒಣಸ್ ರೈಟ್ ಅತ್ ಒಣಸ್ ಮಲ್ಪಗ ನೆಕ್ಸ್ಟ್ ಸಾಂಗ್ ನಮ್ಮ ಪೋಯಿ ರೈಟ್ ನಿಗ್ಲಿ ಯೋಚನೆ ಮಲ್ಪಲೆ ಅವು ದಾದ ಬಣ್ಣಗ ಈ ಪ್ರೋಗ್ರಾಮ್ ಕ್ಲೋಸ್ ಮಲ್ಪುನು ಏಪ ಅಂದ ಒಂಜಿ ಸಾಂಗ್ ಉಂತಾವಡ ಎರಡನೇ ಸಾಂಗ್ ಉಂತಾಡ ನಿಗ್ಲೇ ಬಿಡ್ತೀನಿ. ನಮ್ಮ 12 ಗಂಟೆ ಬೋರ್ಡ್ ಆಂಡ್ಲ ರೆಡಿ ಇಲ್ಲ, ನಿಗ್ಲಿ ಡಿಸೈಡ್ ಮಾಡ್ಪ್ಲೆ 1 ಸಾಂಗ್ 2 ಸಾಂಗ್ 3 ಸಾಂಗ್. ಓಕೆ 2 ಓಕೆ ನಾನು ಎರಡು ಸಾಂಗ್ ನಮ್ಮ ಈ ಕಾರ್ಯಕ್ರಮ ಮುಗಿಪುವ ಇತ್ತೆ ಬರ್ಪನ ಸಾರಿ ಡಿಪೆಂಡ್ ಆನ್ ದ ಸಾಂಗ್. ಓಕೆ ಇತ್ತೆ ಬರ್ಪನಂಚಿನ ಸಾಂಗ್ ಅಮೃತ್ ಸೋಮೇಶ್ವರ್ ಬರೇನಂಚಿನ ಪ್ರೇಮಲತಾ ದಿವಾಕರ್ ಸಂಗೀತ ಕಂಪೋಸಿಷನ್ ಮಾಡಿದೇರಿ ಪೊರ್ಲುದ ತುಳುನಾಡು ಕೇಂದ್ರಕ ರಮೇಶ್ ಚಂದ್ರ ಮೆರ್ನ ವಾಯ್ಸ್. Okay, any choice? Okay. ಕುಡೊಂಜಿ ರೈಟ್ ನಿಗಲ ಚಾಯ್ಸ್ ಲೋ ಉಂಡಿತ್ತೆ ದೇವರೇ ಕಿನ್ನಿ ಬೇತೆ ಮೊಕ್ಕೆದ ಸಿಂಗರ್ ಆಂಡತೆ ಕಡೆ ಶಿವಸ್ ನೋಡ್ದೇರ್. ಓಕೆ, ಎನಿ ಅದರ್ ಚಾಯ್ಸ್? ಲೆಟ್ಸ್ ಸಿ. ಓ ನಮಕ್ ಮಲ್ಪೆ ರಾಪಣ್ ತೂಕ ಹಿಂದಿ ಸಾಂಗ್ ತುಳುವೇರ್ ಅಂಕಲ್ ನ ಕಮಿಟಿ ದಗಲ್ ಪರ್ಮಿಷನ್ ಕೊರೋಡಿನಿ ಹಿಂದಿ ಸಾಂಗ್ ಪಂಡ್ರೆ ಪಬ್ಲಿಕ್ ಪೂಲ್. ಹಾ ಓಕೆ, ಸೊ ಹಿಂದಿ ಸಾಂಗ್ ಎರೆಗ್ ಬಿಡ್ ಕಾಯ್ದೆ ಪ್ಲೇ. ಓಕೆ ಓಕೆ, ನೆಕ್ ಒಂಜಿ ರಿವರ್ಬ್ ಕೊರ್ಲಿ ಏಕೋ. ಹೆಲೋ ಪೊರ್ಲುದ ತುಳುನಾಡ ಸಿರಿಗತಿಗಿಡು ಓಲಗವಾಯಿನ ಓ ತುಳುವಪ್ಪೆ. ಪೊರ್ಲುದ ತುಳುನಾಡ ಸಿರಿಗತಿಗಿಡು ಓಲಗವಾಯಿನ ಓ ತುಳುವಪ್ಪೆ. ಪುಣ್ಯದ ಪಾದದು ಕಾಣಿಕೆ ದೀಪೆ ತುಡರೊಂಜಿ ಪೊತ್ತಾದು ಕೈ ಮುಗಿಪೆ. ಪುಣ್ಯದ ಪಾದದು ಕಾಣಿಕೆ ದೀಪೆ ತುಡರೊಂಜಿ ಪೊತ್ತಾದು ಕೈ ಮುಗಿಪೆ. ಪೊರ್ಲುದ ತುಳುನಾಡ ಸಿರಿಗತಿಗಿಡು ಓಲಗವಾಯಿನ ಓ ತುಳುವಪ್ಪೆ. ಪುಣ್ಯದ ಪಾದದು ಕಾಣಿಕೆ ದೀಪೆ ತುಡರೊಂಜಿ ಪೊತ್ತಾದು ಕೈ ಮುಗಿಪೆ. ಪೊರ್ಲುದ ತುಳುನಾಡ ಸಿರಿಗತಿಗಿಡು ಓಲಗವಾಯಿನ ಓ ತುಳುವಪ್ಪೆ. ಓ மூடாயிகட்ட அரைப்பட்ட இறகு காரு முதலிடு மொரசுன கடலு. மூடாயிகட்ட அரைப்பட்ட இறகு காரு முதலிடு ಮೊರೆಸುನ ಕಡಲು. ಪಚ್ಚೆ ಪೂತೆತ್ತಿನ ಐಸಿರ ದುಡಲು ಕುಂಚಲ ಬೀಜುಂಡು ತಾರೆದ ಮಡಲು. ಪಚ್ಚೆ ಪೂತೆತ್ತಿನ ಐಸಿರ ದುಡಲು ಕುಂಚಲ ಬೀಜುಂಡು ತಾರೆದ ಮಡಲು. ದೇವರೆ ದೈವೊಲಿ ನಾಗೆರೆ ಸೋಕೆ ಓಲೆ ತೂಂಡಲ ಪೊರ್ಲುದ ತೋಕೆ. ಆಟ ಕುಟಕಳ ತಂಬುಳ ಮೋಕೆ ನೆಟ್ಟೆಪ್ಪು ಕಮ್ಮೆನ ಬಿಂಜಿದಿ ದೊಕ್ಕೆ. ಪೊರ್ಲುದ ತುಳುನಾಡ
ಸಿರಿಗದ್ದಿಗಿಡು ಓಲಗವಾಯಿನ ಓ ತುಳುವಂತ ಪುಣ್ಯದ ಪಾದದು ಕಾಣಿಕೆ ದೀಪೆ ಉಡರಂಜಿ ಪೊತ್ತದು ಕೈ ಮುಗಿಪೆ ಓ பத்து ஜாதி 14 குலத்தா பாலலே வாழ்விகு சாதின கொருத்தா பத்து ஜாதி 14 குலத்தா பாலಲೆ வாழ்விகு ಸಾಧಿನ ಕೊರುತ್ತಾ ಸತ್ಯದ ಸೀಮೆದ ಉಳ್ಳಾಲ್ತಿಯಕ್ಕ ನೀನದ ಗದ್ದಿಗೆಡೆ ಓಲಗಾತ ಸತ್ಯದ ಸೀಮೆದ ಉಳ್ಳಾಲ್ತಿಯಕ್ಕ ನೀತಿದ ಗದ್ದಿಗೆಡೆ ಓಲಗಾತ ನಿನ್ನೊಂಜಿ ಪುಣ್ಯದ ಮಂಜಿಡು ಬತ್ತು ಕೀರ್ತಿದ ಕೊಡಿಕೊಲು ಮೆರೆಗೆರಿಯೇತು ಸಿರಿಮೋನಿ ಏಪಲ ಬೆಳಗಡೆ ಅಪ್ಪೆ ಬಿಂದಿದಿ ಉಪ್ಪಡು ಮಟ್ಟಲು ತುಪ್ಪೆ ಸಿರಿಮೋನಿ ಏಪಲ ಬೆಳಗಡೆ ಅಪ್ಪೆ ಬಿಂದಿದೆ ಉಪ್ಪಡು ಮಟ್ಟಲು ತುಪ್ಪೆ ಬಿಂದಿದಿ ಉಪ್ಪಡು ಮಟ್ಟಲು ತುಪ್ಪೆ ಬಿಂದಿದಿ ಉಪ್ಪಡು ಮಟ್ಟಲು ತುಪ್ಪೆ ಓ ಬಾರಿ ಪೊರ್ಲದ ಪದರಂಗೀತ ನಡತೊಂದುಂಡು ಐತ ನಡುಟು 2 ನಿಮಿಷ ಇತ್ತೆ ಸರ್ವೋತ್ತಮ ಶೆಟ್ಟಿ ಅವರ ಮಿತ್ತ ಚಾವಡಿ ಹೊರನೆ ಅಂಚನೆ ಎಂಕ್ಲಿನ ಬೊಲ್ಪುದ ಬಿಸು ಪರ್ವ ಆಚರಣೆ ಮಾಡ್ತಾರೆ ಅಂಚಿನ ಪೊರ್ಲದಲ್ಲಿ ಹೆಸರು ಮುಖ್ಯ ಪಾತ್ರ ವಹಿಸಿನಾರೆ ನಮ್ಮ ನಾಗರಾಜ್ ಉಪಾಧ್ಯಾಯರು ಧೈರ್ಯದ ಬತ್ತೊಂಜಿ ನೆಂಪುದ ಕಾಣಿಕೆ ನಿಂತ ನೋಡು ಅಂಚನೆ ಇಡೀ ನಮ್ಮ ಇನ್ನಿತ ಇಡೀ ದಿನದ ಲೇಸಿನ ಇಡೀ ವಿಶ್ವದಾಗಲೂ ತೂಪ್ಲಾಕ ಮಾಡ್ತಾರೆ ಅಂಚಿನ ಟೈಮ್ಸ್ ಕೊಡ್ಲ ನೆತ್ತ ಟೆಕ್ನಿಷಿಯನ್ಸ್ ವಿಡಿಯೋಗ್ರಾಫರ್ ಬೊಕ್ಕ ಐನ ಟೆಕ್ನಿಷಿಯನ್ ಆಗಲಿ 4 ಜನ ಒಟ್ಟು ಜವನೇರು ವೈದ್ಯರು ಕುಡ್ಲಾಡ್ದು ಅಕ್ಲೆ ಬತ್ತದ ಒಂಜಿ ನೆಂಪುದ ಕಾಣಿಕೆ ಎದುರು ಬಂದು ಕೇಳೋದಿಲ್ಲ ಇತ್ತೆ ನಮ್ಮ ಬರೀ ನಾಗರಾಜ್ ಉಪಾಧ್ಯಾಯರು ಶಶಿ ಬಂಡವಾಳ ಟೀಮ್ ಬಲೆ ಟೈಮ್ಸ್ ಆಫ್ ಕುಡ್ಲಾ ಟೆಕ್ನಿಷಿಯನ್ ಮುಜ್ಜನ್ನ ಮೂಜಿ 4 ವಿಡಿಯೋಗ್ರಾಫರ್ ಅಂಚನೆ ಟೆಕ್ನಿಕಲ್ ಟೀಮ್ ಟೈಮ್ಸ್ ಆಫ್ ಕೊಡ್ಲದ ಟೆಕ್ನಿಕಲ್ ಟೀಮ್ ತಗಲ್ ಬರಡು ಟೈಮ್ಸ್ ಆಫ್ ಕೊಡ್ಲಾ ಟೆಕ್ನಿಕಲ್ ಟೀಮ್ ತಗಲಿ ಇತ್ತೆ ಪೊರ್ತು ಪೋಯ್ಲಕ್ಕನೆ ಸೀಟ್ ಖಾಲಿ ಆಗೊಂಡು ದಯದೀತ್ ನನ್ನ ರಡ್ಡ್ ಸಾಂಗ್ ಉಂತೋಡು ನಿಕ್ಲೆ ಒಂಜಿ ಸಾಂಗ್ ಇತ್ತೆ ಸುಧಾಕರ್ ಶೆಟ್ಟಿ ಬಂದ್ಪೇರು ಐದು ಬೊಕ್ಕ ಶಬರಿಮಲೆ ಅಯ್ಯಪ್ಪನ ಸುಗಿಪ್ಪನಂಚಿನ ಒಂಜಿ ಪೊರ್ಲುತ ಭಕ್ತಿಗಿದೆ ಕೆಣಂದು ನಾವು ಮಾಂತೆರ್ಲ ಗಂಜಿ ಒಣಸ್ ಮಲ್ತಂದು ಪೋಯಿ ಬಣ್ಣದ ಕೆಣಂದುಲೆ ಸಾಕಾರ ಕೊರಂಚಿನ ಮಾಂತೆರೆಗ್ಲ ಮೋಕೆದ ಸೊಲ್ಮೇಲೆ ಸಂದ ಒಂದುಲೆ ಅಂಚಿನ ದೂರ ಹೊತ್ತನ ಸರ್ವೋತ್ತಮ ಶೆಟ್ರು ಇಂಗ್ಲ ಕಾರ್ಯಕ್ರಮ ಮುಗಿನಟ್ಲ ಎಂಗ್ಲೊಟ್ಟು ಉಳ್ಳೇರಿ ಆರ್ಗ್ಲ ಉಡಲ್ಜಿನ ಸೊಲ್ಮೇಲೆ ಇತ್ತೆ ಸುಧಾಕರ್ ಶೆಟ್ಟಿ ಒಂಜಿ ಪದ ಬಂದ್ಪೇರು ಐದು ರಮೇಶ್ ಚಂದ್ರ ಓಕೆ ಇತ್ತೆ ಹಿಂದಿ ಸಾಂಗ್ ಪಂಡದ ಬಕ್ಕ ಲಾಸ್ಟ್ ಹರಿವರಾಸಂ ಪಂಡದ ನಮ್ಮ ಗಂಜಿವಣ ಸ್ಮರ್ಪ ಓಕೆ ಒಂದು ಓ ಸಾಂಗ್ ನಿತ್ತ ಸಿಂಗರ್ ಯಾರನ್ನು ನೀವು ಗೆಸ್ ಮಾಡ್ಲಿ நிலை நிலை அம்பல் பர
चांद जब आए प्यार बरसाए हमको तरसाए ऐसा कोई साथी हो ऐसा कोई प्रेमी हो प्यास दिल की बुझा जाए। नीले नीले अंबर पर चांद जब आए प्यार बरसाए हमको तरसाए ऐसा कोई साथी हो ऐसा कोई प्रेमी हो प्यास दिल की बुझा जाए। नीले नीले अंबर पर चांद जब आए प्यार बरसाए हमको तरसाए। जब चूमते हैं अंबर को प्यासा प्यासा अंबर जब चूमता है सागर को ऊंचे ऊंचे पर्वत जब चूमते हैं अंबर को प्यासा प्यासा अंबर जब चूमता है सागर को प्यार से न खसने को बाहों में बसने को दिल मेरा ललचाए कोई तो आ जाए ऐसा कोई साथी हो ऐसा कोई प्रेमी हो प्यास दिल की बुझा जाए। नीले नीले अंबर पर चांद जब आए प्यार बरसाए हमको तरसाए। तपती तपती किरणें जब गालों को छू जाए ठंडे ठंडे झोंके जब बालों को सहलाए तपती तपती किरणें जब गालों को छू जाए सांसों की गर्मी को हाथों की नरमी को मेरा मन तरसाए कोई तो छू जाए ऐसा कोई साथी हो ऐसा कोई प्रेमी हो प्यास दिल की बुझा जाए। नीले नीले अंबर पर चांद जब आए प्यार बरसाए हमको तरसाए। ಮಾದೇಶ್ ಅವರು ವೇದಿಕೆ ಬರಬೇಕು. ಮಾದೇಶ್ ಅವರು ಇವತ್ತಿನ ಸೌಂಡ್ ಸಿಸ್ಟಮ್ ಮತ್ತು LED ಪರದೆಯನ್ನು ನಿರ್ವಹಿಸಿದವರು. ಡಾಕ್ಟರ್ ರಾಧಿಕಾ ಕಲ್ಲೂರಾಯ ಅವರು ಕೂಡ ಗೌರವಾರ್ಪಣೆಯನ್ನು ತಗೊಳ್ಬೇಕು. ದೀಪಿಕಾ ರಾವ್ ಇನ್ನೊಬ್ಬರು ರಾಧಿಕಾ ಅವರ ಜೊತೆಗೂಡಿದವರು ದೀಪಿಕಾ ರಾವ್.
ಅಕೇರಿದ ಮುಗಿತಲದ ಪದ ರಮೇಶ್ ಚಂದ್ರ ಬೆರಡು. Hello, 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 check, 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 check. हरिवरासनं विश्वमोहनं हरिदधीश्वरम् आराध्यपादुकं हरिविमर्दनं नित्यनर्तनं हरिहरात्मजं देवमाश्रये शरणकीर्तनं भरणलोलुपं नर्तनालसम् अरुणभासुरं भूतनायकं हरिहरात्मजं देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा प्रणयसत्यकं प्राणनायकं प्रणतकल्पकं सुप्रभाजितं प्रणवमन्दिरं कीर्तनप्रियं हरिहरात्मजं देवमाश्रये तुरगवाहनं सुन्दराननं वरददायुधं वेदवर्णितं गुरुकृपाकरं कीर्तनप्रियं हरिहरात्मजं देवमाश्रये त्रिभुवनार्चितं देवतात्मकं त्रिनयनं प्रभुं दिव्यदेशिकं त्रिदशपूजितं चिन्तितप्रदं हरिहरात्मजं देवमाश्रये भवभयापहं पावुकावहं भुव
श्रुतिमनोहरम् अय्यप्पा श्रुतिमनोहरं गीतलालसं हरिहरात्मजं देवमाश्रये शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा शरणमय्यप्पा स्वामी शरणमय्यप्पा ಥ್ಯಾಂಕ್ ಯು. ಎಲ್ಲರಿಗೂ ಊಟ ರೆಡಿ ಇದೆ, ದಯವಿಟ್ಟು ಊಟ ಮಾಡಿ. ಎಲ್ಲರಿಗೂ ರೆಡಿ ಇಟ್ಟಿದ್ದಾರೆ ಊಟ, ಎಲ್ಲರೂ ಊಟ ಮಾಡಿಕೊಂಡು ಮನೆಗೆ ಹೋಗಿ. ಥ್ಯಾಂಕ್ ಯು, ಗುಡ್ ನೈಟ್, ಶುಭರಾತ್ರಿ. ಹಲೋ ಇಡೆಗ ಇನಿತ ಈ ಲೇಸ್ ಸಂಪನ್ನಾಂಡ್ ಕಡೆಯ ಮುಟ ಇದು ಸಹಕಾರ ಕೊರ್ನ್ಯ ಈ ಲೇಸ್ಟ ಪೊರ್ಲ ಪೊಲಿನ ಹೆಚ್ಚಾಯಿನ ತನಕುಲೆ ಮಾತ್ರೆಗಳ ಶುಭರಾತ್ರಿ. ಸರ್ವೇ ಜನ ಸುಖಿನೋ ಭವಂತು.